ಹರಿಯುತ್ತದೆ. वक्रतुंड महाकाय सूर्यकोटि समप्रभा निर्विघ्नं कुरु मे देव सर्वकार्येषु सर्वदा। नमस्ते श्री महामाये श्रीपीठे सुरपूजिते शङ्खचक्र गदाहस्ते देवी महालक्ष्मी नमोस्तुते महालक्ष्मी नमोस्तुते। सिंदूराभरण चिन्मय रूप मधुपुरवासा
ಗಣನಾಥ
ಕುಟೀಲೇಶ್ವರಿ ಶೃಂಗಾರ ಮೆರಲೆ ಶೃಂಗಾರಡು ಮೆರಲೆ ಮಹಾದೇವಿ ಕಡೀಲೆ ಮಹಾದೇವಿ ಕಡೀಲೆ ನನ್ನ ಮಲ್ಲಿಗೆ ಅಲಂಕಾರದ ತಿಳಿಸಿದ ಸಂತೋಷ ಪಡೆಲೆ ನನ್ನ ಮಲ್ಲಿಗೆ ಅಲಂಕಾರದ ಸಂತೋಷ ಪಡೆಲೆ ಸಂತೋಷ ಪಡೆಲೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ದುರ್ಗಾ ಪರಮೇಶ್ವರಿಗೆ ಬೆಳಗಲೆ ಆರತಿ ಅಡಿಲೇಶ್ವರಿಗೆ ಬೆಳಗಲೆ ಆರತಿ ಅಡಿಲೇಶ್ವರಿಗೆ ಮಹಾದೇವಿ ಶೃಂಗಾರಡು ಮಲ್ಲಿಗೆ ಪರಡಿನ ಮುಲ್ಲೆಲ ಮಲ್ಲಿಗೆ ಪೂರಡೆ ಹಸಿರ ದೇವಿನ ಸುತ್ತಲ ಮಲ್ಲಿಗೆ ಪರಡಿನ ಮುಲ್ಲುದ ಕಂಬೆನ ಹೊರಗೆಲ ಮಲ್ಲಿಗೆ ಪೂರಡಿನ ಐಸಿರು ದೇವಿನ ಬಂಗಾರದ ತೇರು ಎಳೆದು ಬಂಗಾರದ ಕಿರಣ ಬಿಟ್ಟು ಬಂಗಾರದ ಆರತಿ ಸೂರ್ಯ ದೇವನ ಬಂಗಾರದ ತೇರೆ ಎಳೆದು ಬಂಗಾರದ ಕಿರಣ ಬಿಟ್ಟು ಬಂಗಾರದ ಸೂರ್ಯ ಕೋಟಿ ದೇವತೆಗಳು ಅಕ್ಕ ಸೊಡವಂಡ ಸೇರೊಂದು ಸುಗಿದೆರ ಸಾರರೊಡೆ ಮೈ ಮೇಲೊರಗೆ ಮೈ ಮೇಲೊರಗೆ ಮೈ ಮೇಲೊರಗೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ದುರ್ಗಾ ಪರಮೇಶ್ವರಿಗೆ ಬೆಳಗಲೆ ಆರತಿ ಅಡಿಲೇಶ್ವರಿಗೆ ಬೆಳಗಲೆ ಆರತಿ ಅಡಿಲೇಶ್ವರಿಗೆ ಚಿನ್ನ ಪುಣ್ಯ ಕೊರಿಯರಪ್ಪ ಪರಮೇಶ್ವರಿ ರೋಜ
ಗುರುವೇ ನಾನೊಂದು ಸೊನ್ನೆ ಸೊನ್ನೆಗಲ್ಲಿ ಬೆಲೆ ಸೊನ್ನೆಗಾಗ ಬೆಲೆ ಇದೆ ಗುರುವೇ ನಾನೊಂದು ಸೊನ್ನೆ ಸೊನ್ನೆಗಲ್ಲಿ ಬೆಲೆ ಇದೆ. ಗುರುವೇ ನಾನೊಂದು ಸೊನ್ನೆ ಸೊನ್ನೆಗಲ್ಲಿ ಬೆಲೆ ಇದೆ. ನಿಮ್ಮ ನಡಿಲ ನಮ್ಮ ಬದುಕು ನಿಮ್ಮನೆಗೂ ಶೂನ್ಯವ ನಿಮ್ಮ ನಡಿಲ ನಮ್ಮ ಬದುಕು ನಿಮ್ಮನೆಗೂ ಶೂನ್ಯವ
ವಲ್ಲಭ ದಿಗಂಬರ ಶ್ರೀಪಾದ ವಲ್ಲಭ ದಿಗಂಬರ ಶ್ರೀಪಾದ ವಲ್ಲಭ ದಿಗಂಬರ ಶ್ರೀಪಾದ ವಲ್ಲಭ ಹರಿ ಓಂ. ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿ ನಾ ಬಂದೆ ನಿನ್ನ ಕಾಲಿನ ಬಳಿ ನಾ ಬಂದೆ ಶ್ರೀ ಕೇಶರಿಂಪಾದ ನಾ ಕಂಡೆ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿ ನಾ ಬಂದೆ ಕಾಲಿನ ಬಳಿ ನಾ ಬಂದೆ ಕೇಶರಿಂಪಾದ ನಾ ಕಂಡೆ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ನಿರುಪಮ ಭಾಗ್ಯ ನಿರ್ಮಲ ದರುಶನ ನಿರುಪಮ ಭಾಗ್ಯ ನಿರ್ಮಲ ದರುಶನ ನಿರುಪಮ ಭಾಗ್ಯ ನಿರ್ಮಲ ದರುಶನ ನಿರುಪಮ ಭಾಗ್ಯ ನಿರ್ಮಲ ದರುಶನ ಕರುಣಾನಂದ ನಿನ್ನ ನಾಮ ಸಂಕೀರ್ತನ ಕರುಣಾನಂದನ ನಾಮ ಸಂಕೀರ್ತನ ಅಸುಲ
हरि ओम हरि ओम। हनुमान की जय, हनुमान की जय। हनुमान की जय, जय जय हनुमान की जय, हनुमान की जय, जय जय हनुमान की जय। जय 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 जग जय जग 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 जय हनुमान। जय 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 जग जय जग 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 जय हनुमान। हनुमान की जय, जय जय हनुमान की जय, हनुमान की जय, जय जय हनुमान की जय। हरि सर्वोत्तमनिम्बुव जय जय वीर योड़ जय हनुमान। हरि सर्वोत्तमनिम्बुव जय जय वीर योड़ जय जय वीरिय नादವು ಕೇಳುತ್ತಿರೆ, ಜಯ वीरिय ನಾದವು ಕೇಳುತ್ತಿರೆ। हनुमान की जय, जय जय हनुमान की जय। हनुमान की जय, जय जय हनुमान की जय। ಮೋಕ್ಷಕ್ಕೆ ಒಳ್ಳೆಯ ಮಾರ್ಗವ ತೋರುವ ಜಯ वीरियोड़ ಜಯ ಮಾರ್ಗ। ಮೋಕ್ಷಕ್ಕೆ ಒಳ್ಳೆಯ ಮಾರ್ಗವ ತೋರುವ ಜಯ वीरियोड़ ಜಯ ಮಾರ್ಗ। ಜಯ वीरिय ನಾದವು ಕೇಳುತ್ತಿರೆ, ಜಯ वीरिय ನಾದವು ಕೇಳುತ್ತಿರೆ। हनुमान की जय, जय जय हनुमान की जय। हनुमान की जय, जय जय हनुमान की जय। ಅಂದಿನ ನಾದವು ಇಂದು ನುಡಿಯದಿರೆ ಮಂದಿಗಳೆಲ್ಲರೂ ಕೇಳುವರು। ಅಂದಿನ ನಾದವು ಇಂದು ನುಡಿಯದಿರೆ ಮಂದಿಗಳೆಲ್ಲರೂ ಕೇಳುವರು, ಮಂದಿಗಳೆಲ್ಲರೂ ಕೇಳುವರು, ಮಂದಿಗಳೆಲ್ಲರೂ ಕೇಳುವರು। ತಂದೆ ಪ್ರಸನ್ನನ ಮಂದಿರದಲ್ಲಿ ಎಂದೆಂದಿಗೂ ಶಾಶ್ವತವಿರಲಿ, ಎಂದೆಂದಿಗೂ ಶಾಶ್ವತವಿರಲಿ। हनुमान की जय, जय जय हनुमान की जय। हनुमान की जय, जय
ತಕಿಟ ತಕ ಜಯ ಹನುಮಾನ್ ತೈ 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 ತಕ ತೈ ತಕ ತಕಿಟ ತಕಿಟ ತಕ ಜಯ ಹನುಮಾನ್ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ हनुमान की जय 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 हनुमान की जय हनुमान की जय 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 हनुमान की जय। श्री नरहरि पारायण माडिरो श्री नरहरि पारायण माडिरो नारायण ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ಎಲ್ಲರೂ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ಶ್ರೀ ನರಹರಿ ಪಾರಾಯಣ ಮಾಡಿರೋ ಶ್ರೀ ನರಹರಿ ಪಾರಾಯಣ ಮಾಡಿರೋ ಶ್ರೀ ನರಹರಿ ಪಾರಾಯಣ ಮಾಡಿರೋ ಶ್ರೀ ನರಹರಿ ಪಾರಾಯಣ ಮಾಡಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ಎಲ್ಲರೂ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣ ಎನ್ನಿರೋ ನಾರಾಯಣನೆಂದು ಅಜಾಮಿಡನು ಕೈವಲ್ಯ ಸೇರಿದ ನಾರಾಯಣನೆಂದು ಅಜಾಮಿಡನು ಕೈವಲ್ಯ ಸೇರಿದ ನಾರಾಯಣನೆಂದು ಅಜಾಮಿಡನು ಕೈವಲ್ಯ ಸೇರಿದ ಎಂಬೋ ಸುದ್ದಿಯ ಕೇಳಿ ಹರಿರೋ ಎಂಬೋ ಸುದ್ದಿಯ ಕೇಳಿ
ಭೇದಗಳಿಲ್ಲ ಘೋರ ಪಾತಕವೆಲ್ಲ ದೂರ ಮಾಡಲಿಕ್ಕೆ ನಾರಾಯಣ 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 ಎಂದಿರೋ ನಾರಾಯಣ ಎಂದಿರೋ ಸ್ನಾನವ ಮಾಡಲಿಕ್ಕೆ ಮಾನವರಿಗೆ ಮೌನವಂತಗಳೇಕೆ ಸ್ನಾನವ ಮಾಡಲಿಕ್ಕೆ ಮಾನವರಿಗೆ ಮೌನ ಮಂತ್ರಗಳಿಗೆ ದೀನ ಬಲಗ ನಮ್ಮ ಬೇಟದೊಡೆಯನ ದೀನ ಬಲಗ ನಮ್ಮ ಬೇಟದೊಡೆಯನ ದೀನ ಬಲಗ ನಮ್ಮ ನಮ್ಮ ಬೇಟದ ಒಡೆಯಮ್ಮ ದೀನ ಪಾಲಕ ನಮ್ಮ ಬೇಟದ ಒಡೆಯಮ್ಮ ಜಾನಕಿ ಸರಿಯುಂಟೆ ಪುರಂದರ ವಿಠಲ ನಾರಾಯಣ ಎಂದಿರೋ ನಾರಾಯಣ ಎಂದಿರೋ ನಾರಾಯಣ ಎಂದಿರೋ ನಾರಾಯಣ ಎಂದಿರೋ ನಾರಾಯಣ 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 ಹರಿ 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 ನಾರಾಯಣ ಹರಿ ನಾರಾಯಣ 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 ಹರಿ ನಾರಾಯಣ ನಾರಾಯಣ ಹರಿ ನಾರಾಯಣ ನಾರಾಯಣ ಹರಿ ನಾರಾಯಣ ನಾರಾಯಣ ಬಾರಯ್ಯ ಬಾ ಕೃಷ್ಣ ಹೋಗೋ ನಮನಿಗೆ ಮಳೆ ಬಂತು ನಡೆ ಮತ್ತೆ ಕಡಬೇಕೆ ನಿನಗೆ ಬಾರಯ್ಯ ಬಾ ಕೃಷ್ಣ ಹೋಗೋ ನಮನಿಗೆ ಮಳೆ ಬಂತು ನಡೆ ಮತ್ತೆ ಬಾರಯ್ಯ ಬಾ ಕೃಷ್ಣ ಹೋಗೋ ನಮನಿಗೆ ಮಳೆ ಬಂತು ನಡೆ ಮತ್ತೆ ಬಾರಯ್ಯ ಬಾ ಕೃಷ್ಣ ಹೋಗೋ ನಮನಿಗೆ ಮಳೆ ಬಂತು ನಡೆ ಮತ್ತೆ ಬಾರಯ್ಯ ಬಾ
ದುಡುಗನು ಕೇಳಿ ನಾ ನಡುಗುತ್ತಲಿರುವೆ ಬಿರುಗಾಳಿ ಸೆಳೆತಕ್ಕೆ ತೊಳನಾಡುತ್ತಿರುವೆ ದುಡುಗನು ಕೇಳಿ ನಾ ನಡುಗುತ್ತಲಿರುವೆ ಬಿರುಗಾಳಿ ಸೆಳೆತಕ್ಕೆ ತೊಳನಾಡುತ್ತಿರುವೆ ಕಂದ ಮುಕುಂದನೇ ಶರಣೆಂಬೆ ನಿನಗೆ ಕಂದ ಮುಕುಂದನೇ ಶರಣೆಂಬೆ ನಿನಗೆ ಕಂದ ಮುಕುಂದನೇ ಶರಣೆಂಬೆ ನಿನಗೆ ಕಂದ ಮುಕುಂದನೇ ಶರಣೆಂಬೆ ನಿನಗೆ ಶರಣೆಂಬೆ ನಿನಗೆ ಶರಣೆಂಬೆ ನಿನಗೆ ಶರಣೆಂಬೆ ನಿನಗೆ ಶರಣೆಂಬೆ ನಿನಗೆ ಬಾರಯ್ಯ ಬಾ ಕೃಷ್ಣ ಮನೆಗೆ ಬಿಸಿ ನೀರ ಎರೆಯುವೆನು ಗಂಗೆಣ್ಣೆ ಕೂಸಿ ಕುಡಿಯಲು ಕೊಡುವೆ ನಿನಗೆ ಎನೆ ಹಾಲು ಕಾಸಿ ಬಿಸಿ ನೀರ ಎರೆಯುವೆನು ಗಂಗೆಣ್ಣೆ ಕೂಸಿ ಕುಡಿಯಲು ಕೊಡುವೆ ನಿನಗೆ ಹಾಲು ಕಾಳಿಂಗ ಮರ್ದನನೆ ಕೈ ಮುಗಿವೆ ನಿನಗೆ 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 ಕೈ ಮುಗಿವೆ ನಿನಗೆ ಕೈ ಮುಗಿವೆ ನಿನಗೆ ಕೈ ಮುಗಿವೆ ನಿನಗೆ ಬಾರಯ್ಯ ಬಾ ಕೃಷ್ಣ ಮನೆಗೆ ನಲಿದಿರುವೆ ಕೃಷ್ಣಯ್ಯ ದಿನವೆಲ್ಲ ಆಡಿ ಮಲಗಿಸುವೆನು
ನಮ್ಮಲ್ಲಿಲ್ಲವಯ್ಯ ಸುಳ್ಳು ನಮ್ಮನಿ ದೇವರು ಸುಳ್ಳು ನಮ್ಮಲ್ಲಿಲ್ಲವಯ್ಯ ಸುಳ್ಳು ನಮ್ಮನಿ ದೇವರು ಸುಳ್ಳು ನಮ್ಮಲ್ಲಿಲ್ಲವಯ್ಯ ಸುಳ್ಳು ನಮ್ಮಲ್ಲಿಲ್ಲವಯ್ಯ ಸುಳ್ಳು ನಮ್ಮಲ್ಲಿ ದೇವರು ಸುಳ್ಳು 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 ನಮ್ಮಲ್ಲಿಲ್ಲವಯ್ಯ ಸುಳ್ಳು ನಮ್ಮಲ್ಲಿ ದೇವರು ಸುಳ್ಳು ನಮ್ಮಲ್ಲಿಲ್ಲವಯ್ಯ ಸುಳ್ಳು ನಮ್ಮನಿ ದೇವರು ಇಲಿಯು ವಲಯ ಹಚ್ಚುದ ಕಂಡೆ ಬೆಕ್ಕು ಬಕ್ಕರೆ ಮಾಡುದ ಕಂಡೆ ಇಲಿಯು ವಲಯ ಹಚ್ಚುದ ಕಂಡೆ ಬೆಕ್ಕು ಬಕ್ಕರೆ ಮಾಡುವ ಕಂಡೆ ಮೆಣಸಿನಕಾಯಿ ಕಂಡೇನಪ್ಪ ಮೆಣಸಿನಕಾಯಿ ಕಂಡೇನಪ್ಪ ಮೆಣಸಿನಕಾಯಿ ಕಂಡೇನಪ್ಪ ಒಣಗೆ ಗಾತದ ಮೆಣಸಿನಕಾಯಿ ಕಂಡೇನಪ್ಪ ಮೆಣಸಿನಕಾಯಿ ಕಂಡೇನಪ್ಪ ಒಣಗೆ ಗಾತದ ಸುಳ್ಳು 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 ನಮ್ಮಲ್ಲಿಲ್ಲವಯ್ಯ ಸುಳ್ಳು ನಮ್ಮನಿ ದೇವರು ಸುಳ್ಳು ನಮ್ಮಲ್ಲಿಲ್ಲವಯ್ಯ ಸುಳ್ಳು ನಮ್ಮನಿ ದೇವರು ಕಪ್ಪೆ ಪಾತರ ಕುಣಿವುದ ಕಂಡೆ ಏಡೆ ಮತ್ತಳೆ ಬಡಿವುದ ಕಂಡೆ ಕಪ್ಪೆ ಪಾತರ ಕುಣಿವುದ ಕಂಡೆ ಏಡೆ ಮತ್ತಳೆ ಬಡಿಯುವುದ ಕಂಡೆ ತೊಂಡೆಕಾಯಿ ಕಂಡೇನಪ್ಪ ತೊಂಡೆಕಾಯಿ ಕಂಡೇನಪ್ಪ ತೊಂಡೆಕಾಯಿ ಕಂಡೇನಪ್ಪ ಕಂಡೆಗಾತದ
ರಂಗನ ಮರೆಯಲಾರೆ ಮರೆಯಲಾರೆ ನಮ್ಮ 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 ಮಾಗಡಿ ರಂಗನ ಮರೆಯಲಾರೆ ನಮ್ಮ ಮಾಗಡಿ ರಂಗನ ಮರೆಯಲಾರೆ ನಮ್ಮ ಮಾಗಡಿ ರಂಗನ ಮರೆಯಲಾರೆ ನಮ್ಮ ಮಾಗಡಿ ರಂಗನ ಬೆಳೆದ ಮರಗಳ ಕೊಡುವ ಆತ್ಮನ ಮರೆಯಲಾರೆ ನಮ್ಮ ರಂಗನ ಮರೆಯಲಾರೆ ನಮ್ಮ ಮರೆಯಲಾರೆ ನಮ್ಮ ರಂಗನ ಮರೆಯಲಾರೆ ನಮ್ಮ
ಹರಿ ಕನ್ನಿಮೂಲ ಗಣಪತಿ ಭಗವಾನೇ ಶರಣಂ ಸ್ಕಂದನೇ ಶೃಂಗಾರ ವೇಳನೆ ಶರಣು ಅಮ್ಮ ಮಾಣಿಕ್ಯಪುರ ತಮ್ಮನೇ ಶರಣು அந்த 18 படிமேல் எங்கள் ஐயப்ப சுவாமியே ಶರಣಮಯ್ಯಪ್ಪ இருமுடிதான் ஒரு மனதாங்கி குருவினமே மந்தோ இருவினை தீர்க்கும் அந்த யமனை எல்லும் உன்னை திருவடியை காண வந்தா பள்ளி கட்டி ശബരിമലയ്ക്ക് கல்லும் முள்ளும் കാലികമെട്ട് சுவாமியே അയ്യപ്പോ சுவாமி சரணம் അയ്യപ്പ ശരണം കെട്ടി ശബരിമലയ്ക്ക് കല്ലും മുള്ളും കാലികമെട്ട് സ്വാമി അയ്യപ്പോ സ്വാമി ശരണം അയ്യപ്പ ശരണം பள்ளி கட்டி சபரிமலைக்கு கல்லும் முள்ளும் காலுக்கு மேட்ட സ്വാമിയേ അയ്യപ്പോ അയ്യപ്പോ സ്വാമിയേ സ്വാമിയേ അയ്യപ്പോ അയ്യപ്പോ സ്വാമിയേ அபிஷேகம் സ്വാമിക്ക് கற்பூர தீபம் സ്വാമി
ಪಡಿ ಮೀದು ಏರಿಡುವ ಗತಿಯಂದ್ರೆ ಅವನೈ ಶರಣಡೈವ ಮದಿಮೊಗಂ ಕಂಡೈ ಮಯಂಗಿಡುವಾರ್ ಅಯ್ಯನ ತುತಿ ಕೈಲ ತನ್ನಯ ಮರಂದಿಡುವ ಪಳ್ಳಿ ಕಟ್ಟಿ ശബരിമലയ്ക്ക് ಕಲ್ಲು ಮುಳ್ಳು കാലികമെത്ത് ಸ್ವಾಮಿಯೇ അയ്യപ്പ ಸ್ವಾಮಿ ಶರಣಂ അയ്യപ്പ ശരണം പള്ളി കട്ടി ശബരിമലയ്ക്ക് കല്ലും മുള്ളും കാലിക്കമേട്ട് സ്വാമിയേ അയ്യപ്പ അയ്യപ്പ സ്വാമിയേ സ്വാമിയേ അയ്യപ്പ അയ്യപ്പ സ്വാമിയേ ശരണം ശരണം അയ്യപ്പ സ്വാമി ശരണം അയ്യപ്പ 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 ശരണം അയ്യപ്പ ಅಂತಿಮವಾಗಿ ಕೊನೆಯ 2 ಭಜನೆಗಳನ್ನು ಹಾಡಲಿಕ್ಕಿದ್ದೇವೆ. ದಯವಿಟ್ಟು ಎಲ್ಲರೂ ಸಹಕರಿಸಬೇಕಾಗಿ ವಿನಂತಿಸುತ್ತೇನೆ. ಅಡಿಗೆಯನ್ನು ಮಾಡಬೇಕು ಹಾ ಮದಿಸಬೇಕು ಮದಗಳನ್ನು ಅಡಿಗೆಯನ್ನು ಮಾಡಬೇಕು ಮದಿಸಬೇಕು ಮದಗಳನ್ನು ಒಡೆಯನಾಜ್ಞೆಯಿಂದ ಒಳ್ಳೆ ಸಡಗರದಿ ಮನೆಯ ಸಾರಿಸಿ ಆ ಅಡಿಗೆಯನ್ನು ಮಾಡಬೇಕಣ್ಣ ನಾನೀಗ ಜ್ಞಾನದಡುಗೆಯನ್ನು ಮಾಡಬೇಕಣ್ಣ ಅಡಿಗೆಯನ್ನು ಮಾಡಬೇಕಣ್ಣ ನಾನೀಗ ಜ್ಞಾನದಡುಗೆಯನ್ನು ಮಾಡಬೇಕಣ್ಣ ರಗ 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 ಅಡಿಗೆಯನ್ನು ಮಾಡಬೇಕು ಮದಿಸಬೇಕು ಮದಗಳನ್ನು ಅಡಿಗೆಯನ್ನು ಮಾಡಬೇಕು ಮದಿಸಬೇಕು ಮದಗಳನ್ನು ಒಡೆಯಿಂದ ಒಳ್ಳೆ ಸಡಗರದಿ ಮನೆಯ ಸಾರಿಸಿ ಅಡುಗೆಯನ್ನು ಅಡುಗೆಯನ್ನು ಮಾಡಬೇಕಣ್ಣ ನಾವೀಗ ಜಾಣದಡುಗೆಯನ್ನು ಗರಗರಗ ಅಡುಗೆಯನ್ನು ಮಾಡಬೇಕಣ್ಣ ನಾವೀಗ ಜಾಣದಡುಗೆಯನ್ನು ಮಾಡಬೇಕಣ್ಣ ತನ್ನ ಗುರುವನ್ನು ನೆನೆಯಬೇಕಣ್ಣ ತನ್ನ ಭಾವವೆಂಬ ಬಿಂಬ ಕಲ್ಮಶ ಒಳಿಯಬೇಕಣ್ಣ ತನ್ನ ಗುರುವನ್ನು ನೆನೆಯಬೇಕಣ್ಣ ಭಾವವೆಂಬ ಬಿಂಬ ಕಲ್ಮಶ ಒಳಿಯಬೇಕಣ್ಣ ಒನಕೆಯಿಂದ ಕುಟ್ಟಿ ಸೇರಿ ತನಗೆ ತಾನೇ ಆದ ಕೆಚ್ಚ ಒನಕೆಯಿಂದ ಕುಟಿ ಸೇರಿ ತನಗೆ ತಾನೇ ಆದ ಕೆಚ್ಚ ತನುವರಿದು ಇಕ್ಕಬೇಕು ವರ್ಗವೆಂಬ ದುಡ್ಡವರಳಿಸಿ ಅಡುಗೆಯನ್ನು ಅಡುಗೆಯನ್ನು ಮಾಡಬೇಕಣ್ಣ ನಾವೀಗ ಜಾಣದಡುಗೆಯನ್ನು ಮಾಡಬೇಕಣ್ಣ ರಗ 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 ಅಡುಗೆಯನ್ನು ಮಾಡಬೇಕಣ್ಣ ನಾವೀಗ ಜಾಣದಡುಗೆಯನ್ನು ಮಾಡಬೇಕಣ್ಣ
ಧರ್ಮವೆಂಬ ಮಡಿಕೆಯಲ್ಲಿ ನಿರ್ಮಲ ಮನ ಗಂಗೆ ತುಂಬಿ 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 ಒಮ್ಮಾನ ದುರಿಯ ಹಚ್ಚಿ ಒಮ್ಮಾನ ಚನ್ನವಾಗಿ ಮಾನ ಉಳಿಯ ಹಚ್ಚಿ ಒಮ್ಮಾನ ಚನ್ನವಾಗಿ ಒಮ್ಮಾನ ದುರಿಯ ಹಚ್ಚಿ ಒಮ್ಮಾನ ಚನ್ನವಾಗಿ ಬುದ್ಧಿಯ ಕಟ್ಟೋ ಹೋ ಮನುಜ ಮುದಿಯ ಕಟ್ಟೋ ಹೋ ಮನುಜ ಮುದಿಯ ಕಟ್ಟೋ ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದರುಣಬಹುದು ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾಗದುಡಬಹುದು ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದರುಣಬಹುದು ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾಗದುಡಬಹುದು ಬುದ್ಧಿಯ ಕಟ್ಟೋ ಹೋ ಬುದ್ಧಿಯ ಕಟ್ಟೋ ಹೋ ಮನುಜ ಬುದ್ಧಿಯ ಕಟ್ಟೋ ಬುದ್ಧಿಯ ಕಟ್ಟೋ ಜನನ ಸೊಂಡಿಗೆ ಹುರಿಯಬೇಕಣ್ಣ ನಿಜವಾಗಿ ನಂದು ತನ್ನುವು ತುಮವ ಕಾಸಬೇಕಣ್ಣ ಜನನ ಸೊಂಡಿಗೆ ಹುರಿಯಬೇಕಣ್ಣ ನಿಜವಾಗಿ ಅಂದು ತನ್ನುವ ಸುಖವ ಕಾಣಬೇಕಣ್ಣ ಕನಕಗಿರಿ ನೆಲೆಯಾಗಿ ಕೇಶವದಾಸನ ಕನಕಗಿರಿಯ ಕನಕಗಿರಿಯ ನೆಲೆಯಾರಿ ಕೇಶವರಾಯಣ ಕನಕಗಿರಿಯ ನೆಲೆಯಾರಿ ಕೇಶವರಾಯಣ ಕಣ್ಣ ಕಟ್ಟೊಳೆಯಳು ನಿಂತು ಸುಖವ ಪಾಕವನ್ನು ಸವಿದುಣ್ಣಲಿಂಗೆ ಅಡಿಗೆಯನ್ನು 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 ಮಾಡಬೇಕಣ್ಣ ನಾನೀಗ ಜನರಿಗೆಯನ್ನು ಮಾಡಬೇಕು ಅಡುಗೆಯನ್ನು ಮಾಡಬೇಕಣ್ಣ ನಾವೀಗ ಅಡುಗೆಯನ್ನು ಮಾಡಬೇಕಣ್ಣ ಅಡುಗೆಯನ್ನು ಮಾಡಬೇಕು ನಡೆಯಬೇಕು ಮನೆಗಳನ್ನು ಅಡುಗೆಯನ್ನು ಮಾಡಬೇಕು ಹೊಂದಬೇಕು ಮನಗಳನ್ನು ಮನೆಯ ನಾಚೆಯಿಂದ ಒಳ್ಳೆ ಸಡಗರ ಮನೆಯ ದಾಸಿ ಅಡುಗೆಯನ್ನು ಮಾಡಬೇಕಣ್ಣ ನಾವೀಗ ಅಡುಗೆಯನ್ನು ಮಾಡಬೇಕು ಅಡುಗೆಯನ್ನು ಮಾಡಬೇಕಣ್ಣ ನಾವೀಗ ಅಡುಗೆಯನ್ನು ಮಾಡಬೇಕು ನಾನೀಗ ಅಡುಗೆಯನ್ನು ಮಾಡಬೇಕಣ್ಣ ಹರಿ. ಕೊನೆಯದಾಗಿ ಭಾರತಾಂಬೆಯನ್ನು ಕೊಂಡಾಡುವಂತಹ ಒಂದು ಗೀತೆಯೊಂದಿಗೆ ಇಂದಿನ ಈ ಆಟಿಡೊಂಜಿ ಕಾರ್ಯಕ್ರಮದ ಶ್ರೀ ಕ್ಷೇತ್ರ ಬಂದಲ್ಲೇ ಇಲ್ಲಿ ನಡೆಯುವಂಥ ಆಟಿಡೊಂಜಿ ಕೂಟ ಕಾರ್ಯಕ್ರಮದ ಅಂತಿಮ ಘಟ್ಟದಲ್ಲಿ ಭಾರತಾಂಬೆಯನ್ನು ಕೊಂಡಾಡುವ ಒಂದು ಗೀತೆ. ನಾವು ಮುಕ್ಕೋಟಿ ದೇವತೆಗಳನ್ನು ಆರಾಧಿಸ್ತೇವೆ, ಆದರೂ ಭಾರತಾಂಬೆಯನ್ನು ಆರಾಧಿಸುವವರು ತುಂಬ ವಿರಳ ಜಗತ್ತಿನಲ್ಲಿ. ಅದಕ್ಕಾಗಿ ನಮ್ಮ ಗುರುಗಳಾದ ರವಿ ಮಂಜನಾಡಿ ಅವರೇ ರಚಿಸಿ ಸಂಯೋಜಿಸಿದಂತಹ ಒಂದು ಸುಮಧುರ ಗೀತೆ ಈಗ ನಿಮ್ಮ ಮುಂದೆ ಹಾಡಲಿಕ್ಕಿದ್ದಾರೆ ರಜಿತ್ ಎರಮಲೆ. ಹಾಗೂ ಕೊನೆಯ ಗೀತೆಯೊಂದಿಗೆ ಮಂಗಳವನ್ನು ಆಚರಿಸಲು ಸಭ್ಯರಲ್ಲಿ ಅನುಮತಿಯನ್ನು ಕೇಳ್ತಾರೆ. ಜನನಿ ಭಾರತಾಂಬೆ ಜನನಿ ಭಾರತಾಂಬೆ ನಮಸ್ತೆ ಸದಾ ವತ್ಸಲೆ ಮಾತೃಭೂಮೆ ತ್ವಯಾ ಹಿಂದೂ ಭೂಮೆ ಸುಖಂ ವರ್ತಿತೋ महामंगले पुण्यभूमे त्वदत्ते पतत्वेशकायो नमस्ते नमस्ते जननी
ಭಾರತಾಂಬೆ ಜನನೀ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರೀಯಸಿ ಜನನೀ ಭಾರತಾಂಬೆ ನಮಸ್ಕಾರವು ಭಾರತಾಂಬೆಯ ಪುಣ್ಯಾಮಣ್ಣಿಗೆ ನಮಸ್ಕಾರವು ಭಾರತಾಂಬೆಯ ಪುಣ್ಯ ಮಣ್ಣಿಗೆ ರಾಮಕೃಷ್ಣರು ಅವತರಿಸಿರುವ ಭವ್ಯ ಮಣ್ಣಿಗೆ ರಾಮಕೃಷ್ಣರು ಅವತರಿಸಿರುವ ಭವ್ಯ ಮಣ್ಣಿಗೆ ಭವ್ಯ ಮಣ್ಣಿಗೆ ಭವ್ಯ ಮಣ್ಣಿಗೆ ಭವ್ಯ ಮಣ್ಣಿಗೆ ಭವ್ಯ ಮಣ್ಣಿಗೆ ಜೈ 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 ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜನನಿ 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 ಪತಿವ್ರತ ಸೀತಾ ಮಾತೆಯು ಜನಿಸಿದ ಪವಿತ್ರ ಮಣ್ಣಿಗೆ ಪತಿವ್ರತ ಸೀತಾ ಮಾತೆಯು ಜನಿಸಿದ ಪವಿತ್ರ ಮಣ್ಣಿಗೆ ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮರ ರಾಮರಾಜ್ಯಕ್ಕೆ ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮರ ರಾಮರಾಜ್ಯಕ್ಕೆ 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 ಜೈ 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 ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜನನಿ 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 ಭಕ್ತಾದೇಸರ ಆಂಜನೇಯನ ಭಕ್ತಿಯ ಮಣ್ಣಿಗೆ ಭಕ್ತಾದೇಸರ ಆಂಜನೇಯನ ಭಕ್ತಿಯ ಮಣ್ಣಿಗೆ ಸಾಧು ಸಂತರ ತಪ ಫಲದ ಭಕ್ತಿಯ ಮಣ್ಣಿಗೆ ಸಾಧು ಸಂತರ ತಪ ಬಲದ ಶಕ್ತಿಯ ಮಣ್ಣಿಗೆ ಭಕ್ತಿಯ ಮಣ್ಣಿಗೆ ಭಕ್ತಿಯ ಮಣ್ಣಿಗೆ
ಹರಿ ಶ್ರೀಹರಿ ಹಾಗೆ ಮೆಚ್ಚಿಸಲಿ ನಿನ್ನ ಹಾಸಿಗೆಯನ್ನು ತಂದು ಆಸಬೇಕೆಂದರೆ ಹಾಸಿಗೆಯನ್ನು ತಂದು ಆಸಬೇಕೆಂದರೆ ಶೇಷನ ಮೇಲೆ ಮಲಗಿರುವೆ ಬೀಸನಗೆಯ ತಂದು ಬೀಸಬೇಕೆಂದರೆ ಬೀಸನಗೆಯ ತಂದು ಬೀಸಬೇಕೆಂದರೆ ಬೀಸುದಿಹನು ಗರುಡ ಬೀಸುದಿಹನು ಗರುಡ ತನ್ನ ಪುಕ್ಕದಿಂದ ತನ್ನ ಪುಕ್ಕದಿಂದ ಶ್ರೀಹರಿ ಹಾಗೆ ಮೆಚ್ಚಿಸಲಿ ನಿನ್ನ ಗಂಡ ಮಾಡಿದ ಪುಣ್ಯ ಹೆಂಡತಿಗೆ ಸಮಪಾಲು ಸಮಪಾಲು ಗಂಡ ಮಾಡಿದ ಪುಣ್ಯ ಹೆಂಡತಿಗೆ ಸಮಪಾಲು ಹೆಂಡತಿ ಮಾಡಿದ ಪುಣ್ಯ ಗಂಡನಿಗೆ ಇಲ್ಲ ಗಂಡ ಮಾಡಿದ ಪಾಪ ಹೆಂಡತಿಯದಲ್ಲ ಗಂಡ ಮಾಡಿದ ಪಾಪ ಹೆಂಡತಿಯದಲ್ಲ ಹೆಂಡತಿ ಮಾಡಿದ ಪಾಪ ಗಂಡನಿಗೆ ಎಲ್ಲ ತೋಂಡ ರಕ್ಷಕ ಅಚಲಾನಂದ ವಿಠಲರಾಯ ತೋಂಡ ರಕ್ಷಕ ಅಚಲಾನಂದ ವಿಠಲರಾಯ ನೀ ಗಂಡನ ಹೆಂಡತಿ ನೀ ಗಂಡನ ಹೆಂಡತಿ ನೀ ಗಂಡ ಹೆಂಡತಿ ಸೆರಗ ಬಿಡೋ ರಂಗ ಸೆರಗ ಬಿಡೋ ಸೆರಗ ಬಿಡೋ ರಂಗ ಸೆರಗ ಬಿಡೋ ಕರವ ಮುಗಿವೆ ನೊಮ್ಮೆ ಸೆರಗ ಬಿಡೋ ಕರವ ಮುಗಿವೆ ನೊಮ್ಮೆ ಸೆರಗ ಬಿಡೋ ಕರವ ಮುಗಿವೆ ನೊಮ್ಮೆ ಸೆರಗ ಬಿಡೋ ಸೆರಗ ಬಿಡೋ ಸೆರಗ ಬಿಡೋ ರಂಗ ಸೆರಗ ಬಿಡೋ ಸೆರಗ ಬಿಡೋ ರಂಗ ಸೆರಗ ಬಿಡೋ
ಮಾವ ಕಂಡರೆ ಎನ್ನ ಜೀವ ಬಿಡನು ಹರಿಯೇ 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 ಜೀವದೊಲ್ಲಭ ಎನ್ನ ಸರಗ ಬಿಡೋ ಸರಗ ಬಿಡೋ ಜೀವದೊಲ್ಲಭ ಎನ್ನ ಸರಗ ಬಿಡೋ ಸರಗ ಬಿಡೋ ಸರಗ ಬಿಡೋ ರಂಗ ಸರಗ ಬಿಡೋ ಸರಗ ಬಿಡೋ ರಂಗ ಸರಗ ಬಿಡೋ ಸರಗ ಬಿಡೋ ಕೃಷ್ಣ ಸರಗ ಬಿಡೋ ಸರಗ ಬಿಡೋ ಬಿಡ ಸರಗ ಬಿಡೋ ಗಂಡ ಕಂಡರೆ ಎನ್ನ ಗುಂಡಿಗೆ ಕುವ ಹರೇ ಗಂಡ ಕಂಡರೆ ಎನ್ನ ಗುಂಡಿಗೆ ಕುವ ಹರಿಯೇ ಗಂಡ ಕಂಡರೆ ಎನ್ನ ಗುಂಡಿಗೆ ಕುವ ಹರೇ ಗಂಡ ಕಂಡರೆ ಎನ್ನ ಗುಂಡಿಗೆ ಕುವ ಹರಿಯೇ ಪುಂಡರಿ ಕಾಚಿ ಪುರಂದರ ವಿಠಲ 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 ಹರೇ ಹರೇ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ವಿಠಲ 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 ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಜಯ ಮಂಗಳ ಮಂಗಳಂ ಶುಭ ಮಂಗಳ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಭಕ್ತಳ ನಿಂದಿಯ ಬೌದ್ಧನಿಗೆ ಉತ್ತಮಾಯ ಬೆಳ ಕಲ್ಯನಿಗೆ ಭಕ್ತಳ ನಿಂದಿಯ ಬೌದ್ಧನಿಗೆ ಉತ್ತಮಾಯ ವೆದ ಕಲ್ಪನಿಗೆ ಹತ್ತವತಾರದಿ ಭಕ್ತರ ತಲವುವ ಕರ್ತುನಿ ಪುರಂದರ ವಿಠಲನಿಗೆ ಹತ್ತವತಾರದಿ ಭಕ್ತರ ತಲವುವ ಕರ್ತುನಿ ಪುರಂದರ ವಿಠಲನಿಗೆ ವಿಠಲ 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 ಹರಿ ನಮೋ ಪ್ರಣೀತವರ್ಧ ಪಾಂಡುರಂಗ ಹರಿ ವಿಠಲ ಕಾಂತಾಸ್ಮರಣ ರಾಧಾ ಕಾಂತಾಸ್ಮರಣ ಜಯ ಜಯ ಗೋಪಾಲ ಪಾರ್ವತಿ ಮತೆ ಹರ ಹರ ಶ್ರೀಮಂತ್ರಾರಮರಾರಿ ಗೋವಿಂದಾನಿ ಗೋವಿಂದ ಆರಾಧ ದೇವರ ಮಾದಾರನ್ನಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ ಬೋಲೋ ಭಾರತ್ ಮಾತಾ ಕಿ ಜೈ. ವಂದೇ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ
ಶಿರ असतो मा सद्गमय तमसो मा ज्योतिर्गमय मृत्योर्मा अमृतं गमय ओम शांति शांति ಶಾಂತಿ ಎಲ್ಲವೂ ನೀನೇ ಎಲ್ಲವೂ ನಿನ್ನಿಂದಲೇ ಎಲ್ಲವೂ ನಿನಗೆ ಸಮರ್ಪಣೆ ಕೃಷ್ಣಾರ್ಪಣಮಸ್ತು. ಪಾಲ್ಪಡೆ ಒಂದು ಪುನಂಚಿನ ಮಾತ ಭಕ್ತಾದಿ ಬಂಧುಲು ನಾಗರಿಕ ಬಂಧುಲಿಗೆ ಎಂಕ್ಲ ಕ್ಷೇತ್ರದ ಪರವಾದ ಆತ್ಮೀಯ ಸ್ವಾಗತನು ಬಯಕೊಂದುಲ್ಲ. ಆತ್ಮೀಯರೇ, ಪ್ರತಿ ವರ್ಷ ಕರಿನ ಕೆಲವಾರು ವರ್ಷರದೆ ನಮ್ಮ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಮಲ್ಪನಂಚಿನ ದಿನ ಕಾಂಡದ ಪುರ್ತುಡು ಒಂಜರೆ ಗಂಟೆ ಮುಟ್ಟ ತನ್ನ ವಿಶೇಷವಾಯಿನಂಚಿನ ಸುಶ್ರಾವ್ಯವಾಯಿನಂಚಿನ ಭಜನಾ ಸಂಕೀರ್ತನೆ ನಡಪವನೆತ ಒಟ್ಟಿಗೆ ನಮ್ಮ ಇಡೀ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ತೊಂದು ಪುನಂಚಿನ ವಸುದೈವ ಭಜನಾ ಕುಟುಂಬದ ಅಖಂಡ ಭಾರತ ಈ ತಂಡದ ಮಾತ ಸದಸ್ಯರು ಓರ್ವರ ವೇದಿಕೆದ ಎದುರುದ ಮೇಕೆ ಬರೋಡೊಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ. ಆತ್ಮೀಯರೇ, ಇತ್ತದಾನೆ ಗುರುಪುರ ವಜ್ರದೇಹಿ ಮಠದ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿ ನಮ್ಮ ಕ್ಷೇತ್ರಕ್ಕೆ ಬೈದಿರು. ನನ್ನ ಕೆಲವೇ ಪೊರ್ತುಡು ವರ್ಣ ಮುತಾಲಿಕೆಡು ಒಂಜಿ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ವಿಶೇಷ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಲ ನಡಪೆರುಂಡು. ಇತ್ತೆ ಸುರುಕಾದ ನಮ್ಮ ವೇದಿಕೆಡು ಭಜನಾ ಸಂಕೀರ್ತನೆ ನಡಪಾದ ಕುರ್ನಂಚಿನ ವಸುದೈವ ಭಜನಾ ಕುಟುಂಬ ಅಖಂಡ ಭಾರತ ತಂಡದ ಸದಸ್ಯರಿಗೆ ಮಾನಾದಿಕೆ ಮಲ್ಪನಂಚಿನ ಪೊರ್ತು ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀ ಸತೀಶ್ ಬಂದಲೆ ದಯಮಲ್ತದೆ ವೇದಿಕೆಗೆ ಬತ್ತದೆ ಮಕ್ಕಳಿಗೆ ಒಂಜಿ ಮಾನಾದಿಗೆಯನ್ನು ನಡಪಾದ ಕೊರಡೊಂದು ವಿನಮ್ರವಾದ ವಿನಂತಿ ಮಲ್ಪು.
ಸತೀಶ್ ಬಂದಲಿರ್ನ ದಿವ್ಯ ಹಸ್ತಡ್ ಈ ಒಂಜಿ ತಂಡದ ಸದಸ್ಯರಿಗೆ ಮಾನಾದಿಗೆ ಮಲ್ತೊಂದುಲ್ಲ. ನಾಗೇಶ್ ಅಮೀನ್ ಮುಲ್ಲಕಾಡು ದಯಮಲ್ತ್ ಈ ಒಂಜಿ ಮಾನಾದಿಗೆ ನದೆತೊರಡು ಅಂಚನೆ ದಿನೇಶ್ ಕುಲಾಲ್ ಹಾರ್ಮೋನಿಯಂದು ಸಹಕಾರ ಮಲ್ತಿನ ಪ್ರಸಾದ್ ಕುಲಾಲ್ ದಯಮಲ್ತ್ ಎದುರು ಬರೋಡು ಅಂಚನೆ ಪ್ರಜ್ಜಿತ್ ಎರಮಲೆ, ಲಿತೇಶ್ ದೇವಾಡಿಗ, ಕೃಪಾ ಪ್ರಶಾಂತ್, ಗುರು ಕಿರಣ್ ರೈ, ತಬಲಡ್ ಸಹಕಾರ ಮಲ್ತಿನಂಚಿನ ಲಿಖಿತ್ ಅಂಚನೆ ನನೂರಿ ಕಲಾವಿದೆ ಸಾತ್ವಿಕ್ ದೇರಾಜೆ ಮೇಕ್ಲೆ ಮಾತೆರೆಗ್ಲ ಸತೀಶ್ ಬಂದಲೆ ಮೇರು ಒಂಜಿ ಮಾನಾದಿಗದ ಶಾಲನ ಪಾರದ ಆಶೀರ್ವಾದ ಮಲ್ಪಡೊಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ. ನಿಕ್ಲನ ಸೇವೆ ನಿತ್ಯ ನಿರಂತರವಾದ ಇಂಚನೆ ಕ್ಷೇತ್ರಗೂ ತಿಕ್ಕೊಂದು ಪಡು ಎಂಕಲ್ನ ಆರಾಧ್ಯ ದೈವ ಶ್ರೀಮಂತ ರಾಜಗುಳಿಗನ ಸಂಪೂರ್ಣ ಅನುಗ್ರಹ ನಿಕ್ಲೆಗೆ ನಿತ್ಯ ನಿರಂತರ ಒದಗದ ಬರಡು ಪಂಪಿನಂಚಿನ ಪ್ರಾರ್ಥನೆ ನೀ ಪೊರ್ತುಡು ಮಲ್ತೊಂದುಲ್ಲ. ಮಾತ ಸೇರ್ದಿ ಕಲಾಭಿಮಾನಿ ಬಂದುಲು ಹೊರ ಜೋರಾದ ತಾಟಿ ಬಟ್ಟುದು ಈ ಒಂಜಿ ಕಲಾವಿದರಿಗೆ ಅಭಿನಂದನೆ ಮಲ್ಪೊಡು ಗೌರವ ಮಲ್ಪಡೊಂದು ವಿನಮ್ರವಾದ ವಿನಂತಿ ಮಲ್ಪು. ನನ್ನ ಕೆಲವೇ ಪೊರ್ತುಡು ಪೂಜ್ಯ ಸ್ವಾಮೀಜಿಲಿನ ಉಪಸ್ಥಿತಿಡು ಬೇತೆ ಬೇತೆ ಕ್ಷೇತ್ರದ ಗಣ್ಯರನ್ನ ಸೇರಿಗೆಡು ಸಭಾ ಕಾರ್ಯಕ್ರಮ ಆರಂಭ ಆಯರುಂಡು. ಅವಿರದ ಬೊಕ್ಕ ಬೇತೆ ಬೇತೆ ಕ್ಷೇತ್ರದ ಗಣ್ಯರಿಗೆ ಸನ್ಮಾನ ಕಾರ್ಯಕ್ರಮ, ಅರಿ ಕೊರ್ಪಿನಂಚಿನ ಕಾರ್ಯಕ್ರಮ, ಅಶಕ್ತರಿಗೆ ನೆರವು ಕೊರ್ಪಿನಂಚಿನ ಕಾರ್ಯಕ್ರಮ ಅಂಚನೆ ಆಟಿದ ವಿಶೇಷ ತಿಂಡಿ ತಿನಸಲೆದ ನಮಕ್ ಮಾತೆರೆಗ್ಲ ಬಾರಿ ಪುರ್ಲುದ ತಿಂಡಿ ತಿನಸನ್ನು ತಿನ್ಪಿನಂಚಿನ ಅವಕಾಶ ಈ ಕ್ಷೇತ್ರದ ಆವೊಂದುಂಡು. ಈ ಮಾತ ಕಾರ್ಯಕ್ರಮಡ್ಲ ಸರ್ವ ಭಕ್ತಾದಿ ಬಂಧುಲು ಹೆಚ್ಚಿನ ಸಂಖ್ಯೆಡು ಉಪಸ್ಥಿತಿ ಇರುತ್ತದೆ. ಕಾರ್ಯಕ್ರಮನ ಪುರ್ಲು ಮಲ್ತು ಕೊರಡೊಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ.
ಹಲೋ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದ ಸುರೂತ ಪೂಜೆನ ಕೈಕೋನ್ನ ಚುತ್ತಿನ ವಿಘ್ನ ವಿನಾಶಕ ದೇವೇರ್ನ ಪಾದಗ ನಿಟಪ್ಪ ಅಡ್ಡನು ಬರೊಂದು ಈ ಪುಣ್ಯದ ಮನ್ನಡು ನಿಲವಂತದು ಆನ ತೆರೆದು ಪೊನ್ನ ನಿರಿಬಿಟ್ಟ ನಮ್ಮನ ಮಾತ ಕಾಪು ರಕ್ಷಣೆ ಮಲ್ಪುನ ಚುತ್ತಿನ ಕಾರಣಿಕದ ಸತ್ಯ ಶ್ರೀಮಂತ ರಾಜಗುಲಿಗನ ಪಾದ ಪುಡ್ಯನೊಂದು ಜಗತ್ತಿನ ಕಾಪುನ ಚಿತ್ತಿನ ಅಪ್ಪ ಜಗನ್ಮಾತೆ ದುರ್ಗಾ ಪರಮೇಶ್ವರಿನ ಉಡಲೊರ್ಮೆ ಸುಗೀತನೊಂದು ನಮ್ಮ ತನು ಮೈಪುನಗ ನಂಗೆ ಅನುಕೊರ್ಪುನ ಚಿತ್ತಿನ ಕಲಿಯುಗದ ಪ್ರತ್ಯಕ್ಷ ದೇವೇರು ತಲತ ಒಡೆಯೆ ನಾಗನ ಚಿತ್ತಡೆ ಬಾಮಿತ್ತೊಂದು 10ನೇ ವರ್ಷದ ಆಟಿಡು ಒಂಜಿ ದಿನ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರಡೆ ನಡುತ್ತೊಂದುಂಡು ಬಂದಲೆ ಬಹುಶಃ ನಮ್ಮ ಪಂಚನಾಡಿ ಗ್ರಾಮದ ಒಂಜಾತೆ ಬಂದುಲೇನೆ ಸೇರಾವಡು ಈ ಕ್ಷೇತ್ರಡು ಒಂಜಿ ಲೇಸ್ ಮಲ್ಪೋಡು ಪಂಡದು ಆನಿದ ಕಾಲಗೆ ಸತೀಶ್ ಅಂದನ ಒಂಜಿ ಏನಾಗ ಪುಟ್ಟಿನ ಚಿತ್ತಿನ ಲೇಸ್ ಕಾಲಿ ಆಟಿದ ಒಂಜಿ ದಿನ ಲೇಸು ಮಲ್ತದು ಬಗೆ ಬಗೆತ ತೆನಸುಲಿನ ಮಲ್ಪುರದ ಒಟ್ಟಿಗೆ
ನಮ್ಮ ಗ್ರಾಮಡು ಪುನಃ ಜಾತ ಬಡಪಥದ ಕುಟುಂಬಲುಲ್ಲ ಅಕ್ಲೆಗೆ ಈ ಲೇಸದ ಮುಖೇನ ದಾದಾಂಡಲ ಒಂಜಿ ಬಲ ಜಿಂಜಾವು ನಂಚಿತ್ತಿನ ಕಜ್ಜಲ ಅವಡು ಪನ್ಪುನ ಚಿತ್ತಿನ ಅಠನೆಡು ಸುರುವಾಯಿನ ಚಿತ್ತಿನ ಲೇಸು ಬಂದುಲೆ ನಿಧಿ ಕಾನಾಗ 10 ಕಾಲ ಆ ಒಂದು ಬತ್ತನೆ 10ನೇ ವರ್ಷದ ಗೌಜಿ ಗರ್ದಗು ಹಿನಿನ ಮಾತ ಜೊತೆ ಆ ಒಂದುಲ್ಲ ಓಲೆ ದಚ್ಚಿದ ಮೋಕೆದ ಲೆಪ್ಪು ನಂಕ ಮಾತೆರೆಗಳ ತೆಗೆದನು ಹಚ್ಚಾದ ಇನಿತ ಈ 10ನೇ ವರ್ಷದ ಆಟಿಡುಂಜಿ ದಿನತ ಈ ಲೇಸಿಡು ನಮ್ಮ ಮಾತ ಕೂಡು ಬೆರೆಸರ ಬತ್ತು ಸೇರೊಂದ ಬತ್ತು ಸೇರಿ ನಂಚಿತ್ತಿನ ನಿಕ್ಲೆ ಮಾತೆರಲ್ಲ ಮೋಕೆಡು ಎದುಕೊನೊಂದು ಈ ಲೇಸನೆ ಸುರುಮಂತದ್ದುಲ ಬಂದುಲ ಇನಿತ ಈ ಆಟಿಡೊಂಜಿ ದಿನತ 10ನೇ ವರ್ಷದ ಸಭ್ಯತ ಲೇಸಿಡು ಸುಮಾರು ಜನ ಬೇತೆ ಬೇತೆ ಕ್ಷೇತ್ರಡ್ ಸಾಧನೆ ಮಲ್ತಿನ ಚಿತ್ತಿನ ಸಾಧಕೇರ್ನಕುಲು ಭಿನ್ಯರಾದ ಇನ್ನಿತ ದಿನ ಪಾಲು ಪಡೆಯೊಂದುಲ್ಲೇರು ಐಟಲ ಈ ಕ್ಷೇತ್ರದ ಮಿತ್ತೆ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಮೋಕೆ ಎತ್ತಿನಾರು ನಮ್ಮ ಸಮಾಜಗೆ ಧರ್ಮದ ಬಗೆಟ್ಟು ಓಲಾಂಡಲ ಅಪಸ್ವರ ಆನಗ ಸುರುಗು ಲಕ್ಕದ ಸ್ವರಲಕ್ಕಾವು ನನ್ನ ಚಿತ್ತಿನಾರು ಏರಿಕೆಯನ್ನಾಗ ಅವು ನಮ್ಮ ಧರ್ಮನ ಹುರಿಪಾವನ ಚಿತ್ತಿನ ಮಲ್ಲ ಕಜ್ಜೋನು ಮಲ್ತೊಂದು ಪುನಃ ಚಿತ್ತಿನ ಪರಂ ಪೂಜ್ಯ ಶ್ರೀ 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 ರಾಜಶೇಖರಂದ ಸ್ವಾಮೀಜಿಲು ವಜ್ರದ ಈ ಮಠ ಗುರುಪರ ಮೇರೆ ಇನ್ನಿತ ಈ ಸಭೆತ ಲೇಸಿಡು ಪಾಲ್ ಪಡೆದು ನಂಗೆ ಮಾತಿರೆಗಳ ಆಶೀರ್ವಾದದ ನುಡಿ ಸೇಸಿನಾರ ಬಿತ್ತೆರವುಲ್ಲೇರಿ ಐತ ಒಟ್ಟಿಗೆ ಮಲ್ಲ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಪಾಲು ಪಡೆ ಪುನಕಲು ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರ ಶಾಸಕ ಡಾಕ್ಟರ್ ವೈ ಭರತ್ ಶೆಟ್ರು ಅವರು ವಂತ ಸೇರಲು ಅಂಜನೆ ಮಾಜಿ ಮೇಯರ್ ಮಂಗಳೂರು ಮಹಾನಗರ ಪಾಲಿಕೆದ ಜಯನಂದ್ ಅಂಚನ್ ಉದ್ಯಮಿಲು ಬೆಂಗಳೂರದ ಪ್ರಕಾಶ್ ಕುಂಪಲ ಅಂಜನೆ ಕದ್ರಿ ಈವೆಂಟ್ಸ್ದ ಮಾಲಕರು ಜಗದೀಶ್ ಕದ್ರಿ ಐತ ಒಟ್ಟಿಗೆ ಬಹುಶಃ ಇನಿ ಹರೆಗೆ ವಿಶೇಷವಾದ ಚಿತ್ತಿನ ಮಾನಾದಿಗೆ ಅವಡಿತ್ತು ಅದ ಆ ಮಾನಾದಿಗೆ ಬರ್ಚಿ ಯಾನು ಈ ಕ್ಷೇತ್ರಗೆ ಒಂಜಿ ಭಕ್ತೆಯಾದ ಭಿನ್ನೆರಾದ ಯಾನು ಬರ್ಪೆ ಅಂದು ಬಂತೇರು ಬಹುಶಃ ಒಂಜಿ ಸಮಾಜ ಸೇವೆಗೆ ಒಂಜಿ ಮಲ್ಲ ಪುದಾರೆ ನಮ್ಮ ರವಿ ಕಟಪಾಡಿ ರವಿಯನ್ನೆಲ್ಲ ಉಲ್ಲೇರಿ ಐತ ಒಟ್ಟಿಗೆ ನಮ್ಮ ಕಲ್ಪತರು ಪ್ರಾಜೆಕ್ಟ್ ಇಂಟರ್ನ್ಯಾಷನಲ್ ಲಿಮಿಟೆಡ್ ಹೇಳಿ ಜನರಲ್ ಮ್ಯಾನೇಜರ್ ತುಕಾರಾಮ್ ಜೋಗಿ ಅಂಚನೆ ಬೆಂಗಳೂರದ ಉದ್ಯಮಿಲು ಶ್ರೀಯುತ ಶ್ರೀಕಾಂತ್ ಭಟ್ ಅಂಚನೆ ಶ್ರೀ ಶಿರ್ಡಿ ಸಾಯಿಬಾಬಾ ಮಂದಿರ ಮಾಡೂರು ನೇತ ಸಾಯಿದ್ ಅಹಮದ ಆಡಳಿತ ಮುಕ್ತೇಸರರು ಉದ್ಯಮಿಲು ಶ್ರೀಯುತ ಸುರೇಶ್ ಕೆಪಿ ಅಂಚನೆ ಶ್ರೀದೇವಿ ಕ್ಯಾಟರರ್ಸ್ ಮಾಲಕರು ನೇತ ಅಂಚನೆ ಜುಮಾದಿ ಬಂಟ ದೈವಸ್ಥಾನ ಬಂದಲೆ ನೇತ ಅಧ್ಯಕ್ಷರು ಶ್ರೀಯುತ ಬಾಲಕೃಷ್ಣ ಕೊಕ್ಯಾನ್ ಅಂಚನೆ ನ್ಯೂ ಗಣೇಶ್ ಹೋಟೆಲ್ ಮೂಡಬಿದ್ರೆ ನೇತ ಲಯನ್ ತ್ರಿವೇಣಿ ಜಿ ಶೆಟ್ಟಿ ಹಂಚನೆ ಯುವವಾಹಿನಿ ಕೇಂದ್ರ ಸಮಿತಿ ರಿಜಿಸ್ಟರ್ಡ್ ಮಂಗಳೂರು ನೇತ ಅವತ್ತು ಗುರುಕಾರ್ತಿ ಶ್ರೀಮತಿ ವಿದ್ಯಾ ರಾಕೇಶ್ ಬುಗುಲ್ ಮಾತ ಹೇಳಿದ ಸಭ್ಯತ ಲೇಸಡ್ ಪಾಲು ಪಡೆಯರವುಲೇರು ಯಾನೆ ಸತೀಶ್ ಅನ್ನರ ಧರ್ಮದರ್ಶಿಲು ಸತೀಶ್ ಅನ್ನೆ ಹಂಚನೆ ನಮ್ಮ ಸಮಿತಿ ದೈದಿದ ಮಾತ ಬಿನ್ನೇರೇನು ಈ ಮಿತ್ತ ಚಾವಡಿಗಳು ತಂದು ಬರಡು ಐತ ಒಟ್ಟಿಗೆ ನಮ್ಮ ಜುಮಾದಿ ದೈವಸ್ಥಾನದ ಶ್ರೀಯುತ ಮುಂಡ ಪೂಜಾರ್ಲು ದೈದಿದ ಹಿರಿಯರು ಆರ್ಲ ಈ ಕ್ಷೇತ್ರದ ಈ ಒಂದು ಲೇಸಿಡಿನ ಮಟ್ಟಿಗೆ ಯಾರು ಭಿನ್ನೇರಾದ ಪಾಲು ಪಡೆಯೋಡು ಮಾತ ದೈದಿದ ಬಾಲನ್ನೇ ಅಜನೆ ಮುಂಡ ಪೂಜಾರ್ಲು ಮಗಳು ಮಾತ ಇಂಥ ಸಭೆ ಲೇಸಿಡ ಪಾಲು ಪಡೆಯೋಡು ಅಜನೆ ಉದ್ಯಮಿಲು ಶ್ರೀಯುತ ಸುಶೀಲ್ ಕುಮಾರ್ ದೈದಿದಾರ್ಲ ಮಿತ ಚವಡಿ ಬರಡು ಅಂಚನೆ ಕುಡಂಜಿ ಉದ್ಯಮಿಲು ಜಪಿನ ಮಗರದ ಶ್ರೀಯುತ ತಿಲಕ್ ಶೆಟ್ಟರ್ ದೈದಿದ ಮಗಳು ಮಾತ ಈ ಸಭೆತ ಲೇಸಿಡ ಪಾಲು ಪಡೆಪನ ಚಿತ್ತಿನ ಭಿನ್ನೇರ್ ನಗಲು ಬಗಲು ಅದಿದ್ದು ಪರಂ ಪೂಜ್ಯ ಸ್ವಾಮೀಜಿಲೇನು ಧರ್ಮದರ್ಶಿಲು ಈ ಧರ್ಮ ಸಭೆತ ಲೇಸಿನ ಚಿತ್ತಿನ ಚಾವಡಿಗೆ ತಂದು ಬರಡು ಅಂಚನೆ ನಮ್ಮ ಸಮಿತಿ ದಕಲು ಪರಂ ಪೂಜ್ಯ ಸ್ವಾಮೀಜಿಲೇನ ಒಟ್ಟಿಗೆ ಮಾತ ಭಿನ್ನೇರ್ ನಕುಲ ಈ ಧರ್ಮ ಸಭೆತ ಲೇಸಿಗೆ ಜೊತೆ ಆವಡು ಪನ್ಪುನ ಚಿತ್ತಿನ ಭಿನ್ನಯ
ಅದೇ ಇದು ದೂರದ ಬೆಂಗಳೂರದ ಉದ್ಯಮಿಲು ಶ್ರೀಕಾಂತ್ ಭಟ್ ತಿಳಿದಾರ್ಲ ಸಭ್ಯತ ಲೇಸಿಡು ಪಾಲ್ದೇತ ನೋಡು ಬಿನ್ನೇರಾದು ಸರಿ ಬದಲೆ ಅದು ಬಾತ ಹಿಡಿತ 10 ವರ್ಷದ ಆಟಿಡೊಂಜಿ ದಿನದ ಸಭ್ಯತಲೇಸಿಡು ಪಾಲು ಪಡೆಪನ ಚಿತ್ತಿನ ಬಿನ್ನೇರ್ನಗಳು ಇನಿ ನಮ್ಮ ಮೋಕೆದ ಲಿಪ್ಪುಗು ಮಾತ ಬಿನ್ನೇರ್ನಗುಲ ಬತ್ತ ಸೇರೊಂದೇರೆ ಅಚ್ವಾದು ಹಿಡಿದ ಈ ಸಭ್ಯತ ಲೇಸು ಪೊರ್ಲುಡೆ ಕೋಡಿ ಎತ್ತುಡು ಕಾಂಡೇರ್ದು ಬಯ್ಯದವರ ಮುಟ್ಟ ಈ ಲೇಸು ನಡಪೆರ ಉಂಡು ಬೇತ ಬರ್ಗಿಲ್ಡ್ ಸಾಧನ ಮಲ್ತಿನ ಚಿತ್ತಿನ ಸಾಧಕೇರ್ನಕ್ಲೆಗೆ ಕಲ್ಪನ ಚಿತ್ತಿನ ಕಲ್ಪಾರ್ತಿನಕ್ಲೆಗೆ ಅಜ್ಜನೆ ಊರುದ ಹೊಂಜಾತ್ ಹಿರಿಯರ್ನಕ್ಲೆಗೆ ಮಾತೆರೆಗಳ ಹೊಂಜಾತ್ ಹರಿಪಟ್ಟುನ ಚಿತ್ತಿನ ಲೇಸಿ ಚಾವಡಿಡು ನಡಪೆರ ಉಂಡು ಹೊಂಜಾದ ಮಾತೆರ್ಲ ಅಕೇರಿ ಮುಟ್ಟನಿಕಲು ಉಂದುದು ಈ ಲೇಸನ್ನು ಪೊರ್ಲು ಮಂತು ಕೊರಡು ಹಿಡಿತ ಈ ಸಭ್ಯತ ಲೇಸು ಪೊರ್ಲುಡೆ ಕೋಡಿ ಎತ್ತೊಡು ಪನ್ಪುನ ಚಿತ್ತಿನ ಅಂಗ್ ಅರಿಕೆನೆ ನಮ್ಮ ನಮ್ಮಿನ ಚಿತ್ತಿನ ಮಾತ ದೈವ ದೇವೆರಡ ನಟ್ಟೊನೊಂದು ಸುರುಕಾದ ಸಭ್ಯತ ಚಾವಡಿದ ಮರ್ಯಾದಿದಲಕನೆ ನಮ್ಮ ದೇವೇರ್ನ ಸುಗಿಪುದ ಒಟ್ಟುಗು ಕಾರ್ಯಕ್ರಮ ಸುರುಮಲ್ ತಂದುಲ ಶ್ರೀಯುತ ಸುಧಾಕರ್ ಪಚ್ಚನಾಡಿ ಸುಧಾಕರನ್ನೇ ಈ ಒಂಜಿ ಲೇಸನ್ನು ನಮಕ್ ದೇವೇರ್ನ ಸುಗಿಪುದ ಒರುಟು ಆರು ಸುರುಮಲ್ತದ ಕೊರಡು ಮಾತೇರ್ಲ ಲಕ್ಕದು ಒಂತದು ನಮ್ಮ ದೇವೇರ್ನ ಸುಗಿಪುಡು ಪಾಲ್ದೆ ತೊನಗ ಸುಧಾಕರ್ ಪಚ್ಚನಾಡಿ ಮೇರ್ನ ದೇವೇರ್ನ ಸುಗಿಪು ಮೇರೆರ್ದು प्रथमं वक्रतुण्डं च एकदन्तं द्वितीयतं तृतीयं कृष्णपिङ्गाक्ष गजवक्रचतुर्धतं लम्बोदरं पञ्चमं च षष्ठमं विकटमेव च सप्तमं विघ्नराजेन्द्रं धूम्रवर्णतथाष्टमं नवमं बालचन्द्रं च दशमं सिद्धिविनायकम् एकादशं गणपतिं द्वादशं तु गजाननं द्वादशैतानि नामानि त्रिसन्ध्यस्पटे नरः न च विघ्नभयं तस्य सर्वसिद्धिकरं प्रभो ಸುಲ್ವೆಲು ಸುಧಾಕರನ ದೇವೇರ್ನ ಸುಗಿಪದ ಒರುಟು ಕಾರ್ಯಕ್ರಮನ ಲೇಸನ ಸುರುಮಲ್ ತಂದುಲ ಚಾವಡಿದ ಕಟ್ಟುಮಟ್ಟದ ಪ್ರಕಾರ ಬತ್ತಿ ವಿನೇರೆಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಪ್ರದಾಯ ಇಂಚೊಕೆನಾಗ ಮುಂಜಿ ಇಲ್ಲಗೆ ಎರಡಲ ಬತ್ತಿರಂದ ಹಾಗೆ ನೀರ ಬೆಲ್ಲನ ಕುರ್ದು ಹಾಯನ ಎದುಕೊಂಡು ಚಿತ್ತಿನ ಕುಲ್ ನಮ್ಮ ತುಳುವೇರು ಹಂಚನೆ ಈ ಚಾವಡಿದ ತಟ್ಟುಮಟ್ಟದ ಪ್ರಕಾರ ಬತ್ತಿ ವಿನೇರ್ನಕ್ಲೆ ನೊಂಜಿ ಮನಾದಿಗೆ ಮಲ್ಪನ ಚುತ್ತಿನ ಪುರ್ತು ಬಂದುಲೆ ಅಕ್ಲೇನೆ ಮೋಕಿಡು ಈ ಲೇಸಿಗೆ ಎದುಕೊಂಡು ಚುತ್ತಿನ ಪುರ್ತು ದಬ ಕ್ಷೇತ್ರದ ಸದಸ್ಯರು ಶ್ರೀಯುತ ಬಾಲಕೃಷ್ಣ ಪಚ್ಚನಾಡಿ ಅತಿಥಿ ಪತ್ರಿಕೆದ ಬಾಲಕಿರಿ ಶ್ರೀಯುತ ಬಾಲಕೃಷ್ಣನೇ ಚಾವಡಿದ ಬಾಮುಡುಪನ ಚಿತ್ರ ಮಾತ ಬಿನ್ನೇರೇನು ಮೋಕೆಡು ಎದುಕೊಂಡು ಪಂದಾರ್ಡ ಭಿನ್ನ ತೊಂದಲ್ಲ ಆತ್ಮೀಯ ಬಂಧುಲೆ ಶ್ರೀಮಂತ ರಾಜಗುಳಿಗನ ಸಾನ್ನಿಧ್ಯೋಡು ದೈವದ ಜಕ್ಕೆಳ್ಳು ನಮ್ಮ ನನೋರ ಒಂಜಾತ ನಮ್ಮ ಗೊತ್ತುಂಡು 2018 ಇಸ್ವೀಡ್ ಕ್ಷೇತ್ರ ಸ್ಥಾಪನೆ ಅಂಡು 24 ಇಸ್ವೀಡ್ 2024 ಇಸ್ವೀಡ್ ಬಾರಿ ಪುರ್ಲುದ ಕಲಶಾಭಿಷೇಕ ಉತ್ಸವ ವೈಭವಪೂರ್ಣ ಸಾಂಸ್ಯ ಕಾರ್ಯಕ್ರಮದೊಟ್ಟಿಗೆ ಸಂಪನ್ನ ಆತಂಡು ಅವಿರ್ದು ಬೊಕ್ಕ ಅಂದು 14ನೇ ವರ್ಷ ಕ್ಷೇತ್ರದ ಪುಣ್ಯ ಸಾನ್ನಿಧ್ಯಡ್ ದೈವ ನಮ್ಮನ್ನು ಮಾತಿರೆಲ್ಲ ಆಶೀರ್ವಾದ ಮಲ್ತೊಂದುಂಡು ಅವೆತ ಒತ್ತು ಕಾರ್ಯಕ್ರಮ ಅದು ನಮಕ್ ತುಯರತಿಕ್ಕೂ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಕ್ಷೇತ್ರಡ್ ನಿತ್ಯ ನಿರಂತರವಾದ ಕ್ಷೇತ್ರದ ಧರ್ಮದರ್ಶಿ ಸತೀಶ್ ಬಂದಲಿರ್ನ ನೇತೃತ್ವಡ್ ಪ್ರಶ್ನಾ ಚಿಂತನೆ ಲಾಪುಂಡು ಬೇತೆ ಬೇತೆ ಊರ್ದ ಬೇತೆ ಬೇತೆ ಜಿಲ್ಲೆದ ಭಕ್ತ ಬಂಧುಲಿಡೆಗೆ ಬರ್ತದೆ ಮುಲ್ಪಾಕಲ್ನ ಕಷ್ಟವನ್ನು ಪಣೊಂದು ಐಕ್ ಬೋಡ್ತಿನಂಚಿನ ಪರಿಹಾರನ ಪಡೆಯೊಂದು ಕೆಲವಾರು ಭಕ್ತರು ಬಾರಿ ಸಂತೋಷಡು ಪರಕ್ಯದ ಕೌಲನ್ನು ಕೊರ್ಪಿಲ್ಲ ನಮ್ಮ ತೂಪ ಕ್ಷೇತ್ರ ಆರಂಭ ಆದ ಇನಿ ಮುಟ್ಟಾಗಲ ನಿರಂತರವಾದ ಪ್ರತಿ ತಿಂಗಳು ಕ್ಷೇತ್ರದ ಪರಕ್ಯದ ಕೋಲ ಹಾಕೊಂಡು
ಪರಕೆದ ಕೋಲದ ಸಂದರ್ಭಡ್ ಮಧ್ಯಾಹ್ನ ಒಂಜಿ 300-500 ಜನ ಮುಟ್ಟ ಅನ್ನ ಸಂತರ್ಪಣೆ ನಡಪುಂಡು. ಆನಿ ಬೈಯಾಗ ಕೂಡ ದೀಪಾಲಂಕಾರ ಸೇವೆ ಅದು ಕೂಡ ಅದೇ ಸಂಖ್ಯೆದ ಜನಕ್ಲಿಗೆ ದೇವರನ ಪ್ರಸಾದ ರೂಪಡು ಒನಸ್ದ ಪ್ರಸಾದನ ಕೊರ್ಪಿನಂಚಿನ ಒಂಜಿ ಮಲ್ಲ ಕ್ಷೇತ್ರ ಅದಿನಿ ನಮ್ಮ ಶ್ರೀಮಂತ ರಾಜಗುಳಿಕ ಕ್ಷೇತ್ರ ಪ್ರಖ್ಯಾತಿನ ಪಡೆಯೊಂದುಂಡು. ಆಟಿನೊಂಜಿ ದಿನ ಕಾರ್ಯಕ್ರಮ ಈ ಸರ್ತಿ 10ನೇ ವರ್ಷದ ಕಾರ್ಯಕ್ರಮ. ಆರಂಭದ ದಿನಟ್ಟು ಈ ಕಾರ್ಯಕ್ರಮ ಮಲ್ಪುಗ ಒಂದು ಚಿಂತನೆ ನಮ್ಮ ಧರ್ಮದರ್ಶಿ ಸತೀಶ್ ಬಂದಲರಿಗೆ ಬಂದಾಗ ಆರು ಬೇತೆ ಬೇತೆ ಪ್ರಮುಖರೇನು ಒಟ್ಟು ಪಾಡೀರು ಒಂದೇ ಜಾಲಡು ಒಂಜಿ ಮಲ್ಲ ಮಟ್ಟದ ಸಭೆತ ಆಯೋಜನೆ ಮಲ್ತೀರು. ಆ ಸಭೆಟ್ ಮಾತೇರ್ನಲ್ಲ ಅಭಿಪ್ರಾಯನೂ ದೆತೊಂಡೇರು. ಅವೇರ್ದು ಬೊಕ್ಕ ಒಂಜಿ ಪುರ್ಲುದ ಕಾರ್ಯಕ್ರಮ ಎಂಚ ಮಲ್ಪೊಲಿ ಪನ್ಪಿನ ಚಿಂತನೆ ಮಲ್ತದು ಬಾರಿ ಪುರ್ಲುದ ಕಾರ್ಯಕ್ರಮನ ಆ ದಿನಟ್ 10 ವರ್ಷದ ದುಂಬು ಆರಂಭ ಆಯ್ನಂಚಿನ ಕಾರ್ಯಕ್ರಮ ನಿತ್ಯ ನಿರಂತರವಾದ ನಡತೊಂದು ಈ ಸರ್ತಿ 10ನೇ ವರ್ಷದ ಸಂಭ್ರಮಡ ನಮ್ಮಲ್ಲ. ಈ ಕಾರ್ಯಕ್ರಮನ ಅರ್ಥಪೂರ್ಣ ಮಲ್ಪಡುವ ದೃಷ್ಟಿಡ್ ಸತೀಶಣ್ಣ ಯೋಚನೆ ಮಲ್ತಿಂದಾದ ಅಂದಕೇಂಡ ಕೇವಲ ನಮ್ಮ ಪ್ರತಿ ವರ್ಷ ಮಲ್ತಿಲೆಕ್ಕ ಆಟಿದ ತಿಂಡಿ ತಿನಸಿನ ಮಲ್ಪುನು ತಿನ್ಪಿನಿ ಅತಂಡ ಎರ ಸಂಪನ್ಮೂಲ ವ್ಯಕ್ತಿನ ಅಕುಲು ಬತ್ತದ ಅಕುಲು ಆಟಿಗೆ ಸಂಬಂಧಪಟ್ಟನಂಚಿನ ವಿಚಾರವನ್ನು ತೀರಿಪವನು ಈತೆಗೆ ಸೀಮಿತ ಇರಬಲ್ಲಿ ಅವಿರ್ದು ಹೆಚ್ಚಾದ ನಮ್ಮ ಬೇತೆ ಬೇತೆ ಕ್ಷೇತ್ರದ ಗಣ್ಯರೇನು ಸನ್ಮಾನ ಮಲ್ಪೋಡು ಗೌರವ ಮಲ್ಪೋಡು ಬೇತೆ ಬೇತೆ ಶೈಕ್ಷಣಿಕ ಸಾಧನೆ ಮಲ್ತಿನಂಚಿನ ಏರು ಜೋಕುಲುಲ್ಲೇರು ಅಕ್ಲೇಗ್ಲ ಒಂಜಿ ಗೌರವ ಮಲ್ಪೋಡು ಏರು ಬಡವೇರಂದು ಅತ್ತು ದಯಮಲ್ತದ ನೆಟೆ ತಪ್ಪು ತೀರಿಯೊಂಡ್ರೆ ಬಲ್ಲಿ ಬಡವೇರೆಗೆ ಅರಿಕೊರ್ಪಿನಂಚಿನ ಸತೀಶಣ್ಣನ ಯೋಜನೆ ಅತ್ತು ಅಜಿಪು ವರ್ಷ ಮೀರ್ದಿನಂಚಿನ ವಾಂಜೋ ಉಪ್ಪು ಪೊಂಜೋ ಉಪ್ಪು ಅಕ್ಲೆಗೆ ಕೆಲಸ ಮಲ್ಪುನಂಚಿನ ಶಕ್ತಿ ಒಂತೆ ಕುಂದೊಂದು ಬರ್ಪಿನಂಚಿನ ಸಂದರ್ಭ ಅಕ್ಲೆಗೆ ಒಂಜಿ ಶಕ್ತಿ ಕೊರಡು ಪನ್ಪಿನ ದೃಷ್ಟಿಡ್ ಅಜಿಪ ವರ್ಷದ ಮಿತ್ತಿಂತಿನಂಚಿನ ಮಾತ ನಮ್ಮ ಗ್ರಾಮದ ಪಚ್ಚನಾಡಿ ಗ್ರಾಮದ ಜನಕಲೆಗೆ ಒಂಜಿ ಅರಿವಿತರಣೆ ಮಲ್ಪಡ ಮಲ್ಲ ಮನಸ್ಥಿತಿನ ದಿವೊಂದು ಸತೀಶಣ್ಣ ಈ ಸರ್ತಿ 10ನೇ ವರ್ಷದ ಸಂಭ್ರಮಡು ಒಂಜಿ ಅರಿವಿತರಣದ ಕಾರ್ಯಕ್ರಮ ದೀತೇರು. ಈ ಮಾತ ಕಾರ್ಯಕ್ರಮಗಳು ನಮ್ಮ ವೇದಿಕೆ ಡುಪ್ಪುನ ಗಣ್ಯರು ಸೇರಿದು ನಮ್ಮ ಮಾತಿರ್ಲ ಸಹಕಾರನ ಮಲ್ತೊಂದುಲ್ಲ ಈ ಪೊರ್ಲ ಕಾರ್ಯಕ್ರಮಡು ಈತ ಮಲ್ಲ ಸಂಖ್ಯೆಡ್ ಬತ್ತ ಪಾಲ್ಪಡೋಂಚಿನ ನಿಕ್ಲೇನ ಮಾತಿರಲ್ಲ ಸುರುಕಾದು ನಮ್ಮ ಮಾತಿರಲ್ಲ ಬರೋದು ಆತ್ಮೀಯವಾದ ಎತ್ಕೊಂಡೊಂದುಲ್ಲೆ ಅಂಚನೆ ಇನ್ನಿತ ಆಶೀರ್ವಚನ ಮಲ್ಪುನಾರು ನಮಕ ಮಾತಿರಕ್ಲ ಚಿರಪರಿಚಿತರು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ್ರ ಇನಿ ಕರ್ನಾಟಕಡೆ ಪುದರುಂಡು ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಗುರುಪುರ ವಜ್ರದೇಹಿ ಮಠ ಅರೇನು ವಜ್ರದೇಹಿ ದಾಯ ಪನ್ಪೇರು ನಿಂಗೆ ಗೊತ್ತುಜ್ಜಿ ಆಂಡ ಸಾಧಾರಣವಾದ ನಮ್ಮ ಚಿಂತನೆ ಮಲ್ಪುನು ವಜ್ರದೇಹಿ ಏರಂದುಕೆಂಡು ಅವು ಹನುಮಂತ ದೇವರು ಆರು ಬಾರಿ ಶಕ್ತಿವಂತ ದೇವರಿಗೆ ಅವಕ್ಕೆ ಸರಿಯಾಯಿನ ಬೇಲೆ ನಮ್ಮ ವಜ್ರದೇಹಿ ಮಠದ ಗುರು ರಾಜಶೇಖರಾನಂದ ಸ್ವಾಮೀಜಿ ಮಲ್ತೊಂದುಲ್ಲೇರಂದು ಯಾನು ಎನ್ನುವೆ ದಯಂದುಕೆಂಡ ನಮ್ಮ ಹಿಂದೂ ಧರ್ಮಗೆ ಒಲ್ಪ ಪೂರ ಅಪಚಾರ ಆಪುಂಡು ನಿಂದನೆಲ್ಲ ಆಪುಂಡು ಆ ಸಂದರ್ಭ ಲಕ್ಕದುಂತದು ಅವಿತ ವಿರುದ್ಧವಾದ ಸುರೂಕಾದ ವಿರೋಧನ ಮಲ್ತೊಂದು ನಮಕ ಮಾತೆರೆಗಳ ಶಕ್ತಿ ಕೊರೊಂದು ಪುನಂಚಿನ ಪೂಜ್ಯ ಸ್ವಾಮೀಜಿ ಈ ಕ್ಷೇತ್ರಕ್ಕೆ ಬರ್ತಿನ ನಮ್ಮ ಮಾತಿನಲ್ಲ ಪುಣ್ಯ ಅಂದ ನಮ್ಮ ಎನ್ನುವ ದಯಂದುಕೆಂಡು ನಮ್ಮನ್ನು ನಂಬಿಕೊಂಡು ಸ್ವಾಮೀಜಿ ನಕಲು ಕ್ಷೇತ್ರಕ್ಕೆ ಬರ್ತಿರಂಡ ಅಕ್ಲ ಅನುಷ್ಠಾನದ ಫಲ ನಮ್ಮ ಕ್ಷೇತ್ರಕ್ಕೆ ತಿಕ್ಕೊಂಡು ನಮಕ ಮಾತೆರೆಗಳ ಗ್ರಾಮ ಅಭಿವೃದ್ಧಿ ಆಪಣ ನಂಬಿಕೊಂಡು ಅಂಚಿನ ಮಲ್ಲ ಒಂಜಿ ಸ್ವಾಮೀಜಿ ನಮ್ಮ ಮಾತಿನಲ್ಲ ಪ್ರೀತಿಗೆ ಪಾತ್ರ ನೆಂಚಿನ ಪೂಜ್ಯ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಮೇರೆ ನಮ್ಮ ಮಾತಿನಲ್ಲ ಪ್ರವಾದ ಆತ್ಮೀಯವಾದಿ ಸಭೆಗೆ ಎತ್ಕೊಂಡೊಂದುಲ್ಲ ಸತೀಶ್ ಅಣ್ಣೆ ಬಕ್ಕ ಶ್ರೀಮತಿ ಗೀತಾ ಸತೀಶ್ ಬಂದಲೆ ದಯಮಲ್ತ ವೇದಿಕೆಗೆ ಬರ್ತದೆ ಈ ಸ್ವಾಮೀಜಿಲೆಗೆ ಒಂಜಿ ಫಲಪುಷ್ಪಲೆನ ಕೊರದ ಆತ್ಮೀಯವಾದಿ ಕಾರ್ಯಕ್ರಮಗೂ ಎತ್ಕೊಂಡೋದಕ್ಕೆ ಏನೋ ಕದ್ರಿ ಇವೆಂಟ್ಸ್ದ ಮಾಲಕಿರು ಜಗದೀಶ್ ಕದ್ರಿ ದಯಮಲ್ತು ವೇದಿಕೆ ಬತ್ತ ಆಸಿನ್ರವಡು ದೀಕ್ಷಿತ್ ದಯಮಲ್ತು ರೈಡೆ ಬರೋಡು ವಿನಂತಿ ಮಲ್ತಂದಲ್ಲ ಆತ್ಮೀಯರೇ ಇನ್ನಿತ ಪೊರ್ಲ ಕಾರ್ಯಕ್ರಮದ ಮಲ್ಲ ಬಿನ್ನಿರಾದ ಕದ್ರಿ ಇವೆಂಟ್ಸ್ದ ಮಾಲಕಿರು ಯುವ ಉದ್ಯಮಿ ಶ್ರೀಯುತ ಜಗದೀಶ್ ಕದ್ರಿ ನಮ್ಮೊಟ್ಟಿಗೆ ಇತ್ತ ತಾನೇ ಬತ್ತ ಸೇರೊಂದೇರು ಕದ್ರಿ ಇವೆಂಟ್ಸ್ ಅಂದು ಪನ್ನಗ ನಮ್ಮ ನೆನಪಾಪಿನಿ ಬಾರಿ ಪೊರ್ಲ ಮಟ್ಟದ ಕಾರ್ಯಕ್ರಮ ಕುಡ್ಲಾಡು ಮಲ್ಪುನ ಆ ಕಾರ್ಯಕ್ರಮನ ಪೊರ್ಲು ಮಲ್ಪುನಲ್ಪ ಕುಡಲಾತಾರು ಯಶಸ್ವಿ ಆಪಿನಲ್ಪ ಅಂದಕೆಂಡ ನಮ್ಮ ಬೇತೆ ಬೇತೆ
ಚಲನಚಿತ್ರದ ನಟರ್ನಕ್ಲೇನು ಕಂತದೆ ಅವು ನಟಿ ಉಪ್ಪು ಆ್ಯಕ್ಟರ್ನಕ್ಲೇನು ಕಂತದೆ ಆ ಕಾರ್ಯಕ್ರಮನ ಯಶಸ್ಸು ಮಲ್ಪಿನ ಒಟ್ಟಿಗೆ ನಮಕ್ ಮಾತೆರೆಗ್ಲ ಇಜಿನ ನಮ್ಮ ಬ್ಯಾಂಗ್ಳೂರ್ಗು ಡೆಲ್ಲಿಗೆ ಬೂಡು ನಟೇರ್ನಕ್ಲೇನು ತುಯ್ಯಾರೆ ಆಂಡ ನಮಕ್ ಮೂಲೆ ಕೈತಾಳ್ದ ತೂಪಿಲೆ ಪಂಜ ಅವಕಾಶನ ಮಲ್ತುಕೊರೊಂದು ಪುನಂಚಿನ ಜಗದೀಶ್ ಕೆದ್ರಿ ನಮ್ಮ ಕ್ಷೇತ್ರದ ಭಕ್ತಿರ್ಲಂದ ಅರೆಲ್ಲ ಆತ್ಮೀಯವಾದ ಈ ಕಾರ್ಯಕ್ರಮಗೂ ಎತ್ಕೊನೊಂದುಲ್ಲ ಸತೀಶ್ ಅಣ್ಣೆಯವರಿಗೆ ಆತ್ಮೀಯವಾದ ಶಾಲನ ಪಾರ್ದು ಕಾರ್ಯಕ್ರಮಗೂ ಎತ್ಕೊಳೋದಕ್ಕೆ ನಾನು ಆತ್ಮೀಯರೇ, ನಮ್ಮೊಟ್ಟಿಗೆ ಕಲ್ಪತರು ಪ್ರಾಜೆಕ್ಟ್ ಇಂಟರ್ನ್ಯಾಷನಲ್ ಸಂಸ್ಥೆದ ಜನರಲ್ ಮ್ಯಾನೇಜರ್ ತುಕಾರಾಮ್ ಜೋಗಿ ಉಳ್ಳೇರು. ಮೆರ್ನ ಬಗ್ಗೆ ವಿಶೇಷವಾದ ದೆಹಲಿಡ್ ಉದ್ಯಮಿಯಾರು ಆಂಡ ಇನ್ನಿತ ವಿಶೇಷ ಕಾರ್ಯಕ್ರಮಗೂ ನಮ್ಮ ಮಿತ ಪ್ರೀತಿ ಕಾರ್ಯಕ್ರಮದ ಪಾಲ್ಪಡೆಯೊಂದುಲ್ಲೇರು. ಅವೇ ತೊಟ್ಟಿಗೆ ಮಲ್ಲ ದೈವ ಭಕ್ತಿರ್ಲಂದು ಕದ್ರಿ ಕ್ಷೇತ್ರ ನಮ್ಮ ಕಾಲಭೈರವ ಕ್ಷೇತ್ರ ಅಂತೂಪ ಅಲ್ಪನೆ ಕೈತಳ್ಳು ಪಾತಾಳ ಭೈರವ ದೈವದ ಆರಾಧನೆ ಮಲ್ತೊಂದು ವಿಶೇಷವಾದ ನಮ್ಮ ಕ್ಷೇತ್ರದ ದೈವದ ಬಗ್ಗೆ ಪ್ರೀತಿನ ದಿವೊಂದು ನಿರಂತರವಾದ ಕ್ಷೇತ್ರಕ್ಕೆ ಸಾಕಾರ ಮಲ್ತೊಂದುಲೇರು. ತುಕಾರಾಮ್ ಜೋಗಿ ಮೇರೆಲ್ಲ ನಮ್ಮ ಮಾತಿನಲ್ಬಹುದು ಆತ್ಮೀಯವಾದ ಸಭೆಗೆ ಎತ್ಕೊನೊಂದುಲ್ಲ. ಸತೀಶ್ ಅಣ್ಣೆ ಶಾಲನ ಪಾರ್ದೇನೆ ಎತ್ಕೊನೊಂದಕ್ಕೆ ಏನೊಂದು ಆತ್ಮೀಯರೇ, ನಮ್ಮೊಟ್ಟಿಗೆ ಶ್ರೀಕಾಂತ್ ಭಟ್ರು ಉಪಸ್ಥಿತರುಲ್ಲಿರು. ವಿಶೇಷವಾದ ಕುಂಟುದ ಬೇರರ್ನ ಜವಳಿ ವ್ಯಾಪಾರಸ್ಥರು ಕ್ಷೇತ್ರದ ಭಕ್ತಿರ್ಲಂದು ಸತೀಶಣ್ಣ ನಮಿತ ಪ್ರೀತಿ ಕಾರ್ಯಕ್ರಮದ ಪಾಲ್ಪಡೆಯೊಂದುಲ್ಲೇರು. ಅವರೆಲ್ಲ ಆತ್ಮೀಯವಾದಿ ಸಭೆಗೆ ಎತ್ಕೊನೊಂದುಲ್ಲ. ನಮ್ಮೊಟ್ಟಿಗೆ ಶ್ರೀಯುತ ಸುರೇಶ್ ಕೆಪಿ ಉಳ್ಳೇರು ಮಾಡೂರು ಸಾಯಿಧಾಮದ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರದ ಸ್ಥಾಪಕರು ಬೊಕ್ಕ ಆಡಳಿತ ಮುಕ್ತೇಶ್ವರರು. ಅಂಚನೆ ಕೇವಲ ಧಾರ್ಮಿಕವಾದ ಮಾತ್ರತ್ ಬೇತೆ ಬೇತೆ ಸಮಾಜೊಡಿಯರು ಅಶಕ್ತಿಯರುಳ್ಳೇರು. ಆಕ್ಲಿಗೆ ವರ್ಷಗೆ ಒಂಜಿ ಕಡೇ ಪಕ್ಷ ಮೂಜೇರ್ದಲ್ಲ ಮಿತ್ ಇಲ್ಲಲೇನ ನಿರ್ಮಾಣ ಮಲ್ತ ಕೊರ್ಪಿನಂಚಿನ ಮಲ್ಲ ಒಂಜಿ ಹೃದಯ ವೈಶಾಲ್ಯತೆ ಉಪ್ಪುನಂಚಿನ ಉದ್ಯಮಿಲು ಅವೆತ ಒಟ್ಟಿಗೆ ನಮ್ಮ ಮಾತಿರ್ನಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ನಮಕ್ ಬಾರಿ ಮಲ್ಲ ಪುಗರ್ತೆದ ದೈವ ಕ್ಷೇತ್ರ ಇತ್ತು ನಾವು ಕೊಂಡಾಣ ಕ್ಷೇತ್ರ. ಆ ಕೊಂಡಾಣ ಕ್ಷೇತ್ರದ ಮಹಾದ್ವಾರ ಮಲ್ಪನಲ್ಪಲ ಮಲ್ಲ ಕೊಡುಗೆನ ಕೊರೊಂದು ಪುನಂಚಿನ ತುಕಾರಾಮ್ ಜೋಗಿ ಮೇರೆ ನಮ್ಮ ಮಾತಿನ ಬಾದ ಆತ್ಮೀಯವಾದ ಎತ್ಕೊನೊಂದುಲ್ಲ. ಸುರೇಶ್ ಕೆ ಪಿ ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಆತ್ಮೀಯರೇ, ನನ್ನ ಬಂದಲೆ ಶ್ರೀ ಜುಮಾದಿ ಬಂಟ ದೇವಸ್ಥಾನದ ಆಡಳಿತ ಸಮಿತಿದ ಅಧ್ಯಕ್ಷರು ನಮಕ್ ಮಾತಿರೆಗ್ಲ ಚಿರಪರಿಚಿತರು. ಪಚ್ಚನಾಡಿ ಪ್ರದೇಶಗಂತೂ ಭಾರಿ ನಮ್ಮ ಮಾತಿನಲ್ಲಿ ಇಲ್ಲದ ಅಕಲೆಕ್ಕ ಉಪುನಾರು. ಶ್ರೀಯುತ ಬಾಲಕೃಷ್ಣ ಕುಕ್ಯಾನ ಉಪಸ್ಥಿತರುಳ್ಳೇರು. ಶ್ರೀದೇವಿ ಕ್ಯಾಟ್ರಸ್ದ ಮಾಲಕೇರ್ಲಂದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಕ್ಯಾಟ್ರಿಂಗ್ ಮಾಲಕೇನ ಸಂಘದ ಗೌರವ ಸಲಹೆಗಾರದಲ್ಲಿ ಬೇಲಿನ ಮಲ್ತೊಂದುಳ್ಳೇರು. ನಮ್ಮ ಮಾತ ಕೆಲಸಗಳ ವಿಶೇಷವಾದ ಸತೀಶ್ ಅಣ್ಣಗ್ಲಾರೆಗ್ಲ ಸಂಬಂಧ ಉಂಟು ಮಿಗಿ ಪಲಯನಗ್ಲ ಸಂಬಂಧ ಬಾಲಣ್ಣಲ್ಲ ನಮ್ಮ ಮಾತಿನಲ್ಲವಾದ ಆತ್ಮೀಯವಾದಿ ಸಭೆಗೆ ಎತ್ಕೊನೊಂದುಲ್ಲ. ಲಯನ್ ತ್ರಿವೇಣಿ ಜಿ ಶೆಟ್ಟಿ ನೆಟೆ ಉಪಸ್ಥಿತರುಳ್ಳೇರು. ಯಾನಲ್ಪ ಕಾರ್ಯಕ್ರಮಗಂದು ಬಂದಾಗ ವಾಮೇಟು ಓಪಿನಿಂದ ಕೇಂಡೇರು ಎಂಕಾರ ಗೆಸ್ಟ್ ಅಂದು ಗೊತ್ತು ಜನ ಲೆಕ್ಕನೆ ಕ್ಷೇತ್ರದ ಭಕ್ತಿರಂದು ಇನ್ನೆ ಎಂಕೊಂಜಿ ಸಂತೋಷದ ವಿಚಾರ ಒಂಜಿ ಗೆಸ್ಟ್ ಎನ್ನೊಟ್ಟಿಗೆ ಬತ್ತಿರಂದು ತ್ರಿವೇಣಿ ಜಿ ಶೆಟ್ಟಿ ಲಯನ್ಸ್ ಸಂಸ್ಥೆ ಬಂಡ ನಮಗೆ ಗೊತ್ತುಂಟು. ಸಾಮಾಜಿಕವಾದ ಕೆಲಸನ ಮಲ್ತೊಂದು ಸಮಾಜದ ಸದೃಢತೆಗೆ ಕೆಲಸ ಮಲ್ಪನ ಸಂಸ್ಥೆ. ಆ ಸಂಸ್ಥೆದ ಗೌರವಾನ್ವಿತ ಸದಸ್ಯರು ಅವೆತ ಒಟ್ಟಿಗೆ ಮೂಡಬೆದರೆಡು ಉಪ್ಪುನಂಚಿನ ಶ್ರೀ ಗಣೇಶ್ ಹೋಟೆಲ್ದ ಮಾಲಕಿಯರು ಒಂಜಿ ಹೋಟೆಲ್ ಇತ್ತನರೆಗೆ ಸ್ವಾಮೀಜಿ ಅವಿರ್ದು ಬೊಕ್ಕ ಸತೀಶಣ್ಣನ ಪರಿಚಯ ಅಂಡು ಕ್ಷೇತ್ರಕ್ಕೆ ಬತ್ತೀರು ಪ್ರಾರ್ಥನೆ ಮಲ್ತೀರು. ರಡ್ಡು ಹೋಟೆಲ್ ಆತನ್ರಿ ಹೊರ ಜೋರಾದ ತಾಟಿ ಪಟ್ಟರೆ ಅಭಿನಂದನೆ ಮಲ್ಪೋಡು ಇನ್ನ ನನಲಾತ್ ಉದ್ಯಮ ಕ್ಷೇತ್ರ ಎಡ್ಡೆ ಅವಡ ಪ್ರಾರ್ಥನೆ ಒಟ್ಟಿಗೆ ಆತ್ಮೀಯವಾದಿ ಕಾರ್ಯಕ್ರಮಕ್ಕೆ ಎತ್ಕೊನೊಂದುಲ್ಲ. ಆದ್ಮೇಲೆ ನಮ್ಮೊಟ್ಟಿಗೆ ವಿದ್ಯಾ ಕೌಲ್ಯರು ಗೆಸ್ಟ್ ಅಂದು ಏನು ಎಂಕುಲರಿಂದ ದಯಪಂಡ ಎಂಕುಲು ಇಲ್ಲದ ಲೆಕ್ಕ ಎಂಕುಲು ರಡ್ಡು ಸಾರತ್ತ 13 ನಾಗಮಂಡಲಂ ಅಂತ ಸಂದರ್ಭ. ಆ ಸಂದರ್ಭಡ್ ಎಂಕ್ಲೆಗೆ ಮಸ್ತ್ ಮುಟ್ಟಾಯಿನಿ ಆ ಸಂದರ್ಭಡ್ ವಿದ್ಯಾಕ್ಕ
ದಯಂದ ಕೆಂಡ ಮುಲ್ಪೊಂಜಿ ಬಿಲ್ಲವೇ ಸಾರಿ ನಮ್ಮ ಮಹಿಳೆಯರಿನ ಸಂಘಟನೆ ಮಲ್ಪಡೊಂದು ಯೋಚನೆ ಮಲ್ಪನಾಗ ಐಕ್ ಲೀಡರ್ಶಿಪ್ ಎಂಕುಲು ವಿದ್ಯಾಕ ಗುರ್ನಿ ಬಾರಿ ಪೊರ್ಲುಡು ಪೊಂಜೋಲಿನ ಪುರ ಸಂಘಟನೆ ಮಲ್ತದೆ ಬಾರಿ ಪೊರ್ಲುಡು ಉತ್ಸವಲ ಯಶಸ್ಸಿ ಅಪಿನಲ್ಪ ಎಂಕ್ಲೆ ಸಹಕಾರ ಮಲ್ತಿತ್ತೇರು ಅವೇ ತೊಟ್ಟಿಗೆ ನಮಕ್ ಮಾತೆರೆಲ್ಲ ಖುಷಿತ ವಿಚಾರದಾದಂದ ಕೆಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ ಉಡುಪಿ ಜಿಲ್ಲೆಡೆ ಯುವ ವಾಹಿನಿ ಪನ್ಪಿನ ಸಂಘಟನೆ ಉಂಡು ಒಂಜಿ 30-35 ಶಾಖೆಲು ಉಂಡು ಐಕ್ ಘಟಕಲು ಅವೆತ ನೆಕ್ಸ್ಟ್ ವರ್ಷದ ಕೇಂದ್ರೀಯ ಸಮಿತಿಯ ಅಧ್ಯಕ್ಷರಾಪಿನಾರು ನಮ್ಮ ವಿದ್ಯಾ ರಾಕೇಶ್ ಅವತ್ತಂದೆ ಬಿರುವೇರು ಕುಡ್ಲ ಸಂಘಟನೆದ ಮಹಿಳಾ ವಿಭಾಗದ ಸ್ಥಾಪಕ ಅಧ್ಯಕ್ಷರ್ಲಂದು ಕರಿನ ವರ್ಷ ಐಡೆಗೆ ಬತ್ತದ ಆಟಿದ ವೈಶಿಷ್ಟ್ಯತೆ ಬಗ್ಗೆ ನಂಗೆ ಮಸ್ತ್ ವಿಚಾರ ಅಂತ ತೆರಿಪಾದ ಕೊಡ್ತೀರಿ ಈ ಸರ್ತಿಲ್ಲ ಅರ್ನನೆ ಪುದರ್ ಪಾಡ್ನಾಗ ಪಂಡೇರು ಸ್ವಾಮೀಜಿ ಆನ ಪ್ರತಿ ವರ್ಷ ದಾಯಗಂದು ಆಂಡ ಎಂಕುಲು ಬರ್ಪಿ ವರ್ಷ ಲೆಪ್ಪು ಲೆಕ್ಕೆಜ್ಜಿ ಆರು ಯೋವೈನ ಕೇಂದ್ರ ಸಮಿತಿ ಅಧ್ಯಕ್ಷರಾயிருಂದಂಡ ಆ ಒಂಜಿ ವರ್ಷ ಪೂರ ಅಕಲೊಟ್ಟಿಗೆ ಪೂಡಾಪು ನಂಚಾದ ಈ ಸರ್ತಿ ಬರೋಡೆ ಪನ್ಪಿನಂಚಿನ ನಮ್ಮ ಮನವಿಗೆ ಹೋಗ್ಕೊಡ್ದು ಬೈದೇರು ವಿದ್ಯಾಕನ ನಮ್ಮ ಮಾತಿರಲ್ಲ ಬರೋದು ಆತ್ಮೀಯವಾದ ಸಭೆಗೆ ಎತ್ಕೊನೊಂದಿಲ್ಲ ವಿದ್ಯಾಕ್ಕಗೆ ಶಾಲು ಪಾಡ್ನರ್ನ ಪರಿಚಯನ ಪನೋಡೊಂದಿಜ್ಜಿ ಗೀತಾ ಸತೀಶ್ ಬಂದಲೆ ಸತೀಶ್ ಅಣ್ಣನ ಶಕ್ತಿ ಅದು ಪುನರ್ ಅರೆಲ್ಲ ಆತ್ಮೀಯವಾದ ಈ ಸಭೆಗೆ ಎತ್ಕೊನೊಂದು ಸತೀಶ್ ಅಣ್ಣನ ಬಗ್ಗೆ ಪರಿಚಯ ಪಂಡ ಕಮ್ಮಿ ಅವು ದಯಪಂಡ ಸತೀಶ್ ಅಣ್ಣಗೆ ಎನ್ನರ್ದು ಜಾಸ್ತಿ ಸತೀಶ್ ಅಣ್ಣನ ಪರಿಚಯ ನಮಕ್ ಮಾತೆರೆಗಳು ಉಂಡು ಆಂಡಲ ಒಂಜಿ ಕಾರ್ಯಕ್ರಮದ ಅಂಶದ ಪ್ರಕಾರ ಏನು ಪನೋಡಾಪುಂಡು ಸತೀಶ್ ಅಣ್ಣೆ ಧರ್ಮದರ್ಶಿ ಆಪಿನಾರ್ದು ದುಂಬು ನಮ್ಮ ಕ್ಷೇತ್ರಡೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಇಡೀ ಪ್ರಪಂಚಕ್ಕೂ ಪರಿಚಿತನ ಒಂಜಿ ಕಲಾವಿದರಾದ ಆ ಒಂಜಿ ನಾಟಕದ ಕಲಾವಿದರಾದ ಒಂಜಿ 7 ಸಾರ ನಾಟಕೊಡು ನಟನೆ ಮಲ್ತೊಂದು ಒಂಜಿ 10-20 ಮಿತ್ ತುಳು ಚಲನಚಿತ್ರಡ್ ನಟನೆ ಮಲ್ತೊಂದು ಕಿರುಚಿತ್ರಡ್ ನಟನೆ ಮಲ್ತೊಂದು ವಿಶೇಷವಾದ ಮನೋಜ್ಞವಾಯಿನಂಚಿನ ಅಭಿನಯಡ್ ನಮ್ಮ ಮಾತ ಕಲಾ ರಸಿಕೆಯರ್ನ ಮನಸ್ಸಿನಿಗೆ ಎಂದಿನಾರು ನಮಗೆ ಗೊತ್ತುಂಡು ಏರೆಗಾವಿ ಕಿರಿಕಿರಿಂದ ಪಂಡ ರಪ್ಪ ಮಾತೆರೆಲ್ಲ ನೆನಪಂಪಿ ಸತೀಶ್ ಅಣ್ಣನ ಆ ಒಂಜಿ ಎಲ್ಲಿಯ ಆ ಸಂಭಾಷಣೆದ ವಿಚಾರನು ಬಾರಿ ಮಲ್ಲ ಮಟ್ಟದ ಜನಕ್ಲೆಗೆ ಮುಟ್ಟುಲೇಕ ಪ್ರಸ್ತುತ ಮಲ್ತಿನ ಸತೀಶ್ ಅಣ್ಣೆ ಇನಿ ನಮಕ್ ಮಾತೆರೆಲ್ಲ ಕ್ಷೇತ್ರ ಧರ್ಮದರ್ಶಿ ಆದ ತಿಕ್ಕದೇರು ಯಾರು ಕಲಾ ಜೀವನನ ಬುಡೋಡಾಂಡು ದಯಪಂಡ ಮೂಲರೆಗೆ ಪುರ್ಸೋತಿಜ್ಜಿ ದಿನಂಪ್ರತಿ ಯಾರನ್ನ ಕಾಂಡೆ ಕ್ಷೇತ್ರಕ್ಕೆ ಬರ್ತಿರ್ನಂಡ ಬಯ್ಯ ಮುಟ್ಟ ಕ್ಷೇತ್ರಡೆ ನಮ್ಮ ಬೇತೆ ಬೇತೆ ಊರುರ್ದು ಬತ್ತಿನಂಚಿನ ನಾಗರಿಕ ಬಂಧುಲು ಪೇರಂಚದ ಅಕ್ಲೇನ ಬುಡ್ದು ಅರ ಕಲಾ ಜೀವನಗೂ ಪೈರೆ ಸಾಧ್ಯ ಹೊಂದಿಜ್ಜಿ ಆಂಡ ಅರ್ನ ಈ ಜೀವನಲ ನನಲಾತ್ ಎತ್ತರಗ ಬುಲೆವಾಡೆ ಪನ್ಪೆಂಜ ಪ್ರಾರ್ಥನೆಯನ್ನು ಮಲ್ತೊಂಡು ಸತೀಶ್ ಅಣ್ಣನ ನಮ್ಮ ಮಾತೆರಲ್ಲ ಬರೋದ ಆತ್ಮೀಯವಾದ ಈ ಸಭೆಗೆ ಎತ್ಕೊನೊಂದಿಲ್ಲ ಅಂಚನೆ ಬಂದಲೆ ಶ್ರೀ ಜುಮಾದಿ ಬಂಟ ದೈವಸ್ಥಾನದ ಮುಂಡ ಪೂಜಾರ್ಲು ಜಗದೀಶ್ ಪೂಜಾರಿ ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ಕೈತಲ್ದ ಪಚ್ಚನಾಡಿ ಬಂದಲೆ ದೇವಸ್ಥಾನದ ಅಭಿವೃದ್ಧಿಗೆ ವಿಶೇಷವಾದ ಕೊಡುಗೆಯನ್ನು ಕೊರೊಂದಿಲ್ಲ ಅರೆಲ್ಲ ಆತ್ಮೀಯವಾದ ಈ ಸಭೆಗೆ ಎತ್ಕೊನೊಂದಿಲ್ಲ ರವಿ ಕಟ್ಟಪಾಡಿ ನಮ್ಮೊಟ್ಟಿಗೆ ಉಪಸ್ಥಿತರು ದಯಮಲ್ತರ ಲಕ್ಕದುಂತೊಡಣ್ಣ ಏರೆಗಣ್ಣ ಗುರ್ತೊಂಡ ಒಂತ ಜನಕ್ಕೆ ಕಮ್ಮಿ ಗುರ್ತಪ್ಪು ದಯಪಂಡ 6 ಇಂಚ ತುಯರ ತಿಕ್ಕುನು ಕಮ್ಮಿ ನಮ್ಮ ಅಷ್ಟಮಿ ಚೌತಿ ದೀಪಾವಳಿ ಇಂಚಿನ ದಾದಾಂಡ್ಲ ಉತ್ಸವ ಬತ್ತಂಡ 6 ವೇಷ ಬಾರ್ದುಪ್ಪುವೇರು ಯಾನ್ಲ ಮೋಣೆ ಇನಿತು ಇನ್ನು ಐಕೆ ಅನ್ಕೆ ಎನ್ನಿ ಏರೆಗಣ್ಣ ಗುರ್ತೊಂಡ ದಯಪಂಡ ನಮ್ಮ ತೂದು ಪೂಜ ನಮಗೆ ಗೊತ್ತುಂಡು ಈ ಸಂದರ್ಭ ವೇಷಪಾರ್ದು ಆ ವೇಷಪಾರ್ದು ಇಂಚಿನ ಕಲೆಕ್ಷನ್ ಆಪಣ ಆ ಕಾಸನಾರು ಇಲ್ಲಡೆ ಕೊನೊಪ್ಪುಜೇರು ಆ ಕಾಸನ ಪೂರ ಸಂಗ್ರಹಣ ಮಲ್ತೊಂದು ಆ ಕಾಸಡ್ ಬಡವೇರೇರುಲ್ಲೇರು ಅಶಕ್ತರೇರುಲ್ಲೇರು ಅನಾರೋಗ್ಯ ಪೀಡಿತರು ಅಕ್ಲೆಗೆ ವಿಶೇಷವಾದ ಆ ಕಲೆಕ್ಷನ್ ಪೂರ ಕಾಸನ ಒಂಜಿ ಪೈಸದಿ ಒಂದೆ ಪೂರ ಕಾಸನ ಆ ಜನಕ್ಲೆಗೋಸ್ಕರ ಉಪಯೋಗ ಮಲ್ಪನಂಚಿನ ಮಲ್ಲ ಒಂಜಿ ಮನಸ್ಸುಪ್ಪುನಂಚಿನ ಮನುಷ್ಯ ಇತ್ತಿನೆಟ್ಟಾಗ ಅರೆಗೆ 1 ಕೋಟಿ 30 ಲಕ್ಷ ರೂಪಾಯಿ ಮುಟ್ಟ ಕಲೆಕ್ಷನ್ ಆತನಿಗೆ ಆ ಕಾಸಡು 1 ಪೈಸಲ ಅರಡಜ್ಜಿ ಏರೆಗೆ ಬಂಗೊಂಡು ಅಕ್ಲೆಗೆ ಕೊಡ್ತೀರಾರು ಐಕಾದರಿಗೆ ನಮ್ಮ ಅಭಿನಂದನೆ ಮಲ್ಪ ಅವೇ ತೊಟ್ಟಿಗೆ ಎಂಕೊಂಜಿ ತಿಕ್ಕಿನ ಮಾಹಿತಿದ ಪ್ರಕಾರ ಅರೆಗೊಂಜಿ 25,000 ರೂಪಾಯಿ ಕೊರಿಯರಿಗೆ ಸ್ವಾಮೀಜಿ ಈರದಾಂಡ್ಲೆ ಎಡ್ಡೆ ಅಲ್ಲಿಂದ ಆರು ಅವೇನ್ಲ ಕೊರಿಯರಿಗೆ ಪಿರ ಅಂಚಾದ ಆರು ನಮಕ್ ಮಾತೆರೆಗಳ ಆದರ್ಶ ಅಂದ ಪನೊಂದು ರವಿ ಕಟ್ಟಪಾಡಿ ಮೇರೆಗೆ ನಮ್ಮ ಮಾತೇನಲ್ಲ ಪ್ರವಾದವರ ಜೋರಾದ ತಾಟಿ ಬಿಟ್ಟದು ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಳ್ಳೋದಕ್ಕೆ ಏನೋ
ನಮ್ಮೊಟ್ಟಿಗೆ ಸುಶೀಲ್ ಅಣ್ಣೆ ಉಳ್ಳೇರು ಎಂಕುಲು ಅರೇನು ಸುಶೀಲ್ ಅಣ್ಣೆ ಪನ್ಪೇನೆ ಸುಶೀಲ್ ಕುಮಾರ್ ಅರ್ನ ಯಾನೊಂಜಿ ಸರ್ತಿ ಪಂಡೆ ಸ್ವಾಮೀಜಿ ಯಾರು ಇಂಚ ನಮ್ಮ ಕ್ಷೇತ್ರಗೂ ಮಲ್ತದಿರಂದು ಕಾರ್ಯಕ್ರಮ ಆಯ್ಬೇಕೆ ನಾನು ಉಂತದಿದ್ದು ಪಂಡೆ ನನ್ನ ಪಂಡ ಜಾಗರ್ತೆ ಸತೀಶ್ ಅಣ್ಣೆ ಮೆಲ್ಲ ಕೆಬಿಟಿ ಪನೊಂದುಲೇರು ಅವೇನು ಆನಿ ಪಂತಿನೇನೆ ಆಂಡ ಆರು ಪಂತೀರು ಪಂಡ್ರೆ ಬಲ್ಲಿ ಯಾನು ಓವಿನ ಮಲ್ತಂಡಲ್ಲ ಕ್ಷೇತ್ರಗೋಸ್ಕರ ಮಲ್ತೀನಿ ಏರೆಗೋಸ್ಕರ ಲತ್ತು ಅಂಚಾದ ಸತೀಶ ಸುಶೀಲ್ ಅಣ್ಣನ ಸೇವೆನೆ ನಿರಂತರವಾದ ಸ್ಮರಣೆ ಮಲ್ಪುವ ಇರಿಗೆ ರಾಜಗುಳಿಗನ ಸಂಪೂರ್ಣ ಅನುಗ್ರಹ ಪಡೋದು ಪ್ರಾರ್ಥನೆ ಮಲ್ತೊಂದು ಸತೀಶ್ ಅಣ್ಣ ಅರೆಗೊಂಜಿ ಶಾಲನ ಪರವಾದ ಆತ್ಮೀಯವಾದ ಎತ್ಕೊಂಡು ಕೇನನು ಆತ್ಮೀಯರೇ ನಮ್ಮ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮ ಇಡೀ ಪ್ರಪಂಚಾದ್ಯಂತ ಪ್ರಸಾರ ಒಂದುಂಡು ಒಂದೇನು ಮಲ್ತೊಂದು ಪುನಂಚಿನ V4 ಚಾನಲ್ದ ದಂಡರಾಜ್ ಬೊಕ್ಕ ಆಶೀಶ್ ಒಲೇರು ಮೇಕ್ಲೆಲ್ಲ ನಮ್ಮ ಮಾತೇನ ಪರದ ಆತ್ಮೀಯವಾದಿ ಎತ್ಕೊನೊಂದುಲ್ಲ ಫೋಟೋಗ್ರಾಫರ್ ನಂಗೆ ಸಹಕಾರ ಮಾಡಿದ ನವೀನ್ ಬಂಗೇರ ಮೇರೆಲ್ಲ ಆತ್ಮೀಯವಾದಿ ಕಾರ್ಯಕ್ರಮ ಎತ್ಕೊನೊಂದುಲ್ಲ ನಮ್ಮ ಗಜಾನನ ಸಂಸ್ಥೆ ಜಯಂತ್ ಅಣ್ಣೆ ಆರೆ ಮುಲ್ಪರ್ದೆ ಸಿಗ್ನಲ್ ಮಲ್ತಂಡ ಹೆಚ್ಚು ಕಡಿಮೆ ಮಲ್ಪೇರು ಸೌಂಡುಡು ನಮಗೆ ವಿಶೇಷವಾದ ಸಹಕಾರ ಮಲ್ತಂದುಲ್ಲೇರು ಅರೆಲ್ಲ ಆತ್ಮೀಯವಾದಿ ಕಾರ್ಯಕ್ರಮ ಎತ್ಕೊನೊಂದುಲ್ಲ ಮಾತ ಗಣ್ಯ ಅತಿಥಿ ನಾಕ್ಲೇನ ಬನ್ನಾಗ ಬಾರಿ ಪೊರ್ಲುಡು ಚೆಂಡೆ ಬಿಟ್ಟು ಎತ್ಕೊಂಡು ಪುನಂಚಿನ ಶ್ರೀದೇವಿ ಚೆಂಡೆ ಬಳಗ ಪಚ್ಚನಾಡಿನ ತಂಡ ಸದಸ್ಯರಿಗಳ ಆತ್ಮೀಯವಾದ ಎತ್ಕೊನೊಂದುಲ್ಲ ನಮ್ಮ ಪ್ರಾರ್ಥನೆ ಪ್ರತಿ ವರ್ಷ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ತಂಡ ಕ್ಷೇತ್ರದ ದಾದ ಕಾರ್ಯಕ್ರಮ ಹಾಪುಂಡಲ್ಲ ಪೊರ್ಲುಡು ಪ್ರಾರ್ಥನೆ ಮಲ್ಪನೆ ಇருந்து ಕೇಂಡ ಅವು ನಮ್ಮ ಸುಧಾಕರ್ ಅಂಚನ್ ಪಚ್ಚನಾಡಿ ಅರೆಲ್ಲ ಆತ್ಮೀಯವಾದಿ ಕಾರ್ಯಕ್ರಮ ಎತ್ಕೊನೊಂದುಲ್ಲ ಕ್ಷೇತ್ರ ಡಾಪಿನಂಚಿನ ಮಾತ ಕಾರ್ಯಕ್ರಮದ ನಿರೂಪಣೆನ ಬಾರಿ ಪೊರ್ಲುಡು ಮಲ್ತೊಂದು ಪುನಂಚಿನ ಲಕ್ಷ್ಮೀಶ ಸುವರ್ಣರು ಪ್ರಖ್ಯಾತ ಕಾರ್ಯಕ್ರಮ ನಿರೂಪಕರು ಮೇರೆಲ್ಲ ಆತ್ಮೀಯವಾದಿ ಕಾರ್ಯಕ್ರಮ ಎತ್ಕೊಂಡೊಂದಿಲ್ಲ ಗೌರವ ಡಾಕ್ಟರೇಟ್ ಪುರಸ್ಕೃತರೆ ಅಂಚೆ ನಮ್ಮ ಮಾತಿನಲ್ಲ ಆತ್ಮೀಯರು ರಾಕೇಶ್ ಕುಮಾರ್ ಒಲೆರು ಅರೆಲ್ಲ ಆತ್ಮೀಯವಾದ ಕಾರ್ಯಕ್ರಮ ಎತ್ಕೊಂಡೊಂದಿಲ್ಲ ಈ ಕಾರ್ಯಕ್ರಮದ ವಿಶೇಷವಾದ ಗೌರವ ಪಡೆಯರು ಪುನಂಚಿನ ಹಿರಿಯರು ಬೇತೆ ಬೇತೆ ದೈವಾರಾಧನೆ ಕ್ಷೇತ್ರ ಭೂತಾರಾಧನೆ ಕ್ಷೇತ್ರ ಬೇತೆ ಬೇತೆ ಕ್ಷೇತ್ರದ ಗಣ್ಯರು ಅಕ್ಲೆಲ್ಲ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ ಶೈಕ್ಷಣಿಕ ಸಾಧನೆ ಮಲ್ತಿನಂಚಿನ ಜೋಕ್ಲೆಲ್ಲ ನಮ್ಮ ಈ ಸಂದರ್ಭಡು ಸ್ವಾಗತ ಕಾರ್ಯಕ್ರಮಡು ಸನ್ಮಾನ ಅಕ್ಲೆಲ್ಲ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ ಈ ಮಾತ ಕಾರ್ಯಕ್ರಮನು ಪೊರ್ಲು ಮಲ್ತ ಕೊರಿಯರ ಈತ ಪೊರ್ತು ಉಪಸ್ಥಿತಿ ಇರುತ್ತದೆ ನನಲಾತ ಪೊರ್ತು ಉಪಸ್ಥಿತಿ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತೊಂದು ಪುನಂಚಿನ ಮಾತ ನಾಗರಿಕ ಬಂಧುಲೆಗೆ ಭಕ್ತಾದಿ ಬಂಧುಲೆಗಳ ಆತ್ಮೀಯವಾದ ಸ್ವಾಗತನ ಮಲ್ತೊಂದು ಸ್ವಾಮೀಜಿ ಓ ದೂರೊಡುಲ್ಲೇರು ಎಂಕ್ಲೆಗೆ ಮಧ್ಯಾಹ್ನಗೊಂತೆ ಅಟಿಲ್ದ ವ್ಯವಸ್ಥೆ ಒಂದುಂಡು ತೋಜು ಒಂದಿಜ್ಜೇರಕುಲು ಪಂಡ ಶಾಮಿಯನ ಅಡ್ಡಪಾದಂಡು ದಯಾನಂದ ಅಣ್ಣೆಪ್ಪು ನಾರಾಯಣ ಅಣ್ಣೆಪ್ಪು ವಿಶೇಷವಾದ ಆನಂದನೆ ಕ್ಷೇತ್ರ ಸೇವೆ ಮಲ್ಪ ಮಾತ ಬೇತೆ ಬೇತೆ ಕ್ಷೇತ್ರಗಳು ಸಾಧನೆ ಮಲ್ತೊಂದು ಪುನಂಚಿನ ಕೆಲಸನ ಮಲ್ತೊಂದು ಪುನಃ ಮಾತಿನೆಲ್ಲ ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದು ಸ್ವಯಂ ಸೇವಕರಾದ ಕೆಲಸ ಮಲ್ಪನೆ ಮಾತ ಬಂಧುಲೆಲ್ಲ ಆತ್ಮೀಯವಾದ ಎತ್ಕೊಂಡೊಂದು ಈ ಎತ್ಕೊಂಡೊಂದು ಲೇಸೊಂದಿರ್ದು ಅನು ವಿರಮಿಸೊಂದುಲ್ಲೇ ಸೊಲ್ಮೇಲೆ ಸೊಲ್ವೆಲು ಮಾತ ಚಾವಡಿದ ಬಾಂಬುಡುಪು ನಂಚುತ್ತಿನ ಬಿನ್ನೇರೆ ನಂಚಿನ 70 ಸೇರಿ ನಂಚುತ್ತಿನ ಮಾತೆರೆಲ್ಲ ಬಾರಿ ಮೋಕೆಡು ಎದುಕೊಂಡು ನಂಚುತ್ತಿನ ನಮ್ಮ ಬಾಲಕೃಷ್ಣನೇ ಅರೆಗಳ ಅರೆಲ್ಲ ಮೋಕೆಡು ಎದುಕೊಂಡು ಅದರಿಗೆ ಸೋಲೈತದ ಸೊಲ್ಮೇನೆ ಸಂದಾಯಿತ ಮಲ್ತದ್ದು ಬಂದುಲೆ ಮೊದಲನೇದು 10ನೇ ವರ್ಷದ ಆಟಿಡೊಂಜಿ ದಿನದ ಲೇಸು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡು ಮನೆ ಗುತ್ತು ಬಂದಲೆಡೆ ನಡಪು ನಂಚುತ್ತಿನ ಲೇಸು ಈ 10ನೇ ವರ್ಷದ ಲೇಸು ಗೌಜಿ ಗರ್ಧದ ಲೇಸು ಕಾಂಡಿಯರ್ದು ಬಯ್ಯ ಬರಮುಟ್ಟ ನಡಪನ ಚುತ್ತಿನ ಲೇಸು ಪೊರ್ಲುಡೆ ಕೋಡಿ ಎತ್ತೋಡು ಪನ್ಪುನ ಚುತ್ತಿನ ಅಂಗ ಅರಿಕೆನೆ ದೈವ ದೇವರಡ ನಟ್ಟೊನೊಂದು ಚಾವಡಿದ ಬಾಮುಡುಪನ ಚುತ್ತಿನ ಮಾತ ಬಿನ್ನೇರ್ನ ಕುಲ ಪರಂ ಪೂಜ್ಯ ಸ್ವಾಮಿ ಜಿಲೆನ ಅನುಭವಕ್ಕೇನೊಂದು ತನ್ನ ದಿವ್ಯ ಅಸ್ತೋಡು ಹಜರೆ ಮಾತ ಚಾವಡಿದ ಬಾಮದ ಬಿನ್ನೇರ್ನ ಕುಲು ಒಟ್ಟು ಕೈ ಸೇರಾದ ಈ ಕಂಚಿದ ಸನಾದಿಗದ ನೆನೆ ಅರ್ಲಾದ ಈ ಲೇಸನ ಎಂಗ್ಲಿಗೆ ಉದೀಪನ ಮಲ್ತು ಕೊರಡು ಬಂದರೆ ಕಡ ಭಿನ್ನ ಇತ್ತೊಂದುಲ್ಲ ಚಾವಡಿದ ಬಾಮುಡುಪನ ಚುತ್ತಿನ ಪರಂ ಪೂಜ್ಯ ಸ್ವಾಮಿ ಜಿಲೆನ ದಿವ್ಯ ಅಸ್ತೋಡು ಆಯ್ತು ಒಟ್ಟಿಗೆ ಮಾತ ಬಿನ್ನೇರ್ನಕುಲ ಒಟ್ಟು ಕೈ ಸೇರಾದ ಈ ಕಂಚಿದ ಸನಾದಿಗದ ನಿನೆ ಅರ್ಲಾವುನ ಮುಖೇನ ಈ ಲೇಸನ ಎಂಗ್ಲಿಗೆ 10ನೇ ವರ್ಷದ ಗೌಜಿದ ಲೇಸನ ಉದೀಪನ ಮಲ್ತು ಕೊರಡು
ಕಂಚಿದ ಸಾನಾದಿಗದ ನಿನ್ನೆ ಅರ್ಲಾದ ಐದು ಬುಕ ಕಲಸದ ಉಲೈ ಬಾರುಂಡು ಬಾರದ ಮಿತ್ತು ತಾರದ ಪೂವುಂಡು ಆ ತಾರದ ಪೂನು ಅರ್ಲಾವುನ ಮುಖೇನ ಬಹುಶಃ 10ನೇ ವರ್ಷ ಈ ಲೇಸು ಅಂಚನೆ ಅರ್ಲೋಡು ಪನ್ಪುನ ಚಿಚ್ಚಿನ ಅಂಗಲಪ್ಪು ನಮ್ಮವು ಆ ತಾರದ ಪೂನು ಅರ್ಲಾವುನ ಮುಖೇನ ಕ್ಷೇತ್ರ ನಡಪುನ ಚಿತ್ತಿನ ಮಾತ ಧಾರ್ಮಿಕ ಶೈಕ್ಷಣಿಕ ಸಾಂಸ್ಕೃತಿಕ ಲೇಸಲು ಮಾತ ಪೊರ್ಲುಡೆ ಕೋಡಿ ಎತ್ತುಡು ಪಡೆದು ಇಡುವ ಶ್ರೀಮಂತರಾಜ ಗುಲಿಗಡ ಅಂಚನೆ ಪರಿವಾರ ಸಚ್ಚಲೆಡ ನಟ್ಟುನೊಂದು ಈ ಲೇಸನ ಹೆಗ್ಲೆಗೆ ತುಡರ್ ಅರಲ್ತದೆ ಉದ್ದೀಪನ ಮಲ್ತುಕೊನ್ನ ಚಿತ್ತಿನ ಪರಂಪೂಜ್ಯ ಸ್ವಾಮೀಜಿಲೆ ಅಂಚನೆ ಚಾವಡಿದ ಬಾಮಡುಪನ ಚಿತ್ತಿನ ಮಾತ ಬಿನ್ನೆರೆಗೆ ಸೋಲೈತದೆ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದುಲ್ಲ ಬಂದುಲೆ ನನ್ನ ದುಮಗೆ ಈ ಕ್ಷೇತ್ರದ ಬಗ್ಗೆ ದೋಷ ಪದ್ನಾಡು ಪದಿಮೂಜಿ ವರ್ಷದ ನಿರಂತರವಾದ ಧಾರ್ಮಿಕ ಬೇಲೆಲು ಮೂಲು ಆ ಒಂದು ಪುನಂಚಿತ್ತಿನ ಒಂದು ಕಾರಣಿಕದ ಕ್ಷೇತ್ರ ಅಜಾದ್ ಈ ಕ್ಷೇತ್ರದ ಧರ್ಮದರ್ಶಿಲು ನಮ್ಮ ಸತೀಶ್ ಬಂದಲೆ ನಮ್ಮ ಟುಗುಲರೆ ಈ ಸುರುಕಾದ ಒಂದು ಪ್ರಾಸ್ತಾವಿಕದ ನುಡಿನ ಆರು ನುಡಿ ಸೇಸಿನ ಆರು ಬಿತ್ತೋಡು ಪಂಡದಾಡ ಭಿನ್ನಾಯ್ತು ಒಂದಲ್ಲ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲೆ ಅಂಜನೆ ನಮ್ಮೊಟ್ಟಿಗೆ ಮೊದಲೇ ಬಿನ್ನೇರಾದ ಬಿನ್ನೇರಿಂದ ಪನ್ಪನೇರ್ಲ ಜಾಸ್ತಿ ನಮ್ಮ ಮಾತೇನಲ್ಲೋಜಿ ಆತ್ಮೀಯರು ದೂರದ ಬೆಂಗಳೂರು ಉಪ್ಪುನಂಚಿತ್ತಿನ ಉದ್ಯಮಿಲು ಶ್ರೀಯುತ ಪ್ರಕಾಶ್ ಕುಂಪಲ ನಮ್ಮೊಟ್ಟುಗುಲ್ಲೇರೆ ಇನಿ ಬಿನ್ನೇರಾದ ಈ ಲೇಸಿಡಾರು ಪಾಲು ಪಡೆಯೊಂದುಲ್ಲೇರೆ ಕ್ಷೇತ್ರಡೆ ನಡಪುನಂಚಿತ್ತಿನ ನಮ್ಮ ಕುಂಭಾಭಿಷೇಕ ಅದುಪ್ಪು ಬೇತ ಮಲಮಲ್ಲ ಮೂಲು ఆయన చుట్టిన లేస్ ఇంచునుండ ధార్మిక కార్యక్రమాలు ఇంచునుండ ఇక మాత వంజి మల్ల బల కొర్తినారు ನಮ್ಮ ಪ್ರಕಾಶನ್ನೇ ಕೂಡ ಬೆಂಗಳೂರು ಬತ್ತಿನಾರು ಸೀದಾ ಇಡೇ ಬತ್ತದ ಈ ಕ್ಷೇತ್ರಗೆ ಬತ್ತದಾರು ಮುಲ್ತುರ್ದು ಪೋಯಿನಾರು ಸೊ ಇನಿ ಈ ಲೇಸುಡಾರು ನಮ್ಮೊಟ್ಟಿಗೆ ಬಿನ್ನೇರಾದುಲೇರೆ ಪ್ರಕಾಶ್ ಕುಂಪಲ ಮೇರೆಗೆ ನಮ್ಮ ಮಾತೇನಾರು ಬರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತುಂದರೆ ನಮ್ಮ ಕೇಳಿ ಇದಕ್ಕೊಂದು ಅರೆಗೆ ಧರ್ಮದರ್ಶಿರು ಸತೀಶ್ ಪೂಜಾರ್ಲು ಸತೀಶನ್ನೇ ನರೆಗೊಂಜಿ ಬಿಪ್ಪದ ಶಾಲೆ ನೆಂಪದ ಪೂರ್ಪಾನ ಕೊರದು ಇಲೇಸಗಾರ ಮಕ್ಕಳಿದುಕೊಂಡು ಮೊದಲೇ ನನ್ನ ದುಬ್ಬಗೆ ಪ್ರಾಸ್ತಾವಿಕದ ಪಾತೆರೆಗಾದ ಯಾರ ಪಾತೆರ ಕಟ್ಟೆಗೆ ಧರ್ಮದರ್ಶಿಲಿನ ಇದಕ್ಕೊಂದಿಲ್ಲ ಸತೀಶನ್ನೇ ಕ್ಷೇತ್ರದ ಬಗೆಟ್ ಲೇಸದ ಬಗೆಟ್ ಒಂದು ಎರಡು ಪಾತೆರೆ ಈ ಮೈಕ್ ಬೆಂಡ ಅಭಿನಿಡ್ತಾಡೆ వచ్చి ಇನಿ ಮಾಗನೇನು ಕಾಪುನಂಚಿತ್ತನ ಕದ್ರಿ ಮಂಜುನಾಥ ದೇವರನ ದುಂಬುದಿ ಒಂದು ಅಂಚನೆ ಕುಡುಪು ಅನಂತ ಪದ್ಮನಾಭ ದೇವರನ ದುಂಬುದಿ ಒಂದು ಗ್ರಾಮದ ದೈವಾಯನಂಚಿತ್ತನ ಜುಮಾದಿ ಬಂಟೆ ಪಿಲ್ಚಂಡಿನ ದುಂಬುದಿ ಒಂದು ಸ್ಥಳತ್ತ ನಾಗದೇವರು ಉಲ್ಲಾಲ್ದೆಮ್ಮ ಭೈರವೆ ಅಂಚನೆ ಕುಪ್ಪೆಟ್ಟು ಪಂಜುರ್ಲಿ ಪರಿವಾರ ಶಕ್ತಿಲು ಅಂಚನೆ ಶ್ರೀಮಂತರಾಜಗುಳಿಗನ ದುಂಬುದಿ ಒಂದು 10 ವರ್ಷದಿಂಚಿ ಎಂಕಲೊಂಜಿ ಆಟಿಡೊಂಜಿ ಕೂಟ ಅಂದು ಮಲ್ತೊಂದಿತ್ತ ಸುರುಟ್ಟು ಎಂಕಲೆಗು ಶಾಮಿಯಾನ ಮತ ದಾಲಜ್ ಎಂಕಲ್ನ ಪಪ್ಪನ ಪಲೀತ್ತೇರು ಆರೊಂಜಿ ಮಡಲ್ ಮೊಡೆದು ಕೊರ್ಂಡ ಆ ಮಡಲನೆ ದೊಂಪ ಪಾರ್ದು ಎಂಕಲೊಂಜಿ ಸುರೂಕು ಆಟಿಡೊಂಜಿ ಕೂಟ ಮಲ್ತೇನೆ ಆ ಆಟಿಡೊಂಜಿ ಕೂಟ ಮಲ್ಪುನು ಖಾಲಿ ಒಂಜಿ ಆಟಿಡೊಂಜಿ ಕೂಟ ಮಲ್ತಂಡಾವಂದು ದಾದಾಂಡಲ ಒಂಜಿ ದಾನ ಧರ್ಮ ಮಲ್ಪೋಡು ಸನ್ಮಾನ ಕಾರ್ಯಕ್ರಮ ಮಲ್ಪೋಡು ಅನುದಾನ ಕೊರೋಡು ಪಣದು ಒಂಜಿ ಯೋಜನೆ ಬನ್ನಗ ಎಂಕ್ ಸುರುಕು ತೋಜಿನಿ ಗ್ರಾಮದ ಅಂಗವಿಕಲೇರಿ ಏರುಲ್ಲೇರು ಅಕ್ಲೆಗೆ ಒಂಜಿ ಸನ್ಮಾನ ಮಲ್ಪುನ ಅನುದಾನ ಕೊರ್ಪುನ ಅಂಚನೆ ಗ್ರಾಮದ ಏರು ವಿದ್ಯಾಭ್ಯಾಸ ಎಜುಕೇಷನ್ ಪನ್ಪ ವಿದ್ಯಾಭ್ಯಾಸ ಏರು ಉಲ್ಲೇರು SSLC ಅವಾರ್ಡು ಸೆಕೆಂಡ್ PUC ಅವಾರ್ಡು ಅಕ್ಲೆಗಲ ಅನುದಾನ ಕೊರ್ದು ಸನ್ಮಾನ ಮಲ್ಪುನ ಚಿತ್ತನ ಕಾರ್ಯಕ್ರಮ ನಿರಂತರವಾದ ಬರೋಂದಿತ್ತಂಡು ಇಂಚೇನೆ ಸನ್ಮಾನ ಮಲ್ಪುನ ಚಿತ್ತನ ಸಂದರ್ಭಡು ತಾದನಾದ ಕುಲೊಂದಿತ್ತಿನ ಚಿತ್ತನ ಸಂದರ್ಭಡು ನಮ್ಮ ಗ್ರಾಮಡೊಂಜಿ ಪಾಪದ ಬಡ ಕುಟುಂಬದ ಕುಲುಲ್ಲೇರು ಈ ಪ್ರಾಯದಕ್ಲೆಗೊಂಜಿ ಹರಿಕೊರ್ನ ದಾನೆ ನಿಕ್ಕಿ ಏರಾಂಡಲ ಒಂಜಿ ಅನುದಾನ ಕೊರುವೆರ ಅಂದು ಪನ್ನಗ ಒಂಜಿ ಆ ಐತ ಒಂಜಿ ವಾರಾವಡನ್ನೆನೆ ಒಂಜಿ ಜನತಿಕೇರಿ ಯಾನು ಕೊರ್ಪೆ ಸಸ್ಸನ್ನ ಪಂಡೇರಂಚ ಅಚ್ಪೋ ವರ್ಷದ ಪ್ರಾಯದಕ್ಲೆಗೆ ಮಾತ ಎಂಕುಲು ಸೀರೆ ಅರಿಪುರ ಕೊರೊಂದು ನಿರಂತರವಾದ ಎಂಕುಲು ಬರೋಂದಿತ್ತ ಅಂಚತ್ತಂದೆ ನಮ್ಮ ಇಡೀ ದಕ್ಷಿಣ ಕನ್ನಡದ
ದೈವಾರಾಧನೆ ಆವಡು, ಕ್ರೀಡೆ ಆವಡು, ನಮ್ಮ ಗಡಿಕಾಪುನಂಚಿತ್ತನ ಯೋಧರ ಆವಡು ಮುಕ್ಲಿನ ಮಾತ ಲೆತ್ತದ ಸನ್ಮಾನದ ಕಾರ್ಯಕ್ರಮ ಮಲ್ತೊಂದಿತ್ತೆ. ಅವತ್ತಂದೆ ನಮ್ಮ ಶ್ರೀಮಂತರಾಜಗುಳಿಗನ ಕ್ಷೇತ್ರಡು ನೂದನೆ ಕೋಲೋತ್ಸವಗೂ ಈ ಅಂಗನೋಡು 40 ಜನ ಸೇವೆ ಮಲ್ತೀರು. ಅಕ್ಲೇನು ಒಂಜೇ ವೇದಿಕೆಡು 40 ಜನಕ್ಕುಲ ಒಂಜೇ ವೇದಿಕೆಡು ಅನುದಾನ ಕೊಡ್ದು ಸನ್ಮಾನ ಮಲ್ದ. ಇಂದು ಶ್ರೀಮಂತರಾಜಗುಳಿಗನ ಆಶೀರ್ವಾದ. ಈ ವರ್ಷ 10ನೇ ವರ್ಷ ದಾದ ಮಲ್ಪುನು 10ನೇ ವರ್ಷಗೂ ಒಂದು ಪನ್ನಗ ಇಂಚಿಂಚಿನ ಒಂಜಿ ಕಾರ್ಯಕ್ರಮದಿ ಓಡು. ಈ ವರ್ಷ ಅರಿತೊಟ್ಟಿಗೆ ಪ್ರಾಯದಕ್ಲೆಗೆ ಸೀರೆಲ ಕೊರಡು ಬಕ್ಕ ಬಾಕಿದ ಮಾತ ದುಂಬಿತ್ತಿಲ ಕನೆ ಸನ್ಮಾನ ಕಾರ್ಯಕ್ರಮ ಅಕ್ಲೆಗೆ ಅನುದಾನ ಕೊರಡು ಪಣದು ದುಂಬತ್ತಲ ಅದು ಪಿದಾರ್ದು ಇನಿ ಎಂಕ್ಲೆಗೆ ವೇದಿಕೆಡು ಮಲಮಲ್ಲ ಒಂಜಿ ವ್ಯಕ್ತಿನ ಕುಲುಬೋಡು ಒಂದು ಪಂದು ಸುರೂಕು ಯಾನು ಸ್ವಾಮೀಜಿ ನಡೆಗೆ ಪೋಯೆ ಅರೆಗೆ ಎಂಕುಲು ಪೋಪಿಡಿ ಬಣ್ಣಗ ಭಾರಿ ಖುಷಿ. ಸುರೂಕು ಆರ್ ಲೆತ್ತದು ಅವಳ ಎಂಗುಲು ಫಲವಸ್ತು ಮತ ಕೊನಂಡು ಮತ ದಾಯೆ ನಮ್ಮನೆತ ಈ ಎಣ್ಣನೆ ಏತ ಗುಳಿಗೆಲ್ಲ ಎಣ್ಣನೆ ಏತ ಇಂದು ಮತ ಬೋಡ ಬಂದು ಎಂಕುಲು ಅವಳು ಕುಲ್ದು ಅರಡ ಕೆಲವು ಮಾತ ಎಡೆಡ್ಡೆ ಮಾಹಿತಿಲು ಆ ರೀತಿ ಪನುವೇರು ಅರೆ ಎಂಕಲಿಗೆ ಎಡೆಡ್ಡೆ ಮಾಹಿತಿ ಕೊರ್ಪಿನಿ ಏರಿಕೆ ಎನ್ನಗ ಎಂಕಲ ಸ್ವಾಮೀಜಿ ಅರೆಗೊಂಜಿ ಜೋರಾದೊಂಜಿ ತಾಟಿ ಬೊಟ್ಟೋಡು ನಿಕುಲು ಅವು ಅಂಚತ್ತು ಇಂಚತ್ತು ಅಂಚ ಅಂದು ಏರು ಪನ್ಪುನಿ ಪನ್ನಗ ಅವು ಆರೆ ಎಂಕ್ ಭಾರಿ ಖುಷಿ ಯಾರಡ ಭಾರಿ ಸಂತೋಷ ಅಂಚಾದು ಎಂಕಲ್ನ ಶ್ರೀಮಂತರಾಜಗುಳಿಗನ ಆಶೀರ್ವಾದೋಡು ಇನಿ ವೇದಿಕೆಡು ಕುಲ್ದೇರು. ಅಂಚೆನೆ ನಮ್ಮ ವೇದಿಕೆಡು ಮಸ್ತ್ ಜನ ಉಲ್ಲೇರು. ಯಾನು ಮಾತೇರಲಿತ್ತೆ ನಮ್ಮ ಬಾಲಕೃಷ್ಣನ್ನೇ ಮಾತೇರ್ನಲ ವಿಚಾರ ಪೂರ ಪಂಡೇರು ಅಕುಲು ಶ್ರೀಮಂತರಾಜಗುಳಿಗನ ಪ್ರೀತಿದಿ ಇದು ಬೈದೇರು ಪೊಸತ್ತಾದ ನಮ್ಮ ಅಕ್ಕೆ ಬೈದೇರು ಪ್ರಕಾಶನ್ಯ ಬೈದೇರು ಅಂಚೆನೆ ಮಾತೆರ್ಲ ಉಲ್ಲೇರು. ಇನಿ ಕಾರ್ಯಕ್ರಮ ಸುರುಮಲ್ಪುನಗ ನಂಚೂರು ಲೇಟಾಂಡು ದಾದನ ಒಂಜಿ ಬರ್ಸದ ಕೋಡದ ಬರ್ಸತುನಗ ಬಾರಿ ಪೋಡಿಗೆ ಅನ್ ಇನ್ನಿಲ್ಲ ದಡಬಡಾಪುನ ದಯಪನ್ನಗ ಮೂಲೊಂಜಿ ಸೀಟಿದ ಶಬ್ದ ಗೊಂಜಿಲಗೇನಂದು ಅಂಡ ಎಂಕುಲೊಂಜಿ ನಿರಂತರವಾದ ಈತು ವರ್ಷೋಡು ಕೋಲ ಆವಡು ಮೂಲು ವೆಂಚಿನ ಕಾರ್ಯಕ್ರಮ ಆವಡು ಒಂಜಿ ಎಂಕಲ್ನ ಮುಡ ಇಲ್ಲದ ಮಣ್ಣದೊಂಜಿ ಕಾರ್ಣಿಕವು ಇನಿಮುಟ್ಟಲ ಒಂಜಿ ಕೋಲ ಆವಡು ವಾ ಕಾರ್ಯಕ್ರಮ ಆವಡು ಇನಿಮುಟ್ಟಲ ಒಂಜಿ ಬರ್ಸ ಒಂಜಿ ಎಂಕಲಿಗೆ ತೊಂದರೆ ಕೊಡ್ತುಜಿ ಕಾರ್ಯಕ್ರಮ ಮುಗಿ ಕೂಡಲೇ ಬರ್ಸ ಬೈದು ನಂದು ಶ್ರೀಮಂತರಾಜಗುಳಿಗನ ಕಾರ್ಣಿಕ ಮಸ್ತ್ ಭಕ್ತೇರ್ನಕುಲು ಬರ್ಪೇರಿ ಯಾನ ఆయన ಪುಗರೊಡೆ ಆಪುಂಡು ಇತ್ತೆತ್ತೆ ఆయన ಪುಗರೊಡೆ ಆಪುಂಡು ಆ ಒಂದಿನಂಚಿತ್ತನ ಬೇಲೆನ ಶ್ರೀಮಂತರಾಜಗುಳಿಗೆ ಮಲ್ಪಾದು ಕೊರ್ಪೆ ವೇದಿಕೆ ಇಡಿತ್ತಿನಕಲಿಗೆ ಮಾತೆರೆಗಳ ಗೊತ್ತುಂಡು ಮುರಣಿ ಭಾರೀ ಒಂಜಿ ಕಷ್ಟದವು ಎಂಚಿನ ಅಂದು ಪನ್ಪುಚಿ ತಿರ್ಗದು ಕಡೆಕ್ಕು ಬೈದಿನಂಚಿತ್ತನ ಕ್ಷೇತ್ರ ಅಕಲೆಗೆ ಸ್ವಾಧ್ಯ ಆತಂಡು ಕಲ್ವೆ ಒಂಜಿ ಪೆಟಿಗೆಡೆ ಕೊನೆಯಿನ ಬಂಗಾರ ಎಂಗ್ಲೆಗೆ ತಿಕ್ಕುವ ಪಂದು ಇಡೆಗೆ ಬತ್ತೇರು ಒಂಜಿ ಪೊನ್ನ ಸಂಸಾರಲ್ಲ ಎತ್ತೊಂದು ಬತ್ತಂಡು ಅಕುಲು ಇಲ್ಲಡೆ ಪೋದು ಎತ್ತೊಡುಂದಾಂಡ ಯಾನು ಒಂಜೇ ರಕ್ಷ ಕೊಡ್ತೀನಿ ಇಲ್ಲಡೆ ಪೋದು ಎತ್ತೊಡುಂದಾಂಡ ಅವೇ ಕಲ್ವೆ ಎದುರ್ದ ಕಪಟಡು ಕಂತೀತೆ ಎಂಚಗಂತ ದೀತೆ ಎಂದಿಜ್ಜಿ 94 ಲಕ್ಷದ ಬಂಗಾರ ಇಂದು ఆయన ಕಾರ್ಣಿಕ ఆయన ಪುಗರುಡೆ ಆಪುಣಿ ಯಾನು ಕೆಲವದಕ್ಕೆ ಪನುವೇರು ಎಂಬಿ ಇಂಬೆನೇ ದೀವು ಎಂಬಿನಿ ಪುಗರ್ನು ಅಂಚದಾಲಜ್ಜಿ ಬೈದಾರು ನಿಕುಲು ಮಾತೆರ್ಲೆಂಕಲ ಗ್ರಾಮದ ಭಕ್ತೇರ್ನಕುಲು ಬೈದಾರು ಬಾತೆರೆಗಲ ಇನಿತಾತ ದಿನೊಟ್ಟು ಈ ಕ್ಷೇತ್ರಡು ಮಲ್ಲ ಪುದರು ಓಕೆ ಎನ್ನಗ ಒಂಜಿ ಅನ್ನದಾನ ಮಾತ ಸಂತೋಷ ಅಂಡು ನನಲ ಬಲೆ ಶ್ರೀಮಂತರಾಜಗುಳಿಗನ ಅನುಗ್ರಹಾಟ್ ನಿಕಲ್ನ ಇಡೀ ಇಲ್ಲು ಇಡೀ ಗ್ರಾಮ ಇಡೀ ಊರು ಎಡ್ಡಾವಡು ಮಾತ ಬೈದಿನಕ್ಲೆಗೆ ಸೊಲ್ಮೇಲಿನ ಸಂದ ಒಂದು ಎನ್ನೆರಡು ಪಾತ್ರೆಯನ್ನು ಮುಗಿಪುವೆ. ನಮಸ್ತೆ. ಸೊಲ್ಮೇಲು ಸತೀಶನ ತರ ಪದಲೆ ಲೇಸನೆ ದುಬ್ಬುಕನ ಒಂದು ಇನಿ ಬೇತೆ ಬೇತೆ ಮರ್ಗಿಲ್ರಿ ನಡ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಲ್ತಿನ ಚಿತ್ತಿನ ಸಾಧಕರಿಗೆ ಮಾನಾದಿಗೆ ನಡಪೆರೆ ಉಂಡು ಐಟ್ ಅಕ್ಲಿಗೆ ಮಾನಾದಿಗೆ ನನ್ನ ಒತ್ತೆ ಪೊರ್ತುಡೆ ನಮ್ಮ ಮಲ್ಪೆರೆವುಲ ಇರ್ದುಂಬು ರಡ್ಡು ಜನ ಜೋಕುಲು ಲೇರು ದೇವೇರ್ನ ಜೋಕುಲು ಒಂದು ಪನರು ನಮ್ಮ ವೇಕ್ಲೇನು ವಿಶೇಷವೈನ ಚಿತ್ತಿನ ಜೋಕುಲು ದಿಯ ಬಕ ತಶ್ವಿತ್ ಪನ್ಪುನ ಚಿತ್ತಿನ ರಡ್ಡು ಜೋಕುಲೆಗ್ ಒಂಜಿ ವಿಶೇಷವೈನ ಚಿತ್ತಿನ ಒಂಜಿ ಗೌರವದ
ಬಿರಿಸಾಯ ಈ ವೇದಿಕೆ ಡಾಯರ್ ಉಂಟು ಚಾವಡಿ ಡಾಯರ್ ಉಂಟು ಸುರುಕಾದು ಯಾನೆ ದಿಯಾ ಮೇರೆನೆ ವೇದಿಕೆದ ಮಿತ್ ಲೆತ್ತೊಂದುಲ್ಲೆ ಹುಷಾರು ಅಕಲ ಇಲ್ಲದಕ್ಕೂ ಆರೇನೆ ಲೆತ್ತೊಂದು ಬರುಡು ಡಿಸೆಂಬರ್ 20ನೇ ತಾರೀಕು 2005 ಪುಟ್ಟಿನ ಚುಚ್ಚಿನ ದಿಯಾ ಮೇರೆ ಆನ ಪಪ್ಪ ಕಿಶೋರು ಅಚನೆ ಅಮ್ಮ ಸುರೇಖ ಈ ದಂಪತಿಲಿನ ಒಂಜಿ ಮೋಕೆದ ಬಾಲ ದಿಯಾ ಮೇರೆ ಪುಟ್ಟೂರ್ದೆ ಅರೆಗೆ ನಡಪೆರ ಅಸಾಧ್ಯವಾಯಿನ ಚುಚ್ಚಿನ ಬಾಲ ಅಂಚಿತ್ತಿನ ಒಂಜಿ ಕುಟುಂಬಗ್ ಒಂಜಿ ಬಲ ಕೊರ್ಪುನ ಚಿತ್ತಿನ ವೇಳೆ ಈ ಚಾವಡಿಡ್ ಅವೊಂದುಂಡು ದಿಯಾ ಬಕ ತಶ್ವಿತ್ ಅನ ಅಪ್ಪನ ಒಟ್ಟಿಗೆ ಹಾರು ಅನ ಜೀವನನೇ ನಡಪ ಒಂದುಲ್ಲೇರಿ ತಶ್ವಿತ್ ಮೇರೆಗೆ ಪೋಲಿಯೋ ಎತ್ತಿನೇರ್ದವರ ಅರೆಗಿಲ ನಡಪೆರ ಅಸಾಧ್ಯ ಐನೇರ್ದವರ ಆ ರಡ್ಡು ವಿಶೇಷವೈನ ಚಿತ್ತಿನ ದೇವೇರ್ನ ಜೋಕ್ಲೇನೆ ಇನಿ ಆ ದೇವೇರ್ನ ಸಾನ್ನಿಧ್ಯಡ್ ಗುಳಿಗಜ್ಜನ ಸಾನ್ನಿಧ್ಯಡ್ ನಮ್ಮ ಅಕ್ಲೆಗೆ ಒಂಜಿ ಗೌರವದ ಬೇರಿಸಾಯ ಬಿರಿಬಲ ಅಕ್ಲೆಗೆ ಕೊರೊಂದುಲ್ಲ ಚಾವಡಿದ ಬಾಮಡುಪನ ಚಿತ್ತಿನ ಬೆನ್ನೇರ್ನಕುಲು ಸತೀಶನ್ನೇ ಅಂಜನೆ ಅಕ್ಲೆಗೆ ಒಂಜಿ ಗೌರವನ ಸಂದಾಯಿತ ಮಲ್ಪೊಡು ಶ್ರೀಮಂತ ರಾಜಗುಳಿಗನ ಅನುಬಲ ಆ ರಡ್ಡು ಜೋಕ್ಲೇನಲ ಮಿತ್ತು ಪಡು ದಿಯಾ ಬಕ ತಶ್ವಿತ್ ಮಗಳು ರಡ್ಡು ಜನ ಬೋಡ ಆ ರಡ್ಡು ಜೋಕಲ್ನ ಇಲ್ಲದ ಕುಲ್ದೈದೀತ ಇವರ ಚಾವಡಿ ದಂಚಿ ಬರುಡು ದಿಯಾ ಬಕ ತಶ್ವಿತ್ ಮಕ್ಕಳಿಗೆ ಶ್ರೀಮಂತ ರಾಜಗುಳಿಗನ ಅನುಬಲ ಒಪ್ಪಡು ಮನಾದಿಗೆ ದೆತೊನ್ನ ಚುತ್ತಿನ ದಿಯಾ ಬಕ ತಶ್ವಿತ್ ಮಕ್ಕಳಿಗೆ ಸೊಲ್ಮೇನು ಸಂದಾಯಿತ ಮಲ್ತೊಂದುಲ್ಲ ಬಂದಲೆ ಮೊದಲೇ ನನ್ನ ದುಂಬಗೆ ಎಗಡೆ ಬಂಡೆ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಲ್ತಿನ ಸಾಧಕ ನಕ್ಲಿಗೆ ಗೌರವ ರೈಟ್ ಮುಖ್ಯವಾದ ನಮ್ಮ ಶ್ರೀಮಂತ ರಾಜಗುಳಿಗನ ನಡಿಟ್ಟು ನಮ್ಮ ಉಲ್ಲ ಕ್ಷೇತ್ರಡುಲ್ಲ ಈ ಚಿತ್ತಿನ ಈ ಕ್ಷೇತ್ರಡೆ ನಡಪನ ಚಿತ್ತಿನ ಆಟಿಡೊಂಜಿ ಲೇಸು ಬಹುಶಃ ದೈವಾರಾಧನೆ
ಕ್ಷೇತ್ರಡೆ ಬೆನ್ನಿ ಬೆನ್ನೊಂದು ನಿಷ್ಠೆಡೆ ಈ ಒಂಜಿ ಚಾಕರಿ ಮಲ್ತೊಂದು ಪುನಃಚಿತ್ತಿನ 2 ಜನ ಹಿರಿಯರ್ ನಕ್ಲೆಗೆ ಈ ಒಂಜಿ ಚಾವಡಿದ ಗೌರವನ ನಮ್ಮ ಸಂದಾಯಿತ ಮಲ್ಪೆರಬಲ್ಲ ಸುರುಕಾದೆ ಸುರುದ ಮನಾದಿಗೆನೆ ದೆತೊನ್ನಾರು ಹಿರಿಯ ದೈವ ನರ್ತಕರು ಶ್ರೌತ ಕುಟ್ಟಿ ಪಂಬದ ಮೇರೆನೆ ಮಾತೇನೆಲ್ಲ ಜೋರದ ತಾಟಿದ ಹೊರಟು ಮಿತ್ತ ಚಾವಡಿಗೆ ಎದುಕೊನೊಂದಿಲ್ಲ ದದೀದು ಶ್ರೌತ ಕುಟ್ಟಿ ಪಂಬದ ಮೇರೆ ಮಿತ್ತ ಚಾವಡಿಗೆ ಬರುಡು ಸುಮಾರು ವರ್ಷದಿಂದ ದೈವದ ಚಾಕರಿ ಮಲ್ತೊಂದು ದೈವದ ಕೊಡಿ ಅಡಿಟೆ ಬೆನ್ನಿ ಬೆಂದಿನಾರು ಶ್ರೌತ ಕುಟ್ಟಿ ಪಂಬದ ಮೇರ್ನ ಮನಾದಿಗದ ಅವಲೇನೆ ಓದೋಡು ಮಾಡಿದು ಯಾನೆ ನಟರಾಜ್ ಪಚ್ಚನಾಡಿ ಮೇಡ ಬೇನಾಯ್ತೊಂದಿಲ್ಲ ಹಾಲ್ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ರಿಜಿಸ್ಟರ್ಡ್ 3 ಮನೆ ಬಂದಲ್ಲೇ ಪಚ್ಚನಾಡಿ ಮಂಗಳೂರು ದಶಮದ ಸಂಭ್ರಮ ಆಟಿಡೊಂಜಿ ದಿನ ಈ ಒಂಜಿ ಸುಂದರ ಸಾಂಸ್ಕೃತಿಕ ಧಾರ್ಮಿಕ ಕಾರ್ಯಕ್ರಮ ಹಿರಿಯ ದೈವ ನರ್ತಕರಾದ ಶ್ರೀ ಕುಟ್ಟಿ ಪಂಬದ ಅವರಿಗೆ ಪ್ರೀತಿ ಆಧಾರಗಳಿಂದ ನೀಡಲಾಗುತ್ತಿರುವಂತಹ ಸನ್ಮಾನ ತಮ್ಮ ತುಳುವರ ಪ್ರಮುಖ ಆರಾಧನೆಗಳಲ್ಲಿ ಒಂದಾಗಿರುವ ದೈವಾರಾಧನೆ ತನ್ನ ವಿಶಿಷ್ಟತೆಯ ಕಾರಣಗಳಿಂದ ಪ್ರಪಂಚದ ಗಮನ ಸೆಳೆಯುವಲ್ಲಿ ಯಶಸ್ವಿಯಾಗಿದೆ. ಶ್ರದ್ಧೆ ಭಕ್ತಿಯ ಆರಾಧನೆಗೆ ಕಾರಣಿಕವಾದ ದೈವಗಳು ಶೀಘ್ರ ಒಲಿಯುತ್ತವೆ, ಭಕ್ತ ಜನರ ಮನದಾಭಿಲಾಷೆಯನ್ನು ಪೂರೈಸುತ್ತವೆ ಎನ್ನುವ ನಂಬಿಕೆ ನಮ್ಮೆಲ್ಲ ತುಳುವರದ್ದು. ಇಂಥ ಕಾರಣಿಕ ದೈವಗಳ ನರ್ತಕರಾಗಿ ತ್ರಿಕರಣಪೂರ್ವಕವಾಗಿ ಸೇವೆ ಸಲ್ಲಿಸಿರುವ ದೈವ ನರ್ತಕರ ಬಗ್ಗೆಯೂ ಶ್ರದ್ಧಾಳುಗಳು ಅಪಾರ ಗೌರವ ಹೊಂದಿದ್ದು, ಈ ಪುಣ್ಯವಂತರ ಸಾಲಿನಲ್ಲಿ ಹಿರಿಯ ದೈವ ನರ್ತಕರಾದ ಶ್ರೀ ಕುಟ್ಟಿ ಪಂಬದ ಅವರು ಅಗ್ರಗಣ್ಯರಾಗಿ ಕಾಣಿಸಿಕೊಳ್ಳುತ್ತಿದ್ದಾರೆ. ಶ್ರೀಯುತ ಕುಡ್ಡು ಪಂಬದ ಮತ್ತು ಶ್ರೀಮತಿ ಸುಂದರಿ ದಂಪತಿಗಳ ಸುಪುತ್ರರಾಗಿ ಫೆಬ್ರವರಿ 14, 1941ರಲ್ಲಿ ಜನಿಸಿದ ಇವರು ತಮ್ಮ ತೀರ್ಥರೂಪರು ನಿರ್ವಹಿಸಿಕೊಂಡು ಬಂದಿದ್ದ ತಮ್ಮ ಕುಲ ಕಸುಬು ದೈವಾರಾಧನೆಯಲ್ಲಿ ತಮ್ಮ 19ನೇ ವಯಸ್ಸಿನಿಂದಲೇ ಮನಂಪಾಡಿ ಶ್ರೀ ಧೂಮಾವತಿ ಜಾರಂದಯ ದೈವಸ್ಥಾನದಲ್ಲಿ ಶ್ರದ್ಧೆಯಿಂದ ಸೇವೆ ಆರಂಭಿಸುವ ಮೂಲಕ ಧರ್ಮ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಂಡರು. ಅಲ್ಲಿಂದ ಮುಂದುವರೆದು ದಶಕಗಳ ಕಾಲ ಕೈಂಕರ್ಯಗಳನ್ನು ನಿಷ್ಠೆಯಿಂದ ನಿರ್ವಹಿಸಿದ ಪರಿಣಾಮ ಇವರಿಗೆ ತಾಳಿಪಾಡಿ ಗುತ್ತು, ಕಾಂತಬಾರೆ ಬುಧಬಾರೆ ಜನ್ಮಕ್ಷೇತ್ರ, ಕೊಲ್ಲೂರು ಕವತ್ತಾರ ಜೋಗಿಬೆಟ್ಟು ದೈವಸ್ಥಾನ, ಪಡುಬಿದ್ರೆ ಲಯನ್ಸ್ ಮತ್ತು ಲೈಸೆನ್ಸ್ ಸಂಸ್ಥೆ JCI ಮುಲ್ಕಿ, ಅಗರಮೇಲು ಜಾರಂದಯ ದೇವಸ್ಥಾನ ಸೇರಿದಂತೆ ಹಲವಾರು ಕ್ಷೇತ್ರಗಳಿಂದ ಸನ್ಮಾನ ಹಾಗೂ 2016ರಲ್ಲಿ ಕರ್ನಾಟಕ ರಾಜ್ಯ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಕೂಡ ಒಲಿದು ಬಂದಿದೆ. ಇಂತಹ ಸಾಧಕ ಹಿರಿಯ ದೈವ ನರ್ತಕರನ್ನು ಗೌರವಿಸುವುದು ನಮ್ಮೆಲ್ಲರ ಪಾಲಿಗೆ ಹೆಮ್ಮೆಯ ವಿಚಾರವಾಗಿದ್ದು, ಇವರ ಮುಂದಿನ ಜೀವನ ಸದಾ ಸುಖಮಯವಾಗಿರಲಿ. ತಮ್ಮ ಆರಾಧ್ಯ ದೈವ ಶ್ರೀ ಶ್ರೀಮಂತರಾಜಗುಳಿಗನ ಸಂಪೂರ್ಣ ಅನುಗ್ರಹ ಇವರ ಮೇಲಿರಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಜೋರಾದ ಕೈಚಪ್ಪಳಿ ಮೂಲಕ ಹಿರಿಯ ದೈವ ನರ್ತಕರಾದ ಶ್ರೀ ಕುಟ್ಟಿ ಪಂಬದ ಇವರಿಗೆ ಸನ್ಮಾನವನ್ನು ನೀಡುತ್ತಿದ್ದೇವೆ. ಎಲ್ಲರೂ ಜೋರಾದ ಕೈಚಪ್ಪಳಿ ಮೂಲಕ ಇವರಿಗೆ ಗೌರವವನ್ನು ನೀಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಸೊಲ್ವೆಲು ನಟರಾಜ್ ಪಚ್ಚನಾಡಿ ಇವರಿಗೆ ಮೊದಲೇ ದೈವಾರಾಧನಾ ಕ್ಷೇತ್ರದ ಐತ ಕೊಡಿ ಅಡಿಟೆ 6 ಮಲ್ತಿನ ಚುತ್ತಿನ ಚಾಕರಿನೇ ಈ ಪುರ್ತುಗುಗೆ ಏನಾಗಿದೆ ತನ್ನೊಂದು ಚಾವಾಡಿದ ಬಾಮಡು ಅರೆಗೆ ಮಾನಾದಿಗೆ ಬಿಪ್ಪುದ ಶಾಲೆ ತರೆಕುಪೇಟ ನೆಂಪುದ ಕಾಣಿಕೆ ಐತ ಒಟ್ಟುಗು ಪನವುದ ಮನಾದಿಗೆನೆ ಈ ಪುರ್ತುಡು ನಡಪಾಂದುಲೆರೆ ಚಾವಡಿದ ಬಾಮೋದ ಮಾತ ಬಿನ್ನೇರ್ ನಗುಲ್ಲ ಒಟ್ಟು ಕೈ ಸೇರಾದೆ ಶ್ರೀಯುತ ಕುಟ್ಟಿ ಪಂಬದ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಬಲ್ತ 10 ವರ್ಷದ ಈ ಒಂಜಿ ಆಟಿಡೊಂಜಿ ದಿನತ ಈ ನೆಂಪುಡು ಅರೆಗೊಂಜಿ ಮಾನಾದಿಗೆ ನಡಪಡಿಯ ಮಾನಾದಿಗೆ ಸ್ವೀಕಾರ ಮಲ್ತಿನ ಚಿತ್ತಿನ ಜತನ ಚಿತ್ತಿನ ಶ್ರೋತ ಕುಟ್ಟಿ ಪಂಬದ ಮೇರೆಗೆ ಸೋಲೈತದ ಸೊಲ್ವೇನ ಸಂದಾಯಿತ ಮಲ್ತೊಂದು ದುಂಬದ ಲೇಸು ನಡುಪಡ ಚಾವಡಿನ ಎಂಕ್ಲೆಗೆ ಅನುಮಂತು ಕೊರಡು ಬದಲ ನನ್ನ ದುಂಬಗೆ ನಂಗೆ ಮಾತೆರೆಗಲ ಮಜಿ
ಆಶೀರ್ವಾದದ ನುಡಿ ಸೇಸೆನ ಬಿತ್ತೆರಬಲ್ಲೇರು ಪರಮ ಪೂಜ್ಯ ಸ್ವಾಮೀಜಿಲು ಬಹುಶಃ ಒಂಜಿ ವಿಚಾರ ಪನಡು ದಾದಕೆನಗ ಬರ್ಣಿ ಇಂಚಿಪ್ಪಗ ಒಂಜಿ ಕಡೆಟ್ ಕೊರಗಜ್ಜನ ಒಂಜಿ ಗುಡಿ ಪುನರ್ ಪ್ರತಿಷ್ಠೆ ಆಂಡ್ ಸ್ವಾಮೀಜಿಲನ ಮುತಾಲಿಕೆಡು ಬಹುಶಃ ಅವಳು ಆ ಕುಟುಂಬಗ ದೈವದ ಕೊಡಿ ಅಡಿಟಿ ಎಂಚವು ಪೋಡುಬಕ ದೈವದ ಆ ಗುಂಡನ ನಮ್ಮ ಇಂಚ ದೀವೋಡು ಐಕ ಯಾರು ಕೊರ್ನುಂಚಿತಿನ ಉದಾಹರಣೆ ಏರ್ನಕೆನಾಗ ಅವು ನಮ್ಮ ಸತೀಶ್ ಅನ್ನನ ಬಹುಶಃ ಆ ಒಂಜಿ ದೈವದ ಮಿತ್ತು ಆ ದೈವನಾಥ ಬಾಮಿತ್ತೊಂಡು ಆ ಮೋಕೆ ಜೋಕೆಡ ಆ ದೈವನಾರು ತೂವೊಂದುಲ್ಲೇರು ಎಂಚ ತೂವೊಂದುಲ್ಲೇರು ಮಡದು ಅಕ್ಲೆಗೆ ಸ್ವಾಮೀಜಿಲು ಉದಾಹರಣೆ ಕೊಡ್ತೇರು ನಮ್ಮ ಸತೀಶ್ ಅನ್ನನ ಬಹುಶಃ ಅಂಚೆತ್ತಿನ ಒಡನಾಟ ಉಪನಂಚೆತ್ತಿನ ಸ್ವಾಮೀಜಿಲು ಇನಿ ಚಾವಡಿನ ಮೊಟ್ಟುಗುಲ್ಲೇರು ಆಯ್ತು ಒಟ್ಟಿಗೆ ತುರ್ತ ಕಾರ್ಯದ ನಿಮಿತ್ತಲಾರ ಅಗತ್ಯದ ಪೋಯರಬುಲ್ಲೇರು ಅಂಚಾದ ಈತ ನಮಕ್ ಮಾತರೆಗಲ ಆ ಆಶೀರ್ವಾದದ ನುಡಿ ಸೇಸಿನ ಪರಮ ಪೂಜ್ಯ ಸ್ವಾಮೀಜಿಲು ಬಿತ್ತೋಡು ಬಂದಾಡ ಅಭಿನಯ ತೊಂದುಲ್ಲೆ ಹರಿ ನತೋಸ್ಮ್ಯಹಂ ತ್ವಾಕಿಲ ಹೇತುಂ ನಾರಾಯಣಂ ಪೂರುಷಮಾದ್ಯಮವ್ಯಯಂ ಯನ್ನಾಭಿಜಾತಾದರವಿಂದಕೋಶಾತ್ ಬ್ರಹ್ಮಾವಿರಾಸೀದ್ಯತಯೇಷ ಲೋಕಃ ಜಯತ್ಯಜುಕ್ಷೇಣ ಸುಖಾತ್ಮಬಿಂಬಃ ಸ್ವೈಶ್ವರ್ಯಕಾಂತಿಪ್ರತತಃ ಸದೋದಿತ ಸ್ವಭಕ್ತಸಂತಾಪದುರಿಷ್ಟಹಂತ ರಾಮಾವತಾರೋ ಹರಿರೀಶಚಂದ್ರಮಾಃ ಯತ್ರ ಯತ್ರ ರಘುನಾಥಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಭಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ ಅನವಧ್ಯಾತ್ಮಚಾರಿತ್ರ್ಯಂ ವಾದಿಖದ್ಯೋತಭಾಸ್ಕರಂ ವಿದ್ಯಾಮಾನ್ಯ ಗುರುಂ ವಂದೇ ವಿದ್ಯಾವಿದ್ಯೋತಭಾಸ್ವರಂ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಹರಿಗುರುಭ್ಯೋಂ ನಮಃ. ಒಂಜಿ ಪುಣ್ಯದ ಮಣ್ಣು ಅನಂತ ಕಾಲಡು ತನ್ನ ಸಾನ್ನಿಧ್ಯನ ಹುದುಗಾವೊಂದು ಸತೀಶ್ ಬಂದಲೆ ಪನ್ಪನೊಂಜಿ ಬಾಲೆ ಈ ಮಣ್ಣಡು ಪುಟ್ಟದು ಬತ್ತದು ಆ ಬಾಲ್ಯದ ಕೈಟ್ ಸಾನ್ನಿಧ್ಯನ ಪಡೆಯೊಂದು ಸುಮಾರು ಕಾಲಡು ಪೂಜೆ ಆವೊಂದು ತನ್ನ ಉಳೈಪುನ ಅಂತಃಶಕ್ತಿನ ಸಾಮಾನ್ಯ ಜನಕಲಿಗೆ ಮುಟ್ಟು ಲೆಕ್ಕ ಒಂಚಿ ದಿವ್ಯ ಸಾನ್ನಿಧ್ಯ ಬೆಳಗಂಡು ಪಂಡ ಈ ಬಂದಲೆದ ಊರು ಬಂಧನನ್ ಕಳೆಗೊಂಡು ಪನ್ಪುನ ಮುಂಜಿ ಅರ್ಥ ಗುಳಿಗ ಪನ್ಪುನ ಶಬ್ದಡ್ ಬೇತೆ ಬೇತೆ ರೀತಿದ ಅವತಾರಲಾತನು. ಕೆಲವು ಜಾಗಿದ ಪುದರು, ಕೆಲವು ದೈವಪೋದ ಉಂತಿನ ಇತಿಹಾಸ ಈ ರೀತಿನ ಮಾತ ಆ ದೈವದ ಪುದರ್ ಪುರಪ್ಪು ಬಹಳ ಕೀರ್ತಿಗೆ ಬತ್ತಿನಿ ನಮ್ಮ ತೂತ. ಈ ಮಣ್ಣಡು ಒಂಜಿ ವಿಶೇಷ ಪುದರ್ ಶ್ರೀಮಂತ ಪನ್ಪುನ ಅವಿನ್ನಿಕಲು ತುಳುಟ್ಟು ಪಂಡರಡವು ಸಿರಿವಂತೇನ್ ಸಿರಿ ಪಂಡವು ಸಂಪತ್ತದ ಪ್ರತೀಕ. ಆ ಶಬ್ದ ಅಂಚೆನೆ ಬೈದನು ಶ್ರೀಮಂತ ಪನ್ಪುನ ಶಬ್ದ ಬೈದನು. ಪಂಡ ಆದಿ ಕಾಲಡು ಈ ದೈವಡು ಒಂಜಿ ಜಿನರಾಯ ಪೆರ್ಗಡೆ ಪಂದು ಒಂಜಿ ಕಟ್ಟಳೆ ಎಲ್ಲಿ ಬರ್ಪುಣು ಪೆರ್ಗಡೆ ಸಂತಾನ ದುಮ್ಮುಡು ಮಾತ ಆಳ್ವಿಕೆ ಮಲ್ತೊಂತಿನ ಅರಸೊತ್ತಿಗೆದ ಕಾಲ. ಆ ಅರಸೊತ್ತಿಗೆದ ಕಾಲಡು ದೈವಲೆಂಚಕೆಂಡ ಶ್ರೀಮಂತವಾದೇ ಇತ್ತ ಬಡತನ ಪಂಡದು ದೈವಲೆಗಿತ್ತಿಜಿ ಆರಾಧನೆ ಮಲ್ಪುನ ಮನುಷ್ಯಗೆ ಬಡತನ ಉಪ್ಪು ಅಂಡ ದೈವಲೆಗೆ ಬಡತನ ಇತ್ತಿಜಿ. ಈ ಮನುಷ್ಯಗ ಬಡತನ ದಾಯಿಗೆ ಪಂಡದಕೇಂಡ ಭಕ್ತಿದವರು ಪನ್ಪೇರೆಯಿನ್ ಶ್ರೀಮಂತಿಕೆದ ಭಕ್ತಿ ಬರ್ಬುಜಿ. ಶ್ರೀಮಂತಿಕೆದ ಭಕ್ತಿಯೇ ಬೇತೆವು, ಬಡತನದ ಭಕ್ತಿ ಬೇತೆ. ನಿಖಲ್ ತೂಲೆ ಕೃಷ್ಣ ಕನಕದಾಸಗೆ ಒಲಿನ ಕತೆ ಉಂಡು, ಶ್ರೀಮಂತರಿಗೆ ಒಲಿನ ಕತೆ ಇಜ್ಜಿ. ತಿರುಪತಿ ತಿಮ್ಮಪ್ಪೆ ಸಾಮಾನ್ಯವರಿ ತರಕಾರಿ ಮಾರುನಗೆ ಒಲಿನ ಕತೆ ಉಂಡು. ಬಂಗಾರ ಪದ್ದೆ ಇತ್ತಿನಗೆ ತಿಕ್ಕಿನ ಕತೆ ಇಜ್ಜಿ. ಇತ್ತೆ ಸತೀಶ್ ಬಂದಲೇರು ಉಲ್ಲೇಖ ಮನ್ಪುನಾಗ ಕೈತಲದ ಒಂಜಿ ಕುಡುಪು ಕ್ಷೇತ್ರನ ಉಲ್ಲೇಖ ಮಂತೇರು. ಕುಡುಪು ಕ್ಷೇತ್ರ ಒಂಜಿ ಬಜಿ ಪಾಪದ ಹಾಡಿ ಇಲ್ಲಡುಪುನ ಪಂಡ ಮುಲಿತ ಇಲ್ಲಡುತ್ತಿನ ಮಣ್ಣದ ನೆಲ ತಾಪ್ಪೆಗೆ ತಿಕ್ಕಿನಿ ಗ್ರಾನೈಟ್ ಇತ್ತಿಜಿ ಆಪೆಡ ಪದ್ದೆ ಬಂಗಾರ ಇತ್ತಿಜಿ ಕೆಬಿಟ್ಟು ಒಂಜಿ ಕುಡುಕ ಇತ್ತನದ ಅನ್ನ ಅವಲ ಡೌಟು ಸಂಶಯ ಉಂಡು ಇತ್ತನ ಇಜ್ಜಾನ್ ಪಂಡ ದುಮ್ಮು ಮಾತ ತುಳಸಿದ ಕಡ್ಡಿಂದಿ ಒಂದಿತ್ತೆರಿಗೆ ಕೆಬಿಕ್ ಕುಡುಕಾಗ. ಆ ಕಾಲ
ಇತ್ತೆ ಮತ್ತು ಆರ್ಟಿಫಿಷಿಯಲ್ ಬೈದನು ಬಂಗಾರೆ ಬೋರ್ಡ್ ಒಂದಿಜ್ಜಿ 1 ಗ್ರಾಮ್ ಗೋಲ್ಡ್ ಬೈದಂಡು 18 ಕ್ಯಾರೆಟ್ ಗೋಲ್ಡ್ ಬೈದಂಡು ಗೋಲ್ಡೇ ಬೋರ್ಡ್ ಬಂದಾಲೆಜ್ಜ ವರದಿನ ಗೋಲ್ಡ್ ಒಂದೇ ತೋಜುನು ಅವೇತೆ ವಿಷಯ ಆ ಕಾಲಡು ಆ ಸ್ಥಿತಿ ಇತ್ತಿಜ್ಜಿ ಆಂಡ ದೈವಲೆಡ ಸಿರಿವಂತಿಕೆ ಇತ್ತಂಡು ದೈವಲೆಡ ಶ್ರೀಮಂತಿಕೆ ಇತ್ತನು ಆ ಶ್ರೀಮಂತಿಕೆನು ಏರು ಆರಾಧನೆ ಮನ್ಪುರ ಅಕ್ಲಿಗೆ ದೈವ ಕೊರೊಂದು ಬತ್ತಂಡು ಮನ್ಪುನ ಕತೆ ಕ್ಲೇನ್ಕೇನು ನಮ್ಮ ದೈವ ನಮ್ಮದು ಶ್ರೀಮಂತಿರಾಯಿನಕ್ಲು ಎತೋ ಜನ ಉಲ್ಲೇರು ಅಂಚ ಈ ಮಣ್ಣಡು ಮಾತ್ರ ದೈವ ನಂಬುದು ಶ್ರೀಮಂತಿಗೆ ಬತ್ತದಿನಿ ಅತ್ತೆ ಶ್ರೀಮಂತಿಕೆಡ ದೈವ ಬತ್ತದ ಕುಲ್ದಿನಿ ಇನ್ನೊಂಜಿ ಎಂಚಿನ ಪನ್ಪತ ವ್ಯತ್ಯಾಸ ಶ್ರೀಮಂತಿಕೆಡ ದೈವ ಮೂಲ ಕುಲ್ದುನ್ ಅಂಚ ಅದು ಆರಾಧನೆ ಮನ್ಪುನಕುಲ್ಲ ಶ್ರೀಮಂತಿಕೆಡಕ್ಲೆ ಪಂಡ ಆರ್ನ ಕೈಟ ಬಲೆ ಉಂಡು ಉಲ್ಲೇಖ ಮನ್ಪುನತ್ತು ಗುಣ ಉಂಡತೆ ಆ ನಡತೆ ಉಂಡತೆ ಅವು ಸತೀಶ ನಡ ಬಹಳ ಶ್ರೀಮಂತವಾದೇ ಉಂಡು ಇದ್ದಿಂದ ಈತಿ ಜನನ ನಿಕ್ಲು ಆಟಿದ ನೆಂಪು ದಶಮ ಸಂಭ್ರಮ 10 ವರ್ಷ 10 ವರ್ಷದ ನಿರಂತರವಾದ ಆಟಿದ ಒಂಜಿ ದಿನ ಅನುಸಂಧಾನ ಮಲ್ಪುನು ಪಂಡ ನಮಕ್ ತೂನಗ ಒಂದು ಎಲ್ಲಿಯ ಕೆಲಸನ ಅತದಾದನ ಅಂದು ತೋಜುಂಡು ಅಂಡ ಒಂಜಿ ನಮ್ಮ ಆಲೋಚನೆ ಮನ್ಪುಡು ಒಂದು ಅತ್ಯದ್ಭುತವಾಯಿನ ಒಂದು ಪವಿತ್ರ ಕೆಲಸ ಆ ಪವಿತ್ರ ಕೆಲಸನ ಸತೀಶ್ ಬಂದಲೇರು ನಿರಂತರವಾದ 10 ವರ್ಷ ಮಂಚಿದೇರು ಇತ್ತೆ ಒಂಜಿ ವಿಕಲಚೇತನ ಜೋಕ್ಲಿನ್ ನಮ್ಮ ಗೌರವ ಮಂತಿ ನೆಂತುಯ್ಯ ಆ ವೇದಿಕೆಡ ಆ ಜೋಕ್ಲಿನ್ ಕನನಾಗ ಏರ್ನಾಂಡಲ ಕನ್ನಡ ಒಂಜಿ ಒಟ್ಟ ನೀರು ಬರೋಡು ದೇಗ್ ಬರೋಡು ಪಂಡ ಈತು ವರ್ಷ ಆ ಜೋಕ್ಲಿನ್ ಇಲ್ಲಡು ಕುಲ್ಲಾಪ ಅದು ಸಾಂಗ್ಕೊಡಾಟ ಅವ ಅತ್ಯಂತ ಕಷ್ಟಕರ ಪಂಡ ಆ ಸಂತಾನನ ಪಡೆಯೊಂದ್ರೆಗೆ ಏತು ಬಂಗ ಬಿಡ್ತೀರ ದಾನ್ನ ಹಾಕಲು ಏತು ಕಡೆಗೆ ಪರಕೆ ಬಂತೀರ ಏತು ಜಾಗಿಲೆಗೆ ನಟೊಂದೇರ ಗೊತ್ತಿಜ್ಜಿ ಅಂಡ ದೇವರ ಸಂತಾನ ಕೊರಿಯರು ಸಂತಾನ ಕೊರಿಬೊಕ್ಕ ಮಾತ್ರ ಬಹಳ ಕಷ್ಟ ಕೊರಿಯರಿಂದ ಪುಣ ಸಂಸಾರ ಮಾತ ನಿಕ್ಲು ರಾಘವೇಂದ್ರ ವೈಭವ ಪನ್ಪುನ ಒಂಜಿ ಸೀರಿಯಲ್ ಉಂಡು ಧಾರಾವಾಹಿ ಅವೆಟ್ಟು ನಿಕ್ಲು ರಾಘವೇಂದ್ರನ ಚರಿತ್ರೆ ಇಂತುಯ್ಯಾರಡ ಇಂಚಿತ್ತಿನ ಏತೋ ಕತೆಕ್ಲು ಬರ್ಪುಣ ಆರ್ನೊಟ್ಟಿಗೆ ಪನ್ಪೇರಾರು ಅರೆನ್ ಟೆಸ್ಟ್ ಮನ್ ಪೆರವರಿ ಪೋಯೆ ರಾಜಿ ತೂಕ ಮೇರೆ ಪವಾಡ ಪುರುಷರಿಗೆ ಮೇರೆ ಪವಾಡ ಮಲ್ಪುನು ಅಂದ ಏನೊಂದು ತೂವೋಡು ಒಂದು ಪಂಡದು ಏರೇನು ಆಯ್ಕೆ ಮಲ್ಪುನು ಪನ್ನಾಗ ಆ ಮನುಷ್ಯ ಪೋಂದು ಉಪ್ಪನ ತಾದಿಡು ಒಂಜಿ ಬಾಲೆ ತಿಕ್ಕೊಂಡು ಆ ಬಾಲೆಡ ಪನ್ಪೆ ಈ ಎಂಕ್ ಬೋಡು ಅವಾಗ ಆಯ್ಕೆನು ಅನ್ನಿಕ್ಕದಾಯ ಬೋಡು ಇಜ್ಜಿ ಎಂಕಿತ್ತೆ ಒಂಜಿ ಪಾತ್ರ ನಿರ್ವಹಣೆ ಮಲ್ಪೋಡು ಅಂದ ದಾದ ಕೊರ್ಪೈ ಯಾನ್ನಿಕ್ ಮಿಠಾಯಿ ಕೊರಪೆ ಒಂಜಾದ್ರ ಲಾಡು ಕೊರಪೆ ಈ ಬಾಲೆ ಲಾಡು ಮಿಠಾಯಿ ತೂದೇ ಗೊತ್ತಿಜ್ಜಿ ತಿನ್ನದೇ ಗೊತ್ತಿಜ್ಜಿ ಪಂಡ ಬಡತನದೇ ಇಲ್ಲವು ಐ ಒಪ್ಪುವೆ ಅವು ಏಪ ಕೊರ್ಪಾರ ಆಯ್ ಪನ್ಪೆ ಈ ಪಾತ್ರ ಪರಿಚಯ ಮಲ್ತದು ನಿನ್ನ ಪಾತ್ರ ಮುಗಿದು ಲಕ್ನ ಕೊರಪೆ ಅದ ಮುಟ್ಟ ಈ ಪಾತ್ರ ಮಲ್ಪೋಡು ಸರಿ ಆ ಒಂದು ಒಪ್ಪುವೆ ಆಯ್ ಪನ್ಪೆ ನಟನೆ ಇಂಚೆ ಇಪ್ಪೋಡು ಆ ನಟನೆ ಎಂಚೆ ಇಪ್ಪೋಡು ಕೇಂದ್ರ ಜೀವಂತವಾದ ತೋಜೋಡವ ಆ ನಟನೆ ಆ ರೀತಿದು ಉಪ್ಪೋಡು ನಿನ್ನ ನಟನೆ ಆ ಒಪ್ಪುವೆ ಬಾಲೆ ಒಪ್ಪುವೆ ದಾದ ಈ ತಾದಿದು ಒರಿ ಸಂತೇರು ಬರ್ಪೇರು ಆ ಸಂತೇರು ಬಂದಾಗ ಈ ಪುನಃವಾದಿ ಚೆಪ್ಪೋಡು ಅರ್ಥಾತ್ ಶವವಾದಿ ಚೆಪ್ಪೋಡು ಎಂಚ ಶವ ಬಂದ ನಿನ್ನನ್ನು ಮುಟ್ಟುಂಡಲ್ಲ ನೀಗೆ ಗೊತ್ತೇ ಇರಬಲ್ಲಿ ಅಲುಗೇರಬಲ್ಲಿ ನಿನ್ನ ದೇಹದ ಚೈತನ್ಯ ಉಂಡು ಗೊತ್ತಾ ಇರಬಲ್ಲಿ ಆ ರೀತಿದು ಈ ನಟನೆ ಮಲ್ಪೋಡು ಯಾವ ಬನ್ಪಿ ಆಯ್ ಪನ್ಪೆ ಕೂಡಲ್ಲ ಇರ್ ಲಾಡು ಕೊರ್ಪರತಿ ಮಿಠಾಯಿ ಕೊರ್ಪರತಿ ಹಾ ಕೊರ್ಪೆ ನಿನ್ನ ನಟನೆ ಆಯ್ ಬೊಕ್ಕ ಕೊರ್ಪೆ ಆ ಪಾತ್ರಗಾಯ ಜೀವದಿಂಜಾವಿ ನೀಟಪ್ಪ ಜೆಪ್ಪುವೆ ಕೈಕಾರಪುರ ಮರ ಕಟ್ಲಿಕ್ಕ ವಾರೀತಿಡ್ಲ ಜೀವ ಉಣ್ಣೊಂದು ಗೊತ್ತಾಪುಜಿ ಆತ ಆದಿಡ್ ಸ್ವಾಮಿಲ್ನ ಸವಾರಿಪಿದಾರ್ದನ್ ರಾಘವೇಂದ್ರ ಸ್ವಾಮಿಲು ಆತ ಆದಿಡ್ ಬರ್ಪೇರು ಬಂದಾಗ ಈ ವ್ಯಕ್ತಿ ಸ್ವಾಮಿಲ್ಡ ಬನ್ಪೆ ಸ್ವಾಮಿ ಇರೇನು ಈ ಊರ್ದಗಳು ಮಾತ ಪವಾಡ ಪುರುಷೇರಂದು ಪನ್ಪೇರು ಬಾರಿ ಮಲ್ಲ ಒಂಜಿ ದುರ್ದೈವ ಸಂಗತಿ ಆತನು ದಾದಕೇನು ಮೇರು ಮುಲು ಒಂಚಿ ಬಾಲೆ ಪ್ರಾಣ ಬುಡ್ದು ಭೂಮಿಡು ಬುರ್ದುಂಡು ಐನೀರು ಬದುಕಾದ ಕೊರಡು ಅಂದ ಓಲು ಒಂಚೂರು ದುಂಬು ತೋಡೊಂದು ಮನಸಾಪುಜಿ ಸ್ವಾಮಿಲೇಗೆ ತುಲೆ ಐನ್ ತೋಡೊಂದು ಸ್ವಾಮಿಲೇಗೆ ಮನಸಾಪುಜಿ ಸ್ವಾಮಿಲ್ ಪನ್ಪೇರು ಅಯಾಗ ಆಯುಸ್ಸಿತ್ತುಂಡ ಏನ್ ಬದುಕಾವೆ ಆಯುಸ್ಸಿಜ್ಜಿಡ ಏನಾರು ದಾಲ ಮಲ್ಪೇರ ಆಪುಜಿ ಅವು ಎಂಚ ಅಂಚ ಈ ಪವಾಡ ಪುರುಷೇ ಇಜ್ಜಿ ಅಂಚ ಮನ್ಪೇರೆ ಆಪುಜಿ ಆಗ
ಆಗ ಆಯುಸ್ಸು ಖಂಡಿತ ಬದುಕಾವೆ ಅದೈತಿ ದಾದ ಪನೊಂದುಲ್ಲ ಆಗ ಆಯುಸ್ಸಿಜ್ಜ ಅಂದಾಪುನ್ ಆಯುಸ್ಸಿಜ್ಜಿ ಬನ್ಪಾರ ಇಜ್ಜ ಅಂದಿಂಕ್ ಸಂಶಯ ಆಪುಂಡು ಆಗ ಆಯುಸ್ಸಿಜ್ಜಿ ఆయన ಬದುಕಾವನ ಕಷ್ಟ ಉಂಡು ಬನ್ಪೇರು ಇಂಬೇಗ ಉಲತ್ತುಲ ಇದ್ದು ಒಂಜಿ ತೇಲಿಕೆ ಶುರು ಆಪುನ್ ಸ್ವಾಮಿಲ್ ಸೋತೇರು ಊರಿಡಿ ದಂಗುರ ಹಾಕೊಂಡ್ ಬೈದೇರು ಮೇರ್ನ ಶಿಷ್ಯರ್ನಕಲು ತರೆಟ್ ಪಟ್ಟದ ದೇವರ್ನ ಪೆಟ್ಟಿಗೆ ಉಂಡು ಒಂಜಿ 10 ಜನ ಅರ್ನ ಪಿರಾವುಡುಲ್ಲೇರು ಇನಿ ಮೇರ್ನ ಕತೆ ಕೈಲಾಸಾನ್ ಸ್ವಾಮಿಲ್ನ ಕತೆ ಕೈಲಾಸಾನ್ ಮನಸ್ಸುಡು ಉಳ ಉಳ ಎನ್ನೊಂದು ತಿಲ್ತೊಂದು ಎದುರು ಪೋಪೆ ಸ್ವಾಮಿಲು ಪಿರಾವುಡು ಬರ್ಪೇರು ಬನ್ನಾಗ ಐ ದುಮ್ಮೆ ನಟನೆ ಪಂತೆ ತುಲೆ ಬಾಯಿಡು ನುರೆ ಬರೋಡು ಸೈತಿಲ ಕೊಪ್ಪೋಡು ತೂನಗ ದಾಲ ದೇಹಡ್ ಚಲನ ಉಪ್ಪೇರು ಬಲಿ ಉನ್ಮಾತ ಆಯ ಪಂತೆ ಸ್ವಾಮಿಲ್ ತೂಪೇರು ದಾಲ ಚಲನ ಇಜ್ಜಿ ಬಾಯಿಡು ನುರೆ ಬೈದಂಡು ಕೈಕಾರ ಪೂರ ತಟಸ್ಥ ಉಂಡು ಕುಡಕೇನ್ಮೆ ಸ್ವಾಮಿಲೆ ಬದುಕಾವುಡೀರು ಇದ್ದಿದ್ದಿ ಈ ಬಾಲ್ಯದ ಆಯಸ್ಸು ಮುಗಿದು ಪೋತು 2 ದಿನ ಬದುಕಾಯರ ಸಾಧ್ಯ ಇಜ್ಜಿ ಬುಕ್ಕ ಇರೇನು ಪವಾಡ ಪುರುಷ ಏರೇನು ಮನ್ಪೇರು ಯಾನಿಕ್ ದುಂಬೆ ಪಂತೇತ ಆಯುಸ್ಸು ತೀರಿ ಬೊಕ್ಕದಾಲ ಮನ್ಪೇರ ಆಂಬುಜಿ ಆಯುಸ್ಸು ಇತ್ತಿಂದ ಏನು ಬದುಕಾದ ಕೊರ್ಪೆ ಅಂಡ ಈ ಬಾಲ್ಯ ತೂನಾಗ ಆಯುಸ್ಸು ಇಜ್ಜಿಂದ ಆಪುಣಿಂಕ್ ಆಯುಸ್ಸಿಜ್ಜಿ ಈ ಬಾಲ್ಯದ ಆಯುಸ್ಸು ಮುಗಿದನು ಬೇ ವಿಕೃತವಾದ ತಿಳ್ತಿದ್ರೆ 2 ಜನ ಲಿಪ್ಪುವೆ ಏರೇನು ಈ ನಾಟಕಾಗಿ ಏರೇನ ತಯಾರು ಮಾಡ್ತಿದೆ ಅಕಲೇನು ಲಿಪ್ಪುವೆ ಲಕ್ಕಲೆ ಬಾಲ್ಯ ಲಕ್ಕಾಲೆ ಆತನಿಗೆ ಈ ಪಟ್ಟದ ದೇವನ ಪೆಟ್ಟಿಗೆ ತುಂಬಂದು ಬತ್ತದಿನ ಸ್ವಾಮಿನ ಶಿಷ್ಯೆ ಕೋಪೋದ್ರಿಕ್ತ ಅದು ಬಂದ್ಪೆ ಅನ್ಯಾಯ ಈ ರೀತಿ ಅನ್ಯಾಯ ಮಲ್ಪರವಲ್ಲಿ ವನ್ಪೆ ಸ್ವಾಮಿಲು ಕಣ್ಣು ಸನ್ನೆ ಮಲ್ತದ ಮೌನ ಉಪ್ಪುಲ ವನ್ಪೇರು ಈ ಬಾಲೆನ ಏರ್ ಜಪುಡಾದೇರು ಈ ನಾಟಕನ ಮಾತ ದಾದ ಪಂಡು ಕೊಡ್ತೀರು ಅಕ್ಕಲ್ ಬತ್ತದ ಈ ಬಾಲೆನ ಮೆನಿಪೆರ ಪ್ರಯತ್ನ ಮನ್ಪುನಗ ಬಾಲೆಲ ಕುಜಿ ವಾವ ರೀತಿಯ ಪ್ರಯತ್ನ ಮನ್ಪುನಗಲ್ಲ ಬಾಲೆಲ ಕುಜಿ ಈ ಜಪುಡಾದ ನಾಯಿ ಮೂಂಕು ದಡೆ ಬಿರೇಲ್ ಕನಪೆ ನಮಲ್ ಅಂಚಿನ ಮಲ್ಪು ಅವರವರ ಈ ಮೂಂಕು ದಡೆ ಬಿರೇಲ್ ಕನನಗ ಶ್ವಾಸ ಉಂಡಾಯ್ಜಾನ್ ಶ್ವಾಸ ಇಜ್ಜಿ ಯಜಮಾನಡ ಪನ್ಪೆ ಬಾಲೆದ ಚೈತನ್ಯ ಮುಗಿದಂಡು ಆಯ್ಗ ತಾರೆ ಕೈಕಾರ ಪೂರ ಮರಕಾಟು ಹೋಗು ವಾ ಸ್ವಾಮಿಲೇ ನಿಮ್ಮೆ ಟೆಸ್ಟ್ ಮನ್ಪೇರೆ ಬೈದೈತೆ ಆಯ್ನ ಟೆಸ್ಟ್ ಪ್ರಾರಂಭ ತುಲೆ ಉನು ಮಾತ ಒಂಚು ಕರ್ಮ ಸಿದ್ಧಾಂತ ಮನ್ಪೇರು ನೀನು ಈ ಕರ್ಮ ಸಿದ್ಧಾಂತ ನಮ್ಮ ಬದುಕಡು ಬೇತೆ ರೀತಿಡ್ ಬರ್ಪುಂಡು ಅವೇ ನಮ್ಮ ಎಂಚ ಎದುರು ಸಾವುಡು ಕೆನ್ನೆಕ್ ಸ್ವಾಮಿಲು ಉಲ್ಲೇಖ ಮನ್ಪುವೇರು ನಂಬಿಕೆ ಪನ್ಪುನ ಒಂಜಿ ವಸ್ತು ಉಂಡು ನಮಡ ಆ ನಂಬಿಕೆ ಪನ್ಪುನ ವಸ್ತುನ ಪತನ ಮಾತ್ರ ನಮಕ್ ಜೀವನ ಅಪಗ ಕುಡೋರಿ ಪನ್ಪೆ ನಂಬಂದಿನಕಲ್ಲ ಉಲ್ಲೇರತಿ ಅಕುಲೆ ಎಂಚ ಆ ನಂಬಿಕೆ ಇಜ್ಜಂದಿನ ರೀತಿ ಆಯನ ದೃಢತೆ ಎಂಚಿನುಂಡು ಅವೇ ಜೀವನ ಈಗ ಏಪ ನಂಬಿಕೆನ ಒರಿಪಾವೇನೋ ಆಯೇ ಬದುಕೊಂದು ಬೋಪೆ ನಂಬಿಕೆ ಇಜ್ಜಂದನಾಯೇ ಆ ಸ್ಥಿತಿ ಕಾಯ ದೃಢ ಇತ್ಯದ ಮಾತ್ರ ಬದುಕುವೆ ಜಿನ್ನಾನ ಪಿರಾಯ ನಂಬಿಕೆ ಬತ್ತನಾಯ ಸೋತು ಬೋಪೆ ನಮ್ಮ ಬದುಕು ಇಂಚ ಈ ಬದುಕುಡು ನಮಕ್ ದೇವರ ಅಮ್ಮನ ರೂಪಡು ನಮ್ಮನ್ ಜಗತ್ತಿಗೆ ಕೊಡ್ತೀರು ಜಗತ್ತಿಗೆ ಕೊಡ್ತೀನ ಉದ್ದೇಶದಾದಕ್ಕೆಂಡ ದಾದಾಂಡಲ ಎಡ್ಡೆ ಕೆಲಸ ಮಲ್ತದ್ದು ಜೀವನನ ಸಾರ್ಥಕ್ಯ ಮನ್ಬುಲೆ ನಮಕ್ ಒಂದು ಅಡ್ರೆಸ್ ಉಂಡು ತೂಲೆ ನಮ್ಮ ಬನ್ನಾಗ ಅಡ್ರೆಸ್ ಪೂಜಿ ನಮ್ಮ ಬತ್ತಿ ಬೊಕ್ಕ ನಂಗೆ ಅಡ್ರೆಸ್ ಹಾಪು ಆ ಅಡ್ರೆಸ್ ಸರಿಯಾದ ಒರಿಪೋಡು ಕಡೆಕ್ ಆ ಅಡ್ರೆಸ್ ಪನ್ಪುನ ಇಂಗ್ಲಿಷ್ ವರ್ಡ್ ಕಡೆಕಿಪ್ಪುನ್ ಡಬಲ್ ಎಸ್ ಸಿಂಗಲ್ ಎಸ್ ಅತ್ ಡಬಲ್ ಎಸ್ ಪಂಡ ವರ ತಂಬು ಕೊರ್ಪುನತ್ ರಡ್ನೇ ಸಾರ್ತಿಲ್ಲ ತಂಬು ಕೊರೋಡು ಪನ್ಪುನ ಉದ್ದೇಶ ಇಟ್ಟು ಈ ಅಡ್ರೆಸ್ ಸಾರ್ಥಕ ಮಲ್ಪೋಡ ಅಂಡ ನಮ್ಮ ಅಮ್ಮ ಜಗತ್ತಿಗೂ ಕೊರ್ನಗಾರ ದಾದ ಸಂಕಲ್ಪ ಮಾಡ್ತಿದ್ದು ಕೊರ್ತಾಲ್ ತುಲೆ ಆ ಸಂಕಲ್ಪನೇ ನಡಪು ದಾಲ ಡೌಟ್ ಇದ್ದಿ ಅಂಚ ಅದು ಸತೀಶ್ ಬಂದಲೇರು ಪುಟುದಿನ ದಿನ ಬಹುಶಃ ಬಹಳ ಸೊಗಸದ ದಿನ ದಿಪ್ಪೋಡು ಇದ್ದಿನ್ನಂಡ ಈ ಮಣ್ಣಡು ಈ ರೀತಿದು ಒಂಚು ಕಲಾವಿದೆಯಾದ ಜಗತ್ತು ಸುತ್ತುನ ಒಂಜಿ ಮನುಷ್ಯ ಅಮೇರಿಕಾಡ ಇಂಗ್ಲೆಂಡ್ ಪೋದಿಪ್ಪುನ ಸುತ್ತೋಂದಿಪ್ಪುನ ಒಂಜಿ ಮನುಷ್ಯ ఆయన దైవ కట్టదు పాడదు తన్న జాగడే సంకల్పాడదు దీని పండ నికులు ఆలోచನೆ మల్పులే ఆ మనుష్యన జీవనల దైವದ ಸಾನ್ನಿಧ್ಯಲ ಏತು ಸಾರ್ಥಕತೆಗೆ ಹೊಂದುಂಡು 4 ಊರಿಗೂ ಬಲ್ಪು 4 ಊರಿಗೂ ಕೀರ್ತಿ 4 ಊರುಡು ಪೋದು ದೈವದ ಸಾನ್ನಿಧ್ಯದ ಬಗ್ಗೆ ಪೊಲಬು ಮಲ್ತದು ಕೊರ್ದು ಈ ರೀತಿದು ಒಂದು ನಡತಂಡ ಎಡ್ಡೆ ಪನ್ಪುನ ಈ ಒಂಜಿ ಚಿಂತನೆಗೆ ಬತ್ತಿನ ಸತೀಶ್ ಬಂದಲೇರ್ನ ಬದುಕು
ಅತ್ಯಂತ ಸಿರಿವಂತ ಬದುಕನ್ನು ನಮ್ಮ ಎನ್ನೋಡು ಬಡಪತ್ತತ್ತವ ಅತ್ಯಂತ ಸಿರಿವಂತ ದೇಗ ಆ ಕೊರ್ಪುನ ಗುಣ ಉಂಡು ತೂಲೆ ಆತ ಕಲಾವಿದೇರು ಆತ ಸಾಧಕೇರು ಆತ ದೈವ ಕಟ್ಟು ಚಾಕಿರಿದಕಲು ನನ ನಿರ್ಮಲ ಮನಸ್ಸುಡು ತನ್ನ ಮಣ್ಣಡು ಮಲ್ಪುನ ಚಾಕಿರಿದಕಲು ಹಿರಿಯಾಕಲು ಪ್ರಾಯ ಪೋಯಿನಕಲು ಅಂಚಿನಕಲೇನು ಕೊಣ ಬತ್ತದು ಈ ಮಣ್ಣಡು ಗೌರವ ಮನ್ಪುನ್ ಪಂಡ ಒಂದು ಸಾಮಾನ್ಯ ಕೆಲಸ ಆತು ವಜ್ರ ಪನ್ಪುನ ಒಂಜಿ ಕಲ್ಲಿಗೆ ಬಹಳ ಪುಗರ್ತೆ ಉಂಡು ವಜ್ರ ಪನ್ಪುನ ಒಂಜಿ ಕಲ್ಲಿಗೆ ಬಹಳ ಪುಗರ್ತೆ ಉಂಡು ಬಹಳ ಕೋಟಿ ಕಟ್ಲೆ ಬೆಲೆ ಬಾಳ ಉಂಡು ಅಂಡ ಅವೆ ನಿಕುಲು ಅಂಚಿನ ದೀವಂಡ ಬೆಲೆ ಗೊತ್ತಾಬುಜಿ ವಜ್ರ ನಿಕುಲು ಅಂಚಿನ ದೀವಂಡರದ ಗೊತ್ತಾಬುಜಿ ಐಕೊಂಜಿ ಬಂಗಾರದ ರೂಪ ಕೊರ್ಲೆ ಇಜಿಂದ ಐಕೊಂಜಿ ಪಿತ್ತಳೆದ ರೂಪ ಕೊರ್ಲೆ ಆಯ್ತಾ ಪವರ್ ತುಲೆ ಅವ್ ಮೆನ್ಕುನ ರೀತಿ ತುಲೆ ಅಂಚಾದ ಶ್ರೀಮಂತ ರಾಜಗುಳಿಗೆ ಸತೀಶ್ ಬಂದಲೆ ಪನ್ಪುನ ವಜ್ರಾಗ ಒಂಜಿ ಬಂಗಾರದ ಕಟ್ಟಾದ ಈ ಮಣ್ಣಡು ಉಲ್ಲೇರ ಪನ್ಪುನ ಇನ್ನೊಂಜಿ ಕೀರ್ತಿನ ನಾಲ್ವೂರುಡುಗು ಪರಡಾದ ಕೊರ್ಪುನ ಒಂಜಿ ವೈಭವ ಉಂಡು ತೂಲೆ ಅವು ಅತ್ಯಂತ ಅದ್ಭುತ ಆಟಿದ ದಿನದ ಬಗ್ಗೆ ಪಾತೆರಡು ಒಂದಿದ್ದಿ ಇಲ್ಲಾಗ ಕೊಣತಿನ ಮರ್ಮಲೇನು ಮಾಮಿ ಖುಷಿ ಇಟ್ಟು ಮಾಮಿಲ್ಲ ಕಡಪುಡ್ನ ಆ ಒಂಜಿ ಸ್ವರೂಪ ಆಟಿದ ದೇಗವು ಆಟಿದ ನಿಂಪು ಅಂದ ಕೇಂಡ ಆಟಿ ಕುರ್ತೇಲ್ ಸಮಯ ಪಂಡ ವಿಪರೀತ ಬರ್ಸ ಪುರಿ ಪಚ್ಚೆ ಪಜಿರ್ಲು ಬುಳೆದ್ ಬತ್ತುಂಡಲ್ಲ ಪುರಿಕ್ಕಲು ಪೂರ ಈ ಸರೀಸೃಪಲ್ ಮಾತ ಪೋಪುನ ಸಮಯ ಅವು ಮಾತ ಕುರ್ತೇಲ್ದ ಜಾಗಡುಪ್ಪುನ ಒಂಜಿ ಲಕ್ಷಣ ಅಲ್ಲ ನಮ್ಮನ ಪಂಜಿಡ್ಲ ಕುರ್ತೇಲ್ ದಿഞ്ഞുಂಡು ಆ ಕುರ್ತೇಲ್ನ ನಿವಾರಣೆ ಮನ್ಪೇರೆ ಕೈಪೆಕ ಶಾಯಲ್ ಅಥವಾ ಬೇತೆ ಬೇತೆ ರೀತಿದ ಸೊಪ್ಪುದ ಆಹಾರಲು ಉನೇನು ಮಾತ ತಿನ್ನಂಡ ದಾದಾಪುಂಡು ಕೇಂಡ ದೇಹಾಡು ರೋಗ ನಿರೋಧಕ ಶಕ್ತಿ ಹೆಚ್ಚಿಗೆ ಆಪುಂಡು ಮನ್ಪುನ ಲಕ್ಷಣ ದುಮ್ಮು ಮಾತ ದಾಕಪಾಡ ಒಂದಿತ್ತೇರು ಇತ್ತೆ ಎಂಕುಲು ಮಾತ ಶಂಖಚಕ್ರ ಮನ್ಪುನ ಒಂಜಿ ದಾಕನು ಹೋಮಾಡ್ದ ಕುಂಡಾಡ ದೀಪ ವಿಶೇಷದಾದ ಪಂಡ ಅವು ರೋಗನ್ ಪರಿಹಾರ ಮಲ್ಪುಂಡು ಮನ್ಪುನ ಒಂಜಿ ನಂಬೋಲಿಗೆ ದುಮ್ಮುಡ್ಲ ನಮ್ಮ ಕಂಚೇನೆ ನಮ್ಮ ಅಮ್ಮ ಮಲ್ತಿದಾಲ್ ಒಂಜಿ ಪಿತ್ತಲೆದ ನಾಣ್ಯನ ದಿಕ್ಕೇಲೆಡು ಕೈತದು ಜಿಂಕ್ ಅಂದು ದೀತಲ್ಲ ಅಮ್ಮ ಇಂಕಿತ್ತೆಲ್ಲ ನೆನೆಪುಂಡು ಅಮ್ಮಡ ಕೇಂದ ಒಂಜಿ 2-3 ಗಂಟೆ ವಿಪರೀತ ಬುಲಿಪೋವು ಅವು ತಡೆಯರ್ನೇ ದಿರ್ಜಿ ಆ ಉರಿ ಅಮ್ಮಗ ಹಾಕ್ಯರ ಸಮೇತ ಓಪ ನಮ್ಮ ದಾಯಿ ಮಲ್ನ ಕರ್ಮ ಏನನ್ ಮನ್ಪಂದ ಗುಲ್ಲೇರ ಬುರುಜಾಲನ್ ಅಂಡ ಇನ್ನೇನ್ ಕರ್ತಾಪುಂಡು ಅಮ್ಮ ಆನಿದಾಯ ಬಂಗ ಬೈದಾಲ್ ಬಂಡ ಆ ಆಟಿದ ಸಮಯೋಡು ಎನ್ನ ಬಾಲೆಗೆ ಒಂಜಿ ಶೀತ ಆವಡು ಒಂಜಿ ಚಳಿ ಜ್ವರ ಆವಡು ದಾಲ ಬರ್ರೆ ಬಲ್ಲಿ ಬಂದ್ಪುನ ಆ ರೀತಿರ್ದವರ ಅಮ್ಮ ಕೆಲಸ ಮಲ್ತಿದಾಲ್ ಇತ್ತೆ ಮಾತ ಲಸಿಕೆಲ್ ಬೈದನ್ ಐಕ ಮಾತ ಲಸಿಕೆಲುಲ್ಲ ಅಂಡ ದುಮ್ಮುದ ಕಾಲಡು ವಾ ಲಸಿಕೆಲ್ ಎತ್ತಿಜಿ ಅಮ್ಮನ ಕೈಗುಣನೇ ಒಂಜಿ ಮಲ್ಲ ಲಸಿಕೆ ಆಲ್ ದಾದ ಕೊರ್ನಲ್ಲ ಅವು ಅಮೃತ ಆ ರೀತಿಡು ಅಮ್ಮ ಕಾಪು ಕಾತೊಂದು ಬತ್ತಿನೇರ್ದ ಅವರ ಈ ದೇಹ ಇತ್ತೆ ಸಂಚಾರಡುಂಡು ಅಂಚಾದ ಶ್ರೀಮಂತ ರಾಜಗುಳಿಗನ ಒಂಜಿ ಭವ್ಯವಾಯಿನ ಪುಣ್ಯವಾಯಿನ ಕ್ಷೇತ್ರ ತಿಕ್ಕೊಂದಿನ ಕುಲ್ಲ ಬಾರಿ ಎಡೆಡ್ಡೆ ಸಾಧಕೇರ್ನಕುಲು ಬೇತೆ ಬೇತೆ ರಂಗಲೇಡು ಅಕಲಕುಲ ಸಾಧನೆಯನ್ನು ಮಂತೊಂದುಲ್ಲೇರು 4 ಜನಕ್ಕೆ ಉಪಕಾರ ಮಲ್ಪುನ 4 ಜನಕ್ಕೆ ಎಡ್ಡೆಪ್ಪುನ ಮಲ್ಪುನ ರವಿ ಕಟಪಾಡಿಯರು ಉಲ್ಲೇರು ಉಡುಪಿಡು ಬಾರಿ ಮಲ್ಲ ಪುಗರ್ತೆದ ಒಂಜಿ ಮನುಷ್ಯ ನಿಕುಲು ಬಿಗ್ ಬಾಸ್ ಅಡು ತೂತಾರು ಬಿಗ್ ಬಾಸ್ ಡರಿಗೆ ಅಮಿತಾಬ್ ಕಾಸ್ ಕೊರ್ಪೇರು ಕೇನ್ ಮೇರ್ ದಾದ ಮಲ್ಪುವಾರನ್ ಇಜ್ಜಿ ಉನೇನು ಏರ್ಲ ಬಾಲೆ ಕೊರ್ಪೆಯನ್ ಕ್ಯಾನ್ಸರ್ ಬೈದಿನ ಬಾಲೆ ಕೊರ್ಪೆವನ್ ಪೇರು ಅಂಚಿನ ರವಿ ಕಟಪಾಡಿ ಅಂಚಿತ್ತಿನಗಳೇನು ಈ ವೇದಿಕೆ ಕನತದು ಸನ್ಮಾನ ಮಲ್ಪುನ್ ಪಂಡ ಸತ್ಯಗ ಪನೋಡು ಪಂಡ ಒಂದು ಶ್ರೀಮಂತ ರಾಜಗುಳಿಗನ ಪ್ರಸಾದ ಅವು ಮಹಾಪ್ರಸಾದವಾದ ಸತೀಶ್ ಬಂದಲೇರ್ನ ಕೈರ್ದು ಪೋಪುಂಡು ಆ ಮಹಾಪ್ರಸಾದ ಅನಗ ಮುಕ್ಕಳು ಈತ್ ವರ್ಷ ಮಲ್ತಿನ ಸಾಧನೆ ಉಂಡು ತೂಲೆ ಐಕೊಂಚಿ ವಜ್ರದ ಕಿರೀಟದ ಇಲೆ ಕಾಪುಂಡು ಇಂಚಿತ್ತಿನ ಒಂಜಿ ಪೊರ್ಲಗಂಟದ ಕೆಲಸ ಆತಂಡು 10 ವರ್ಷದ ಈ ಸಂಭ್ರಮ ನಡತದಂಡು ಕುಟ್ಟಿ ಬಂಬದೇರಿಗೆ ಸನ್ಮಾನ ಈತ ಸಮಯ ಆತು ಜಾನ್ ಕುಟ್ಟಿ ಬಂಬದೇರಿಗೆ ಫಸ್ಟ್ ಎಂಗ್ಲೆಗೆಲ್ಲ ಕುಟ್ಟಿ ಬಂಬದೇರಿಗೆಲ್ಲ ಬಾರಿ ಮುಟ್ಟದ ಸಂಬಂಧ ಪಂಡ ಎಂಗಲ್ ನಾವು ದೈವ ನರ್ತನ ಸೇವೆ ಮಲ್ಪುನಾರ್ನ ಜೋಕುಲ್ ಕುಮಾರ ಪಂಬದೇರು 5 ಬೊಕ್ಕ ಲಕ್ಷ್ಮಣ ಪಂಬದೇರು ನರೇಶ್ ಪಂಬದೇರು ಮುಗಳಿ ಬತ್ತದು ಎಂಕಲ್ ನಲ್ಪದ ದೈವದ ಚಾಕ್ರಿ ಮಲ್ಪುನ್ ಏ ಪಾಕುಲು ಚಾಕಿರಿ ಸುರು ಮಲ್ತಿದೇರು ಆನಿರ್ದು ಸುಮಾರು 25 ವರ್ಷ ಅಂಡು ಆನಿರ್ದು ಇನಿ ಮುಟ್ಟಗಲ ದೈವಲ್ ಕಾರ್ನಿ ಕಡೆ ಉಲ್ಲ ಪಂಡ ಆಕಲ್ನ ಸೇವೆ ಅಂಚಿತ್ತಿನ ಆತ ನಿಷ್ಠೆದ ಕಾಯಕ ಆಕಲ್ನ ಅಂಚಿತ್ತಿನ ಒಂಜಿ ಮನುಷ್ಯಾಗಿ ಈ ವೇದಿಕೆಡು ಸನ್ಮಾನ ಆಡು ಅವಲ ನಮೋ ಪುನಃ ಸಮಯ ಆಡು ಒಂದುಲ ಒಂಜಿ ಬಾರಿ ಸೌಭಾಗ್ಯ ಅಂದ ನಮ್ಮ ಏನು ಅನ್ನುಮ ದೇ ಪಂಡ ಎಂಕ್ಲೆಗಳ ಅಕ್ಲೆಗಳ ಇಪ್ಪುನ ಸಂಬಂಧನ ಮೂಲ ದೈವ ಸಾಬೀತು ಮಲ್ತನು ಒಂದು ಮಾತ ಒಂಜಿ ಕಾಕತಾಳೀಯ
ಒಂದು ನಮ ಎನ್ನದ ಅಪುನತ್ತು ದೇಗ ಮಂಡ ಪ್ರತಿ ವರ್ಷಲ ನಮನ ಬಗ್ಗೆ ಸತೀಶ್ ಬಂದಲೇರ ಆಸಕ್ತಿ ವಹಿಸಾವೇರು ಸ್ವಾಮಿಲ ಬಲೆ ಆನೆ ಎಂಕ್ಲೆ ಬರ್ರೇನೇ ಆಪುಜಿ ದೇಗ ಮಂಡ ಈ ಸಮಯ ಎಂಕ್ಲೆಗೆ ಚಾತುರ್ಮಾಸಿಯ ಬರಪುನ್ ಸುದೈವ ದಾದಾತನ ಕೆಂಡ ಈ ವರ್ಷ ಅಧಿಕ ಮಾಸ ಬತ್ತನು ಅಧಿಕ ಮಾಸ ಬತ್ತಿನಡ್ದಾವರ ಒಂಜಿ ತಿಂಗಳು ಪಿರಬೋತುನು ಚಾತುರ್ಮಾಸ್ಯ ಪಂಡ ಸೆಪ್ಟೆಂಬರ್ 3 ತಾರೀಕರದ್ದು ಪ್ರಾರಂಭ ಅಂಚಾದಿನಿ ಎಂಕಿ ಇಡೆಗೆ ಬರ್ರೆಗಾಂಡ್ ಒಂದಲ ಒಂಜಿ ದೈವದ ಕೀರ್ತಿಯಿಂದ ಎನ್ನೋನುಮ ದೇಗ ಪಂಡ ಗುಳಿಗೆ ಈ ದೈವಲ್ಲ ಬಗ್ಗೆ ಇಂಕ ದಿಂಜ ಕಾಳಜಿ ದೇವರನ್ನ ಎಂಕ್ಲೆ ಉಪಾಸನೆ ಎಪ್ಪುನು ದೇವರನ್ನ ಅಂಡ ನಮ್ಮ ಹೆಚ್ಚಿಗೆ ಕೆಲಸ ದೈವದ ವಿಷಯ ದೈವಲೇನೆ ಬಹಳ ಮುಟ್ಟಡು ತೂಪುನೆ ಹಿಂಗೆ ಗೊತ್ತುಂಡು ಎನ್ನ ಒಟ್ಟಿಗೆ ಬರೀ ದುಂಬು ಏನ ಆಂಜನೇಯನೇ ಕ್ಲಾಸ್ ಇಡುತ್ತೆ ಎಂಗಳ ಒಟ್ಟಿಗೆ ಇವ್ರಿ ಮುಂಡಪ್ಪ ಪೂಜಾರಿ ಇತ್ತೆ ಮುಂಡಪ್ಪಣ್ಣೆ ಬಂದು ಜುಮಾದಿನ ಪಾತ್ರೆ ಉಲ್ಲೇರು ಮುಂಡಪ್ಪ ಪೂಜಾರಿ ಬಂದು ಎಂಗಳ ಒಟ್ಟಿಗೆ ಇವರು ಇತ್ತೇರು ಅರೆಗೆ ಪಂಜುರ್ಲಿ ಮೇಯಾರಿಗೆ ಇಡುತ್ತನು ಅರೆ ಕಣ್ಣು ತೋಜೋ ನಿಚ್ಚಾನು ಅಣ್ಣ 4 ಊರಿಗೂ ಹೋದು ಚಾಕರಿ ಮಂತ ಒಂದಿತ್ತೇರು ಆರ್ನ ಬಾಯಿಡು ದಾದಾರ್ ನುಡಿಪೇರು ಅವು ಸತ್ಯ ಒಂದಿತ್ತನು ಕಾಣೆ ನುಡಿಯರಡ ಅವು ಬೈಯಾಗ ನೆರವೇರೊಂದಿತ್ತು ನಾನೇ ಸಾಕ್ಷಿ ಅಂಚೆನೆ ನಾನು ಬೈದೀನಿ ಈ ಫೀಲ್ಡ್ಗಳ ಅಂಚೆನೆ ಬೈದೀನಿ ನಾನು ಆ ನಂಬೋಲಿಗೇನು 11 ಇತ್ತೆ ನಮ್ಮ ಒಂದು ವಿಶ್ವವಿದ್ಯಾಲಯದ ಲೆಕ್ಕಾತ ನಂಗೆ ತುಂಬ ಅನುಭವ ಉಂಟು ಆ ವಿಷಯ ಅಂಚಾದ ಆ ಮುಂಡಪ್ಪ ಪೂಜಾರ್ಲು ಒಂಜಿ ಇಲ್ಲಗ ದೈವ ದರ್ಶನಕ್ಕೆ ಪೋಯರು ಆ ಇಲ್ಲಾಡು ಎಂಗ್ಲಾರ್ನ ಒಟ್ಟಿಗೆ ಪೋಪ ಆ ಇಲ್ಲ ಮುಲಿತ ಒಂಜಿ ಅಜ್ಜಿ ಇಲ್ಲಾಡು ಆ ಇಲ್ಲಾಡು ಒಂಜಿ ಪಂಜುರ್ಲಿ ಇಂಗ್ಲ ಅಜ್ಜಿಡಗೆಂಡ ಈ ಪಂಜುರ್ಲಿ ನೀರೆಂಚ ನಂಬುವಾರ್ ಆರ್ ಪನ್ಪೇರು ಒಂದು ಎನ್ನ ಹಿರಿಯಾಕಲ್ ನಮ್ಮೊಂದು ಬೈದಿನ ಎನ್ನ ಸಂಪತ್ತು ಒಂಡೇರು ದೈವ ದರ್ಶನ ಅಂಡು ಅರೆಗೆ ನುಡಿಯಾಂಡು ಪ್ರಸಾದ ಅದು ಅವಳೊಂಜಿ ಬಾಲೆ ಜೆತ್ತಿದಿತ್ತುಂಡು ಆ ಬಾಲೆನ ಗಂಧ ಪಾಡ್ದು ಲಕ್ಕ ಏರು ಒಂದೇನ ಕಣ್ಣೆದುರು ಆಯ್ನ ಘಟನೆ ಇತ್ತೆ ಈ ಬಾಲೆ ಎಂತುಯ್ಯನಮ್ಮ ಆ ಕಾಲ ಅದು ನಡತೆದು ನಾನು ಮುಂಡಪ್ಪನ ನಡಕೆ ಅಣ್ಣ ನಮ್ಮ ಅಪ್ಪ ಜೋಕುಲಾಟಿಗೆ ದಾದೇ ಮುಂಡಪ್ಪಣ್ಣ ಒಂದು ಇಂಚಾಯಿನಿ ಆರ್ ಪನ್ಪೇರು ಅವು ದೈವದ ಕಾರ್ಣಿಕ ಅಂಚಾದ ನಮ್ಮ ಬದುಕಡು ಒಂಜತ್ತು ಒಂಜಿ ಕಾರ್ಣಿಕಲು ನಮ್ಮ ಬದುಕಡು ಉಲ್ಲ ನಿಖಲ ಬದುಕಡ್ಲ ಉಲ್ಲ ಇತ್ತೆ ನಿಖಲು ಬಂದಲೆದ ಶ್ರೀಮಂತ ರಾಜಗುಳಿಗ ನಮ್ಮೊಂದು ಬೈದಾರು ನಿಖಲ ಆ ನಂಬಿಕೆನ ಭಕ್ತಿಡು ದೀವುಲೆ ಎಂದು ಏನ್ ಬನ್ಪೂಜಿ ಭಕ್ತಿ ಬನ್ಪು ನಾವು ಬುಡ್ಲೇವು ನಂಗೆ ಗೊತ್ತಿದ್ದಾದಂದೆ ಅಂಡ ನಿಖಲು ಪ್ರೀತಿ ಹಿಡಿದಿಲೆ ಆ ಪ್ರೀತಿನ ಗಟ್ಟಿ ಪಸೋಲ್ನೆ ಆ ದೈವ ನಿಖಲೊಟ್ಟಿಗೆ ನಿಪ್ಪು ಎವೇ ಕಷ್ಟ ಬರಡು ವರ ಗುಳಿಗ ಈ ಜನ ಅಂದು ಕೇಳ್ನೆ ಅಪಗನೆ ಆನ್ಸರ್ ಬರ್ಪು ಒಂದು ನಮ್ಮನ್ನು ನಂಬಿಕೆ ಆ ನಂಬಿಕೆಯನ್ನು ಗಟ್ಟಿದಿಲೆ ಸತೀಶ್ ಬಂದಲೇರು ಆ ನಂಬಿಕೆನು ಬುಳೆಪ ಒಂದು ಈ ಮಣ್ಣಡು ಪಾಪದಕುಲು ಮಲ್ಲಕುಲು ಪನ್ಪುನ ಒಂಜಿ ಪುಗಾರ್ತೆ ಇಜ್ಜಂದೆ ಮಂತ್ಯರೆಲ್ಲ ಗೌರವ ಮಲ್ಪುನ ಈ ಒಂಜಿ ಪೊರ್ಲಬುಲಿಕೆ ತೂನಗ ಶ್ರೀಮಂತ ರಾಜಗುಳಿಗೆ ಅರ್ಥಾತ್ ಸಾನ್ನಿಧ್ಯಡು ಶ್ರೀಮಂತ ದೈವವಾದ ಬೆಳಗೊಂದುಲ್ಲೇರು ಈ 3 ಮನೆ ಗುತ್ತು ಪನ್ಪುನ ಈ ಒಂಜಿ ಮಣ್ಣು ಅತ್ಯಂತ ಪವಿತ್ರವಾದ ಬುಳೆ ಒಂದುಂಡು ಈ ಸಾನ್ನಿಧ್ಯ ಅನಂತ ಕಾಲ ಬೆಳಗೊಂದು ಬರಡು ಸಾನ್ನಿಧ್ಯಡು ನನಾತ ಧರ್ಮ ಕಾರ್ಯಲ್ಲಿ ನಡತೊಂದು ಬರಡು ನಾಗಮಂಡಲ ಇತ್ಯಾದಿಲೇನು ಮಾತ ನಮ್ಮ ಕಣ್ಣಾರೆ ತೂತ ಅಂಚಾದ ಬಾಲಕೃಷ್ಣೇರು ನಿರ್ವಹಣೆ ಮಲ್ಪುನಾಗ ಕೆಲವು ವಿಷಯ ಉಲ್ಲೇಖ ಮಲ್ತದು ಪಂಡೇರು ಆ ಪಂಡಿನ ಶಬ್ದ ನನ್ನ ಲಕ್ಷ್ಮೀಕಾಂತ್ ಉಲ್ಲೇರು ಸಂಘಟನೆಡು ಬಹಳಷ್ಟು ಕೆಲಸ ಮಲ್ತಿನಾರು ಯುವವಾಹಿನಿ ಬಿಲ್ಲವ ಇಂಚಿನ ಮಾತ ಬೇರೆ ಕೂಡ್ಲ ನೆಟ್ ಮಾತ ದಿಂಜ ಕೆಲಸ ಮಲ್ತಿನಾರು ಲಕ್ಷ್ಮೀಕಾಂತ್ ಅಂಚಾದ ಅಂಚಿ ತಿನ್ನಕಲ್ನ ಸಾಂಗತ್ಯ ಮುಲ್ಪ ಉಂಡು ನನ್ನ ದೀಕ್ಷಿತ್ ಮುನೇನ್ ಮಾತ ಪಿರಾವುಡ್ದು ಅಂತ ಒಂದು ಕೆಲಸ ಮಲ್ತ ಒಂದು ಇಪ್ಪು ಬೇರು ಅಂಚಾದ ಇಂಚಿನ ಮಾತ ಎಡ್ಡೆ ಜೋಕುಲ್ನ ಸಂಪರ್ಕ ಉಂಡು ಈ ಸಂಪರ್ಕ ಸದಾಕಾಲ ದೈವ ಜತನ ಮಾದ ಕಾಪಾಡುದು ನಡಪ ಒಂದಿಪ್ಪಾಡು ಈ ಮಣ್ಣದ ಭೋಗ ಕುನ್ನಂದಿ ಲೆಕ್ಕ ಸದಾಕಾಲ ಭಕ್ತ ಮಂದಿಗೆ ಆ ತಂಪುದ ನೇಸರದ ವಸರು ತಿರ್ಗೋಂದಿಪ್ಪಾಡು ಬಿರ್ಕೋಂದಿಪ್ಪಾಡು ಎಂದು ದೈವನ್ ಪ್ರಾರ್ಥನೆ ಮಲ್ತೊಂದು ವೇದಿಕೆ ಇಡುಪುನ ಮಂತ ಮಹನೀಯರಿಗೆ ಎಡ್ಡೆಪ್ಪುನ ಬಯಸೊಂದು ಸತೀಶ್ ಅಣ್ಣಗ ಆ ದೈವದ ಅನುಗ್ರಹನ ನಟ್ಟೊಂದು ವಿರಮಿಸಾವ ಪ್ರಭು ಶ್ರೀಮದ್ ರಾಮಚಂದ್ರ ಅರ್ಪಣಮಸ್ತು. ಸೊಲ್ವೆಲು ಮಾತೆರೆಗಳ ಭಕ್ತಿದ ನುಡಿ ಸೇಸಿನ ಬಿತ್ತಿನ ಚುತ್ತಿನ ಪರ ಪೂಜ್ಯ ಸ್ವಾಮಿ ಜಿಲೆಗೆ ಸೊಲೈತದ ಸೊಲ್ಮೇನ ಸಂದೆ ತಮ್ಮಲ್ತೋದಲ್ಲ ಬಂದಲೆ ನನ್ನ ಅದೊಬ್ಬಗೆ ಚಾವಡಿದ ಬಾಮಡು ಸ್ವಾಮಿ ಜಿಲೆಗೆ ಬೇಟ ಕಾರ್ಯದ ನಿಮಿತ್ತ ಚಾತುರ್ಮಾಸದ ನಿಮಿತ್ತ ಅರಗೆ ಪೋರ ಉಂಡು ಆಡ ಸ್ವಾಮಿ ಜಿಲೆ 10-15 ನಿಮಿಷದ ಪುರ್ತುಂಜಿ ಮಾನಾದಿಗೆ ನಡೆತರುಂಡು ಆ ಮಾನಾದಿಗೇಡು ಈರ್ನ ಕೈ ಸೇರುಡು ಈರ್ನ ಆಶೀರ್ವಾದ ಆಗ್ಲಿಕ್ಕೆ ತಿಕ್ಕೋಡು ಬಂದು ಈತ 2 ಕಲ್ಪನ ಚುತ್ತಿನ ಸರಿ ಇತ್ತಿನ ಚುತ್ತಿನ ಜೋಕುಲು ಈ ಗ್ರಾಮದ ಪುಗಾರ್ತಿನೆ ಕುಡಲಾತ ದೇರ್ತು ಪತ್ತಿನ ಚುತ್ತಿನ 2 ಕಲ್ಪಾರ್ತಿನ ಕುಲು ನಮ್ಮ ನಡುಟುಲ್ಲೇರು ಮೊದಲೇ 2025 ಸಾಲುಡೆ ನಡತಿನ ಚುತ್ತಿನ SLC ಪರೀಕ್ಷೆಡು ಸಂಪತ್ತ 4% ಅಂಕನೆ ದೆತೊಂದು ಚುತ್ತಿನ ನಮ್ಮ ಗ್ರಾಮದ ಕುಮಾರಿ ಆಶಾ
ಧನಂಜಯ ನಾಯಕ್ ಡೈರಿದೆ ಚಾವಡಿದ ಬಾಮಗು ಬರೋಡು. ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರ ಮೂಡುಮನೆ ಬಂದಲೆ ಪಚ್ಚನಾಡಿ ಮಂಗಳೂರು ಪ್ರತಿಭಾ ಪುರಸ್ಕಾರ. ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ದಶಮ ಸಂಭ್ರಮದ ಆಟಿಡೊಂಜಿನ ಕಾರ್ಯಕ್ರಮದಲ್ಲಿ ಕರ್ನಾಟಕ ರಾಜ್ಯ ಪ್ರೌಢ ಶಿಕ್ಷಣ ಪರೀಕ್ಷಾ ಮಂಡಳಿ 2025-26 ಸಾಲಿಗೆ ನಡೆಸಿದ ಎಸ್ಎಲ್ಸಿ ಪರೀಕ್ಷೆಯಲ್ಲಿ 94% ಅಂಕವನ್ನು ಗಳಿಸಿ ಅತ್ಯುತ್ತಮ ಸಾಧನೆಗೈದಿರುವ ಪಚ್ಚನಾಡಿ ಆಶ್ರಯ ಕಾಲೋನಿ ನಿವಾಸಿಗಳಾದ ಶ್ರೀಯುತ ಧನಂಜಯ ನಾಯ್ಕ್ ಮತ್ತು ಶ್ರೀಮತಿ ಜ್ಯೋತಿ ದಂಪತಿಗಳ ಸುಪುತ್ರಿ ಕುಮಾರಿ ಆಶಾ ಧನಂಜಯ ನಾಯ್ಕ್ ಇವತ್ತಿನ ವೇದಿಕೆಯಲ್ಲಿ ಸನ್ಮಾನವನ್ನು ಸ್ವೀಕರಿಸುತ್ತಿದ್ದಾರೆ. ಕುಡಂಜಿ ಎಸ್ಎಲ್ಸಿ ಅಂದ್ರೆ ನನ್ನ ಕುಡಂಜಿ 2ನೇ PUC ಸಂಪತ್ತ ಆಜಿ % ಅಂಕನ ದೇತೊನ್ನಂಚುತ್ತಿನ ಬೂಂದು ನಿವಾಸಿ ಕುಮಾರಿ ಶ್ರೇಯಾ ವೈ ಪೂಜಾರಿ ಮೇರ ದೇದಿದ ವಿತ್ತ ಚಾವಡಿ ಬರಡು ನಮ್ಮ ಅರ್ನೋಜಿ ಮನದಿಗದ ಪ್ರತಿಭಾ ಪುರಸ್ಕಾರದ ಬೋಲೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ರಿಜಿಸ್ಟರ್ಡ್ ಮೂಡುಮನೆ ಬಂದಲೆ ಪಚ್ಚನಾಡಿ ಪ್ರತಿಭಾ ಪುರಸ್ಕಾರ. ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ದಶಮ ಸಂಭ್ರಮದ ಆಟಿದೊಂಜಿ ದಿನ ಕಾರ್ಯಕ್ರಮದಲ್ಲಿ ಕರ್ನಾಟಕ ರಾಜ್ಯ ಪದವಿ ಪೂರ್ವ ಶಿಕ್ಷಣ ಮಂಡಳಿ 2025-26 ಸಾಲಿಗೆ ನಡೆಸಿದ್ದ ದ್ವಿತೀಯ PUC ಪರೀಕ್ಷೆಯಲ್ಲಿ ಸರಿಸುಮಾರು ಜೋರಾದ ಕೈಚಪ್ಪಳೆ 96 ಅಂಕ ಗಳಿಸಿ ಅತ್ಯುತ್ತಮ ಸಾಧನೆಗೈದು ಪಚ್ಚನಾಡಿ ಬಂದಲೆ ಅದೇ ರೀತಿ ಈ ಒಂದು ನಮ್ಮ ಪ್ರದೇಶಕ್ಕೆ ಕೀರ್ತಿಯನ್ನು ತಂದಂತಹ ಬೂಂದೇಲ್ ನಿವಾಸಿಗಳಾದ ಶ್ರೀ ಯಶವಂತ ಪೂಜಾರಿ ಮತ್ತು ಶ್ರೀಮತಿ ಛಾನವಿ ದಂಪತಿಗಳ ಸುಪುತ್ರಿ ಕುಮಾರಿ ಶ್ರೇಯಾ ವೈ ಪೂಜಾರಿ ಇವರಿಗೆ ಈ ಗೌರವ ಸ್ಮರಣಿಕೆಯನ್ನು ನೀಡಲಾಗ್ತಾ ಇದೆ. ಜೋರಾದ ಕೈಚಪ್ಪಾಳೆ ಮೂಲಕ ಪ್ರತಿಭಾನ್ವಿತರಿಗೆ ಪ್ರೋತ್ಸಾಹಿಸಬೇಕು ಅಂತ ತಮ್ಮಲ್ಲಿ ಕೇಳ್ಕೊಳ್ತಾ ಇದ್ದೇವೆ. ಸೊಲ್ಲಲು ಮೊದಲೇ 10ನೇ ತರಗತಿದ ಅಂಜನೆ 2ನೇ PUC ವಿದ್ಯಾರ್ಥಿನಿ ನಕಲು ಪಚ್ಚನಾಡಿ ಬಗ ಬೋಂದೇಲ್ ಗ್ರಾಮದ ರೆಡ್ಡಿ ಜೋಕುಲು ಇನಿ ಉತ್ತಮವಾದ ಚುಚಿನ ಅಂಕೋನ ದೇತನೊಂದು ಈ ಗ್ರಾಮಗೆ ಈ ಊರಿಗೆ ಒಂಜಿ ವಿದ್ಯಾರ್ಥಿನ ಕನದೇರೆ ಮಾತ ಬಿನ್ನೇರ್ನ ಕುಲ ಒಂಜಿ ಫೋಟೋಕು ಜೊತೆ ಆವಡು ಮರಾದಿಗೆ ತನ್ನ ಚಿತ್ತಿನ ರೆಡ್ಡಿ 2 ಜನಕ್ಲ ಸೋಲೈತು ಸಲ್ಮೇನ ಸಂತಾಯ್ತ ಮಲ್ತೊಂದುಲ ಬಂದಲೇ ನನ್ನದು ಮೊದಲ ಹೆಸರು ನಡುಪಡ ಚಾವಡಿ ನಾನು ಮತ್ತು ಕೊರಡು ನನ್ನ ಅದು ಬಗ್ಗೆ ಕ್ರೀಡಾ ಕ್ಷೇತ್ರದ ಸಾಧನೆ ಮಲ್ತಿನ ಚಿತ್ತಿನ ರೆಡ್ಡಿ ಸಾಧಕಿಯರೇ ನಮ್ಮ ನಡುಟುಲೇರಿ ಆಕ್ಲೆಲ್ಲ ಈ ಚಾವಡಿದ ಮಿತ್ತ ಬಾಮಗ ಎದುಕೊಂದೊಂದುಲೆ ಸುರುತ ಮನಾದಿಗೆನ ದೆತೊನ್ನಾರು ಕರಾಟೆ ಕ್ಷೇತ್ರಡೆ ಸಾಧನೆ ಮಲ್ತಿನ ಚಿತ್ತಿನಾರು ಬಹುಶಃ ಸಾಧನೆ ಮಲ್ಪಡುನ ನನಗೆ ಮೂಲ ತೊಡಕ್ಕೆ ಆಪುಜಿ ಬಂದಿದೆ ತೊಡಗು ರೆಡ್ಡಿ ಜನನ ಮಟ್ಟುಗುಲೇರೆ ಶ್ರೀಮತಿ ಶಶಿಕಲಾ ಸತೀಶ್ ಧೈರ್ಯದವರ ಜೋರದ ತಾಟಿದ ಒರಟಾರಿನ ಮಿತ್ತ ಚಾವಡಿಗೆ ಎತ್ಕೊಂಡೋದಿಲ್ಲ ಕರಾಟೆ ಕ್ಷೇತ್ರಡೆ ಸಾಧನೆ ಮಲ್ತಿನ ಚಿತ್ತಿನ ಸಾಧಕಿ ಶ್ರೀಮತಿ ಶಶಿಕಲಾ ಸತೀಶ್ ಮೇನ ಮಾನರಿಗದ ಓಲಿನೇ ಓದೋಡು ಮಾಡಿದ ಏನು ಸುಧಾಕರ ನಡ ಅಭಿನಯಿತೊಂದಲ್ಲ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ರಿಜಿಸ್ಟರ್ಡ್ ಮೂಡುಮನೆ ಬಂದಲೆ ಪಚ್ಚನಾಡಿ ಮಂಗಳೂರು ಆಟಿಡೊಂಜಿ ದಿನದ ದಶಮ ಸಂಭ್ರಮ. ಕರಾಟೆ ಕ್ಷೇತ್ರದ ಅಪ್ರತಿಮ ಸಾಧಕಿ ಶ್ರೀಮತಿ ಶಶಿಕಲಾ ಸತೀಶ್ ಅವರಿಗೆ ಪ್ರೀತಿ ಆದರಗಳಿಂದ ನೀಡಲಾದ ಸನ್ಮಾನ ಪತ್ರ. ಸಾಧನೆ ಎನ್ನುವುದು ಸುಲಭದ ತುತ್ತಲ್ಲ, ಏಕಾಗ್ರತೆ ಕಠಿಣ ಪರಿಶ್ರಮದಿಂದ ಮಾತ್ರ ವ್ಯಕ್ತಿಯೊಬ್ಬ ಸಾಧನೆಯ ಹಾದಿಯಲ್ಲಿ ಮುನ್ನಡೆದು ಸಮಾಜ ಗುರುತಿಸಬಲ್ಲ ಸಾಧಕನಾಗಬಲ್ಲ ಎನ್ನುವುದು ಲೋಕಮುಖದಲ್ಲಿ ಪ್ರಚಲಿತವಾಗಿರುವ ಸತ್ಯ. ಈ ಮಾತಿಗೆ ಅನುಗುಣವಾಗಿ ಸಾಧನೆಗೈದು ಪ್ರಪಂಚ ಮುಖದಲ್ಲಿ ವಿಶೇಷ ಗೌರವಕ್ಕೆ ಪಾತ್ರರಾಗಿರುವ ಶ್ರೀಮತಿ ಶಶಿಕಲಾ ಸತೀಶ್ ಇವರು ಇಡೀ ಮಹಿಳಾ ಸಮಾಜಕ್ಕೆ ಆದರ್ಶರಾಗಿದ್ದಾರೆ.
ಶಿರ್ವದ ನಿವಾಸಿಗಳಾದ ಮಹಾಬಲ ಅಂಚನ್ ಮತ್ತು ಜಲಜ ಸಾಲಿಯನಿರವರ ಸುಪುತ್ರಿಯಾಗಿ ಜನಿಸಿದ ಇವರು 2002ರಲ್ಲಿ ಸತೀಶ್ ಅವರ ಧರ್ಮಪತ್ನಿಯಾಗಿ ಶ್ರುತಿ ಮತ್ತು ಸ್ಫೂರ್ತಿ ಎಂಬ ಹೆಣ್ಣು ಮಕ್ಕಳ ತಾಯಿಯಾದರು. ಪುತ್ರಿ ಶ್ರುತಿ ಅವರನ್ನು ಕರಾಟೆ ಕ್ರೀಡಾ ವಿಭಾಗಕ್ಕೆ ಪರಿಚಯಿಸಿದ ಇವರು ತಮ್ಮನ್ನು ಕೂಡ ಕರಾಟೆಯಲ್ಲಿ ತೊಡಗಿಸಿಕೊಂಡರು. ಮುಂದಕ್ಕೆ ವಿವಿಧ ಸ್ಪರ್ಧಾಕೂಟಗಳಲ್ಲಿ ಭಾಗವಹಿಸಿದ ಇವರು ಡಿಸೆಂಬರ್ 2014ರಲ್ಲಿ ಉಡುಪಿಯ ಶ್ರೀಕೃಷ್ಣ ಮಠದ ರಾಜಾಂಗಣದಲ್ಲಿ ರಾಷ್ಟ್ರಮಟ್ಟದ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ 1 ಚಿನ್ನ ಮತ್ತು 8 ಬೆಳ್ಳಿ ಪದಕ ವಿಜೇತರಾಗಿ ಅದೇ ವರ್ಷ ಕುಂದಾಪುರದಲ್ಲಿ ನಡೆದ ರಾಷ್ಟ್ರೀಯ ಮಟ್ಟದ ಮುಕ್ತ ಕರಾಟೆ ಚಾಂಪಿಯನ್ಶಿಪ್ನಲ್ಲಿ ಭಾಗವಹಿಸಿ 3 ಬೆಳ್ಳಿ ಪದಕಗಳನ್ನು ಮುಡಿಗೇರಿಸಿಕೊಂಡರು. ಫೆಬ್ರವರಿ 2015ರಲ್ಲಿ ಮುಂಬೈನಲ್ಲಿ ನಡೆದ ಏಷ್ಯನ್ ಚಾಂಪಿಯನ್ಶಿಪ್ನಲ್ಲಿ 1 ಚಿನ್ನ ಮತ್ತು 1 ಕಂಚಿನ ಪದಕ ಹಾಗೂ ಜನವರಿ 2016ರಲ್ಲಿ ಉಡುಪಿಯ ಅಜ್ಜರಕಾಡು ಮಹಾತ್ಮ ಗಾಂಧಿ ಕ್ರೀಡಾಂಗಣದಲ್ಲಿ ನಡೆದ ಸ್ಪರ್ಧೆಯಲ್ಲಿ 8 ಕಂಚಿನ ಪದಕ, 2018ರಲ್ಲಿ ಹುಬ್ಬಳ್ಳಿ ನಡೆದ 18ನೇ ರಾಷ್ಟ್ರೀಯ ಬರ್ಡ್ಸ್ ಮಾರ್ಷಲ್ ಆರ್ಟ್ಸ್ ಚಾಂಪಿಯನ್ಶಿಪ್ನಲ್ಲಿ ಪ್ರಥಮ ಪ್ರಶಸ್ತಿ ಮತ್ತು ಟ್ರೋಫಿಯನ್ನು ಪಡೆದು ಸಾಧನೆಗೈದಿದ್ದಾರೆ. ತಮ್ಮ ಅದ್ಭುತ ಸಾಧನೆಯ ನಡುವೆ ಪುತ್ರಿ ಶ್ರುತಿಯನ್ನು ಕೂಡ ತೊಡಗಿಸಿಕೊಂಡು ಅವಳಿಗೆ ಮಾರ್ಗದರ್ಶನಗೈಯುವುದರೊಂದಿಗೆ ಶ್ರೇಷ್ಠ ಕ್ರೀಡಾಪಟುವನ್ನಾಗಿಸುವಲ್ಲಿ ನೀವು ನಿರ್ವಹಿಸುತ್ತಿರುವ ಪಾತ್ರ ನಿಜಕ್ಕೂ ಅನುಕರಣೀಯವಾಗಿದೆ. ನಿಮ್ಮ ಹಾದಿ ಸಮಾಜದ ಇತರರಿಗೆ ಬೆಳಕಾಗಲಿ. ನಿಮ್ಮ ಸಾಂಸಾರಿಕ ಕ್ರೀಡಾ ಬದುಕು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದದಿಂದ ಹಸನಾಗಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಸತೀಶ್ ಬಂದಲೆ, ಧರ್ಮದರ್ಶಿ, ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ, ಮೂಡುಮನೆ, ಬಂದಲೆ. ಸೊಲ್ಲು ಮೊದಲೇ ಒಂದು ಶ್ರೀಮತಿ ಶಶಿಕಲಾ ಸತೀಶ್ ಮೇಲ ಮನಾದಿಗೆ ದುವಲೆ ಕುಡಲಿ ಕ್ರೀಡೆ ಸಾಧನೆ ಮಾಡ್ತಿನ ಚಿತ್ತಿನ ಸಾಧಕಿ ಕುಮಾರಿ ಸೌಭಾಗ್ಯ ಜೋಗಿ ಮೇರ್ಲ ಕರಾಟೆ, ಬ್ಯಾಡ್ಮಿಂಟನ್, ಅಥ್ಲೆಟಿಕ್, ಕುಸ್ತಿ ಇಂಚ ಪೆದವೇತ ಕ್ರೀಡಾ ಕ್ಷೇತ್ರ ಜಿಲ್ಲಾ ಮಟ್ಟದಲ್ಲಿ ಗಣನೀಯ ಸಾಧನೆಯ ಬಳಿಕ ಇವರು ದಾಖಲಿರಿಸಿರುವ ಸಾಧನೆಯ ಹಾದಿಗಳು: ಕರಾಟೆ ಕ್ಷೇತ್ರದಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ 3ಯ ಸ್ಥಾನ, ರಾಷ್ಟ್ರ ಮಟ್ಟದ ಕರಾಟೆ ಪಂದ್ಯಾವಳಿಯಲ್ಲಿ ಪ್ರಥಮ ಸ್ಥಾನದೊಂದಿಗೆ ಚಿನ್ನದ ಪದಕ, ಬಾಲ್ ಬ್ಯಾಡ್ಮಿಂಟನ್ ಕ್ರೀಡೆಯಲ್ಲಿ ಸತತ 2 ವರ್ಷಗಳ ಕಾಲ ರಾಜ್ಯ ಮಟ್ಟದ ಅಮೋಘ ಸಾಧನೆ, 2024ರಲ್ಲಿ ರಾಯಚೂರಿನಲ್ಲಿ ನಡೆದ ರಾಜ್ಯ ಮಟ್ಟದ ಪಂದ್ಯಾವಳಿಯಲ್ಲಿ ಪ್ರಥಮ ಸ್ಥಾನ, 2025ರಲ್ಲಿ ಹಾಸನದಲ್ಲಿ ನಡೆದ ರಾಜ್ಯ ಮಟ್ಟದ ಪಂದ್ಯಾವಳಿಯಲ್ಲಿ ಪ್ರಥಮ ಸ್ಥಾನ, ರಾಜ್ಯ ಮಟ್ಟದ ಕ್ರೀಡಾಕೂಟ 400 ಮೀಟರ್ ರಿಲೇ ಓಟದಲ್ಲಿ ಅತ್ಯುತ್ತಮ ಪ್ರದರ್ಶನ ನೀಡಿ ಪ್ರಥಮ ಸ್ಥಾನ ಪಡೆದು ಚಿನ್ನದ ಪದಕ ಪಡೆದು ಇದರೊಂದಿಗೆ ಜಿಲ್ಲಾ ಮಟ್ಟದ ಕುಸ್ತಿ ಪಂದ್ಯಾವಳಿಯಲ್ಲಿ 2ಯ ಸ್ಥಾನ ಪಡೆದು ರಾಜ್ಯ ಮಟ್ಟದ ಚಾಂಪಿಯನ್ಶಿಪ್ಗೆ ಅರ್ಹತೆ ಪಡೆಯುವ ಮೂಲಕ ಇವರು ಕ್ರೀಡಾಸಕ್ತರ ಗಮನವನ್ನು ಸೆಳೆದಿದ್ದಾರೆ. ಶಕ್ತಿನಗರದ ಹರೀಶ್ ಜೋಗಿ ಮತ್ತು ಶ್ರೀಮತಿ ಶೈಲಜಾ ಜೋಗಿ ದಂಪತಿಗಳ ಸುಪುತ್ರಿಯಾಗಿರುವ ಇವರು ಶಕ್ತಿನಗರದ ನಾಲ್ಯ ಪದವು ಸರ್ಕಾರಿ ಪ್ರೌಢಶಾಲೆಯಲ್ಲಿ ಪ್ರೌಢ ಶಿಕ್ಷಣ ಪಡೆದ ಬಳಿಕ ಮಂಗಳೂರಿನ ಬೆಸೆಂಟ್ ನ್ಯಾಷನಲ್ ಪದವಿ ಪೂರ್ವ ಕಾಲೇಜಿನಲ್ಲಿ ಶಿಕ್ಷಣವನ್ನು ಪೂರೈಸಿ ಪ್ರಸ್ತುತ ಶ್ರೀನಿವಾಸ ತಾಂತ್ರಿಕ ಮಹಾವಿದ್ಯಾಲಯದಲ್ಲಿ ವ್ಯಾಸಂಗ ಮಾಡುತ್ತಿದ್ದಾರೆ. ಇವರ ಶೈಕ್ಷಣಿಕ ಮತ್ತು ಕ್ರೀಡಾ ಬದುಕು ಚಿರಾಯುವಾಗಲಿ. ತಮ್ಮ ಆರಾಧ್ಯ ದೈವ ಶ್ರೀಮಂತ ರಾಜಗುಳಿಗನ ಸಂಪೂರ್ಣ ಅನುಗ್ರಹ ಇವರಿಗೆ ದೊರಕುವಂತಾಗಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಸತೀಶ್ ಬಂದಲೆ ಧರ್ಮದರ್ಶಿಗಳು, ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ, ಮೂಡುಮನೆ, ಬಂದಲೆ. ಜೋರಾದ ಕೈಚಪ್ಪಾಳೆ ಮೂಲಕ ಸಾಧಕರಿಗೆ ಸ್ಫೂರ್ತಿಯನ್ನು ನೀಡಬೇಕೆಂದು ಕೇಳ್ಕೊಳ್ತಾ ಇದ್ದೇವೆ. ಧನ್ಯವಾದಗಳು. ಮೊದಲೇ 2 ಜನ ವಿಶೇಷವಾದ ಕ್ರೀಡಾ ಕ್ಷೇತ್ರ ಸಾಧನೆ ಮತ್ತು ಸಾಧಕರ ನಕಲು ನಮ್ಮ ನೋಡಲೇರೆ ಚಾಮಡಿದ ಮತ್ತು ಮಾತ ಬಿನ್ನೆಯ ನಕುಲ ಪ್ರಕಾಶನ ದಾದಿದ ಮಾತೆಲ್ಲ ಒಟ್ಟಿಗೂ ಜೊತೆ ಆದ ಈ ಒಂದು ಬಾನಾದಿಗೆನೆ ನಡ್ಪುರದು ಕೋರುಡು ಸುನೀಲು
ಇದರ ದುಮ್ಮಗಳ ನಿಗಳ ಇಂಚಿನ ಸಾಧನೆ ನಿತ್ಯ ನಿರಂತರವಾದ ನಡತೊಂದು ಪಡು ಶ್ರೀಮಂತ ರಾಜಗುಳಿನ ಅನುಬಲ ಜನೆ ಕ್ಷೇತ್ರದ ಮಾತ ಪರಿವಾರ ಸತ್ಯಲಿನ ಅನುಬಲ ನಿಗಳ ಮಿತ್ತು ಉಪ್ಪಾಡೊಂದು ಪಣೊಂದು ಈತ ವೇದಿಕೆದ ಮಿತ್ತು ಬಿನೇರಾದ ಪುನಃ ಚಿತ್ತಿನ ದೂರದ ಬೆಂಗಳೂರದ ಉದ್ಯಮಿಲು ಅಶ್ವತ ಪ್ರಕಾಶ್ ಕುಂಬಲ ಮೇರೆ ಲೇಸಿಗರಡ್ಡೆ ಡೆಪ್ಪುನು ಬೈಕೋಡು ಮಾಡಿದಾರಡ ಭಿನ್ನ ಇತ್ತೊಂದುಲ್ಲೆ ಪ್ರಕಾಶನ್ನ ಈ ಲೇಸಿಗರಡ್ಡೆ ಹೆಡ್ಡೆಪ್ಪುನು ಬೈಕೋಡು ಮಾಡೋದು ಇಡ ಭಿನ್ನ ಇತ್ತೊಂದಿರೇನು ಪಾತಿರದ ಕಟ್ಟೆಗೆ ಎದುಕೊನೋದಿಲ್ಲ ವೇದಿಕೆ ರೀತಿನ ರಾಜಶೇಖರ್ ಸ್ವಾಮೀಜಿ ಗುರುಪುರ ಅಂಚನೆ ವೇದಿಕೆ ರೀತಿನ ಪೂರ ಗಣ್ಯ ವ್ಯಕ್ತಿನಕ್ಲು ಅಂಚನೆ ಸುರೇಶ್ ಜಗದೀಶ್ ಪೂರ ಎನ್ನ ಫ್ರೆಂಡ್ಸ್ನಕ್ಲೆ ಮಕ್ಕಳು ಪೂರ ಸೊ ನಮ್ಮನೆ ನಾನು ಇನ್ನು ಬರ್ಪಣೆ ಆಯ್ತು ಸತೀಶನ್ನೇ ಲಾಸ್ಟ್ ವರ್ಷಲ ಅದು ದುಮ್ದು ವರ್ಷಲ ಬತ್ತಿತ್ತೇನೆ ಆಯ್ತು ನೆಕ್ಸ್ಟ್ ವರ್ಷದ ಏನು ಬತ್ತಿಜ್ಜಂಡು ಈ ಸಲ ಈ ಬರೋಡೆ ಬಂದಿತ್ತೇರು ಇಂಚೆ ಹೆಂಗೆ ಖಂಡಿತ ಸಸ್ಸನ ಏನು ಕುಡ್ಲಾಡಿತನ ಖಂಡಿತ ನೀರಿನ ಫಂಕ್ಷನ್ ಬರ್ಪೆ ಬಂದಿತ್ತೆ ಅದರ ಆರ್ನ ಬಗ್ಗೆ ಪನ್ಪುಣ ದಾಲ ಇಜ್ಜಿ ದಬಂಡ ಆರು ಪಂಡೇರ್ ಒಂಜಿ ಉದಾಹರಣೆ ಪಂಡೇರ್ ಸತೀಶನ್ನೇ ದಾದ ಪಂಡ ಒಂಜಿ ಮುಲ್ಪ ಬಂಗಾರ ಮಿಸ್ ಆದುಪ್ಪನಾಗ ಒಂಜಿ ಮುಲ್ಪ ಬತ್ತು ಪ್ರಾರ್ಥನೆ ಮಂತೇರು 1 ಲಕ್ಷ ಕೊರಪೆ ಬಂದ ಇಲ್ಲ ಪೋತುನಾಗನೆ 90 ಲಕ್ಷದ ಬಂಗಾರ ತಿಕ್ಕಂದು ಅವು ಸತ್ಯ ದೇಪಂಡ ಈ ದೇವಸ್ಥಾನ ಏತ ಶಕ್ತಿ ಉಂಡು ಬಂದ ಯಾನೇ ಉದಾಹರಣೆ ದೇಪಂಡ ಒಂಜಿ ಏನೊಂಜಿ ಪೋಸ್ಟ್ ಟ್ರೈ ಮಂದಂತೆ ಆ ಪೋಸ್ಟ್ಗೂ ಒಂಜಿ 20-25 ಜನ ಲಾಬ್ ಇತ್ತಂಡು ಗೌರ್ಮೆಂಟ್ದ ಪೋಸ್ಟ್ ಬಟ್ ಯಾನ ಟ್ರೈ ಮಂದಂತೆ ಒಂಜಿ ಪೋಸ್ಟ್ಗೂ ಆ ಪೋಸ್ಟು ತಿಕ್ಕೋಡಂಡ ಯಾನ್ ಮುಲ್ಪ ಬತ್ತು ದೇವಡ ನಟ್ಯ ಅವಾಗ ಮಸ್ತ್ ಜನ ಬೇತೆ ಬೇತೆ ಮುಖಾಂತರ ಲಾಬಿ ಮಂತೇರು ಐಕ್ ಆತ ಡಿಮ್ಯಾಂಡ್ ದಿಯರು ಪೂರ ದಿಯರು ಆ ಸತೀಶನ್ನೇ ಒಂಜೇ ಪಾತ್ರ ಬನ್ನಿ ಆ ಪೋಸ್ಟ್ 100% ಈ ಶ್ರೀಮಂತ ರಾಜಗುಲಿಗೆ ಖಂಡಿತ ಮಂತು ಕೊರ್ಪೇಡ ಬಂಡೇರು ಬಟ್ ಆಂಡಲ್ಯಾನೆ ಸತ್ಸನ್ನ ಡೈಲಿ ಫೋನ್ ಬಂದಂತೆ ಸತ್ಸನ್ನಾಗ ದಾದ ಸತ್ಸನ್ನ ಮಸ್ತ್ ಪೈಪೋಟಿ ಯಾವ್ದು ಹೆಂಗೆ ತಿಕ್ಕೊಂಡೆ ಇಜ್ಜ ಗೊತ್ತಿಜ್ಜಿ ಭಾರಿ ಬನ್ನ ಮಸ್ತ್ ಜನ ಉಳ್ಳಿಲ್ಲ ಲಾಬಿ ಮಸ್ತ್ ಜನಟ ಇಂಪ್ಲುಯೆನ್ಸ್ ನಡ್ತೊಂದುಂಡು ಸತ್ಯಾಗೆ ಅವು ಖಂಡಿತ ಅದು ಇವಂದು ತಿಕ್ಕೊಂಡಿರೆಗೆ ಇರು ಓ ಕಾರಣ ಟೆನ್ಷನ್ ತೊಂದೊಚ್ಚಿ ಖಂಡಿತ ಅದು ರಡ್ಡು ದಿನ ಆಪುನ್ ಬಂಡೇರು ರಡ್ಡು ದಿನ ಇತ್ತಲ್ಲ ಒಂದು ಡಿಕ್ಲೇರ್ ಆಪುನ್ ಬಂಡೇರು ಆಂಡಲೆ ಧೈರ್ಯ ಇಜ್ಜಂಡು ಆಂಡಲೆ ಒಂದು ಆಪುಂಡು ಇಜ್ಜ ಬೊಕನ್ಸಲ ಇನಿ ಗುರುವಾರ ದನಿ ಲಾಸ್ಟ್ ಇನಿ ಗೊತ್ತಾಪುಂಡು ಇನಿ ಅನೌನ್ಸ್ ಆವೊಂದುಂಡು ಬನ್ನಾಗಲ್ಲ ಗುರುವಾರ ದನಿ ಕಾಂಡಿ ಸತ್ಯನ ಫೋನ್ ಅನ್ಪಣ ಇಂಚೆಂಚ ಆವೊಂದು ನೀನು ಅನೌನ್ಸ್ ಆಪುಂಡ್ಗೆ ಈ ನಿದ್ರೆ ಅನ್ಪ್ಲೆ ಜಪ್ಪಲೆ ನಿದ್ರೆ ಖಂಡಿತ ಅದು ಗುರುವಾರ ಖಂಡಿತ ಅದು ಆಪುಂಡು ಒಂದು ಸತ್ಯ ಅಂದಾರ ಪಂಡೇರು ತುನ ರಾತ್ರಿ 10 ಗಂಟೆಗೆ ಜಪ್ಪುನ ಟೈಮುಡು ಆರ್ಡರ್ ಇಶ್ಯೂ ಆತಂಡು ಯಾನ್ ಪಂಡಿನ ಬೇಲೆದ ಅಪಾಗ ಕಾರ್ಣಿಕ ಗೊತ್ತಂಡು ಈ ಶಕ್ತಿ ಎಂಚೊಂಡು ಸತೀಶನ ಒಂಜೇ ಪಾತ್ರ ಬಂಡಿನಿ ಸತ್ಸನ್ನ ಎಂಕ್ ಈರು ಯಾನ್ ಎಂಕ್ ಧೈರ್ಯ ಇಜ್ಜಂಡು ಒಂದು ಆಪುಂಡು ಉಜ್ಜಿ ಬಂಡು ಪ್ರಕಾಶನ್ನ ಯಾನ್ ಪಂತಿ ಜನ ಸನ್ಯ ಶ್ರೀಮಂತ ಏರ್ ಬುಂಡಲಿನ ಶ್ರೀಮಂತ ರಾಜಗುಲಿಗ ಖಂಡಿತ ಅದು ಬುಡ್ಪುಜರು ಒಂದು ಆ ಶಕ್ತಿ ಐಕ್ಯನು ಈ ದೇವರ ಬಗ್ಗೆ ಪಂಡಿನಿ ದೇಪಂಡ ಈ ದೇವರು ಇನಿಮುಟ್ಟಲ್ಲ ಹೆಂಗೆ ಒಂಜಿ ಕೊರತೆತ್ತಿನ ಒಂಜಿ ಬಾಲ್ಯದ ಒಂಜಿ ಕೊರತೆತ್ತುಂಡು ಆ ಬಾಲ್ಯದ ಕೊರತೆಲ್ಲ ಹೆಂಗೆ ಸಸ್ಸನ್ನೇ ಖಂಡಿತ ಅದು ಈ ವರ್ಷ ಖಂಡಿತ ಆಪುಂಡು ಈ ಟೆನ್ಷನ್ ದೊತ್ತನಚ್ಚಿ ಬಂಡಲ್ಲ ಆ ಪಗಲ ಆ ಕೊರತೆಲ್ಲ ದೇವರು ಹೆಂಗೆ ಕಾಪಾಡಿರು ಬಂಡ ಆ ಸನ್ನಿಧಾನ ಆತ ಶಕ್ತಿನ ಬನ್ನು ಆಯ್ಕೆ ಯಾನೇ ಉದಾಹರಣೆ ಬಕ್ಕ ಸತೀಶನ್ನೇ ಪುದರ್ ಮಾತ್ರ ವೇದಿಕ ಆ ಶಕ್ತಿದ ಸತೀಶನ ಪೀರಿಯಡ್ ಮಲ್ಲ ವ್ಯಕ್ತಿ ಉಳ್ಳೇರು ದಬಂಡ ನಿಕ್ಲಿಗೆ ಗೊತ್ತಿಜ್ಜಿ ಆರನ್ನ ಬೊಡಿದಿ ಆರು ಏತ್ ಬೆಂಬಲ ಉಳ್ಳೇರು ಬಂದು ತೂ ಸಿಂಪಲ್ ಅದಲ್ಲ ತೆದ್ರು ಕುಲ್ದೇರು ಆತನ ಆರು ಏರ್ಲ ಬರಡು ಇಲ್ಲಾಗ ಬತ್ತು ನನ್ನ ಚಾ ಒಣಸಂಡ ಉಂಡದೆ ಕಡಪರು ಬಂಡ ಆರನ ಆತ ಶಕ್ತಿ ಯಾರಿಗೆ ಶಕ್ತಿ ಬಂದ್ಬಿಡಕ್ಕೆ ಸತ್ಸನ್ನಾಗ ಶಕ್ತಿಯೇ ಯಾರು ಬೊಡಿದೆ ಅಂತ ಬಂದ್ಬಿಡಿ ಈ ವೇದಿಕೆಡು ಅಂಚನೆ ಸತ್ಸನ್ನ ಬಂದಿತ್ತೇರಾರು ಈ ವೇದಿಕೆಡು ಪಾಪದಾಕಲಿಗೆ ಹೆಲ್ಪ್ ಮಾಡಿ ಬಂದು ಖಂಡಿತ ಪ್ರತಿ ವರ್ಷಲ ಈ ವೇದಿಕೆ ಪಣೊಂದಿಲ್ಲ ಪ್ರತಿ ವರ್ಷಲ ಈ ವಿಕಲಚೇತನಾಗ ವರ್ಷ 1 ವರ್ಷ ಕೊಂದಿತ್ತೆ ವಿಕಲಚೇತನಾಗ ನನ್ನ ಪ್ರತಿ ವರ್ಷ ಮನ್ಪ್ಲೆ ಖಂಡಿತ ಅದು ಈ ವೇದಿಕೆ ಬಂದು ಪ್ರತಿ ವರ್ಷ ಎನ್ನ ಲೆಕ್ಕ ದಾದ ಉಂಡೊಂದು ಖಂಡಿತ ಇವರಿಗೆ ಕೊರಪೆ ಬಂದು ಈ ವೇದಿಕೆ ಬಂದು ರಡ್ಡು ಪಾತ್ರೆಗೊಂಡಕ್ಕೆ ಧನ್ಯವಾದಗಳು ಸ್ವಲ್ಪಲು ಪ್ರಕಾಶನ ಪ್ರತಿ ಸರ್ತಿಲ ಇರು ಲೇಸಗೆ ಬಂದಾಗ ಜಿಂಜತ ಜವಾಬ್ದಾರಿ ನೀರು ದೆತ್ತೊಂದು ಇಕ್ಲೆಗೊಜ್ಜಿ ವಲ್ಲ ಬಲ ಜಿಂಜ ಒಂದು ಪಲ ಸ್ವಲ್ಪಲು ಇನ್ನಿತ ಈ ಲೇಸಗೆ ಬರ್ತದೆ ಈ ತುಪೋರ್ತು ಈ ಸಭೆಗೆ ಪಾಲ್ಪಡ್ಯಾರೆ ದೂರದ ಉದ್ಯಮಿಗಳು ಬೆಂಗಳೂರದ ಉದ್ಯಮಿಗಳು ಶ್ರೋತ ಪ್ರಕಾಶ್ ಕುಂಪಲಪರಿಗೆ ಸೋಲೈತದೆ ಸ್ವಲ್ಪಿನ ಸಂದಾಯಿತ ಮಲ್ತೊಂದು ಮುಂದಿನ ಹಿನಿ ವಿಶೇಷವಾದ ಚಿತ್ತಿನ ಒಂಜಿ ಮಾನಾರಿಗೆ ಈ ಚಾವಡಿಡೆ ಆಯರ ಉಂಡು ನಮ್ಮ ದೂರದ ಮಲ್ಪದ ಊರುದಾರೆ ನಮ್ಮ
ಕೈತಲ್ದ ಉಡುಪಿದ ಮಲ್ಪದ ಊರುದಾರು ಅವೇತು ಜನನ ಬದುಕಾಯಿನ ಚಿತ್ತಿನ ಅಕ್ಲೆ ಒಂದು ಹೊಸ ಬದುಕನ್ನು ತಿಕ್ಕುಲಕ ಮಲ್ತಿನ ಚಿತ್ತಿನ ವ್ಯಕ್ತಿ ನಮ್ಮೊಟ್ಟುಗುಲರು ಶ್ರೀಯುತ ಈಶ್ವರ್ ಮಲ್ಪೆ ಅವರ ಜೋರದ ತಾಟಿ ಕೊರ್ಕ ಬಂದಲೆ ಬಹುಶಃ ಅವು ಕಡಲ್ದ ಅಡಿಟು ಪಡು ಗೋಯಲ್ದ ಅಡಿಟು ಪಡು ಸುದೇತ ಅಡಿಟು ಪಡು ಏತ್ ಅಡಿ ದೀಪಿತ್ ನಡಲ ಐತ ಉಲೈಗಿ ಪೋದು ಅಕ್ಲಿನ ಮಿತ್ತ ಕನಪುನ ಚಿತ್ತಿನ ಬೇಲೆ ಮಲ್ತೊಂದುಲ್ಲೇರೆ ಈಶ್ವರನ ದೀದ ಆರೆ ಈ ಚಾವಡಿದ ಬಾಮಗು ಬರುಡು ಈ ಒಂಜಿ ಮಾನಾದಿಗದ ಪೀಟಡ್ ಆರು ಓಲಗಾವುಡು ಪಡದಾಡ ಭಿನ್ನ ಐತೊಂದುಲ್ಲ ಬಹುಶಃ ಸುಮಾರು ಸಾಧನೆನೆ ಮಲ್ತಿನ ಚಿತ್ತಿನಾರೆ ಕಾರಣ ಒಂಜಿ ಮಾನಾದಿಗದ ಓಲೆ ನವ ನಟರಾಜ್ ಮೇರೆ ಓದೋಡು ಮೈಕ್ ಹಲ್ ಖಂಡಿತವಾದ್ಲ ಮೆರ್ನ ಒಂಜಿ ಜೀವನ ಸಾಧನೆ ಪ್ರತಿಯೊರೆಯಲ್ಲ ಖಂಡಿತವಾದ್ಲ ಪರಿಪೂರ್ಣವಾದಕ್ಕೆ ನೋಡಿದೆ ಅಂದ್ಬೇಡ ಶ್ರೀತ ಅತಿಥಿ ಬಾಲಕೃಷ್ಣಣ್ಣೆ ಡಿಟೇಲ್ ಆದ ಸಂಕ್ಷಿಪ್ತವಾದ ಮೆರ್ನ ಸಾಧನೆ ಬರೆತಾರೆ ಶ್ರೀಮಂತ ರಾಜ್ಯಗಳಿಗೆ ಕ್ಷೇತ್ರ ರಿಜಿಸ್ಟರ್ಡ್ ಮೂಡು ಮನೆ ಬಂದಲೆ ಪಚ್ಚನಾಡಿ ದಶಮ ಸಂಭ್ರಮ ಆಟಿಡೊಂಜಿ ದಿನ ಈ ಒಂದು ಕಾರ್ಯಕ್ರಮದಲ್ಲಿ ಈಶ್ವರ್ ಮಲ್ಪೆ ಇವರಿಗೆ ಅತ್ಯಂತ ಪ್ರೀತಿ ಗೌರವದಿಂದ ಸನ್ಮಾನಿಸಿ ಅರ್ಪಿಸುವಂತಹ ಸನ್ಮಾನ ಪತ್ರ ದಿವಂಗತ ಮಲ್ಪೆ ಶ್ರೀ ಆನಂದ ಪುತ್ರನ್ ಮತ್ತು ಶ್ರೀಮತಿ ಬೇಬಿ ಕರ್ಕೇರ ದಂಪತಿಯ ಮೂವರು ಮಕ್ಕಳಲ್ಲಿ ದ್ವಿತೀಯ ಪುತ್ರರಾಗಿ ಮೇ 25, 1976ರಲ್ಲಿ ಜನಿಸಿದಂತಹ ತಾವು ಪ್ರಾಥಮಿಕ ಶಿಕ್ಷಣವನ್ನು UBMC ಶಾಲೆಯಲ್ಲಿ ಹಾಗೂ ಪ್ರೌಢ ಶಿಕ್ಷಣವನ್ನು ಮಲ್ಪೆಯ ಫಿಶರೀಸ್ ಶಾಲೆಯಲ್ಲಿ ಪೂರೈಸಿದ್ದೀರಿ. ಕಡು ಬಡತನದಿಂದ ವಿದ್ಯಾಭ್ಯಾಸವನ್ನು ಮೊಟಕುಗೊಳಿಸಿ ಮೀನುಗಾರಿಕಾ ಬೋಟುಗಳಿಗೆ ಕುಡಿಯುವ ನೀರು ಸರಬರಾಜು ಮಾಡುತ್ತಿರುವಿರಿ. ವೈಯಕ್ತಿಕ ಬದುಕಿನ ನೋವು ಸಾಕಷ್ಟಿದ್ದರೂ ಯಾರೊಂದಿಗೂ ತೋಡಿಕೊಳ್ಳದೆ ವಿಷಕಂಠನಂತೆ ಅವುಗಳನ್ನು ನುಂಗಿ ಮೆಟ್ಟಿ ನಿಂತು ನದಿ ಸಮುದ್ರದಲ್ಲಿ ದುಡಿಯಲು ಹೋದ ಅಥವಾ ಆಕಸ್ಮಿಕವಾಗಿಯೂ ವೈಯಕ್ತಿಕ ಸಮಸ್ಯೆಯಿಂದ ನೀರಿಗೆ ಹಾರಿದ ಸುಮಾರು 75 ಜನರ ಪ್ರಾಣವನ್ನು ಜಲವೀರನಂತೆ ಕಾಪಾಡಿದ್ದೀರಿ. ತನ್ನ ಪ್ರಾಣಾಪಾಯವನ್ನು ಲೆಕ್ಕಿಸದೆ ಜಲ ಅವಘಡದಲ್ಲಿ ಮುಳುಗಿದ ಕೆಸರಿನಲ್ಲಿ ಸಿಲುಕಿದ ಸುಮಾರು 2,000ಕ್ಕೂ ಹೆಚ್ಚು ಮೃತದೇಹವನ್ನು 40 ಅಡಿಗಳ ಆಳದವರೆಗೆ ಆಕ್ಸಿಜನ್ ಇಲ್ಲದೆ 100 ಅಡಿ ಆಳದವರೆಗೆ ಸ್ಕೂಬಾ ಹಾಗೂ ಆಕ್ಸಿಜನ್ ಸಹಾಯದೊಂದಿಗೆ ಮೇಲೆತ್ತಿ ಮೃತರ ಅಂತ್ಯ ಸಂಸ್ಕಾರದವರೆಗೂ ಸಹಕರಿಸಿ ಮೋಕ್ಷದ ಹಾದಿಯನ್ನು ತೋರಿದ್ದೀರಿ. ದಿನದ 24 ಗಂಟೆಯೂ ಯಾವುದೇ ಕ್ಷಣದಲ್ಲೂ ಕರೆ ಮಾಡಿದರೂ ಜನರ ಸಹಾಯಕ್ಕೆ ಕ್ಷಣ ಮಾತ್ರದಲ್ಲಿ ಧಾವಿಸಿ ತಾವು ತಮ್ಮ ಈ ಸಾಹಸ ಕಾರ್ಯಕ್ಕಾಗಿ ಯಾವ ನಯಾ ಪೈಸೆಯನ್ನು ಅಪೇಕ್ಷಿಸದೆ ಉಚಿತವಾದ ಸೇವೆಯನ್ನು ನೀಡುತ್ತಿರುವುದು ತಮ್ಮ ಹೃದಯ ವೈಶಾಲ್ಯತೆಗೆ ಸಾಕ್ಷಿಯಾಗಿದೆ. ಕರಾವಳಿ ಕಾವಲು ಪೊಲೀಸ್ ಪಡೆಯ ಸುಮಾರು 5 ವರ್ಷಗಳಿಂದ ಸಮುದ್ರದಲ್ಲಿ ತರಬೇತಿಯನ್ನು ನೀಡುತ್ತಾ ಬಂದಿರುವುದು ಮಾತ್ರವಲ್ಲದೆ ಹಲವಾರು ಪುಟ್ಟ ಕಂದಮ್ಮಗಳನ್ನು ಉಚಿತವಾಗಿ ಆಸ್ಪತ್ರೆಗೆ ಸಾಗಿಸಲು ಹಣವನ್ನು ಅಪೇಕ್ಷಿಸದೆ ಉಚಿತ ಸೇವೆಯನ್ನು ನೀಡುತ್ತಾ ಬಂದಿದ್ದೀರಿ. ಅನಾರೋಗ್ಯದಿಂದ ಬಳಲುತ್ತಿರುವ ಅಶಕ್ತ ಕುಟುಂಬಗಳ ಚಿಕಿತ್ಸೆಗೆ ಸುಮಾರು 70 ಲಕ್ಷದವರೆಗೆ ಸಾರ್ವಜನಿಕರ ಮೂಲಕ ಒಟ್ಟುಗೂಡಿಸಿ ಮಕ್ಕಳ ಜೀವವನ್ನು ಕಾಪಾಡುವಲ್ಲಿ ತಾವು ತಮ್ಮ ತಂಡದವರು ನಿರ್ವಹಿಸುತ್ತಿರುವ ಕಾರ್ಯವೈಖರಿ ಅನುಕರಣೀಯ. ಉಡುಪಿ ಜಿಲ್ಲೆ ಮಾತ್ರವಲ್ಲದೆ ಕರ್ನಾಟಕದ ವಿವಿಧ ಜಿಲ್ಲೆಗಳಲ್ಲಿ ಉಚಿತವಾಗಿ ಆಂಬ್ಯುಲೆನ್ಸ್ನ ಉಚಿತ ಸೇವೆಯನ್ನು ನೀಡುತ್ತಾ ಸುಮಾರು 3,000ಕ್ಕೂ ಹೆಚ್ಚು ರೋಗಿಗಳನ್ನು ಆಸ್ಪತ್ರೆಗೆ ತಲುಪಿಸಿ ಅವರ ಪ್ರಾಣವನ್ನು ಉಳಿಸುವಲ್ಲಿ ಯಶಸ್ವಿಯಾಗಿದ್ದೀರಿ. ಮಾತ್ರವಲ್ಲದೆ ಬಂದರಿನಲ್ಲಿ ಮುಳುಗಿದ ಸುಮಾರು ಟೆಂಪೋ, ರಿಕ್ಷಾ, 50 ಬೈಕು, ಬೋಟಿನ ಬಿಡಿಭಾಗಗಳನ್ನು ಮೇಲೆ ತರುವುದರಲ್ಲಿ ತಮ್ಮ ಸಾಹಸ ಮೆರೆದಿದ್ದೀರಿ. 2021ರಲ್ಲಿ ಉಡುಪಿಯ ಕೋಟಾ ಅಘೋರೇಶ್ವರ ಪ್ರಶಸ್ತಿ, 2022ರಲ್ಲಿ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, 2023ರಲ್ಲಿ ಕರ್ನಾಟಕ ಪುತ್ರ ಪ್ರಶಸ್ತಿ, ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ಮಿಸೈಲ್ ಮ್ಯಾನ್ ಪ್ರಶಸ್ತಿ, 2024ರಲ್ಲಿ TV9 ನವನಕ್ಷತ್ರ ಪ್ರಶಸ್ತಿ, 2025ರಲ್ಲಿ ಮಾಸ್ಟರ್ ಮಿಷನ್ ಇಂಟರ್ನ್ಯಾಷನಲ್ ಎಕ್ಸಲೆನ್ಸ್ ಅವಾರ್ಡ್ ಹಾಗೂ 1,500ಕ್ಕೂ ಹೆಚ್ಚು ಸಂಘ ಸಂಸ್ಥೆಗಳಿಂದ ಸನ್ಮಾನ. ಕಳೆದ 5 ವರ್ಷಗಳಿಂದ ಉಚಿತ ಆಂಬ್ಯುಲೆನ್ಸ್ ಸೇವೆಯನ್ನು ನೀಡುತ್ತಾ ಬಂದಂಥ ತಾವು ಕಳೆದ 2 ವರ್ಷಗಳಿಂದ ತಮ್ಮ ಮಗ ನಿರಂಜನ್ ಸವಿನೆನಪಿಗಾಗಿ ಮತ್ತೊಂದು ಆಂಬ್ಯುಲೆನ್ಸ್, 2025ರಲ್ಲಿ ಒಂದು ಮಿನಿ ಆಂಬ್ಯುಲೆನ್ಸ್ ಹಾಗೂ ಒಂದು ವೆಂಟಿಲೇಟರ್ ICU ಆಂಬ್ಯುಲೆನ್ಸ್ ಅನ್ನು ಜನರ ಸೇವೆಗೆ ಉಚಿತವಾಗಿ ನೀಡುತ್ತಾ ಬಂದಿರುವಿರಿ. 2024ರಲ್ಲಿ ಅಂಕೋಲಾದ ಶಿರೂರು ಗುಡ್ಡಗಸ ಸಂದರ್ಭದಲ್ಲಿ ನಿಮ್ಮ ಸೇವೆ ನಿಜಕ್ಕೂ ಅವಿಸ್ಮರಣೀಯ. ಧರ್ಮಪತ್ನಿ ಗೀತಾ ಮತ್ತು ತಮ್ಮೆರಡು ಮಕ್ಕಳೊಂದಿಗೆ ನಿಮ್ಮ ಸಾಂಸಾರಿಕ ಬದುಕು ನಮ್ಮ ಆರಾಧ್ಯ ದೈವವಾದ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದದಿಂದ ಹಸನಾಗಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಒಮ್ಮೆ ಜೋರಾದ ಕೈ ಚಪ್ಪಾಳೆ ಕೊಡಬೇಕು. ಯಾಕಂತ ಹೇಳಿದ್ರೆ ಕರಾವಳಿ ಕರ್ನಾಟಕದಲ್ಲಿ ಇಂತಹ ಒಂದು ಸಾಹಸ ಮಾಡುವಂತಹ ಇನ್ನೊಂದು ಸಮಾಜ ಸೇವೆಯ ವ್ಯಕ್ತಿ ಸಿಗ್ಲಿಕ್ಕಿಲ್ಲ. ಜೋರಾದ ಕೈ ಚಪ್ಪಾಳೆ ಮೂಲಕ ಇವರನ್ನು ಅಭಿನಂದಿಸಬೇಕು ಎಂದು ಕೇಳ್ಕೊಳ್ತಾ ಇದ್ದೇನೆ.
ಶ್ರೀಯುತ ಈಶ್ವರ್ ಮಲ್ಪೆ. ಆತ್ಮೀಯರೇ, ನಮ್ಮ ಈಶ್ವರ ಮಲ್ಪೆ ಅಂತೂಪ ಅರ್ನ ಮೋನೆಡ್ ಮಸ್ತ್ ತೆಲಿಕೆ ಉಂಡು, ಮಸ್ತ್ ಮಲ್ಲ ಸಾಧನೆ ಮಲ್ತೇರು. ಆಂಡ ಅರ್ನ ಮನಸ್ಸುಡು ಯಾನ್ ಭಾರಿ ಮಲ್ಲ ಜನ ಬನ್ಪಿನ ಭಾವನೆ ಅಜ್ಜಿ ನಮಗೆ ಗೊತ್ತುಂಡು. ಅರೆಗೆ ಅರ್ನ ಧರ್ಮಪತ್ನಿ ಗೀತಾ ರಡ್ಡು ಜನ ಜೋಕುಲುಲ್ಲೇರು. ನಮಗೆ ಗೊತ್ತುಂಡು ನಮ್ಮ ಒಂಚೂರು ಎಲ್ಲಿಯ ಸಮಸ್ಯೆ ಇತ್ತಂಡಲ್ಲ ಮಲ್ಲ ಬಾನನೆ ಮಂಡೆಗೆ ಪೂರ್ಲೆಕ್ಕ ಟೆನ್ಷನ್ ಮಲ್ಪ. ಆಂಡ ಅರ್ನ ರಡ್ಡು ಜೋಕುಲ್ಲ ವಿಕಲಚೇತನೇರು ಅಕಲ್ನ ವಿಶೇಷ ಜೋಕುಲು ಅರ್ನ ಜೋಕುಲು ಆಂಡ ಅವೇನು ಬೊವೇ ರೀತಿ ಮಂಡೆಗೆ ದೀವಂದೆ ಆ ಜೋಕುಲ್ನ ಬುಳ್ಳವಣಿಗೆ ಅರೆಗೆ ಸಾಧ್ಯ ಉಂಡು ಆದ ಮಲ್ತೊಂದುಲ್ಲೇರು. ಐತ ಒಟ್ಟಿಗೆ ಏತೋ ಪ್ರಾಣ ರಕ್ಷಣೆ ಮಲ್ತಿನ ಮಲ್ಲ ಕೀರ್ತಿವಂತೆ ನಮ್ಮ ಈಶ್ವರ ದೇವೇರ್ ಲೆಕ್ಕನೆ ನಮ್ಮ ಈಶ್ವರ ಮಲ್ಪೆ ಬನ್ನಿನ ಪಾತ್ರ ಪನೊಂದು ಅರೆಗೆ ನಮ್ಮ ಮಾತಿನಲ್ಲ ಪ್ರಭು ಅದು ಸೊಲ್ಮೇಲೆ ಸಂದಾಯ್ತು ಮಲ್ಪೆ. ಸೊಲ್ಮೇಲು ಈಶ್ವರನ ದೂರದ ಮಲ್ಪೇರ್ದು ಬರ್ತದೆ ಹಿನಿ ಅರೆಗೆ ಬುರ್ಸೋತಿ ಜಿನ್ನಾಡಲ ಬೇತೆ ದಾಂಡಲ ಹಿಂಗೆ ಕಾಲ್ ಬತ್ತಂದಾಂಡ ಯಾನ ಬರಿಯರ ಆಪುಜಿ ಆಡ ಖಂಡಿತ ಮಾತ್ರ ಬರ್ಪವನ್ನು ಪಾತ್ರ ಕೊಡ್ದಿತ್ತೇರಿ ಹಂಚದು ಆ ಪಾತ್ರದ ಪ್ರಕಾರ ಬೈದೇರಿ ಒಜಿ ರಡ್ಡು ಪಾತ್ರಗಾರೆ ಸ್ವರ ಅವಡು. ಎಲ್ರಿಗೂ ನಮಸ್ಕಾರ. ಇಲ್ಲಿನ ಗ್ರಾಮ ದೇವರ ಪಾದಕಮಲ ನಮಸ್ಕರಿಸ್ತಾ, ಶ್ರೀಮಂತ ರಾಜಗಳಿಗೆ ಕ್ಷೇತ್ರ ಇವರ ಪಾದಕಮಲಕ್ಕೆ ನಮಸ್ಕರಿಸ್ತಾ, ಇವತ್ತು ದಶಮಾಸೋತ್ಸವ ಸಂಭ್ರಮದ ಆಟಿಡೊಂದು ದಿನಕ್ಕೆ ಶುಭ ಕೋರ್ತಾ, ವೇದಿಕೆಯಲ್ಲಿರುವ ಪೂಜ್ಯರಾದ ಶ್ರೀ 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 ಸ್ವಾಮಿಗಳ ಪಾದಕಮಲಕ್ಕೆ ನಮಸ್ಕರಿಸ್ತಾ, ಹಾಗೂ ವೇದಿಕೆಯಲ್ಲಿರುವ ನನ್ನ ಆತ್ಮೀಯ ಮಿತ್ರ ಸಮಾಜಕ್ಕೆ ತುಂಬ ಕೊಡುಗೈದಾನಿಯಾಗಿರುವ ನನ್ನ ಆತ್ಮೀಯ ಮಿತ್ರ ರವಿ ಕಡ್ಪಾರಿಯವರಿಗೂ ನಮಸ್ಕರಿಸ್ತಾ, ಹಾಗೂ ಈ ಕಾರ್ಯಕ್ರಮದ ರೂವಾರಿಯಾಗಿರುವ ಸತೀಶ್ ಬಂದಾಳೆ, ಯಾಕೆಂದರೆ ಅವರನ್ನು ನಾನು ಯಾವಾಗಲೂ ನೋಡ್ತೇನೆ ಇಂಥ ಒಂದು ದೇವಚಾಕ್ರಿಯ ಒಂದು ಕೆಲಸ ಮಾಡ್ತಾ ಎಷ್ಟೋ ಜನಗಳಿಗೆ ಒಳ್ಳೆಯದನ್ನು ಮಾಡ್ತಾ ಅವರ ಪಾದಕಮಲ ನಮಸ್ಕರಿಸ್ತಾ, ಹಾಗೂ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯಮಾನ್ಯರ ಪಾದಕಮಲ ನಮಸ್ಕರಿಸ್ತಾ, ಹಾಗೂ ವೇದಿಕೆ ಮುಂಭಾಗದಲ್ಲಿರುವ ಈ ಊರಿನ ಪರ ಊರಿನ ಎಲ್ಲ ಬಂಧುಗಳಿಗೂ ಹಾಗೂ ನನ್ನ ಎಲ್ಲ ಅಭಿಮಾನಿ ದೇವರುಗಳಿಗೂ ನಮಸ್ಕರಿಸ್ತಿದ್ದೇನೆ ಬಂಧುಗಳೇ. ಇವತ್ತು ಶ್ರೀಮಂತ ರಾಜಗುಳಿಗೆ ಕ್ಷೇತ್ರಕ್ಕೆ ಬಂದು ನನಗೆ ತುಂಬ ಸಂತೋಷವಾಯಿತು. ಯಾಕೆಂದರೆ ಆ ದೇವರ ಒಂದು ಅನುಗ್ರಹದಿಂದ ಸಹ ನನ್ನ ಕುಟುಂಬ ಈಗ ಚೆನ್ನಾಗಿದೆ. ಯಾಕೆಂದರೆ ನಾನು ಯಾವತ್ತೂ ಸಹ ದೇವರನ್ನು ಹಿರಿಯರನ್ನು ಯಾವತ್ತೂ ಪೂಜೆ ಮಾಡ್ತೀನಿ. ಅದೇ ರೀತಿ ಈ ದೇವರ ಒಂದು ಆಶೀರ್ವಾದದಿಂದ ನನ್ನ ಮನೆಯಲ್ಲಿ ಸಹ 3 ಜನ ಮಕ್ಕಳಿದ್ದರು. ಆದರೆ ಒಂದು ಮಗ ಈಚೆಗೆ ಒಂದು 4 ವರ್ಷ ಮುಂಚೆ ತೀರಿ ಹೋದ. ಆದರೆ ತೀರಿ ಹೋದರೂ ಸಹ ನಾನು ವಿಶೇಷ ಇಂಥ ಮಕ್ಕಳಂತ ಅವರ ಒಂದು ಸವಿನೆನಪಿಗಂತ ಆಂಬುಲೆನ್ಸನ್ನು ಮಾಡಿದೆ. ಅದೇ ರೀತಿ ಇವತ್ತು ನನ್ನ ಒಂದು ಮಗಳಿದ್ದಾಳೆ ಬ್ರಾಹ್ಮಿ ಅಂತ, 9 ವರ್ಷ. ಇವತ್ತು ಸಮಸ್ತ ಜನತೆ ಒಂದು ಆಶೀರ್ವಾದ, ಹಿರಿಯರ ಆಶೀರ್ವಾದ, ಪ್ರತಿಯೊಬ್ಬರು ಸಹ ಆ ಮಗನಿಗೆ ಒಂದು ಆಶೀರ್ವಾದ ಮಾಡಿದ್ದಾರೆ. ಅದೇ ರೀತಿ ದೇವರ ಒಂದು ಆಶೀರ್ವಾದದಿಂದ ನನ್ನ ಮಗಳು ಈಗ 9 ವರ್ಷದ ಮಗಳು ಮುಂಚೆ ಹರಿದಾಡಲಿಲ್ಲ. ಆದರೆ ಇವತ್ತು ನಿಮ್ಮೆಲ್ಲರ ಒಂದು ಆಶೀರ್ವಾದದಿಂದ ಆ ಮಗಳೀಗ ನಡೆದಾಡ್ತಿದ್ದಿಲ್ಲ ಬಂಧುಗಳೇ. ಯಾಕೆಂದರೆ ಸಮಾಜಕ್ಕೆ ನಾವು ಏನನ್ನು ಕೊಡ್ತೇವೆ ನಂಗೆ ಗೊತ್ತಿಲ್ಲ, ಆದರೆ ನನಗೆ ಗೊತ್ತಿದ್ದದ್ದು ನನ್ನ ಮಕ್ಕಳು 3 ಜನ. ಯಾಕೆಂದರೆ ನಾನು ಏನೋ ಯಾವ ಜನ್ಮದಲ್ಲಿ ಏನು ಮಾಡಿದ್ದೀನೋ ಗೊತ್ತಿಲ್ಲ, ಆದರೆ ಇವತ್ತು ಸಮಾಜಕ್ಕೆ ನಾವು ಏನು ಕೆಲಸ, ನಮ್ಮ ಸಮಾಜಕ್ಕೆ ಏನನ್ನು ಮಾಡ್ತೇವೆ, ಸಮಾಜಕ್ಕೆ ಒಳ್ಳೇದು ಮಾಡಿದರೆ ಇವತ್ತು ನಮಗೆ ಮತ್ತೊಂದು ಕಡೆಯಿಂದ ಜನಗಳಾಗಲಿ ದೇವರಾಗಲಿ ಹಿರಿಯರಾಗಲಿ ನಮಗೆ ಪ್ರಾರ್ಥನೆಯಿಂದ ಆ ಮಗು ಹುಷಾರಾಗಿದೆ. ಇದೇ ರೀತಿ ಎಲ್ಲರೂ ಸಹ ಸಮಾಜಮುಖಿಯನ್ನು ಕೆಲಸ ಮಾಡುವ ಅಂತ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತೀನಿ. ಇವತ್ತೊಂದು ಆಟಿಡೊಂದು ದಿನಕ್ಕೆ ಕಾರ್ಯಕ್ರಮ ಬಂದು ನನಗೆ ತುಂಬ ಖುಷಿಯಾಯಿತು. ದೇವರ ಒಂದು ಸಾನ್ನಿಧ್ಯದಲ್ಲಿ ನನಗೊಂದು ಸನ್ಮಾನ ಆಯಿತು. ಯಾವತ್ತೂ ಇದು ಮರೆಯದ ಕ್ಷಣ ಅಂತ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತೀನಿ ಬಂಧುಗಳೇ. ಇವತ್ತು ಕಾರ್ಯಕ್ರಮದಲ್ಲಿ ಒಳ್ಳೆಯದಾಗಲಿ ಬಂದಿದ್ದ ಎಲ್ರಿಗೂ ಸಹ ಆ ದೇವರ ಅನುಗ್ರಹ ಇರಲಿ. ನಾನು ನಂಬ್ಕೊಂಡು ಬಂದಿರೋ ದೇವರು ನಿಮ್ಗೆಲ್ರಿಗೂ ಸಹ ಒಳ್ಳೇದು ಮಾಡಲಿ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಬರ್ತೀವಿ ಸೊಲ್ಮೇಲು ಈಶ್ವರನ ಇರಿತ ಒಂಜಿ ಪುರ್ಲುದ ಲೇಸಿಗೆ ಬರ್ತಾರೆ 10 ವರ್ಷದ ಆಟಿದ ಕಾರ್ಯಕ್ರಮ. ಬಹುಶಃ ಪ್ರತಿ ಸರ್ತಿ ನಮ್ಮ ಓರದಾಗ್ಲೇನೆ ಅಜತ್ತದ ಐಟ್ ಹಾಕ್ಲಿಗೆ ನಮ್ಮ ಗೌರವ ಅಂತ ಈ ಸರ್ತಿ ಒಂಟ ಪಿದೈಪೋಕ 2 ಜನ ಮಲ್ಲ ಸಾಧನೆ ಮಾಡ್ತಿನಾಕ್ಲೆ 2 ಸಾಧಕರ್ನಾಕ್ಲೆ ಸಾಧನೆ ಅವಡು ಮಾಡೋದು ನಮ್ಮ
ಆಸದಿದಿತ್ತ ಐಟು ಒಂಜಿ ಈಶ್ವರನ್ನೇ ಕುಡಂಜಿ ರವಿಯನ್ನೇ ಹಾಡ ರವಿಯನ್ನೇ ಎಂಗ್ಲ ಒಂಚೂರು ಬ್ಲಾಕ್ ಮೇಲ್ ಮಂತೇರಿ ನಿಕ್ಕಲು ಸನ್ಮಾನ ಮನ್ಪರ್ನಾಡ ಯಾನು ಕಡತ್ತದಲ್ಲ ನಿಕ್ಕಲ ಸ್ಟೇಜ್ ಅಂಚಿ ಬರ್ಪೋಜಿ ಎಂದು ಮಂತಿರ್ ಪೋಡಿಗಟ್ಟದೆ ಅಂಚಾದ ಅರೆಗೊಂಜಿ ಎಂಗುಲು ಸನ್ಮಾನ ಅಂದು ದೀತಿಜಿ ಅರೆನ್ಬೇಕು ಅತಿಥಿಲ ಸಾಲುಡು ಎಂಗುಲು ಕುಲ್ಲದ ಅಜಾದ ಅರೆಲ್ಲ ಈ ಪೊರ್ತುಗು ನೆಂಪು ಮಲ್ತೊಂದು ಬಂದುಲ ನನ್ನ ಒಂಜಿ ಮಾನಾದಿಗೆ ಬಾಕಿ ಉಂಡು ನಮ್ಮ ಕ್ಷೇತ್ರಗೆ ಇಂಚಿನ ಕೆಲಸ ಕಾರ್ಯ ಉಂಡು ಐಕೊಂಜಿ ಆತ ಬಲ ಕೊರ್ಪುನಂಚಿತ್ತಿನ ವ್ಯಕ್ತಿ ಮೇರೆ ಶ್ರೀಮತಿ ಗೀತಾ ಅತ್ತಾವರ ತೆದೀದಾರು ಮಿತ್ತ ಚಾವಡಿಗೆ ಬರುಡು ಪಂದಾವಡ ಭಿನ್ನೈತೊಂದುಲ್ಲ ಶ್ರೀಮತಿ ಗೀತಾ ಅತ್ತಾವರ ಕ್ಷೇತ್ರದ ಪ್ರತಿ ಒಂಜಿ ಕಾರ್ಯಲು ಇಂಚಿನ ನಡಪುರ ಐಕೆ ಸಾಕಾರನ ಪ್ರತಿ ಸರ್ತಿಲಾರು ಕೊರೊಂದು ವೈದಿನಾರೆ ಅನ್ನ ಒಂಜಿಲ್ಯ ಪೊಲಬು ನಮ್ಮ ಕ್ಷೇತ್ರದ ಸಕಲ ಧರ್ಮ ಸಮಾಜಪರ ಕಾರ್ಯ ಚಟುವಟಿಕೆಗಳಿಗೆ ನಿರಂತರವಾದಂತಹ ವಿವಿಧ ರೀತಿಯ ಸಹಕಾರವನ್ನು ಒದಗಿಸಿ ಕಾರ್ಯ ಸಂಪನ್ನಮೂಲಗೊಳ್ಳುವಂತೆ ಅತ್ಯಮೂಲ್ಯ ಕೊಡುಗೆ ಸಲ್ಲಿಸ್ತಾ ಇರುವಂತಹ ಶ್ರೀಮತಿ ಗೀತಾ ಅತ್ತಾವರ ಅವರಿಗೆ ಈ ಗೌರವದ ಸ್ಮರಣಿಕೆಯನ್ನ ನೀಡಿ ನಾವು ಗೌರವಿಸ್ತಾ ಇದ್ದೇವೆ ದೈದಿದಾರ ಮಾನಾದಿಗದ ದಿಡ್ಡಿಡು ಒಲಗ ಒಡು ಹಾರಿಗೆ ಮಾನಾದಿಗೆನ ನಡುಪುರದು ಕೊರ್ರೆಯನ ಚಾವಡಿದ ಬಿನ್ನೇರ್ನ ಕುಲು ಶ್ರೀಮತಿ ವಿದ್ಯಾ ರಾಕೇಶ್ ವಂಚನೆ ಲಯನ್ ತ್ರಿವೇಣಿ ಜಿ ಶೆಟ್ಟಿ ಮಗಳು 2 ಜನ ಒಟ್ಟು ಕೈ ಸೇರಾದ ಈ ಒಂದು ಮಾನಾದಿಗೆನೆ ನಡುಪುರದುಕೊಳ್ಳರು ನನ್ನ ದುಂಬಗಲ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ನಡಪನ ಚಿತ್ತಿನ ಪ್ರತಿ ಒಂಜಿ ಕಾರ್ಯಗಳ ಇನ್ನ ಸಹಕಾರ ಇಂಜನೆ ಉಪ್ಪಾಡದು ಪನ್ನೊಂದು ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಇನ್ನ ಮಿತ್ತಯ್ಯ ಫಲ ಉಪ್ಪಾಡದು ಪನ್ನೊಂದು ಮಾನಾದಿಗೆನೆ ದತ್ತೊನ್ನ ಚಿತ್ತಿನ ಶ್ರೀಮತಿ ಗೀತಾ ಅತ್ತಾವರ ಮೇರೆಗೆ ಸುಲ್ಮಿನೆ ಸಂದಾಯಿತ ಮಲ್ತೊಂದು ದೊಂಬದ ಲೇಸ ನಡುಪಟ್ರೆ ಚಾವಡಿನ ಅನುಮಂತು ಕೊರಡು ಬಂದರೆ ನನ್ನ ದುಮ್ಮಗೆ ಈ ಊರದ ಹಿರಿಯರ ನಕಲು ಅಕ್ಲೇನೆ ವೇದಿಕೆಗೆಳೆತ್ತದೆ ಅಕ್ಲೆಗೆ ಅರಿ ಕೊರ್ಪುನಂಚುತ್ತಿನ ಪ್ರಾಯದ ಪಂಜೋಲೆಗೆ ಅರಿಬಕ ಸೀರೆ ಕೊರ್ಪುನಂಚುತ್ತಿನ ಅಂಚನೆ ಆಂಜೋಲೆಗೆ ಅರಿ ಕೊರ್ಪುನಂಚುತ್ತಿನ ಲೇಸ ನಮ್ಮ ಪ್ರತಿ ವರ್ಷದಲ್ಲೇ ದಿಯೊಂದುಲ್ಲ ಈತ ಬಿನ್ನೇರ್ನಕ್ಲ ಕೈಟ್ ಒಂಜಿ 10 ಜನಕ್ಕೆ ಕೊರ್ಪ ಐದು ಬೊಕ್ಕ ಒರಿದಿ ನಕ್ಲೆಗೆ ನಮ್ಮ ಅಲ್ಪ ಕೊರ್ಪುನಂಚುತ್ತಿನ ವ್ಯವಸ್ಥೆನ ಮಲ್ತೋನುವ ಸುರುಕಾದ ಏನ 5 ಜನ ಪಂಜೋಲೆನ ಪುದರುಲೆ ತೊಂದುಲೆ ನಮ್ಮ ಗ್ರಾಮದ ಹಿರಿಯರ ನಕಲು ತುಂಗಮ್ಮ ಕಲ್ಯಾಣಿ ಜಯ ಅಶೋಕ್ ವಾರಿಜ ನಾಗಮ್ಮ ಈ 5 ಜನ ಧೈರ್ಯದ ಮಿತ್ತ ಚಾವಡಿಗೆ ಬರ್ತದೆ ಅರಿಬಕ ಸೀರೆನ ದೆತ್ತ ನೋಡು ತುಂಗಮ್ಮ ಕಲ್ಯಾಣಿ ಜಯ ಅಶೋಕ್ ವಾರಿಜ ನಾಗಮ್ಮ ಧೈರ್ಯದ 5 ಜನ ಬೇಗ ಚಾವಡಿಗೆ ಬರ್ತದೆ ಆ ಅರಿಬಕ ಸೀರೆನ ಬಿನ್ನೇರ್ನಕ್ಲ ಕೈಟ್ ದೆತ್ತ ನೋಡು ದದಿದೆ ಬಿನ್ನೇರ್ ನಕಲು ಆ ಒಂಜಿ ಅರಿಬಕ ಸೀರೆನೆ ನಮ್ಮ ಗ್ರಾಮದ ಹಿರಿಯರ ನಕಲು ತುಂಗಮ್ಮ ಕಲ್ಯಾಣಿ ಜಯ ವಾರಿಜ ನಾಗಮ್ಮ ಬಗ್ಲೆಗೆ ಅಂಜನೆ ಆಂಜೋಲ್ನ ಕಮಲಾಕ್ಷ ಎಂಡ್ರಿ ಡಿಸೋಜ ಶಂಕರ ನಾಯಕ್ ದೇವದಾಸ ಮೋನಪ್ಪ ಪೂಜಾರಿ 5 ಜನ ಧೈರ್ಯದೆ ಬೇಗ ಬರಡು ಸೊಲ್ವೇಲು ಶ್ರೀದೇವಿ ಸೆಂಡೆ ಬಳಗ ಸೊಲ್ವೇಲು ಧೈರ್ಯದೆ
ಆಂಜೋಲ್ನ 5 ಜನ ಪುದರ್ಲೆತ್ತೆ ಕಮಲಾಕ್ಷ ಎಂಡ್ರಿ ಡಿಸೋಜಾ ಶಂಕರ ನಾಯಕ್ ದೇವದಾಸ ಮೋನಪ್ಪ ಪೂಜಾರಿ ದೈದಿದ 5 ಜನ ಆಂಜೋಲು ದೈದಿದ ಐನತ್ತು ಬೇಗ ವೇದಿಕೆದ ಬಿತ್ತು ಬರಡು ಕಮಲಾಕ್ಷ ಎಂಡ್ರಿ ಡಿಸೋಜಾ ಶಂಕರ್ ನಾಯಕ್ ದೇವದಾಸ್ ಮೋನಪ್ಪ ಪೂಜಾರಿ ಬಲೆ ಪುದರ್ಲೆತ್ತಿನಕುಲ್ ಬೇಗ ಬರಡು ಇದ್ದ ಮಲೆ ಕಡಪಡ್ಲೆ ಸಾಂಕೇತಿಕವಾದ ಚಾವಡಿದ ಮಾಮೂಡು ನಮ್ಮ 5 ಜನಕ್ಕೆ ಕೊರೊಂದಿಲ್ಲ ಇದ್ರ ಬೊಕ್ಕ ಪುದರ್ ಕೊರ್ತಿನಕ್ಲೆಗೆ ನಮ್ಮ ಅಲ್ಪ ಕೊರೊಂದಿಲ್ಲ ಕೊರಲ್ಲ ಬೊಕ್ಕ ಸಭಾ ಕಾರ್ಯಕ್ರಮ 5 ಬೊಕ್ಕ ಸ್ವಲ್ಪಲು ಬಾಕಿ ದಾಖಲೆಗೆ ಬೊಕ್ಕ ಅರಿ ಪಟುವನ ಚುತ್ತಿನ ವ್ಯವಸ್ಥೆ ಮಲ್ಪುವ ಸ್ವಲ್ಪಲು ಅರಿ ತೆತ್ತೊಂದಾಕು ಮಾತೆರ್ಲ ಚಾವಡಿರ್ದು ಆಗಪಡು ಅಜುನೆ ಇನ್ನಿತ ಇವಜಿ ಇಲೇಸಿಡು ನಮ್ಮೊಟ್ಟಿಗೆ ಬಿಂಡೆರಾದು ಕದ್ರಿ ಕೆಳಗಿನ ಮನೆ ರಾಜೇಂದ್ರ ಕುಮಾರ್ ಒಲ್ಲೇರ್ ಹರಿಗೆ ಆತ್ಮೀಯ ಸ್ವಾಗತ ಮೊದಲ ಪ್ರತಿ ವರ್ಷದ ಲೆಕ್ಕನೆ ನಮ್ಮ ಈ ಕ್ಷೇತ್ರಡ್ ಒಂದು ವಿಶೇಷವಾದ ಚಿತ್ತಿನ ಪ್ರಶಸ್ತಿನ ನಮ್ಮ ಕೊರಪ ಬಂದಲ ಪ್ರಶಸ್ತಿ ಪಡೆದು ಬಹುಶಃ ಈ ಸರ್ತಿ ಆ ಬಂದಲ ಪ್ರಶಸ್ತಿ ಏರೆಗೆ ತಿಕ್ಕೊಂಡು ಆಯ್ತ ಚೀಟು ಮೂಲುಂಡು ಅವನು ಪರಮ ಪೂಜ್ಯ ಸ್ವಾಮೀಜಿಲು ಆ ಚೀಟಿನ ದಿಪ್ಪುನ ಬುಕೇನ ಏರ್ನ ಪುದಾರ ಬರ್ಪುಂಡು ಅಕ್ಲೆಗೆ ಬಂದಲ ಪ್ರಶಸ್ತಿ 2020 ಆಜಿ ಅಕಲ್ನ ಮಟ್ಟೇಲು ಜಿಂಜರ ಉಂಡು ಆ 5 ಪುದರೆ ನಮ್ಮ 5 ಪುದರೆ ಅಥವಾ ಪುದರ್ ಉಂಡಾಯ್ತು ಆ ಪುದರಡು ಅಜತ್ತದ ಪರಮ ಪೂಜ್ಯ ಸ್ವಾಮೀಜಿಲು ದಿತ್ತಿನ ಚಿತ್ತಿನ ಪುದರ್ ಮಾಧವ ಪಚ್ಚನಾಡಿ ಅದ್ಭುತ ಮಾಧವ ಪಚ್ಚನಾಡಿ 2020 ಆಜತ ಬಂದಲೆ ಶ್ರೀ ಪ್ರಶಸ್ತಿ ದೆತನೊಂದುಲ್ಲೇರೆ ಮಾತೆರ್ಲವರ ಜೋರ್ದ ತಾಟಿಗೋರ್ಕ ಮೊದಲ ಒಂದು ಕ್ಷೇತ್ರಡ್ ಕೋರ್ಪುನ ಚುತ್ತಿನ ಶ್ರೀಮಂತ ರಾಜಗುಲಿಗರ ಸಾನ್ನಿಧ್ಯಡ್ ಆಯ್ಕೆ ಆಪಿನ ಚುತ್ತಿನ ಪುದರ್ ಇನಿ ಮಾಧವ ಪಚ್ಚನಾಡಿ ಮೇರೆಗೆ 2020 ಆಜಿತ ಬಂದಲ ಶ್ರೀ ಪ್ರಶಸ್ತಿ ತೆಗೆದು ರಜೋರ್ದ ತಾಟಿಗೋರ್ಕ ಮೊದಲ ಈ ಕ್ಷೇತ್ರಡ್ ನಿತ್ಯ ನಿರಂತರವಾದ ಸೇವೆಗೆ ಆರು ಕೈಸೇರಾವನ ಚುತ್ತಿನಾರು ಮಾಧವನ್ನೇ ಇನಿ ಕಾನಗ ಅರಿಗೊಂಜಿ ಬಂದಲ ಶ್ರೀ ಪ್ರಶಸ್ತಿ ತಿಕ್ಕದಂಡಿ ಮಾಧವ ಪಚ್ಚನಾಡಿ ಮೇರೆಗೆ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದು ಮೊದಲ ನನ್ನ ಚಾವಡಿದ ಪರಮ ಪೂಜ್ಯ ಸ್ವಾಮೀಜಿಲು ಈ ಲೇಸಿರ್ದಾರ ಅಗೊತ್ತೊಂದುಲ್ಲೇರಿ ಅರೆಗೆ ನಮ್ಮ ಮಾತಿನಲ್ಲ ಪರವಾದೆ ಒಂಜಿ ಜಿಂಜಿನ ಬಿಡಲ್ದ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದುಲ್ಲ
ಅಂಜನೆ ನನ್ನ ದುಂಬುದ ಪಾತೆರ ಕಟ್ಟೆಗೆ ಯಾನೆ ಎದುಕೊಂಡೊಂದಿಲ್ಲ ಬಹುಶಃ ಯಾನೆ ಮೊದಲನೇ ಕಡೆ ಬಂಡಾರಡ್ಡು ವಿಶೇಷವಾದ ಮಾನಾದಿಗೆ ಅವಾರ್ಡ್ ಇತ್ತಂಡು ಇನಿ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರದ ನಡುವೆ ಹಂಚಿದ 10ನೇ ವರ್ಷದ ಕಾರ್ಯಕ್ರಮ. ಈ 10ನೇ ವರ್ಷದ ಕ್ಷೇತ್ರದ ಈ ಆಟಿಡೊಂಜಿ ಇದ್ದಂಥ ಕಾರ್ಯಕ್ರಮಕ್ಕೆ 2 ಜನಲ ದೈವಾರಾಧನೆ ಬಾರಿ ಒಂಜಿ ನಂಬಿಕೆ ಇತ್ತಿನ ಚಿತ್ತಿನ ಹಾಕಲು ಅವು ಒಂಜಿ ಈಶ್ವರ್ ಮಲ್ಪೆ ಬೊಕೊಂಜಿ ರವಿ ಕಟಪಾಡಿ ಬೊಕಲು 2 ಜನಲ ದೈವನ ದುಂಬುದೀದು ಅಕಲು ಬೇಲೆ ಮಲ್ಪುನ ಅಕಲು ಪ್ರತಿ ಒಂಜಿ ಅಕಲು ಇಂಚಿನ ಇಡ್ಡ ಬೇಲೆ ಮಲ್ಪೋಡು ನಾಡಲ ಸುರುಕಾದ ಅಕಲು ಅಕಲ್ನ ದೈವನ ಅಕಲು ನಂಬುದು ನೆನಪು ಮಲ್ತದ ಇರ್ಬೇಕು ಅಕಲು ದುಂಬು ಬಿದಾಡ್ನ ಅಕಲು ಸಂಚಿತ್ತಿನ 2 ವ್ಯಕ್ತಿನ ಅಕಲು ಐಟ್ ಒಂಜಿ ಮಾನಾದಿಗೆ ಆಂಡ್ ಕುಡೊಂಜಿ ಮಾನಾದಿಗೆ ಆರು ದೆತ್ತೊನ್ನಾರ ಆ ಮಾನಾದಿಗೆ ದಾದ ಇತ್ತು ನಂಡಲ ಐಕ ಖರ್ಚು ಮನ್ಪುನೆ ನೆನಕಲು ಬೇತಕ್ಲಿಗೆ ದಾದಾಂಡಲ ಪಾಪೋದಕ್ಲಿಗೆ ಕುರ್ಲೆ ಎಂದು ಪನ್ಪುನಾರು ಅವ್ರು ಪಂದೆ ರಂಚೆನೆ ಅಂಚಾದ ರವಿಯನ್ನ ಈ ಲೇಸುಡೆ ನಮ್ಮೊಟ್ಟುಗುಲಾರೆ ಈ ಪಾತೆರ ಕಟ್ಟೆಗೆ ಇರೇನು ಎದುಕೊನೊಂದಿಲ್ಲ ಇರೆ ಇನಿ ಭಿನ್ನಾದಿಗದ ನೆಟುಲ್ಲರು ಒಂಜಿ 2 ಪಾತೆರ ಮಸ್ತ್ ಜನ ಕಾತೊಂದುಲ್ಲೇರೆ ನಮ್ಮ ಮಾತ ಬೇತಕುಲು ವೇಷ ಪಾರ್ದು ನಮ್ಮ ನಿಜ ಜೀವನಡು ವೇಷ ಪಾರ್ದು ನಮ್ಮ ಬದುಕುನಕುಲು ಅಂಚಾದ ಒಂಜಿ ಪನ್ನಡು ದಾದ ಬನ್ನಗ ಇನಿ ನಮ್ಮ ಜಾತ್ರೆದವಳು ಓಲು ತುಂಡಲ ವೇಷ ಪಾರ್ದು ಬೇತೆಕ್ಲೆಗೆ ಉಪಕಾರ ಮಲ್ಪೋಡು ಪಂಡದು ಆ ಒಂದು ಎಡ್ಡ ಮನಸ್ಸು ಪಿದಾರ್ದೇರ ಆಂಡ ಆ ಎಡ್ಡ ಮನಸ್ಸು ಸುರೂತ ಸರ್ತಿ ಬೈದಿನಿ ಅವು ನಮ್ಮ ಕಟಪಾಡಿದ ರವಿಯನ್ನಗೆ ಬಂದುಲೆ ಅಂಚುತ್ತಿನಾರೆ ಇನಿ ಸುಮಾರು ಜನಕ್ಕೆ ಸಾರಿ ಬಲ್ಪು ಆತೇರೆ ಅವೇತೋ ಇಲ್ಲಡು ಬುಲ್ಪ ತೆರೆ ರವಿಯನ್ನೇ ಸೊ ರವಿಯನ್ನ 2 ಪಾತೆರಗಿರಿ ಸೊರ ಅವಡು ಪಂದಿರಡ ವಿನ್ ಆಯ್ತಂದಲ್ಲ ಸುರುಕಾದ ದೈವದೇವರಿಗೆ ತೆರೆದಗ್ಗೊಂದು ವೇದಿಕೆ ಎಡಿತಿನ ಗಣ್ಯರಿಗೆ ಗಂಚಿನೇ ಸೇರ್ದಿನ ಮಾತ್ರೆಗಳನ್ನ ಮೋಕೆದೊಡಲಿಂಜಿನ ಸೋಲ್ಮೇಲೆ ನಿಜಾತು ಬೇರೆ ಬೊಂಡ ಯಾನು ಭಾಷಣ ಮಲ್ದಿನ ಏನತ್ತು ಭಾಷಣ ಮಲ್ಪೇರೆಲ್ಲ ಗೊತ್ತು ಜಂಕ್ ಅಡೆಂಗೆ ಏನ ತೆರಿದಿಂಡು ಏನವೇನು ಪೊನ್ನ ಪೋಪೆ ಸ್ವರ್ಗ ಬಕ್ಕ ನರಕೊಂಡು ಬಂತೇರು ನಿಜವಾದು ಹಿರಿಯರು ಅವಲೇರು ನಮ್ಮ ಅಪ್ಪೆಮ್ಮ ಅಜ್ಜಿರು ಏರ್ಲ ಆದುಪು ಸ್ವರ್ಗ ಉಂಡು ಬಂತೆ ನಿಜವತ್ತು ಬೇರೆ ಪೋಂಡ ಸ್ವರ್ಗ ಉಂಡ ನರಕೊಂಡೊಂದು ಎಂಕ ಅಂತ ಗೊತ್ತಿದೆ ಪಂಡ ಸೈದಿನಗಳು ಬತ್ತೇರು ನಮಗೆ ಸ್ವರ್ಗ ಉಂಡು ಪಂತಿನ್ಲಜ್ಜಿ ನರಕೊಂಡೊಂದು ಪಂತಿನ್ಲಜ್ಜಿ ದಯ ಪಂಡ ತುವೇರೆ ಪೋಂಡ ಸ್ವರ್ಗ ಅಂದ್ ಬಂಡ ನಿಜ ಒಂದು ಈ ಕ್ಷಣ ಒಂದು ನಮ್ಮ ಐತೆ ಮಾತೆಲ್ಲ ಸ್ವರ್ಗೋಡುಲ್ಲ ದಯ ಪಂಡ ಪ್ರತಿ ವರಿಯನ್ನೆಲ್ಲ ಟೆನ್ಷನ್ ಬಿಡ್ದು ಮೂಲ ನಡಪನ ಕಾರ್ಯಕ್ರಮ ಬಾರಿ ಖುಷಿ ಇಟ್ಟು ನಮ್ಮ ಕಿವಿಗೊರ್ದಕ್ಕೆ ಏನೊಂದಿಲ್ಲ ಕಣ್ಣಾರೆ ತಗೊಂದಿಲ್ಲ ಐಕೆ ಅನ್ ಬಂದ್ಬಿಟ್ಟು ಒಂದು ಸ್ವರ್ಗ ಅಂದು ಓಲಿ ಏನು ಫಂಕ್ಷನ್ ಹಾಕೊಂದಿಲ್ಲ ಅವೇನು ಮಾತನ ಮೇಟನ್ ಮಲ್ಪೊಂಡ್ಬೋದು ಪ್ರತಿ ಒಂಜಿ ಮನುಷ್ಯಗ್ಲ ಒಂಜಾಯನ ಒಂಜಿ ಟೆನ್ಷನ್ ಉಂಡೇ ಉಂಡು ಪ್ರತಿ ವರಿಯಾಗ್ಲ ಉಂಡು ಟೆನ್ಷನ್ ದಾಂತಿನ ನರಮನಿ ಏರ್ಲಜ್ಜೇರು ಯಾನಂತೂ ಪನ್ಪೆ ಎಂಕೊಂಜಿ ಗುಂಡು ಪಿನ್ನು ದಾತ್ಲ ಏನು ಟೆನ್ಷನ್ ಮಲ್ತೋ ಮಿಲ್ಲಜ್ಜಿ ಎಂಕ್ ಎದ ಮುಟ್ಟ ನಿದ್ದರೆ ಹೊರಪನೆ ನಾನು ಅದ ಮುಟ್ಟ ತಿಂದು ಜಪ್ಪಿನೆ ದಾಯ ಬಂಡ ಯಾನ್ ಎಲ್ಲ ಕಾಂಡಲಾಕದೆ ತಿನ್ಪೆ ಪನ್ಪಿನ ಎಂಕ್ ಧೈರ್ಯ ಎನ್ನಡಜ್ಜಿ ಅದಕ್ಕೋಸ್ಕರ ಏತು ದಿನ ಉಲ್ಲೆ ಆತಿ ದಿನ ಖುಷಿ ಟುಪ್ಪುವೆನ್ ಈ ಜೀವನ ತಿಕ್ಕು ನಂಗೆ ವರನೆ ಒಂದು ಲೈಫ್ ಉಂಡತೆ ವರನೆ ತಿಕ್ಕೊಂಡು ಅಂತೂ ಕುಡರಂತೂ ನಮ್ಮ ಪುಟ್ರೆ ಸಾಧ್ಯಜಿ ನಮ್ಮ ಒಂಜಿ ಯೋಚನೆ ಮಲ್ಪೊಡು ಪಂಡ ಒಂಜಿ ಚೂರು ಜಾಗಗ ಒಂಜಿ ಚೂರು ಬಂಗಾರ್ಗ ಒಂಜಿ ಚೂರು ಕಾಸುಗದಾನೆ ಒಂಜೇ ಅಪ್ಪೆ ನೊಟ್ಟು ಬಂಜಿಡ್ ಬತ್ತಿನ ಜೋಕುಲು ಒಂಜಂಚೂರು ವಿಷಯಕ್ಕೋಸ್ಕರ ನಮ್ಮ ಗಲಾಟೆ ಮಲ್ತಿದ್ದು ಬಿಸತಿ ಪಾಡ್ದು ಕೆರ್ಪಿನಡೆ ಮುಟ ಏತು ದುಮ್ಮು ಬೊಯ್ದ ಪಂಡ ನಮ್ಮ ಅಂಚಾತ ನಮ್ಮ ಮೆಂಟಲ್ ಅಂಚ ಉಂಡು ನಮ್ಮ ಮೈಂಡ್ ಸೆಟ್ ಅಂಚಾತನು ದಯಪಂಡ ನಮ್ಮ ಒಂಜಿ ಯೋಚನೆ ಮಲ್ಪುಗ ದಯಪಂಡ ಪ್ರತಿ ಒಂಜಿ ಮನುಷ್ಯಲ ಸೈಪೆ ಯಾನ್ಲ ಸೈಪಿನೇ ಇತ್ತ ಯಾನು ಸ್ಟೇಜ್ ಇಟ್ಟು ಜತ್ತೊಂದು ಎನ್ನ ಇಲ್ಲಗೆ ಪೋಮೆ ಎಂಗೆ ಧೈರ್ಯ ಅಲ್ಲಜ್ಜಿ ಅಂಚತುಪ್ಪ ನಾನು ಏತು ದಿನ ಉಲ್ಲೆ ದಿನತ 24 ಗಂಟೆಡು ನಮ್ಮ ಏತು ದಿನ ಖುಷಿ ಟುಪ್ಪು ಅವು ನಂಗೆ ಇಂಪಾರ್ಟೆಂಟ್ ಅಂಚತುಪ್ಪನದಲ್ಲಿ ಒಂಜಿ ಅಪ್ಪೆನ ಜೋಕುಲಿ 4 ಜನ ಜೋಕುಲು ಅದು ಇಪ್ಪಾಡು ಆ 4 ಜನ ಜೋಕುಲಿಲ್ಲ ಅಪ್ಪೆ ಭೇದ ಭಾವದ ಅಂತ ಅಪ್ಪೆಲ ಅಮ್ಮೆರ್ಲ ಪುರ್ಲುಡ್ ತಾಂಕುವೀರು ಅವೇ ಅಕ್ಕಲು ಮಲ್ಲೆ ಅದು ಎಜುಕೇಷನ್ ಅದಾಗಲೇ ಮದ್ಮೆ ಬೇಕಾ ಒಂಜಿ ಅಪ್ಪೆನ 4 ಪಾಲು ಮಲ್ತು ತೂಪೇರಿ ಈ 4 ತಿಂಗಳು ತೂಲೆ ಅನ್ 3 ತಿಂಗಳು ತೂಪೆ ಅಂತ ಅಂಡ್ ಅಪ್ಪೆ ನಮ್ಮನೆ ಯಾಪಲ್ಲ ಭೇದ ಭಾವ ಮಲ್ದುಜಿ ಜಗತ್ತಿಡು ರಿಯಲ್ ಲವ್ ಕೊರ್ತಿನಾಗ್ಲಿ ಏರ್ಪಂಡು ಅಪ್ಪೆಮ್ಮೆ ಮಾತ್ರ ಬಕ್ಕ ಪೂರ ಬರ್ಪಿನ ಪೂರ ಟೈಮ್ ಪಾಸ್ ಫೇಕ್ ಯಾನ್ ಪನ್ಪೇನ್ ಒಂಜಿ ಕಾಲತ್ತನ ಎಂಕಲ್ಡ ಅವಾಗ ಎಂಗೆಲೆ ಏರ್ಲಜ್ಜಿ ಸಂಬಂಧಗಳು ಬಂಪಿನಾಗ್ಲಿ ಏರ್ಲಜ್ಜೇರು ಬಂದುಲೆ ಕೆಬಿಗೊರ್ದು ಕೇನ್ಲೆ ನೆಟ್ ಎಂಗೆಲೆಗೆ ಏರ್ಲತ್ತಿಜೇರಿ ಯಾನು ಪೊಪ್ ಎನ್ನಮ್ಮೇರು ಎನ್ನಪ್ಪೆ ಮೆಗ್ಗಿ ಅಕ್ಕ ಐನೇ ಜನ ಎಂಕಲ ಫ್ಯಾಮಿಲಿ ಬಾರಿ ಮಲ್ಲ ಕುಟುಂಬಗೆ ಎಂಕಲ್ನ ಅವಳ ಗೆ ಹೆಂಗೆ ಗೊತ್ತುಜ್ಜಿ ಅಂಡ ಎಂಕ್ ವೇಷ ಪಾಡ್ದು ಪುದರ್ ಬನ್ನ ಮುಟ್ಟ ಒಂಜಿ ನರಮನಿಲಿ ಎಂಕಲ್ಲಗೆ ಏರ್ಲ ಬೈದಿಜೇರಿ ಎನ್ನಪ್ಪಮ್ಮೇರು ಬೇಲೆ ಮಲ್ತಿ ಬತ್ತಿ ಬೊಕ್ಕ 1 kg 21 ಬತ್ತಿ ಬೊಕ್ಕ ಎಂಗೆಲಿಗೆ ಅವು ಬೇಯ್ತಿ ಬೊಕ್ಕ ರಾತ್ರಿ ಇಡುವನಸ್ ಕರೆಂಟ್ ಇಜ್ಜಿ ಅಮ್ಮನೇ ಬತ್ತಟ್ಟಿಲ್ ಮಲ್ಪೋಡು ಎಂಕಲಿ ಎಲ್ಲೆಲ್ಲ ಶಾಲೆಯಪ್ಪ ಏರ್ಲಜ್ಜಿ ಎರ್ನೇರ್ನ ಕುಂಟಂಗೆ ಪಾಡೋದು ಶಾಲೆ ಪೋತ ಎನ್ನಮ್ಮ ಎರ್ನೇರ್ನೆಲ್ಲ ಬಾಜಂದಕ್ಕೆ ದಾರು ಅಕ್ಕಲು ಕೂರಿನ ಸೀರೆನಾರು ತೂತು ದಿನಾರು ಮಸ್ತ್ ಬಂಗ ಬೈತಾರೆ ಅನ್ ಬನ್ಪಿನ್ ಬಂಡ ನಿಜವಾದ ಬನ್ಪೆತ್ತುಲೆ ಅಪ್ಪೆ ಮೆಗ್ಲು ಒಂಜಿ ಲೆಕ್ಕ ನಂಗೆ ಗಾಡ್ ಗಿಫ್ಟೆ ಅವು ವರಾಣಿ ತಿಕ್ಕುನ ವಸ್ತು ನಮ್ಮ ಇಂಚಲ್ಲ ಬಂಡ ನಮಗೆ ಮದ್ಮೆ ಆಯ್ತು ತಟ್ಟಿಗೆ ಅಪ್ಪೆನ್ಕೊಂಡು ನಾಷ್ಟ ಮಾಡಬಾರ್ದು ಎಂಕೆ ಎನ್ನ ಬಿಡಿದ ಜೋಕುಲು ಡೆಡ್ ಪೋಡು ಅಪ್ಪೆ ಆಷ್ಟ ಮಾಡುತ್ತೇನಲ್ಲ ಮಲ್ಲೆಜ್ಜಿ ಬನ್ಪಿನ ನಮ್ಮ ಮೆಂಟಾಲಿಟಿ ಹಂಚೋಂಡು ಅಂಚೆದು ಪನ ಆತು ಬಂಗಪ್ಪ ನನಗೆ ಆತು ಬಂಗೋಡು ಸಾಂಕಿನೆ ನಮ್ಮ ಎಂಕೊಂಜಿ
ಬರೀ ತಿಂದು ದಖದಿನವೇನು ಯಾನ್ ಪೆಜ್ಜಿ ತಿಂತೀನಿ ಯಾನ್ ಖುಷಿಟ್ ಬನ್ಪೆ ದಾಯ ಬಂಡ ಎಂಕ್ ಪುದರ್ ಮಿತ್ ಬತ್ತಿ ಬಕ್ಕ ಪುದರ್ ಆಯ್ ಬಕ್ಕ ಯಾನ್ ಮಲ್ಲ ಜನ ಅವೇರೆಂಕ್ ಇಷ್ಟ ನಿಜ ದಾಯ ಬಂಡ ಯಾನ್ ಇನಿಕ್ಲ ಸೆಂಟ್ರಿಂಗ್ ಬೇಲೆಗೆ ಬೋಪಿನಿ ಅವೇ ಬೇಲೆ ಮಲ್ತೊಂದುಲ್ಲೆ ಯಾನ್ ಸನ್ಮಾನದಾಯ ಬುಡ್ಚಿ ಬಂಡೆ ಬಂಡ ನಿಜವಾದ ಬನ್ಪೆಂಗ ಸನ್ಮಾನ ಆ ಶಾಲು ಆ ಪೇಟ ಆ ಮಾಲೆ ಆ ಕಾಸು ಐಕ್ಪಾಡಿನ ಕಾಸುನು ಪೂರ ಒರ್ ಪದೆರೆಗಾಂಡಲ ಬಂಗಾದ ಜೋಕ್ಲಿ ಎಜುಕೇಶನ್ ಕೊರ್ಲಿ ಎತ್ತನ ಹುಷಾರ್ದಾಂಚಿನಾಗೆಲ್ಲಿ ಕೊರ್ಲಿ ತೊಂಜಿ ಬರ್ತು ಒಣಸು ಕೊರ್ಲಿ ಎನ್ಪಿನೇ ಯಾನ್ ಎನ್ನೆಲ್ಲಡಿ ಉಂಡು ಸಾಧಾರಣ ಏನು ಬನ್ಪೆ 5,000 ಸ್ಟೇಜ್ ಮಿತ್ತಾರ್ತೀನಿ ಎನ್ನೆಲ್ಲ ರಾಶಿ ಉಂಡು ಅವೇನು ಪಿದ ಇದ್ದಿಂಡು ಒಂಜಿ ಚಪ್ಪಲ್ ದಿಂಡನ್ನ ಕನ್ನೊಂಬೋಪೇರು ಅವೇನು ಪಿದ ಇದ್ದಿಂಡು ಏರ್ಲ ಕನ್ನೊಂಬೋ ಬುಜೇರು ಐಕೆ ಏನು ಬನ್ಪೆ ಐಕ್ ಮಾತ ಕಾಸು ವೇಸ್ಟ್ ಮಲ್ಪ ಮತ್ತೆ ಎರ್ಗಾಂಡ ಒಂಜಿ ಬರ್ತುನ್ ಪೇರತ್ತ ಅವೇ ಒಂಜಿ ಖುಷಿ ಯಾನು ಒರಿ ತಿಂದು ದಕ್ಕದಿನ ಅವನು ಪೆಜ್ಜಿ ತಿಂತಿನೇ ಆತ ಬಂಗ ಆತ ಕಷ್ಟ ಆಂಡಲ ಏನು ನಮ್ಮೆರು ಒಂಜಿ ಪಾತ್ರೆ ನಮ್ಮೆರು ಒಂಜಿ ಪಾತ್ರೆಗೆ ಎಂಡೇನ ಪಗ ನಮಗೆ ದಾಯ ಗೀತ ಬಂಗ ಅಮ್ಮೇರೆ ಅಂದಕ್ಕೆ ಹೆಂಗಿನಾರು ಪಂಡೇರು ನಮ್ಮ ದೇವರು ಪರೀಕ್ಷೆ ಮಲ್ಪೇರು ಆ ಪರೀಕ್ಷೆ ಡಿ ಪಾಸ್ ಆಯ್ಡು ನಿಕ್ಕು ದುಂಬುಗು ಗೋಲ್ಡನ್ ಲೈಫ್ ಅಂಡದು ನಿಜವಾದ ಒಂದು ಬೆಂಗ್ ಗೋಲ್ಡನ್ ಲೈಫ್ ಹೆಂಗೈತೆ ಫ್ಲಾಟಿನ ಲೈಫ್ ಹೆಂಗನ್ನ ಭಾರಿ ಖುಷಿಟುಲ್ಲೆ ಅಂದ ಬಂಡ ನಿಜವಾದ ತೂವೇರಿ ಬಂಡ ನಿಜವಾದ ಯಾನು ಈ ಕ್ಷೇತ್ರದ ಪುದರ್ ಮಸ್ತ್ ಕೇಂದಿನೇ ಯಾನಾರನ್ನ ಭಾರಿ ಮಲ್ಲ ಅಭಿಮಾನಿ ಅರೇನು ತೂವೋಡು ಹೊರಡ ಪಾತ್ರೆಡು ಪಂಪಿನ ಒಂಜಿ ಆಸೆ ನಡತ್ತಂಡು ಅಂಡ್ ಎನ್ನಪ್ಪೆಮ್ಮೆ ಅವ್ವ ಜನ್ಮಡು ಒಂಜಿ ಪುಣ್ಯ ಮಲ್ದಿರ್ದಾನೆ ಅವ್ವ ಪುಣ್ಯದ ಫಲ ಹೆಂಗೆ ಇನೀಕು ಉರ್ದು ಬೈದು ಮೆರನ ಕ್ಷೇತ್ರಗೆ ಏನು ಬರ್ತತೆ ಯಾನು ನಿಜವತ್ತು ಬೇರೆ ಪೋಂಡ ದೈವನ ಮತ ನಂಬುದಿನೇ ಏನತ್ತೆ ಎಲ್ಲಿಪ್ಪನಗ ಎರ ಒಂಜಿ ಜನ ಪಾತಿರಿ ಬರ್ಪೇರು ನಮ್ಮ ಜಾಗಡು ಕುಂಬರ್ವೇರು ಅರೆಗೆ ನಮ್ಮ ದೈವ ಮೈಟ್ ಬರ್ಪ ನಾವು ಎಂಚ ಸಾಧ್ಯ ಪನ್ಪಿ ಅನ್ನ ಒಂಜೇ ಪ್ರಶ್ನೆ ಎಲ್ಲಿಡುಪ್ಪನಗ ದಾಯಗಾಪುಂಡು ಪಂಡದು ಅವು ಸುಳ್ಳಾರು ಕಾಸುಗೋಸ್ಕರ ಮಲ್ಪ ಒಂದು ಅಂಚ ಯೋಚನೆ ಅನ್ನ ನಂಬುದಿನೇ ನೆತ್ತು ಯಾಪ ಯಾನ್ ಎಂಕಲ್ನ ದೈವ ಎಂಕ ಕನೋಟು ಬತ್ತು ಪಂಜಿರ್ಲೆನ್ನ ಕನೋಟು ಬತ್ತು ಎಂಕ ಗುಡಿ ಕಟ್ಟಲ್ಲ ಬಂದು ಯಾಪ ಕನೋಟು ಬತ್ತು ಬೊಟ್ಟಿ ಬಕ್ಕೆ ಅನ್ನ ಗುಡಿ ಕಟ್ಟಿಯೇನ ಒಂಜಿ ಟೈಮ್ ಹೊತ್ತು ಎಂಕ ಏರು ಕೊರ್ಪೇರು ಬಂದೆ ಅನ್ನ ಕಾತೊಂದು ತಿನ್ಯಾಯೆ ಆ ಗುಡಿ ಕಟ್ಟಿ ಬಕ್ಕ ಯಾನ್ ಏರೆಗೂ ಕೊರಡು ಬನ್ನೊಂದು ಕಾತೊಂದುಲ್ಲೆ ಆತ ಎತ್ತರ ಕೊನಬಿಡ್ತೀರಿ ದೈವ ನಿಜವಾದ ಮನ್ಪೆ ನಮ್ಮಿನಾಗಿಲ್ಲ ದೈವ ಖಂಡಿತ ಕೈ ಬಿಡ್ಪೂಜಿ ಖಂಡಿತ ಯಾನ್ ಮನ್ಪೇನ್ ರಾತ್ರಿ ಬಗ್ಗೆ ಎಲ್ಬಟ್ಟು ತೂಲೆ ನಮ್ಮ ದೈವನ ಒಂಜಿ 10% ಆಸೆ ಮಲ್ತಿನ ದೈವ ನಮ್ಮ 100% ಆಸೆ ಮಲ್ ಬೇಕೇನು ಎಕ್ಸಾಂಪಲ್ ಯಾನೆ ದಾಲ ದಾಂತಿನೇ ಬಂದ್ಬೇತೆ ದಾಲ ದಾಂತಿನ ಇನಿಕೆ ಯಾನ್ ಎಂಕಲ ದೈವನು ಏರಿಯಾ ಒವ್ವೇ ದೈವ ನಮ್ಮದೇ ಅಂತ ತಿರ್ತು ಜತ್ತೆ ಅಂದ ಯಾನ್ ಆತಜಿ ಅನ್ನ ಕೆಲಸ ಆತಜಿ ಬಂದೆ ಅನ್ ಪಿರ ಬೈದಿನ ನರಮನೆ ಅತ್ತೆನ್ ಅವು ಅದೇ ಬೈದ ಐತ ಅರ್ಥದಾದ ಬಂಡ ನಮ್ಮ ಪಿರೋಡ್ ದೈವ ಉಂಡು ಆ ದೈವ ನಮಕ್ ಆಶೀರ್ವಾದ ಮಲ್ಪಡುದು ಅಂಡ ನಮ್ಮ ಅಪ್ಪೆಮ್ಮಗ ತಾರೆ ತಗ್ಗೋರು ಸುರುಕಾದ್ ಅಪ್ಪೆಮ್ಮೆ ನೆರ್ಪೇರು ಸಮ ಒಪ್ಪಿವೇನ್ ನೆರ್ಪೇರಾಗಲಿ ಅಪಲ ಅಪ್ಪೆಮ್ಮೆ ಎನ್ನ ಜೋಕುಲು ಹಾಳಾಡೊಂದು ಏರ್ಲ ನೆರ್ತಿಜೀರು ಎನ್ನ ಜೋಕುಲು ದುಂಬಗೆ ಎಡ್ಡೆ ಆವಡು ಬಂಟ ಒಂಜೇ ಕಾರಣಕ್ಕೆ ಅಪ್ಪೆಮ್ಮೆ ನೆರ್ಪೇರು ದಯಮಂಡಿ ಸತ ಜೋಕುಲಿಗೆ ದೊಡ್ಡದ ಬೆಲೆ ಗೊತ್ತುಜ್ಜಿ ಕೇನ್ಯಕ್ಕ ಕಾಸು ಕೊರ್ಪೇರು ಜೋಕುಲು ತಿಂಡ ಉಡಯ ಕೈಟ್ ಒಂಜಿ 2 ಲಕ್ಷದ ಮೊಬೈಲ್ ಒಂಜಿ 3 ಲಕ್ಷದ ಗಾಡಿ ತಿನ್ನ ಅಗೆಲ್ಲಿ ಬೊಕ್ಕ ಪ್ರಪಂಚನೇ ಬೊಡ್ಚಿ ಅಂಡ್ ಎಂಕೋಸ್ಕರ ಎನ್ನಪ್ಪೆ ಎನ್ನಮ್ಮೆ ರೀತು ಬಂಗ ಬರ್ಪೇರು ಒಂಜಿ ಮಗೆ ಬಾಲಿಗೆ ಒಂಜಿ 30,000 ಮೊಬೈಲ್ ಬೋಡು ಅಮ್ಮೇರು ಒಂಜಿ 2 ತಿಂಗಳು ಬೇನಡ ಆಪುಂಡು ಜಂಗ ಡ್ಯೋಲ್ಲ 2 ತಿಂಗಳು ಆರ್ಬೇನು ನಮ್ಮವೇನು 10 ನಿಮಿಷ ಹಾಳು ಮಲ್ತು ಬಿಡ್ಪ ಅದಕ್ಕೋಸ್ಕರ ಗಾಡ್ ಗಿಫ್ಟ್ ಪನ್ಪಿನ ಅಪ್ಪನ ಅಪ್ಪೆಮ್ಮೆ ಮಾತ್ರ ಬೇತೆ ಹೂ ಲಜ್ಜಿ ಎರೆಗೆ ಏರ್ ಲಜ್ಜಿ ರ್ಯಾನ್ ಬನ್ಪಿನ ಆತ ಒಂಜಿ ತುಲಿ ನಮ್ಮ ಬರ್ಪಿನ ಬನ್ನಗನೆ ಸಿಂಗಲ್ ಪೋಪನಗನೆ ಸಿಂಗಲೆ ಆಯ ಪಾತಿರ್ಜಿ ಆಲು ಪಾತಿರ್ಜಿ ನಿಜವಾದ ಪನ್ಪೆ ಯಾನ್ ಚೂರ್ಲ ಟೆನ್ಷನ್ ಮಲ್ಪುಜಿ ದಾಯ ಬಂಡ ನಮ್ಮಡೋರಿ ಕ್ಲೋಸ್ ಉಪ್ಪುವೇರು ಕ್ಲೋಸ್ ಇತ್ತಿನ ಎಲ್ಲೇ ನಮ್ಮ ಬಗ್ಗೆನೇ ಬುಡ್ಚ ಅಂದ ಪನ್ನೊಂದು ಬರ್ಪೇರು ದಯಪಂಡ ಪ್ರತಿ ಒಂಜಿ ಏರೇವಾಡು ಒಂಜಿ ಯಾನ್ ಸಮಾಜ ಸೇವೆ ಮಲ್ದೆ ಅಂತ ಪನ್ಪುಜಿ ಎನ್ನ ಡ್ಯೂಟಿ ಇಂದ ಪನ್ಪೆ ದಯಪಂಡ ಎಂಕು ತುಂಬಗ ಮಲ್ಪೇರೆ ಆಪುಜಿ ಕಡೆಯ ಕಾಲ ಮುಟ್ಟೆ ನಿಂಚನಿ ಉಪ್ಪೆ ಅಂತ ಪಂಡ್ರೆ ಎಂಕ ಆಪುಜಿ ಎನ್ನ ಮುಟ್ಟ ಎದ ಮುಟ್ಟ ಸಾಧ್ಯ ಉಂಡು ಅದ ಮುಟ್ಟೆ ಅನ್ ಮಲ್ತೇವೆ ದಯಪಂಡ ನೆಕ್ಕು ಪೂರ ಸಹಕಾರ ಕೊಟ್ಟಿನಗಲು ಎನ್ನ ದೋಸ್ತಿನಗಲು ಅಜತುಪನ ಏನು ಪನ್ಪಿನಿ ಆ ಲೈಫ್ ಒಂಜಿ ಸಿಕ್ಕಿದುಂಡು ಆ ಲೈಫನ್ನು ಪೊರ್ಲುಡು ಎಂಜಾಯ್ ಮನ್ಪಲಿ ಏತು ದಿನ ಅಪ್ಪನ ದಿನ ಖುಷಿಟ್ಟು ಮಾತಿರ್ಲ ನಮ್ಮಗಲು ಪನ್ಪಿನ ಭಾವನೆದಿ ಇದು ಮಾತಿರ್ ಒಂಜಿ ಚೂರೇ ಆವಡ್ 4 ಜನಕ್ಕೆ ಪಟ ತಿನ್ಕ ಆಯ್ತಾ ಖುಷಿಯೇ ಬೇತೆಪ್ಪು 10 ಜನ ಮಾಡಿ ಒರಿಯಾಡು ತಿಂದ್ರೆ ಸಾಧ್ಯನೇ ಜಿ ಖಂಡಿತ ಅವೇ ಒರಿ ತಿಂಪಿನ 10 ಜನಕ್ಕೆ ಪಟ ತಿನ್ನಂದಾಂಡ ಖಂಡಿತ ಸಾಧ್ಯ ಬಂದುಲೆ ಅಂದು ಕುಡರಂತೂ ನಮ್ಮ ಪುಟ್ಟೂಜ ಇನಿಕ್ ರವಿ ಕಡ್ಪಾಡಿ ಸಮಾಜ ಸೇವೆಗೆ ಬಂಡರು ನಿಜವಾದ ಪನ್ಪೆ ಯಾನ್ ಖಾಲಿ ವೇಷಗೂ ನಿಮಿತ್ತ ಮಾತ್ರ ಯಾನು ರೈತ ಪಾತ್ರಧಾರಿ ಮಾತ್ರ ವೇಷ ಬರ್ದುಸುದೆ ಎನ್ನೊಟ್ಟಿಗೂ ಬೆಂದಿನಾಗಲು ಸಾಧಾರಣ 110 ಜನ ಎನ್ನ ಫ್ರೆಂಡ್ನಾಗ್ಲು ಇಲ್ಲೇರು ಒಲ್ಲ ಎನ್ನೊಟ್ಟಿಡೆ ಬೈದೇರು ಜವನೇರೆ ಯಾನು ಒಡೆಗೆ ಪೌಂಡಲ್ಲಿ ಎಪ್ಪೆ ದಾಯ ಪಂಡ ಅಗಲೇಗ್ಲು ಒಂಚೂರು ಪ್ರಪಂಚ ಇಂಚೊಂದು ಗೊತ್ತಾವಡು ಇತೇನ ಜೋಕ್ಲೆಂತುಯ್ಯ ಮಸ್ತ್ ಬೇಜಾರಾಂಡು ಯಾನೆನ್ನು ನೀತೆ ಅಪ್ಪೆ ಮೆಪ್ಪನ ಮುಟ್ಟ ಆ ಜೋಕ್ಲೆನ್ ತೂಪೇರು ಬೊಕ್ಕ ಏರು ತೂಪೇರು ಪೆನ್ನೋ ಒಂಜೇ ಪ್ರಶ್ನೆ ಇನಿಗೆ ಓಡೇಡು ನಮ್ಮಡ ಇತ್ತಿನ ಮಾತ್ರ ಮಾತೇರ್ಲ ಯಾನ್ ಪಂಡೆ ತೆಕ್ಕಡ ಒಂಜಿ ಪಾತ್ರ ಅಪ್ಪಗೆ ಎನ್ನ ಇಲ್ಲಾಗ ಏರ್ಲ ಬೈದು ಜೇರು ಎಂಕ್ಲ 5 ಜನ ಇಲ್ಲಾಡ್ತಿನಾಗಲು ಎಂಕ್ ಪುದರಾಯಿ ಬೊಕ್ಕ ಇತೇನ ನಾಯಿ ಬುಚ್ಚೆಗ್ಲ ಸಂಬಂಧ ಅದು ಪೋತೆ ನಾಯಿಗ್ಲೆ ಅನಿಸ ಸಂಬಂಧನೇ ದಯಪಂಡ ಅವೇ ತೂಲೆ ಒಂಜಿ ತೂಲೆ ಬಂದಲೆ ನಿಗಳ್ಳ ಕಾಸುಂಡ ಮಾತೇರುಲ್ಲೇರು ನಿಗಳ್ಳ ದಾಲಜ್ಜೆ ಒಂಜಿ ನರಮನಿ ಮೂಸು ನಗಲೇರ್ಲಜ್ಜೆ ನಮ್ಮ ಇಲ್ಲ ನಮ್ಮ ಬೆನ್ಪಿ ನೀತೆ ಎಲ್ಲಿ ಆಯೆಲ್ಲೇ ಉಂಬೆಲ್ಲೆ ಎಂದು ನಮ್ಮ ಎನ್ನೋತಲೇವು ನಮ್ಮ ಮೂರ್ಖತನ ಆಯ್ ಪಾತೇರ್ಜಿ ಪೋಡ್ ಮಲ್ಲೆಜ್ಜಿ ಒಂಜಿ ದಿನ ಈತು ವರ್ಷ ನಮ್ಮೊಟ್ಟಿನ ಆತ್ಮನೇ ನಮ್ಮನ್ನ ಕೊಂದ್ಬಿಡ್ದು ಬೋಪುನ್ ಅಂದಾತೆ ತುಲೆ ನಮ್ಮ ಸೈತಾನ್ ಅದಾಗ ಆಯ್ ಒರಿ ಪಾತಿರೇಡಿದಾನಿ ಪಾತಿರ್ಜೆ ನಮ್ಮ ಬೆನ್ಪಿನಿ ನಮ್ಮ ಎಲ್ಲ ಒಪಿನ್ ನಮ್ಮ ಅಪ್ಪೆ ಬೇಯ್ಪ ಪಡ್ ನಮ್ಮ ತಿಂಪಿನ್
ಆಯ್ ಪಾತಿರ್ಜಿ ಉಂಬೆ ಪಾತಿರ್ಜಿ ಟೆನ್ಷನ್ ಮಲ್ತಮಿನಿ ದಾಲ ಮಲ್ಪೇಜಿ ದೇ ಬಂಡ ನಮ್ಮ ಭೂಲೋಕ ಬೈದಿನಿ ಒರಿಯೇ ಪೋಪಿನ್ಲ ಒರಿ ಅಂಚಾದು ಪನಗ ಆ ಜಾಗ ಆಸ್ತಿ ಬಂಗಾರ ನಮಗೊನಪುಜ ನಮನೆ ಕುಡೋರಿಯೇ ಕೊನಪೆ ಒಂಜಿ ಯೋಚನೆ ಮಲ್ಪಲೆ ಅಪ್ಪೆಮ್ಮ ಗೊಂಜಿ ಪಾತ್ರೆ ಅನ್ ಬನ್ಪೆ ಕಡೆಯಾತ ಪಾತರ ದಯದಿ ಇದು ಜೋಕಲಿ ಖಂಡಿತ ಆಸ್ತಿ ಮಲ್ತದಿ ಓಡ್ಚಿ ಏರ್ಲದಿ ಓಡ್ಚಿ ನಿಗಲ್ ಇತ್ತಿನ ನಂಡ ಮಾರ್ಲಿ ನಿಗಲ ಏಜಿದ ಕಾಲೋ ಪಿಕ್ಚರ್ ದಿಲೆ ಮನ್ಪಂದೆಗುಲೊನ್ನೆ ಇನಿ ಕೋಡೆಡೆ ಆಶ್ರಮಕ್ಕೆ ಅನ್ಬೋದು ತೂಪೆ ಮರೊಂಜಿ ಎಲ್ಲೇ ಇನ್ಸಿಡೆಂಟ್ ಅನ್ ಎಂಗ ಮಸ್ತ್ ಬೇಜಾರ ಏನಗ ತೂಯರೆ ಪೊಂಡೆ ನಮ್ಮೇರು ಪುಣ್ಯಾತ್ಮ ಎಂಕೆಲೆಗಾರ ಮಲ್ತಿದ್ದೀನಿ ರಡ್ಡೆ ಮುಕ್ಕಾಲ್ ಸೆನ್ಸ್ ಗೌರ್ಮೆಂಟ್ ಕೊಡ್ತಿನ ಜಾಗ ಮೆಗ್ಗೆ ಬಲೆ 3 ಜನಲ ಖುಷಿಟುಲ್ಲ ಒಂಜಿ ಪ್ರಾಯದಾರು ಮಗೆ ಇಂಜಿನಿಯರ್ ಮಗಲ್ ಇಂಜಿನಿಯರ್ ಮರ್ಮಲ್ ಇಂಜಿನಿಯರ್ ಬೆಂಗಳೂರುಲ್ಲೇರು ಅಪ್ಪೆನ್ಲೆ ತಂದು ಪೋಯರು ಅಪ್ಪೆನಂತೆ ಸಮಯತು ಏರು ಅಪ್ಪೆನ ಊರುಡು ಬೊಡಾಯಿನಾಥ ಆಸ್ತಿ ಉಂಡು ನಮ್ಮ ಮಾಮಿನಿ ಕೆರ್ಕಾ ಪನ್ಪಿನ ಅಡೆಮುಟ್ಟ ಯೋಚನೆ ಅಂಡು ಅವರೆಗೆ ಕೇಂಡು ಮನೀತಿಜರು ಅಮ್ಮ ನಮ್ಮ ದೇವಸ್ಥಾನ ಪೋಯಿ ಬಂಡೇರು ದೇವಸ್ಥಾನ ಪೋಯಿ ಬನ್ಕಿನ ಆರು ಈತ ಕತ್ತಲೆ ಒಡೆ ಮಗ ರಾತ್ರಿ ದೇವಸ್ಥಾನ ಬನ್ಕಿನ ಪೋಯಮ್ಮ ದೇವಸ್ಥಾನ ಒಂಚೂರು ದೂರ ಉಂಡು ಪೋಯಿ ಬನ್ಕಿನ ಪೋಯಿನಾಗಲು ಮಗುಲೊಂಜಿ ಕಡೆ ಬ್ರಿಡ್ಜಿದ ಬರಟು ಕಾರು ಅಂತೇರು ಅರೆ ಗೆತ್ತಗಲೆ ದಕ್ಕು ಬಿಡಿಯರು ದಕ್ಕನಗ ಆರು ನಿಜವಾದ ನೀರು ಬುರ್ದು ಒಂಜಿ ಮರತ ಗೆಲ್ಲುಗು ಬುರ್ದೇರು ರಡ್ಡು ದಿನ ಬಂಜಿಗದಂತೆ ಆ ಮರತ ಗೆಲ್ಲೇ ಪತ್ತದು ಕುದ್ಲಿನಾರು ಮರ್ದಿನ ಅಲ್ಪ ಕನಕ ಬೆಜ್ಜೊಂಬ ಬನ್ನಾಗ ಏರತ್ತು ಇನಗಲೆಲ್ಲೇ ಸತ್ತದು ಕಂಪ್ಲೇಂಟ್ ಕೊರ್ದು ಪೂರ ಅದು ಹಾಸ್ಪಿಟಲ್ ಪಾಡಿಯರು ಹಾಸ್ಪಿಟಲ್ ಪಾಡ್ದ ತಟ್ಟು ಆರು ಆಸ್ಪತ್ರೆ ಪೋಯಿ ತಟ್ಟು ಸುರು ಪನ್ಯ ಪಾತೆರ ಜಾಗು ಮತ ಬರೆ ಕೊರ್ಪ ತಾವು ಏರಾಗಲಿನ ಲೆಪುಡಲ್ಲಿ ಎಂಡೇರು ಲೆಪುಡದಾಯಿ ಬೊಕ್ಕ ಆರ ಜಾಗನ ಪೂರ ಗೌರ್ಮೆಂಟ್ಗೆ ಬರೆ ಆಶ್ರಮ ಬರೆ ಕೊರಿಯರು ಅರ್ನ ಏತು ಆಸ್ತಿ ಉಂಡು ತುಲಿ ಆಸ್ತಿ ಬರೆ ಕೊರ್ದು ಆರು ಹಾಸ್ಪಿಟಲ್ಡೆ ಎತ್ತೇರು ಮರ್ದಿನ ಇಲ್ಲಾಗ ಪೊಲೀಸ್ ತಗಲ್ ಪೋನಾಗ ಇರ್ ನಮ್ಮ ಒಲ್ಲೇರಿಗೆ ನಮ್ಮ ಬೆಂಗಳೂರು ರೂಮ್ ಅಲ್ಲಿ ತಗೊಳ್ದೇರು ಎಂಕಲ್ ಮೂಲ ಫಂಕ್ಷನ್ಗೆ ಬೈದೀನಿ ಬಂದು ಆಯ ಅಪ್ಪೆ ಬಡ್ಚಾಯಗ ಏನ ಬುಡಿದಿನ ಫ್ಯಾಮಿಲಿ ಪೂರಲ್ಲೇರಿಲ್ಲಾಡು ಆಶ್ರಮ ಉಳ್ಳೇರು ಅಂತ ತುವೇನ ಕಾರ್ಡ್ ಜತ್ತುವನ ಆ ಅಮ್ಮ ಎನ್ನ ತಪ್ಪಾಂಡು ಬಂಡಿಗೆ ತಪ್ಪಾನ್ ಬಂದಾಗ ಪೊಲೀಸ್ ತಗೊಳ್ ಬಂದು ಒಂದು ನಿರ್ನಾಸ್ತಿ ಅತ್ತ ರಾಷ್ಟ್ರಮ ಬರೆ ಕೊರ್ದತ್ತು ನಿಗಲ್ ಪಿದಾಯ ಬಲ್ಲಿಂದ ಅದಕ್ಕೋಸ್ಕರ ಒಂಜಿ ಕಾರಣ ಬಂದ್ಬೆ ಜೋಕಲೆ ಎಜುಕೇಷನ್ ಕೊರ್ಲೆ ಏತಾಪ ನಿಗಲ್ ಆತಿ ಎಜುಕೇಷನ್ ಕೊರ್ಲೆ ಅಂಚನೆ ನಮ್ಮ ತುಳುನಾಡದಾಗೆಲಿಗೆ ನಮ್ಮ ಸಂಸ್ಕಾರ ಕಲ್ಪಗೊರಡು ಮಂಡದಾಲಜ್ಜಿ ಅವು ನಮ್ಮ ಬ್ಲಡ್ ಡಿ ಬತ್ತಿಪ್ಪುಂಡು ಸುರುಕಾದ ಸಂಸ್ಕಾರ ಬೋರ್ಡ್ಗೆ ಸಂಸ್ಕಾರತ್ತಿನ ವಾದೇಶೋಗ್ಲ ಓಲ್ಪೋದಲ್ಲ ನಮ್ಮ ಬದುಕುಲಿ ಬಂದ್ಬಿಡಂಜಿ ಅವನ್ ಸತ್ಯ ಅಂಚದಪ್ಪನ ಆಸ್ತಿ ಒಂಜಿ ಮಲ್ಪಡೆ ಜೋಕ್ಲೆ ಆಸ್ತಿ ಮಲ್ಪೆ ಏತ್ತು ಬೋರ್ಡ್ ಆತೆ ಮಲ್ತಿಲೆ ಜೋಕ್ಲೆಗೆ ವಿಪರೀತ ಅಂದ ದಾಲ ಮಲ್ಪೇರಿ ಪಡ್ಚಿ ದಯ ಬಂಡ ಎಲ್ಲ ನಮ್ಮ ಬೊಡಾಯನಾಥ ಮಲ್ತಿದಿ ಪೈತೆ ತೂಲೆ ಅಪ್ಪೆಮ್ಮೆ ಆಷ್ಟ ಮಾಡು ಮಲಮಲ್ಲ ನಾಯಿಲಿ ಇಲ್ಲದು ಎಡುಲ್ಲ ದುಮ್ಮದ ಕಾಲೊಂಜಿತ್ತನ್ ಪೆತ್ತ ಇಲ್ಲಡು ನಾಯಿ ಪಿದ ಇತ್ತು ನಿಸ ದಾಯ ಬಂಡ ಪೆತ್ತ ಓಲ್ಲಜ್ಜಿ ನಾಯಿಲು ಉಲಯಪ್ಪ ನಾಯಿಲಿ ಏನು ಪಸಂದ್ ಒಂಜಿ ವಾಕಿಂಗ್ ಪೋಪೇರು ಒಂಜಿ ಪ್ರಾಯದಾಗಲಿ ಅಪ್ಪೆಮ್ಮಲ್ಲಿ ಸಂದು ಏರ್ಲ ಪೋಪಿನಗ್ಲಿ ಜರ ನಾವು ತೂತಿನ್ಲಜ್ಜಿ ಅಂಚದಪ್ಪನಾಗ ಈ ಒಂಜಿ ಪೊರ್ಲುದ 10ನೇ ವರ್ಷದ ಆಟಿದ ಒಂಜಿ ದಿನೊಟ್ಟು ಏನನ್ನು ಲೆತ್ತದು ಈ ಒಂಜಿ ಪೊರ್ಲುದ ಖುಷಿತ ದಿನೊಟ್ಟು ಎಂಕ್ಲು ಒಂಜಿ ವೇದಿಕೆಡು ಸ್ಥಾನಮಾನ ಕೊರಿಯರು ನಿಗಲ ಈ ಪ್ರೀತಿಗೆ ನಮ್ಮ ಯಾಪಲ ಚಿರುಣಿ ಅದಪ್ಪ ಜೈ ಹಿಂದ್ ಜೈ ಶ್ರೀರಾಮ್ ಸ್ವಲ್ಪಲು ರವಿಯನ್ನ ಹುಷಾರೆ ಪಾಚರ್ನಾಗ ಬಂಡೇರಿ ಅನಿತ್ಯ ಬಾರಿ ಖುಷಿ ಟುಲ್ಲೆ ಪೊರ್ಲುಡುಲ್ಲೆ ಬಂಡದು ಅಡ ನಮ್ಮೆನ್ನ ಪೊರ್ಲು ಬಂದನ್ನ ಖುಷಿ ಬಂದನ್ನ ಅರೊಂಜಿ ಇಲ್ಲಡು ಮಲ್ಲ ಇಲ್ಲಿ ಕಟ್ಟದೆ ಆರಾಮಾಡ ಜೀವನ ಬೇನೊಂದಿಜ್ಜೇರು ಬಂಡದು ಅಂಚತ್ತೆ ಕೋಡೆ ಮುಟ್ಟಲ 6 ಮಂತಿನ ಬೇಲೆ ಅವು ಸೆಂಟ್ರಿಂಗ್ ದ ಬೇಲೆ ಅಲ್ತು ಸೆಂಟ್ರಿಂಗ್ ಆದ ಆರು ಸಂಬಳ ಬತ್ತದು ಕೂಡ ಬೈದಿನಾರ್ಗೆ ಅಚಾದ ರವಿಯನ್ನ ಒಂದು ಇರೆಗೆ ಬೋಡಾದತ್ತು ಈ ಕ್ಷೇತ್ರಗೆ ಬೋಡಾದ ಒಂದು ಎಲ್ಲಿಯ ಗೌರವ ಇರೆಗೆ ಒಂದು ಎಲ್ಲಿಯ ಗೌರವ ಸೊ ದೈದೀತಿ ಇರವಿನ ಖಂಡಿತವಾದ್ಲ ಅಧ್ಯತ ನೋಡು ಅವು ಕುಲಿಯರ್ನದ್ದು ಅಂಡ ಮಲ್ಲೇಜಿ ಒಂದು ಎಲ್ಲಿಯ ಗೌರವ ನಮ್ಮ ರವಿ ಅನ್ನಗೆ ಇಡಬರ ಮುಟ್ಟ ಭಕ್ತದ ಬಂದಲೆ ಬಹುಶಃ ತಾನು ವೇಷಪಾರದ ಬೆನ್ನಿನ ಚುಕ್ಕಿನ ಆ ಮನವನ್ನು ಪ್ರತಿ ಒಂಜಿ ಜೋಕಲಿನ ಚಿಕಿತ್ಸೆಗೆ ಕೊರ್ದು ಆ ಜೋಕ್ಲಿನ ಬದುಕಿಗೆ ಒಲ್ಪಾಯಿನಾರು ರವಿ ಕಟಪಾಡಿ ಅಂಚಾದ ನನ್ನ ದುಮ್ಮಗಲ ಇಂಜುತ್ತಿನ ಕಜ್ಜುಲು ಹಿರಿಯರ್ದು ಆವಡು ರವಿಯನ್ನ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಅನುಬಲ ಇರ್ನ ಮಿತ್ತು ಪಡು ಆರು ಬತ್ತದ ಕುಲ್ನಾಗ ಒಂಜಿ ಪಾತೆರ ಬಂಡೇರಿ ಯಾನೆ ಏತು ಬೇಗ ಮುಲ್ತದೆ ನನ್ನ ಕಡಪೂಡುವರ ಇಂಕೊಂಜಿ ಬಾರಿಮಲ್ಲ ಬೇಲೆ ಅಂಡು ದಾದ ಬೇಲೆಗೆ ಎನ್ನಗ ಆರು ಕದ್ರಿ ಮಂಜುನಾಥ ದೇವೇರ್ನ ಸಾನ್ನಿಧ್ಯಗೆ ಇಡೇವರ ಮುಟ್ಟ ಪೋತಿಜೇರಿಗೆ ಅಂಡ ಇನ್ನೊಂದಿತ್ತರಿಗೆ ಫಲ ಅಂಡ ಇನಿ ಆ ರಡ್ಡು ಬೇಲಲ್ಲಿ ಒಂಜೇಟ ಅಂಡು ದಯವನ್ನಗ ನಮ್ಮ ಜಗದೀಶ್ ಕದ್ರಿ ಇವೆಂಟ್ಸ್ ದಾರ ಮೂಲೆ ಉಲ್ಲೇರೆ ಆರು ರವಿಯನ್ನ ತಂದು ಪೋದೊಂಜಿ ದೇವಸ್ಥಾನಗ ಅರಿನಿಮಿಟ ಪೋತಿಜೇರಿಗೆ ಕದ್ರಿಗೆ ಅಂಚ ಅದೀರಾರೆ ಒಂಜಿ ಆ ದೇವಸ್ಥಾನಗೆ ತಂದು ಪೋದು ಆ ದೇವೇರ್ನ ದರ್ಶನ ಮಲ್ಪದು ಕೊಡು ಬಂದು ವೇದಿಕೆ ಮುಖ್ಯ ನಂಗೆ ಎಲ್ಲಿಯ ಭಿನ್ನಪಾತೆ ಸರಿ ತರವೇನ ಅದು ಆದೀಜಿ ಕುಲುಲೆ ಪಂಡಿನಿ ಮಾತ್ರ ಆರುಳ್ಳೇರಿ ದೇವಸ್ಥಾನದಲ್ಲಿ ತಂಬಾರೆ ಸ್ವಲ್ಪ ಮೊದಲ ನನ್ನ ದುಂಬಗೆ ಚಾವಡಿದ ಬಾಮೋಡು ನಮ್ಮೊಟ್ಟಿಗೆ ದೂರದ ಬೆದ್ರದ ಬೈದಿನಾರು ಒಟ್ಟೆಲ್ ಉದ್ಯಮ ಕ್ಷೇತ್ರದ ಸಾಧನೆ ಮಾಡ್ತಿರ್ಚ ಸಾಧಕಿ ಉದ್ಯಮಿಲು ಲಯನ್ ತ್ರಿವೇಣಿ ಜಿ ಶೆಟ್ಟಿ ಮೇರೆ ಲೇಸದ ಬಗೆಟ್ ಎರಡು ಪಾತೆರಗೆ ಸ್ವರ ಆವೋಡು ಪಂದ್ರಕ್ಕೆ ಏನೊಂದಿಲ್ಲ ಸುರುಕಾದ ಈ ಮಣ್ಣದ ನಾಗದೇವಿರು ಬೊಕ್ಕ ಈ ಗ್ರಾಮ ದೇವರಿಗೆ ಅಂಚನೆ ಈ ಮಣ್ಣದ ರಾಜನ್ ದೇವಿ ಬೊಕ್ಕ ಶ್ರೀಮಂತ ರಾಜಗುಲಿಗೆ ಪಾದಗ ಅಡ್ಡ ಬೋರ್ದು
ರಡ್ಡು ಪಾತೆರವನ್ನು ಮಲ್ತು ಕೊರ್ತೀನಿ ನಿಕ್ಲಿಗೆ ಮಾತಾ ನಮಸ್ತೆ ಎನ್ನ ತುಳು ಆತು ಸರಿ ಇಜ್ಜಿ ಆಂಡಲ ರಡ್ಡ ಪಾತೆರ ಪನೋಡು ಪಂದ ಅನ್ನೆ ಪಂಡಿರಂದು ಪಂಡ ಯಾನ್ ಈ ಕ್ಷೇತ್ರಕ್ಕೆ ಸುರುಟು ಬೈದಿಜ್ಜು ವರ ಮಾತ್ರ ಅವಲ ಏಪಲ ಅನ್ನಡ ಪಾತೆರೊಂದಿತ್ತೆ ಖಾಲಿ ಮಾತೆರ್ಲ ಸೆಲ್ಫಿ ದೆಪ್ಪೇರು ಮಾತೆರ್ಲ ಆತೆ ಗೊತ್ತಿತ್ತುಂಡು ಅರ್ನ ಬಗ್ಗೆ ದಾಲ ಗೊತ್ತುಜ್ಜಿ ಹೆಂಗೆ ಬೊಕ್ಕವರ ಪಂಡಿರ ಅನ್ನೆ ಬಲೆ ಇವರ ಈರ ನಮ್ಮ ಕ್ಷೇತ್ರಗಂದ ಗಾಡಿ ಅಲ್ಪ ಮೀ ತೀರ್ಥ ಕನ್ನಾಗ ಹೆಂಗೆ ಕಾಂಡು ಒಂದು ಒಡೆಗೆ ಒಲ್ಪ ಪೋಪಿನಿಂದ ಗೊತ್ತುಜಿ ಕಾಲ್ ಮಲ್ತೊಂದೈತೆ ಅನ್ನ ಕಂಡನಿಗೆ ಗೊತ್ತುಜಿ ಒಲ್ಪ ಪೋಪುಣಂದು ಆಂಡ ಬೋಡು ಒಂದು ಮನಸ್ಸುಂಡು ಪಂಡದು ಆಂಡ ಬನ್ನಾಗ ಉಂಡತಿ ಒಂದು ಕ್ಷೇತ್ರ ತೂನಾಗ ಈತು ಖುಷಿಯಾಂಡು ಈತು ಉಲಾಯಿಡ್ ಈತು ಮಲ್ಲ ಜಾಗೆ ಈತು ಕಾರ್ಣಿಕದ ಉಂಡು ಪಂಡದುಂಡತಿ ಬೊಕ್ಕನೆ ಗೊತ್ತಾಯಿನಿ ಮಸ್ತ್ ಖುಷಿಯಾಂಡಣ್ಣ ಭಾರಿ ಖುಷಿಯಾಂಡು ಬೊಕ್ಕ ಏಪಲ ಇಂಕ ಒಂಜಿ ಮನಸ್ಸಿತ್ತೆ ಆ ಒಂದುಂಡು ಏಪಲ ಯಾನಿಡೆಗೆ ಬರೊಂದುಂಡು ಪನ್ಪಿನ ಮನಸ್ಸು ಆ ಒಂದುಂಡು ಬೊಕ್ಕ ಎನ್ನ ಕೈಟ್ ದಾದ ಆಪುಂಡು ಅವೇನೊಂಜಿ ಸಹಾಯನ ಯಾನು ಮಲ್ಪೊಡು ಪನ್ಪಿನ ಆಸೆ ಉಂಡು ಎಂಕ್ ಬೊಕ್ಕ ಮುಲ್ಪ ಇಂಕ ಫಸ್ಟ್ಗೆ ಸುರುಕಾದ ರಡ್ಡು ಜೋಕ್ಲೆಗೊಂಜಿ ಮನದಿಗೆ ಮಲ್ತೀರ ಅನ್ನೆ ಭಾರಿ ಖುಷಿ ಅಂಡಣ್ಣ ಕನ್ನಡ ನೀರ್ಲ ಬತ್ತಂಡು ದಾನೆ ಪಂಡ ಹೋಗ್ಲ ಯಾನು ಮಸ್ತ್ ಜಾಗಗೆ ಯಾನು ಪೋತೆ ಅಂಡ ಇಂಚಿನ ತಾ ರಡ್ಡು ಜೋಕ್ಲೇನು ಕನತದ ಮನದಿಗೆ ಮಲ್ಪರಿ ಏರ್ಲಕ್ಕೇನು ಚೀರು ದಾನೆ ಪಂಡ ಮಾತೆರೆಗ್ಲ ಮಲ್ಲ ಮಲ್ಲಕ್ಕೆ ಜನಕಲೇ ಬೋಡು ಮಾತೆರೆಗ್ಲ ಸೆಲ್ಫಿ ದೆಪ್ಪರೆ ಮಲ್ಲ ಜನ ಬೋಡು ಮಾತೆರೆಗ್ಲ ಪಾತೆರೆ ಮಲ್ಲ ಜನ ಬೋಡು ಏರೆಗ್ಲ ಪಾಪದಕಲು ಬೊಡ್ಚಿ ಇತ್ತೆ ಯಾರ ರವಿಯನ್ನ ಒಂಜಿ ಪಾತೆರ ಪಂಡರ ಪಂಡ ಅವು ಪೂರ ಪಾತೆರ ಅತ್ತು ಅರ್ನ ಅನುಭವದ ಪಾತೆರ ಅರ್ನ ಉಲಾಯಿಡ್ ಇತ್ತಿನ ಪಾತೆರ ಅವು ಪಂಡಿನ ನಿಜ ಒಂಜೊಂಜಿ ವರ್ಡ್ಲ ಉಂಡತ್ತೆ ಅವೇನೆ ಬರೆದದೀದು ಮಾತೆರ್ಲ ರಡ್ಡು ಸರ್ತಿ ಕೇಂಡಲ್ಲ ಅವು ಕಮ್ಮಿ ಅವು ಅಂಕ್ಲೆಗ್ ಪಂಡ ನನ್ನತ್ತ ಜನರೇಷನ್ಗೆ ನಮ್ಮ ದಾದ ಕೊರೊಂದುಲ್ಲ ಪಂಡ ಇಂಚಿನತ್ತ ನಮ್ಮ ಮೋಟಿವೇಶನಲ್ ವರ್ಡ್ಸ್ ಬೋಡು ನಮಕ್ ಖಾಲಿ ಪೋಪ ಬರ್ಪಾತ್ಕೇನು ಅಂಚಿನತ್ ಪ್ರತಿ ಇಲ್ಲಡ್ಲ ಇಂಚಿನ ಪಾತೆರನ್ನು ಅಪ್ಪ ಅಮ್ಮ ಕುಲ್ಲುದು ಜೋಕಲೆಗೆ ಪನ್ನೋಡು ನಮ್ಮ ಒಡೆಗೆ ಪೋಪ ದಾದ ದೈವದ ಆವೋಡು ದೇವಸ್ಥಾನ ಆವೋಡು ಹಿರಿಯ ಕಲೆಗೆ ಆವೋಡು ದಾದ ನಮ್ಮ ಮಲ್ಪುವ ಪೋಪಿನ ಜಾಗೆ ಬರ್ಪಿನ ಜಾಗೆದ ಬಗ್ಗೆ ಅನುಭವ ಕೊರಡು ಪಂಡ ಅಕಲರ ಅನುಭವದ ಪಾತೆರನ್ನು ಜೋಕಲೆಗೆ ಪಂಡ ಯಾವು ಜೋಕಲಿ ಏತೋ ಕಲ್ತನ್ ವೇರು ಅಂಚ ಪಂಡದ ಎಂಕ್ ಈತ್ ಪಾತೆರೆ ಮಾತ್ರ ಆಪಿನಿ ದಾನೆ ಪಣ ಎಂಕ್ ತುಳುಲ ಜಾಸ್ತಿ ಐ ಮೀನ್ ಎನ್ನ ತುಳು ಆತ ಕರೆಕ್ಟ್ ಇಜ್ಜಿ ಅಂಜ ಬಡ್ಡ ಮಸ್ತ್ ಖುಷಿ ಅಂಡಿ ಈ ಕ್ಷೇತ್ರಕ್ಕೆ ಬರ್ತದೆ ಎನ್ನೊಂಜಿ ಸ್ಟೇಜ್ ಹಿಡ್ಕುಲ್ಲಾದಿರು ಪಂಡ ಮಾರಿ ಖುಷಿತ ವಿಷಯ ಅವಳ ಈ ದೈವಲ್ನ ಎದುರುಡು ನಿಖಲ್ನ ಮಾತ ಹಿರಿಯಕಲ್ನ ಎದುರುಡು ಯಾನ್ ಒಂಜಿ ಎಲ್ಲಿಯ ಬೊಟ್ಟ ಲೆಕ್ಕ ಆತೆ ಎನ್ನ ಒಂಜಿ ಮಲ್ಲದಾಲ ಅತ್ತಿ ಯಾನ್ ಅಂಚ ಮಸ್ತ್ ಖುಷಿ ಅಂಡನ್ನ ಈ ಕ್ಷೇತ್ರಕ್ಕೆ ಏಪಲ ಯಾನ್ ಬರಂದುಪ್ಪೆ ಭಾರಿ ಖುಷಿತ ವಿಷಯ ಇನ್ನಿತ್ತ ಎಂಕ್ ಭಾರಿ ಖುಷಿ ಉಂಡು ಇನಿ ಎನ್ಕ್ ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ವೆಲು ಶ್ರೀಮತಿ ತ್ರಿವೇಣಿ ಜಿ ಶೆಟ್ಟಿ ಲಯನ್ ತ್ರಿವೇಣಿ ಜಿ ಶೆಟ್ಟಿ ಮೇರೆಗೆ ಸ್ವಲ್ಪ ಸಂದೇತ ಮಲ್ತೊಂದು ಬಂದುಲ ಪುರ್ತುದ ತುರ್ತನ ಅರ್ಥವಂತೊಂದು ಚಾವಡಿ ಚಿತ್ತಿನ ಮಾತ ಬಿನ್ನೇರ್ ನಕುಲ ಎಂಗಲು ನನ್ನ ಪಾತೇರುಜ ಪಾತೇರ್ನ ಪುರ ಮಸ್ತನ ಪಾತೇರಿಯರೆ ಅಂಚಾದ ಎಂಗಲು ಉಡಲರ್ದೆ ಎಡೆಪುನು ಸಂದಾವ ಅಂದು ಪಂತೇರು ಅಂಚಾದ ನನ್ನ ಲಾಸ್ಟ್ಗೆ ಅಕೇರಿಗೆ ಇನಿ ಆಟಿಡೊಂಜಿ ದಿನದ ಲೇಸ್ ಆಟಿದ ಬಗೆಟೆ ಅಂಚಾದ ನಮ್ಮ ನೇತ ಬಗೆಟೆ ಎಲ್ಲ ಪಾತೇರ್ದಿಜೆ ಆ ಒಂಜಿ ಪಾತೇರ ಗಾತಿ ಯಾನು ನಮ್ಮ ಯುವವಾಹಿನಿ ಕೇಂದ್ರ ಸಮಿತಿಯ ಉಪಾಧ್ಯಕ್ಷ ಚಿತ್ರ ಶ್ರೀಮತಿ ವಿದ್ಯಾ ರಾಕೇಶ್ ಗೌಡ ಭಿನ್ನ ತಂದುಲ್ಲ ಅರೇನ ಪಾತೆರದ ಕಟ್ಟೆಗೆ ಹಿದುಕೊಂಡೊಂದುಲ್ಲ ಸರ್ವೇಶ್ವರಿ ಜಗದೀಶ್ವರಿ ಅಪ್ಪೆ ಉಳ್ಳಾಲ್ದಿನ ಪಾದಗು ಅಡ್ಡಬೊರೊಂದು ಅಂಚೆನೆ ನಮ್ಮಕ್ ನಿರೆಲಾದು ನಮ್ಮನ್ನು ಕಾತೊಂದು ಪುನಃ ಶ್ರೀಮಂತ ರಾಜಗಳಿಗೆ ಬೊಕ್ಕ ಪರಿವಾರ ದೈವೆಲೆಗ್ಲ ಅಡ್ಡಬೊರೊಂದು ವೇದಿಕೆಡು ಪುನಃ ಧರ್ಮದರ್ಶಿಲೈನ ಶ್ರೀ ಸತೀಶ್ ಬಂದಲೆ ಮೆರಡ ಆಸರಾದ ನಟ್ಟೊಂದು ಅಂಚೆನೆ ವೇದಿಕೆ ಡುಪ್ಪುನ ಮಾತ ಗಣ್ಯರೆಗ್ ಒಂಜೆ ಪಾತೆರಡು ವಂದಿಸೊಂದು ವೇದಿಕೆದ ಮುಂಭಾಗಡ ಆಸೀನರಾಯಿನ ಮಾತ ಪುರು ಜೋಕ್ಲೆರ್ದು ಮಲ್ಲ ಹಿರಿಯಕ್ಲೆನ್ ಮುಟ ಮಾತೆರೆಗ್ಲ ವಂದನೆ ಮಲ್ತೊಂದುಲ್ಲೆ ಬಾನ ದೊರಿದು ನೀರ ಪರಿಪು ಪರಿತೊಂದು ಎರ್ತೆ ಪರ್ತೆಡು ಕಾಡು ತೋಡು ಸುದೆಯಾದು ಪರಿಪುನ ಪೊರ್ತು ಇತ್ತೆ ನಮಕ್ ಆಟಿ ಬಂಗಾಂದ ತೋಜುಜಿ ಆಂಡ ದುಂಬುದ ಕಾಲಡು ಆಟಿಡು ಏತು ಬಂಗ ಇತ್ತಂಡು ವಾ ತೂಕದ ದಿನಕಲು ಅಡ್ಡ ಎಡ್ಡೆ ದಿನಕ್ಲೆಗ್ ಅಡ್ಡ ಬಾಕಿಲೋ ಇತ್ತದು ನಮ್ಮ ತಡ್ಡೆದುಲೈಡೆ ದಿನಕರಿಪುನ ಪೊರ್ತಾವ್ ತುಳುತ ಆಟಿಗ್ಲ ಕನ್ನಡದ ಆಟಿಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ತುಳುತ ಆಟಿ ಪಂಡ ಜುಲೈ 15 ಆಗಸ್ಟ್ 15 ಮುಟ್ಟ ಬರ್ಪುಂಡು ಅವೇ ಕನ್ನಡದ ಆಷಾಢ ಜುಲೈ 1 ಜುಲೈ 30 ಮುಟ್ಟ ನಮ್ಮ ತುಳುನಾಡು ನಮಕ್ ನಮ್ಮನೆ ಆಯ್ನ ಒಂಜಿ ಕಾಲ ಕೋಂದೆ ಉಂಡು ಪಂಡ ಕ್ಯಾಲೆಂಡರ್
ನಮ್ಮ ಪಗ್ಗುರ್ದು ಸುಗ್ಗಿಮುಟ್ಟ ಪದ್ರಾಡ ತಿಂಗಳಿಗೆ ಐತನೇ ಆಯ್ನ ಪುದರುಂಡು ಇತ್ತೆ ನಮ್ಮ ಜನವರಿ ಫೆಬ್ರವರಿ ಮಾರ್ಚ್ ಪನ್ಪ ಅವು ಗ್ರೆಗರಿಯನ್ ಕ್ಯಾಲೆಂಡರ್ ಪ್ರಕಾರ ಪನ್ಪ ಅವು ಅಕಲ್ನ ಗ್ರೀಕೇರ್ನ ರಾಣಿನ ಪುದರ್ ಅಕ್ಲೆ ರಾಜೇರ್ನ ಪುದರ್ ಪೂರ ದೀತೇರು ಆಂಡ ತುಳುನಾಡದ ಇತಿಹಾಸ ಬಾರಿ ಪರತ್ ಒಂಜಿ 2,000 ವರ್ಷ ಪಿರಾಕದ ಐತ ಪ್ರಕಾರ ನಮ್ಮ ಸೌರಮಾನ ಪದ್ಧತಿ ಸೂರ್ಯನ ಚಲನೆದ ಆಧಾರಡ್ ಅಂಚೆನೆ ಚಂದ್ರನ ಚಲನೆದ ಆಧಾರಡ್ ಚಂದ್ರಮಾನ ಪದ್ಧತಿ ಪಂದ್ ಇತ್ತಂಡು ಹೆಚ್ಚ ನಮ್ಮ ಜೀವನೋಡು ಕಷ್ಟ ನಷ್ಟ ಚೀಪೆ ಕೈಪೆ ಪಗೇಲು ರಾತ್ರೆ ಇತ್ತಿಲೆಕನೆ ಒಂಜೊಂಜಿ ತಿಂಗೋಲುಗು ಒಂಜೊಂಜಿ ಗುಣ ಉಂಡು ಐಟೊಂಜಿ ವಿಶೇಷ ಗುಣ ಇತ್ತಿನ ತಿಂಗೋಲು ಪಂಡ ಆಟಿ ನಮ್ಮ ಏಪ್ರಿಲ್ 14 ಕೈ ಬಿತ್ತು ಪಾಡ್ಯಾಡ ಆಯ್ದು ಬೊಕ್ಕ ಬೇಷಡ್ 10 ದಿನ ಅನಗ ಪತ್ತನಾಜೆ ಬರ್ಪುಂಡು ಪತ್ತನಾಜೆ ಪಂಡ ನಮ್ಮ ಪೂರ ಗೌಜಿ ಗದ್ದಲ ದಾದ ಉಂಡ ಆ ಐಕ್ ಪೂರ ಒಂಜಿ ಗಡುಪಾಡು ನಂಚಿನ ದಿನ ಐಕ್ ಹಿರಿಯಾಕುಲ್ ಪಂತೇರು ಯಾವು ಮಿನದನ ಬೆನ್ನಿದಂಚಿ ತೂಲನನ ಪತ್ತನಾಜೆದ ಗಡುನು ಪಾಡ್ಯನ ಮಾತ ಗೌಜಿಗ್ ಕಡೆ ದಿನ ಪನ್ಪಿನ ಒಂಜಿ ಪಾತೆರನು ಹಿರಿಯಾಕುಲ್ ಪಂತೇರು ಆಯ್ದು ಬೊಕ್ಕ ನಮಕ್ ಬೆನ್ನಿದಂಚಿ ತೂಪಿನಂಚಿನ ಒಂಜಿ ಕೆಲಸ ಬರ್ಬುಂಡು ಶಿವರಾಮ್ ಕಾರಂತೇರು ಬನ್ಪೇರು ನಮ್ಮ ಮೂಲ ಒಂಜಿ ಸಂಸ್ಕೃತಿ ದಾದ ಪಂಡ ಒಂಜಿ ಅವು ಕೃಷಿರ್ದೆ ಸುರು ಆಪಿನಿ ಪಂಡದು ಕೃಷಿನ ನಮ್ಮ ಕಾಲಿ ಅರಿಬಾರು ಮಲ್ಪುನಕುಲು ಮಾತ್ರ ಕೃಷಿನ ಅಜಿನ ಅರಿನ್ ನಮ್ಮ ದೇವರೆಂದು ತೂಪುಜ ತುಳುನಾಡದ ಪ್ರತಿ ಒರಿಲ ಅರಿನ್ ನಮ್ಮ ಒಂಜಿ ಲಕ್ಷ್ಮೀಂದು ಪೂಜೆ ಮಲ್ಪುವ ಅಂಚಾದು ನಮ್ಮ ಮೂಲ ಸಂಸ್ಕೃತಿ ಸುರು ಆಪಿನೇ ಕೃಷಿರ್ದು ಅಂಚಾದು ಆಯ್ದು ಬೊಕ್ಕ ಕೃಷಿನ ಎಂಕುಲು ಮಲ್ಪೋಡಾಂಡ ಕಾಲಿ ಫಲವತ್ತಾಯಿನ ಮಣ್ಣು ಬೋಡು ಅವೇನು ಕೊರ್ಪುನಾಯೇ ನಾಗೆ ಭೂಮಿ ಉಂಡಾನಗನೆ ಇತ್ತಿನ ದೇವೆರು ಏರು ಪಂಡ ನಾಗದೇವೇರು ಆ ನಾಗದೇವೇರ್ದು ನಮಕ್ ಫಲವತ್ತಾಯಿನ ಮಣ್ಣು ತಿಕ್ಕೊಂಡು ಪನ್ಪಿನ ಒಂಜಿ ನಂಬೋಲಿಗೆ ಆ ನಾಗದೇವೇರು ಎಂಕ್ಲಿಗ್ ಮಣ್ಣುದ ರೂಪಡ್ ಕೃಷಿಕ್ ಸಹಾಯ ಮಲ್ತೇರ್ಡ ನೀರುದ ಒಂಜಿ ವ್ಯವಸ್ಥೆನ ಮಲ್ಪುನಕುಲು ಯಕ್ಷೇರ್ನಕುಲು ಜಲಾಶಯನ ಕಾಪುನಕುಲು ಯಕ್ಷೇರ್ನಕುಲು ಅಂಚಾದಾತ್ರ ಮುಲ್ಪ ನಾಗಾರಾಧನೆದ ಒಟ್ಟಿಗೆ ಯಕ್ಷಾರಾಧನೆಲ ಸುರುವಾಂಡ್ ಆಯ್ದು ಬೊಕ್ಕ ನಮ್ಮ ಬಿತ್ತು ಪಾಡ್ದು ಕೇಯಿ ಪಾಯಾದು ನಮ್ಮ ದೆಪ್ಪು ನಡೆಮುಟ ನಮ್ಮ ಕೇಕ್ ರಚನೆ ಕೊರ್ಪುನಕುಲು ಭೂತಗಣಕುಲು ಅಂಚಾದಾತ್ರ ನಮ್ಮ ತುಳುನಾಡು ಭೂತಾರಾಧನೆ ಸುರುವಾಂಡ್ ಅಂಚಾದು ಈ ಒಂಜಿ ನಮ್ಮ ಸಂಸ್ಕೃತಿಡು ಮೂಜಿ ಎಗ್ಗೆಲು ನಾಗಾರಾಧನೆ ಯಕ್ಷಾರಾಧನೆ ಅಂಚೆನೆ ಭೂತಾರಾಧನೆ ತುಳುನಾಡದ ಸಂಸ್ಕೃತಿ ಏತು ಶ್ರೀಮಂತ ಪಂಡ ಕೇವಲ ಗಾದೆಲು ಪಾರ್ದನೋಲು ಅತ್ತಂದೆ ದೈವ ಕೊರ್ಪಿನ ನುಡಿ ಸಂಧಿ ರೂಪಡವಡು ಅತ್ತಂದೆ ನಮ್ಮ ಬೆನ್ನಿ ಮಲ್ಪುನಾಗ ಪನ್ಪಿನ ಓಬೇಲೆ ಪದಕುಲಾವಡು ಇಜ್ಜಿಂಡ ಎರುಕುಲೆನು ಕೈ ಮಾದಾನಾಗ ಪನ್ಪಿನ ಒಂಜಿ ಉರುಲಿ ಅಂಚೆನೆ ಜೋಕ್ಲೆನು ಜಪಾನಾಗ ಪನ್ಪಿ ಜೋಯಿ ಪದಕುಲು ಅಂಚ ಮಸ್ತ್ ಒಂಜಿ ಶ್ರೀಮಂತಿಕೆ ಇತ್ತಿನ ಒಂಜಿ ತುಳುವ ಸಂಸ್ಕೃತಿ ಅಂಡ ವರ್ಷ ಇಡೀ ಐಕ್ ಪುರ್ಸೋತು ಪೂಜಿ ಅಂಚಾದ ಈ ಒಂಜಿ ಆಟಿದ ಒಂಜಿ ತಿಂಗೋಲು ಈ ಇತ್ತಿನಾತ್ ಆಚರಣೆ ನಮಕ್ ಬೊಕ್ಕ ಈ ಮರ್ದುಲು ಪೂರ ನಮ್ಮ ದೈಹಿಕ ಬಾಹ್ಯ ಪ್ರಕೃತಿಗಾವಡು ಅತ್ ನಮ್ಮ ಜೀವಗು ಎಡ್ಡೆಪುನು ಕೊರ್ಪಿನವು ತೇವು ತಜಂಕಲೆನ ತಿಂದದು ನಮ್ಮ ವರ್ಷ ಇಡೀ ಒಂಜಿ ಆರೋಗ್ಯವಂತರಾದ ಉಪ್ಪೋಡುಂದಾಂಡ ಈ ಒಂಜಿ ಆಟಿದ ಒಂಜಿ ಕಾಲಡು ನಮಕೊಂಚೂರು ಸಮಯ ತಿಕ್ಕುಂಡು ಅಪ್ಪಗ ಬರ್ಸ ಬತ್ತದು ಎಡ್ಡೆ ಬುಲೆಸೆಲ್ಲೆಲ್ಲ ಆದಿಪ್ಪುಂಡು ಅಂಚೆನೆ ನಮ್ಮ ಪೂರೆರೆಗ್ಲ ಗೊತ್ತಿತ್ತಿನ ವಿಷಯ ಪಾಲೆದ ಕೆತ್ತೆದ ಕಷಾಯ ನಮಾನಿ ಒಂಜಿ ದಿನ ಮಾತ್ರ ಪರ್ಪಿನಿ ಬಾಕಿ ಸಮಯ ಏರ್ಲ ಆ ಒಂಜಿ ಕೆತ್ತೆದ ಕಷಾಯನು ಪರ್ಪುಜ ಐಕ್ಲ ಐತಾನೆ ಆಯ್ನ ಆಚರಣೆ ಉಂಡು ಅವು ಪೂರೆರೆಗ್ಲ ಗೊತ್ತಿತ್ತಿನ ಅಂಚಿನ ವಿಷಯ ಅವೇನಿ ಅನ್ಪಂಡ್ರೆ ಪೋಪುಜಿ ಅಂಡ ಅವೇ ಒಂಜಿ
ಮರ ಪಾಲೆದ ಮರನು ಒಂಜಿ ಮದಿಮೆಗ್ ಮುಹೂರ್ತಗ್ ಕಂಬೊಲಾದು ನಮ್ಮ ಬಳಸುವ ಅವು ಹೆಚ್ಚಿನಕ್ಲೆ ಗೊತ್ತುಪ್ಪನ್ ಅಂಚೆನೆ ಒಂಜಿ ದೈವದ ಒಂಜಿ ಓಲಾಂಡಲ ಕೊಡಿಯಡಿಟ್ಟು ಪಾಲೆದ ಮರ ಅಲ್ಪನೆ ಬಿತ್ತಲಿಡು ಪೋಡ ತೋರಣ ಕಟ್ಟೋಡಾಂಡಲ ಪಾಲೆದ ಮರತ ಉಪಯೋಗ ಉಂಡು ಅಂಚೆನೆ ಧರ್ಮ ನೇಮ ಆವಡಾಂಡ 7 ಕೋಲುದ 4 ಕಂಬ ಪಾಲೆದ ಮರತ ಬೋಡು ಅಂಚಾದ ಒಂಜಿ ಪಾಲೆದ ಮರನು ಒಂಜಿ ಸಪ್ತಪರ್ಣಿ ಪನ್ಪಿ ಪುದರೆಡು ಪನ್ಪೇರು ದಯಪಂಡ ಐಕ್ 7 ಇರೆ ಉಪ್ಪುಂಡು ಒಂಜಿ ನಮ್ಮ ಒಂಜಿ ಗೆಲ್ಲುನು ದೆತ್ತಂಡ ಐಟ್ 7 ಇರೆಕುಲು ಉಪ್ಪುಂಡು ಸಪ್ತಪದಿ ಪನ್ಪೇರು ಐತ ವೈಜ್ಞಾನಿಕ ಪುದರ್ ಪಂಡ ಅಲ್ಸ್ಟೋನಿಯಾ ಸ್ಕೊಲಾರಿಸ್ ಪನ್ಪೇರು ಐತ ವೈಜ್ಞಾನಿಕ ಪುದರ್ ಅಂಚಾದ ಈ ನಮ್ಮ ಒಂಜಿ ದಕ್ಷಿಣ ಭಾರತ ತುಳುನಾಡು ಐಕ್ ಬಾರಿ ಒಂಜಿ ಮಾನ್ಯತೆ ಉಂಟು ಇತ್ತೆ ಆಟಿದ ಪಗ ಕಲಬಾರಿ ಪದ್ಪೆ ಪುಣಿಬಾರಿ ತಿಮರೆ ರಾಜಬಾರಿ ತೇವು ಇದು ಪೂರ ನಮ್ಮ ಗಲಸೊಂದಿತ್ತ ಇತ್ತೆದ ಜನಕ್ಲೆಗ್ ಅವೇನು ತೆರಿಪಾವಡು ದಯಪಂಡ ದುಂಬುದ ಕಾಲಡು ತೂಲೆ ಒಂಜಿ ಡಾಕ್ಟರ್ ನಕ್ಲ ಕೈತಡೆ ಇಚಿನ ಲಾಯರ್ ನಕ್ಲ ಕೈತಡೆ ನಮ್ಮ ಪೋಂಡ ಒಂದು ಕೇಸ್ ಸ್ಟಡಿ ಇಂದು ಪನ್ಪೇರು ನಮ್ಮ ದುಂಬುಡು ಎಂಚೈತ ಇದು ಒಂಜಿ ಲಾಯರ್ಗೆ ಒಂಜಿ ಐತ ಬಗ್ಗೆ ತೆರಿಯೋ ನೋಡೋಣ ಅಕಲು ದುಂಬುದ ಪೂರ ಕಥೆನು ನಮ್ಮಡ ಕೇನ್ವೀರ್ ಅಂಚೆನೆ ಡಾಕ್ಟರ್ ಓರಿ ಪೋಯಿ ಕೂಡಲೇ ನಮಕ್ ಮರ್ದು ಕೊರ್ಪುಜೆ ನಿಕ್ಲೆಗ್ ದಾದಪೂರ ಉಂಡು ದಾದಪೂರ ಇಂಚಿನೆ ದಾದಾಂಡಲ ನಿಕ್ಲೆಗ್ ದುಂಬು ಇಂಚಿನ ಒಂಜಿ ಆರೋಗ್ಯ ಸಮಸ್ಯೆ ಇತ್ತಂಡ ಅವು ಪೂರ ತೆರಿಯೋನ್ವೇರು ಅಂಚ ಆಯ್ ಬೊಕ್ಕನೆ ಮರ್ದು ಕೊರ್ಪೆ ಅಂಚ ಅದು ಇಂದು ಒಂಜಿ ಆಟಿಡೊಂಜಿ ದಿನ ಪನ್ಪಿನ ಒಂಜಿ ಕೇಸ್ ಸ್ಟಡಿ ಎಂದು ಪನೋಲಿ ಅವೇನು ನಮ್ಮ ಒಂಜಿ ದುಂಬುದಕುಲು ಎಂಚ ಜೀವನದೆತ್ತಿತ್ತೇರು ಪನ್ಪಿನ ಒಂಜಿ ತೆರಿಯೊನ್ನ ಇತ್ತೆ ಎಂಕ್ಲೆ ಖುಷಿತ ವಿಷಯ ಪಂಡ ಇತ್ತೆ ಆಟಿಜೊಂಜಿ ದಿನತ್ತ ಮಲ್ಪುನೆಟ್ಟಾಂಡಲ ಅಪ್ಪೆಲ್ಲು ಐತ ಬಗ್ಗೆ ತೆರಿಯೊಂದು ಅಕ್ಲ ಅಮ್ಮ ನಕಲ್ಡ ಅವೇನು ತೆರಿಯೊಂದು ಮುಲ್ಪ ಮಲ್ತದು ಪತ್ತೊಂದು ಬರ್ಪೇರು ಅಂಚಾದ ಆ ಒಂಜಿ ತೆನಸುಲೆನು ಮಲ್ಪುನ ಕ್ರಮನು ಅಕುಲು ತೆರಿಯೊನ್ವೇರು ಆಟಿ ದಪಗ ಮದ್ಮಲೆನ್ನು ಒಂಜಿ ಆಟಿ ಕುಲ್ಲಾರೆ ಕಡಪುಡ್ನ ಒಂಜಿ ಕ್ರಮ ಉಂಡು ಐಕ್ಲ ಬೇತೆ ಬೇತೆ ಜನಕುಲು ಬೇತೆ ಬೇತೆ ರೀತಿಡು ಪನ್ಪೇರು ಆಂಡ ಐತ ಉದ್ದೇಶ ಆ ಇಲ್ಲಡ್ದು ಮದ್ಮೆ ಆದು ಪೋತಿನ ಪೊಣ್ಣು ಆ ಒಂಜಿ ನೆಪಟಾಂಡಲ ಇಡೇ ಬರಡು ಮುಲ್ತ ಮರ್ಮಲೆನು ಅಲ್ಲ ಅಪ್ಪ ಇಲ್ಲಾಗ ಕಡಪುಡ್ವೇರು ಆಂಡ ದಾಯ ಪಂಡ ಆಲ ದುಂಬುದ ಕಾಲಡು ಮದ್ಮೆ ಆಯ್ನ ಕೂಡ್ಲೆ ಒಂಜಿ ಗರ್ಭವತಿ ಆಯರಡ ಅಕ್ಲೆ ನಾ ಒಂಜಿ ಆರ ಬಾರನು ಒಂಜಿ ಅಕ್ಲ ಪೊರ್ಲು ಅಂದೇನು ಅರ್ನಕ್ಲ ಒಂಜಿ ಮುಹೂರ್ತದ ಗರ್ಭಗ ಒಂಜಿ ಬೋಡಿತಿನ ಮರ್ದುಲು ಇತ್ತೆ ಪೂರ ಕೊಡಿತ ಕಾಯರ್ ಬೊಕ್ಕ ಕನ್ನಪಡೆ ಬುಡ್ದು ಪೂರಲ ಕೊಡಿತ ನಮಕ್ ಕಷಾಯ ಮಲ್ಪೆರ ಆಪುಂಡು ಅಂಚೆನೆ ಕೊಡಿತ ಪಸಂಗರಿ ಪನ್ಪಿನೊಂಜಿ ಕಜಿಪು ಮಲ್ಪೆರ ಆಪುಂಡು ಅಂಚಿನ ಪೂರ ಮಲ್ತದು ಈ ಒಂಜಿ ಪೊಣ್ಣನು ಆಲ್ ಏತು ದಿನ ಅಪ್ಪೆಲ್ಲಡು ಪೊಲ ಆತು ದಿನ ಒಂಜಿ ಪೊರ್ಲುಡು ತೂಯರೆ ಆಪುಂಡು ಅವು ಒಂಜಿ ಉದ್ದೇಶ ಗಾತ್ರ ಒಂಜಿ ಮಾಮಿ ತನ್ನ ಮರ್ಮಲೆನ ಅಲ್ಲ ಅಪ್ಪೆಲ್ಲಡೆ ಕಡಪುಡು ಅಲ್ಲ ಅಂಚೆನೆ ಆಕಲ ಮಗಲೇನು ಆಕ್ಲ ಇಲ್ಲಡೆ ಲೆತೊಂದು ಬರ್ಪೇರು ಅಂಚಾದ ಅಲ್ಲೇನೊಂಜಿ ತಿಂಗಳು ಪೊರ್ಲುಡು ತೂದು ಅದೇನು ಪಿರ ಕಡಪುಡುವೇನು ಒಂಜಿ ಪಂಜುರ್ಲಿ ಪಾರ್ದನಡ್ಲ ತುಳುತ ಒಂಜಿ ನಾಡದ ಬಗ್ಗೆ ಬಾರಿ ಪೊರ್ಲುಡು ಒಂಜಿ ಉಲ್ಲೇಖ ಮಲ್ದೇರು ತುಳುನಾಡು ಪಂಡ ಸತ್ತಿಗೆದಾತ್ ಮಲ್ಲ ಪಣವುದಾತ್ ಪೊರ್ಲು ಅಂಚ ಹರಿವಣದಾತು ಉರುಂಟುಗೆ ಅಂಚ ನಮ್ಮ ತುಳುನಾಡು ಪುಟುದಿನ ಕುಲೆ ನಮ್ಮ ಮಾತೆರ್ಲ ಮಸ್ತ್ ಮಸ್ತ್ ಪುಣ್ಯವಂತೆರಿಂದೇ ಪನೋಲಿ ದುಂಬು ಮುಲಿತ ಇಲ್ಲಡು ಗರಿದಿನ ಜರಿದಿನ ಓಡುದ ಇಲ್ಲಡು ಇತ್ತಿನ ಆಟಿ ಇತ್ತೆ ಪಿದಾಯಿ ಬೈದು ಆಟಿಡೊಂಜಿ ದಿನ ಅದು ಮೇರೆ ಒಂದುಂಡು ನೇನು ಸುರೂಕಾದು ಶುರು ಮಾಡ್ತೀನಿ ಸೊನ್ಪತ್ತ ಆಜೆಟ್ ವಿವೇಕ್ ರೈಕುಲು ಆರು ತುಳು ಅಕಾಡೆಮಿದ ಅಧ್ಯಕ್ಷರಾದಿತ್ತೇರು ಅಪ್ಪಗ ಆರು ಒಂಜಿ ಸಾಮೂಹಿಕ ಭೋಜನನ್ ಅರ್ನ ಸದಸ್ಯರಿಗಾದ ಮಲ್ತಿತ್ತೇರು ಅವು ಸುರೂಕಾದ ಆತಿನ ಒಂಜಿ ಆಟಿದ ಭೋಜನ ಆಯ್ದು ಬೊಕ್ಕ ಮಲ್ತದಿನಕುಲು ಯುವವಾಹಿನಿದಕುಲು 2002 ಇಸವಿಡು ಮುಲ್ಕಿ ಯುವವಾಹಿನಿದಕುಲು ಒಂಜಿ ಸಾಮೂಹಿಕವಾದ ಆಟಿದ ಭೋಜನನ್ನು ವ್ಯವಸ್ಥೆ ಮಲ್ತೇರು ಮಲ್ಲ ಮಟ್ಟಡು ಈ ವರ್ಷ ಅಕಲ್ಲ 24ನೇ ವರ್ಷದ ಆಟಿಕೂಟ ನಡತೊಂದುಂಡು ಆಯ್ದಾತ್ರ ಒಂಜಿ ಸಂಪರ್ಕ ಲಾಪುಡು ಜನಕುಲು ಸೇರುವೇರು ಇಜಿಂಡ ಆಕುಲು ಅಕಲ್ನೇ ಲೋಕ ಇತ್ತೆ ಮೊಬೈಲ್ ಬತ್ತಿ ಬೊಕ್ಕಂತೂ ಏರೆಗ್ಲ ನನ್ನೋರಿಯನ ಬಗ್ಗೆ
ತೆರೆಯುವನ್ನ ಕಾಳಜಿ ಆವಡ್ ದಾಲ ಉಪ್ಪುಜಿ ಬರೀತಿಲ್ಲ ದಕಲ್ನ ಪರಿಚಯನೇ ನಮಕ್ ಉಪ್ಪುಜಿ ಇಂಚಿನ ಒಂಜಿ ಸಂದರ್ಭಡ್ ನಮ್ಮ ಪೂರ ಒಟ್ಟಾದು ಒಂಜಿ ಸೇರ್ದು ಒಂಜಿ ನಮಕ್ ಗೊತ್ತಿತ್ತಿನ ತಿಂಡಿ ತೆನಸನ್ನು ಮಲ್ತದು ಇಡೆ ಕನ್ನ ಬರ್ಪಿನಂಚಿನ ಒಂಜಿ ಸುಯೋಗ ತಿಕ್ಕೊಂಡು ಅಂಚನೆ ಆಟಿದ ಬಗೆ ಪನೊಂದು ಪೋಟ ಕೆಲವೊಂದು ವಿಚಾರಲು ಮಸ್ತ್ ಸಲ ನಿಕುಲು ಕೇಂದುಪ್ಪರು ಪುರಿ ಮರಿ ಪುಟ್ಟುದು ಮಸ್ತ್ ಸೀಕ್ ಸಂಕೋಟೊಲ್ಲ ಬರ್ಪುಂಡು ಐಕಾದು ದುಂಬುದ ಪೂರ ಮುಳಿತ ಇಲ್ಲಾಡು ಮರಿ ಪುರ ಉಚ್ಚುಲು ಪುರ ಬರ್ಪಿನಿ ಜಾಸ್ತಿ ಅಪಗ ಅಪ್ಪೆಲ್ಲು ಇಡೀ ರಾತ್ರಿ ಚಿಮಿಣಿದ ಬೊಲ್ಪುಡು ಅಕ್ಲೇನು ಕಾತೊಂದಿತ್ತಿನ ದಿನಲ ಉಂಡು ಸೀಕ್ ಸಂಕಟಲ್ಲಿ ಇತ್ತೆದ ಲೆಕ್ಕ ಡಾಕ್ಟರ್ ನಕಲು ಇಜ್ಜೇರು ಪೂರ ಮರ್ದುಲು ನಮ್ಮ ದೈಟಿತಿನ ಇತ್ತೆ ಕೆಲವು ಸರ್ತಿ ಅರ್ಕಂಜಿಡ್ ಕೆಲವು ಗುಣ ಮರ್ದುಲು ಇತ್ತಂಡು ಐಟ್ ಒಂಜಿ ಗಾಯ ಅಂಡ ಒಂಜಿ ಕೆಂಪು ಬಾವು ಬತ್ತಂಡ ಪೂರ ಆ ಅರ್ಕಂಜಿನ ಮುಟ್ಟದೆ ಗುಣ ಮಲ್ತದಿನಲ್ಲ ಉಂಡು ಇಜಿಂಡ ಓವಾಂಡಲ ದೈತ ಕೆತ್ತೆ ಬೇರೆಲೇನು ಕಂತದು ಅರ್ಕಂಜಿಡ್ ಅರೇತದು ಅವೇನು ಮುಟ್ಟಾಂಡಲ ಏತೋ ಸೀಕಲು ಗುಣ ಒಂದಿತ್ತಂಡು ಅಂಚನೆ ದುಂಬು ಅರಿಪುರ ನಮ್ಮ ಕಾರ್ತಿಲಡ್ ಆದದ ಈದುಪ್ಪುವನ ಅವು ಖಾಲಿ ಆದಿಪ್ಪುಂಡು ಅಂಚಾದುಪ್ಪುನಾಗ ಈ ಸೊಪ್ಪುಲೇನು ಜಾಸ್ತಿ ಪಾಡ್ದು ಅರಿನು ಕಮ್ಮಿ ಪಾಡ್ದು ಮಸ್ತು ಜನ ಒಂಜಿ ಇಲ್ಲಡ್ 10-15 ಜನ ಇತ್ತೊಂದಿತ್ತೇರು ಆಕ್ಲೆಗ್ ಬಲಸೊಂದಿತ್ತೇರು ಅಂಚಿನ ಒಂಜಿ ಕಷ್ಟಲ ಇತ್ತಂಡು ಅಂಚಾದ ಆಯುರ್ವೇದಿಕ್ ಸತ್ವಲ ಜಿಂಜುನ ಕಾಲ ಅಂತ ಪನೋಲಿ ಇಜಿಂಡ ನಮ್ಮ ಅವೇನು ಪೂರ ತಿನಿಯರೆ ಪೋಪುಜ ಈ ಒಂದು ಸಂದರ್ಭಡ್ ನಮಕ್ ಉನಿಯರೆ ತಿನಿಯರೆ ಕಮ್ಮಿ ಇತ್ತಿನೇಡ್ದ ಹತ್ರ ನಮ್ಮ ಅವೇನು ಪೂರ ತಿನಿಯರೆ ಪೋಪ ಇತ್ತದ ಜೋಕ್ಲೆಗ್ ಆ ಒಂಜಿ ಪಿಜ್ಜಾ ಬರ್ಗರ್ ಪೂರ ತಿಂದದು ಅಂಚಿನ ಪೂರ ರುಚಿ ಸಾವುಜಿ ಅಂಚಾದ ಇಂಚಿನ ಆಟಿಡೊಂಜಿ ದಿನತ ತೀರ್ದ ಲೆಕ್ಕರ್ದಾಡಲ ಅಕುಲು ತಿನ್ಪು ಲೆಕ್ಕ ನಮ್ಮ ತೂವೋಡು ಶಿವರಾಮ್ ಕಾರಂತೇರ್ಲ ಪಂತೇರು ನಮ್ಮ ಕೃಷಿ ಬದುಕು ದಾದ ಉಂಡ ಅವು ನಮ್ಮ ಸಂಸ್ಕೃತಿದ ಮೂಲ ಬೇರು ಪಡೆದು ಅಂಚೆನೆ ವಿಜಯನಗರ ಸಾಮ್ರಾಜ್ಯದ ಅರಸು ಕೃಷ್ಣದೇವರಾಯೆ ಅರ್ನ ಕಾಲಡೊಂಜಿ ಬರೆತಿನ ಗ್ರಂಥ ಇತ್ತಂಡ ಅಮುಕ್ತ್ಯ ಮಲ್ಯದ ಅಂದ ಒಂಜಿ ತೆಲುಗು ಕೃತಿ ಅವು ಐಟ್ಲ ನಮ್ಮ ತೂಯರೆ ಪೋಂಡ ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ಮಸ್ತ್ ವಿಚಾರಲು ನಮಕ್ ತೆರಿಯರೆ ತಿಕ್ಕುನು ಅಂಚದಾತ್ರ ಒಂಜರೆ 2,000 ವರ್ಷ ನಿಖರವಾದ ಪನ್ಯರಾಪುಜಿ ವಿದ್ವಾಂಸರು ಪನ್ಪೇರು ಒಂಜರೆರ್ದು 2,000 ವರ್ಷ ಪಿರಾಕದ ಒಂಜಿ ಸಂಸ್ಕೃತಿ ಇಪ್ಪುನ ಈ ನಮ್ಮ ತುಳುನಾಡು ಬೇತೆ ಬೇತೆ ಆಚರಣೆ ಉಂಡು ನಮ್ಮ ಮುಲ್ಪೊಪ್ಪುನಾತ್ ಒಂಜಿ ಸಾಂಸ್ಕೃತಿಕ ಶ್ರೀಮಂತಿಕೆ ವಾ ಒಂಜಿ ನಾಡಿಡ್ಲ ಇಜ್ಜಿಂದು ಪನೊಲಿ ಅಂಚಾದ ನಮ್ಮ ದುಂಬುದ ಜನ್ಮದ ದಾಂಡಲ ಇತ್ತಂಡಲ ಈ ತುಳುನಾಡಡೆ ಉದಿತು ಬರ್ಕ ಪನ್ಪಿ ಒಂಜಿ ಪಾತೆರದೊಟ್ಟಿಗೆ ಎನ್ನ ಪಾತೆರಗ್ ಮುಗಿತಲದ ಚುಕ್ಕಿದಿ ಸಲ್ವೆಲು ಶ್ರೀಮತಿ ವಿದ್ಯಾ ರಾಕೇಶ್ ಬರಿಗೆ ಮೊದಲ ನನ್ನ ದುಮ್ಮಗೆ ಎಕಡೆ ದೈವಾರಾಧನಾ ಕ್ಷೇತ್ರ ಕೊಡೊಂಜಿ ಸಾಧನೆ ಮಲ್ತಿನ ಸಾಧಕಿಯರೇ ಅರೆಗೆ ಕಡೆ ಮಾನದಿಗೆ ಅವಡಿತ್ತು ಅರಿತ ಬೈದೇನೆ ಶ್ರೋತ ಮೋಂಟು ಪಾನರ ದದೀದ್ ಮಿತ್ತ ಚಾವಡಿಗೆ ಬರಡು ಹಿರಿಯರ ನೆಚ್ಚುತ್ತಿನ ಹಿರಿಯ ದೈವ ನರ್ತಕೆರೆ ಶ್ರೋತ ಮೋಂಟು ಪಾನರ ದದೀದ್ ಅರೆ ಮಿತ್ತ ಚಾವಡಿಗೆ ಬದದು ಮಾನಾದಿಗದ ಜಿಡ್ಡು ಒಳಗಾವಡು ಅರೆಗೆ ಆರು ಮಲ್ತಿನ ಚಿತ್ತಿನ ದೈವಾರಾಧನೆ ಕ್ಷೇತ್ರದ ಕೊಡಿ ಅಡಿಟ್ ಆರು ಮಲ್ತಿನ ಚಿತ್ತಿನ ಬೆಲೆಗೆ ಅರೆಗೆ ಈ ಚಾವಡಿದ 10ನೇ ವರ್ಷದ ಆಟಿಡೊಂಜಿ ದಿನದ ಈ ಲೇಸದ ಅರೆಗೆ ಗೌರವ ಸಂದೈತ ಮಲ್ತೊಂದುಲ್ಲ ಅರ್ನ ಒಂಜಿ ಇಲ್ಲಿಯ ಪನಾದಿಗದ ಓಲೆ ನಮ್ಮ ತುಳುನಾಡಿನ ಹೆಮ್ಮೆಯ ಜನಪದ ಕಲೆ ಮಾತ್ರವಲ್ಲ ಶ್ರದ್ಧೆಯ ನಂಬಿಕೆಯೂ ಆಗಿರುವ ದೈವಾರಾಧನೆಯಿಂದ ತನ್ನ ಅಸ್ತಿತ್ವಕ್ಕೆ ಕುಂದು ಬಾರದಂತೆ ಶ್ರೇಷ್ಠತನವನ್ನ ಉಳಿಸಿ ಬೆಳೆಸುವಂತಾಗಲು ಶ್ರೀ ದೈವಗಳ ಕಾರಣಿಕ ಒಂದೆಡೆ ಕಾರಣವಾದರೆ ಆಚಾರ ವಿಚಾರ ಕಟ್ಟುಪಾಡುಗಳಿಗೆ ಅನುಸಾರವಾಗಿ ಸೇವೆ ನಿರ್ವಹಿಸುವ ತಮ್ಮಂತಹ ಅನುಭವಿ ಮತ್ತು ಹಿರಿಯರ ನಡವಳಿಕೆಗಳೇ ಇನ್ನೊಂದೆಡೆ ಮೂಲ ಕಾರಣ ಎಂದರೆ ಅಶೋಕ್ತಿಯಾಗಲಾರದು. ಕಾಂತಾವಾರ ಗ್ರಾಮದ ಬಾರಾಡಿಯ ಶ್ರೀ ಚೋಕುಪಾನರ ಮತ್ತು ಶ್ರೀಮತಿ ಪಾಂಚುಪಾನರ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ ತಾವು ತಮ್ಮ 30ರ ಹರೆಯದಲ್ಲೇ ಶ್ರೀ ದೈವಗಳ ಸೇವೆಯಲ್ಲಿ ತೊಡಗಿಸಿಕೊಂಡು ಶ್ರದ್ಧೆಯ ಕೈಂಕರ್ಯದಿಂದ ಜನಮನದಿಂದ ಭಕ್ತ ಬಂಧುಗಳ ಅಕ್ಕರೆಗೆ ಪಾತ್ರರಾಗಿದ್ದೀರಿ. ತಮ್ಮ ಸಜ್ಜನ ವ್ಯಕ್ತಿತ್ವ, ನಿಷ್ಕಲ್ಮಶ ಮನೋಭಾವ, ಭಕ್ತಿಪೂರ್ವಕ ಸೇವೆಯನ್ನ ಪರಿಗಣಿಸಿ 10 ಹಲವು ಪ್ರಶಸ್ತಿಗಳು ಉಳಿದು ಬಂದಿದ್ದು
ಇದರೊಂದಿಗೆ ಜಿಲ್ಲಾ ಪ್ರತಿಷ್ಠಿತ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೂ ಕೂಡ ತಾವು ಭಾಜನವಾಗಿರುವಂಥದ್ದು. ತಮಗೆ ಶ್ರೀ ದೈವಗಳ ಅನುಗ್ರಹ ಎಂದರೆ ತಪ್ಪಾಗಲಾರದು. ತಮ್ಮ ಕ್ಷೇತ್ರದ ಆರಾಧ್ಯ ದೈವ ಶ್ರೀಮಂತ ರಾಜಗುಳಿಗನ ಸಂಪೂರ್ಣ ಅನುಗ್ರಹದಿಂದ ನಿಮ್ಮ ಮುಂದಿನ ಭವಿಷ್ಯವು ಕೂಡ ಸದಾ ಸುಖಮಯವಾಗಲೆಂದು ಪ್ರಾರ್ಥಿಸುತ್ತಾ ಈ ಸನ್ಮಾನವನ್ನು ನೆರವೇರಿಸ್ತಾ ಇದ್ವಿ. ಮೋಂಟು ಪಾನರ ಬೇರೆ ದೈವಾರಾಧನೆ ಕ್ಷೇತ್ರದ ಕೊಡಿ ಅಡಿಟ ಮಾಲ್ತಿನ ಚಿತ್ತಿನ ಆರ್ನ ಸಾಧನೆಗೆ ಅರೆಗೆ ಈ ಪುರುಷದ ಗೌರವನೆ ಅರೆಗೆ ಸಂದಾಯಿತವಂತಂದಿಲ್ಲ. ಸಲ್ವೆಲು ಬನಾದಿಗೆ ದತ್ತನ ಚಿತ್ತಿನ ಶ್ರೀಯುತ ಮೋಂಟು ಪಾನರ ವೆರೆಗೆ ಸಲ್ವೇನ ಸಂದಾಯಿತ ಮತ್ತೊಂದು ಬದಲೆ ಇರಿತ ಈ ಒಂಜಿ ಶ್ರೀಮಂತ ರಾಜಗುಳಿಗೆ ಕ್ಷೇತ್ರ ನೇತ 10 ವರ್ಷದ ಆಟಿಡೊಂಜಿ ದಿನದ ಈ ಲೇಸಿಗೆ ನಮ್ಮೊಟ್ಟಿಗೆ ಭಿನ್ನರಾದ ಬೆಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ ಶ್ರೀಯುತ ಡಿ ವೇದವ್ಯಾಸ ಕಾಮತ್ ಸರ್ ನಮ್ಮೊಟ್ಟು ಬೆಳೆರೆ ಅರೆಗೆ ನಮ್ಮ ಮಾತಿನ ಪರವಾಗಿ ಆತ್ಮೀಯವಾದ ಅರೆನೆ ಮೋಕೆಡು ಎದುಕೊನೊಂದಿಲ್ಲ. ವೇದನ್ನಗೆ ನಮ್ಮ ಸತೀಶ್ ಬಂದಲ ಮೇಲೆ ಶಾಲೆ ಆಚರಣೆ ಪೂರ್ಣ ಕೊರದು ಈ ಲೇಸಿಗೆ ಮೋಕೆಡು ಎದುಕೊಂಡು ಬಂದಿಗೆ ಅನ್ನೋದಿಲ್ಲ. ಮೊದಲ ಬೇತೆ ಕಾರ್ಯಕ್ರಮ ಇತ್ತಿನೇರ್ದವರ ಈ ಲೇಸಿಗೆ ಕಡೆಸುಂದಾಂಡಲೆ ಬತ್ತದ ಬೋಪೆ ಒಂದು ನಕ್ಷತ್ರ ಪಾತೆರ ಕೊಡ್ತಾರೆ. ಆ ಪಾತೆರನ ಒಂದು ಪಾತೆರ ವೇದನ್ನೇ ತೆರೀದೊಂದು 2 ಪಾತೆರದ ಬಗ್ಗೆ ಹೆಂಗಲು ಮನಸ್ಸುಗಳಕ್ಕ ಮಾತೆರೆ ಅಲ್ಲ ಬಲೆ ವೇದನೆ 2 ಪಾತೆರ ಶುಭಾಶಯನ ಸಂದಾಯಿತ ಮಲ್ಪರು ನನಗೆ ಏನೋದಿಲ್ಲ ಮಾತೆರ್ಲ ಈರ್ನ ಲೆಕ್ಕನ ಎತ್ತಿನ ಎಂಕ್ ಭಾರಿ ಖುಷಿ ಬತ್ತಿ ಕೊಡ್ಲೆ ಮೈಕ ಕೊಡೋಣ ಎಂಕಲ್ ಬೇಗ ಪೋಲೆ ಇನ್ನಿತ ಈ ಒಂದು ವಿಶೇಷವಾದ ಕಾರ್ಯಕ್ರಮ ಈ ಭಾಗದ ಸರ್ವ ಶಕ್ತಿಲೆಗೆ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ಬಂದಲದ ಈ ಒಂಜಿ ಮಣ್ಣಡು ನಾನಾ ರೀತಿಯ ಬೇತೆ ರೀತಿಯ ಧಾರ್ಮಿಕದ ಚಿಂತನದ ಕಾರ್ಯಕ್ರಮನ ಮಲ್ತೊಂದು ಇನಿ ಬಾರಿ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಆಯೋಜನೆ ಮಲ್ತದ್ದು ಇನಿ ಒಂಜಿ ಆಟಿಡೊಂಜಿ ದಿನತ ಈ ಒಂಜಿ ವಿಶೇಷವಾಯಿನಂಚಿನ ಸಂದರ್ಭಡು ವೇದಿಕೆಡು ಉಪಸುಪ್ಪುನಂಚಿನ ಮಾತಾ ಗೌರವಾನ್ವಿತ ಹಿರಿಯರಿಗೆ ಎನ್ನ ವಂದನೆ ಮಲ್ತೊಂದು ಯಾನು ವರ್ಷಗೊಂಜಿ 2 ಸಲ ಈ ಕ್ಷೇತ್ರಕ್ಕೆ ಬರ್ತದೆ ಕೈ ಮುಗಿದು ಬೋಪೆ ಒಂದು ಕ್ಷೇತ್ರ ಎನ್ನ ವಿಧಾನಸಭಾ ಕ್ಷೇತ್ರ ಹತ್ತನ್ನ ಆಣಲ ಒಂಜಿ ಎಂಕಲ ಮೇರೆಗಳ ಒಪ್ಪುನ ಒಂಜಿ ಆತ್ಮೀಯತೆ ಬಕ ಎನ್ನ ಒಂಜಿ ಉದ್ದಿಮೆ ಕ್ಷೇತ್ರ ಮುಲ್ಪನೆ ಕೈ ತಳ್ಳುಂಡು ಅಂಚದ ಐಕ್ಯ ಸಂಬಂಧಪಟ್ಟಿನಂಚಿನ ಪರಿಸರ ಅಲ್ತ ಒಂಜಿ ವಿಶೇಷವಾಯಿನಂಚಿನ ಆ ಪರಿಸರಕ್ಕೆ ಸಂಬಂಧಪಟ್ಟಿನಂಚಿನ ಬಾರಿ ಮಲ್ಲ ರೀತಿದ ಒಂಜಿ ಧಾರ್ಮಿಕ ಕ್ಷೇತ್ರಗೆ ಆಪುನಂಚಿನ ಕಾರ್ಯ ಅಂದ ಪನ್ಪುನಂಚಿನ ದಷ್ಟುಡು ನಿತ್ಯ ನಿರಂತರವಾದ ಪ್ರತಿ ಒಂಜಿ ಕಾರ್ಯಗ ಎಂಕ್ ಆಮಂತ್ರಣ ಕೊರೊಂದುಲೆ ವೇದವ್ಯಾಸರಿ ಎಂಕಲೊಟ್ಟಿಗೆ ಉಪ್ಪೋಡು ಒಂದು ಇನಿ ಈ ಒಂಜಿ ಆಟಿಡೊಂಜಿ ಕಾರ್ಯಕ್ರಮದ ಬಾರಿ ಮಲ್ಲ ಸಂಖ್ಯೆಯ ಜನ ಸೇರಿದ ಅವು ಈ ಕ್ಷೇತ್ರದ ಭಗವದ್ಭಕ್ತರು ಬಕ್ಕ ಸತೀಶಣ್ಣನ ಮಿತ್ತಿತ್ತಿನಂಚಿನ ಪ್ರೀತಿ ಮೋಕೆ ಈ ನಮೂನೆ ಬರ್ಸ ಬರಂದಿತ್ತನಲ್ಲ ಈತ ಮಲ್ಲ ಸಂಖ್ಯೆಯ ಜನ ಸೇರೊಂದು ಯಾನ ಬತ್ತಿನಂಚಿನ ಪಾತ ಭಕ್ತಾಭಿಮಾನಲೆಗು ನಮ್ಮ ನಂಬಿಕೆದ ಪೂರಕವಾಯಿನಂಚಿನ ಈ ಕ್ಷೇತ್ರಡು ಬೇತೆ ನಿದರ್ಶನ ಬೇತೆ ಉದಾಹರಣೆ ಮತ್ತು ಜನಕ್ಕೆ ಬೇತೆ ಸಂದರ್ಭ ಆತನು ಇಂಚತ್ತು ಕೊಂಚ ಸಿನಿಮಾ ಚಿತ್ರ ನಟಿರಲ್ಲ ನಟಿ ಅಕ್ಕ ಎಂತೂಯೆ ವಿಡಿಯೋ ತೂಯೆ ಈ ಕ್ಷೇತ್ರದ ಕಾರಣಕ್ಕೆ ಶಕ್ತಿ ತೂದು
ಬೇತೆ ಭಾಗದ ಜನಕ್ಕಳು ಬರ್ಪುನಂಚಿನ ಒಂಜಿ ವಾತಾವರಣ ಸೃಷ್ಟಿ ಆತಂದ್ರೆ ಅಂಚ ಈ ಕ್ಷೇತ್ರ ಆತ ರೀತಿ ಆ ಒಂಜಿ ಕಾರಣಿಕೆದ ಕ್ಷೇತ್ರ ಆಯ್ರೆ ಸತೀಶಣ್ಣನ ಬಕ್ಕಾರನ ಇಡೀ ಪರಿವಾರದ ಬಕ್ಕ ಈ ಭಾಗದ ಭಕ್ತಾಭಿಮಾನಲ ಭಾರಿ ಮಲ್ಲ ಕೊಡುಗೆ ಉಂಡು ಅಂದು ಯಾನಿ ಸಂದರ್ಭ ಪಂಡ್ರೈತಿ ಸ್ವಾಮಿ. ಇನಿ ಆಟಿಡೊಂಜಿ ದಿನದ ವಿಶೇಷತೆ ಬಗ್ಗೆ ಪಂಡ್ರೆ ಪ್ರಮುಖರು ಬತ್ತುಪ್ಪು ಆಂಡಲ ಭಾರಿ ಪ್ರಾಕಡೆ ನಮ್ಮ ಹಿರಿಯಕ್ಕಳು ವಾರಿ ತಿಡಿತ್ತ ಅಕ್ಕಲ್ನ ಜೀವನದ ಪದ್ಧತಿ ಎಂಚೈತು ಅಕ್ಕಲ್ನ ಜೀವನ ಶೈಲಿ ಎಂಚೈತು ಅಕ್ಕಲು ವರ್ಷ ಇಡೀ ಅಕ್ಕಲ್ನ ಜೀವನದ ವ್ಯವಸ್ಥೆಗೆ ಓವೇನು ಪೂರ ಉಪಯೋಗ ಮಲ್ತೊಂದಿತ್ತೇರು ಅಥವಾ ಓವೇನು ಪೂರ ಅಕ್ಕಲು ಆಹಾರ ಸೇವೆನ ಮಲ್ತೊಂದಿತ್ತೇರು ಅಂದ ಪನ್ಪುನಂಚಿನ ವಿಚಾರ ಬೇತೆ ಬೇತೆ ಸಂದರ್ಭ ನಮ್ಮ ಹಿರಿಯಕ್ಕಳು ಪನೊಂದಿತ್ತ ಆನಿ ಪ್ರತಿ ಒಂಜಿ ಇಲ್ಲಡೆ ಬಂಗದ ಸಂದರ್ಭ ಆಟಿ ಅಂದ ಪಣದಾಣ ಆರ್ಥಿಕವಾದ ಬಂಗದ ಸಂದರ್ಭ ಅಂದ ಆಡಲ ನಮ್ಮ ಆರೋಗ್ಯ ವೃದ್ಧಿ ಆವಡು ನಂಗೆ ಆರೋಗ್ಯ ರಕ್ಷಣೆ ಆವಡು ಅಂತ ಪನ್ಪುಣಂಚಿನ ವಿಚಾರ ಈ ಒಂಜಿ ತಿಂಗಳು ನಮ್ಮ ಬೋಡಾಯಿನೇ ಉಪಯೋಗ ಮಲ್ಪಡು ಬೋಡಾಯಿನೇ ಸೇವನೆ ಮಲ್ಪಡು ಐದ ಮುಖಾಂತರ ರೋಗ ಶಕ್ತಿ ನಿರೋಧಕ ಆಯ್ನಂಚಿನ ಶಕ್ತಿ ನಂಗೆ ತಿಕ್ಕೋಡು ಒಂದು ಪನ್ಪುಣಂಚಿನ ಚಿಂತನೆ ಹಿರಿಯಕ್ಕಳು ಮಲ್ತಿನ ಕಾರಣಾಂತರವಾದ ಅವು ಬಕ್ಕ ಇಲ್ಲಡೆ ಆಚರಣೆ ಮಲ್ಪುನ ಅಥವಾ ಇಲ್ಲಡೆ ಅವಿನ ಅನುಷ್ಠಾನ ಮಲ್ಪುನ ದೂರ ಆಂಡಲ ಬಕ್ಕ ಈ ರೀತಿಯ ಒಂಜಿ ಕಾರ್ಯಕ್ರಮದ ಮುಖಾಂತರ ಇತ್ತೆ ಆಯೋಜನೆ ಒಂದುಂಡು ಅವಿನ ಅನುಷ್ಠಾನ ಮಲ್ಪರೆ ಪ್ರಯತ್ನ ಮಲ್ತೊಂದುಂಡು ಅಪಗ ವೈದ್ಯಕೀಯ ವ್ಯವಸ್ಥೆ ಈ ರೀತಿಯ ವ್ಯವಸ್ಥೆ ಇತ್ತಜಿ ಆಸ್ಪತ್ರೆದ ವ್ಯವಸ್ಥೆದ ವೈದ್ಯಕೀಯ ವ್ಯವಸ್ಥೆ ಈ ರೀತಿಯ ಉತ್ಪನ್ನ ಸಂದರ್ಭಡು ಒವೇ ಒಂಜಿ ನಂಕ್ ಬೋಡು ಜೀವಗ ಬೋಡ ಏನಂಚಿನ ಮರ್ದ್ ಅಂದು ಪನ್ಪುನಂಚಿನ ವಿಚಾರ ನಮ್ಮ ಸೇವನೆ ಮಲ್ಪುನಂಚಿನ ಆಹಾರದ ಮುಖಾಂತರನೇ ಅವು ಗುಣಮುಖವಾವಡಂತಂಚಿನ ವಾತಾವರಣ ಇತ್ತುಂಡು ಅವೇನೇ ಇನಿ ಆಚರಣೆ ದಿನದ ಮುಖಾಂತರ ಆಚರಣೆ ಆವೊಂದುಂಡು ನನ್ನ ದುಮ್ಮುಡು ದಿನಟ್ಲ ಒಂದಿನ ವಿಶೇಷವಾದ ಅನುಷ್ಠಾನ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪಾಡು ನಮ್ಮ ಪೂರೆಲ್ಲ ಒಟ್ಟಾದ ಒಂಜಾದ ತುಳುನಾಡದ ಸಂಸ್ಕೃತಿ ನಮ್ಮ ವಿಚಾರ ನಮ್ಮ ದುಮ್ಮುದ ಪೀಳಿಗೆಗೆ ಸಂಸ್ಕಾರ ಕೊರಪುನಂಚಿನ ಕೇಂದ್ರ ನಿರಂತರವಾದ ನಮ್ಮ ಮಲ್ಪುಗ ಯಾನೆ ಬಂದಲ ನಡ ಒಂಜಿ ಪಾತ್ರ ಪಂತೆ ಯಾನ ಶಾಸಕ ಆದ ಬರ್ಪುನ ದುಂಬುಡ್ದೇ ಎಂಕ್ ಸತೀಶಣ್ಣೆ ಬಾರಿ ಆತ್ಮೀಯರು ದಾಯಗಂದ ಕೆಂಡ ಎನ್ನ ನೆತ್ತ ಮುಲ್ಪ ಮಿತ್ತಡೆ ಎನ್ನ ಒಂಜಿ ಕಂಪೆನಿ ಉಂಡು ಸರಿಸುಮಾರು ಒಂಜಿ 1983 ಉಂಡು ಯಾನಪಗ ಎಲ್ಲ ಶಾಲೆಗೆ ಪಪ್ಪುನಂಚಿನ ಸಂದರ್ಭ ಅಂಚ ಉಪ್ಪುನಂಚಿನ ಸಂದರ್ಭಡು ಮುಲ್ಪ ಉಪ್ಪುನ ಮಸ್ತ್ ಜನ ಎನ್ನ ಕಂಪೆನಿ ಬೆಂತಿನ ಕುಲ್ಲೊಲ್ಲೆ ಅಂಚದ ಓ ಒಂಜಿ ಸಂಬಂಧ ಸುಜಾತನ ನಿನ್ನ ತಾಯಿ ಹೆಸರು ಸುಜಾತನ ಹೆಸರೆಂಥದ್ದು ಶೈಲ ತಾಯಿ ಹೆಸರು ಸುಜಾತ ಅಲ್ಲ ಸರಿ ಅಲ್ಲ ಮಮ್ಮದ 2 ಜನ ಅಲ್ಲ ಎನ್ನ ಫ್ಯಾಕ್ಟರಿ ಬಂದಿತ್ತು ಅಂಚ ಇಂಕ ಪರಿಚಯ ಉಂಟು ಸುಮಾರು ಜನ ಒಳ್ಳೆಯದು ಅಲೆ ಪ್ರೀತಿ ಅಲೆ ಪೂರ ಉಳ್ಳೇರು ಅಂಚಾದ ಈ ಪಚ್ಚನಾಡಿದ ಈ ಪರಿಸರ ಅಂದ ಪಂಡದಾನ ಎನ್ನನೇ ಪರಿಸರ ಅಂದ ಪನ್ಪುನಂಚಿನ ಮೋಕೆ ಉಂಟು ಐತ ಒಟ್ಟಿಗೆ ಸತೀಶಣ್ಣ ಒಂಜಿ ಈ ಕ್ಷೇತ್ರದ ಒಂಜಿ ಎಂಕಿತ್ತಿನಂಚಿನ ಭಕ್ತಿ ಬಕ್ಕ ಆರ್ನ ಆತ್ಮೀಯತೆ ಐಕಾದ ಅರಡೆಯನ ಪಂತೆ ಎನ್ನ ಒಂಜಿ ಬಕ್ಕ ಈರ್ನ ಆತ್ಮೀಯತೆಗೆ ನನ್ನ ದುಮ್ಮುಡು ಜನಟಿ ಈ ಕ್ಷೇತ್ರಕ್ಕೆ ಒಂಜಿ ಎಡ್ಡೆ ರೀತಿಯ ಕೊಡುಗೆ ಒಂಜಿ ಬಾರಿ ಮಲ್ಲ ದಾನಿಲು ಉಳ್ಳೇರು ಪ್ರಕಾಶ್ ಕುಂಪಲ್ಲೆಲ್ಲ ಪೊಡಿಗೆಜ್ಜಿ ಇರು ಕೇಂಡಿ ನಾನು ಕೊರ್ಪೇರಾರು ಇರು ಎಂಚಿನ ಅವಡೊಂದು ಕೇಂಡ ಆರು ಕೊರ್ಪೇರು ಐತೊಟ್ಟಿಗೆ ಯಾನಲ್ಲ ಒಂಜಿ ಎನ್ನ ಒಂಜಿ ಎಡ್ಡೆ ರೀತಿಯ ಕೊಡುಗೆನು ಮಲ್ಪೋಡು ಅಂದು ಪನ್ಪುಣಂಚಿನ ಚಿಂತನೆನು ಆರಾಡಲ ನಿಂತ ದುಮ್ಮು ಬಣದಿತ್ತೆ ನನ್ನ ದುಮ್ಮುಡು ದಿನಟಿ ಚರ್ಚೆ ಮಾಡ್ತದ್ದು ವೇದವ್ಯಾಸ ಕಾಮತಿಯರು ಯಾನು ಭಕ್ತಿ ರೀತಿನಂಚಿನ ಕ್ಷೇತ್ರ ಮುಲ್ಪ ಎನಡದಿನ ಒಂಜಿ ಮಲ್ಲ ರೀತಿಯ ಕೊಡುಗೆ ಸರ್ಕಾರದ ಕೊರ್ರೆ ಆಪುಜಿ ಧಾರ್ಮಿಕ ಕ್ಷೇತ್ರಕ್ಕೆ ಸರ್ಕಾರ ಒಂದೇ ಒಂಜಿ ಧಾರ್ಮಿಕ ಕ್ಷೇತ್ರಕ್ಕೆ ಕೊಡ್ತುಜಿ ಯಾನ್ ಎನ್ನ ಕ್ಷೇತ್ರ ಬಿಡುದು ಬಿದಕ್ಕೆ ಪೋಪುನಲ್ಲ ಇಜ್ಜಿ ಕೊರ್ಪುನಲ್ಲ ಇಜ್ಜಿ ದಯಪಣ್ಣ ಎನ್ನ ಕ್ಷೇತ್ರ 1543 ದೇವಸ್ಥಾನ ದೈವಸ್ಥಾನ ಮಂದಿರ ಮಠ ಮಂದಿರ ಉಂಟು ಎನ್ನ ಕ್ಷೇತ್ರ 1543 1543 ಐಟೊಂಜಿ 8 ವರ್ಷ ಒಂಜಿ 775 ಯಾನು ಬೇರೆ ಬೇರೆ ರೀತಿಯ ಸಹಕಾರ ಎಲ್ಲಿ ಹಿಡಿದು ಬತ್ತಿನ ಮಲ್ಲ ಮಟ್ಟ ಸಹಕಾರ ಮಲ್ದೆ ಅಂಚೆ ಏನು ಪಿದೇದಕ್ಕೂ ಬತ್ತಿ ಕೂಡಲೇ ಪತ್ತಿ ಪಂಡಿ ಕೂಡಲೇ ಏನು ಪಿದೇ ಬರ್ಪುನ ಭಂಗ ಅನ್ಬಣ ಆಂಡ ಸತೀಶಣ್ಣ ದಾಲ ಕೇಂದಿದ್ದಾರೆ ಅರೆಗೆ ದೇವರ ದಾಲ ಕಮ್ಮಿ ಮಾಡ್ತಿದ್ದಾರೆ ಬೋಡೇನತ್ತು ಭಕ್ತಾಭಿಮಾನಲು ಬರೋದಿಲ್ಲೇರು ಆಂಡ ಯಾನು ಎನ್ನ ಭಕ್ತಿ ಮುಲ್ಪ ಒಂಜಿ ಕ್ಷೇತ್ರಕ್ಕೆ ಒಂಜಿ ಎಡ್ಡೆ ರೀತಿಯ ಕೊಡುಗೆಯನ್ನು ಮಲ್ಪೋಡು
ಜಗ್ಗುಡಲಾಣಿ ಪಂಚಾಯತ ಜಗ್ಗು ಈರ್ನ ಶಿಷ್ಯ ಎನ್ನೊಟ್ಟಿ ಉಲ್ಲೆ ಜಗ್ಗು ಅಂಚಾದ ಒಂಜಿ ಮಲ್ಪೋಡನ್ನು ಪನ್ಪುನಂಚಿನ ಇಚ್ಛೆ ಉಂಡು ದುಮ್ಮದು ದಿನಟ ಸತೀಶಣ್ಣ ಈ ಎಂಚಿನ ಪನ್ಪರ ಎನ್ನ ಇತಿಮಿತ್ತಿಡು ಎನ್ನ ಪ್ರಯತ್ನಡು ಒಂದು ಎಡ್ಡ ರೀತಿಯ ಕೊಡುಗೆನು ಈ ಕ್ಷೇತ್ರಕ್ಕೆ ರಾಜಗುಳಿಗೆ ಕ್ಷೇತ್ರ ಶ್ರೀಮಂತ ರಾಜಗುಳಿಗೆ ಅವೇನು ಮಲ್ಪುನಂಚಿನ ಕಾರ್ಯನ ಮಲ್ಪುವ ಒಟ್ಟಾರೆ ಯಾನ ಖಾಲಿ ಈರ್ನ ಈ ಕ್ಷೇತ್ರ ಅಂತ ಪಣದತ್ತು ಐತ ಮಿತ್ತಿ ಯಾನ ಈರ್ನ ಒಂಜಿ ಅಭಿಮಾನಿ ಈರ್ದಾನೆ ಮೂಲು ಅಂಚ ಅಭಿಮಾನಿ ಯಾನು ಈರ್ದಾನೆ ಮೂಲು ಒಂದು ಕೇಂದ್ರ ಯಾನ ಈರ್ನ ಅಭಿಮಾನಿ ಆದ ನೆಟ್ಟೆ ಬತ್ತಿನೇ ಅಂದು ಪನ್ಪುನಂಚಿನ ವಿಚಾರ ಈರ್ನ ಆ ಒಂಜಿ ಡೈಲಾಗು ಅಪಗಪಗಪ ಇಂಕ ನೆಂಪಂತ ತೆಲ್ಪೇರ ನಾನು ತಪ್ಪೆನ್ನೊಚ್ಚಿ ಆ ಅಭಿಮಾನಿ ಅಂತ ಪಣದಾನ ಈರ್ನ ಒಂದು ಗೌರವನ ಸ್ಥಾನದ ಕುಲ್ಲಾದೆ ಅಂಚಾದ ಯಾನ ವಿಶೇಷವಾದ ಈ ಕಾರ್ಯಕ್ರಮ ಇದೆ ಈ ರಾಜಕಾರಣ ಕುಲಂದು ಪಣ್ಣಂಡ ಪ್ರಕಾಶರೇ ನಮ್ಮ ಕ್ಯಾಟ್ರಿಂಗ್ದಾರಲ್ಲ ಉಲ್ಲೇರು ಕ್ಯಾಟ್ರಿಂಗ್ದ ದನಿ ಉಲ್ಲೇರು ಮುಲ್ತ ಪಚನಾಡಿದ ಶ್ರೀದೇವಿ ಕ್ಯಾಟ್ರಿಂಗ್ ಅತ್ತ ಅಲ್ಲೇ ಹಿಂಗೆ ರಪರಪ್ಪ ನೆನಪರ್ಪುಂಡು ಅವೊಂಜಿ ದೇವರ ಅವು ಗುಳಿಗನೆ ಕೊರನೆ ಅಂದ ಗೊತ್ತು ಪಟಕ್ಕನೆ ಇಂಚೆ ಬತ್ತಿನಂಗೆ ಬರ್ಪುಂಡು ಅವು ಯಾನ ರಾಜಕಾರಣ ಕುಲ ಎಂಜಿನ ಪಂಡ ಮೂಜಿ ತಪ್ಪುನು ಯಾಪಲ ಮಲ್ಪುನಕುಲು ಒಂಜಿ ಓ ಒಂದು ಕಂಡು ಲೇಟ್ ಆದ ಬರ್ಪುನು ಆ ಲೇಟ್ ಆದ ಬತ್ತನಲ್ಲಿ ನಿಕ್ಕಲು ಮಾಪಿ ಮಲ್ದು ಹೆಂಗೆ ಕೂಡಲೇ ಲಕ್ಷ್ಮೀಶ್ವರಿ ಮೈಕ ಕೊರಿಯರು ಪಾತಿರ್ಲೆ ಅಂದು ಅವ ಮಾಪಿ ಮಲ್ತಾರೆ ಒಂಜಿ ಮೂರು ಹದಿನೆಂಟು ತಪ್ಪು ಎಂಜಿನ ಅಂದು ಕೇಂಡ ಮೈಕ ತಿಕ್ಕಂಡ ಬೇಗ ಬಿಡ್ಪುನ್ಲ ಇದ್ದ ಪಾತಿರು ಒಂದು ಬೋಪುನು ಜಾಸ್ತಿ ಪಡ್ತು ಪಾತಿರು ಅಂಚದ ಅವೇನೆಲ್ಲ ಮಾಪಿ ಮಲ್ದಾರೆ ನಿಕ್ಕಲು ಮೂಜಿನ ತಪ್ಪೆಂಜಿನ ಬಣ್ಣ ಮೈಕ ಲಕ್ಷ್ಮೀಶ್ವರಿ ಕೊರಿಬೇಕು ಇಂಜಿನ ಮೇಲೆಲ್ಲ ಪೋಪುನು ದಯಪಂಡ ಒಂದು ಎನ್ನ ಇನಿ ಐನೆತ್ತ ಆಟಿಡೊಂಜಿ ದಿನ ನನ್ನ ಆಜಿ ಬಾಕಿ ಉಂಟು 11 ಆಟಿಡೊಂಜಿ ದಿನ ಉಂಡು ಐಟ್ 10 ಎನ್ನ ಕ್ಷೇತ್ರಡೆ ಒಂಜಿ ಮಾತ್ರ ಬರಶೆಟ್ಟನ ಕ್ಷೇತ್ರಡೆ ಅಂಚಾದ ತಪ್ಪೆನ್ನೊಚ್ಚಿ ಸತೀಶಣ್ಣ ಯಾನು ನೀರಿನೊಟ್ಟಿಗುಲ್ಲೆ ಮುಲ್ತ ಜನಕಲನೊಟ್ಟಿಗುಲ್ಲೆ ಪೂರೆಲ್ಲ ಎನ್ನಕ್ಲೆ ಒಂಜತ್ತು ಒಂಜಿ ರೀತಿಯ ಸಂಬಂಧ ಎತ್ತಿನಕ್ಲೆ ಅಂಚಾದ ಈ ಕ್ಷೇತ್ರದ ಸರ್ವಶಕ್ತಿಲೆಗೆ ಎನ್ನ ಕೈ ಜೋಡಿಸ ತಗ್ಗಾದ ಶಾಸ್ತ್ರಾಂಗ ವಂದನೆ ಮಲ್ತೊಂದು ಪೂರ ಭಕ್ತಾಭಿಮಾನಲೆಗೆ ಏನು ಅನುಮತಿಗೆ ತುನುವೆ ನಿಕುಲು ತಪ್ಪೆನ್ನೊಚ್ಚಿ ದುಂಬು ಪೋಯರ ಅನುಮತಿ ಕೊಡು ಲಕ್ಷ್ಮೀ ನನ್ನ ಇದು ಪಾತ್ರೊಚ್ಚಿ ಅಂದ ಪಣೊಂದು ಏನು ಮಾತೆರೆಗಳ ಕೈ ಜೋಡಿಸ ತಗ್ಗಾದ ವಂದನೆ ಮಲ್ತೊಂದು ಎನ್ನ ರೆಡ್ಡು ಪಾತ್ರ ಉಂತವೇ ಧನ್ಯವಾದ ಸರಿ ಒಂಜಿ ನಿಮಿಷ ಇರುವಂತೋಡು ಚಾವಡಿಡು ಕಳಿಸಂದಾಂಡಲ ಬೇರೆ ಬೇರೆ ಕಾರ್ಯಕ್ರಮ ಇತ್ತನಲ್ಲ ಮೋಕೆ ಇದು ಬೈದಾರಿ ಅವು ಇಂಗ್ಲೆಗೆ ಭಾರಿ ಸಂತಸ ಅಜಾದೆ ವೇದನ ಇನ್ನ ಕೈಟು ಕೂಡ ಒಂಜಿ ಮಾನಾದಿಗೆ ನಡಪೆರ ಉಂಡು ಸೊ ಧೈರ್ಯ ಆ ಒಂಜಿ ಮಾನಾದಿಗೆ ನಡಪರ್ಬೇಕು ಇದು ಪಿದನ್ನು ತೊಂದರೆಜಿ ನಮ್ಮ ಕ್ಷೇತ್ರಗೆ ಪ್ರತಿ ಒಂಜಿ ಅಂತೋಡುಲ ಒಂಜಿ ಮಲ್ಲ ರೀತಿಯ ಸಹಕಾರ ಕೊರ್ಪುನ ಚಿತ್ತಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವ ಶ್ರೀಯುತ ದೀಪ್ ಕಿರಣ್ ಸಾಲಿಯಾನ್ ಅವರ ಜೋರ್ದ ತಾಟಿ ಕೊರ್ಕ ಬಂದಲ್ಲ ಬಹುಶಃ ನಮ್ಮ ಸತೀಶನ್ನೇ ಓವಾಂಡಲ ಒಂಜಿ ಬೇಲೆಗೆ ಪಿದಡಿಯರು ನಾಂಡಾಯ್ತ ಪಿರವುಡು ಸತೀಶನ್ನ ಇಂಚ ಬೇಲೆ ಅವನುಂಡಿಗೆ ಯಾನುಲ್ಲೆ ನೊಟ್ಟಿ ಉಲ್ಲೆ ಅಂತ ಪನ್ಪುನ ಚಿತ್ರ ಮಲ್ಲ ಪಾತೆರ ಕೊರ್ಪುನಾರು ಉದ್ಯಮಿಲು ಶ್ರೀಯುತ ದೀಪ್ ಕಿರಣ್ ಸಾಲಿಯಾನ್ ಅವರ ಜೋರ್ದ ತಾಟಿ ಕೊರ್ಕ ಬಂದಲೆ ವೇದನ್ನೇ ಆಚರೆ ಚಾವಡಿದ ಬಾಮಡುಪುನ ಚಿತ್ರ ಮಾತ ಬಿನ್ನೇರ್ ನಕುಲ ಅವರಿಗೆ ಒಂಜಿ ಗೌರವ ಮೇಪುದ ಶಾಲೆ ತೆರೆಕೆ ಪೇಟ ಫಲವಸ್ತುನೆ ಗುರುಪುನ ಮುಖೇನ ಹರಗೆ ಗೌರವದ ಮಾನಾದಿಗೆ ದೀಪ್ ಕಿರಣ್ ಸಾಲಿಯಾನ್ ನನ್ನ ದುಂಬಗಲ ಇಂಚೆತ್ತಿನ ಸೇವೆ ಇರ್ನ ಕೈಯಿಲ್ದು ಈ ಕ್ಷೇತ್ರ ಆವಡದು ಪನೊಂದು ಸಲ್ವೆಲು ಮನಾದಿಗೆ ದೇತೊನ್ನ ಚಿತ್ತಿನ ಶಿವತ ದೀಪ್ ಕಿರಣ್ ಸಾಲಿಯಾನ್ ಬೆರಗೆ ಬಂದುಲೆ ನನ್ನ ದುಂಬಗೆ ಚಾವಡಿದ ಬಾಮುಡುಪುನ ಚಿತ್ತಿನ ಮಾತ ಭಿನ್ನೇನೆಗಳು ನೆಂಪುದ ಕಾಣಿಕೆ ಸರ್ ಒಂದೇ ನಿಮಿಷದ ಮುಗಿ ಉಂಟು ನೆಂಪುದ ಕಾಣಿಕೆ ಒಂಜಿ 21 ದಮಡಿ ಉಡಲ್ದ ಈ ಕಾರ್ಯಕ್ರಮ ಈ ಲೆಸದ ನೆಂಪು ಇನ್ನು ಉಡಲ್ಡಿ ಏಪಲ್ ಒಪ್ಪೋಡು ಅಂಚಾದೆ ನಮ್ಮ ಸನ್ಮಾನ್ಯ ಜನಪ್ರಿಯ ಶಾಸಕರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಶ್ರೀಯುತ ವೇದವಾಸ್ ಕಾಮತ್ ಮೇರೆಗೆ ಒಂಜಿ ನೆಂಪುದ ಕಾಣಿಕೆ ದೈದಿದು ನೆಂಪುದ ಕಾಣಿಕೆ ಮಾತ ಬಿನ್ನೇರೆಗಳು ನಮ್ಮ ಸಂದಾಯತ ಮಲ್ಪೆರವುಲ್ಲ ಅಂಚನೆ ಈ ಚಾವಡಿದ ಮಾಮುಡುಪುನ ಚುತ್ತಿನ ಬಿನ್ನೇರ್ನಗ್ಲೆಗೆ ಅಂಚನೆ ಚಾವಡಿದ ಎದುರದ ಮರ್ಗೆಡುಪುನ ಚುತ್ತಿನ ಮಾತ ಬಂಧುಲೆಗೆ ಸುಲ್ಮೇನೆ ಸಂದಾಯತ ಮಲ್ಪೋಡು ಮಾಡಿದ್ರು ಯಾನೆ ನಮ್ಮ ಬಾಲಕೃಷ್ಣ ಪಚ್ಚನಾಡಿ ಮೇಡ ಭಿನ್ನ ತಂದುಲ್ಲ ದೈದಿದ್ದಾರೆ ಮಿತ್ತ ಚಾವಡಿಗೆ ಬತ್ತದ ನೆಂಪುದ ಕಾಣಿಕೆನೆ ಒಟ್ಟಿಗೆ ಸುಲ್ಮೇನೆ ಸಂದಾಯತ ಮಲ್ಪನೆ ನಾರ ನಡಪುರದ ಗೌಡು ಶ್ರೀಯುತ ಬಾಲಕೃಷ್ಣ ಪಚ್ಚನಾಡಿ ಶಾಸಕರು ಪಿದಡಿಯರು ಮಂಗಳ ಕ್ಯಾಶ್ ಇಂಡಸ್ಟ್ರೀಸ್ದ ಉದ್ಯೋಗ ಐತಿನ ಕುಲರ ಲಕ್ಕದುಂತೋಡು ಅರೆ ಪನೊಂದಿತ್ತೇರು ಲೆಕ್ಕ ಮಲ್ತು ಒಂದಿತ್ತೇರು ಜನ ಅಂಚ ಲಕ್ಕದುಂತೋಡು ನಂಗೆ 5 ಜನ ಉಲ್ಲ ನಮ್ಮ ನೆಟ್ಟಿ
ಅರ್ನ ಸಂಸ್ಥೆ ಮಂಗಳ ಕ್ಯಾಶು ಇಂಡಸ್ಟ್ರೀಸ್ ಐತ ಮಾಲಕರು ಮಂಗಳೂರು ನಗರ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಗೌರವಾನ್ವಿತ ಶಾಸಕರು ವೇದವ್ಯಾಸ ಕಾಮತ್ ಬಾರಿ ಪುರ್ಲುದ ಪಾತಿರದ ಒಟ್ಟಿಗೆ ನಿರ್ಗಮನ ಒಂದರೆ ಅವರಿಗೆ ವಿಶೇಷವಾದ ವಂದನೆಯನ್ನು ಪನೊಂದು ಆದ್ಮೇಲೆ ಇನ್ನಿತ ಈ ಒಂದು ಸಭಾ ಕಾರ್ಯಕ್ರಮಡು ಉಪಸ್ಥಿತರು ಪುನಂಚಿನ ಪ್ರಕಾಶ್ ಕುಂಪಲ ನಮ್ಮ ಕ್ಷೇತ್ರಡ್ ವಿಶೇಷವಾದ ಪ್ರಾರ್ಥನೆ ಮಾಡ್ತಾರೆ ಅರ್ನೊಂಜಿ ಕೆಲಸ ಆತನೊಂದು ಪಂಡ ನಮಗೆ ಮಾತೆರೆಗಳ ಹೆಮ್ಮೆದ ವಿಚಾರ ಈ ಪೊರ್ತುಡು ಅರ್ನ ಮನಸ್ಸದ ಭಾವನೆ ಪನ್ನೊಂದಿರು ಅವರಿಗೆ ವಿಶೇಷವಾದ ನಮ್ಮ ಮಾತಿನ ಪರವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ತಂದುಲ್ಲ ಕದ್ರಿ ಇವೆಂಟ್ಸ್ದ ಮಾಲಕರು ಜಗದೀಶ್ ಕದ್ರಿ ಮೆರೆಗ್ಲ ನಮ್ಮ ಮಾತಿನ ಪರವಾದ ಸೋಲ್ಮೇಲೆ ಸಂದಾಯಿತ ಮಲ್ತಂದುಲ್ಲ ನಮ್ಮ ತುಕಾರಾಮ್ ಜೋಗಿ ಉಪಸ್ಥಿತರು ಕಲ್ಪತರು ಪ್ರಾಜೆಕ್ಟ್ ಇಂಟರ್ನ್ಯಾಷನಲ್ ಸಂಸ್ಥೆದ ಮಾಲಕರು ಅರೆಗ್ಲ ಆತ್ಮೀಯ ವಂದನೆಲು ಶ್ರೀಕಾಂತ್ ಭಟ್ ಬೆಂಗಳೂರು ಉದ್ಯಮಿ ಕ್ಷೇತ್ರಕ್ಕೆ ವಿಶೇಷ ಸಹಕಾರ ಕೊರಂದರೆ ಸೋಲ್ಮೇಲೆ ಸಂದಾಯಿತ ಮಲ್ತಂದುಲ್ಲ ಸುರೇಶ್ ಕೆಪಿ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರದ ಸ್ಥಾಪಕರು ಬೊಕ್ಕ ಆಡಳಿತ ಮುಕ್ತೇಸರ್ ಅರೆಗ್ಲ ವಿಶೇಷವಾದ ಸೋಲ್ಮೇಲು ನಮ್ಮ ಮಾತೇನಲ್ಲ ಆತ್ಮೀಯರು ಶ್ರೀದೇವಿ ಕ್ಯಾಂಟ್ರಸ್ನ ಮಾಲಕರು ಬಾಲಕೃಷ್ಣ ಕುಕ್ಯಾನ ಬೆರೆಗ್ಲ ಸೋಲ್ಮೇಲೆ ಸಂದಾಯಿತ ಮಲ್ತಂದುಲ್ಲ ಬಂದಲೆ ಶ್ರೀ ಜಮಾದಿ ಬಂಟ ದೇವಸ್ಥಾನದ ಮುಂಡ ಪೂಜಾರಿ ಜಗದೀಶ್ ಪೂಜಾರಿ ಮೆರೆಗ್ಲ ನಮ್ಮ ಮಾತೇನಲ್ಲ ಪರವಾದ ಆತ್ಮೀಯವಾದ ಸೋಲ್ಮೇಲು ಲಯನ್ ತ್ರಿವೇಣಿ ಜಿ ಶೆಟ್ಟಿ ನಮ್ಮೊಟ್ಟಿಗೊಲ್ಲೇರು ಎನ್ನೊಟ್ಟಿಗೇನಾರು ಈ ಒಂಜಿ ಸಭಾ ವೇದಿಕೆ ಬೇದರೆಗ್ಲ ಆತ್ಮೀಯವಾದ ಸೋಲ್ಮೇಲೆ ಸಂದಾಯಿತ ಮಲ್ತನುಲ್ಲ ವಿದ್ಯಕ್ಕ ಮಾತ್ರ ಒಂತೆ ಪಾತೆರೆ ಕಮ್ಮಿ ಆಂಡರಿಗೆ ಸಮಯ ತಿಕ್ಕಿಜಿ ಇಜಿನ ಮಸ್ತಿತ್ತು ನಾಟಿದ ಆರು ಪಾತೆರ್ನ ಬೋಲಂಡ್ಲ ಪಾತೆರನ್ನ 3/4 ಗಂಟೆ ಪಾತಿರುವಿರು ಎಡ್ಡ ವಿಚಾರ ಇತ್ತಂದ್ರೆ ಅಂಡ ದಾದಾಲ್ಪನು ಸಮಯ ಇಜ್ಜಿ ಆರು ತೆರಿಪದಿರು ಮಸ್ತ್ ವಿಚಾರನು ಅವರಿಗೆ ವಿಶೇಷವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ತನುಲ್ಲ ನಮ್ಮೊಟ್ಟಿಗೆ ರವಿ ಕಟ್ಟಪಾಡಿ ಉಳ್ಳೇರು ಆರಿಗೆ ಸನ್ಮಾನ ಪುರ ದೆತ್ತೊಂಜಿಂದ ಪಂತೇರು ಎಂಕ್ಲು ಒತ್ತಾಯಡೊಂಜಿ ಶಾಲ್ ಸ್ಮರಣಿಕೆಯನ್ನು ಪುರ ಕೊರ್ತ ಆಂಡ ಒಂಜಿ ವ್ಯಕ್ತಿನ ಗೌರವನ ಗುರ್ತ ಮಲ್ಪೊಡುಂದ ಅಂಡ ನಮ್ಮ ಸಹಜವಾದ ಸನ್ಮಾನ ಮಲ್ಪೊಡೆ ಆಪುಂಡು ಇತ್ತೆ ಹಿರಿಯರಾಯನಂಚಿನ ಮೋಂಟು ಪಾಂಡರಿಗೆ ನಮ್ಮ ಸನ್ಮಾನ ಮಲ್ತದ ಕುಟ್ಟಿ ಪಂಬದರಿಗೆ ಮಲ್ತದ ಬೇತೆ ಬೇತೆ ಕ್ಷೇತ್ರ ಸಾಧಕರಿಗೆ ಮಲ್ತದ ಅಂಚಂದು ಅವನ್ ತಪ್ಪೊಂದು ಬನೆಯರ ಪೂಜೆ ದಯಪಂಡ ಅಕ್ಕನ ಸಾಧನೆ ಅಂಚೊಂಡು ಗುರ್ತ ಮಲ್ಪೇರೆ ಅವಕಾಶಲು ಸನ್ಮಾನಲು ಮಾತ್ರ ಅಂಚಾದು ರವಿ ಕಟ್ಟಪಾಡಿ ದೆತೊಂದಿಜೇರು ಸನ್ಮಾನ ನಾನು ನಮ್ಮೊಟ್ಟಿಗೆ ಈತದ ರಡ್ಡೆ ಇದ್ದ ವಿಚಾರವನ್ನು ಪಂತೇರರಿಗೆ ವಿಶೇಷವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ತಂದುಲ್ಲ ನಮ್ಮೊಟ್ಟಿಗೆ ಸುಶೀಲ್ ಅಣ್ಣೆ ಉಳ್ಳೇರು ನಮ್ಮ ಕ್ಷೇತ್ರದ ಮಲ್ಲ ಭಕ್ತರು ಅರೆಗ್ಲ ಆತ್ಮೀಯವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ತಂದುಲ್ಲ ಆತ್ಮೀಯರೇ ನಮ್ಮ ಇನ್ನಿತಿ ಕಾರ್ಯಕ್ರಮ ಯಶಸ್ಸಾಪುನಲ್ಪ ನಮ್ಮೊಟ್ಟಿಗೆ ಬೇತೆ ಬೇತೆ ರೀತಿಯ ಸಹಕಾರ ಮಲ್ದಿರ ದೀಕ್ಷಿತ್ ದೀಕ್ಷಿತ್ ಮೇರೆ ನೆನಪು ಮಲ್ಪೆ ಸತೀಶ್ ಅಣ್ಣನೊಟ್ಟಿಗೆ ಏಪಲ ಐತದೆ ಮಾತಾ ಕಾರ್ಯಕ್ರಮ ಯಶಸ್ಸಾಪಿನಲ್ಪ ಸಹಕಾರ ಮಲ್ಪಿರು ನಮ್ಮ ಬೇತೆ ಬೇತೆ ಸನ್ಮಾನ ಪತ್ರ ಮಲ್ಪನ ಸಂದರ್ಭಡ್ಲ ಅವ್ರನ್ನ ಮಲ್ಲ ಕೊಡುಗೆ ಉಂಡು ಒಂಚೂರು ಮಿಸ್ಟೇಕ್ ಇತ್ತನಲ್ಲ ಇನ್ನು ಸರಿ ಮಲ್ತೊಂದು ಆ ಕಾರ್ಯಕ್ರಮನ ಆ ಸನ್ಮಾನ ಪತ್ರ ಪುರ್ಲಾಪಿನಲ್ಪ ದೀಕ್ಷಿತ ಮೇರೆ ನಮ್ಮೊಟ್ಟಿಗೆ ಕೆಲಸ ಮಾಡಿದ ವಿಶೇಷವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದಿಲ್ಲ ಈ ವೇದಿಕೆ ನಮ್ಮ ತೂಪ ಭಾರಿ ಪೊರ್ಲದೊಂಜಿ ವೇದಿಕೆ ವಿದ್ಯಾಕ ಬಂಡೇರು ತುಂಬ ಮುಳಿತೆ ಇಲ್ಲ ಕುಲ್ಲೊಂದಿತ್ತೆ ಇರಂದು ದುಮ್ಮುದಕ್ಕಲು ಏತು ಕುಲ್ದೇರು ಗೊತ್ತಿಜಿ ಒಂತೆ ಜನ ಮಿತ್ತನೆ ಕುಲ್ದಿರಲಿ ವೇದಿಕೆ ದೊಮ್ಮಿಟ್ಟು ತುಲ್ಲೇರು ಬಾರಿ ಪೊರ್ಲುದ ಒಂಜಿ ವೇದಿಕೆಯನ್ನು ವಿನ್ಯಾಸ ಮಲ್ತಿ ಹರೀಶ್ ಆಚಾರ್ಯ ಬಕಾರನ ತಂಡದಕ್ಕಲೆ ವಿಶೇಷವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ಪ ನಮ್ಮೊಟ್ಟಿಗೆ ರಮಾನಂದಣ್ಣೆ ನಿರಂತರವಾದ ಸೇವೆಯನ್ನು ಮಲ್ಪೇರಿ ಇತ್ತೆಲ್ಲ ಅಲ್ಪ ಕ್ಷೇತ್ರದ ಸಾನ್ನಿಧ್ಯದ ಕೆಲಸ ಮಲ್ತಾರೆ ಅದಕ್ಕೆಲ್ಲ ವಿಶೇಷವಾದ ಸೊಲ್ಮೇಲು ನಮ್ಮ V4 ಚಾನಲ್ದ ಮುಖಾಂತರವಾದ ನಮ್ಮನ್ನು ಮಾತಿರೆಲ್ಲ ಇಡೀ ಊರು ಗೊತ್ತು ಪುನಂಚಿನ ಮಲ್ಲ ಕೆಲಸ ಮಲ್ತಂದು ಪುನಂಚಿನ ಧನರಾಜ್ ಬೊಕ್ಕ ಆಶೀಶ್ ನಮ್ಮೊಟ್ಟಿಗೆ ಅರೆಲ್ಲ ಆತ್ಮೀಯವಾದ ವಿಶೇಷವಾದ ನಮ್ಮ ಸೊಲ್ಮೇಲೆ ಸಂದಾಯಿತ ಮಲ್ತ ಧನರಾಜ್ ದಯ ಮಲ್ತ ಬಲಿ ಒಂಜಿ ಸ್ಮರಣಿಕೆಯನ್ನು ಲಕ್ಷ್ಮಣನ ಬಲೆ ಒಂಜಿ ಸತೀಶಣ್ಣ ಕೈ ಒಂಜಿ ನೆಂಪುದ ಕಾಣಿಕೆಯನ್ನು ದೇತ ನೋಡಿ V4 ಚಾನಲ್ ಪಂಡ ನಮಗೆ ಗೊತ್ತುಂಡು ಸ್ಥಳೀಯವಾಹಿನಂಚಿನ ಮಸ್ತ್ ವಿಚಾರನು ಇಡೀ ಪ್ರಪಂಚಗೆ ಎತ್ತವನಂಚಿನ ಒಂಜಿ ಮಲ್ಲ ಮುಖ್ಯ ವಾಹಿನಿಯವು ಆತ ಚಾನಲ್ದ ಪರವಾದ ಲಕ್ಷ್ಮಣಣ್ಣ ಈ ಒಂಜಿ ಸನ್ಮಾನನ ಸ್ವೀಕಾರ ಮಲ್ಪಡು ಅವೇ ರೀತಿಡೆ ನಮ್ಮೊಟ್ಟಿಗೆ ಫೋಟೋಗ್ರಾಫರ್ ಆದ ನವೀನ್ ಬಂಗೇರ ಕೋಡಿಕಾಲುಲ್ಲೇರು ಅರೆಲ್ಲ ಆತ್ಮೀಯವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ತಂದುಲ್ಲ ಸೌಂಡ್ ಸಿಸ್ಟಮ್ಡು ಗಜಾನನ ಸೌಂಡ್ಸ್ದ ಮಾಲಕರು ಬೊಕ್ಕ ತಂಡದ ಕುಲು ಸಹಕಾರ ಮಾರೆಲ್ಲ ವಿಶೇಷವಾದ ಸೊಲ್ಮೇಲು ನಮ್ಮೊಟ್ಟಿಗೆ ಚೆಂಡೆ ವಿಭಾಗಡು ಬಾರಿ ಪುರ್ಲುದ ಸೇವೆಯನ್ನು ಕೊರೊಂದು ಪುನಂಚಿನ ಚೆಂಡೆ ವಿಭಾಗದ ಮಾತ ಸದಸ್ಯರೆಗಳ ಸೊಲ್ಮೇಲೆ ಸಂದಾಯಿತ ಮಲ್ಪ ಸನ್ಮಾನ ಪತ್ರನ ಬಾರಿ ಪುರ್ಲುಡು ನಮಗೆ ಮಾತಿರೆಗಳ ಮನಸ್ಸಿಗೆ ಮುಟ್ಟುಲೆಕ ವಾಚನ ಮಲ್ತಿ ನಟರಾಜ್ ಪಚ್ಚನಾಡಿ ಬೊಕ್ಕ ಸುಧಾಕರ್ ಅಂಚನ ಪಚ್ಚನಾಡಿ ಮೆಕ್ಲೆಗಳ ಆತ್ಮೀಯವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ಪ ಈ ಕಾರ್ಯಕ್ರಮನ ಪುರ್ಲು ನಿರೂಪಣೆ ಮಲ್ಪನಲ್ಪ ನಮಕ ಸಹಕಾರ ಮಲ್ತಿನಂಚಿನ ಲಕ್ಷ್ಮೀಶ ಸುವರ್ಣರೆಗ್ಲ ವಿಶೇಷವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ಪ ನಮ್ಮ ಮಾತಿರ್ಲ ಇನ್ನೊಂದುಲ್ಲ ಮಕ್ಕಳ 2 ಗಂಟೆ ಅಂಡಲ್ಲ ಮುಗಿದಿಜ ಅಂತ ಅಂದು
ಪಂಡ ಶುರು ಮಲ್ಪನಾಗ ಪುರ್ತ ಆತನೆ 10 ಗಂಟೆ ಕರೀದಂಡೆ ಅಂಚ ಅದು ಮಾಪ್ ಮಲ್ಪೋಡು ಮಾತೆರೆಗ್ಲ ಪೊರ್ಲುದ ಆಟಿದ ತಿಂಡಿ ತಿನ್ನಸ್ತ ಒಟ್ಟಿಗೆ ಸತೀಶ್ ಅಣ್ಣೆ ಒಂಚೂರು ಕೋರಿದ ಗಜಿಪುಲ ಮಲ್ದೇರೊಂದು ಸುದ್ದಿ ಉಂಡು ಅಂಚ ಅದು ಅವೇನು ಆಟಿದೇನ ಪೂರ ತುಂಡಿದು ಬೊಕ್ಕ ನಮ್ಮ ಕೋರಿದಡೆಗೆ ಪೋಯಿಂದ ಪನಂದು ವಿನಂತಿನ ಮಲ್ತೊಂದು ಸತೀಶ್ ಅಣ್ಣೆ ಪಂತೇರು ಒನ ಸಾಯಿ ಬೊಕ್ಕ ಅರಿ ಪೂರ ದೆತೋನಗ ಅಂದು ಪಂತೇರು ಅರಿ ಸೀರೆ ದೆತೋನ್ನಕ್ಲೆಗೆ ಒನ ಸಾಯಿ ಬೊಕ್ಕ ಅಲ್ಪ ವ್ಯವಸ್ಥೆ ಉಂಡು ಕೌಂಟರ್ ದಡೆಗೆ ಪೋದು ನಿಕುಲ ಏನು ದೆತೋನುಂಡು ವಿನಂತಿನ ಮಲ್ತೊಂದು ಈ ಕಾರ್ಯಕ್ರಮಗೂ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಮಲ್ತೇಜಿನ ಮಾತ ಬಂದುಲೆಗೋ ಆಸನ ಇಡುಲಿರು ನಮ್ಮ ಸ್ನೇಕ್ ಕ್ಯಾಚರ್ ಶಂಕರಣ್ಣೆ ಅವರ ಜೋರಾದ ತಾಟಿ ಪಡ್ತಾರೆ ಅಭಿನಂದನೆ ಮಲ್ಪೋಡು ಪಚ್ಚನಾಡಿ ಪರಿಸರ ಮಾತ್ರ ಬೇತೆ ಓಲ್ಲ ಒಂಜಿ ಉಚ್ಚು ಬತ್ತನ ನನಗೆ ನಪ್ಪನೆ ನೆಪಾಪಿನಿ ಶಂಕರಣ್ಣೆಲೆ ಉಚ್ಚಿದ ಲೇಖನೆ ಅಂತಂದಿರಿ ಶಂಕರಣ್ಣಗೆ ನಮ್ಮ ಮಾತೇರ್ನಲ್ಲ ಜೋರಾದ ತಾಟಿ ಪಡ್ದಾಗ ಅಭಿನಂದನೆ ಮಲ್ಪಡುന്ന ಪನೊಂದು ಆ ಬಾಗಡು ಉಂತಿನಕಲು ಮಾತ ಎಂಕಲ ಕ್ಷೇತ್ರ ಸ್ವಯಂ ಸೇವಕರು ಬೇತೆ ಬೇತೆ ರೀತಿಡು ಕೋಡೆ ರಾತ್ರಿ ಇರ್ದು ಶುರುವಾದ ಇನಿ ಇತ್ತೆ ಮುಟ್ಟಲ ಇತ್ತದ ಎಂಕ್ಲೆಗೆ ಸಹಕಾರ ಮಲ್ತೆ ಮಾತ ಅವಳ ಆಕೃತುಲ್ಲೇರು ಬೇತೆ ಬೇತೆ ಸೇವಾ ಕರ್ತಿರುಲ್ಲೇರು ಎಂಕ್ಲೆ ಮಾತೆರೆಗ್ಲೆಂಗ್ಲ ಆತ್ಮೀಯವಾದ ಸೊಲ್ಮೇಲಿನ ಪನೊಂದು ಒನಸಾದ ಪೋಪಿನತ್ತು ಪ್ರಶಂಸಾ ತಂಡದಕ್ಕೆಲ್ಲ ಭಾರಿ ಶೋಕದ ಒಂಜಿ ನಾಟಕದ ವ್ಯವಸ್ಥೆ ಉಂಡು ಅವೆಲ್ಲ ನಮ್ಮ ತೂವಡು ನಮ್ಮ ತುಕಾರಮ್ಮಣ್ಣ ಕಾರಣ ತಂಡದಕ್ಕೆಲ್ಲ ಭಾರಿ ಪೊರ್ಲುದ ಸಂಗೀತ ಒಂಜಿ ಕಾರ್ಯಕ್ರಮಲುಂಡು ಈ ಮಾತ ಕಾರ್ಯಕ್ರಮ ಐತದೆ ಕಾರ್ಯಕ್ರಮದ ಪೊರ್ಲು ಮಲ್ತು ಕೊರಡೊಂದು ನಿಕಲ ವಿನಂತಿ ಮಲ್ತೊಂದು ತುಂಬಗ ಲಕ್ಷ್ಮೀಶ ಸೋರಣರು ಕಡೆ ತರಡ್ಡ ಪಾತೆರ ಪಾತ್ರ ವಿನಂತಿ ಮಲ್ತು ಸ್ವಲ್ಪಲು ಮಾತೆರೆಲ್ಲ ಸೊಲ್ಮೇನ ಸಂದಾಯಿತ ಮಲ್ತಿನ ಚಿತ್ತಿನ ಬಾಲಕೃಷ್ಣ ಪಚ್ಚನಾಡಿ ಬೆರೆಗ್ಲ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಮೊದಲೇ ಒಂಜಿ ವಿಶೇಷ ಲೆಪ್ಪು ಉಂಡು ಅದಾಗ ಎನ್ನಗ ಒಂದುವೆ ಬರ್ಪಿನ ಆಗಸ್ಟ್ 23 ಐತಾರ ದಾನಿ ಕಾಂಡ 10 ಗಂಟೆಗೆ ಸರಿಯಾದ ಕ್ಷೇತ್ರದ ಸಾನ್ನಿಧ್ಯಡೆ ಸಾರ್ವಜನಿಕವಾದ ಸತ್ಯನಾರಾಯಣ ಪೂಜೆ ನಡೆಪೆರುಂಡು ಆ ಪೂಜೆದ ರಸೀದಿ ಬೋರ್ಡ್ ಏನಕ್ಕೋ ಅಲ್ಪ ಸೇವಾ ಕೌಂಟರ್ ಅಲ್ಪ ದೆತನೊಲಿ ಅಂಜನೆ ಚಾವಡದ ಬಾಮದ ಮಾತ ಬಿನ್ನೆರೆಗೆ ಸೊಲೈತದೆ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬದ ಲೇಸು ನಡುಪುಡ್ರೆ ಎಂಗ್ಲೆಗೆ ಚಾವಡಿನ ಅನು ಮಲ್ತುಗೋಡು ಬಂದರೆಗಳ ಭಿನ್ನ ಐತೊಂದಿಲ್ಲ ನನ್ನ ದುಂಬಗೆ ಸಂಗೀತ ಕಾರ್ಯಕ್ರಮ ವೇದಿಕೆಯಲ್ಲಿ ನಡೆಪೆರುಂಡು ಆ ಸಂಗೀತ ಕಾರ್ಯಕ್ರಮ ನಮ್ಮ ರಾಮ್ ಕುಮಾರ್ ಅಮೀನ್ ಬೊಕ ಹರೀಶ್ ಆಚಾರ್ಯ ಮೊಗಲು ಈ ಒಂಜಿ ಕಾರ್ಯಕ್ರಮ ನಡೆಪುರದು ಕೊರ್ರವಲ್ಲಿ ರೈತ ಬೊಕ್ಕ ಉನಸ್ ಆಯ್ನ ಬೊಕ್ಕ ಸೀದಾ ವೇದಿಕೆ ಎದುರು ಬತ್ತದ ಕೊಲ್ಲಲೆ ಸಂಗೀತ ಕಾರ್ಯಕ್ರಮ ಉಂಡು ಐದು ಬೊಕ್ಕ ಬಲೆ ತಿಳಿಪಾಲದ ವಿಶೇಷವಾದ ಚಿತ್ತಿನ ಒಂಜಿ ಪುಗಾರ್ತದ ತಂಡ ಪ್ರಶಂಸಾ ಕಾಪು ಪ್ರಸನ್ನ ಶೆಟ್ಟಿ ಬೈಲೂರು ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ಶರತ್ತು ಚಿಲಮುಖಲ ಮೋಜಿ ಜಂತಲ ಒಂಜಿ ಅಪೂರ್ವ ಸಂಗಮದ ಕಾಮಿಡಿ ಶೋ ವೇದಿಕೆಡೆ ನಡೆಪೆರಗೊಂಡು ಸುಜಾದ ದರೀದ ಮಾತೆಲ್ಲ ಈ ಲೇಸಡೆ ನುರ್ಕಂದ ಲೈನ್ ಇಡುವುದು ಮನಸ್ಸಿನ ಜೊತೆ ಬಂಜಾರ ಮನಸ್ಸುಂಡು ಅಂಜನೆ ಆಟಿದ ತೆನಸುಲೇನೆ ಏರುಮಾತ ಕನದರ್ ಅವಿನಲ್ಪ ಅಟ್ಟನೆ ಮನಸ್ಸಿಗಲ್ಪ ದರೀದ ನುರ್ಕಂದ ಸಾಲಿಡಬಹುದು ಅವನಿಗೆ ಮನಸ್ಸಿನ ಜೊತೆ ಮಾತೆರೆಗಳ ಮನಸ್ಸದ ವ್ಯವಸ್ಥೆ ಉಂಡು ಆಟಿದ ತೆನಸುಲು ಏರುಮಾತ ಕನದರ್ ಅಕ್ಲೆಗೆ ಈ ಲೇಸದ ಅಕೇರಿಗೆ ಒಂಜಿ ವಿಶೇಷವಾದ ಚಿತ್ತಿನ ಬಹುಮಾನಾಲು ಉಂಡು ವರ್ಷಂ ಪ್ರತಿ ಕೊರ್ಪಿಲಕನೆ ಅಂಜಾದ ಐತಲ ಅಲ್ಪ ಅಟ್ಟನೆ ಆತುಂಡೆ ದೈರ್ಯ ಕನದಿನ ಕುಲಿಯರಿತ್ತಾರ ನಾವಿನ ಅಲ್ಪ ದೀಲೆ ಐಕೆ ಇನಾಮು ಬೊಕ್ಕ ಇಂಕುಲು ಮಲ್ಪುವ ಏರು ಐತ ವಿನ್ನರ್ ಪಡೆದು
गजाननं भूतगणादिसेवितं कपित्तजम्बूफलसार भक्षितम् उमासुतं शोकविनाशकारणम् नमामि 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 विघ्नेश्वर पादपङ्कजं गजवदना हे रंबा विजय जय शतरविप्रतिभा गजवदना हे रंबा विजय जय शतरविप्रतिभा एकदंत वैकल्यांत बुद्धि बुद्धि भयराकांत एकदंत वैकल्यांत सिद्धि बुद्धि भयराकांत गजवदना हे रंबा मूषिकवाहना सर्पभूषा मूषिकवाहना सर्पभूषा ससनि नि पम मम गग ससनि नि गम पनि स नि स सा मूषिकवाहना सर्पभूषा ಅಡಿಗಡಿಗೆ ನಿನ್ನನ್ನು ನೆನೆದು ವಂದಿಪೆವು ಶ್ರೀ ಗಣೇಶ ಅಡಿಗಡಿಗೆ ನಿನ್ನನ್ನು ನೆನೆದು ವಂದಿಪೆವು ಶ್ರೀ ಗಣೇಶ ವಂದಿಪೆವು ಶ್ರೀ ಗಣೇಶ ವಂದಿಪೆವು ಶ್ರೀ ಗಣೇಶ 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 ನೇಶ ನೇಶ ಸಾ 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 ಗಜವದನ ಹೇ ರಂಬ ವಿಜಯ ಧ್ವಜ ಶತರವಿ ಪ್ರತಿಭಾ ಗಜವದನ ಹೇ ರಂಬ आदि प्रेक्षकने नाटकದ ಮಾಲಿಕನೇ ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲಿಕನೇ ಆದಿ ಪ್ರೇಕ್ಷಕನೇ ಕನೆ ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲಿಕನೇ ಆದಿ ಪ್ರೇಕ್ಷಕನೇ
ಆದಿ ಪ್ರೇಕ್ಷಕನೇ ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲೀಕನೇ ಆದಿ ಪ್ರೇಕ್ಷಕನೇ ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲೀಕನೇ ಸ್ವೀಕರಿಸೈ ನಾಟಕ ಮೋದಕ ಸ್ವೀಕರಿಸೈ ನಾಟಕ ಮೋದಕ ನಾಟಕ ಮೋದಕ ನಾಟಕ ಮೋದಕ ನಾಟಕ ಮೋದಕ ನಾಟಕ ಮೋದಕ ನಾಟಕ ಗಜವದನ ಹೇರಮ್ಮ ವಿಜಯ ಧ್ವಜ ಶತರವಿ ಪ್ರತಿಭಾ ಏಕದಂತ ವೈಕಲ್ಯಾಂತ ಸಿದ್ಧಿ ಬುದ್ಧಿ ದ್ವಯರಾಗಾಂತ ಏಕದಂತ ವೈಕಲ್ಯಾಂತ ಸಿದ್ಧಿ ಬುದ್ಧಿ ದ್ವಯರಾಗಾಂತ ಗಜವದನ ಹೇರಂಬ ಗಜವದನ ಹೇರಂಬ ಗಜವದನ ಹೇರಂಬ ಬಾರಿ ಪುರ್ಲುದ ಭಕ್ತಿಗೀತೆಯನ್ನು ಪ್ರಸ್ತುತ ಮಲ್ತಿನಂಚಿನ ರಾಮ್ ಕುಮಾರ್ ಅಮೀನ್ ಮೇರೆಗೆ ಸೋಲ್ಮೇಲಿನ ಸಂದೈತ ಮಲ್ತಂದುಲ್ಲ ಈತ ವೇದಿಕೆಗೆ ಉಮಾ ವೆಂಕಟೇಶ್ ಮೇರೆ ಬಾರಿ ಪುರ್ಲುದ ಒಂಜಿ ಪದ ಪನೀರ ವೇದಿಕೆ ಬರಂದ್ರೆ ಜೋರ್ದ ಕೈತಾಟಿ ಕೊರ್ದು ಅವರಿಗೆ ವೇದಿಕೆ ಎದ್ಕೊ ನೋಡಪಂದು ವಿನಂತಿ ಮಲ್ತಂದುಲ್ಲ ಹಲೋ ಹಲೋ ಚೆಕ್ ಗ್ರಾಮಡು ಬುಳ್ಳಿ ಬುಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮಡು ಗಂಗಾರ್ದ ಸಿಂಗಾರ್ದ ಸೆರೆ ಪಾರ್ದಿ ಮಾದೇವಿ ಇಲಿಯಾತಿ ಚಾಗೇಡಿ ಬುಳ್ಳಿ ಬುಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮಡು ಪಾರ್ದಿ ಮಾದೇವಿ ಇಲಿಯಾತಿ ಜಾಗೇಡಿ ಬುಳ್ಳಿ ಬುಲ್ಬು ಮೂಡುಂಡು ಕರೆತ ಭೂಮಿಗೆ ತಾರೆ ಬಾರಿ ಕುಲಿದು ಮಾದೇವಿನ ಬುಲ್ಪುಯಿ ಜಿನಸು ತನಸು ಸ್ವಲ್ಪ ಕನಸೇಡು ಮನಸೇಡು ಮಾದೇವಿನ ಬುಲ್ಪುಯಿ ನಿರೆ ಕರೆತ ಭೂಮಿಗೆ ತಾರೆ ಬಾರಿ ಕುಲಿದು ಮಾದೇವಿನ ಬುಲ್ಪುಯಿ ಜಿನಸು ತನಸು ಸ್ವಲ್ಪ ಕನಸೇಡು ಮನಸೇಡು ಮಾದೇವಿ ನಾ ಬುಲ್ಪುಯಿ ಉರುವ ಮಾರ್ಯಮ್ಮನ ಬುಲ್ಪುಯಿ ಮಹಾಲಕ್ಷ್ಮೀ ನಾ ಬುಲ್ಪುಯಿ ಮಾರ್ಯಮ್ಮನ ಬುಲ್ಪುಯಿ ಮಹಾಲಕ್ಷ್ಮೀ ನಾ ಬುಲ್ಪುಯಿ ಬುಳ್ಳಿ ಬುಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮಡು ಗಂಗಾದ ಸಿಂಗಾದ ಸೆರೆ ಪಾರ್ದಿ ಮಾದೇವಿ ಇಲಿಯಾತಿ ಜಾಗೇಡಿ ಬುಳ್ಳಿ ಬುಲ್ಬು ಮೂಡುಂಡು
ಬುಲ್ಪುಯಿ ನಿಲೆದಾಂತಿ ಕಡಲಾಡು ಓಡಾದ ವೈನಾಡು ಮಾದೇವಿ ನಾ ಬುಲ್ಪುಯಿ ಉರುವ ಮಾರಮ್ಮ ನಾ ಬುಲ್ಪುಯಿ ಮಹಾಲಕ್ಷ್ಮಿ ನಾ ಬುಲ್ಪುಯಿ ಮಾರಮ್ಮ ನಾ ಬುಲ್ಪುಯಿ ಮಹಾಲಕ್ಷ್ಮಿ ನಾ ಬುಲ್ಪುಯಿ ಬುಳ್ಳಿ ಬುಲ್ಪು ಮೂಡುಂಡು ಏಳೂರ್ಧ ಗ್ರಾಮೊಡು ಬಂಗಾರದ ಸಿಂಗಾರದ ಸರಪಾಟಿ ಮಾದೇವಿ ನಿಲಯಾತಿ ಚಾಗಿಡಿ ಬುಳ್ಳಿ ಬುಲ್ಪು ಮೂಡುಂಡು ಏಳೂರ್ಧ ಗ್ರಾಮೊಡು ಬಂಗಾರದ ಸಿಂಗಾರದ ಸರಪಾಟಿ ಮಾದೇವಿ ನಿಲಯಾತಿ ಚಾಗಿಡಿ ಬುಳ್ಳಿ ಬುಲ್ಪು ಮೂಡುಂಡು ಥ್ಯಾಂಕ್ ಯು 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 ಬಾರಿ ಪೊರ್ಲದ ಒಂಜಿ ಪದ ಪಂಡಂಚಿನ ಒಮ್ಮ ವೆಂಕಟೇಶ್ ಮೇರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದುಲ ಇತ್ತೆ ಇತ್ತೆ ಸುಧಾಕರ್ ಅಂಚನ್ ಯಾಮ್ ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ ಗಾನಮೇ ನೀ ಧನಿ ಗಾನಮೇ ಗಾನಮಣಿ ಮೌನ ವಿಚಕ್ಷಣ ಧ್ಯಾನ ವಿಲಕ್ಷಣ ರಾಗಮೇ ಯೋಗಮಣಿ ಗಾನಮಣಿ ವನಿ ಗಾನಮೇ ನೀ ಧನಿ ಪ್ರಾಣಮೇ ಗಾನಮಣಿ ಮೌನ ವಿಚಕ್ಷಣ ಧ್ಯಾನ ವಿಲಕ್ಷಣ ರಾಗಮೇ ಯೋಗಮಣಿ నాదోపాసన చేసిన వాడను నీ వాడను నేనైతే నాదోపాసన చేసిన వాడను నీ వాడను నేనైతే ధిక్కరీంద్రజిత హిమగిరీంద్ర సిత కందర నీలకందర చుత్రులేరుగ నీ రుద్ర వీణ నిద్రగానమిది అవతరించర వినిధరించర శంకర నాద శరీర పర వేద విహార జీవేశ్వర శంకర మెరిసే మెరుపుల మురిసే పెదవుల చిరుచు నవ్వులు కాబోలు ఉరిమే ఉరుముల సరి సరి నటనల సిరి సిరి మువ్వులు కాబోలు మెరిసే మెరుపుల మురిసే పెదవుల చిరుచు నవ్వులు కాబోలు ఉరిమే ఉరుముల సరి సరి నటనల సిరి సిరి మువ్వులు కాబోలు పర్వశాల శిరసు గంగా ధరకు జారే నా శివగంగా
ಪರ್ವಶಾನ ಶಿರಸೂದಂಗ ಧರಕು ಜಾರಣ ಶಿವಗಂಗ ಮುನುಗಂಗ ಆನಂದ ವೃಷ್ಟಿ ಮೇ ಕಡವಂಗ ಶಂಕರ ನಾದ ಶರೀರ ಪರ ಗವಿಹಾರ ಹರ ಜೀವೇಶ್ವರ ಶಂಕರ ಶಂಕರ ಶಂಕರ. ಧನ್ಯವಾದ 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 ಧನ್ಯವಾದ. ದಯಮಲ್ತದ್ದು ಅಲ್ಪ ಒನಸು ಹೋಗ್ನಕಲು ಆಯ್ನಾತ್ ಸಾಲ್ಟ್ ಪೋಡು ಅಂಚನೆ ಅಲ್ಪ ಪ್ರಸಾದ ಬಕ್ಕಲ್ ಅಲ್ಪ ದೇತೋನಲ್ಲಿ ಆಯ್ನಾತ್ ಸಾಲ್ಟ್ ಪೋದು ರಶ್ ಮಲ್ಪೋಚಿ ಸ್ಥಳ ಅವಕಾಶ ಮಸ್ತ್ ಕಮ್ಮಿ ಉಂಡು. ಆಟಿದ ತಿಂಡಿ ತನಸಲ ಅಲ್ಪ ರೆಡಿಯಾದನು ನಿಕ್ಲೆಗಾದು ಮಾತೆರ್ಲ ಸಾಲ್ಟ್ ಪೋದು ಈ ಆಟಿದ ತೆನಸ್ಲಿನ ದೇತು ನೋಡ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಇತ್ತೆ ಇನ್ನಿತ್ತ ನಮ್ಮ ಈ ಆಟಿಡೊಂಜಿ ಊಟದ ಮುಖ್ಯ ಅತಿಥಿಯಾದ ಬದಿನಂಚಿನ ತ್ರಿವೇಣಿ ಶೆಟ್ಟಿ ಲಯನ್ ತ್ರಿವೇಣಿ ಶೆಟ್ಟಿ ಮೇರು ವೇದಿಕೆ ಮಿತ್ತು ಪೊರ್ಲುದ ಪದಪ ನೇರುಳಿರು ಜೋರ್ದ ಕೈತಾಟಿದೊಟ್ಟಿಗೆ ಅರಣ್ಯ ವೇದಿಕೆಗೆ ಎತ್ಕೊಂಡು ಬಂದು ವಿನಂತಿ ಮಾಡ್ತಂದ್ರು. ಹಸಿರು ಸಿರಿಯಲಿ ಮನಸ್ಸು ಮೆರೆಯಲಿ ನವಿಲೆ ನಿನ್ನಾಗೆ ಕುಣಿವೆ ನಿನ್ನಂತೆಯೇ ನಲಿವೆ ನವಿಲೆ ನವಿಲೆ ಈ ನೆಲದ ನೆಲೆಯಲಿ ಮನಸ್ಸು ಕುಣಿಯಲಿ ನವಿಲೆ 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 ತಂಗಾಳಿ ಬೀಸಿ ಬರದೆ ಸೌಗಂಧ ಸುಖವ ತರದೆ ಚಿಗುರೆಲೆಯು ಎಲ್ಲಿ ಮರವೇ ನಿನ್ನ ಗೆಳತಿ ನಾನು ಮೊರೆವೆ ತಂಗಾಳಿ ಬೀಸಿ ಬರದೆ ಸೌಗಂಧ ಸುಖವ ತರದೆ ಚಿಗುರೆಲೆಯು ಎಲ್ಲಿ ಮರವೇ ನಿನ್ನ ಗೆಳತಿ ನಾನು ಮೊರೆವೆ ಮತ್ಯಾಕೆ ಮೌನ ಗಿಳಿ ಸಿಟ್ಯಾಕೆ ಎಂದು ತಿಳಿ ಹೊತ್ಯಾಕೆ ಹೇಳು ಅಳಿಲೆ ಗುಟ್ಯಾಕೆ ನನ್ನ ಬಳಿ ಹೇಳಿರಿ ನಿಮ್ಮನ್ನು ನಾಯಾಂಗ ಮರೆಯಲಿ ತೊರೆಯಲಿ ಈ ಹಸಿರು ಸಿರಿಯಲಿ ಮನಸ್ಸು ಮೆರೆಯಲಿ ನವಿಲೆ ನಿನ್ನಾಗೆ ಕುಣಿವೆ ನಿನ್ನಂತೆಯೇ ನಲಿವೆ ನವಿಲೆ ನವಿಲೆ
ಸಿರಿಯಲಿ ಮನಸ್ಸು ಮೆರೆಯಲಿ ನವಿಲೇ ನಿನ್ನಂತೆಯೇ ಕುಣಿವೆ ನಿನ್ನಂತೆಯೇ ನಲಿವೆ ನವಿಲೇ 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 ಈ ಹಸಿರು ಸಿರಿಯಲಿ ಮನಸ್ಸು ಮೆರೆಯಲಿ ನವಿಲೇ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಮಾಮ ಬಾರಿ ಪುರ್ಲುದ ಪದ ಪೊನ್ನಂಚಿನ ಲಯನ್ ತ್ರಿವೇಣಿ ಶೆಟ್ಟಿ ಮೇರೆಗೆ ಸೊಲ್ಮೇಲೆ ಸಂದೈತ ಮಲ್ತೊಂದುಲ್ಲ ಇತ್ತೆ ಐತೆ ನಿಖಲೇ ದೊಡ್ಡು ಗಣೇಶ್ ಆಚಾರ್ಯ ಪುರ್ಲದ ಪದ ಪೊನ್ನಿಯರ ವೇದಿಕೆ ಬರಂದಿಲ್ಲ ಗಣೇಶಾಚಾರ್ಯ ಜೋರ್ದ ಕೈತಾಟಿ ಕೊಡ್ದಾರೆ ವೇದಿಕೆಗೆ ಎದ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. Hal, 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 this, hal, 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 hal. रे चापतुस्ते हेमरुचि मुकुटे वल्लगी व्यग्रहस्ते मातर् नमस्ते दह दह जडता देहि बुद्धि प्रशान्ता विद्ये वेदान्त वेदे परिणत पठिते मोक्षते मुक्ति मार्गे मार्गातीत स्वरूपे भव मम वरदा शारदे शुभ्रहारे ಶಾರದೆ ದಯ ತೋರಿದೆ ಶಾರದೆ ದಯ ತೋರಿದೆ ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ ಶಾರದೆ ದಯ ತೋರಿದೆ ಶಾರದೆ ದಯ ತೋರಿದೆ ಆಲ ಬೆಳಕಿನಲ್ಲಿ ಬಿಳಿಯ ಕಮಲದಲ್ಲಿ ಬಿಳಿಯ ವಸ್ತ್ರವನ್ನು ಧರಿಸಿ ಬಿಳಿಯ ಕುಸುಮಗಳ ಮಾಲೆ ಕೊರಳಲಿರೆ ಬೆಳ್ಳಿ ವೀಣೆಯನ್ನು ನುಡಿಸಿ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ ಏಳು ಮಗುವೆ ಮೇಲೇಳು ಎಂದು ಹೊಸ ಬಾಳು ತಂದೆಯಮ್ಮ ಶಾರದೆ ದಯ ತೋರಿದೆ ಶಾರದೆ ದಯ ತೋರಿದೆ
ಅಂಧಕಾರದಲ್ಲಿ ನೊಂದು ಬಳಲುತ್ತಿರೆ ಬಂದು ಕೈಯ ಹಿಡಿದೆ ತಂದೆಗೆ ಕಳುವೆ ಮುಂದೆ ದಾರಿಗಿದೆ ಎಂದು ನೀನೆ ನುಡಿದೆ ತಂದೆ ತಾಯಿಯ ಪುಣ್ಯವ ನಾನೆಂದು ಮಾಡಿದ ಪೂಜೆಯೋ ತಂದೆ ತಾಯಿಯ ಪುಣ್ಯವ ನಾನೆಂದು ಮಾಡಿದ ಪೂಜೆಯೋ ಇಂದು ನಿನ್ನ ಕೃಪೆಗಿಂದ ನಾನು ಆನಂದ ಪಡೆದೆನಮ್ಮ ಶಾರದೆ ದಯ ತೋರಿದೆ ಶಾರದೆ ದಯ ತೋರಿದೆ ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ ಶಾರದೆ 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 ಬಾರಿ ಪೊರ್ಲುದ ಶಾರದಿನ ಸೂಗಿತಿನಂಚಿನ ಪದಪನ್ನಂಚಿನ ಉಮೇಶ್ ಆಚಾರ್ಯ ಮೇರೆಗೆ ಸೋಲ್ಮೇರಣ ಸಂದೇತ ಮಲ್ತೊಂದುಲ ಜೋರ್ದ ಕೈತಾಟಿ ಕೊರೋಡು ವಿನಂತಿ ಮಲ್ತೊಂದುಲ ನಿಕಲು ಬಂಜಿ ಗಟ್ಟಿ ಮಾಡ್ತದೆ ಎದುರು ಕೊಲ್ದು ಕಾಲಿ ಕೈ ಕಟ್ಟದು ಕೊಲ್ದು ಯಾರು ಹಲೋ ಅಂಚನೆ ನಿಕ್ಲಿಗೆ ಮಾತಾ ಪರಿಚಯ ಐತಿನಂಚಿನ ನಮ್ಮ ಕ್ಷೇತ್ರದ ಭಾರಿ ಒಂಜಿ ಮಲ್ಲ ಭಕ್ತಿ ಮುಲ್ಪ ಕ್ಷೇತ್ರ ಆಪಿನಂಚಿನ ಪ್ರತಿ ಕೆಲಸ ಕಾರ್ಯಡು ಕೈ ಜೋಡಿಸಂಚಿನ ಹರೀಶ್ ಆಚಾರ್ಯ ವೇದಿಕೆ ಮಿತ್ತು ಜೇಸುದಾಸ್ ಪಂತಿನಂಚಿನ ಪದನು ನಿಕಲ ಎದುರುಡು ಪನಿಯರುಲೇರು ಜೋರ್ದ ಕೈತಾಟಿ ಕೊರದವರೆ ವೇದಿಕೆ ಎದ್ಕೊಂಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಅಂಚನೆ ಒನಸ ಒಂದಿನಕಲು ದಯ ಮಲ್ತದ ಅಲ್ಪ ಒನಸ ಮಲ್ಪೆರ ಪೋಳಿ ಬಂದು ವಿನಂತಿ ಮಾಡ್ತಂದಲ್ಲ ಅಂಚನೆ ಅಲ್ಪ ಕೌಂಟ್ರುಡು ಸತ್ಯನಾರಾಯಣ ದೇವರನ್ನ ಪೂಜೆದ ರಶೀದಿಲ ಕೊರೊಂದುಲ್ಲೇರು ಬೋಡ್ತಿನಕು ಸತ್ಯನಾರಾಯಣ ಪೂಜೆದ ರಶೀದಿನ ದೆತ್ತೋನೋಡು ಕ್ಷೇತ್ರಡೆಲ್ಲ ಸತ್ಯನಾರಾಯಣ ಪೂಜೆ ನಡಪೆನುಂಡು ಈತ ಹರೀಶ್ ಆಚಾರ್ಯ ನಿಕಲ್ನ ಎದುರುಡು ಅಂಚನೆ ನಿಕಲ್ನ ಚೇರ್ ಬೇತೆ ಮರ್ಗೆಲ್ಡಿತ್ತಂಡ ಅವೇನು ಸ್ಟೇಜ್ದ ಎದು ತೋಜು ಲೆಕ್ಕ ಅದು ಇದು ಕೊಲ್ಲೋಡು ಬಂದು ನಿಕಲ್ದ ವಿನಂತಿ ಮಾಡ್ತಂದಲ್ಲ
ನಿನ್ನ ಸಂಗದ ಕಾನನ ವಾಸ ಕಲಿಯುಗ ವರದ ವಾಸ ಕಲಿಯುಗ ವರದ ಆಳಿನ ಬಳಿ ನಿನ್ನ ಆಳಿನ ಬಳಿ ಕೇಸರಿ ವಾಸ ಕಲಿಯುಗ ವರದ ವಾಸ ಕಲಿಯುಗ ವರದ ಆನನವೆಲ್ಲ ಓಂಕಾರವಿರಲು ಆನನವೆಲ್ಲ ಓಂಕಾರವಿರಲು ಕಾಣದ ತಾಳಕ್ಕೆ ನಾಳೆಯು ಬರಲು ಕಾಣದ ಕಾಲವು ಆಸೆಯ ತರಲು ಮೋಹವು ಮಾಯೆಯು ಬಾಧಿಪರೆ ವಾಸ ಕಲಿಯುಗ ವರದ ವಾಸ ಕಲಿಯುಗ ವರದ ಆಳಿನ ಬಳಿ ನಾ ಬಂದೆ ನಿನ್ನ ಆಳಿನ ಬಳಿ ನಾ ಬಂದೆ ಕೇಸರಿ ವಾಸ ಕಲಿಯುಗ ವರದ ವಾಸ ಕಲಿಯುಗ ವರದ. ಥ್ಯಾಂಕ್ ಯು. ಬಾರಿ ಪುರ್ಲುದ ಕಂಠ ಸಿರಿಟ್ಟು ದೇವೇರನ ಒಲಿಪಾಯನಂಚಿನ ಭಕ್ತಿ ಸುಧನ್ ಬಂಡ ತಪ್ಪ ಒಂದು ಜೋರಾಯನ ಕೈ ಚಪ್ಪಾಳೆ ನಮ್ಮ ಹರಿಶಣ್ಣ ಕೊರಡು ಹರಿಶಣ್ಣ ನೀವು ವೇದಿಕೆದ ಮಿತ್ತುಲ್ಲರ ಆಯ್ತ ಪಿರೋಡುಪನ ಕಲಾಕೃತಿ ಪೂರ ಅರ್ನ ಕೈ ಚಳಕ ಅಂದ ಬಂಡ ತಪ್ಪ ಒಂದರು ಜೋರಾಯನ ಕೈ ಚಪ್ಪಾಳೆ ನಮ್ಮ ಹರಿಶಣ್ಣ ಕೊರಡು ಅಂಚನೆ ನನ್ನ ದುಂಬುಗು ನಮ್ಮ ಪಚ್ಚನಾಡಿದ ಪ್ರತಿಭೆ ಅಂತ ಬಂಡದ ತಪ್ಪ ಒಂದು ನಿಖಲು ಅರೆನ್ ತೂದುಪ್ಪರು ಪತ್ರಿಕಾ ರಂಗಡು ಮಲ್ಲ ಪುದರ ಬಂದಿನಾರು ಶ್ರೀತ ಬಾಲಕೃಷ್ಣನೇ ಅತಿಥಿ ಬಾಲಕೃಷ್ಣನೇ ಮೇಡ ನಮಗೆ ಗೊತ್ತುಂಡು ಆರಿನಿ ಅರ್ನ ದುಂಬುದ ಯಂಗ್ ಡೇಸ್ ಜಾದೊಂಡವೇನು ಪೂರ ನೆನಪು ಬಂದೊಂದು ಜಾದು ಒಂಜಿ ಹಿಂದಿ ಸಾಂಗ್ ಅನ್ನು ನಿಕ್ಲೆಂದ್ರು ಪ್ರಸ್ತುತ ಮನ್ಪೈ ಬರೋದಿಲ್ಲ ಅವರ ಜೋರಾನ ಕೈ ಚಪ್ಪಾಳೆ ಕೊಡೋದು ನಮ್ಮ ಒಂಜಿ ಪ್ರತಿಭೆಗೆ ಪ್ರೋತ್ಸಾಹ ಕೊಡೋದಕ್ಕೆ ಏನಂದಿಲ್ಲ. ಎಸ್ ಇದು ನಮ್ಮ ಬಾಲಣ್ಣೆ ನಮ್ಮ ಎದುರು ಅಣ್ಣ. जादू तेरी नजर खुशबू तेरा बदन जादू तेरी नजर खुशबू तेरा बदन तू हाँ कर या ना कर तू
हाँ कर या ना कर तू है मेरी किरण, तू है मेरी किरण, जादू तेरी नजर, खुशबू तेरा बदन, तू हाँ कर या ना कर, तू हाँ कर या ना कर, तू है मेरी किरण, तू है मेरी किरण। ನಮ್ಮ ಪೂರ ಭಕ್ತರು ಪೂರೆಲ್ಲ ಜೋರಾನ ಕೈ ಚಪ್ಪಾಳೆ ಹೊಡು ರೈದಾಮಿಕಾದ್ ಜೋರಾನ ಕೈ ಚಪ್ಪಾಳೆ ಬಿಟ್ಟು ಒಂದು ನಮ್ಮ ಎಂಜಿ ಭಕ್ತಿ ಸಾರಿ ಚಲನಚಿತ್ರದ ಅಂಡವೇನ ನಮ್ಮ मेरे ख्वाबों की तस्वीर है तू, बेखबर मेरी तकदीर है तू, मेरे ख्वाबों की तस्वीर है तू, बेखबर मेरी तकदीर है तू, तू किसी और की हो न जाना, कुछ भी कर जाऊंगा मैं दीवाना, तू हाँ कर या ना कर, तू हाँ कर या ना कर, तू है मेरी किरण, तू है मेरी किरण। ನಮ್ಮ ಧರ್ಮ ಚಾವಡಿದ ಕಲಾಭಿಮಾನಿಗಳು ಪ್ರೋತ್ಸಾಹ ಮಾಡ್ಬಿಡಲು ಜೋರಾನ ಕೈ ಚಪ್ಪಾಳೆ ಪೂರಲ್ಲ फासले और कम हो रहे हैं, दूर से पास हम हो रहे हैं, फासले और कम हो रहे हैं, दूर से पास हम हो रहे हैं, मांग लूंगा तुझे आसमां से, छीन लूंगा तुझे इस जहां से, तू हाँ कर या ना कर, तू हाँ कर या ना कर, तू है मेरी किरण, तू है मेरी किरण, जादू तेरी नजर, खुशबू तेरा बदन, तू हाँ कर या ना कर, तू हाँ कर या ना कर, तू है मेरी किरण, तू है मेरी किरण। పిరవుడు ఎన్న పిరవుడు మిని నటరాజరు ఉంతు జిండ ఎంక శక్తి వైదన్ ಖಂಡಿತವಾದ್ಲ పిరవుడు ಗಾಳಿ ಪಾಡಿನೆಟ್ಟು ಬೇಗ ಬೇಗ ಅಂಡು ಶೋಕಾಂಡು ಮಾತ್ರೆಗಳ ಧನ್ಯವಾದ ಖಂಡಿತವಾದ ಪತ್ರಿಕಾ ರಂಗಡು ಮಲ್ಲ ಒಂಜಿ ಬೇಲೆ ಮಂತಿನಾರು ಇನಿ ನಮ್ಮ ಎದುರು ಒಂಜಿ ಕಲಾವಿದೆ ಅದು ಬಾರಿ ಶೋಕದ ಪುರ್ಲ ಕಂಡದ ಸಾಂಗ್ ಬಂದಿರೋ ಜೋರಾನ ಕೈ ಚಪ್ಪಾಳೆ ನಮ್ಮ ಅತಿಥಿ ಬಾಲಕೃಷ್ಣನಾಗ್ ಎಸ್ ಬಡಕಾಯಿ ಭದ್ರಗಿರಿದ ತೆಂಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಬೆಟ್ಟಗಿರಿದ ಪಡಕಾಯಿ ಕಡಲಗಿರಿ ಬಿಟ್ಟ ಬಂಗಾರದ ಉಡಲುಪ್ಪುನ ಕುಲು ನಮ್ಮ ತುಳುವೇರ ಅಂಚಿನ ತುಳುನಾಡು ನಮ್ಮ ತುಳುನಾಡು ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಮಣ್ಣು ದೈವ ದೇವರ ಸ್ಥಾನ ಸತ್ತಿಗೆ ದಾತು ಮಲ್ಲ ಹರಿಮಣ ದಾತು ಉರುಂಟು ಏತು ಪೊರ್ಲು ನಮ್ಮ ತುಳುನಾಡು ಖಂಡಿತವಾದ್ಲ ಈ ತುಳುನಾಡು ಖಂಡಿತವಾದ್ಲ ಈ ಆಟಿ ದಿನಟ್ ಕೆಸರಡು ಕಷಾಯ ಹಾಪಣಿಗೆ ಅಂಜಿನೊಂಜಿ ಕಾಲಗಟ್ಟೆಗೆ ಇನಿ ನಮ್ಮ ಧರ್ಮಜಾವಡಿ ನಮ್ಮ ಪೂರ ಸದ್ಭಕ್ತಿರ ಬೈದ ಕಲಾಭಿಮಾನಿ ಬೈದ ಶ್ರೀಮಂತ ರಾಜಗುಳಿಗ ಗುಳಿಗಜ್ಜನ ಭಕ್ತಾದಿಲ್ ನಮ್ಮ ಪೂರ ಸೇರ್ದ ಇನಿದಾದ ಒಂದು ಕೆಂಡ ಖಂಡಿತವಾದ್ಲ ನಮ್ಮ ಪೂರ ಸೇರ್ದ ನಮ್ಮ ಇನಿತ ಸ್ಕಿಟ್ಟುದಾದಂಡು ತುಳುವ ಕಾರ್ಯಕ್ರಮದ ನಾವೇನು ಪೂರ ತುಯರಾಂಡ ಆಟಿ ಕಾರ್ಯಕ್ರಮ ನಮ್ಮ ಫುಲ್ಫಿಲ್ ಆವಡೊಂದಾಂಡ ಖಂಡಿತವಾದ್ಲ ಆಟಿದ ತುಳು ಪದ್ಯ ಬರುಡಿಗೆ ಅಂಚೆ ಅದು ಪುನಃ ನಮ್ಮೊಟ್ಟಿಗೆ ತುಳುನಾಡು ದುಯಿನಂಚಿನ ಕರಾವಳಿ ಕರ್ನಾಟಕ ದುಯಿನಂಚಿನ ಉಮಾ ವೆಂಕಟೇಶ್ವರ ಶ್ರೀಮತಿ ಉಮಾ ವೆಂಕಟೇಶ್ ಜೋರಾನ ಕೈ ಚಪ್ಪಾಳೆ ಬರಡು ನಿಕ್ಲೆಗೋಸ್ಕರ ಬಾರಿ ಪೊರ್ಲುದ ತುಳು ಸಾಂಗ್ ಪತ್ತೊಂಬರೊಂದಲ್ಲಿರೆ
ಓ ಅಪ್ಪ ಅಂತ ಕೆಂಡ ತುಳುವ ನಾಡದ ಸಿರಿ ಚಾವಾಡಿದವರು ಜೋರಾನ ಕೈ ಚಾಪಾಳೆ ಕೊಡ್ತಾರೆ ವೇದಿಕೆಗೆ ಸ್ವಾಗತ ಅನ್ಕೊಡಿ. ಎಸ್, ಥ್ಯಾಂಕ್ ಯು. ಹಲೋ ಹಲೋ ಚೆಕ್ ಹಲೋ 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 ಟೆಸ್ಟ್ ಹಲೋ ಮಲ್ತೊಂದು ಜೋಗಡು ಓಪನೊಂದು ಮಾಯುಡಿ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗಡು ಓಪನೊಂದು ಮಾಯುಡಿ ಸಿರಿ ಡೆನ್ನನ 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 ಡೆನ್ನನಾಯ್ ಡೆನ್ನನ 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 ಡೆನ್ನನಾಯ್ ಡೆನ್ನನ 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 ಡೆನ್ನನಾಯ್ ಡೆನ್ನನ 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 ಡೆನ್ನನಾಯ್. ಫಲದಿಂಜಿ ಉರ್ಕರು ನಮದಿ ಮಾಲು ಸುರ್ಪದ ನಾಡಿ ತಾರೆ ಬಾರೆ ಫಲದಿಂಜಿ ಉರ್ಕರು ನಮದಿ ಮಾಲು ಸುರ್ಪದ ನಾಡಿ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯಿ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯಿ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯಿ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯಿ. ಪಜಿರಡೆ ಗುಡ್ಡೆ ಸೀಮೆಡೆ ನಲಿಪು ನಡೆಗೆದ ನಡಾವರಿ ಪಚ್ಚೆ ಪಜಿರಡೆ ಗುಡ್ಡೆ ಸೀಮೆಡೆ ನಲಿಪು ನಡೆಗೆದ ನಡಾವರಿ ತೊಚ್ಚೆದಿ ಒಂದು ಐಸಿರೆದ ತೆಲಿಪು ತೆಲಿಗೆದ ಸವಾರಿ ಪಚ್ಚೆದಿ ಒಂದು ಐಸಿರೆದ ತೆಲಿಪು ತೆಲಿಗೆದ ಸವಾರಿ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯ್ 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 ತುಳುವ ನಾಡಿದ ಸಿರಿ ಚಾವಡಿಡೆ
ಡೆನ್ನನಾ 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 ಡೆನ್ನಾ ಡೆನ್ನನಾಯ್. ಥ್ಯಾಂಕ್ ಯು ಸೋ ಮಚ್. ಧನ್ಯವಾದಗಳು ಮೇಡಮ್. ಎಸ್ ನಮ್ಮ ಪೂರ ಕಾತೊಂದುಪ್ಪುನಂಚಿನ ಕಾಪು ತಂಡದ ಪ್ರಶಂಸಾ ಕಲಾವಿದರು ನಮ್ಮ ಪೂರ ಬಲಿತೆಲೆ ಬಂದು ಟಿವಿ ನಮ್ಮ ಪೂರ ತೂತ ಇನಿ ನಮ್ಮ ಎದುರು ಅಕ್ಲು ಪ್ರತ್ಯಕ್ಷವಾದಲ್ಲಿರ ನಮ್ಮ ಅಕ್ಲ ಪ್ರಸನ್ನ ತೂಯರ ನಮ್ಮ ಸಾಕ್ಷ್ಯ ಹೊಂದಲ್ಲ. ವಿಶೇಷವಾದ ನಮ್ಮ ಬಂದಲದ ಮೂಡು ಮನೆತ ಭಕ್ತಾದಿಲು ಪಂಡ ಅಕ್ಲನ ಎದುಕೊಂಡಾಗ ನಮ್ಮ ಜೋರಾಯಿನ ಕೈ ಚಪ್ಪಾಳೆ ಗೌಡು, ಜೋರಾಯಿನ ಕೈ ಚಪ್ಪಾಳೆ ಜೋರುಡು. ಎಸ್ ಲೆಟ್ಸ್ ವೆಲ್ಕಮ್ ಪ್ರಶಂಸಾ ಟೀಮ್ ನೇತ ಕರಾವಳಿ ಕರ್ನಾಟಕ ತುಳುನಾಡು ತೂಯಿನಂಚಿನ ಮಲ್ಲ ಗಾಯಕಿಯರಿಂದ ಬಂಡತ್ತಪ್ಪ ಒಂದು ಪ್ರಶಂಸಾ ತಂಡದ ಪ್ರಮುಖ ಗಾಯಕರು ಶ್ರೀಯುತ ಚಂದ್ರಕಾಂತ್ ಮೇರೆ ನಾನು ವೇದಿಕೆ ಮಿತ್ತು ಆಹ್ವಾನ ಮಂದಲವರ ಜೋರಾಯಿನ ಕೈ ಚಪ್ಪಾಳೆ ಕೊಡ್ತಾರೆ ಸ್ವಾಗತ ಮನ್ಬಿಡು. ನನ್ನ ದುಂಬುದ ಕಾರ್ಯಕ್ರಮ ನಡಪದ ಕುರುಡೊಂದು ಪ್ರಶಂಸಾ ತಂಡದ ಅಧಿಕೃತವಾದ ಭಿನ್ನಪ್ಪನ ಮಂತೊಂದಲ್ಲೇ ಜೋರಾಯಿನ ಕೈ ಚಪ್ಪಾಳೆ. ಎಸ್ ಥ್ಯಾಂಕ್ ಯು. ಸುರ್ಕಾದ ಈ ನಿರಟ್ ಉಂಡಾಯ್ತನಂಚಿನ ಸರ್ವಶಕ್ತಿಲೆಗ್ಲ ತರೆನ್ ತಗ್ಗದು ಪತ್ತು ಬೆರ್ಲು ಜೋಡಿಯಾದ ಆ ದೈವದೇವರನ ಆಶೀರ್ವಾದ ಬೇಡೊಂದು ಅಂಚನೆ ಇನಿತೆ ಒಂಜಿ ಲೇಸಿನ ಪಾಲ್ಪಡರ ಬೈದಿನಂಚಿನ ಮಾತ ಅರ್ತಿದ ಪಿರ್ತಿದ ಬಿನ್ನಿರಿಗೆ ಪ್ರಶಂಸಾ ತಂಡ ಕಾಪು ಮುಕುಲ್ ಮಲ್ಪನ ಅಂಚಿನ ಉಡೋರೊಲ್ಮೇದ ಸೊಲ್ಮೇಲು ಬಂದುಲೆ ಇದು ಮುಟ್ಟ ಮಾತಿರಲ್ಲ ನಮ್ಮ ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ತುಯ್ಯ ಅಂದತೆ ಏತು ಜನಕ್ಕೆ ನೆಟ್ಟು ಪದ ಬಂಡ ಇಷ್ಟ ಅಂಚೂರು ಕೈದಿರ್ಪಲ್ಯ ಇದು ಮುಟ್ಟ ಪದರಂಗಿತ ಕಾರ್ಯಕ್ರಮ ಅವನಿತ್ತು ಏತು ಜನಕ್ಕೆ ನೆಟ್ಟು ಪದ ಬಂಡ ಇಷ್ಟ ಪದ ಇಷ್ಟ ತೇರಗ್ಲ ಅಂಚದೆ ಅಂತೆ ತಾಟಿ ಕಮ್ಮಿ ಬತ್ತೀನಿ. ಸೊ ಬಾರಿ ಶೋಕದ ಪದನ ಬಂಡೇರು ನಮ್ಮ ಮಾತಿರಲ್ಲ ಆ ಪದನಕ್ಕೇನೊಂದು ಅಂಚನೆ ಆಟಿದ ಕೂಟದ ಈ ಒಂಜಿ ತಮ್ಮನದ ಒಣಸು ನಮ್ಮ ಮಲ್ತೊಂದಿತ್ತ ಅಂಚದ ಇದು ಮುಟ್ಟ ಒಣಸಾಂಡ್ ನನ್ನ ದುಂಬು ಬಾರಿ ಬಂಜಾರ ತೆಲ್ಪುನಂಚಿನ ಕಾರ್ಯಕ್ರಮ. ಬಹುಶಃ ಪ್ರಶಂಸಾ ಪಂಡದ ನಿಕ್ಲೆ ಮಾತಿರ್ಲ ಗೊತ್ತು ನಿಕ್ಲು ಬುಲಪಾದಿನಂಚಿನ ಒಂಜಿ ತಂಡ ಪ್ರಶಂಸಾ ತಂಡದ ಬಗ್ಗೆ ಒಂಜಿ ರಬ್ಬ ರಡ್ಡು ಪಾತಿರ ಪನ್ನಡೆ ಹಾಪುಂಡು ಅಂಚದ ಇನಿತೆ ಒಂಜಿ ದಶಮ ಸಂಭ್ರಮ ಆಟಿಡೊಂಜಿ ದಿನತ ಈ ಒಂಜಿ ಲೇಸಡ್ ಪಾಲ್ಪಡರೆ ಬೈದರೆ ಬಂದುಲೆ ನನ್ನ ದುಂಬುಗು ಪ್ರಶಂಸಾ ತಂಡದ ಬಾರಿ ಪೊರ್ಲುದ ತೆಲಿಕೆದ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಿರ್ಲ ಐತೆ ಬಂಜಾರ ತೆಲ್ಪರೆ ಎಂಕಲ ಕಲಾವಿದರು ರೆಡಿಯ ಒಂದುಲ್ಲೇರು ಅವರ ತುಂಬುತ್ತ ಎಂಕಲ ಪ್ರಶಂಸಾ ತಂಡದ ಒಂಜಿ ಎರಡು ಪಾತಿರ ನಿಕಲ್ ಅದು ಮುದಿ ಒಂದುಲೆ ಮೊದಲೇ ನಮ್ಮ ಟಿವಿಡ್ ಪ್ರಸಾರ ಒಂದಿತ್ತಿನಂಚಿನ ಬಲೆ ತೆಲ್ಪರೆ ಪಂತೋಡು ಒಂಜತ್ತು ರಡ್ಡತ್ತು ಮೂಜತ್ತು 4 ಸರ್ತಿ ಸುರುತ್ತ ಈ ನಮ್ಮನ್ನು ಪಡೆಯುವುದಂತ ಏಕೈಕ ತಂಡ ಬಂದ ಅವೇ ಪ್ರಶಂಸಾ ತಂಡ ಕಾಪು ಬಂದುಲೆ. ಖಾಲಿ ನಮ್ಮ ತುಳುನಾಡು ಮಾತ್ರ ಬತ್ತಂದೆ ಕನ್ನಡದ ಕಲರ್ಸ್ ಕನ್ನಡ ಮಜಾ ಭಾರತ ಬನ್ಪಿನಂಚಿನ ಕನ್ನಡ ಶೋಲ ಕುರಿತು ದೇಶ ವಿದೇಶಡು 9 10 15 17 ಸರ್ತಿ ಶೋ ಕೊಡ್ತಿನ ಜನ ಏಕೈಕ ತಂಡ ಪಂಡು ನಾಡ ಅವೇ ಪ್ರಶಂಸಾ ತಂಡ ಕಾಪು ಬಂದುಲೆ. ಖಾಲಿ ನಮ್ಮ ಒಂದು ಮಾತ್ರ ತಂದೆ ನಿಕ್ಲೆ ಮಾತಿರಲ್ಲ ಗೊತ್ತುಂಡು ನಮ್ಮ ಪ್ರಶಂಸಾ ತಂಡದ ಕಲಾವಿದರು ಏತು ಪುಗರ್ತ ದಾಖಲೊಂದು ಬಹುಶಃ ನಿಕುಲು ಮಾತಿರಲ್ಲ ತುದಿಪರೆವು ನಮ್ಮ ತುಳು ನಾಟಕ ರಂಗ ಮಾತ್ರ ಬತ್ತಂದೆ ನಮ್ಮ ಚಲನಚಿತ್ರ ರಂಗಡ್ಲ ಅವು ಏತು ಪುದರ್ಮಲ್ದಿನಂಚಿನ ನಮ್ಮ ಪ್ರಶಂಸದ ಪೆರ್ಮೆದ ಕಲಾವಿದರು ನಿಕಲ ಎದುರು ದುಮ್ಮು ಬರ್ರೆಗೊಲ್ಲೇರು ಬಹುಶಃ ಚಲನಚಿತ್ರ ಆದಿಪ್ಪು ತುಳು ನಾಟಕ ಆದಿಪ್ಪು ಇಂಚ ಬೇತೆ ಬೇತೆ ಕ್ಷೇತ್ರದ ಮಸ್ತ್ ಪುದರ್ಮಲ್ದಿನಂಚಿನ ನಮ್ಮ ಕಲಾವಿದರು ಈ ಒಂಜಿ ಕೂಡು ಕುಟುಡು ಇನ್ನಿತ ನಿಕ್ಲೆನ್ ಮಾತಿರಲ್ಲ ತೆಲ್ಪಾರೆ ಬರೋದು ಲೇರ್ ಬಂದುಲೆ ಅಂಚಾದ ನನ್ನ ಕೆಲವೇ ಪೊರ್ತುಡು ನಿಕಲ ಎದುರು ಪ್ರಶಂಸಾ ತಂಡ ಕಾಪು ಮುಕಲ ಕಲಾವಿದರದು ಬಂಜಾರ ತೆಲ್ಪುನಂಚಿನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ದೇರಿ ಇನ್ನಿತ ಮುಖ್ಯವಾದ ನಮ್ಮ ದಶಮ ಸಂಭ್ರಮ ಆಟಿಟೊಂಜಿ ದಿನ ಇನ್ನೆತ್ತ ನಮ್ಮ ಧರ್ಮದರ್ಶನ ಆದಿಪುನಂಚಿನ ಸತೀಶ್ ಅಣ್ಣೆ. ಸೊ ಅಂಚಾದ ಇನ್ನಿತೆ ಒಂಜಿ ಲೇಸ್ ಮಧ್ಯಾಹ್ನದ ಪೊರ್ತುಡು ಮಾತಿರಲ್ಲ ಬಂಜಾರ ಒಣಸ ಮಲ್ದರೆ ನನ್ನ ಕಣ್ಣು ಕುರ್ರೆ ಬಲ್ಲಿ ದಯವಾಡ ಒಣಸಾಯ್ಪೆಟ್ಟಿಗೆ ನಮ್ಮ ಕೆಲವರಿಗೆ ಒಂಜಿ ಅಭ್ಯಾಸ ಉಂಡು ಅಡೇಗೆ ಬಾಯಿ ಅಂಗವರ ಶುರು ಆಪುಂಡು ಅಂಚಾದ ಬಾಯಿ ಅಂಗವನ್ನು ಬೋರ್ಚಿ ಬಾಯಿ ನಿಲ್ಕೆ ತಿಲ್ಪೋಡು ಸರಿಯಾ. ಸೊ ಅಂಚಾದ ಎಂಕಲ ಕಲಾವಿದರ ವೇದಿಕೆ ಬರೋಣ ನಿಕುಲ್ ದಾದ ಕೊರ್ಪಾರಕ್ಲಿಗೆ ಸುರುಕಾದ ಈ ತಾಟಿ ಒಡೆಗ್ಲೇ ಆಚ್ ಸೊ 3 2 1 ಗೋ ಆನ್ ಪನ್ಪೆ ಒಂಜಿ ಜೋರಾದ ನಿಕಲ ಮಾತೇನಲ್ಲ ಕೈಟ್ ಏತು ಶಕ್ತಿ ಉಂಟು ದೇವರೇಂಜಿ ಪಾತಿರ ಪಂತಿರು ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನ ದಾಟಿ ಬಂದಂಥ ಈ ಶರೀರ ಬಹುಶಃ ನಂಗೆ ಈತ ಪೊರ್ರದ ಮಾನವ ಶರೀರ ತಿಕ್ಕೊಡ್ದಂಡ 84 ಲಕ್ಷ ಜೀವರಾಶಿ ದಾಟದ ಬತ್ತನ ಮಾತ್ರಗ ಈ ಶರೀರ ತಿಕ್ಕೊಂಡು ಅಂಚಾದ ಭಗವಂತೆ ನಂಗೆ ತೂವರೆ ರಡ್ಡು ಪೊರ್ಲುದ ಕಣ್ಣು ಕೊಡ್ತೆ ಅದೇ ಕರೆಕ್ಟ್ ಅದೇ. ಸೊ ಆ ದೇವರೇ ನಮ್ಮ ಕಣ್ಣಾರೆ ತೂದು ನಮ್ಮ ಆ ಪೊರ್ಲುನು ನಮ್ಮ ಕಣ್ಣು ಗಿಂಜಾವ ಅಂಚನೆ ಭಗವಂತೆ ನಂಗೆ ಕೇಂದ್ರಗೆ ಬಾರಿ ಪೊರ್ಲದ ರಡ್ಡು ಕಿಬಿನ್ ಕೊಡ್ತೆ ಇದನಿಕುಲ್ ಮಾತೆಲ್ಲ ಪದರಂಗಿತದ ಕಾರ್ಯಕ್ರಮ ಮಂಡೆ ಪಂದೊಂದಿತ್ತಾರೆ ಅಂಚನೆ ಬಾರಿ ಖುಷಿಟಕ್ಕೆ ಏನೊಂದಿತ್ತಾರೆ ಅಂಚನೆ ಭಗವಂತೆ ನಂಗೆ ಪಾತೆರೆ ಬಾಯಿ ಪೊರ್ಲುದ ಬಾಯಿನ ಕೊರ್ತೆ. ಸೊ ಅಂಚಾದ ಆ ಬಾಯಿದ ಒಟ್ಟಿಗೂ ಭಗವಂತೆ ಬೇತೆ ಎವ್ಲ ಪ್ರಾಣಿ ಪಕ್ಷಿಲೆ ಕೊರ್ತಜೆ ಅವೇ ಭಗವಂತೆ ಕೊರ್ತೀನಿ ಅಂಚನೆ ನಂಗೆ ಮಲ್ಲ ಒಂಜಿ
ಮಲ್ಲ ಒಂಜಿ ಆಸ್ತಿ ಪಂಡನಾಡ ಭಗವಂತೆ ತೆಲ್ಪು ನಂಜಿ ಶಕ್ತಿ ಕೊರತೆ ಅಂಚಾದ ಆ ಭಗವಂತೆ ನನ್ನ ದುಮ್ಮಗು ನಿಖಲೆ ತೆಲ್ಪೋಡು ಆಯ್ತು ಒಟ್ಟಿಗೆ ಭಗವಂತೆ ರಡ್ ಕೈ ಕೊರತೆ ಅವು ದಾಯ ಪಂಡನಾಡ ನಿಖಲ್ ಜೋರಾದ ತಾಟಿ ಕೊರಡು ಬಂದೆ ಸೊ ಜೋರಾದ ತಾಟಿ ತೊಟ್ಟಗು ನನ್ನ ದುಮ್ಮಗು ನಿಖಲ ಪೆರ್ಮೆದ ಕಲಾ ತಂಡ ಪ್ರಶಂಸಾ ತಂಡ ನಿತ್ತ ಕಾಮಿಡಿ ಶಾರ್ಟ್ಸ್ ಹೊರತು ಬಿತ್ತೆ ನಿಖಲ ಎದ್ಕೊಂಡಿರಲಿರು ಅಂಚನೆ ಬಂದುಲೆ ಬಹುಶಃ ಒಣಸಾಂಡ್ ಈ ಕಾರ್ಯಕ್ರಮ ನಿಕುಲ್ ಜಾಸ್ತಿ ಪಾತಿರಂದೆ ನೆತ್ತ ಈ ಕಾರ್ಯಕ್ರಮ ಹೆಂಚಿನ ನಡಪುಂಡು ಅವ್ ನಿಕುಲ್ ಮಾತಿರ್ಲ ಮೌನ ರೀತಿ ತೇಲ್ತೊಂದು ಕೈ ತಾಟಿ ಕೊರೊಂದು ಈ ಕಾರ್ಯಕ್ರಮವನ್ನು ಮುಂದುವರಿಸೋಡು ಬಂದ್ಕೇನೋದಿಲ್ಲ ಏರೆ ಮತ್ತು ಆಸನ ತೆಗೆದಿದ್ದೆ ಅಲ್ಪ ಉಲ್ಪತ್ತಿನ ಆಸನಡು ಆಸೀನ ರಾವಡು ಬಂದ್ಕೇನೋದಿಲ್ಲ ನನ್ನ ಕೆಲವೇ ಪ್ರತಿಡು ನಮ್ಮ ಲೀಲಾ ಟೀಚರ್ ದೈದಿದ್ದು ವೇದಿಕೆದ ಎದುರು ಭಾಗ ಬರಡು ಬಂದ್ಕೇನೋದಿಲ್ಲ ಕೌಂಟರ್ ದಡೆ ಬರೋಡು ಲೀಲಾ ಟೀಚರ್ ಓಲಿತ್ತಿಲ್ಲ ಕೌಂಟರ್ ದಡೆ ಬರಡು ಬಂದ ನಿಕ್ಲಡ ಕೆನೊಂದಿಲ್ಲ ಕಾರ್ಯಕ್ರಮನು ಸುರುಮಲ್ಪರೆ ಸುರುಕಾದ ನಿಖಲಿನ ಮಾತಿರಲ್ಲ ಕೊಡವರ ಚಪ್ಪಾಳದ ಹೊರಟು ಎದ್ಕೊಂಡು ಇತ್ತೆ ಕಾರ್ಯಕ್ರಮ ಸುರುಮಲ್ಪನೆ ಹೆಚ್ಚಿನ ಹೊರತು ನನ್ನ ದುಂಬುಗು ನಿಖಲ್ ಮಾತಿರಲ್ಲ ತೆಲಿಪರೆ ರೆಡಿ ಇಲ್ಲರಾ ಸೊ ಆರ್ ಯು ಆಲ್ ರೆಡಿ ಸೊ 3, 2, 1 ಗೋ ಆನ್ ಜೋರಾಯಿನ ಚಪ್ಪಾಳೆ ಎಸ್ ಧನ್ಯವಾದಗಳು ಏರ್ಮಾತ ಚಪ್ಪಾಳೆ ಕೊಡ್ತೀರಿ ಏರ್ಮಾತ ಚಪ್ಪಾಳೆ ಕೊಡ್ತಿದ್ದೀರಿ ಅಕ್ಲಿ ಮಾತಿರಲ್ಲ ಧನ್ಯವಾದ ಕೊರೊಂದು ನನ್ನ ದುಂಬುಗು ಬಂಜಾರ ತೆಲ್ಪುನಂಚಿನ ನಮ್ಮ ಕರಾವಳಿ ಭಾಗದ ಏಕೈಕ ತಂಡ ಪಂಡದಂಡ ಅವಿ ಪ್ರಶಂಸಾ ತಂಡ ಕಾಪು ನನ್ನ ದುಂಬುಗು ನಿಖಿಲ್ ಅಂತ ತೆಲ್ಪಾರೆಗೆ ಈ ವೇದಿಕೆ ಬರೊಂದುಲ್ಲೇರು ಸೊ ಲೆಟ್ ಅಸ್ ವೆಲ್ಕಮ್ ಆನ್ ಪ್ರಶಂಸಾ ತಂಡ ಕಾಪು ನನ್ನ ದುಂಬುಗು ನಿಖಿಲ್ ಎದುರು ಒಂಜಿ ಬಾರಿ ಶೋಕದ ಪ್ರಹಸನ ಬಹುಶಃ ಈ ಪ್ರಹಸನದ ಬಗ್ಗೆ ನಮ್ಮ ಪನ್ನೋಡು ಪೊಂಜೋಲು ಬೇತೆ ಬೇತೆ ರಂಗುಡು ಪುಧರ್ಮದಲ್ಲಿ ಕರೆಕ್ಟ್ ಅದೇ ಪೊಂಜೋಲು ಕೆಲವು ರಂಗುಡು ಪುಧರ್ಮಲ್ದಿರು ಅಂಚನೆ ಬ್ಯೂಟಿ ಪಾರ್ಲರ್ ಆದಿಪ್ಪು ಅಂಚನೆ ಬೇತೆ ಬಿಸ್ನೆಸ್ ಆದಿಪ್ಪು ಅಂಡ ನಮ್ಮೆಟ್ಟು ಒಂಜಿ ದಾದತ್ತನ ಬಂದಾಗ ಒಂಜಿ ಬ್ಯೂಟಿ ಪಾರ್ಲರ್ ನಡಪಡತಿನ ಪೊಂಜವು ಒಂಜಿ ಹೋಟೆಲ್ ಉದ್ಯಮಕ್ಕೆ ಕೈಪಾಡುಂಡು ಸೊ ಹೋಟೆಲ್ ಉದ್ಯಮ ಕೈಪಾಡಿಬೇಕ ಅವ್ಲು ದಾದ ಮಾತ ಅವಂತರ ಆಪುಣು ಪನ್ಪಿರಂಚಿನ ಒಂಜಿ ಬಾರಿ ಪೊರ್ಲುದ ತೆಲಿಕೆದ ಪ್ರಹಸನ ನಿಂಕಲ ದುಂಬು ದಿವೊಂದುಲ್ಲ ಬಂದುಲೆ ನೆಟ್ಟು ದಾದ ಮಾತ ಆಪುಣು ಪನ್ಪಿರಂಚಿನ ಬಾರಿ ಒಂಜಿ ಪೊರ್ಲುದ ನೀತಿ ಕತೆ ಇತ್ತಿನಂಚಿನ ಒಂಜಿ ಪ್ರಹಸನ ನಿಂಕಲ ಎದುರು ಇತ್ತೆ ಪ್ರಶಂಸಾ ತಂಡ ಕಾಪು ಹಲೋ ಶೇಕ್ ಹಲೋ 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 ಮಸ್ತ್ ವರ್ಷದಿಂಚಿ ಬ್ಯೂಟಿ ಪಾರ್ಲರ್ ನಡಪೌಂದುಲ್ಲೆ ಪೊಣ್ಣು ಲೇಪಲ ಒಂಜೇ ಉದ್ಯಮ ಕ್ಷೇತ್ರ ಉಪ್ಪೆರ ಬಲಿಪಂದು ಎನ್ನ ಖಂಡನಿ ತೀರಿ ಬೊಕ್ಕ ಅರ್ನ ಬಾರ್ ನಿತಿ ಅನ್ನ ನಡಪೌಂದುಲ್ಲೆ ಬೇಲೆದಕ್ಕಲು ಹೆಚ್ಚಿನಕ್ಕಲು ಬುರ್ದು ಪೋತೇರು ಅಂಡ್ ಇನಿವರಿ ಮ್ಯಾನೇಜರ್ ಪೋಸ್ಟ್ಗೆ ಬರ್ಪೆ ಬಂತೆ ತೂಕ ದಾದಾಪುಂಡು ಬಂದು ಎಸ್ ಕಮಿಂಗ್ ಮದಿರಾ ಬಾರ್ ಅಂಡ್ ರೆಸ್ಟೋರೆಂಟ್ ದನಿ ಅಂದ್ಯಾನೆ ಪಲ್ಲಕೀರು ಯಾವ ಮುಲ್ಪ ಬರಿತ ಬಾರಡ್ ಮ್ಯಾನೇಜರ್ ಅದ್ ಬೇಲೆ ಮಂತಿದ್ದೆ ಅಲ್ಪ ಒಣಸಿಗಿರ್ನ ಕಣ್ಣ ನೀ ಬರಂದಿತ್ತೆ ಆರನ್ನ ಬೇಲೆದ ಚಾಕಚಕ್ಯದ ಪುರನ ಬಿಸ್ನೆಸ್ ಪುರ ಚುರುಕುತನ ತೂತು 6 ಗಂಟೆ ಮೂಲವಲ್ಲ ಬೇಲೆ ಬಿಡು ಪುರ ನೆಕ್ಸ್ಟ್ ಎಂಕಲ ಬಾರಡೆ ಮ್ಯಾನೇಜರ್ ಅದು ಸೇರೋಡು ಬಂದು ಒಂದು 20 ಗ್ಯಾರಂಟಿ ಅನ್ನ ಕನ್ಫರ್ಮ್ 6 ಗಂಟೆ ಅಲ್ತಿರ್ದು ಬೇಲೆ ಬಿಡ್ತು ಇಡೇ ಬರ್ತಿಂದ ನಿಕ್ 50,000 ತಿಂಗಳು ಸಂಬಳ ಬರ್ಪೆ ಅಂತ 50,000
ನಾನು ಈ ಅಲ್ಪ ಬೇಲೆ ಬಿಡ್ದು ಮುಗಿಡೇ ಬರ್ತೀನಿ ಐಕೆಲ್ಲ ಭಯಂಕರ ಜ್ವರ ಹೆಂಗೆ ಸೇಲ್ಸ್ ಹೆಂಗೆ ಟಾರ್ಗೆಟ್ ಕೊರ್ಪಿನಿ ತುಂಬಿ ಎಲ್ಲಿಯಾಗಲ್ಲ ಒಂಜಿ ವೈನ್ ಶಾಪ್ ಇತ್ತು ನಾನು ಬಾರ್ ಅಂಡ್ ರೆಸ್ಟೋರೆಂಟ್ ಹಾಪಿಲಕ್ಕ ಐಡಿಯಾ ಕೊಡ್ತೀನಿ ನಾನು ಐಡಿಯಾ ಹಾಪಲ್ ಹಿಂಗೆ ಪ್ರೆಷರ್ ಪಾಡು ಇನ್ನು 1 ಕ್ವಾರ್ಟರ್ ಬರ್ತೀನಿ ಎಲ್ಲ ಫೋರ್ಸ್ ಮಲ್ತೆ 4 ಕ್ವಾರ್ಟರ್ ಬರ್ಬೋದು 4 ಕ್ವಾರ್ಟರ್ ಬರ್ತೀನಿ ಹಾಕಿ ಒಂಜಿ 5 ಕ್ವಾರ್ಟರ್ ಬರ್ಬೋದು ಅಂಚೆ ಹಾಪುಂಡಿ ಅದಲ್ಲ ಎಲ್ಲಿಯ ಬಾಲೂನು ಮಲ್ಲ ಮಲ್ಪರ ಬಿಸ್ನೆಸ್ ಐಡಿಯಾ ಕೊಡ್ತೀನಿ ಯಾನು ಎನ್ನ ಒಂಜಿ ಹೊಸ ಒಂಜಿ ಬಾರ್ ಕ್ಷೇತ್ರ ಒಂಜಿ ಚೈನ್ ಸಿಸ್ಟಮ್ ಸ್ಟಾರ್ಟ್ ಮಲ್ತೀನಿ ಯಾನು ಚೈನ್ ಹೊಡ್ದು ಮತ್ತೆ ಅಂಚಿನ ಕಲ್ವೆನ ಅಂಚತ್ತಿ ಈ ಚೈನ್ ಸಿಸ್ಟಮ್ ಪನ್ನಾಗ ಬಾರ್ ಕ್ಷೇತ್ರಡು ಕಾಂಡೆ 1 ಗಂಟೆಗೆ ಬರ್ತದ ಬಾರ್ಡು ಒಂಜಿ 30 ಬಾರ್ದು ಮೆಂಬರ್ ಬಯ್ಯ 10 ಗಂಟೆದುಲೆ ಆಯನ ತಿರ್ತಾಯಿ 30 ಬಾರ್ಡ್ನ ಮೂಜಿ ಮೆಂಬರ್ ಮಲ್ಪ ಅದಕ್ಕೊಂಜಿ ಅಚ್ಪ ಮಿತ್ತಾಯ ನಡೆ ಬರ್ಪುಂಡು ಮಿತ್ತಾಯ ಬರ್ದಿಡೆ ಬರ್ಪಿ ಆ ತಿರ್ತ ಮೂಜಿ ಮುಜ್ಜನ ಅಗುಲ್ ಅಗಲ ತಿರ್ತೋಡು 30 ಅನ್ನ ಮುಜಿ ಮೆಂಬರ್ ಅದಕ್ಕೆ ಮೂಜಿ ಅಚ್ಪ ಮಿತ್ತಾಯ ನಡೆ ಮಿತ್ತಾಯ ಸೀದಿಡೆ ಬರ್ಪಿ ಅಂಚ ತಿರ್ತಡು 30 ಮೆಂಬರ್ ಮಲ್ತಿಲಕ್ಕನೆ ಅಚ್ಪ ಮಿತ್ತಾಯ ಬರೊಂದೆ ಪುಂಡು ಮಿತ್ತಾಯ ದಾಳ ವೇಲೆಜಿ ಬರ್ತಿನ ಅಚ್ಪೋ ನೀರು ಬಡ್ದು ಬರ್ಪಿನಿ ಆತಿ ఒక ಮಿತ್ತನ ತಿರ್ತಡೆ ಇರುವ ಮೆಂಬರ್ ಆವರೇಜ್ ಆಗ ಬಯದನ ಒಂಜಿ ಫುಲ್ ಬಾಟ್ಲಿ ಫ್ರೀ ಅದು ನಮ್ಮ ಈ ಫುಲ್ ಬಾಟ್ಲಿ ಫ್ರೀ ಕೊಂಡ ಎಂಗೆ ಲಾಸ್ ಹಾಪುಜ ಆಯ್ತೆ ಮಿತ್ತಾಯ ಅಚ್ಪ ಬತ್ತನೆ ಬರ್ತ ಇಂಚ ಪೋಂದುತ್ತದೆ ಆಯ್ತ ಕಡೆ ಕೋಲ್ಪೊಲ್ಲೆ ಬಲ್ಲೆಗೆ ಮುಪ್ಪ ಓಲುಲ್ಲೆನಾ ಹತ್ತು ಪರಂದಿನ ಇರೆಗೆ ಆಯ ಓಲ್ಲೆ ಅಂದ ಜಾಪು ನಾನು ಮೂಕು ಮುಟ್ಟ ಬರ್ತೀನಿ ಆಗ ಅಂದ ಜಾಪುನ ಓಲ್ಲೆ ಅಂದು ಆಯ ಗೆಂದು ದಿನ ಸೋತೆನಿಂದ ಆಯ್ಕೆ ಗೊತ್ತಾಪುಜಿ ಬಯ್ಯಗ ಫುಲ್ ಬಾಟ್ಲಿ ನಂಗೆ ಫ್ರೀ ಬಾರಿ ಖುಷಿ ಅಣ್ಣ ಮಾತ್ರ ಇರೆ ಖುಷಿ ಅಂಡ ಈರನ್ನ ಬೇಲೆ ದೀಪರಂದ ಅಂಡ ಎನ್ನ ತಿರ್ತ ಬೇಲೆ ಮಲ್ಪನಗುಲು ಆಗ್ತೇ ಒಂಜಿ ಚುರುಕುದ ಜನ ಕುಲ್ಬೋಡೆ ಹೌದಾದ ವಿಷಯ ಪಂಡ ಈ ಬಾರ್ ಬಂದಿತ್ತನತೆ ಅಂಚೆ ಕೆಲವೇರು ಮಾತ್ರ ಬೇಲೆ ಬಿಡ್ದು ಪೋತಿರು ಅಂಡ ಒರಿಯ ಮಾತ್ರ ಸಂಬಳ ಕೊರ್ಚಿಂಡಲ ಬಾರ್ ಬಂದಿತ್ತನಲ್ಲ ನನಲ ಮೂಲ ಬೇಲೆ ಮಂತೊಂದುಲ್ಲೆ ಅತಿ ಸಂಬಳ ಕೊರ್ಚಿಲ್ಲ ಬೆನ್ಪಿನ ಏರಿ ಮಾರ್ಲೆ ಒರಿ ಉಲ್ಲೆ ಉಂದಲೆ ಲೆಪ್ಪೆ ಸತೀಶ ಓ ಸತ್ಯ ಏರಿ ಅಮ್ಮ ಓ ಎತ್ತರಮ್ಮ ಅಂದ ಮಗ ಅಂದ ನಮ್ಮ ಬಾರ್ ಹೊಸ ಬೇಲೆದಾಯೆ ಅಮ್ಮ ಬಾರದಿ ಬೇಲೆದೆ ಇರ್ಲ ಕಣ್ಣನೆ ಎನ್ನ ದನಿಗಳು ತೀರ್ಮಾನ ಒಂಜಿ ಪಾತ್ರ ಬಂತೀರಿ ಸಚ್ಚು ಯಾನ್ ಕಣ್ಣು ಮುಚ್ಚೋಡ್ದು ನೀನು ವೇಟರ್ ಆದಿ ನಾನು ಮ್ಯಾನೇಜರ್ ಆದಿ ನಾನು ಟೈಪ್ ಆಡ್ದು ತೂಡೊಂದು ಅವು ದಿನ ಇನಿ ಕೂಡು ಬರ್ತನು ಎನ್ನ ಅಡಿಟ ವೇಟರ್ ಅವು ಎನ್ನಂಗಿ ಆಯ ಕೊರೊಂದೊಲ್ಲೆಂದ ಏನೇ ಅಂಗಿದ ಗುಬ್ಬಿದೆ ಪರ ಇನ್ನ ಚರ್ಮ ಟೆಸ್ಟ್ ಡಾಕ್ಟರ್ ವೈದ್ಯರ ಮುಳ್ಳು ಯಾನೆ ಮ್ಯಾನೇಜರ್ ಎನ್ನ ಅಂಡಾಡಿ ವೇಟರ್ ಇತ್ತಿತ್ತ ಬೇಲೆಗೆ ಏನೊಂದು ಬತ್ತಿ ಆಯ ಮ್ಯಾನೇಜರ್ ಅಮ್ಮ ಆಡ ಪಲ್ಲೆ ನಮ್ಮನ ಒಂಜೆ ಬಿಸ್ನೆಸ್ ಪುನತ್ತು ಬೆತೆ ಬಿಸ್ನೆಸ್ ಪುನ ಆಡ ಪಲ್ಲೆ ಆಡ ನನ್ನ ಬೆತೆ ಬಿಸ್ನೆಸ್ ಉಂಡೆಂಗ್ಲಿಗೆ ಅತ್ತೆ ನಿಗಲೆ ಬಾರ್ದಾಗಲೆ ಬೆತೆ ಬಿಸ್ನೆಸ್ ಏನಪ್ಪು ನೀನಿಗಲ್ಲ ಅವ ಎನ್ನ ಬಾರ್ದ ಬರೀಟ್ ಎನ್ನೊಂಜಿ ಬ್ಯೂಟಿ ಪಾರ್ಲರ್ ಉಂಡು ಅದು ಬಾರ್ಗಳ ಬ್ಯೂಟಿ ಪಾರ್ಲರ್ಗಳ ಒಲ್ಪ ಲಿಂಕ್ ಆಪುಂಡಿ ಬಾರ್ಗಳ ಬ್ಯೂಟಿ ಪಾರ್ಲರ್ಗ ಒಲ್ಪ ಲಿಂಕ್ ಆಪುಂಡು ಗೊತ್ತು ಆಂಡ ಎಂಗಲೆ ಕರೆಕ್ಟ್ ಲಿಂಕ್ ಆಪುಂಡು ಇನಿ ಕೋಟೆಡ್ ಒಂಜಿ ಕಣ್ಣನೇನೆ ಒಂಜಿ ಬಾರ್ ಪರ್ರೆ ಬರೋಡ ಬುಡೆದಿರ ಸುಳ್ಳು ಬಂದು ಕಣ್ಣು ತಪ್ಪದು ತೆಂಗುದು ಪುರ ಬರೋಡು ಎಂಗಲ ಬಾರ್ ಬಣ್ಣ ಅಂಚ ಇಲ್ಲಾಡ್ದು ಕಣ್ಣನೆ ಬುಡೆದಿ ಒಟ್ಟುಗು ಬಿದ್ದಾಡು ಬುಡೆದಿನ ಬ್ಯೂಟಿ ಪಾರ್ಲರ್ ಕೊಟ್ಟು ಕಣ್ಣನೆ ಬಾರ್ ಕಣ್ಣನ 4 ಕ್ವಾರ್ಟರ್ ಮಾಡ್ತಾನ ಮುಟ್ಲ ಬುಡೆದಿನ ಒಂದ್ ಸೈಡ್ ಐಬ್ರೋ ಶೇಪ್ ಎಡ್ಡ ಇನ್ಕಮ್ ಗೊತ್ತುಂಟೆ ಅನ್ನಂದು ತುಮ್ಮ ಮತ್ತೆ ಈ ಬಾರ್ ಗುಣದ 3 ದಿನ ಮಾತ್ರ ಗಿರಾಕಿ ಬರಂತು ಅಂಡೆತ್ತ ವಾರದ 7 ದಿನ ಫುಲ್ ಗಿರಾಕಿ ಬಡಿ ದಿನ ಕುಲು ಖಂಡನಕ್ಲೆ ಫುಲ್ ಸೈರಲ್ ಸುಜೆ ಬಾರ್ಗು ಪೋಯಿ ಇದೆಲ್ಲ ಈ ಬಿಸ್ನೆಸ್ ಇಲ್ಲಡ ಜೋಕ್ಲೆಗೆ ಅಪ್ಪೆಮ್ಮನ ಗುರ್ತಾಪು ಜಾನ ಅಮ್ಮೆರ್ನ ಮೋನನಿಗಲ್ಲ ಬಾರ್ಡ್ ಫರ್ದು ಕುಮೆದು ಹುಡುದಿನ ಮೋನನಿಗಲ್ ಬ್ಯೂಟಿ ಪಾರ್ಲರ್ ಲಗಲಿದೆ ತುಪ್ಪ ಅದೇ ಯಾ ಬಂದ್ಬಿನಾಡ ಇಂಚಿನ ಪುರ ಲಾಟ್ ಬೋಟ್ ನಗಲೆ ಪುರ ಬಂದು ಬಿಸ್ನೆಸ್ ಮಾಡ್ಬಾರ ಹಾಪು ಅಂಚದಲ್ಲಿ ಚಿರಳೆ ದಾಲ ಹೊಸ ಐಡಿಯಾ ಮಿನಿ ಉಂಡಾ ಇನ್ನೇನು ಬೇಲೆಗೇನು ಮತ್ತೆ ಎಡೆ ಹೊಸ ಐಡಿಯಾನ ಕರ್ಮಗೆನ್ನ ಯಾ ದನಿಗಳೊಟ್ಟು ಈ ತೋರ್ಸ ನಾಯಿ ಬೆನ್ನೊಲಕ ಬೆನ್ನು ಅಂತ ಎಂಡಗೆಲ್ಲ ಹೊಸ ಐಡಿಯಾ ಅಲ್ಲ ಕರ್ಮಗೆನ್ನ ಅವೇ ದನಿನೊಟ್ಟಿಗೂ ನಾಯಿ ಬೆನ್ನಿಲಕ ಬೆನ್ನಿ ನಾನು ನಾಯ್ಡನಿಗೆ ಅಪ್ಪ ನಡಿಯ ಬನ್ನಿ ಹೋಗ್ಬರ್ತಿ ಯಾ ಬಂದ್ ಬೇಡ ಅಮ್ಮ ಇನಿ ಕೋಡೆಡ್ ಬೆಸ್ಟ್ ಬಿಸ್ನೆಸ್ ಬಂದಾಗ ಎಡ್ಡೆ ಇನ್ಕಮ್ ಬಿಸ್ನೆಸ್ ಬಂದಾಗ ನೆಟ್ಟಿನಿ ಈ ಬಂದಲದ ರೋಡ್ ಒಂಜಿ ಟೋಲ್ ಗೇಟ್ ಬಾಡು ಎಡ್ಡೆ ಇನ್ಕಮ್ ಎಡ್ಡೆ ಇನ್ಕಮ್ ಕಲ್ವಾಡ ಕೇಳಿ ಟೋಲ್ ಗೇಟ್ ಮಾಡ್ರಿ ನಾ ಖರ್ಚಿದ್ದ ಟೋಲ್ ಗೇಟ್ ಎಂಜಿನ ಖರ್ಚಿನ ಒಂಜಿ 4 ಕಾರ್ ಮಾಡ್ದ ಗುಂಟ ಬಾಡು ಒಂಜಿ ಸೀಮೆ ಕೋಲ್ ಕಟ್ಟು ಗಾಡಿ ಬಾರ್ಪುನ್ ಕಾಸ್ ಬಾರ್ಪುನ್ ಕೋರ್ಪುನ್ ಸೀಮೆ ಕೋಲ್ ತೆರು ಗಾಡಿ ಬಾರ್ಪುನ್ ಕಾಸ್ ಬಾರ್ಪುನ್ ಕೋರ್ಪುನ್ ಸೀಮೆ ಕೋಲ್ ತೆರು ಎಡ್ಡೆ ಕಮೋಲಿ ಇನಿಮೆ ಗಾಡಿ ಪಾರ್ಪುನ್ ತೆರ್ಪುನ್ ಕೋರ್ಪುನ್ ಪಂಡ್ರೆ ಯಾರನ್ನ ನಿನ್ನ ಅಮ್ಮನ ರೋಡ ಪೊಲೀಸ್ ತಗೊಂಡು ಪಾಸು ತೋರ್ತದ್ ನಿನ್ನ ಪರಪುನ್ ಉಲಾಯ್ ಮಾಡುವರು ಮಂಡೆ ಸರಿಂಡಿ ಐಕ್ಯ ಬನ್ಪಿನಿ ಯಾಪ ಲಂಚಿನ ಹೆಚ್ಚಿನ ಎಜುಕೇಶನ್ ಒಪ್ಪಂದಗಳ ಕೇಂದ್ರ ಬಲ್ಲಿ ಒಂಜಿ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಮಲ್ದಿನ ಯಾನ್ ಎಂಡಗೆನ್ಲಿ ಯಾಪಲ ನಮ್ಮ ಒಂಜಿ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ಕೊಂಡು ಎಂಚಿನ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ಕೊಡು ಐಕ್ ಕಾಂಪಿಟೇಷನ್ ಒಪ್ಪರ ಬಲ್ಲಿ ಅಂಚಿನ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ಕೊಡು ಯಾಪ ಅನ್ಪಿನಿಂದ ಅಂಡ ಈ ಸರ್ತೀರ್
ಒಂಜಿ ಲೋನ್ ಮಲ್ತದ ಆನೆಗೆ ತೊಂದು ಲೋನ್ ಮಲ್ತದ ಆನೆಗೆ ತೊಂದು ಆಡಕ್ಕೆ ಆನೆಡ ದಾದ ಲಾಭ ಆನೆಡ ದಾದ ಲಾಭ ಉಂಟು ನಮ್ಮ ಲೋನ್ ಮಲ್ತ ಆನೆ ಪರ್ಚೇಸ್ ಮಲ್ತಿ ಬೊಕ್ಕ ಬೇತೆ ಫಂಕ್ಷನ್ ದಲ್ಪಪುರ ನಮ್ಮ ಆನೆನ ಬಾಡಿಗೆ ಕೊರ್ಪಿ ಫಂಕ್ಷನ್ ದಲ್ಪಬಹುದು ಆನೆ ಸ್ವಾಗತ ಮಲ್ಪರ ಇಂಚ ಪೂದಕ್ಕು ಬೊಕ್ಕ ಆನೆದ ಬೀಲದ ರೋಮ ಐಟಿ ಚೈನ್ ಉಂಗಿಲ ಬರೋ ಮಲ್ಪರ ಆನದ ಬೀಲದ ರೋಮ ಗೊಂಚೂರು ಮೀನಿ ತಾರದನ್ನ ಪೂಜಿನ ರೋಮ ರಮ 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 ರಮಲ್ಲ ರಪ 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 ಕಾಸ ಬೊಕ್ಕ ಆನೆದ ಅಂಬಿ ಐ ಗೊಂಚೂರು ಸೆಂಟ್ ಮಂಡ ಊದ್ವಾತಿ ಮಲ್ಪರ ಬೊಕ್ಕ ಆನೆದ ಬಡಕೆ ಆನೆ ನಂಜಿ ನಿರ್ಮಲೋಡು ಪಡಿಕೆ ಬರಲ್ಲ ಬಿಡು ಮಾರೆ ಆನೆಡ ದಾದ ಪೂರ ನಾವು ಪೂರ ಮಲ್ತು ಬಿಡಿ ಆಡಕ್ಕೆ ಈತ್ ಮಾತ ಮಲ್ತನ ಏತ್ ಓರಿ ಉಣ್ಕೆ ಏತ್ ಲಾಭ ಐವ ಕನ್ಫರ್ಮ್ ಐವ ಕನ್ಫರ್ಮ 25,000 ಗ್ಯಾರಂಟಿ 25 ಗ್ಯಾರಂಟಿಯಾ ಐನೇ ಮೋಸ ಆಣತ 50 ಐನೇ ಬದುಂತಿ ಆನೆ ಖರ್ಚಿದ್ದಕ್ಕೆ ತಿಂದ್ರೆ ಖರ್ಚಿದ್ದಮ್ಮೆ ಆನೆಗೆ ತಿಂದ್ರೆ ದಾದ ಖರ್ಚಿ ನಮ್ಮ ಒಣಸು ಮಲ್ಪನಗ ಒರಿನ ನುಪ್ಪು ಕೊಂಚೂರು ಮೀಂದ ರಸ ಬಾರ್ದು ಇಂಚ ಕಾಲೆತ್ತದು ಮುರೆತ್ತದು ಇಂಚ ಉರುಂಡೆ ಮಲ್ತದು ಆನೆಗೆ ಇಂಚ ತಕೊಂಡ ಆನೆ ಬರ್ಪುಂಡು ಕುಡು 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 ತಿನ್ಸಿದ ಹೋಗು ನಮ್ಮ ಒಣಸ್ ಮಲ್ಪನಗ ಇಂಚ ಮೀಂದ ಮುಳ್ಳು ನಿಂಚ ಉರುಂಡೆ ಮಲ್ತ ಆನೆಗೆ ಆನೆ ಬತ್ತು ಕುಡು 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 ಆಡಕ್ಕೇಲಿ ನಮ್ಮ ಸಾಂಕುನ ಆನೆನ ಹತ್ತು ಕೋರಿಯಗೆಲ್ಲ ಏರ್ಲ 4 ಗಂಟೆ ಗೊತ್ತಾಗಲ್ಲ ಆನೆ ಸಾವ ಸಾತಾನೆ ಸಾವ ಲಾಟ್ ಕೊಟ್ಟು ವೇಟ್ರಿ ಹೆಂಗೆ ಎದುರು ಈ ಪಾತ್ರ ಅಗತ್ಯ ಚಿಮ್ಮೆ ಎಂಕಲ್ಲ ಬಾರ್ಗು ತುಂಬ ಆನೆ ತಾಂಕುನ ಮಾವು ತೇರು ಒಣಸು ಬರುವಂತೇರು ಅರಟನಿಗೆ ಆಯ ಪಾತಿರ್ರಿ ಹಲೋ ಮಾವುತ ಬ್ರೋ ಗುರ್ತೊಂಡು ಯಾನ್ ಬ್ರೋಲ್ಲ ಬನ್ಪೆ ಇನ್ನಲ್ಲ ಅನ್ಪೆ ನಿಕ್ಕಿದಾನಿ ಅಲ್ಲ ಮಾವುತ ಬ್ರೋ ಎಂಕುಲಂತೆ ಒಂದು ಲೋನ್ ಮಲ್ತ ಆನೆಗೆ ಎತ್ತು ನೋಡುದಿಲ್ಲ ಒಂದು ಆನೆಗೆ ತಿಂಡ್ರೆ ಗೇತ್ ಖರ್ಚು ಹಾಕೊಂಡಿ ಒಂಜಿ ಮುಡಿಯ ಒಂಜಿ ಮುಡಿಯ ರೀ ಒಂಜಿ ವರ್ಷಗ ಕಮ್ಮಿ ಒಂಜಿ ತಿಂಗಳಗ ಡೌನ್ ಒಂಜಿ ವಾರಗ ತಡುತ್ತೇನೆ ಒಂಜಿ ದಿನಕ್ಕ ಇತ್ತೆ ಆಡ ಮಾವುತ ಬ್ರೋಡಗೆ ನೋಡು ಯಾಕಡೆ ಇನ್ಕಮ್ ಗ್ಯಾರಂಟಿ ಮೋಸಜ್ಜಿ ಬಂದಿದೆ ಇದ್ದೇ ತೋರಿ ಉಣ್ಗಿನೇ ಏತು ಮೇ ನಾನೊಂಜಿ ತೋರಿಯು ಸುರುತ್ತೊಂಜಿ 5 ವರ್ಷ ಲಾಸ್ ಇಡ್ಬೇಕು ಐನೇನ ಒಂಜಿ 2 ವರ್ಷ ಎಕ್ಸ್ಟೆಂಡ್ ಮಾಡ್ಬೋದು 7 ವರ್ಷ ಗೆದ್ದು ಸುರುತ್ತೊಂಜಿ 15 ವರ್ಷ ಲಾಸ್ ಇಡ್ಬೇಕು ಅದು ಒಂಜಿ 20 ವರ್ಷ ಗೆದ್ದು ಮಲ್ಲ ಜಂಗಲ ಕೂಡ 5 ವರ್ಷ ಇಪ್ಪಡ್ಬೋದು 25 ವರ್ಷ ಲಾಸ್ ಇಡ್ಬೇಕು ನಿಕ್ಕಿದಾನೆ 5 ವರ್ಷ ಆಯ್ಬಕ್ಕ ಆನೆ ಅರ್ಧ ಮುಡಿ ತಿಂದ್ರೆ ಎದುರು ಮಾಡ್ಕ 75 ವರ್ಷ ಆಯ್ಬಕ್ಕ ಆನೆ ಕಾಲು ಮುಡಿ ತಿಂದ್ರೆ ಎದುರು ಮಾಡ್ಕ 100 ವರ್ಷ ಆಯ್ಬಕ್ಕ ಆನೆ ತಿನ್ಪಿನೇಜಿ ಕಂಪ್ಲೀಟ್ ಪ್ರಾಫಿಟ್ 100 ವರ್ಷ ಆಯ್ಬಕ್ಕ ಆನೆ ಇಂಚ ಸೊಂಡಿ ಇಲ್ದು ಬರ್ತದೆ ಇರ್ನ ಗೋಡೆ ಹಿಡಿತಿನ ಪಟಕ್ಕೆ ಗಂಧಬಾರ್ದು 100 ವರ್ಷ ಆಯ್ಬೇಕ ಈ ಪರಬಿನ ಬತ್ಕೊಂಡು ಒಂದಿನ ಯಾಮೇನ ಐ ಲಾಟ್ ಕೊಟ್ಟು ಆಯ್ತು ದರ್ದು ಮನ್ಬೆತ್ತೆ ಇಂಚಿನ ಲಾಟ್ ಬೋಟ್ನಾಗಲೇ ಬರ್ತದೆ ಏನು ಬಿಸ್ನೆಸ್ ಮಾಡ್ತೀನಿ ಏರ್ಮೆ ಲಾಟ್ ಬೋಟ್ ಏರ್ಮೆ ಮೂಲು ಬಾರ್ ಬಂದು ಕನಕ 2 ವರ್ಷ ತಿಂಚಿ ಮೂಲು ಶೋಕೇಸ್ ಹಿಡಿತಿನ ಬಾಡಿತಿನ ಮಾಲ್ ಬರ ಖಾಲಿ ಮಲ್ದಿನಿ ಎನ್ನ ಹೊಸ ಬಿಸ್ನೆಸ್ ಐಡಿಯಾ ಖಾಲಿ ಮಲ್ದಿ ಏರೆಲ್ಲ ಗೊತ್ತಿತ್ತು ಮಗ ಅದೇ ಅವಳು ಲಾಕ್ಡೌನ್ ಬಾರ್ ಬಂದು ಪುನಃ ಸೊಕೆ ಸಿಡಿತಿನ ಮಾರ ಕಾಲಿ ಮೇಲ್ದಾಗೆ ಓಲ ಮಾಲಕ್ ಪೂರ ಗಂಗರನ್ ಪೂರ ನೀರು ಪಾಡ್ದು ಬರ್ತೇವೆ ಅಮ್ಮ ಇಲ್ಲ ಗೊತ್ತೇನ ಹೊಸ ಬಿಸ್ನೆಸ್ ಐಡಿಯಾ ಎಲ್ಲ ಗೊತ್ತು ಇತ್ತೆ ಮಾಡ್ಬೇಕು ಹೊಸ ಐಡಿಯಾ ಯಾನೊಂಜಿ ಐಡಿಯಾ ಏನು ನಮ್ಮ ಈ ಭಾರತ ಬರೀಟ್ ಭಾರತ ಮೀಂದ ವನಸ್ತು ಹೋಟೆಲ್ ಬಂದ್ ನೆಂಚಾವು ಇತ್ತೇನೆ ಇರ್ನ ಭಾರತ ಎದುರು ಪರ್ದು ನೆಲಟ ಫೆರ್ಮರದೆಲ್ಲ ಪೂರ ಪೀರಿಯಡ್ ಒಂದಿಲ್ಲ ನಾನು ಭಾರತೀಯ ಬಾಡಿ ಅಂದಾಗ ಪಜ ಭಾರತಿ ನಿಂದೆ ಜೆಸೋನು ಅವ ಆಗ್ತೀರಿ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಡ್ರಿಂಕಿಂಗ್ ಗಂಗಾಸರ ಡೆಲಿವರ್ಡ್ ಇನ್ ಯುವರ್ ಕಾರ ಮುದ್ವೆಲೆ ಚಂದ್ರಲೋಕದ ಹೊಸ ಪ್ರಾಣಿ ಬೈದಿನಾಯ್ತು ಬೀಲೆ ಎದುರು ಕಂಡುಬಿಡೋದ್ರ ಮೇ ಯಾನಮ್ಮೆ ಒಂದು ಎನ್ನ ಇಲ್ಲೆಲ್ಲ ಗಂಗಾಸರ ಹೋಮ್ ಡೆಲಿವರಿ ಅಯ್ಯ ಇಲ್ಲೆಲ್ಲ ಗಂಗಾಸರ ಹೋಮ್ ಡೆಲಿವರಿ ಮಾಡಿ ಬರ ಪೂತೆನ್ನದ ಡಬ್ಬಿ ಬತ್ತೊಂದು ತಿರ್ಗೊಂದು ಏನ ಪೂತೆನ್ನತ್ತು ನೆತ್ತಲೆ ಮಾಲುಂಡು ಇಂಚ ಮಂತನ ವಿಸ್ಕಿ ಇಂಚ ಮಂತನ ಬಿಯರ್ ಇಂಚ ಮಂತನ ಸೋಡಾ ಇಂಚ ಮಂತನ ನೀರು ಇಂಚ ಮಂತನ ವಿಸ್ಕಿ ಇಂಚ ಮಂತನ ಬಿಯರ್ ಇಂಚ ಮಂತನ ಸೋಡಾ ಇಂಚ ಮಂತನ ನೀರು ಕಾಲಿಂದ 12 ನೆಟ್ಟು ಬಾರ್ಕೊಂಡು ಈಗ ಮೋನೆ ಇನ್ನು ಡೌಟ್ ಉಂಡ ಗ್ಲಾಸ್ ಬತ್ತಲ್ಲಿ ಗ್ಲಾಸ್ ಏನ್ ಡೆಮೋ ತೊಂದರೆ ಒಲ್ ಬತ್ತಲ್ ಗೊತ್ತಿದೆ ಈಗ ಉಪ್ಪು ನೀರು ಮಾಡಿ ಸೈಪಾರ ಒಂದು ಮಾತ್ರ ಗೊತ್ತಾಗ್ತದೆ ಇರಲ್ಲ ನಿಕ್ಕೇಂಜಿನ ಬೋರ್ಡು
ವಿಸ್ಕಿ ವಿಸ್ಕಿ ಇರಗಿನ ಬಿಯರ್ ಬಿಯರ್ ನಗೆದು ಸೋಡ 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 ಮಾಡು ಸೋಡ ಹಾಕವ ಇದಕ್ಕೆ ಸ್ವಲ್ಪ ಸೋಡ ಮೈಕು ಒಂದು ಬಿಆರ್ ಶುರು ಬರ್ಪನೆ ಎಲ್ಲ ಬಿಆರ್ ಸೋಡ ಆಡುವಿರಿ ಒಂದು ಧರ್ಮದ ಇನ್ನೊಂದು ನಿಂಗುಣೇನ ಅಂಜಿ ಒಂದು ಎರಲ ಗೊತ್ತಿಜಿ ಬಿಸ್ನೆಸ್ ಐಟ ನಮನ ಮಾತ್ರ ಗೊತ್ತು ಗೊತ್ತಾ ಮೇಡಮ್ ಎಂಚಿನ ಬನ್ಲಿ ಅದ್ಭುತವಾದ ಎಂಚಿನ ಒಂಜಿ ಗಂಗರ ಮಾಡಿನ ಎಂಚಿನ ಐಡಿಯಾ ಇಂಚ ಮಲ್ತನ ವಿಸ್ಕಿ ಇಂಚ ಮಲ್ತನ ಬಿಯರ್ ಇಂಚ ಮಲ್ತನ ಸೋಡಾ ಇಂಚ ಮಲ್ತನ ನೀರು ಅದು ಉಂಜಂಕ್ ಇತ್ತೆ ಇಲ್ಲೆಲ್ಲಾಗ ಗಂಗಸರ ಮಾಡ್ರೆ ಇಂಚ ಮಾತ ಇಲ್ಲೆಲ್ಲಾಗ ಪೋಪೆ ಓಲ್ಲ ಅಗುಲ್ ಗಂಗಸರ ಬರ್ನಾಗ ಐತೊಟ್ಟು ತಿಂಡ್ರೆ ಚಕ್ನ ಬೋರ್ಡ್ ಬಂಡ್ರೆ ತಿಂಡ್ರೆ ಚಕನಗೆ ಚಕನ ಕಿಸೆಟ್ ಉಂಟು ಅಂಚನ ನಂದಿ ಕೊಚಿ ಉಲಾ ಕೈ ಮಾಡಿ ಮೊಲ್ತು ನಮ್ಮ ಮಲ್ತು ಬೀಜಂಬೆ ಪಾರ್ದಿನ ನಾಟು ಕಟ್ಲೆ ಬೀಜ ಹೋಗ್ತಂಬೆ ಎಲ್ಲ ಬಾಪುಣ ಏನ ಪುಗ್ಗಿಯಲ್ ಮಾರೆ ಈ ನಮ್ಮ ಪುಗ್ಗಿಯಲ್ಲ ನೆಲನ ಬಾಬರ ಸೈಪುಣ ಅಡ ಪಲ್ಲೆ ಕರ್ಮದೆ ಅಂಜನಿ ಕಾಟ್ಲ ಸೋಯೇಚ ಅಂಚಾನ ಪುಗೆಲ್ ನೆಲ್ಲ ಪುಗೆ ಬಾಪುಚ ಆಂಡ ದಾದನೆ ಪನ ನಿನ ಚಕಂದ ಪ್ರಾಣ ಈನೇ ಗಡಿ ಗಡಿ ತಿನ್ನ ಕುಕ್ಕು ಬರಂದ್ರೆ ಅದು ಪುಣ ಸೈತು ಬಂದೆ ಆಯ್ತಾ ಮುಟ್ಟೆ ಗೊತ್ತು ಅಡ ಪಲ್ಲೆ ಅಡ ಮನೆ ಪಡ ಕುಲ್ಲಿ ಪಲ್ಲೆ ಅಡ ಆಂಡ ದಾದನೆ ಪನ ನಿನ ಗಂಗಾ ಸರ್ದ ಪ್ಲಾನ್ ಇದು ಚಕಂದ ಐನೇ ಕೊಂಕದ ಬೀಜ ಬಿಂಡಾವನೆ ಗಡಿ ಗಡಿ ಮಂಡೆ ತಾರ್ಪಾಡ ಪಲ್ಲೆ ಅಂತ ಬೇಡನೆ ಅಂತ ಜನ ಪಲ್ಲೆ ಮುಚ್ಚಿ ಇಂಚಿನ ಮಾತೆ ಮರ್ಲೇರೇನ್ ಪೂರ ಬತ್ತೊಂದು ಬೇತೆ ಬೇತೆ ಬಿಸ್ನೆಸ್ ಮಾಡ್ಕೊಂಡು ಐಡಿಯಾ ಪೂರ ತೇಗಿರಿ ಆ ವಿಷಯದ ಪಂಡ ಯಾನಿ ಬೇತೆ ಬೇತೆ ಬಿಸ್ನೆಸ್ ಉಡು ಮಲ್ಲ ಪುದರ್ ಮಂತದು ಏನೊಂಜಿ ನಾಲು ಉರುಡಲೆ ತೆಂಕ ಸನ್ಮಾನ ಉಡು ಆಸೆ ವೈದ್ಯರಿಗೆ ಸನ್ಮಾನ ಅವಡಿಂದಿರಿ ಬೇತೆ ಬೇತೆ ಕ್ಷೇತ್ರಗೂ ಕೈಪಾಡ್ನ ಸನ್ಮಾನ ಅವಡೊಂದು ಬೇತೆ ಬೇತೆ ಕ್ಷೇತ್ರ ಕೈಪಾಡು ಇತ್ತಿನ ಕ್ಷೇತ್ರ ಎಡ್ಡೆ ಬೇಲೆ ಮಲ್ದರ್ನ ಅಂಡ ಅವ್ನು ಓಲಾಂಡ ಲೋಕಲ್ ಸಂಘ ಸಂಸ್ಥೆಗಳಿರಿ ಸನ್ಮಾನ ಮಲ್ದಿನ ಸನ್ಮಾನ ಪತ್ರ ಇತ್ತಂಡ ಹೆಂಗ್ ಕೊರ್ಲಿ ಯಾನ ಅವನೊಂಜಿ ಡಿ ಸಿ ಗೊಂಜಿ ಅಪ್ಲಿಕೇಶನ್ ಪಾಡ್ದು ಒಂಜಿ ಮಲ್ಲ ಒಂಜಿ ಪ್ರಶಸ್ತಿಗೆ ಪಗೋರ್ಪೇನ್ ಆ ನಿಂಗೆ ಇತ್ನೆಟು ಓಲ ಸನ್ಮಾನ ನಾತಿಜಿ ಈತ ಪ್ರಯಾಣ ಇದ್ದ ಮುಟ್ಲು ಓಲ್ಲ ಸನ್ಮಾನ ಅಜ್ಜ ಮಲ್ಲೆ ಜಮ್ಮ ಇರ್ ಬೋಡಿ ಇರ್ತಿ ಎಂಕುಲುಲ್ಲ ಎಂಕುಲು ವೈಟರ್ ಎಸ್ ಏರ್ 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 ಕರೆಕ್ಟ್ ಬನ್ನು ಲಾಸ್ಟ್ ದ ಕರೆಕ್ಟ್ ಬನ್ನು ವೈಟರ್ ಎಂಕಲ ವೈಟರ್ ಎಸ್ ಕರೆಕ್ಟ್ ಬನ್ನು ವೈಟರ್ ಎಸ್ ವೈಟರ್ ನಗಲ ಸಂಘ ರಡ್ಡು ಸಲ ಪ್ರೆಸರ್ ಮಾಡ್ರಂಜಿ ಇಂಗ್ಲಿಷ್ ಹಿಡಿದು ಕನ್ನಡ ಗೊತ್ತೆ ಅಮ್ಮ ಎಂಗಲ ವೈಟರ್ ನಗರ ಸಂಘದ ಸೇರ್ದು ಇದಕ್ಕೆ ಒಂದು ಸನ್ಮಾನ ಮಲ್ಪ ಯಾನ್ ಒಂಜಿ ಆಡು ಭಾಷೆಡಿ ಯಾನ್ ಸನ್ಮಾನ ಪತ್ರ ಹಿಡಿ ಮಲ್ಪೆ ಇತ್ತೇನೆ ಮಲ್ಪೆ ಅಮ್ಮ ಯಾನ್ ನಿನ್ನ ಬಯೋಡೇಟಾ ಬರಪೆ ಓಕೆ ಅಂಡ ಅವೇನ್ ಕೋರ್ಪುಣು ಓರ್ಚಿಡ ಫಾರ್ತಾಕು ಮಮ್ಮ ಒಂಜಿ ಭಾರತ ವೇಟರ್ ಇರ್ನ ಸನ್ಮಾನ ಪತ್ರ ಬರಪಿನಿ ಎರಡನ್ನ ಮಾಸ್ಟರ್ ಬರಪರಿ ಅಮ್ಮ ಕೊಡ್ಚಮ್ಮ ಎನ್ನ ಆಡು ಭಾಷೆ ಬರಪ ನಮ್ಮ ಸನ್ಮಾನ ಪತ್ರ ರೆಡಿ ಸನ್ಮಾನ ಪತ್ರ ರೆಡಿ ಹಾತ್ ಬರ್ಕ ಉದ್ದೊಂದಿ ನಾಲ್ಕು ಒಂಜಿ ಚಕ್ಕಿಂಗರ್ ನಗುಲ್ ಬರೆಯಲ್ಲಕ ಬರೆಪತ್ತಿ ಏನು ಸನ್ಮಾನ ಪತ್ರ ಕುಲ್ಲೆಮ್ಮ ಕುಲ್ಲೆ ಕುಲ್ಲೆ ಇರ್ನ ಇಲ್ಲೇ ಹೆಂಗ್ ಧೈರ್ಯ ಐತಿ ಇರ್ನ ಒಂಜಿ ಹೋಟೆಲ್ ವೇಟ್ರ್ ಬರ್ನ ಹಿರಿಗೆ ಖುಷಿ ಬಿಟ್ಟತಿ ದಾಲಾಪುರಿ ಅಮ್ಮ ಕುಲ್ಲೆಮ್ಮ ಗಟ್ಟಿ ಸನ್ಮಾನ ಪತ್ರ ಮೀನಾಕ್ಷಿ ದಿವಂಗತ ಚಂದಯ್ಯ ಹಾಗೂ ದಿವಂಗತ ಸುಗುಣ ದಂಪತಿಯಲ್ಲಿ 1967 ರಾತ್ರಿ 9:30ಕ್ಕೆ ಗರ್ಗಂಡ ಕತ್ತೆಯಲ್ಲಿ ಮನೆಯಲ್ಲಿ ಕ್ವಾಂಗ್ ಕ್ವಾಂಗ್ ಕ್ವಾ ಶಬ್ದ. ಮನೆಯವರು ಗ್ಯಾಸ್ ಲೈಟ್ ಹಾಕಿ ಗೋಚರಿಸಿದ ಮಗುವೆ ಈ ಪುಟ್ಟ ಕನ್ನಮ್ಮನ ಮೀನಾಕ್ಷಿಯ ಜನ. ಏನು ಮರ ಕ್ವಾ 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 ಶಬ್ದ ಇಲ್ಲಡೆ ನಾ ಪುಚ್ಚಕ್ಕಿದ್ದೀನ ಎಕ್ಕಡೆ ಬಂತೆ ಯಾನೊಂದು ಆಡು ಭಾಷೆ ಬರೀತೀನಿ ಬಂದೆ ಯಾರು ಪಲ್ಲೆ ಅವೇ ಇರ್ನ ವೇಟರ್ ಇರಗ್ ಮಲ್ದಿನ ಕೊರ್ಲೆ ಅಂತ ಉಪ್ಪಡ ಚಿಕ್ಕಂದಿನಲ್ಲಿ ಒಂದೊಂದು ಚೂಟಿ ಇದ್ದ ಹುಡುಗಿ ಹುಡುಗರ ಜೊತೆ ಜಾಸ್ತಿ ಮಿಂಗಲಾಗುವುದನ್ನು ನೋಡಿ ಊರವರ ಬಾಯಲ್ಲಿ ಬರುತ್ತಿದ್ದ ಶಬ್ದ ಒಂದೊಂದು ಬಿಲಾಸ್ಪುರ್ತಿನ ಪೊಣ್ಣು ಎಂದು ಕರೆಯತೊಡಗಿದರು. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಇಷ್ಟೆಲ್ಲ ಸಮಸ್ಯೆಯನ್ನು ಮೆಟ್ಟಿ ನಿಂತು ಪೂತಿನೋ ಪುಟ ತಿರುಗಿಸಿ ನೋಡಿ. ಮುಂದೆ ಹೈಸ್ಕೂಲ್ ವಿದ್ಯಾಭ್ಯಾಸ ಮಾಡುವ ಹೊತ್ತಿನಲ್ಲಿ ಶಾಲೆಯ ಒಬ್ಬ ಹುಡುಗ ಹೇಳಿಯೇ ಬಿಟ್ಟ, ಒಂದು ಆ ಪುಂಡಿಯ. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಇಷ್ಟೆಲ್ಲ ಸಮಸ್ಯೆಯನ್ನು ಮೆಟ್ಟಿ ನಿಂತು ಪೂತಿನೋ ಪುಟ ತಿರುಗಿಸಿ ನೋಡಿ. ఆయన ಒಂಜಿ ಪೇಜ್ ನಾಲೇ ಅಕ್ಷರನೇ. ಮುಂದೆ ಮನೆಯವರು ಇದೇ ರೀತಿ ಪೊಣ್ಣನನ್ನು ಲೂಸ್ ಬಿಟ್ಟರೆ ಊರು ಕೊಡಗಿನ ಮೇತೆಯನ್ನು ಗ್ರಹಿಸಿ ಮದುವೆಗೆ ಕೈ ಹಾಕಿದರು. ಊರಲ್ಲಿ ಪೊದು ಸಿಗದ್ದನ್ನು ನೋಡಿ ದೂರದ ಬೊಂಬೆಯಿಂದ 4 ಪೊದು ತರಿಸಿದರು. ಬಂದ ಪೊದುಗಳು ಇವರು ಕೊಟ್ಟ ಪರಂದು ಬಜಿಲು ತಿಂದು ಶರ್ಬತ್ತು ಕುಡಿದು
ಇವರ ಮುಖ ನೋಡಿದ ತಕ್ಷಣ ಎರೆಲ್ಲ ಬರ್ಚಾಂದೇನೆ ಎಂಕಲೆ ದಾಟಾರದು ಒಂದುಲ್ಲಾರ ಎಲ್ಲೆ ಪನ್ಪ ಎಂದು ಹೇಳಿ ಹೋದವರು ಇಂದಿಗೂ 35 ವರ್ಷವಾದರೂ ಮುಟ್ಟ ಬರಲಿಲ್ಲ. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಇದು ಸಮಸ್ಯೆ ಅಂಡಲ್ಲ ಮೆಟ್ಟಿ ನಿಂತು ಕುರಿಪತಿ ಕುಂಬುಡುಗು ತೆಟ್ಟುಪತಿ ತಾರೆ ಎಂಬ ಹಿರಿಯರ ನಾಯಿನುಡಿಯಂತೆ ಯಾವನೋ ಒಬ್ಬನೊಂದಿಗೆ ಕನ್ಯಾದಾನವಾಯಿತು. ವಿಶ್ ಮಾಡಲು ಬಂದ ಎಲ್ಲರೂ ಹುಡುಗಿಯ ಕೈಯಲ್ಲಿ ಕವರ್ ಕೊಟ್ಟು ಹುಡುಗನಲ್ಲಿ ಹೇಳುವ ಒಂದೇ ಪದ, ನೆಟ್ಟಿ ಅಲಕ್ಕ ಪೋಯ ಮಗ. ಆದರೂ ಆದರೂ ಮೆಟ್ಟಿ ನಿಂತ ಆದರೂ ಮೆಟ್ಟಿ ಓಡಬಹುದು ಮೇನ್ ವಿಷಯ ಇತ್ತೆ ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಶ್ರೀಯುತರು ಒಂದು ಬ್ಯೂಟಿ ಪಾರ್ಲರ್ ಹಾಗೂ ಒಂದು ಬಾರ್ ಉದ್ಯಮವನ್ನು ನಡೆಸುತ್ತಾ ಸುಖಿ ಸಂಸಾರದಲ್ಲಿದ್ದಾರೆ. ಒಂಜಿ ಪೊಂಜನಕ್ಲೆಂತಾದ ಮತ ನೆರ್ರೆ ಬಲ್ಯ ಆ ಪದಟ್ಟು ಮಾತ ನೆರ್ದು ನಿನ್ನ ಸಾವದ ಸನ್ಮಾನ ಆದರೂ ಮೆಟ್ಟಿಂದ ಸಾವ ನಿನ್ನ ಇದು ಆಗಿ ನಡೆದ ದಾದ ಪ್ರಯೋಜನೆ ಅತ್ತಿರಿಗೆ ಅಗಲ್ಡ ಮೊಗಲ್ಡ ಕೈಕಾರ ಬತ್ತದ ಗೆತ್ತೊಂದು ಸನ್ಮಾನುಡಿರಿಗೆ ದಾದ ತಿಕ್ಕೊಂಡಿ ಅಗಲ್ಡ ಮೊಗಲ್ಡ ಒಂಜಿ ರಿಕ್ವೆಸ್ಟ್ ಮಲ್ತದ ಎರಡಲ್ಲ ಇನ್ಫ್ಲೂಯೆನ್ಸ್ ಮಲ್ತ ಗೆತ್ತೊಂದು ಸನ್ಮಾನುಡು ಅಗುಲ್ ಕೋರ್ನೆ ಅಂಚಿತ್ತಿನ ಮರತ ಮೂಮೆಂಟನ್ನು ಕಂತು ಇಲ್ಲದ ಶೋಕೇಸ್ ಇಡ್ದಿಪ್ಪಿನ ಬದಲು ಈರಿನ ಕ್ಷೇತ್ರದ ಎಡ್ಡೆ ಬೇಲೆ ಮಲ್ತಾರಂದಾಂಡ ಅವು ಜನಕುಲಿಗೆ ಮುಟ್ರಂದಾಂಡ ಅವು ಜನಕುಲಿರೇನು ಮುಲ್ಪದಿಯರಂದಾಂಡ ಅವೇ ಇರಿಗೆ ನಿಜವಾದ ದಿಕ್ಕುನ ಸನ್ಮಾನ ಇತದ ಕ್ಷೇತ್ರ ಇತದ ಕಾಲೋಡು ಸನ್ಮಾನ ದಿಕ್ಕುನು ಎರೆಗೆ ಮಾತ ಬನ್ಲಿ ಮಲಮಲ್ಲ ಗುಡ್ಡೆಯನ್ನು ಕರ್ತದ್ದು ರೋಡ್ ಮಲ್ತಿನ ಚಿತ್ತಿನ ಮಾಂಜಿ ಆದುಪ್ಪು ಎಲ್ಲೆಲ್ಲಿ ಆ ತಸಿಕಲಿನ ನಡೆದು ಮಲಮಲ್ಲ ಕಾಡನ್ನು ಮಲ್ತಿನ ಚಿತ್ತಿನ ಸಾಲು ಮರಕದ ತಿಮ್ಮಕ್ಕ ಆದುಪ್ಪು ಅತ್ತು ಚಿತ್ತುಪುಲಿ ಮಾರ್ದು ಸಾಲಿನ ಕಟ್ಟಿನ ಚಿತ್ತಿನ ಆಜಬ್ಬೆರೆ ಆದುಪ್ಪು ಮುಗುಲಿರ್ಲ ಸನ್ಮಾನಗೋಸ್ಕರ ಬೇಲೆ ಮದ್ದಿನಗಲ ಅಗಲ್ನ ಬೇಲೆ ತೂದು ಸನ್ಮಾನನೇ ಅಗಲೆನ್ನಾಡೊಂಬೈ ಕಾಮಿಡಿ ಶಾರ್ಟ್ಸ್ ಬೈ ಪ್ರಶಂಸಾ ಕಾಮಿಡಿ ಶಾರ್ಟ್ಸ್ ಬೈ ಪ್ರಶಂಸಾ ಬದುಲೆ ಅಖೇರಿದ ನೀತಿಕತೆ ನಂಗೆ ಮಾತೆರಗ್ಲ ಮನದಟ್ಟಾಂಡು ನೆಟ್ಟೊಂಜಿ ಬಾರಿ ಪುರ್ಲುದ ಗಾದೆ ಎತ್ತಂಡು ಏರು ಪನ್ಪಾರ ನೆಟ್ಟೊಂಜಿ ಲಾಯಕದ ಗಾದೆಲ್ಲ ಉಂಡು ಪನ್ನಕ್ಲೆ ಇನ ಉಂಡು ಯೋಚನೆ ಮಲ್ಪಲೆ ನಾನು ದುಂಬುಗು ನಮ್ಮ ಪ್ರಶಂಸಾ ತಂಡದ ಒಂಜಿ ಕಾಮಿಡಿ ಶಾರ್ಟ್ಸ್ ಬೈ ಪ್ರಶಂಸಾ ಈ ತಂಡದ ನನಾತ್ ಪೊರ್ಲುದ ತೆಲಿಕೆದ ಗುಂಚಿಲ್ ಬರ್ರೆಗೊಂಡು ಅವರ ದುಂಬತ್ತ ನಮ್ಮ ಎಂಕಲ ಆತ್ಮೀಯ ಮಿತ್ರೆ ನಮ್ಮ ಕಾರ್ಯಕ್ರಮ ನಿರೂಪಣೆಗಾರೆ ನಮ್ಮ ಲಕ್ಷ್ಮೀಶ್ವರಿ ಮೇಡದೊಂಜಿ ಕಾರ್ಯಕ್ರಮ ನಡಪರೆಗೊಂಡು ಸೊಲ್ಮೆಲು ಚಂದ್ರಣ್ಣ ಮೊದಲೇ ನನ್ನ ಕಾರ್ಯಕ್ರಮ ದುಂಬಾರಿ ದುಂಬು ಜಿಲ್ಲೆಯ ಬೇಲೆ ಆಯರುಂಡು ನಮ್ಮ ಶ್ರೀಮಂತ ರಾಜಗುಲಿಗನ ವರ್ಷದ ಕೋಲಗ್ ನಮ್ಮ ಮಾತ ಪಾಲು ಪಾಡಿದಿತ್ತ ಬಹುಶಃ ಆ ಒಂಜಿ ಲೆಪ್ಪೋಲೆ ನಮ್ಮ ಮಂತಿತ್ತ ಆಮಂತ್ರಣ ಪತ್ರಿಕೆ ಬಹುಶಃ ಅವೇನು ಇಡೀ ಕೊಡಿ ಕಡೆ ಊರಿಡಿ ಪಟ್ಟು ನಂಚಿತ್ತಿನ ಬೇಲೆ ನಮ್ಮ ಆ ಜವಾಬ್ದಾರಿನೇ ನಮ್ಮ ಮಹಿಳಾ ಮಂಡಳಿ ಕೊಡ್ದಿತ್ತ ಪೊಂಜೋಲೆಗೆ ಅಂಚಾದ ಆನಿ ಆ ಒಂಜಿ ಆಶ್ರಯ ಕಾಲೋನಿ ದೇವಿನಗರ ಕಾರ್ಮಿಕ ನಗರ ಶಿವಾಜಿನಗರ ಬೊಕ ಬಂದರ ಇಂಚ ಐನ್ ತಂಡ ಮಂತದ ಅಕುಲು ಆ ಒಂದು ಆಮಂತ್ರಣ ಪತ್ರಿಕೆ ನಕುಲು ಕೊರ್ದಿತ್ತೇರಿ ಆ ಆಮಂತ್ರಣ ಪತ್ರಿಕೆ ಕೊರಿಯರ ಇಟ್ಟು ಏರ್ ಮಾತ ಕೈ ಸೇರದರ ನಕ್ಲಿಗೆ ಒಂಜಿ ಎಲ್ಲಿಯ ಗೌರವ ಈ ವೇದಿಕೆದ ಮುಖೇನ ಸಸ್ಸನ್ನೆ ಒಂಜಿ ಮಲ್ಪೆರ ಉಲ್ಲೇರೆ ಆ ಏರ್ ಮಾತ ಆಮಂತ್ರಣ ಪತ್ರಿಕೆ ಕೊರಿಯರ ಪೋತೆರ ಪೊಂಜೋ ಅಕ್ಲೆಗೆ ಪ್ರತಿ ವರಿಯಾಗಲ ಸೀರೆನೆ ಕೊರ್ದು ಅಕ್ಲೆಗೆ ಒಂಜಿ ಗೌರವ ನಮ್ಮ ಸಂದಯದ ಮಲ್ಪೆರವುಲ್ಲ ಯಾನೆ ಪುದರ್ಲೆ ದೈದಿದಕುಲು ವೇದಿಕೆದ ಬಿತ್ತು ಐನಾತ್ ಬೇಗ ಬರಡು ಆಶ್ರಯ ಕಾಲೋನಿ ಪಂಚನಾಡಿದ ಕೃತಿಕಾ ಏಮಾ ಸೋಮ್ಸ್ ಶುಭ ಕವಿತಾ ನಿಷ್ಮಾ ಶೋಭಾ ಪ್ರಶಾಂತ್ ದೈದಿದ ಮುಖ ಆಜಿ ಜನ ಬೇಗ ಬರಡು ಇತ್ತೇರುನಾಡ ಬೇಗ ಬರಡು ಆಶ್ರಯ ಕಾಲೋನಿದ ಕೃತಿಕಾ ಏಮಾ ಸೋಮ್ಸ್ ಶುಭ ಕವಿತಾ ನಿಷ್ಮಾ ಶೋಭಾ ಪ್ರಶಾಂತ್ ಐದು ಪಕ್ಕ ದೇವಿನಗರ ಪಚ್ಚನಾಡಿದ ಗಾಯತ್ರಿ ಧನಲಕ್ಷ್ಮಿ ರಾಧಾ ಪದ್ಮಾವತಿ ಮಮತಾ ಐದು ಪಕ್ಕ ಕಾರ್ಮಿಕ ನಗರದ ಆಶಾ ರೇಖಾ ವಿಶಾಲಾಕ್ಷಿ ಮೋಹಿನಿ ಸುಜಾತ ಪಾರ್ವತಿ ಸಂಪಾ ತುಳಸಿ ಪದ್ಮಾವತಿ ಪ್ರಮೀಳಾ ಕುರಿವಾರ್ಲೆತ್ತಿಲಕ ಪುದರ್ಲೆತ್ತೊಂದುಲ್ಲ ಜನತ ಒಂಜಿ ಮೂಜಿ ಮೂಜಿ ಕಾಲನಿದಕ್ಕಲ್ಲ ಒಂಜಿಲ್ಲ ಏರ್ಲಿಜ್ಜರ ಬಲೆ ಐದು ಪಕ್ಕ ಶಿವಾಜಿನಗರ ಪಚನಾಡಿದ ಲೋಲಾಕ್ಷಿ ಸಂಪಾ ಕುಶಲ ಲೀಲಾವತಿ ಕಸ್ತೂರಿ
ನಯನ ಮನೋಹರ್, ಶೋಭಾ ಬಾಲಕೃಷ್ಣ, ಹೇಮಾವತಿ ರಮಾನಂದ, ಶೋಭಾ ಕುಂಟಿಕಾನ. ಬಲೆ ಐದು ಬಕ ಬಂದಲದ ಮೀನಾಕ್ಷಿ, ನಮಿತಾ, ತಾರ, ಗುಲಾಬಿ, ರೇವತಿ, ಲಕ್ಷ್ಮಿ, ಗೀತಾ ಸಂಜೀವ, ಗೀತಾ, ಇಂದಿರಾ ಸರಕೋಡಿ. ಬಲೆ ಪುದರಲೆತ್ತಿನ ಕುಲು ಬೇಗ ಬರುಡು. ನಮ್ಮ ಆಶ್ರಯ ಕಾಲನಿದ ಕುಲು ಉಲಾರನೇಟಿ ಆಶ್ರಯ ಕಾಲದ ಕುಲು ಚೂರು ಕೈ ಏರ್ಲಿಜ್ಜಾರ. ಆಶ್ರಯ ಕಾಲನಿದ ಕುಲು ಕೃತಿಕಾ, ಹೇಮಾ ಸೋಮ್ಸ್, ಶುಭ, ಕವಿತಾ, ನಿಷ್ಮಾ, ಶೋಭಾ, ಪ್ರಶಾಂತ್. ಬೇಗ ಸಾಧಾರಣ 39 ಪುದಾರುಂಡು. ಅಮ್ಮ ಇಂಚಿ ಮೇಲೆ ಮೂಲ ಬಾತಿರ್ಗ ಬಲೆ ಇಂಚಿ ಬಲೆ ಇಂಚಿ ಬೆಲೆ ಈತ ಮಲ್ಲ ಸ್ಟೇಜ್ ಉಂಟು ಬಲೆ. ಹಾಂ ಬಲೆ ಅಮ್ಮ ಪಿರೋಂತಲೆ ಬಲೆ ಬಲೆ. ಹಾಂ ಅದು ನನ್ನ ಎಲ್ಲ ಬಾಕಿ ಜತ ಪುದಾರು ಇನಿ ಮಾತ್ರ ಎಲ್ಲಜ್ಜಿ ಏನು ಪಾರ್ವತಿ ಅಕ್ಕ ಕಾರ್ಮಿಕ ನಗರನೇ ಹೋಯ್ತಾ? ಕಾರ್ಮಿಕ ನಗರ ಪಾರ್ವತಿ ಅಕ್ಕ, ಪಾರ್ವತಿ ಕಾರ್ಮಿಕ ನಗರದ ಪಾರ್ವತಿ ಒಂಜಿವಾರ್. ಮಾತೆರೆಗಳ ಸೀರೆನೆ ಕೊರೊಂದುಲ್ಲೇರು ದುಬ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ದಿತ ಧರ್ಮದರ್ಶಿಲು ಸತೀಶ್ ಬಂದಲೆ ಮೇರೆ. ವರ್ಷದ ಕೋಲಗೆ ನಮ್ಮ ಇಡೀ ಸುಮಾರು ಜಾಗೆಗೆ ಇಲ್ಲಗ ಶ್ರೀಮಂತ ರಾಜಗುಳಿಗನ ಆಮಂತ್ರಣ ಪತ್ರಿಕೆ ಅವು ಎತ್ತೋಡು ಪಂಪುನ ಚಿತ್ತಿನ ವಿಚಾರ ಇತ್ತದೆ. ಆ ಪೊರ್ತುಗು ಮುಕುಲು ತಂಡ ಮಲ್ತೊಂದು ಆ ಬೇಲೆನೆ ಬರೀ ಸುಲಭ ಮಲ್ತು ಕೊಡ್ತೇರೆ. ಜಾದ ಅಕುಲು ಮಲ್ತಿನ ಚಿತ್ತಿನ ಒಂಜಿ ಬೇಲೆನೆ ನಮ್ಮ ಗೇನಗದೊಂದು ಇನ್ನಿತ ಈ ಚಾವಡಿದೆ ಅಕ್ಲೆಗೊಂಜಿ ಸೀರೆನೆ ಕೊರ್ದು ಅಕ್ಲೆಗೊಂಜಿ ಗೌರವನೆ ಸಂದಾಯಿತ ಮಲ್ತೊಂದುಲ್ಲ. ಆಶ್ರಯ ಕಾಲೋನಿ, ದೇವಿನಗರ, ಕಾರ್ಮಿಕ ನಗರ, ಶಿವಾಜಿನಗರ ಬೊಕ ಬಂದಲ ಇಂಚ ಐನೆ ಜಾಗೆದಕುಲು ಮಾತ ಒಟ್ಟು ಸೇರೊಂದು ಈ ಒಂಜಿ ಬೇಲೆನೆ ಬಾರಿ ಪೊರ್ಲುಡು ಮಂತು ಕೊಡ್ತೀರಿ. ಅದೇ ಮಾತೆರೆಗಳ ನಮ್ಮ ಮಾತೆರಲ ಪರವಾದ ಅಕ್ಲೆ ಒಂಜಿ ಮಲ್ಲ ಸೊಲ್ಮೇನು ನಮ್ಮ ಇಡೀ ಬಂದಲದ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಪರವಾದ ಅಕ್ಲೆ ಒಂಜಿ ಮಲ್ಲ ಸೊಲ್ಮೇನು ಸಂದಾಯಿತ ಮಲ್ತೊಂದುಲ್ಲ. ಬಂದಲೆ ಬರ್ಪಿ ವರ್ಷದ ಕೋಲದ ಕಾಕಜಿ ನಮ್ಮ ಪಚ್ಚನಾಡಿ ವಾಮಂಜೂರು ಇಂಚಿ ಬುರ್ದು ನಮ್ಮ ಇಡೀ ಕುಡ್ಲಾಗ ತಿಕ್ಕುಲಾಕ ಅವಳು ನಾಡೆ ಅಡ ಹಾಂ ಓಕೆ ಸರಿ. ಬರ್ಪಿ ವರ್ಷಲ ಇಂಚೆ ನೆನಿಕಲು ಆ ಒಂಜಿ ಬೇಲೆಡೆ ಕೈ ಸೇರಾಲೆ ಸೊಲ್ಮೇಲು. ಓಕೆ ನನ್ನ ದುಂಬಗೆ ಚಂದ್ರಕಾಂತ್ ಭಟ್ರು ಬದಲ ಹಿನಿ ಪ್ರಶಂಸಾ ತಂಡ ಮೂಲ ಕಾರ್ಯಕ್ರಮವನ್ನು ಕೊರೊಂದುಂಡು ಕಾಮಿಡಿ ಶಾರ್ಟ್ಸ್ ಪಂಪ್ನ ಚಿತ್ತಿನ ಪುದರ್ಡಿ. ಬಹುಶಃ ಈ ತಂಡದ ಒಂಜಿ ನಿರೂಪಕೆಯಾದ ಗಾಯಕಿಯಾದ ಒಂಜಿ ಅದ್ಭುತ ಗಾಯಕಿಯರು ಬಹುಶಃ ನಮ್ಮ ಮೇರೆನೆ ಟಿವಿ ಮಾತ ತೂದುಪ್ಪ ಕಲರ್ಸ್ ಕನ್ನಡ ವಾಹಿನಿಯ ಮೇರೆ ಕಾರ್ಯಕ್ರಮ ಕೊರ್ತಿನಾರೆ. ನಮ್ಮ ಕರಾವಳಿ ಭಾಗದ ಒಂಜಿ ಅದ್ಭುತವಾಯಿನ ಚಿತ್ತಿನ ರಡ್ಡು ವಾಯಿಸದ ಆನುಬಕ ಪೊನ್ನು ಆತ ಎತ್ತ ಒಂಜಿ ಬಾಲದ ವಾಯಿಸಲ ಮೂಜಿ ವಾಯಿಸ ಮನ್ಪುನ ಚಿತ್ತಿನ ಒಂಜಿ ಅದ್ಭುತ ಗಾಯಕಿಯರು ಇತ್ತಂದ ಅವು ಚಂದ್ರಕಾಂತ್ ಭಟ್ ಪಡುವಿದ್ರೆ ಅವರ ಜೋರದ ತಾಟಿಗವ್ರ ಕಾರ್ಯನವರ ವೆಲ್ಕಮ್ ಅಂತಂದುಲ್ಲ ಅನ್ನ ಇನ್ನ ಬೇಲದ ನಲ್ಟು ಇನ್ನೊಂದು ಎಲ್ಲಿಯ ಬೇಲ ಅಂಡೆ ಸೊಲ್ಬೇಲು. ಧನ್ಯವಾದ ಲಕ್ಷ್ಮೀಶ್ ಮೇರೆಗೆ. ಹೆಚ್ಚಿನ ಕಾರ್ಯಕ್ರಮದ ದುಂಬುಗು ಇತ್ತೆ ತಾನೇ ಪಂಡೇರು ಕಲರ್ಸ್ ಕನ್ನಡದ ಮಜಾ ಟಾಕೀಸ್ ಪನ್ಪಿನಂಚಿನ ಕಾರ್ಯಕ್ರಮದ ಮುಖ್ಯವಾದ ದೇಶ ವಿದೇಶದ ಕಾರ್ಯಕ್ರಮ ಕುರ್ತಿನಂಚಿನ ಒಂಜಿ ಕಲಾವಿದೆ ಪಡೆದು ನನ್ನ ದುಂಬುಗು ಆ ಮಜಾ ಟಾಕೀಸ್ಡ್ ಕೊರ್ತಿನಂಚಿನ ಒಂದು ಗೀತೆ ನಿಕಲ ಎದುರುಡು ರಡ್ಡು ಸೊರಡು ಪನ್ಪಿನಂಚಿನ ಪ್ರಯತ್ನಗಳು ಇತ್ತೆ ರಥಸಪ್ತಮಿ ಬಹುಶಃ ನಮ್ಮ ಮುರಾಂದ ದಿನಟು ಒಂದು ಬಾರಿ ಪೊರ್ಲದ ಗಾಯಕಿ ನಮ್ಮ ಎತ್ತೊಂಡ ಆ ಗಾಯಕಿ ಎರ್ಲತ್ತು ಎಸ್ ಜಾನಕಿಯಮ್ಮ. ಸೊ ಆ ಜಾನಕಿಯಮ್ಮ ಪಂತಿನಂಚಿನ ಒಂದು ಗೀತೆ ನಿಕಲ ದುಂಬುದಿ ವಿಪ್ಪಿನಂಚಿನ ಪ್ರಯತ್ನಗಳು ಚಂದ್ರಕಾಂತ್.
ಸರಿಗ ಶಿಲೆಗಳು ಸಂಗೀತವ ಹಾಡಿವೆ ಶಿಲೆಗಳು ಸಂಗೀತವ ಹಾಡಿವೆ ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಅನುದಿನ ಅನುಕ್ಷಣ ಕುಣಿಯುತ್ತಲೇ ಶಿಲೆಗಳು ಸಂಗೀತವ ಹಾಡಿವೆ ಕಾಲ್ಗೆಜ್ಜೆ ಕಲ ಕಲವೆನುವಂತೆ ಅರಳಿದ ಕಣ್ಬೆಳಕು ಪಳ ಪಳ ಹೊಳೆದಂತೆ ಕುಣಿಯುವ ಕಾಲ್ಗೆಜ್ಜೆ ಕಲ ಕಲ ಎನ್ನುವಂತೆ ಅರಳಿದ ಕಣ್ಬೆಳಕು ಪಳ ಪಳ ಹೊಳೆದಂತೆ ಆ ಶಿಲ್ಪಿಯ ಅಂಗನಸಿನ ಸೌಂದರ್ಯದ ಕಣ್ಣಿಗೆರು ಕರವಾಗುವುದು ಶರಣು ಎಂದು ಭಕ್ತಿಯಲ್ಲಿ ಶ್ರೀಹರಿಯ ತುದಿಸುತ್ತ ಸಂಗೀತ ಹಾಡಿದೆ ಶಿಲೆಗಳು ಸಂಗೀತವ ಹಾಡಿದೆ ಶಿಲೆಗಳು ಸಂಗೀತವ ಶಿಲೆಗಳು ಸಂಗೀತವ ಶಿಲೆಗಳು ಸಂಗೀತವ ಹಾಡಿನೇ ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಅನುದಿನ ಅನುಕ್ಷಣ ಕುಣಿಯುತ್ತಲೇ ಶಿಲೆಗಳು ಸಂಗೀತವ ಹಾಡಿನೇ ಶಿಲೆಯಲ್ಲಿ ಕಲೆಯನ್ನು ಸೆರೆ ಹಿಡಿದ ಸಾಗ ಪದ ಸಾಗ ಪದ ಸರಿ ಶಿಲೆಯಲ್ಲಿ ಕಲೆಯನ್ನು ಸೆರೆ ಹಿಡಿದ ಕಲೆಯನ್ನು ಶಿಲೆಯಲ್ಲಿ ಅರಳಿಸಿದ ಉಳಿಯಿಂದ ಮೀಟಿ ಹೊಸನಾದ ತಂದ ಹೊಸ ರೂಪ ತಂದ ಕಲೆಗಾರನ ಉಳಿಯಿಂದ ಮೀಟಿ ಹೊಸನಾದ ತಂದ ಹೊಸ ರೂಪ ತಂದ ಕಲೆಗಾರನ ಯಾವ ರೀತಿ ಈಗ ನಾನು ಹಾಡಿ ಹೊಗಳುವುದು ಕುಣಿಯುವುದು ಎನ್ನುತ್ತ ಸಂಗೀತವ ಹಾಡಿವೆ ಶಿಲೆಗಳು ಸಂಗೀತವ ಹಾಡಿವೆ ಧನ್ಯವಾದ. ಚಪ್ಪಾಳೆ ಮಾತ ಕೊರ್ನಿಕ್ ನಿಖಲಿ ಕುಡವರ ಎಂಕಲ ಪರ್ವದ ಧನ್ಯವಾದ ಕೊರೊಂದು ಕಾರ್ಯಕ್ರಮದ ನನ್ನ ದುಂಬುಗು ಕೊರೊಂದುಲ್ಲ ಬಂದುಲೆ ಪ್ರಶಂಸೆ ತಂಡ ಕಾಪದ ಒಂಜಿ ಎಕಡದ ಬಾರಿ ಪೊರ್ಲದ ಪ್ರಾಸನ ತುಯರು ನನ್ನ ದುಂಬುಗು ಬಹುಶಃ ಒಂಜಿ ಎಲ್ಲಿ ಒಂಜಿ ಕ್ವಶನ್ ಕೇರೊಂದಿಲ್ಲ ಜಗತ್ತೆಲ್ಲ ಸುತ್ತುತ್ತೆ ನಮ್ಮ ಜೊತೆ ಮನೆಗೆ ಬಂದರೆ ನಾವೇ ಮನೆಯ ಮೂಲೆಗೆ ಎಂದು ಏನದಿಪ್ಪು ಜಗತ್ತು ಮಾತ್ರ ಸುತ್ತುದುಂಡು ಅಂಚೆನೆ
ಚಪ್ಪಲ್ ನಾವೇ ಮನೆಯ ಮೂಲೆಗೆ ಪಂಡ ನಮ್ಮನೆ ಇಲ್ಲದ ಮೂಲೆ ಹಿಡಿತ ಒಂದು ಓ ಸಂದರ್ಭ ಪನ್ನುಡು ನಿಕುಲ್ ಮಾತೆಲ್ಲ ಮದಪರ ಆವಂದಿನಂಚಿನ ಘಟನೆ ಒಂದು ಬಹುಶಃ ನಮ್ಮ ಚಪ್ಪಲ್ ಪನ್ಪ ಅಂಡ್ 5 ವರ್ಷ ಪಿರ ಪೋಣಂದಾಡ 2014 ಮೆಟ್ಟು ಏನು ಬರ್ತಂಡೆ ಎಸ್ ಕೊರೋನಾ ಪಂಡಗ ನಂಗೆ ಮಾತಿರಲ್ಲ ಈ ಹಿರಿಯರ ನಕ್ಲಿಗೆ ಪಾತ ಬಂಗ ಬೈದನೆ ಇತ್ಯಾಕೆಲ್ಲ ಮದತ್ ಪೋಪುಜಿ ಇತ್ಯಾದ ಜೋಕಲಿ ಗೊತ್ತುಜವು ಅಂಡ ಅಪ್ಪಗ ಏತು ನಮ್ಮ ಬಂಗ ಬೈದ ಪನ್ಪಿನಂಚಿನ ಮಾತೆರಗಲ ಅವು ಗೊತ್ತುಂಡು ಈ ಸಂದರ್ಭ ನಡತಿನಂಚಿನ ಒಂದು ಘಟನೆ ದಾದ ಪಂಡ ಕೊರೋನಾ ಸಂದರ್ಭಡು ನಮ್ಮ ಅಪ್ಪಗೆ ಮಾತ ರಿಸ್ಟ್ರಿಕ್ಷನ್ ಇತ್ತು ನಮ್ಮ ಮಾತೆರಗಲ ಮದ್ಮೆ ಮಲ್ಪೊಡ್ಡ ದಾದನ ಒಂಜಿ ಎಡ್ಡೆ ಲೇಸು ಮಲ್ಪೊಡ್ಡ ಐಕೆ ಜನಕಲ್ಲ ರಿಸ್ಟ್ರಿಕ್ಷನ್ ಇತ್ತನು ಈ ಮೂಲ ಒಂಜಿ ಅಂಚನೆಂಕಲ ಪ್ರಶಂಸಾ ತಂಡದ ಒಂಜಿ ಬಾರಿ ಪುರ್ಲುದ ಪ್ರಾಸನ ಉಂಡು ಒಂಜಿ 5 ಜನದ ಮದ್ಮೆದ ಲೇಸನ್ ಈವೆಂಟ್ ಮ್ಯಾನೇಜ್ಮೆಂಟ್ ದಾಖಲೆ ಕೊರ ಏನ ಆಪುಣು ಪನ್ಪಿನಂಚಿನ ಒಂಜಿ ಬಾರಿ ಪುರ್ಲುದ ಪ್ರಹಸನ ನನ್ನ ದುಮ್ಮುಗುನಕ್ಕೆಲ್ಲ ಎದುರುಡು ದಾದ ಮತ ಅವಂತರ ಆಪುಣು ಪನ್ಪಿನಂಚಿನ ಪ್ರಹಸನ ನಿಗಲ ದುಮ್ಮು ಗೊಬ್ಬು ತೋಜವರೆಲ್ಲರೂ ನಾನು ಕುಡವರ ಜೋರ್ದ ತಾಟಿದ ಎತ್ಕುನ್ಗ ನಮ್ಮ ಪ್ರಶಂಸಾ ತಂಡ ಕಾಪು ಕಾಮಿಡಿ ಶಾರ್ಟ್ಸ್ ಬೈ ಪ್ರಶಂಸಾ ಇತನಿಕಲ ಎದುರುಡು ಕಾಮಿಡಿ ಶಾರ್ಟ್ಸ್ ಬೈ ಪ್ರಶಂಸಾ ಕಾಮಿಡಿ ಶಾರ್ಟ್ಸ್ ಬೈ ಪ್ರಶಂಸಾ ಕಾಮಿಡಿ ಶಾರ್ಟ್ಸ್ ಬೈ ಪ್ರಶಂಸಾ ಎಂಕಲ್ಲ A to Z ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಕಂಪನಿ ಅಂದಿ ಎಂಕುಲ್ ಮತ್ಮೆ ಆಟ ಕೋಲ ಸಾವು ಪೂರವೈಸಮ್ ಎಂಕಲ್ಲ ಬಿಸ್ನೆಸ್ ದ ಟ್ಯಾಗ್ಲೈನ್ ಉಂಡೈತೆ ಕಾಸು ಕೊರ್ರ ನಿಗುಲ್ ರೆಡಿ ಉಳ್ಳಾಡ ಫಂಕ್ಷನ್ ಗ್ರ್ಯಾಂಡ್ ಸಕ್ಸಸ್ ಮಾಡ್ತಾ ಕೊರ್ರ ಎಂಕುಲ್ ರೆಡಿ ಉಲ್ಲ ಬಂದು ಅಲ್ಲಿ ಮತ್ತೆ ಒಂದು ನಮ್ಮ ಕೊರೋನಾ ಕಾಲದ ಮತ್ತೆ ಕೊಡೆ ಆಗ್ತಂಡೆ ಇದು ಇನ್ನು ಡಿನ್ನರ್ ಅಂದಕ್ಕೆ DC ಬಂತೇರಿ 5 ಜನಟೇ ಸುಧಾರ ಕೊಡೋದು 5 ಜನರದ್ದು 1 ಜನ ಜಾಸ್ತಿ ಲೆತ್ತನ ಕೇಸ್ ಮಾಡುವ ಅಂತೇಳಿ ಅಂದಿತ್ತೆ ಮದ್ಮಲ್ನ ಕಡೆ ತಗುಲ್ ಪೂರ ಬೈತೇರಿತ್ತೆ ಮದ್ಮಲ್ನ ಕಡೆ ತಗುಲ್ ಬರೋದು ಅಗುಲ್ ಬತ್ತಿ ಕೂಡ್ಲೆ ಇರ್ನ ಫಂಕ್ಷನ್ ಕೊಟ್ಟೆ ನಾನು ಕಡೆ ಪಡುವ ಅವೇ ತಿಳಿ ಕುಂದಿಲ್ಲ ಮೀನಾಕ್ಷಿ ನಿನ್ನ ಕಣ್ಣ ಮೇಲೆ ಮುರಳಿಗೆ ಕಣ್ಣು ಕಾಮಾಕ್ಷಿ ನಿನ್ನ ಕೆನ್ನೆಗಡಿದು ಮಧು ಅಥವಾ ಯಾನೇ ಪಂತಿನಿ ಅಂಕಲ್ನ ಜನಕೊಳ್ಳ ಪುರ ಏರ್ ನಂಗೆ ಕಾಸು ಕೊರ್ಪೇರ್ ಆಗಲ್ಲ ಪುಗುದಾಡ್ದು ಮಿತ್ತದಿ ಓಡುದು ಇದು ಕರೆಕ್ಟ್ ಮಾಡ್ತಂದಿಲ್ಲ ಅವ್ರ ಆಯಾಗಲ ಪುರ ನಮ್ಮ ಜನಕ್ಕಲೇ ಊರಾಗಲೇ ಬಂದಿದ್ದಾನೆ ಮೇಡಮ್ ಎಂಚೈತೆ ಫಂಕ್ಷನ್ ಪೂರ ಹೋಯ್ತು ಎಂಕಲನೇ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಕಂಪನಿ ಪೂರ ಕರೆಕ್ಟ್ ಆತನ ತೇರಿ ಕರೆಕ್ಟ್ ಆತನು ಅನಿತೆ ಒಂಜಿ ವಿಷಯ ಇದು ಎಂಕಲು ಫ್ಯಾಮಿಲಿ ನಕ್ಕು ಮತ್ತೆ ನಾಲ್ಕರ ಉಂಡುವೇನಾ ಸ್ಟೇಜ್ ಮೋಸ್ಟ್ಲಿ ಇರ್ನಲ್ಲ ಡ್ಯಾನ್ಸ್ ಉಂಟಾ ಅಂಗೆ ಒಂದು ನಡ್ಡು ಡ್ಯಾನ್ಸ್ ಉಂಡು ಒಂದು ಫ್ಯಾಮಿಲಿ ನಕ್ಕು ನಟ್ಟಿಗೆ ಒಂದು ಸೋಲೋ ಅಲ್ಲ ಈ ಅಂಚಿಂಚಿ ತೂದು ತಪ್ಪುನ ತೋನಗ ಮೋಸ್ಟ್ಲಿ ಇರೆ ಕೊಂಚೂರು ಡ್ಯಾನ್ಸ್ ಪ್ರಾಕ್ಟೀಸ್ ತಲ ಮಲ್ಬರುಂಡ ಕಾಸು ಕೊರ್ಪಿನ ನಿಗುದು ಇಂಗಲ ಗೆಂಚ ಬೋರ್ಡ್ ಅಂಚ ಫಂಕ್ಷನ್ ಇಂಕಲ್ ಮಲ್ಕೊ ಕುರಿ ಹಲೋ ಡಿಜೆ ఆ మధ్యలో అప్పేన సాంగ్ అని పాడు నువ్వు కావాలయ్యా నువ్వు కావాలి నువ్వు కావాలయ్యా నువ్వు కావాలి ಮದ್ಮೇಲೆ ಅಭ್ಯಾನ ಅದು ಕ್ಲಬ್ ಡ್ಯಾನ್ಸ್ ಸರ ನಾನೊಂದು ಅಂದಾಜ ಎಡ್ಡೆ ಪೆಂಗ್ವಿನಿಗೆ ಸೀರೆ ದೊತ್ತಾ ಬಿಡ್ತಿಲ್ಲ ಏನಲ್ಲ ನಮ್ಮಲ್ಲದ ಫಂಕ್ಷನ್ ನಮ್ಮ ನಾಲ್ಕನೇ ಅವು ಇರಿಗೆ ದಾದನೆಲ್ಲ ಬೊಡ್ಡ ಈ ಫಂಕ್ಷನ್ ದಾದ ಎರೆಗೆ ಎಂಚಿನ ಬೋರ್ಡ್ ಬಂದೆ ಯಾನ್ ಪೂರ ಸರಿ ಮಂದು ಕೊಡ್ಬೇಕು ಒಂದಿನ ವಿಷಯದಲ್ಲಿ ಬಂದ ನಿಕ್ಕಲು ಕಾಲಿ ಎಂಕಲ ಫ್ಯಾಮಿಲಿ ತಕ್ಕ ಮಾತ್ರ ಪುರ್ಲುಡ್ ತೂಪನತ್ತು ಎಂಕಲ ಊರ್ದ ಹಿರಿಯ ಅರುಲ್ಲೇರಿ ಆ ಜನ ಎಲ್ಲ ಕ್ಲಾಸ್ಮೇಟ್ ಇಲ್ಲ ಬಾರಿ ಬೆಚ್ಚದ ಜನ ಒಂಜಿ ಪಾತ್ರದ ರಡ್ಡು ಪಾತ್ರನಾಗ ಬೆಚ್ಚದ ಹಾಕೊಂಡು ಆ ಜನ ಇತ್ತಿದೆ ಬರ್ಕೊಂಡು ಆ ಜನಕ್ಕೆ ಶುಗರ್ BP ಇತ್ತಿನ ಸ್ವೀಕು ಪೂರ ಉಂಡು ಆ ಜನ ಬಂದಾಗ ಆ ಜನ ಒಂದು ಜಡ್ಡಲ್ಲಿ ಸುಧಾರ್ತ ಬರೋಡು ಎಂಕಲ್ನ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಫಂಕ್ಷನ್ ಇರು ಬರಿಬೊಕ್ಕ ಏನು ಮಾಲ್ತಂದಲ್ಲ ಎಂಕಲ್ ಸಕ್ಸಸ್ ಮಲ್ತೆ ಗುರುಪಿನ ಆತೆ ಮರಯ್ಯೋ ಆ ಬೆಚ್ಚದ ಜನ ಇಂಚೆ ಬರೋದುಂಡು ನನ್ನೇ ಒಂದು ಮದ್ಮೆ ದಾನಿಪಿದೆ ತಿರುಗು ತಂದೆ ದಿಪ್ಪೆಮ್ಮಗ ಅಭ್ಯಾಸ ಆತನಿಗೆ ನೀನಮೆ ಮೈದಾಗಾಲತ್ ಮೈದಿನವೆ ಸಾಯ್ತು ಬದ್ನೆಯ ಪ್ರಾಯ ಆತೀನಿ ಅಭ್ಯಾಸ ಆತನಿಗೆಲೆ ಅದು ಅವಳು ಮದ್ಮೆದವ್ಳು ಎಂಚಲೋ ಏನನ್ನು ತುಂಬುದಿದ್ದೀರಿ ಯಾರೋ ಊಟ ಹಿರಿಯೇನೆ ಯಾರೋ ಹೆಣ್ಮ ಬಳ್ಳೆ ಮದ್ಮೆ ಮಲ್ತೆ ಅದು ಮೂಲಿನ ತಮ್ಮನದ ವನಸ್ ಮಲ್ತೇರಿ ಇನ್ನು ಮೇಲ್ ಲಚ್ಚೇರ್ ಬಂದಾಗ ಕಮ್ಮಿ ಏರಿಯ ಈ ಫಂಕ್ಷನ್ ಕಮ್ಮಿ
ಎನ್ನನೆ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಕಂಪನಿ ಈ ಫಂಕ್ಷನ್ ವಹಿಸೊಂದಿನಿ ಈ ಫಂಕ್ಷನ್ ಅಲಕ್ಕ ಇಟ್ಟಂಡಲಯಾನೆ ಅಲಕ್ಕ ಪೋಂಡಲಯಾನೆ ಏನಮ್ಮೆ ಕಪ್ಪಾಗಿದೆ ಏನಮ್ಮೆ ಒಂದು ಪೂರ ವಹಿಸೊಂದಿನಿ ಈ ತೆಮ್ಮೂರನೆ ಅಟ್ಯಾರ್ ಗಾರ್ಡನ್ ಒಂಜಿ ಅವು ಒಂಜಾರು ಸಾವಿರದ ಅಂತ ಫಂಕ್ಷನ್ ವಹಿಸೊಂದಿ ಆಟದ ಒಂಜಿ ಅವು ನಿನ್ನ ಇಸಿ ಚಾರ್ಜ್ ಕುಳ್ಳು ನಾವು ಫಂಕ್ಷನ್ ವಹಿಸೊಂದಿ ಅಂತ ಅನ್ನೊಂದು ಅದಕ್ಕೆ ಥೀಮ್ ವೆಡ್ಡಿಂಗ್ ಬಂದ್ಪೇರು ಅಟ್ಯಾರ್ ಗಾರ್ಡನ್ ಅದು ನಾರ್ಮಲ್ ಒಂಜಿ ಮತ್ತೊಂದು ಅರೇಂಜ್ಮೆಂಟ್ ಮಲ್ಲಿನ ಅಂತ ಯಕ್ಷಗಾನ ಥೀಮ್ ಮನ್ನಗಿತ್ತೆ ಐಟ್ ಮದ್ಮೇದ ಪೂರ ಸ್ಟೇಜ್ ಬಾಡ್ರಿ ಯಕ್ಷಗಾನದ ರಂಗಸ್ಥಳ ಬಾಡ್ರಿ ఒక ಜನಕುಲೆ ಕುಲ್ರ ಪೂರ ನಾರ್ಮಲ್ ಚೇರ್ ಪೂರ ಯಕ್ಷಗಾನದ ಈಸಿ ಚೇರ್ ಐಟ್ ಪೂರ ಆರಾಮಡು ಜನಕುಲೆ ಕುದೊಂದಿತ್ತೆ ಜಸೋಂದು ಮತ್ಮೆ ತೂವರೆ ಜಸೋಂದು ರೂಪಾಯಿ ಇನ್ನ ಸಾವಿರ ಅಚ್ಚ ಜನ ಪರ ಬೇರೆ ಮನದಾನಿ ಕಾಣೆಲ್ಲ ಹೋತೀನಿ ಗೊತ್ತು ಇಲ್ಲೇ ಈಜಿ ಚೇರ್ ಕುಲ್ದಿನಾಗಲೇ ಗುರಿಡು ಕುಲ್ದಿಲಾಕ ಲಕ್ಕರ ಮನದಾನಿ ಲಕ್ಕ ಹೋಯ್ತು ಗೊತ್ತುಂಡ ನಿಗುಲೆಂದು ಫೋನ್ ಬಂದೋಡತ್ತ ಪರಬೇರಿಗೆ ಈಜಿ ಚೇರ್ ಲಕ್ಕರ ಬುಜ್ಜಿರ್ತಾಲ ಬಂಗಜ್ಜಿ ಆಯ್ತಾ ಮಿತ್ತದ ಫೋನ್ ಹೋಯ್ತು ನಾ ಪರಬೇರೆ ಪುಸ್ಕೋಲ ಇಬ್ಬರು ರಪ್ಪ ಚಾರ್ ತೆಪ್ಪುನ್ ಪರಬೇರೆ ಲಕ್ಕನ್ ಕಡಪು ಕಪ್ಪಂಗಿ ದೇಕಲಿಗೆ ಹಣೆ ಬರ ಒಂದೇನಾ ಯಾನ್ಕೇನು ಇನ್ನು ಕಾಲಿಂದ 50 ಜನತ ಫಂಕ್ಷನ್ ಯಾನ್ಕೇನು ಈ ಕಪ್ಪಂಗಿ ದೇಕಲು ಬೋರ್ಡ್ ಹಾಕಿ ಅಥವಾ ಏತುಮೆ ಪಟ್ಟ ತಗೊಳ್ಳು ಜನ್ನ ಕಾಲುಡು ಯಾನೊಂದು ಎನ್ಮ ಪುಳ್ಳಿ ಮದ್ಮೆ ಮಲ್ದೆ ಜಗಳ ಕಾಲುಡು ಒಂಜಿ ಮದ್ಮೆಲೆಗ್ ಅರಿದ ಕೊಡುಂದಂಡ ತಿರ್ತೊಂದೊಂದು ಅರಿದಾಕಂಡ ಆಗಲ್ಲ ಮಂಡೆಗೆ ಬರೋದು ಇತ್ತೆ ತಿರ್ತೊಂದೊಂದು ಅರಿದಾಕಂಡ ಒಂದು ಪಟ್ಟತಾಯನ ಪಿಂಗಾನಿ ಏತು ಜನ ಪಟ್ಟ ತಗೊಳ್ಳಿ ನಮ್ಮ ಇದಲ್ಲ ಆಗಲೇ ಒರಿಯರಿಯಾಗಿ ಏತೆತ್ತು ಕೊಡ್ಪಂತ ಫೋಟೋಗ್ರಾಫರ್ನ ಗ್ರೂಪ್ ಭಯಂಕರ ಕಾಸ್ಟ್ಲಿ ಒರಿಯರಿಯಾಗಿ 25,000 ಕೊಡ್ಪೆ ನಾನು ಒರಿಯನ್ ಬರಿಕ್ಲೆತ್ಕೊಂಡೆ ಖಾಲಿ 5,000 ಕೊಡ್ಪು ಅಂಡಿ ನಾಯಿಲ್ಲ ನಿಗಲ್ ಎಂಡ ಮಾಡು ಅಗಂಡ ಪೂರ ಬಂಡ್ರಬಲ್ ಏತು ಎಂಡ ಮಾಡು ಯಾನ್ ಅಗಂಡ ಬಾತೇರ್ನಿ ನಂಗ ಅವು 25,000 ಕೊರ್ಪಿನಿ ಅವು ಪ್ರೀ ವೆಡ್ಡಿಂಗ್ ಶೂಟ್ ಪೂರ ಉಂಟು ಪೂರ ಸೇರ್ದು ಪ್ರೀ ಬಂಡಾಗಿ ದೊಡ್ಡ ಅಂಚತ್ತಿ ಪ್ರೀ ವೆಡ್ಡಿಂಗ್ ಶೂಟ್ ಬಂದಾಗ ಮದ್ಮೇಡ್ಲ ತುಂಬು ಮದ್ಮೇಲೆ ಬೇತೆ ಕಡೆ ಕೂರ್ಲೆ ತುಂಬೋದು ಅವ್ರ ಫೋಟೋ ವಿಡಿಯೋ ಪೂರ ಗೆತ್ತದು ಮದ್ಮೆ ದಾನಿ ಸ್ಕ್ರೀನ್ ಇಡ್ಬಿಡ್ಪಿನ್ ಬಾರಿ ಮಲ್ಲ ಬಿಸ್ನೆಸ್ ಅವು ಮೋರ್ಣಂಜಿ ಪಂಡ ನಂಬಾಯರ್ ಮೋರ್ಣಂಜಿ ಕುಡ್ಲದೊಂಜಿ ಪಾರ್ಟಿ ಪ್ರೀ ವೆಡ್ಡಿಂಗ್ ಶೂಟ್ಗೂ ಎಂಕುಲ್ ಇಡೀ ಇಂಡಿಯಾ ಕನ್ಯಾಕುಮಾರಿ ಕಾಶ್ಮೀರ ಕೇರಳ ಅಲ್ಪ ಮುಲ್ಪ ಇಡೀ ಇಂಡಿಯಾ ತಿರ್ಗದು ಬೈದ ಆಜಿ ತಿಂಗಳು ತಿರ್ಗದು ಬೈದ ಮಾತ್ರ ಮದ್ಮೆ ಕ್ಯಾನ್ಸಲ್ ಆಡು ಏಮೆ ಆಜಿ ತಿಂಗಳು ತಿರ್ಗದು ಮತ್ತೆ ಕ್ಯಾನ್ಸಲ್ ಆಯ್ನು ಅವೆಂಕುಲಿನ ಆಜಿ ತಿಂಗಳು ತಿರ್ಗದು ಇಲ್ಲ ಬನ್ನಾಗ ಒನ್ನ ಅಮೂಯ್ ತಿಂಗಳು ಅತಗಳು ಇಲ್ಲದಾಗಲು ಬಂಡೆ ರೆಂಡ ಬೆದ ರೂಮ್ ಮಲ್ತುಕೋರೊಂದು ಯಾನಗಲ್ದ ಗಂಡ ಅರ್ಜೆಂಟ್ ಉಂಡ ಗಂಡ ಇಚ್ಚಿ ಬಂಡೆ ನನ್ನ ದೊಡ್ಡವರು ತಂದು ಒಂದೇ ರೂಮ್ ಮಲ್ತುಕೋರಿ ಎಂಕ್ ತಾನೆ ಗೊತ್ತಾಯ್ಕಲ ಆತ ಅರ್ಜೆಂಟ್ ಉಂಡು ಒಕ್ಕ ಯಾನ್ ಗಲಾಟೆ ಮಲ್ತಿನೇಕಿತ್ತ ಬಾಲೆ ತೊಟ್ಟಿಲ್ ಬಾಡಿನ ಫಂಕ್ಷನ್ ಹಿಂಗ್ ಕೊರ್ಪೆ ಅಂತ ಅದು ಯಾನ್ ಏನು ಇನ್ನೊಂದು ಕಪ್ಪಂಗಿದೆ ಕುಳಿತು ಹೊರತ ಮಟ್ಟಿಗೆ ದಾಳ ಮಲ್ತುರಲ್ಲ ಎಂಕಲ್ ಅಂಚಿತ್ತಿನ ಇವೆಂಟ್ ಮ್ಯಾನೇಜ್ಮೆಂಟ್ ತಗೊಳಿತ್ತಿನ ಏನು ಫಂಕ್ಷನ್ ಎಲ್ಲ ಸುಧಾರ್ತು ಕೊರ್ಪೆ ಅಂತ ಎಂಚಿನ ಬೋಟ ಬನ್ನಿ ಇದು ನಮ್ಮು ಜರಿ ಬಂಡೆ ನಂಬರ್ ಚಾರ್ಜ್ ಐತಿ ಮೊನ್ನೆ ಉಡುಪಿಡಿ ಬಾರಿ ಮಲ್ಲ ಕೋಟ್ಯಾಧಿಪತಿ 6 ಬೊಂಬಾಯ್ಡು ಗೊತ್ತಿರ್ಬೋಯ್ ಅರ್ನ ಲಾಸ್ಟ್ ಆಸೆ ಏನು ಬಂದಾಗ ನಾನು ಉಡುಪಿಡಿಯ ಕಂತ ಪೊತ್ತೋರು ಉಡುಪಿಡಿ ಸ್ಮಶಾನ ಪೊತ್ತೋನಪುರ ಜವಾಬ್ದಾರಿ ವಹಿಸಂದ ನೆಂಕುಲ್ ಕಾಟಪುರ ಇದು ರೆಡಿ ಆತನು ಮಲಮಲ್ಲ ಊರ್ದ ಪಾಶ್ ಪಾಟೀಲ್ ಪುರ ಬೈದಿರು ಜನಕುಲ್ ಪೂರ ತೂವೊಂದುಲೇರು 1 ಗಂಟೆ ಅನ್ ಜನಕುಲ್ ಬರಂದುಲೇರು ಪುನಃ ಬೈತಿ ಬೈತನೆ ನೀರು ಬಿಡ್ತು ಪೋತ್ವ ಪುನಃ ಬೊಂಬಾಯ್ದು ಬರೋದು ಎಂಕುಲ್ ಪುರ ಅರೇಂಜ್ಮೆಂಟ್ ಪುರ ಮಲ್ದ 1 ಕಾಲ್ 1 ಅರಾಣ್ ಜನಕುಲ್ನ ಚರ ಎಂಕಲ ಆಫೀಸ್ ಲೇಟ್ ಆಪುಂಡು ಪುನಃ ಬೈದ್ರು ನೀರು ಬಿಡ್ತು ಪೋತ್ವ ಪುನಃ ಬರಂದುಂಡು ಬೊಂಬಾಯ್ಡು ಬರಂದುಂಡು ಒಂಜೆ ಮುಕ್ಕಲಾನ ಜನಕುಲ್ನ ಚೊರ ತರ್ತೊಂಡ್ರಿಗೆ ಆಪು ಆಡೆಗೆ ಒಂಜಿ ಅರೇಂಜ್ಮೆಂಟ್ ಮಲ್ತೆ ಜನಕುಲ್ ಪುರ ನೀರು ಬಿಟ್ಟು ಇರ್ಸಿದ ಬೋಯ್ ಪುನಃ ಬೊಂಬೆ ಹಿಡಿದು ಬರೋದುಂಡು ಬಂದ್ಪಿ ಮೂಲು ಜನಜ್ಜಿ ಬಂದ್ಪ ಜನಕುಲ್ ಎಂಚಮೆ ಅವು ಎಂಚಮೆ ಆತ್ಮ ನೀರು ಬಿಡ್ದು ಹೋಯ್ತು ಎಂಚಮೆ ಅವು ಪುನಃ ಬೊಂಬೆ ಹಿಡಿದು ಬರೋದುಂಡು ಅದು ಬಿಟ್ಟ ಯಾನೆ ನೆಕ್ಕಲ್ನ ಚೊರ ತಡಪಂಡ್ರೆ ಅಂಗೆ ಕುಂಟಿಗೆ ಎತ್ತು ಕಾಟಾಡಿ ಚಾ ಮಲ್ತ ಜೇಸೋಂದಿನ ಅರ್ಜೆಂಟ್ ಇತ್ತಿನಕುಲ್ ಬತ್ತೇರು ನೀರು ಬಿಟ್ಟು ಇರ್ಸಿದ ಬೋಯ್ ಆಯ್ತು ಸಾಯ್ತು ಹೋಯ್ತು ಏರು ಸಾಯ್ತು ಎಲ್ಲ ಬುದ್ಧಿ ಒಂದು ಕಪ್ಪಂಗಿದೆ ನಿಗುಲೊಂದು ಇತ್ತು ಹೊರತ ಮಟ್ಟ ದಾಳ ಮಾಡ್ಬಿಡ್ದು ಇದೇ ಒಂಜಿ ಮದ್ಮದ ಫಂಕ್ಷನ್ ಒಂಜಿ ವೇಳೆ ಅವಳು ಮದ್ಮೆ ಬೈಜಿ ಒಂಜಿ ವೇಳೆ ಯಾನ್ ವಯಸ್ಸೊಂದ ಫಂಕ್ಷನ್ ಮದ್ಮೆ ಬನ್ನ ಲೇಟ್ ಆಪುಂದ ಮದ್ಮೆ ಬನ್ನ ಮುಟ್ಟ ಯಾನೇ ಮೋನೆ ಕೈದಿದ್ದು ಕುದೋನ್ವೆ ಒಲ್ಲ ಬಾಟ್ರು ಬೈಜಿ ಬಾಟ್ರು ಬನ್ನ ಲೇಟ್ ಆಪುಂಡ ಯಾನೇ ಅಡ್ಡಂಚ ವೈರಸ್ ಕಟ್ಟು ಕುದೋನ್ವೆ ಒಂದು ಪೊದ್ದೋಲ್ ಪಾಡ್ರೆ ಆಯ್ ಮದ್ಮಲ್ಲ ಮಿಗ್ಗೆ ಬೈಜಿ ಯಾನ್ ವಯಸ್ಸೊನ್ನೆ ಮದ್ಮೇಡ್ ಮದ್ಮಲ್ಲ ಮಿಗ್ಗೆನೆ ಪೊದ್ದೋಲ್ ಬಾಡು ಮೋಣಂಜಿ ಕುಡ್ಲಡಂಜಿ ಮದ್ಮಾಂಡ್ ಅವಳು ಮದ್ಮಲ್ಲ ಅಪ್ಪೆ ಬನ್ಪಿನಿ ಆಗ ಮೆಗ್ಗೆಗ ಬರ್ರ ಅಪ್ಪಜಿ ಮದ್ಮಲ್ಲ ಆಗೆ ಇಂಜಿನಿಯರಿಂಗ್ ಎಕ್ಸಾಮ್ ಉಂಡು ಆಗ ಓದಾರುಂಡು ಬಂಡ ಅವಂಡ ಹೋಗುಜಿ ಯಾನ್ ವಯಸ್ಸೊಂದಿನ ಮದ್ಮೇಡ್ ಮದ್ಮಲ್ಲ ಮಿಗ್ಗೆನೆ ಪೊದ್ದೋಲ್ ಬಾಡು ಅಗುಲ್ ಬಂಡ್ರಿಜಿ ಓದಾರುಂಡು ಯಾಮಂಡ ಟೆನ್ಷನ್ ಮಲ್ಪುರ್ಜಿ ಎಂಕುಲ್ ಓದುವ ಈ ಪೊದ್ದೋಲ್ ಬಾಡ್ಲ ಎಂಕುಲ್ ಓದಿನ ಆಯ್ ಪೊದ್ದೋಲ್ ಬಾಡು ಒಂದು ಪಾಸ್ ಆಯ್ನ ಆಜೆ ಗಾಜಿಲ పోతుంది ಇತ್ತೆ ದಾದವಲ್ ತೊಂದಲ್ಲಿ ಇತ್ತೆ ಕಾರ್ ಸೀಟ್ ಇಡ್ಬೋದಲ್ ಮಾರೊಂದಲ್ಲಿ ಹಲೋ ಸರ್ ಮೂಲೂರು ಈ ಫಾರ್ಮಲ್ ಪ್ಯಾಂಟ್ ಶರ್ಟ್ ಬಾತ್ ಪ್ರಾಯದ ಜನ ಬೈದೇರು ಏರು ಹಲೋ ಸರ್ ಮೂಲೂರು ಈ ಫಾರ್ಮಲ್ ಪ್ಯಾಂಟ್ ಶರ್ಟ್ ಬಾತ್ ಪ್ರಾಯದ ಜನ ಬೈದೇರು
ಫಾರ್ಮಲ್ ಪ್ಯಾಂಟ್ ಶರ್ಟ್ ಬಾರ್ದು ಒಂಜಿ ಜನ ಬೈತಾರ ಓಯ್ ಮುಂತ ಡಿ ಸಿಗೆ ಪ್ರಾಯತಿ ಒಂಜಿ 52 ವರ್ಷ ಮೋಸ್ಟ್ಲಿ 50 ಜನ ಹೊರತು ಜಾಸ್ತಿ ಉಂಡ ಅಂತ ಚೆಕ್ ಮಲ್ಪರ ಡಿ ಸಿ ಎ ಬೈದಿ ಒಂಜಿ ಕೆಲಸ ಅಲ್ಮೆ ನಮ್ಮ ಫಂಕ್ಷನ್ ಮುಖ್ಯ ನೋಟ 10 ಜನ ಗೋಡನ್ ಬಾರ ನಿನ್ನಂಚಿ ತಗೊಳ್ಳಿ ಕಪ್ಪಂಗಿ ತಗೊಳ್ಳಿ ಪೋಡ್ಮೆ ನಿನ್ನಂಚಿಗೆ ಬತಿಬಕ್ಕ ಈ ನಮುನ್ನ ಮದ್ಮೆ ಬರೋ ಶುರುವಾತಿ ಕುಚ್ಚ ಮುಣ್ಬೆ ಐಕ್ ನಮುನ್ನ ಮದ್ಮೆ ಅಂತ ಬನ್ಪುಜರಿ ಐಕ್ ಟೀಮ್ ವೆಡ್ಡಿಂಗ್ ಬನ್ಪ ಬೆತ್ತ ಟೀಮ್ ಹುಡುಗರು ವೆಡ್ಡಿಂಗ್ ಮಲ್ಪ ಹೈಯೆಸ್ಟ್ ಒಂಜಿತ್ತೆ ಚಾಲ್ ತೊಡಪುನ್ ಬನ್ನಗ ಫೇಮಸ್ ಬನ್ನಗ ಈ ಕೆಸಡ್ ಒಂಜಿ ದಿನ ಎತ್ತಲಕ್ಕನೆ ಕೆಸಡ್ ಒಂಜಿ ಮದ್ಮೆ ಐಕ್ ಹಾಲ್ ಪುರ ಬುಕ್ ಮಲ್ಪರಿ ಒಂಜಿ ರಡ್ಡೆ ಎಕರದ ಖಂಡ ಪುರ ದಾತ್ತದ ಕೆಸರ್ ಮಲ್ತ ಬಾಡು ಜನಕ್ಲೆ ಕುಲ್ರ ಪುರ ಚಾರ್ ಸೈಡ್ ಕುನಿಟ್ ಕುದೋ ನಿಂಚ ಮದ್ಮೆ ಮದ್ನಾಲ್ಪುರ ನಡ್ತೊಂದು ಬರ್ಪಿನತ್ ಮದ್ಮೆ ಮದ್ನಾಲ್ಪುರ ಬಲ್ಲಾಯಿಡು ಅಂತ ಒಂದು ಬರ್ಪಿನ್ ಬಲ್ಲಾಯಿ ವೈಪರ ಎರುಲತ್ ಒಂದ್ ಸೈಡ್ ಆನನ ಅಪ್ಪೆಮ್ಮೆ ಒಬ್ಬೊಂದ್ ಸೈಡ್ ಪೊನ್ನನ ಅಪ್ಪೆಮ್ಮೆ ಇಂಚ ಬಲ್ಲಾಯಿ ಪತ್ತು ಹೋಯ್ತೊಂದು ಬರ್ಪಿನ್ ಓ ఒక ಪಾಶ್ ಪಾರ್ಟಿ ಅಂದ ಎಂಗುಲು ಪುಂಡದೆ ಪನಿಗಪ್ಪೆ ಪುರ ಬುಡು ಸ್ವಲ್ಪ ಒಂದು ಸೇಸ ಮಾಡ್ರೆ ಅರಿ ಇಜ್ಜ ಕೆಸರ್ ನೀರೇ ತೇಪುನ ಒಂದು ಫಸ್ಟ್ ನೈಟ್ ಕಿದ್ದೆಟ್ಟೆ ನಾನು ಯಾನ್ ಕೆಲವು ನಿನ್ನಂಚಿ ತಗೊಳ್ಳಿ ಇಪ್ಪರಬಹುದು ಒಂದು ಆಲಾಪು ಇತ್ತೆ ಶುರುವಾತ ಅವು ಹೆಂಗ ಯಾನೊಂದು ಹೆಣ್ಮ ಬೊನ್ನೆ ಮದ್ಮೆ ಆಗುತ್ತೆ ಹೆಂಗಲ್ಲ ಆ ಕಟ್ಟದು ಇತ್ತೆನ್ ಶುರುವಾತ ಆ ಮದ್ಮೆನ ಚಪ್ಪಲ್ದೆ ಹೆಂಗ ಅದಿಪು ಎಂಚಿ ಕಟ್ಟುಮೆ ಪುರಾಣ ಹೆಂಗಲ್ಲ ಒಂಜಿ ಮದ್ಮೆನ್ ಒಂಜಿ ಮದ್ಮಲ್ನ ತನ್ನೆ ಪಿನ್ನೆ ಅಪ್ಪೆ ಅಮ್ಮೆ ತಮ್ಮಲೆ ಪುರ ಬತ್ತಿರು ಮದ್ಮೆನ ಕಾಡುತ್ತಿನ ಚಪ್ಪಲ್ ಒಯ್ತೆರು ಒಯ್ಪುನೊತ್ತೊಟ್ಟಿಗೂ ఆయన ಕೊಂಬ ಬಿರಿಯಂದ ಉಗುರ್ಲ ಒಯ್ತೇರು ಐತೆಲ್ಲ ಕೊಂಡು ಅಂತಿರ್ಗೊಂದು ಎಂಚಿ ಕಟ್ಟುಮೆ ಅವು ಚಪ್ಪಲ್ ದಂಗ ಅದಿಪ್ಪನ ನಮ್ಮ ನೆಟ ಪುರ ಇತ್ತಿಜವು ಅವು ನಾರ್ತ್ ಸೈಡ್ ಇತ್ತು ನಮ್ಮ ಸೈಡ್ ಮಾತ್ರ ಚಪ್ಪಲ್ ಪುರ ದಂಗ ದಿನೇ ಗ್ರ್ಯಾಂಡ್ ಆಪಿಲ್ ಬಂದು ಎಂಕಲ್ ಅಂಚಿತನ ಇವೆಂಟ್ ಮ್ಯಾನೇಜ್ಮೆಂಟ್ ತಗೊಳ್ಳೆ ಕಂದಿ ನಿಂಚವು ಭಯಂಕರ ಕಲಡ ಸುರುತ್ ಕಲ್ದು ಒಂಜಿ ಇತ್ತ ಪೊಣ್ಣನ ಇಲ್ಲದಾಗುಲು ಅಪ್ಪೆನಗುಲು ಪುರ ಒಟ್ಟಾದು ಒಂಜಿ ಮದ್ಮೆನ ಚಪ್ಪಲ್ ದಂಗ ಅದಿತ್ತು ಅಪ್ಪುಲ್ ಬಂದ್ಪಿನ್ 5,000 ಕೊರಡು ಆನನ ಅಪ್ಪೆ ಬಂದ್ಪಿನ್ ಕೊರ್ಪುಜಿನ್ ಪೊಣ್ಣನ ಅಪ್ಪೆ ಬಂದು 5,000 ಕೊರಡು ಕೊರ್ಪುಜಿನ್ ಗಾಲಟ ಆದ್ರೆ ರಡ್ಡ ಅಪ್ಪೆ ಎಲ್ಲ ಚಪ್ಪಲ್ಡೆ ಕೊರೊಂದಿನ ಮಗ ಫ್ಯಾಮಿಲಿ ಫೋಟೋ ಕುಂತನಗ ಪೊಣ್ಣನ ಅಪ್ಪೆನ ಕೆಪ್ಪೆಡಿ ಎಡಮನ್ ಬರೆ ಆನನ ಅಪ್ಪೆನ ಕೆಪ್ಪೆಡಿ ಏಲೆಂದು ಬರೆ ಮೀನಾಕ್ಷಿ ನಿನ್ನ ಕಣ್ಣ ಮೇಲೆ ಮುರಳಿಗೆ ಕಣ್ಣು ಕಾಮ ನಮ್ಮೆ ಆ ನಿನ್ನ ಎಂಸಿದ ನಿತೇಶ್ ಬಂದಾಗ 2 ಗಂಟೆ ಕಡಿಸುಂಡಿಗೆ ఆయన రట్టు సరే పేమెంట్ లాస్ట్ ఉండి నెంట మనొందుల్లి రట్టు గంట నన్ను లేతాన ಬಣ್ಣಗ ಲೇಟ್ ಹಾಕೊಂಡೆ ಎಂಡ ಬನ್ನೋಡು ಪಾರ್ಟಿಗೆ ಫೋನ್ ಮಾಡಿ ಸೈಪ ನಿನ್ನ ಪೇಮೆಂಟ್ 2,000 ಬಂದ್ಪೆ 15,000 ಬಂದಿಲ್ಲ ಮೂಲು ಗಂಟೆ ಒಂಜರೆ ಮೂಲು ಬಡವರು ಸೈಯೊಂದು ಪೂರ ಸುಗಾರ್ ದಾಗಲೆ ಅಡಬಡ ದಾಡಾಲ್ಪುನೆ ಮೂಲು ಸುಗಾರ್ ಸೈಯೊಂದ ಮೂಲು ಕೈಕಾರ ಬರ ಕುಮಾರ ಒಂದಿಯ ಸುಗಾರ್ ದಾಗಲು ಮದ್ನೇದೇ ಬದಿನಿ ಆಸ್ಪತ್ರೆ ಬಲಿ ಸೈರ ಬದಿನಿ ನಿನಗೆ ಯಾನ್ ವಯಸ್ಸೊಂದಿನ ಫಂಕ್ಷನ್ ಯಾನ್ ಆಲಾರ ಬಿಡುಪೂಜಿ ಅಂದ್ರೆ ಮರಲಕ್ಕ ಪಾತಿರವಲ್ಲಿ ಇದು ಅನೌನ್ಸ್ಮೆಂಟ್ ಇದೆ ಬರ್ಪೆ ಒಂಚೂರು ಅಲ್ಪ ಸ್ಟಕ್ ಆತಂದು ಬರ್ಪೆ ಬುದ್ಧಿ ಕೆಲಸ ಆಗ್ಲಿ ಆ ಎತ್ತೆ ಬರ್ನ ಮುಟ್ಟ ನಿಗಲ ಫ್ಯಾಮಿಲಿ ತಗಲ ಡ್ಯಾನ್ಸ್ ಉಂಟು ಬಂತಾರೆ ಅವೇ ನನ್ನ ಮಲ್ಕ್ಲೆ ಅರೆ ಕಾರ್ ಇಜ್ಜಿರತ ಆರಿಜ್ಜಡದ ಮೇರುಲ್ಲರತ ಅಂದು ಅವೆಂಚೆ ಸರಿಯಾಗಿಲ್ಲ ಇರ್ನ ದೋಸ್ತಿ ನಮ್ಮ ಊರ್ದ ಹಿರಿಯರು ನಮ್ಮೆಲ್ಲದ ಫಂಕ್ಷನ್ಗೆ ನಮ್ಮ ಮಗುಲೇ ನಾಲ್ಕಿಂದ ಪೊರ್ಲು ಅಂಜಾತೆ ಒಂಚೂರು ಆಯ್ ಬಣ್ಣ ಮುಟ್ಟ ಟೈಮ್ಗೆ ಆಪ ಒಂಚೂರು ನೀವು ನಲ್ಪಿ ಡಾಲಾಪು ಹಲೋ ಡಿಜೆ ಆ ಮತ್ನೆಲ್ಲ ಫ್ಯಾಮಿಲಿ ತಂಜಿ ಸಾಂಗ್ ಪಾಡು आजा छोरे आजा गोरे आजा छोरे नाचो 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 वीर नाचो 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 यार नाचो ಮುಂದು ಡ್ಯಾನ್ಸ್ ಮಾಡ್ಬಾರೆ ಬಾರಿ ಸುಲಭ ಬರಿ ತಗಲ ಕಾರ್ದೊಂಡ್ಕೊಂಡ ಒಂದು ಡ್ಯಾನ್ಸ್ ಅದು ರೋಡ್ ಸೈಡ್ ಅಂಬಿದೊಂಗುದು ಲೈಟ್ ಕಂಬಂಗು ಒಂಚಿನ ಮೂಜಿ ಜನ ಟಿಪ್ ಟಾಪ್ ಆದ ಕೂಡ ಮುಜ್ಜನ ಬೈದಾರ ಮೋಸ್ಟ್ಲಿ ಅವೇ DC ಆಫೀಸ್ SP ಆಫೀಸ್ ಗೌರ್ಮೆಂಟ್ ಆಸ್ಪತ್ರೆ ಜನ ರಿಪೋರ್ಟ್ ಫಂಕ್ಷನ್ ಮುಖ್ಯನ ಮಟ್ಟ ಪಾತದ ಗೋಡನ್ ಬಾಡಗಲ್ಲ ಪೂರ ಪಾತದ ಗೋಡನ್ ಬಾಡ್ನೇತಿಲ್ಲ ಮೂಲ ಮೊಜ್ಜರ ಅನ್ನ ಮೂಲ ಪೂರ ಪ್ರಾಯದಾಗಲೆ ಪುನ ಮೂಲ ಸುಗಾರ್ ಪೂರ ಏರೊಂದುಂಡು ಒಣ್ಣಸ ಲೇಟ್ ಅನ್ನ ಅದ ಮಟ್ಟ ದಾದಾ ಅನ್ಕೊಂಡೆ ಮೂಲು ಶುರು ಮಲ್ಪಲೇ ಬೇಕಂತ ಏಕೆ ನಿಜ ಬೆಚ್ಚ ಸೈಪರ್ ಮಾರೆ ಉಂಟು ಉಂಟುಲೆ ಎನ್ನ ಜನ ಬರ್ಪೆ ಅದ ಅದೊಂದು ದಾದಾ ಅನ್ಕೊಂಡು ಮೂಲು ದಾದಾ ಅನ್ಕೊಂಡು ಇಲ್ಲಿಗಿನ ಒಣಸ್ಬೋಡ ಒಣಸ್ಕೊಂಡು ನೋಡ ಇದು ಉಂಟುಲೆ ಮೇಡಮ್ ಒಂಜಿ ಮಿನಿಟ್ ಆ ಜನ ಕಲ್ಪುನ ನೀರು ಕಲ್ಪೊಡು ಫಂಕ್ಷನ್ ಏನು ಸಕ್ಸಸ್ ಮಾಡ್ಕೊಂಡು ಇದು ಪೊರ್ತುಂಡತೆ ಅದ ಮುಟ್ಟಿರ್ನ ಅಜ್ಜಿ ಎಂತೂ ಬೊಕ್ಕ ಬರ್ತದೆ ಮದ್ಮೆಲೆಗೆ ಆಶೀರ್ವಾದ ಮದ್ಮೆ ಬಂತಿರತ್ತೆ ಇತ್ತೆ ಅದ ಮುಟ್ಟು ಒಂಜಿ ಅಜ್ಜಿ ಬರ್ತದೆ ಸ್ಟೇಜ್ ಇಡಿ ಒಂಜಿ ಮದ್ಮೆಲೆಗೆ ಆಶೀರ್ವಾದ ಮಲ್ಪಡ ಓಕೆ ಹಲೋ ಡಿಜೆ ಆ ಅಜ್ಜಿ ಒಂಜಿ ಸ್ಟೇಜಿಗೆ ಬರ್ಕೊಂಡು ಎಂಟ್ರಿ ಮ್ಯೂಸಿಕ್ ಪಾಡೋ ಮರಳಿ ಬಾರದೂರಿಗೆ ನಿನ್ನ ಪಯಣ ಅಜ್ಜಿ ಸ್ಟೇಜಿಗೆ ಬರ್ತಾನ ಆತ ಅಜ್ಜಿನ ಪುನಃ ಮಸನ ಹೋಗೋಣ ತಾಳ ಬರ್ತಿ ಯಾನೊಂದು ಹೆಣ್ಮ ಬಣ್ಣೆ ಮದ್ಮೆ ಮಲ್ದಿನಿ
ಎಂಕಿ ಏತು ಗೊತ್ತು ನಾತ್ ಮನ್ಪೇರ್ ಯಾನ್ ಶುರು ಮಲ್ಪೇರ್ ತಾನತ ಹೆಂಗ್ ಗೊತ್ತು ನ್ಯಾ ಶುರು ಮಲ್ಪೇರ್ ಅವೇ ಇರಿ ಕೊಂಚ ಆಂಕರ ಜೋರು ಉಂಡತ ಎನ್ನ ಜನ ಬರುಡು ತುಂಬ ಈರೆ ಮಲ್ಪೇನ್ ಲಾಜಂದುಲ್ಲರತ ಎರ್ಮ ಕೊಂಡ್ಲೆ ಮದ್ಮೆ ಅಲ್ದಿನ ಅರ್ಥ ಮೊದ್ಲೆ ಸೈಲೆನ್ಸ್ ಒಂದು ಬಸ್ಸೆಗೆ ಬಾಯಿ ಬಸ್ಸೆಗೆ ದಾಲ ಉಂಡ ಚಪ್ಪ ಚಪ್ಪ ಬಾಯಿ ಬಸ್ಸೆಗೆ ದಾಲ ಬಾಯಿ ಬಸ್ಸೆಕ ಎನ್ನ ಸಾಕ್ಸ್ ಚಂಡಿ ಮಲ್ತು ಮಿ ತಕ್ಕಡೋಡ ಚಪ್ಪೆ ಅಣಂಚಿ ನಕ್ಕಲೇರಿ ಇರಿ ಆಂಕರದೇಕಿ ಸುರುಮಲ್ದಿ ನೀರತೆ ಮಲ್ಪ್ಲೆ ಒಂದುಲೆ ಇಡೀ ಬೊಣ್ಣ ಕರ್ತಗಳು ಸೇರ್ದೇರು ಆಣ ಕರ್ತಗಳು ಸೇರಿರಲಿರು ಅಂಚನೆ ಕೆಲವರು ಸೇರೆಪ್ಪುನಗುಲ್ಲ ಸೇರ್ದಿನಗುಲ್ಲ ಅಂಚನೆ ಸೇರೊಂದಿತ್ತಿನಗುಲು ಮಾತಲ್ಲಿ ಸೇರೊಂದಿರು ಅಂಚದ ಸೇರ್ದಿನಗುಲು ಸೇರೆಪ್ಪುನಗುಲು ಸೇರ ನಾಂದಿನಗುಲ್ಲ ಸೇರೆತ್ತಿನಗುಲು ಏರ್ಲ ನನ್ನ ಸೇರ ಇಂಚನೆ ಸೇರ್ವೇರು ಸೇರದೇರೆ ಸೇರ್ವೇರು ಬಂಡ ಜನಕುಲ್ಪುರ ಒಟ್ಟ ಸೈಡಿಲ್ ಇರೆಗೆ ಸೇರವೇರು ಗೊತ್ತು ಜಿಲ್ಲ ಜಕ್ಕಿದೇಗಿ ಅಗುಲ್ ಏರೆ ರಿಲೇಷನ್ ದಾದ ಪೂರ್ವೇರ್ನು ಬಂಗ್ಲೆ ಇರೇ ಗೊತ್ತು ಜಿಲ್ಲ ಎನ್ನ ಅನೌನ್ಸ್ಮೆಂಟ್ ಬರೇ ಕೊಡ್ತೇನೆ ಅವನಂಡ ಓದು ಬಂದು ಸೈಲೆನ್ಸ್ ಏನಮ್ಮ ರೋಬೋಟ್ ಆತ್ಮಕ ಹೋದರೆ ಬನ್ಲೆ ಪಾಡಂಜಿ ಬಂದಲೆ ಕೋಟೆದ ದಿನಕ್ಕೂ ನಮ್ಮ ದಾಂಪತ್ಯ ಜೀವನಕ್ಕೂ ಕಾರ್ದಿದ್ದು ಇಡೀ ನಮ್ಮ ನೀ ತಮ್ಮನ ಮನಸ್ಸು ಲೇಸಡುಲ್ಲ ಬಂದಲೆ ಕೆಲವು ಜನ ಬಂದ್ಪೇರು ಡಿನ್ನರ್ ಬಂದ್ಪೇರು ಕೆಲವು ಜನ ರಿಸೆಪ್ಷನ್ ಬಂದ್ಪೇರು ಕೆಲವರು ಉದೇನು ಮಾಮಿ ಸೆಕೆ ಬಂದ್ಪೇರು ಕೆಲವರು ತೊಡೆ ಮನೆ ಮಾಮಿ ಸೆಕೆ ಬಂದಲೆ ಯಾನಿ ಪೊಣ್ಣನ ಬಗ್ಗೆ ಬರೋಣ ಪುಡು ಪೊಣ್ಣು ಮೀನಾಕ್ಷಿನ ಮಗಳು ಮಿನ್ಕಮ್ಮ ಅದ್ಯಾ ಬಂದ್ರೆ ಒಂದು ಆರ್ಕೆಸ್ಟ್ರಾದಗಳು ಆಲ್ರೆಡಿ ಕುಟ್ಲ ಬೈದಿನಗಳು ಅಲ್ಪ ಉಂಟುದೇ ಇಲ್ಲ ಹೋದಾಗಲ್ಲ ಉಂಟು ಮಾರ ಪಾತ್ರ ಗೇ ಬರ್ಪ ಮಾರ ಹಂಚು ಪೋ ಮಾರ ಪೊಣ್ಣು ಕುಟ್ಲಾಡ್ ಕಲ್ದೋಳು ಬೊಂಬೈಡ್ ಕಲ್ದೋಳು ಅಂಜನೆ ಪಿದಾಯುಳ್ಳು ಅಂತ ಕಲ್ದೋಳು ಅಲ್ಲಿ ಜಾಸ್ತಿ ಕಲ್ತು ಒಲ್ತು ಬೈದಿನಿ ಬಣ್ಣಾಗ ಕರ್ನಾ ಲಾಡ್ಜ್ ಇರ್ತಿಗೆ ಆರ್ಕೆಸ್ಟ್ರಾದಗಳು ಬತ್ತ ಕರ್ನಾ ಲಾಡ್ಜ್ ಉಂಟುದೇರಿಗೆ ನಮ್ಮ ಲಕ್ಕಂಬರೋರಿಗೆ ಸಾಯ್ತು ಹೊತ್ತನೇ ಬೇಕೇನೆ ಅಣ್ಣ ತಮ್ಮ ಶುಗರ್ ಸರಿ ಬನ್ಲೆ ಮಾರ ಇದು ಪೊಣ್ಣನ್ ಬುಡ್ಕ ಪೊಣ್ಣನ ಅಮ್ಮೇರನ ಬಗ್ಗೆ ಎರಡು ಮಾತಾಡ ಬರೋಣ ಪೊಣ್ಣನ ಅಮ್ಮೇರ ಬಜಿ ಪಾಪದ ಜನ ಅಲ್ಪ ಒಂಜಿ ಬಲಸರ ಬದಿನ ಅಡಂಜೋ ಕ್ಲೀನ್ ಮಲ್ಪರ ಬದಿನ ಪೊಡ್ಜೋ ನೊಟ್ಟು ಇನ್ನೇ ಕುಚ್ಚು ಮಾರ ಏನ್ ಪಾತ್ರನಲ್ಲಿ ಏನ್ ಬರ್ಪ ಮಾರ ನಾಡು ಬರೋಚ್ಚು ಮಾರ ಹಚ್ಚು ಮಾರ ಪೊಣ್ಣನ ಅಮ್ಮೇರು ಬಜಿ ಪಾಪದ ವ್ಯಕ್ತಿ ಆರು ಮೂಲಿಜ್ಜರ್ ಅಣ್ಣ ಬೇರೆ ಮೇರಾರೇನು ಒಂಜಿಗಳಿಗೆ ಕುಲ್ಲರ ಬಿಡೋದು ರಾಣಮ್ನಿ ಬೆನ್ಪು ಅಂತೀರಿ ಮೇರೆ ಆರ್ತೆ ನಟೆಜ್ಜರ್ ಆರ್ತೆ ಒಲ್ಪಲ್ಲರ್ ಬಂದಾಗ ಬಾಜಂದೆಕ್ಕನ ಪೊಂಜೋ ನಟ್ಟು ಬಲ್ತೇನಾ ಬಾಜಂದೆಕ್ಕನ ಪೊಂಜೋ ನಟ್ಟು ಬಲ್ತೇರಿಗೆ ಆಯ್ ಬಲಸರ ಬೋದಿನ ಅಡಂಜೋ ಪೊಂಜೋ ನಟ್ಟು ಬಲ್ತೇನೆ ಗೆನ್ನೆ ಮಾರ ಇದು ಎಲ್ಲ ಬಂದು ಸೈಬಾರಿ ಇರಿ ಮೆರ್ನ ಕಣ್ಣನೆ ಎರ್ನೆಂಡು ಬಟ್ ಜನ್ನ ನಮ್ಮನ ಫೋನ್ ಮಾಡ್ಬಿಟ್ಟು ಬಂದು ಬಂದು ಕೊಡೆ ಹಾಕ್ಬಿಟ್ಟು ಬರ್ರಲ್ಲ ಒಂಜಿ ಲೆಕ್ಕ ಡ್ರೆಸ್ ಪಾರ್ದು 4 ಜನ ಪುಂಜೋಲ್ ಬೈದೇರ್ ಒಂದೇ ಲೆಕ್ಕದ ಅಲ್ಲ ಸರ್ ಒಂಜಿ ಲೆಕ್ಕ ಡ್ರೆಸ್ ಪಾರ್ದು 4 ಜನ ಪುಂಜೋಲ್ ಬೈದೇರ್ ಒಂದೇ ಲೆಕ್ಕದ ಡ್ರೆಸ್ ಮಾಡ್ದು 4 ಜನ ಪುಂಜೋ ಬೈದೇರ ಅವು ಮೋಸ್ಟ್ಲಿ ಆಶಾ ಕಾರ್ಯಕರ್ತರ ಅದು ಗೆತ್ತು ಗೋಡ ಅನ್ಬಾರ್ದು ಒಂದೇ ಏನ ಪಣ್ಣುಡಾಯ್ನಿ ಆನನ ಮಾಮಿ ಪಣ್ಣಗ ಪೊಣ್ಣನ ಅಪ್ಪೆ ಮಾಮಿನ ಬಗ್ಗೆ ಎರಡು ಪಾತ್ರ ಬರೋಣ ಬಂದ್ಲೆ ಮಾಮಿ ಬಂದ್ಬಿಡ ಶಬ್ದ ವಿಶೇಷವಾದ ಅರ್ಥವನ್ನು ಬಂದ್ಲೆ ನೀವು ಬಂದ್ಪ ಮಾಮಿ ಜೋರು ಮಾಮಿ ತೂಟೆ ಅಂಚತ್ತು ಬಂದ್ಲೆ ಮಾಮಿ ಬಜಿ ಪಾಪ ಮಾಮಿ ಬಂದ್ಪ ನಾವು ಶಬ್ದ ವಿಶೇಷವಾದ ಅರ್ಥ ಎರಲ ಗೊತ್ತಿಜ್ಜಿ ಮಾ ಪಂಡದಾದ ಮೀ ಪಂಡದಾದ ಒಂದು ಎರಲ ಗೊತ್ತಿಜ್ಜಿ ಮಾ ಪಂಡದಾದ ಮೀ ಪಂಡದಾದ ಮರ್ಯಾದೆ ಇಡ್ಬೋ ನೋಡು ಮಾ ಪಂಡದಾದ ಮೀ ಪಂಡದಾದ ಗೊತ್ತಿದ್ದ ಸುರುಮಲ್ದಿಂದ ಮರ್ಯಾದೆ ಇಡ್ಕೊಂಡು ಪದ ಪಾಡು ಹೆಂಗುತ್ತೆ ಮಾ ಪಂಡದಾದ ಮೀ ಪಂಡದಾದ ಮರ್ಯಾದೆ ಬಂದ್ಲೆ ಮಾ ಪಂಡದಾದ ಮೀ ಪಂಡದಾದ ಮಾ ಪಂಡ ಮಾತೇನೊಟ್ಟು ಮೀ ಪಂಡ ಮಿಂಗಲಾಪನಲ್ಲೇ ಮಾಮಿ ಮಾತೇರ್ನೊಟ್ಟು ಮಿಂಗಲಾಪಿನ ಅರ್ಮಾಮಿಯ ಅಪ್ಪನ ಮಾತೇರನ ಮುರ್ಕಾವನ ಅರ್ಮಾಮ ಅಂಚತ್ತು ಬಂದಲೆ ಜೋಕುಲಕ ಮಲ್ಲದಲ್ಲಕ ಒಂದೊಂದು ಪೂಪುನಾಲ ಅಂಚಿನ ಮಾಮಿ ಇನ್ನು ಅಂಚಿನ ಮಾಮಿನ ಬನ್ಬ ತೂಟೆ ಜೋರ್ ಬನ್ಬ ಅಣ್ಣ ಒಂದು ಮಾಮಿ ಅದು ಕ್ಯಾಟ್ರಿಂಗ್ ಒಣಸ್ ಬತ್ತೊಂದು ಬೈದೇರಗುಲು ಈ ಪೋ ಈ ಲಾಲ್ಪನಾಟು ಉಣ್ಣು ಮಾರೆ ಆಗಲೊಟ್ಟು ಪೋ ಮಾರ ದೇವ್ ಪತ್ರ ಕೊಪ್ಪ ಮಾರೆ ಅಂಚಿ ಪೋ ಮಾರೆ ಒಂದು ಮಾಮಿ ಬಜಿ ಪಾಪದ ಮಾಮಿ ತೂರ ಮಾತ್ರ ಇಲ್ರಾಜ ಪೇಡದಲಕ ಆತು ತೋರ ಅದುಂಡು ಬಂದಲೆ ಬಜಿ ಪಾಪದ ಮಾಮಿ ಈ ಮಾಮಿನ ಜೋರು ಬಂತೇರು ಪುನಃ ಮನಸ್ಸು ಬಾರಿ ಕೂದಲಕ ಈ ಮಾಮಿನ ಮುಟ್ಟೊಡ್ತುತ್ತಗಳು ಮತ್ತೆ ನಲ್ಲೇರು ಮುಟ್ಟೊಡ್ತುತ್ತಗಳು ಒಂದೇ ಮಲ್ಪುನು ಎಡ್ಡೆಂಡು ಆನಗಡತಗಳು ಟೇಸ್ಟ್ ಮಾಡ್ತೇವೆ ಎಡ್ಡೆಂಡಿಗೆ ಆನಗಡತಗಳು ಟೇಸ್ಟ್ ಮಾಡ್ತೇರಿಗೆ ಒಣಸ್ ಬೈತಿನಿಗೆ ಒಣಸ್ ಟೇಸ್ಟ್ ಮಲ್ದೇರ್ಗೆ ಕ್ಯಾಟ್ರಿಂಗ್ ಒಣಸ್ ಟೇಸ್ಟ್ ಮಲ್ದೇರ್ಗೆ ಬನ್ನಿ ಯಾನು ಸುಗಾಡು ಸಾಯ್ಪಂದಿತ್ತೆ
ಅಣ್ಣ ಮಗಂಡ ಪೆಡ್ತೀನಿ ಸಾಯಿಬ್ಲ ಕಮಲ್ ಮುಜ್ಜಿಗೆ ಅಷ್ಟೊಂದು ಬೇತೀನಿ ಸುಗರ್ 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 ಸೂಪರ್ ಅತ್ತು ಈತು ವರ್ತಮಾನ ಪದಕುಲ್ಲೆ ನನ್ನ ವಿನಿ ಅಧಿಕ ಪ್ರಸಂಗ ಮಾತಾಡ ಹಲೋ ದಾದೆ ಅಂದ ಸರಿ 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 ದಾದಾಣಿಗೆ ಆಮೇಲೆ ಕಾರಣ ಏ ಸೈತಿ ನೀರು ಸೈತಿನ ಕಪ್ಪಂಗಿದಾಕುಲು ಆಣ ಕೂಡ್ದಕ್ಕಲು ಬತ್ತು ಒಂಜಿ ಗಂಟೆ ಅಂಡಿಗೆ ಆ ಏಸಿ ನಕುಲು ಡಿಸಿ ನಕುಲು ಬತ್ತಿರ್ ಬಂದು ಮುಕ್ಕಲು ಗೋಡೊಂಡು ಬಾರ್ದು ಬೀಗ ಬರ್ತಿದ್ದೆ ಅಕಲೇನತ್ತು ನಿನ್ನ ಮಂಡೇನ್ ಪತ್ತು ತೊಲ್ಲೋಡು ಯಾನ್ಕೇನು ಇನ್ನು 50 ಜನತ ಫಂಕ್ಷನ್ ನೆಕ್ಕುಲು ಕಪ್ಪಂಗಿದೆ ಇದ್ರು ಬೋಡ ನಮಗೆ ಸುಧಾರ್ ಬರಬಲ್ಲಿತ್ತನ ಕಪ್ಪಂಗಿದೆ ಗರ್ದಿಂಜಿ ತೂಪರಿ ಕಪ್ಪಂಗಡಿ ಎಕ್ಕುಲು ಬೋಡ ಕಪ್ಪಂಗಿದೆ ಎಕ್ಕುಲು ನಂಚಿ ಬಾರಿ ಚಿಪ್ಪ ಅಂತ ಬಾತಿರೋದೆ ಅದೇ ಎಂಕಲ್ ಅಂಚಿತನ ಇವೆಂಟ್ ಮ್ಯಾನೇಜ್ಮೆಂಟ್ ತಗುಲು ಎಂಕುಲ್ಲ ಬೆನ್ಪಿನತೆ ಅದು ಎಂಕಲ್ ಅಂಚಿತನ ಇವೆಂಟ್ ಮ್ಯಾನೇಜ್ಮೆಂಟ್ಗೆ ನೀವು ಮತ್ತೆ ವಯಸ್ಸು ಕೊರ್ಪಿಂದೆ ಇರ್ನೆಲ್ಲದ ಫಂಕ್ಷನ್ಗೆ ಇರ್ನೆಲ್ಲದಗಲು ಇರ್ನಾರ್ಚುಗೆ ಬೆಂಡ್ರೆ ಜನ ಸೇರಿ ಬಂದ್ಬಿನ ಒಂಜೆ ಒಂಜಿ ಉದ್ದೇಶಡು ಎಂಕಲ್ ಅಂಚಿತನ ಇವೆಂಟ್ ಮ್ಯಾನೇಜ್ಮೆಂಟ್ಗೆ ಫಂಕ್ಷನ್ ವಯಸ್ಸು ಕೊರ್ಪಿನತೆ ಇದೆ ಕರೆನ ಈತು ವರ್ಷದ ದಿಂಚಿ ಕೊರೋನಾ ಆಯ್ಬಕ್ಕ ಮಸ್ತ್ ಮದ್ಮೇಲೆ ಟೆನ್ಷನ್ ಎಂಕಲ್ ಗೊತ್ತುಂಡು ಎಂಕುಲು ವಯಸ್ಸನ್ನ ಎತ್ತೋ ಮದ್ಮೇಲೆ ಟೆನ್ಷನ್ ಇತ್ತಿನ ಪೊಣ್ಣನ ಅಪ್ಪ ಅಮ್ಮನೆಲ್ಲದಾಗಲೆಲ್ಲ ತೂತ ಎಂಕುಲು ಈ ಟೆನ್ಷನ್ ಉಪ್ಪುನ ಪೊಣ್ಣನ ಅಪ್ಪ ಅಮ್ಮನಗಳು ಏರಿಯೇ ಅಗಲಿಗೆ ಮದ್ಮೇನು ಮಲ್ಲ ಮಟ್ಟದ ಮಲ್ಪರ ಅಗಲ ತಾಕತ್ತಲೆಚ್ಚಿ ಗುಡಂಜಿ ಕಡೆಟ್ಟು ಸಾಲ ಸೋಲ ಮಲ್ತದ ಮದ್ಮೇನು ಮಲ್ಪಗ ಬಂದ್ರೆ ಅಗಲಿಗೆ ಧೈರ್ಯಲೆಚ್ಚಿ ಆಂಡಲ ನಮ್ಮ ಇಲ್ಲದ ಗುದ್ದಾದ ಬನ್ಪರ ಸಮಾಜದಾದ ಬನ್ಪರ ಅಂಚ ಇಂಚ ಏರ್ದಾದ ಬನ್ಪರ ಟೆನ್ಷನ್ ಅಲ್ಪ ಮುಲ್ಪ ಸಾಲ ಸೋಲ ಮಲ್ತದ ಗೌಜಿಡ್ ಮದ್ಮೇನು ಮಲ್ತದ ಆಜಿ ತಿಂಗೊಲ್ಲ ಆಂಡಲ ಎಂಕಲ್ ಅಂಚಿತನ ಇವೆಂಟ್ ಮ್ಯಾನೇಜ್ಮೆಂಟ್ದಾಗಲ್ಲ ಬಿಲ್ಲಿನ ಸೆಟಲ್ ಮಲ್ಪರ ಒಂದೆ ಎಂಕುಲ್ ನೆರ್ಪನಂಚಿತನ ಪಾತ್ರನು ಕೇಂದ್ರ ಒಂದೆ ಕುಡೊಂಜಿ ದಿನ ಮದ್ಮೇಲೆ ಮೇಕ್ ಬಾರ್ದಿನ ಬಂಗಾರನ ಬ್ಯಾಂಕ್ ಅಡೋದಿದ್ದು ಎಂಕಲ್ನ ಬಿಲ್ ಸೆಟಲ್ ಮಲ್ದಿನಲ್ಲ ತೂತೆ ಕೆಲವು ಮದ್ಮೇಲೆ ಟೆನ್ಷನ್ ದಾಂತೆ ತೆಲ್ತೊಂದುಪ್ಪನ ಪೊಣ್ಣನ ಅಪ್ಪಮ್ಮನ್ಲ ತೂತೆ ಈ ಟೆನ್ಷನ್ ದಾಂತೆ ತೆಲ್ತೊಂದುಪ್ಪನ ಪೊಣ್ಣನ ಅಪ್ಪನ ಇಲ್ಲದಾಗಲು ಏರು ಗೊತ್ತುಂಡೇರಿಗೆ ಒಂಜಿ ಮದ್ಮೆಗೆ 5 ಲಕ್ಷ ರೂಪಾಯಿನ ಬಂಗುಡು ಒಟ್ಟು ಮಲ್ತದ್ದು DC 50 ಜನೊಟ್ಟೆ ಮದ್ಮೆ ಸುಧಾರ ಪಡ ಬನ್ನಗ 1 ಲಕ್ಷ ರೂಪಾಯಿ ಇಡೇ ಗೌಜಿಡ್ ಮದ್ಮೇನ ಮಲ್ತದ್ದು ಒರಿದಿನ 4 ಲಕ್ಷ ರೂಪಾಯಿನ ಕೂಡ ಬಂಗಾರದ ಅಂಗಡಿ ಕೊನದು ಬಂಗಾರಗಂತದ್ದು ಮದ್ಮೆಲ್ಲ ಮೇಕ್ ಬಾರ್ದಿನಲ್ಲ ತೂತೆ ಇವುಗಳ ಬಲ್ಲಿ ಮದ್ಮೇನೆ ಗೌಜಿಡ್ ಮಲ್ಪೊಡು ತಾಕತ್ತಿನ ಮಾತ್ರ ಎಜಿನ ಸೂಕ್ಷ್ಮ ಸುಧಾರ ಕೊಡು ಅಖಿರಿಗೆ ನೆಟ್ಲ ಒಂಜಿ ತೆರೆ ಉಂಡ ಮನೆ ಕಟ್ಟಿ ನೋಡು ಮದುವೆ ಮಾರಿ ನೋಡು ಕರೆಕ್ಟ್ ಅದೇ ದಯಪಡ ಹಿರಿಯರ ನಕಲು ಒಂಜಿ ಗಾದೆ ದೀತಿನ ಸುಳ್ಳತ್ತ ಬಂದುಲೆ ದಯಪಂಡ ನಾಡ ನಮ್ಮ ಮದ್ಮೇನ ಗೌಜಿಲ ಮಲ್ಪೊಲಿ ಅಂಚನೆ ಸಿಂಪಲ್ ಆದ್ಲ ಮಲ್ಪೊಲಿ ಪನ್ಪಿನಂಚಿನ ಒಂಜಿ ಪ್ರಾಸನನು ಆ ಕೊರೋನಾ ಸಂದರ್ಭ ನಡತಿನಂಚಿನ ಒಂಜಿ 50 ಜನತ ಲೇಸನ್ ಈವೆಂಟ್ ಮ್ಯಾನೇಜ್ಮೆಂಟ್ ದಾಗಲೆ ಕೂಡ ಎಂಚ ಮಾತ ಆಪುನು ಪನ್ಪಿನಂಚಿನ ಒಂಜಿ ಬಾರಿ ಪುರ್ಲದ ಪ್ರಾಸನ ನಿಕಲೆಗೆ ತೆಲಿಕೆ ಜಿಂಜಾದ ಈ ಒಂಜಿ ಅಕಿರಿಗಾದ ಮೆಸೇಜಿನ ಕೊರಿಯರ್ ಅಂಚನೆ ಕಾರ್ಯಕ್ರಮದ ನನೊಂಜಿ ಪ್ರಾಸನ ಅಕಿರಿದ ಪ್ರಾಸನ ದುಂಬತ ಏತ್ ಜನ ನೆಟ್ಟು ಕ್ರಿಕೆಟ್ ಪಂಡ ಇಷ್ಟ ನೆಟ್ಟು ಏತ್ ಜನಕ್ಕೆ ಕ್ರಿಕೆಟ್ ಪಂಡ ಇಷ್ಟ ಅಂಚೂರು ಕೈದಿರ್ಪೊಲಿಯ ಕ್ರಿಕೆಟ್ ಪಂಡ ಏತ್ ಜನಕ್ಕೆ ಇಷ್ಟ ಕ್ರಿಕೆಟ್ ಮ್ಯಾಚ್ ಏತ್ ಜನ ತೂತಾರು ಕ್ರಿಕೆಟ್ ಮ್ಯಾಚ್ ಏತ್ ಜನ ತೂತಾರು ಸೊ ಕೆಲವೇ ಜನ ತೂತಾರು ಸೊ ತೂವದಿನಾಗಲೂ ಆಯ್ನಾತ್ ಬೇಗ ಥಿಯೇಟರ್ ಇಡ್ಬೋದು ತೂಡು ಗಜಾನನ ಕ್ರಿಕೆಟರ್ಸ್ ಸೊ ಬಹುಶಃ ಗಜಾನನ ಕ್ರಿಕೆಟರ್ಸ್ ಪಂಡಿಬಿಟ್ಟಿಗೆ ನಂಗೆ ನೆನಪಾಪಿನಿ ನಮ್ಮ ಪ್ರಶಂಸಾ ತಂಡದ ನಮ್ಮ ಪೆರ್ಮೆದ ಕಲಾವಿದರಾದ ಪುನಚಿನ ನಮ್ಮ ಪ್ರಸನ್ನರು ಈ ಒಂಜಿ ಚಿತ್ರಗಳು ಡೈಲಾಗ್ ಬರೀತೀರು ಸೊ ಸ್ವತಃ ಆರೇ ನಮ್ಮ ಸಂದೀಪ್ ಶೆಟ್ರಲ ಅಂಚನೆ ಪ್ರಸನ್ನ ಶೆಟ್ರಲ ಈ ಒಂಜಿ ಚಿತ್ರ ನಟನೆಲ್ಲ ಮಲ್ದೇರು ಅಂಚನೆ ಏರ್ ಮಾತ ಪಿಕ್ಚರ್ ತೂತಿಜಾರು ಕೈದಿರ್ಪಲೆ ಏರ್ ಮಾತ ಪಿಕ್ಚರ್ ತೂತಿಜಾರು ಒಂಚೂರು ಕೈದಿರ್ಪೋಡು ಎಂಚ ತೂಪಾರು ಪಿಕ್ಚರ್ ಈ ಪಿಕ್ಚರ್ನ ಎಂಚ ತೂಪಾರು ಒಂದು ಆಗಸ್ಟ್ 7ಕ್ಕೆ ರಿಲೀಸ್ ಆಪಿನಿ ನನ್ನ ದುಮ್ಮಗು ತುಳುನಾಡ್ಯಾದ್ಯಂತ ಒಂಜಿ ಬಾರಿ ಪುರ್ರದ ಪಿಕ್ಚರ್ ರಿಲೀಸ್ ಅವರುಂಡು ಪಿಕ್ಚರ್ ಈ ಪಿಕ್ಚರ್ ಎಲ್ಲ ದೈದಿದ್ದು ಮಾತೆಲ್ಲ ನಿಕಲ ಮೊಬೈಲ್ ಹತ್ತು ಮುಲ್ತೂಪಿನತ್ತು ಥಿಯೇಟರ್ ಇಡ್ಬೋದು ತೋಡು ಬಂದಿಕ್ಲ ರಿಕ್ವೆಸ್ಟ್ ನೆಟ್ಲ ನಮ್ಮ ಪೆರ್ಮೆದ ಕಲಾವಿದರು ನಮ್ಮ ಪ್ರಶಂಸಾ ತಂಡದ ಕಲಾವಿದರಾದ ಪುನಚಿನ ಸಂದೀಪ್ ಶೆಟ್ರ್ ಅಂಚನೆ ಪ್ರಸನ್ನ ಶೆಟ್ರ್ ಅಭಿನಯ ಮಲ್ದಿರು ಸೊ ದೈದಿದ್ದು ಮಾತ ತುಳುನಾಡ ಕಲಾಭಿಮಾನಲು ಎಂಕಲ ಈ ಒಂಜಿ ತಂಡಕ್ಕೂ ಪ್ರೋತ್ಸಾಹ ಕೊರಡು ಬಂದಿನೊಂದಲ್ಲೇ ಚಲನಚಿತ್ರ ಆದಿಪ್ಪು ಅಂಚನೆ ನಾಟಕ ರಂಗ ಆಗಿದ್ದಿಪ್ಪು ಅಂಚನೆ ರಂಗ ನಿರ್ದೇಶನ ಆದಿಪ್ಪು ಅಂಚನೆ ನಮ್ಮ ನಾಟಕ ರಚನೆ ಆದಿಪ್ಪು ಮಾತ ಕ್ಷೇತ್ರಡ್ಲ ಮಿಂಚಿದಿನಂಚಿನ ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ನಮ್ಮ ಇನ್ನಿತ ಒಂಜಿ ಕಲಾ ತಂಡಡು ಸೇರ್ದಿನಕುಲು ನಮ್ಮ ಸಂದೀಪ್ ಶೆಟ್ರು ಮಾಣಿಬೆಟ್ಟು ಅಂಚನೆ ಪ್ರಸನ್ನ ಶೆಟ್ರು ಬೈಲೂರು ಅಂಚನೆ ನಮ್ಮ ಬಾರಿ ಪೊರ್ಲಘಟ್ಟದ ಮ್ಯೂಸಿಕ್ ಉರ್ಪಿನಾರು ಶರತ್ ಉಚ್ಚಿಲ ಅಂಚನೆ ಐತೊಟ್ಟಿಗೆ ಪವಿತ್ರ ಮಂಗಳೂರು ಈ ಮುಕುಲ್ನ ಮೂಜಿ ಕೂಡು ಕುಟಡು ಇನ್ನಿತ ಈ ಒಂಜಿ ಪ್ರಶಂಸಾ ತಂಡದ ಪ್ರಹಸನ ತುಯ್ಯರು ನಿಕಲೆ ಮಾತೆಲ್ಲ ಈ ಒಂಜಿ ಪ್ರಹಸನ ಖುಷಿ ಆದಿತ್ತಿನ ನಿಕಲು ದಾದ ಕೊರ್ಪರೆ ಎಂಗಲೆ ಕಲಾ ತಂಡಗು ಅಬ್ಬ ಎಂಗಲೆ ಭಾರಿ ಖುಷಿ ಆಂಡ್ ಬಹುಶಃ ಈ ಒಂಜಿ ಆಟಿಟೊಂಜಿ ದಿನತ ಈ ಒಂಜಿ ಲೇಸಡ್ ನಮ್ಮ ಧರ್ಮದರ್ಶನ ಆದಿಪ್ಪುನಂಚಿನ ಸತೀಶ್ ಅಣ್ಣನ ಈ ಒಂಜಿ ಕ್ಷೇತ್ರ ಬತ್ತದ ನಿಕಲು ಮಾತೆಲ್ಲ ಪಾಲ್ಪಡೆ ಅಂದರು ಅಂಚನೆ
ಕುಡಂಜಿ ಪ್ರಾಸನ ಬಾರಿ ಒಂಜಿ ಪೊರ್ಲುದ ಮೆಸೇಜ್ ಕೊರ್ಪಿನ ಜನ ಪ್ರಾಸನ ಅವಿಡ ದುಂಬತ ನಮ್ಮ ಈ ಒಂಜಿ ಪಚ್ಚನೆಡ್ದ ಜೋಕುಲೆಗೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಗೀತೆಯನ್ನು ಪ್ರಸ್ತುತ ಮಲ್ತೊಂದುಲ್ಲೆ ಬಂದುಲೆ ಪೋಷಣಿಕುಲು ಆಣದ ಸೊರಟಗೆಂಡರು ಪೊಣ್ಣದ ಸೊರಟಗೆಂಡರು ನನ್ನ ದುಂಬುಗು ಓ ಸೊರಟು ಬೋಡು ಬಾಲ್ಯದ ಸ್ವರ ಕರೆಕ್ಟ್ ಪಂಡ್ಯರ್ ಸೊ ಬಾಲ್ಯದು ಒಂಜಿ ಎದುರುಕೊಲ್ದಿನಂಚಿನ ಒಂಜಿ ಐನ್ ಜೋಕುಲು ಮಿತ್ತ ಸ್ಟೇಜ್ ಬರಡು ಬಂದಕ್ಕೆ ನೊಂದುಲೆ ಒಂದು ಜೋಕುಲೆಗೋಸ್ಕರ ಒಂಜಿ ಬಾರಿ ಪೊರ್ಲುದ ಗೀತೆ ಜೋಕುಲೆಗೋಸ್ಕರ ಒಂಜಿ ಪೊರ್ಲುದ ಗೀತೆ ಬಹುಶಃ ಯಾನ್ಲ ಒಂಜಿ ಬಾಲ್ವಾಡಿ ಒಂಜಿ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪೋನಾಗ ಎನ್ನ ಶಾಲಾ ವಾರ್ಷಿಕೋತ್ಸವಡು ಎನ್ನ ಶಕುಂತಲ ಟೀಚರ್ ಪಂಡ್ ಕೊಡ್ತೀನಂಚಿನ ಒಂಜಿ ಗೀತೆ ನಿಖಲೆ ಮಾತೆಲ್ಲ ಗೊತ್ತಪ್ಪ ಏಜ್ ಜನ ಕನ್ನಡ ಮೀಡಿಯಂ ಪೋತಿನಕ್ಲು ಇಲ್ಲ ಒಂಚೂರು ಕೈದೇರ್ಪಲೆ ತುಕ ಕನ್ನಡ ಶಾಲೆ ಪೋತಿನಕ್ಲು ಏಜ್ ಜನ ಉಳ್ಳರು ಸೊ ಮಸ್ತ್ ಜನ ಕನ್ನಡ ಮೀಡಿಯಂ ಪೋತಿನಕ್ಲು ಉಳ್ಳರು ಈ ಕನ್ನಡ ಮೀಡಿಯಂ ಪೋತಿನಕ್ಲಿಡ ಒಂಜಿ ಪ್ರಶ್ನೆ ನಮ್ಮ ಶಾಲಾ ವಾರ್ಷಿಕೋತ್ಸವನಗ ನಮ್ಮ ಶಾಲಾ ವಾರ್ಷಿಕೋತ್ಸವದ ಸ್ಕೂಲ್ ಡೇದಾನೆ ನಿಖಲಿಗೆ ಜೋಕುಲ ದಿಪ್ಪನಗ ಇವು ಸಾಂಗ್ ನಿಖಲು ಡ್ಯಾನ್ಸ್ ಮಲ್ದಾರ ಎಸ್ ಬೆಂಡೆಕಾಯಿ ತೊಂಡೆಕಾಯಿ ಕುಡಂಜಿ ಎಸ್ ಚಂದಮಮ್ಮ ಗೀತೆ ಸೊ ನಮ್ಮ ಜೋಕ್ಲೆ ಮಾತ ಇಷ್ಟವೇನಾಗೀತೆ ಬಹುಶಃ ನಮ್ಮ ಆ ಪೊರ್ತುಡು ಪ್ರತಿ ವರ್ಷಲ ಆ ಗೀತೆಗೆ ಒಂಜಿ ಬಾರಿ ಪುದಾರಿತ್ತನ್ ಇವೇ ಒಂಜಿ ಶಾಲೆಡ್ ಸ್ಕೂಲ್ ಡೇ ಪರೆಯವು ಆ ಸ್ಕೂಲ್ ಡೇಡ್ ಪ್ರತಿ ಒಂಜಿ ಶಾಲೆಡ್ಲ ಬಾನಿನಲ್ಲಿ ಮೂಡಿ ಬಂದ ಚಂದಮಮ್ಮ ಹತ್ರ ಚಂದ್ರಿನತೆಗೆ ಓಡುವ ನಮ್ಮ ಇಂಚಿನ ಸಾಂಗ್ ಪ್ರತಿ ವರ್ಷಲ ಇತ್ತನು ಜೋಕ್ಲೆಗೋಸ್ಕರ ಜೋಕ್ಲೆಗೋಸ್ಕರ ಕುಡವರ ಆ ಒಂಜಿ ಗೀತೆನ ಮಲ್ಪನಂಚಿನ ಪ್ರಯತ್ನ ಬಲ್ಲೆ ಜೋಕ್ಲೆ ನಿಖಲ ಮಾತಿರಲ್ಲ ಒಂಜಿ ಕೈತಾಟಿ ಬತ್ತನ ಭಾರಿ ಖುಷಿ ಆಪಣದು ನಿಖಲ ಜೋಕುಲು ಈ ಒಂಜಿ ವೇದಿಕೆಗೆ ಡ್ಯಾನ್ಸ್ ಮಲ್ಪರೆ ಬರೋಂದುಲ್ಲೇರು ಸೊ ತೂಕ ನೆಟ್ ಏರ್ ಪೊಲ್ಲು ಡ್ಯಾನ್ಸ್ ಮಲ್ಪಿರಂದು ಇತ್ತೆ ಚಂದಿರ ನೇತಕ್ಕೆ ಓಡುವ ನಮ್ಮ ಆ ಮೋಡಕ್ಕೆ ಹೆದರಿ ಹನಿ ಪಂಪಿನಂಚಿನ ಗೀತೆ ಇತ್ತೆ ಟೀಚರ್ ಅದೇ ನಾವ ಯಾನ್ ಡ್ಯಾನ್ಸ್ ಟೀಚರ್ ಅಂಚನೆ ಯಾನು ಪದ್ಯ ಬನಿಪಿನಾರು ಸರಿಯಾ ನಿಖಲ್ ಶೋಕು ಡ್ಯಾನ್ಸ್ ಮಲ್ಪೋಡು ಸೊಂಟಪುರ ಪೇಂಟ್ ಡ್ಯಾನ್ಸ್ ಮಲ್ಪೋಡು ಇತ್ತೆ ಚಂದಿರ ನೇತಕ್ಕೆ ಓಡುವ ನಮ್ಮ ಎಸ್ ಕಂಡು
ಚಪ್ಪಲಿಲ್ಲ ಯಾಕೆ? ಥ್ಯಾಂಕ್ ಯು. ಸೊ ನಮ್ಮ ಎಪ್ಪಲಂಚನೆ ಮಲ್ಲಾಕಲ್ ನೋಟು ಪನಗ ಮಲ್ಲಾಕಲಕ್ಕನೇ ಇಪ್ಪೊಡಿಗೆ ಜೋಕುಲ್ ನೋಟು ಪನಗ ಜೋಕುಲ್ ನೋಟಿಗೆ ಪರೆ ಮರಲುಂಡು ಜೋಕುಲ್ಲಕ್ಕನೇ ಇಪ್ಪೊಡು. ಥ್ಯಾಂಕ್ ಯು. ಸೊ ನಮ್ಮ ಹಿಂದಿತ ಇವಂಜಿ ಪಚ್ಚನಾಡಿದ ಇವಂಜಿ ಧರ್ಮಕ್ಷೇತ್ರಡು ನಮ್ಮ ಮಾತ ಆಟಿದ ಒಂಜಿ ದಿನಟ ಈ ಒಂಜಿ ಕಾರ್ಯಕ್ರಮದ ಪಾಲ್ಗೆ ತಂದ ಬಂದಲೆ ಬಹುಶಃ ಎಂಕಲ್ನ ಈ ಒಂಜಿ ಪ್ರಾಸನ್ನ ನಿಕಲ ಮನಸ್ಸಿಗೆ ಮಾತೆಲ್ಲ ಮುಟ್ಟುದುಂಡೆನ್ವೆ ಅಂಚನೆ ಎಂಕಲ್ನ ಈ ಒಂಜಿ ಪದರಂಗಿತದ ಕಾರ್ಯಕ್ರಮಲ ಖುಷಿಯಾದಿತ್ತನ ನಿಕಲ ಕಡೆದ ಇಂಕಲ ಇಂಜಿ ಜೋಯ್ದೆಯನ್ನು ತಾಟಿದ ಆಶೀರ್ವಾದ ತಿಕ್ಕಂಡೆಯವು ಅಂಚನೆ ಡ್ಯಾನ್ಸ್ ಮಲ್ದಿನ ಜೋಕ್ಲೆ ಪೂರ ಜೋರಾದ ಇಂಜಿ ತಾಟಿ ಕೊಡ್ದು ತೀರ್ಥ ಚಾವಡಿ ಪೊಡು ಬಂದ್ಕೆ ಬಂದಲೆ ಸೊ ಭಾರಿ ಶೋಕದ ಡ್ಯಾನ್ಸ್ ಮಲ್ದಿರು ನಮ್ಮ ಪುಟಾಣಿರು ಅಂಚನೆ ಕಾರ್ಯಕ್ರಮದ ದುಂಬುಗು ಬಹುಶಃ ನಮ್ಮ ಮಾತೆಲ್ಲ ಒಂಜಿ ರೀತಿಯ ಉದ್ಯೋಗ ಮಲ್ಪ ಕರೆಕ್ಟ್ ಅದೇ ನಮ್ಮ ಕೆಲವರು ಬೆಗರ್ ಸೀಂಟದ ಬೆಂದಡ ಕೆಲವರು ಬೆಗರ್ ಸೀಂಟ್ ಅಂದೆ ಬೆನ್ಪಿನಕುಲ್ಲೇರು ಅವು ಎಂಚ ಮಲ್ಲಿಗೆ ಬೆಗರ್ ಸೀಂಟ್ ಅಂದೆ ಬೆನ್ಪಿನಕುಲು ಖಾಲಿ ಅಂಚಿಡ್ದು ಇಂಚಿಡ್ದಂಜಿ ತಾಗವನು ಕಾಸು ಮಲ್ಪನು ಒಯ್ಟವು ಇದು ಸುಲಾಬಡಾಪಿನಂಚಿನ ಒಂಜಿ ಬಿಸ್ನೆಸ್ ಸುಲಾಬಡಾಪಿನಂಚಿನ ಬಿಸ್ನೆಸ್ ಇಂಚ ನಮ್ಮ ಮಾತೆರ್ಲ ತೂಪ ದಾಲಜ್ಜಿ ಆ ಪಾರ್ಟಿಡ ಪಾತೇರ್ನು ಈ ಪಾರ್ಟಿಡ ಪಾತೇರ್ನು ಎಸ್ ಬ್ರೋಕರ್ ಕೆಲಸ. ಸೊ ಬ್ರೋಕರ್ ಕೆಲಸ ಅಂಚನೆ ಈ ಬ್ರೋಕರ್ ಕೆಲಸಗಳ ಕೆಲವರು ಮಾತಾ ಬೇತೆ ರೀತಿಯ ಬ್ರೋಕರಿಂಗ್ಲ ಮಲ್ಪೇರು ಆಯ್ತು ಒಟ್ಟಿಗೆ ಕೆಲವರು ಈ ಮ್ಯಾಚ್ ಅನ್ನಗ ಕೆಲವು ಗೊಬ್ಬುನಗ ಕೆಲವರು ಮಾತಾ ಕೆಲವರು ಅಲ್ಪ ಒಂಜಿ ದಾದ ಪಾಡ್ಬೇರು ಬೆಟ್ಟಿಂಗ್ ಪಾಡ್ಬೇರು. ಸೊ ಇತ್ತ ನನ್ನ ದುಮ್ಮಗು ಬೆಟ್ಟಿಂಗ್ ಪನ್ಪಿರಂಚಿನ ಒಂಜಿ ಪ್ರಾಸನ ಬಹುಶಃ ಈ ಬೆಟ್ಟಿಂಗ್ ದಾದ ಮಾತ ಅವಂತರ ಆಪಣ ಪನ್ಪಿರಂಚಿನ ಒಂಜಿ ಬಾರಿ ತಿಳಿಕೆದ ದಿಂಡಿಜಿನ ಒಂಜಿ ಹಾಸ್ಯ ಭರಿತ ಒಂಜಿ ಸ್ಕಿಟ್ ನಿಕಲ್ನ ಎದುರು ಮೂಡುದು ಬಾರಿ ಉಂಡು ಬಂದಲೆ ನನ್ನ ದುಮ್ಮುಗು ಕುಡವರ ನಿಕಲ ಪ್ರಶಂಸಾ ಕಲಾವಿದರು ನಿಕಲ್ನ ದುಮ್ಮುಗು ನಿಕಲ್ನ ಎದುರು ಇತ್ತ ಕುಡಂಜಿ ಪ್ರಾಸನದೊಟ್ಟುಗು ಪ್ರಿಯ ವೀಕ್ಷಕ ಬಂದಲೆ ತುಳುನಾಡು ಅವೇತೋ ಲೋಕಲ್ ಚಾನಲ್ ಮಿನ್ಕೊಂದಿಲ್ಲ ಆಯ್ತು ಮಲ್ಲ ಮಟ್ಟಿಗೆ ಮುಪ್ಪೆಲ್ಲ ಮಲ್ಲ ಚಾನಲ್ ಬಂದಾಗ ಎನ್ನೆ ಈ ತುಳುವ ಟಿವಿ ಈ ತುಳುವ ಟಿವಿ ಉದ್ದೇಶದ ಮುಪ್ಪೆಲ್ಲ ನರಪಂಚಿನ ಕೋಲ ಬಾಯಕೆ ತಂಬಿಲ ಎಂಜಿನತನ ಮುಪ್ಪ ಇಲ್ಲದಾಗ ಇಲ್ಲಡಕ್ಕೆ ಲೈವ್ ತೂಪಿನ ಅವಕಾಶ. ಪ್ರಿಯ ವೀಕ್ಷಕ ಬಂದಲೆ ಯಾನಿಗಲ್ಲ ಗೋಸ್ವಾಮಿ ಯಾನಿಗೆ ವೈದ್ಯರ ಉದ್ದೇಶದಾದ ಈ ಇಲ್ಲದ ಪುಂಜು ರತಿಯಕ್ಕ ಅರ್ನ ಮಗಲು ಪುಗರ್ತಿದ ಸೋನಿ ಚಾನಲ್ ಲಿಟ್ಲ್ ಚಾಂಪ್ ಡ್ಯಾನ್ಸ್ ಕಾಂಪಿಟಿಷನ್ ಫೈನಲ್ ಪ್ರವೇಶ ಆತಲು ಅಲ್ಲ ಡ್ಯಾನ್ಸ್ ದ ಪೂರ್ವ ತಯಾರಿ ಆವೊಂದುಂಡು ಆತನೆಟ ಮಗನ ಸಾಧನದ ಬಗ್ಗೆ ಈಗಲೊಂತ ಇತ್ತ ಸಂದರ್ಶನ ಅಂತಂದುಲ್ಲ ಇತ್ತ ಎಂಕಲ ಕ್ಯಾಮರಾ ಸೀದಾ ಅಲ್ಲ ಅಮ್ಮ ನಡೆಗೆ ಓರತೆ ಈ ಪುಂಜು ಮಗಲ್ ಮೂಲ ಲೋಕಲ್ ಡ್ಯಾನ್ಸ್ ಮಲ್ಪನಗ ಬ್ಯಾಗ್ ಬುಗ್ಗೆಲ್ ಬಾಡೋ ಪೋಂದುಡು ಇನಿ ಒಲ್ಲ ಸೋನಿ ಚಾನಲ್ ಒಲ್ಲ ಮಗಲ್ ಫಸ್ಟ್ ಬಿನಿ ಬತ್ತೊಳ್ಳ ಈ ಪುಂಜೋಟ ನನ್ನ ಪಾತೆರ್ಲ ಕಜ್ಜಾಲಿ ಓ ರತೆಕ ಒಲ್ಲರಿ Come on everybody, it's time to roll. Let's welcome the Indian girl. Hello, I'm Miss Mummy Rati speaking. Daddy, ಅಮ್ಮಿನ ಡ್ಯಾನ್ಸ್ ಬುಕ್ ಮಾಡ್ತಾರನ ತುಂಬನಿತು ಸಂದಾಯ ಬತ್ತಿಕ ಇಟ್ಕೊಂಡು ಸುಧಾರ್ಕೊಂಡಿದ್ದ ಆಂಡ ನಾನು ಅಂಚಾಪುಜಿ ಅಲ್ಲ ಡ್ಯಾನ್ಸ್ ಮಿನಿ ಬುಕ್ ಮಾಡ್ಕೊಡುನಾಡ 50,000 ಪೇಮೆಂಟ್ ಬಕ ಪೋದು ಬರ್ರ ಮಲ್ಲ ಕೊಡುನಿ ಜೊಂಜಿ BMW ಕಾರ್ ಕಡಪುಜಿ ಬಕ ಉಂತರಂಜಿ 5 ಸ್ಟಾರ್ ಹೋಟೆಲ್ ಈಗ ಆಪುಡು ನಾಡಲ್ಲ ಡ್ಯಾನ್ಸ್ ಬುಕ್ ಮಾಡ್ಕೊಲೆ ಆಪುಜ ಮುಚಾದ ಫೋನ್ ದಿಲೆ ವಾ ಗೋಸಾಮಿ ಈ ದಾದ ಅನ್ಕುನೆ ಮೂಲು ನಾನು ಇಂಚೆ ನಿಮೆ ಸಸ್ಸನ್ನ ಆಟಿದ ದಿನಕ್ಕೆ ಬರ್ತಂಡೆ ರಂಜ ಬರ್ತೀನಿ ಈಗ ಎಡ್ಡೆ ಪಾಸ್ ಅದು ರೇ ಅದ್ಯಾನು 3 ಗಂಟೆದ ಪ್ಲೇಟೆಡ್ ಬಾಂಬೆ ಬಿದಾಡಿ 7 ಗಂಟೆದ ಪ್ಲೇಟ್ 3 ಗಂಟೆದ ಪ್ಲೇಟಿಯಾ ಎಂಜಿನ ಗೋಲಿ ಬಜೆ ಮಾಡ್ದಿನ ಪ್ಲೇಟ್ ಅವು ಫ್ಲೈಟ್ ಅವು ಅವೇ ಅವು ಬಾಂಬೆರ್ದು ಗೋರಿ ಕಪೂರ್ನ ಫೋನು ಯಾರನ ಫೋನ್ ಗೋರಿ ಕಪೂರ್ ಡ್ಯಾನ್ಸ್ ಕಲ್ಪನೆ ಗೋರಿ ಕಪೂರ್ ಅತ್ತಿಯವು ಕೋರಿಯೋಗ್ರಾಫರ್ ಇಂಗ್ಲಿಷ್ ಪೂರ ಬರ್ಪುನ ಮಾತ್ರ ಪಾತ್ರ ಅರ್ಧ ಪಾತ್ರವಲ್ಲಿ ಇರು 7 ಗಂಟೆ ಫ್ಲೈಟ್ 3 ಗಂಟೆಗೆ ಯಾನ್ ಕೆಲವು ಇವ್ನ ಮಗನ ಸಾಧನದ ಬಗ್ಗೆ ಯಾನ್ ಕೆಲವು ಸಂದರ್ಶನ ಮಲ್ಪರಲ್ಲ ಎನ್ನ ಮುಪ್ಪೆಲ್ಲದ ಚಾನಲ್ ಪಾಡ್ರೆ ಯಾನ್ ಕೆಲವು ಪ್ರಶ್ನೆಗೆ ಏನ್ವೆ ಐಕಿರು ಉತ್ತರ ಕೊರೋಡು ಅತ್ಯ ನಿನ್ನ ಮುಪ್ಪೆಲ್ಲದ ಚಾನಲ್ ಉಂಟಾ ಐಕಿ ಇಂಟರ್ವ್ಯೂ ಜಾಯಿ ಒಂಜಿ ಮೈಕ್ ಕಟ್ಟದ ಪಾತ್ರನ ಮುಪ್ಪೆಲ್ಲ ಏನಂತ ರೆಕಾರ್ಡ್ ಒಂದುಂಡು ಅಂತ ನಿವೃತ್ತಿ ಎನ್ನ ಸೂಕ್ತ ಪ್ರಶ್ನೆ ಇರ್ನ ಮಗಲ್ ಈ ಮಟ್ಟವು ಬರಡುಂದಾಂಡ ಅಲ್ಲ ಪಿರೌಡಿ ಇರುತ್ತೆ ಅಲ್ಲ ಪಿರೌಡು ಕಂಡಾಪಟ್ಟೆ ಜನ ಇದ್ದೀರಿಯ ಯಾನ್ ಎದುರು ಪೋಯ್ನಿ ಮಾತ ಪಿರಾಚಾರಿ ದಾದ ಬೊರ್ಚನ್ನ ಪಾತೆ ಸೈಫರಿ ಬ್ಯಾಕ್ ಸಪೋರ್ಟ್ ಸುರುಕಾದ ಎನ್ನ ಪಪ್ಪಮ್ಮ ಅಂಚನೆ ಊರ್ದಕ್ಕಲು ಅವೆಡ್ತಲ ಮುಖ್ಯವಾದ ಉಲೈಡ ಮಂಚೂಡ್ ಇತ್ತಿನಾರು ಏರಿ ಮಂಚೋಡಿರಿ ಮಂಚೂಡ್ ದೈವದಿ ದಾದ ಮತ್ತೇನು ಹರ್ಕಟ್
ರೆಕಾರ್ಡ್ అవుతుండు మళ్ళీ నిన్న 30 లక్ష ఛానల్ అంతా ಏನ ತುಂಬುದರ ಬಸ್ ಇರ್ನ ಮಗಲ್ ಮಲ್ಲ ಡ್ಯಾನ್ಸರ್ ಈರೋಜು ಡ್ಯಾನ್ಸರ್ ನ ಅಮ್ಮ ಇರೆಗ್ ಒಂಚೂರಲ್ಲ ಡ್ಯಾನ್ಸ್ ದ ಅನುಭವ ಉಂಡ ಏನೆ ಈ ದಾದಕ್ಕೆ ಅನುಭವ ಉಂಡ ಮೂಲ ಊರುಡು ಓಲೆ ಮದ್ರಂಗಿದ ದೊಂಪ ಮಾಡಾಡು ಐದು ಬಂದು ನಕ್ಲೆ ಫಸ್ಟ್ ಲಕ್ಕತ್ ನಾಲ್ಕು ಏರ್ ಏರ್ ಯಾರತ ಈ ಮದ್ರಂಗಿದ ದೊಂಪೋಡು ನೀನನ್ ಪರ್ ಈ ತೂತು ಜನ ಉಂಟರ್ದವರ ಅವು ಸೆಟ್ಟಿನ ರೆಗಿಯು ಅವು ತುಂಬಡಕ್ಲಿ ಒಂದು ನಕ್ಕಿನ ಎಂಜಿನ ಅವು ಗ್ರಿಪ್ ಗುಪ್ಪ Siga moviendo la manta, moviendo mantita, moviendo mantita, moviendo mantita, moviendo mantita, moviendo mantita. A ver, los pibes si te ayudan con esto. ಓ ಸತ್ಸಣ್ಣ ಒಂದು ಇನ್ನ ಸ್ಟೇಜ್ ಬಾಡಿಗೆದನ್ನ ಇರ್ನಾನೆ ನಮ್ಮ ಈ ಪರ್ಜಂಜ ನಾಲ್ತಿ ತೆರಲಿ ಪ್ಲಾಟ್ಫಾರ್ಮ್ ಉಲಾಯ್ ನೂರ್ಕೋಣ ಅನ್ಬಾರ ದಾನೆ ಡಮರ್ ರಸ್ತೆದ ಮಿತ್ತು ಬಾಡ್ನೇಟಾನ ಮಾರೆ ಒಲ ಡೈರೆಕ್ಟ್ ಮೂಜಿ ಬಿಟ್ಟು ಮಾಡ್ತಾನೆ ಫುಲ್ ಕೊಲ್ಲಾಯಿ ಈ ಜೀವ ಬತ್ತ ನಡಪುನೆ ಬಂಗು ಒಡ್ಡೇನ್ ನಾಲ್ಪುನಿ ಬಂಗಡೆ ಇಡಲಿ ಈ ರೀತಿ ಮರಲೆಲ್ಲ ನಲ್ಪರತಿ ಇನ್ನ ಪ್ರಾಯ ತೀರಿ ಒಂದಿತ್ತು ಟಿವಿಡ್ ಬರ್ಕೊಂಡ ಟಿವಿಡ್ ಬರ್ಕೊಂಡು ಆಧಾರ್ ಕಾರ್ಡ್ ಇಡ್ತೀನೇ ಪ್ರಾಯ ಬನ್ನು ಅಂಚಂಡ 32 ವರ್ಷಲ 120 ತಿಂಗೊಲ್ಲ ಐದು ಡೈರೆಕ್ಟ್ 42 ವರ್ಷ ಅಂತ ಬಂತಲ್ಲ ಪ್ರಾಯಂದಿ ಮುಜಿದಿ ಸಾಯಿ ಪರಿ ಮಕ್ಕಳಂತೆ ಸಾವ್ ಇನ್ನ ಫೋನ್ ಮತ್ತೆ ಫೋನ್ ಹಲೋ ಫೋನ್ ಮಾಡಿದ ಕೋರಿಗ ಬರನ ಫೋನ್ ಹಲೋ ದಾದಿ ಆ ಅಮ್ಮಿ ಪ್ರಾಕ್ಟೀಸ್ ಮಾಡ್ತೊಂದುಲ್ಲಲ್ಲ ದಾದಾ ಅಮ್ಮಿ ಡಲ್ಲಲ್ಲ ಅಮ್ಮಿ ಫೋನ್ ಕರು ಅಮ್ಮಿ ನೀ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಈ ಸರಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಈ ಡ್ಯಾನ್ಸ್ ಅಡ ಫಸ್ಟ್ ಬತ್ತಿಸಿನಂಡ ಈ ಇಲ್ಲಗ ಬರ್ಪರನೆ ಬರ್ಚಿ ದೀಪ ಆ 3 ಗಂಟೆ ಲೇಟ್ ಬರ್ಪಾವ ಇನ್ನ ಮಗನ ಬೆಚ್ಚೋಡಿ ಎಂತಿಗೆ ಪೇಟ್ ಮಾಡ್ಸಾಯ್ತು ಅವನ ಅಭ್ಯಾಸ ಬಲಂಬೆ ಇತ್ತೆ ಇನಿ ಈ ಡ್ಯಾನ್ಸ್ ಇನಿ ಮೂಲುಲ್ಲ ಒಂಜಿ ವೇಳೆ ಇನಿ ಸೋನಿ ಚಾನಲ್ ಇರ್ನ ಮಗಲ್ ಡ್ಯಾನ್ಸ್ ಫಸ್ಟ್ ಬತ್ತೋಳು ನಾಂಡ ನನ್ನೋರ್ದು ಬಕ್ಕ ಓಲುಪುವರು ಕಾಂಡ ಬ್ಯಾಂಗ್ಳೂರ್ ಮಧ್ಯಾಹ್ನ ಚೆನ್ನೈ ರಾತ್ರಿ ಹೈದರಾಬಾದ್ ಅಂತ мен ಉರಿಯ ನಾತು ಕಡೆ ಕೆಂಚೇರಾ ಪೌನು ಏನ ರಾಪಾನಿ ಏರಿಯು ನಮ್ಮ IPL ಮ್ಯಾಚ್ ಬೆಟ್ ಬಾಂಡೆ ಬುಕ್ಕಿ ಭಾಸ್ಕರ ಅತಿಯವು ಆಯ್ತು ಎಂಕರಾನೆ ಕುಡ್ತೈಚ ಎನ್ನೆಲ್ಲದ ಬರಿತೈ ಐತೆ ಆಯ್ ಬಜಿ ಬೆಟ್ಟಿಂಗ್ ದ ಮರ್ಲೆ ಮರೆ ಮುರಳಿನ ಕಂಡಂಡ ಬೆಟ್ಟಿಂಗ್ ಬರ್ದ 500 ರೂಪಾಯಿ ಇರ್ನ ಬಡಿದಿನ ಮೊಬೈಲ್ ಗೆ ರಡ್ಡೆ ನಿಮಿಷೋಡು 50 ರೂಪಾಯಿ ರೀಚಾರ್ಜ್ ಮಾಡ್ಕೊಂಡು ಅಂದ ಒಂದು ರೀಚಾರ್ಜ್ ಆತನ ರಡ್ಡೆ ಸೆಕೆಂಡುಡು ಏರ್ ಮಲ್ದಿನಿ ಈ ಮೆಟ್ 50 ರೂಪಾಯಿ ರೀಚಾರ್ಜ್ ಮಾಡ್ತದ ಈ ಮೆಟ್ದೆನ ಕಂಡಂಡ 500 ರೂಪಾಯಿ ಪಿಂಕ್ ಅನ್ಕೋ ಇದು ಅನ್ಕೋ ಮುಜಿಲ ಬೋಂಡ ಯಮ್ಮನ ಒಂಜಿ ಬೋದಿತ್ತು ಮಾರ ಕುಡಂಜಿ ಬೋಂಡ ಅಣ್ಣ ಏದು ಗಂಟೆ ದೆಪ್ಪೇರಿಗೆ ಇನಿಯ ದೆಪ್ಪೇರ ಏನು ದೆಪ್ಪನೆ ಅವೇ ಪುನಃ ಪುನಃ ಹತ್ತು ಮಾರ ಮೂಜಿ ವಿಕೆಟ್ ಬೋನ್ಗೆ ಯಾಮನ್ನ ಒಂಜಿ ಬೋದಿತ್ತು ಕುರ್ರ ಅಡ್ಡು ಬೋನ್ಗೆ ಆಯ್ತು ನಾರಾಯಣ ಲಗಡಿಗೆತ್ತಿ ಬೆಟ್ಟಿಂಗ್ ರಲ್ಲಿ ಹರ್ಮದೆ ಈ ಬೆಟ್ಟಿಂಗ್ ಇಡಪ್ಪನ ತೆಂಗ ಕೋರ ಗಾಡಿ ವ್ಯವಸ್ಥೆ ಮಿನಿ ಮನ್ಪ ಯಾಕೆ ಹಿಂದೆ ಟೆನ್ಷನ್ ಆಗ್ಬರಿ ಇರೇಗ ಏರ್ಪೋರ್ಟ್ ಬರ ಗಾಡಿ ಐತಿ ಯಾನ್ ಬುಕ್ ಮಲ್ದಿ ಅಡಿಗೊಂಜಿ ಸೀದೋಡು 500 ರೂಪಾಯಿ ಬೆಟ್ ಮಾಡ್ತಾನ ಯಾನ್ ಇಲ್ಲರ್ದೆ ಏರ್ಪೋರ್ಟ್ ಫೋನ್ ಮುಟ್ಟ ನಡು ಟೋಲ್ಲ ಗಾಡಿ ಉಂಟು ಅವರು ಮರ್ಲುಂತವೆ ಯಾನ್ ಇಲ್ಲರ್ದು ಬನ್ನಗನೆ ಮಂತು ವೈದೆ ಐಕ್ಲ ಬೆಟ್ ಮಾಡಿ ಸೈಡ್ ಮೇಲೆ ಬಕ್ಕರ್ದಂತೆ ಅದ್ಯಾನ್ ಒಂಜಿ ಮನ್ಪುನು ಇದು ನಿನ್ನ ಪ್ರೋಗ್ರಾಮ್ ಇನ್ ಇಂಟರ್ವ್ಯೂ ಕಮ್ಮಿಟ್ ನಂಡ ಆಯನ್ ಕುಲ್ಲ ನಿನ್ನ ಚಾನಲ್ ಇಂಟರ್ವ್ಯೂ ಮನ್ಪು ಎನ್ನ ಚಾನಲ್ ಪ್ರೋಗ್ರಾಮ್ ದಾಂತೆಪ್ಪನಾಗ ಮೇನ್ ಕಾಲಿದ ಇಂಟರ್ವ್ಯೂ ಹೊರ ಕುಲ್ಲದೆ ஒரு ಪ್ರೋಗ್ರಾಮ್ ದಾಂತೆಪ್ಪನಾಗ ಕಾಲಿಪ್ಪನ ಮೇನ್ ಕುಲ್ಲದ ಇಂಟರ್ವ್ಯೂ ಮಲ್ದಿನಿ ಬಾರಿ ಬಂಡೆಪ್ಪ ಜನಕ್ಲೆಗ್ ಬೆಟ್ಟಿಂಗ್ ಮಂಡ ಅಂಚೋ ಬೆಟ್ಟಿಂಗ್ ಮಂಡ ಇಂಚ ಮಂಡ ಯಾನ್ ಬಂಡೆ ಕಡೆ ನಿನ್ನ ಸೈಡ್ ಹಿಡಿದು ವೀಕ್ಷಕ ಬಂದುಲೆ ದಾದ ಮನ್ಪಗೆ ಸೈತ್ ಗೊತ್ತಿ ದಾದವನ್ನಿ ಒಂದು ಚಾನಲ್ ಒಂಜಿ ತಿಂಗಳದ್ದು ಬಂದ ಹಾಕೊಂಡು 10 ವಯಸ್ಸಲ್ಲಿ ಎದ್ಲ ಕಟ್ಟುವೆ ಕೂಡ ತಿರ್ತಿರು ಮೊಬೈಲ್ ನಂಬರ್ ಮಾಡ್ತಿ ಯಾನ್ ಬಿಸಿ ಇದ್ರೆ ಮೇನ್ ಕುಲ್ಲಾದಿನ್ ಗೊತ್ತುಂಡಿ ಇನ್ನು ಲಾಟ್ಬಟ್ಟಿ ಮಲ್ಲ ಲಾಟ್ಬಟ್ಟಿ ಇದು ಬಿಸಿ ಕರ್ಮ ಉಪ್ಪುನಿ ಓಡತ್ ಮೊರಣಿ ಯಾನು ಮಧ್ಯಾಹ್ನ ಫೋನ್ ಮಾಡ್ತೆ ಓಲ್ಲ ಮೇಗಂಡೆ ಯಾನು ನಮ್ಮ ಬ್ಯಾಡ್ಮಿಂಟನ್ ಪ್ಲೇಯರ್ PV ಸಿಂಧು ಅಲ್ಲಿಗೆ ತೆಂಡೂಲ್ಕರ್ ಕೊಡ್ತೀನಿ BMW ಕಾರ್ದು ಎಡ್ಕೊಂಡು ಅಲ್ಲ ಇಂಟರ್ವ್ಯೂಗೆ ಎತ್ತೊಂದು ಯಾಮಂಡೆ ಮಲ್ಲೆ ಜಿ ಪಿರಬನ್ನ ಟಿಕೆಟ್ ಯಾನ್ಗೆ
ಎಂಬಿ ಮಂಗೆ ನಮ್ಮ ಲೋಕಲ್ ಸರ್ವಿಸ್ ಬಸ್ಗೆ ಏನಾಡು ಮುಚ್ಚಿ ದುಂಬು ಕುದು ಬಂದ್ಬಿನಿ PVC BMW ಕಾರ್ ತಗೊಂಡು ಬಜ್ಜಿ ಬಜ್ಜಿ ಸುಳ್ಳು ಬಂದ್ಬಿ ಎತ್ತಿ ಬರ್ಚಿ ಕೋಡೆ ರಾತ್ರಿ ಯಾನಿಲ್ಲ ಒಂಜಿ 3 ಗಂಟೆ ಆಯ್ತು 3 ಗಂಟೆ ಅನ್ನೋದು ನಾನು TV 30 ಚಾನಲ್ ಉಂಟು ಐಟ್ ದಾಂತ ಬರ್ಕೊಂಡು ರಾತ್ರಿಗೆ ಒಂಜಿ ಚಾನಲ್ ಚಾಲ್ ಮಲ್ಪನಗ ನಡು ನೀಡು ತೊಂದೆ ಅಂಚಿಂಚಿಡಿ ಪುರ ನೀರು ಪುರ ರಾವೊಂದು ಮರತ ಗೆಲ್ಲು ಪುರ ಬೂರೊಂದುಂಡು ನಡು ಒಂದು ಕಲ್ಕೊಂದುಲ್ಲೆ ವೀಕ್ಷಕ ಬಂದುಲೆ ಇನಿ ರಾಜಸ್ಥಾನ ಬಾರಿ ಮಲ್ಲ ಬರ್ಸ ಏನ ಜೀವದ ಹಂಗನ ಬಿಡುತ್ತೆ ಅನ್ನಿಗಳಿಗೆ ನ್ಯೂಸ್ ಕಂಡ್ರೆ ರಾಜಸ್ಥಾನ ಮುಟ್ಟ ಹೋತೆ ಅಂತ ಮಸ್ತ್ ಖುಷಿ ಒಂಜಿ ನಮ್ಮ 30 ಚಾನಲ್ ನಂಗೆ ನ್ಯೂಸ್ ಕಂಡ್ರೆ ಒಂಜಿ ರಾಜಸ್ಥಾನಕ್ಕೆ ಹೋತೆ ಒಂಚೂರು ಮುಟ್ಟೋಡು ತೂಕೊಂದು ಒಂಚೂರು ಮುಟ್ಟಪೋ ತೂಪೆ ತೂಪಿಂದಾದೆ ಉಮ್ಮೆನ ಪಿರೌಡು ನಮ್ಮ ಬರೀತಿಲ್ಲದ ನಾಯಕಿಯರು ಎಲ್ಲೆ ಬೈರಸ್ತು ತೊಂತ 6 ಜತ್ತೊಂದುಲ್ಲೇರು ನಾಯಕಿಯರ್ನ ಕಂಡೋಗ ದಂಡೆಪುರ ಕಟ್ಟದು ಜೋಕುಳ್ಳ ಪುರ ನೀರು ತೇಪೋ ಗೆಲ್ಲನ ಪುರ ಪುರ ತಂಚಿಂಚಿ ತಕ್ಕೋನ್ ಪುರ ಮಾಡ್ತೀನಿ ರಾಜಸ್ಥಾನ ಅವಳುಲ್ಲೆ ಮೂಲುಲ್ಲೆ ಓಲೋಲ್ಲೇ ಆಗ ಅವು ಪುರ ಕೌಂಟ್ ಆಗುದಿ ಏನ ತುಂಬಿದ್ರ ಪ್ರಶ್ನೆ ಗೆಲ್ಲೆ ಆಗ ಇರ್ನ ಮಗಲ್ ಬಣ್ಣ ಡ್ಯಾನ್ಸರ್ ವೇದಿಕೆ ಏರ್ಲ ಒಂಜಿ ಡ್ಯಾನ್ಸರ್ ನಗಲು ಕೈ ಕೊರ್ನ ಇರೇಗಬಹುದು ಅವಳು ವೇದಿಕೆ ಮರ್ಯಾದೆ ಹೊರ್ದಿನ ಅನುಭವ ಉಂಡ ಇರೇಗಿಚ್ಚ ಎಂಕುಂಟು ತುಂಬ ಅಮ್ಮಿನ ಡ್ಯಾನ್ಸ್ ಪೂರಪ್ಪನ ಎಲ್ಲ ಮಗಲೊಟ್ಟು ಪೋಂತೆ ಒಂಜಿ ಕಡೆ ರಾರ ಡ್ಯಾನ್ಸ್ ಮಾಡ್ಕೊಂಡು ಒಂಜಿ ಪೊಣ್ಣು ಹೋಯ್ತು ಆಯ್ಚಕರ್ ಬಂದಿರಿ ಏರ್ಲ ಒಂಜಿ 4 ನಗಲು ಸ್ಟೇಜ್ ಬಲ್ಲೇದಿ ಈ ಪೊಡ್ದು ಕೈ ತಿರ್ತೊಂದು ಬಲ್ತನತ ಈ ಪೊಡ್ಜನ್ನ ರಾರ ಡ್ಯಾನ್ಸ್ ಶುರುವಾಂಡು 4 ಜೆತ್ತು ಬಿರೆಂಡು ಬಾಬೆನ್ ಲಾಸ್ಟ್ ಮಂತ್ರವಾದಿ ಬಾರ್ದಿನ ಯಾರು ಬಂದಿರು ಅವಳು ಮಂಡೋಲೋಡು ಕುಲ್ಲೋಡು ಈ ಪೊಡ್ಜು ಈ ಜೂವ ಬತ್ತೊಂದು ಓಲ್ನೆಲ್ಲ ಅಡ್ಡಕೊಂಡು ಇಲ್ಲಾಡು ಟಾಯ್ಲೆಟ್ ಹಿಡ್ಕೊಂಡ್ರೆ ಬಂಗ ಆಪುಂದು ಇಂಗ್ಲೀಷ್ ಕೊಮ್ಮಡಗಂತ ಉಳ್ಳಾದನ್ನ ఒక ಮರ್ಯಾದೆ ಹೋಗ್ಕೊಂಡು ಎಂಕುಲೆ ಅಲ್ಪದಂತೆ ಮಣ್ಣು ತೀರ್ತಿ ಹಲೋ ಅಂದ ಅಲ್ಲಿ ಇಲ್ಲಿ 10 ವಯಸ್ಸು ನಿಗುಲ್ ಕಟ್ಟಲೆ ಎಂಗುಲ್ ತಿನ್ಪ ಎಲ್ಲ 20 ವಯಸ್ಸು ಎಂಗುಲ್ ಕಾಪ್ಪ ನಿಗುಲ್ ತಿನ್ಪ ಮೊಗಲಿ ಬೆಟ್ಟಿಂಗ್ ದಕ್ಕ ಅನೆ ಬರನಿ ಇತ್ಯ ಸುರು ಸುರುಕು ಏರೇರ್ ಕಕ್ಕುನ ಏರೇರ್ ತಿನ್ಪುನು ಅಲಕ್ಕಲ ಸೈಬುಕ ಅಕುಲೆ ಕಕ್ಕುನ ಅಕುಲೆ ತಿನ್ಪು ಅಂಜತ್ತಿ ಬೆಟ್ಟಿಂಗ್ ದ ಬೋರ್ಡ್ ವರ್ಡ್ ಪೊಲೀಸ್ ತಗಲೆ ಗೊತ್ತಾರ ಬಲ್ತೆ ನಮ್ಮ ಕಕ್ಕುನು ತಿನ್ಕುನು ಕಕ್ಕುನು ನಮ್ಮರೆ ಬೆಟ್ಟು ಪುರ ಮಾಡ್ರೆ ಬಲ್ಲಿ ಮಾರ ಬೆಟ್ಟು ಮಾಡಿದಾಗ ಅಲಕ್ಕ ಲಾಸ್ ಆಗ್ಬೇಕು 4 ದಿನ ಬೋದು ಕಕ್ಕೆಲ್ ರಾಯ್ಬೇಕು ಗೊತ್ತಾಗ ಇವೆಲ್ಲ ಸೂಸೈಡ್ ಮಂತ ಈಗ ಎಲ್ಲೇ ಕತೆ ಬಂದ್ಬೆ ಎಂಗಲ್ಪ ಒಂಜಿ ಗಣೇಶನ್ನೇ ಬಂದಿತ್ತೀರಿ ಆದ್ರೆ ನಿಲ್ಲ ಕಡೆ ಬೆಟ್ಟಿಂಗ್ ಪಾಡ್ದು ಅಲಕ್ಕ ಲಾಸ್ ಆಯ್ತು ಕಡೆಗಾರ ಸೂಸೈಡ್ ಮಂತೊಂಡೆ ಅಂಡಾರ್ನ ಮಗಲು ಎರಡನೇ ಚಾಕೀರ್ ಮಂತದ್ದು ಬಾಜನ್ ತೆಗ್ದು ಇಲ್ಲದ ಬೇಲೆ ಮಂತದ್ದು ಈ ಸರ್ತಿ SLC ಎಕ್ಸಾಮ್ ಉಡು 85% ಮಾರ್ಕ್ ಎತ್ತದು ಫಸ್ಟ್ ಕ್ಲಾಸ್ ಮಾರ್ಕ್ ಓದುನಾ ಅಡೆಗೆ ಸೀದೋಡು 500 ರೂಪಾಯಿ ತಾಕಾಗನ ಯಾನ್ ಅರ್ನ ಮಗಲ್ 85% ಗೆತ್ತೊಂದು ನೀನು ಬೆಟ್ಟು ಮಾಡ್ರೆ ಬಲ್ಲಿ ಮಾರ ಅಲಕ್ಕ ಕೋಪ ಬೆಟ್ಟು ಮಾಡೋರ್ಚು ಮಾರ ಸೈಪೈ ಬಂಪಿನಲ್ಲ ಕರೆಕ್ಟ್ ಅಂಚ ಪ್ರತಿ ಬೆಟ್ಟಿಂಗ್ ನಂಗೆ ದಿಕ್ಕರೆ ನಮ್ಮನ ಕೈಟಿನ ಮಚ್ಚ ಉಂಟು ಮಚ್ಚ ಬಂದಾಗ ಹೆಂಗ ರಬಕ್ಕ ನೆನಪ ಯಾನು ದುಂಬು ಯಾನು ತೂತಿನ ಪ್ರಕಾರ ಜನರಲ್ ನಾಲೆಜ್ ಪ್ರಕಾರ ನಿನ್ನ ಸೊಂಟೋಡು ನಿಗ ಅಪ್ಪು ಮಚ್ಚ ಉಂಟು ಎನ್ನ ಜೀವದ ಹೆಂಗೊತ್ತು ಇಚ್ಛೆ ಹೆಂಗ ಯಾನ್ ತೂತು ಜನ ಹೆಂಗೊತ್ತು ಜಾ ಎನ್ನ ಜೀವದ ಯಾಕೆ ಇಚ್ಛೆ ಯಾನು ಕಪ್ಪದ ಮಚ್ಚ ಉಂಟು ಬೋಡ 100 ರೂಪಾಯಿ ಬಟ್ಟು ಮಾಡ ಇನ್ನ ಬೆಟ್ಟದ ಚಟ ಇನಿಸಿಲ್ಲ ಯಾನ್ ತೂತು ಈ ಮಗಲಿ ಈ ಮೂಜಿ ಗಂಟದ ಪ್ಲೇಟ್ ಹೋಗ್ಬಿಡ ನಾ ಬದು ನಾ 100 ರೂಪಾಯಿ ದಾಕ ಇನ್ನ ಬೆಟ್ಟದ ಚಟ ಇದು ಎಲ್ಲ ಓಲ್ಲ ಸಾಬ್ ಮೀಯನಗ ಸಾಬುನ್ ನುಡಿಚ ದಿಕ್ಕನಗ ನುರೆಟ್ಟು ಜಾರ್ದು ಚೂರು ತಿರ್ತು ನಾನು ಮೋಸ್ಟ್ಲಿ ಸಾಬುನ್ ದಿಕ್ಕಿನ ಜಾಸ್ತಿ ಆದ ನುರೆಟ್ಟು ಜಾರ ಸೀದಾ ಪೋತು ನಾನು ಕಡಿಮೆ ಕಾಸ್ಕೊಂಡೆ ಧರ್ಮ ಕಾಸ್ಕೊಂಡೆ ಐಕ್ಯ ಬಂದು ಬೆಟ್ಟು ಪುರ ಬಾಡೋರ್ತಿ ನಾನು ಅಲಕ್ಕ ಪೋಪೈ ಲಾಸ್ ಆಗ್ಬಿಡು ನಾನು ಗೊತ್ತಾಯ್ತು ఇప్పుడు ಹೊರಗೆ ನಿನ್ನೆ ಈತ ಬಾತಾರೆ ಬಲ್ಲಿ ಧರ್ಮ 100 ರೂಪಾಯಿ ಬಾಯ್ ಆವಿಯ ಕೊರ್ನತ ಹೋಯ ನಾನು ಹೋಯ ಬಾಯ್ ಏತ್ ಮಂಗಣ್ಣ ಮೆನ್ರೆ ಕೊರ್ನತ ಪೋ ನಾನು ಇಂಗ್ಲಿಷ್ ಹೋಯ ಪತಂ ಪೋ ನಿನ್ನ ಅಂಗಿ ಗುಂಟು ಪತಂ ಪೋ ಆ ಪತಂ ಪೋಯ್ ನಾನು ಕಲ್ಪ ಆ ಸೈಲ ಪೋ ಇರ್ದದೆ ಮಂಡೆ ಕೈದಿದ್ ಬುಲ್ ಮುಂದೆ ದಾದಾಂಡಿ ನಿನ್ನ ಪಂಡಾನು ಬುರ್ಜಿ ದಾದಾಂಡಿ ದಾದಾಂಡಿ ಆ ಎನ್ನ ಬೆಟ್ಟ ಮಾಡ್ದೆಯ ನೀನ ಒಂಜತ್ತು ಒಂಜಿ ನಿನ್ನ ಛಡ್ಡಿರುಂತವೆಂದು ಯಾಪ ನಮ್ಮ ಬರಿತಿಲ್ಲದನ್ನ ಹಾಕಿರೆ ನೀ ಎಲ್ಲೇ ಬೈರಸುತ್ತು ಅಂತ 6 ಜಪ್ಪನ ದೋಜಾಯನ ನಮ್ಮ ಮುಪ್ಪಲ್ಲಗ ಆನೇ ಬಂತಾನ 1,000 ರೂಪಾಯಿ ಬೆಟ್ಟು ಬಾರ್ದೆ ನೀನು ಒಂಜತ್ತೊಂದಿನ ಚಡ್ಡಿಡುಂತವೆ ಅಕ್ಕ ಏನ ಜನರಲ್ ನಾಲೆಜ್ ಪ್ರಕಾರ ಬಂದ್ಬಿನಿ ನಾನು ಇನ್ನು ಕಾರದ ಕಂಟು ಕಪ್ಪು ಮಚ್ಚ ಆಯ್ ಮಾತ ಬಿಚ್ಚಿ ಸಲ್ಮಾನ್ ಖಾನ್ ಲೆಕ್ಕ ಉಂತದ ಬಂದು ಯಾನು ಅಂತಾರೆ ಯಾನ ಸನ್ನಿಲಿ ಅಂಚತ್ ಯಾನೊಂದು ಪನ್ಪುನು ಈ ನಮ್ಮ ಬೆಟ್ಟಿಂಗ್ ಮಾತ ಪಾರ್ದು ಕಾಸು ಬಂದ್ಪದ ಆ ಕಾಸು ಒಂಚೂರು ಊರ್ದಾಕ್ಲೆ ಮತ್ತೆ ಹೆಲ್ಪ್ ಅಂತ ಜನಕ್ಕೆ ಏನನೆ ಊರ್ದಾಕ್ಲೆ
ಬನ್ನಿ ಎನ್ನೆಲ್ಲ ಎತ್ತು ಪ್ರಾಬ್ಲಮ್ ಅನ್ನೋದು ಗೊತ್ತುನಿ ಇನ್ನು ಅಗಲೆಗೋರು ಮೊಗಲೆಗೋರು ಬಂದು ಬರ್ತೀನಿ ಎನ್ನ ಮಾಮುಗರಿಯ ಕ್ಯಾನ್ಸರ್ ಆಧಾರ ನೋಡ್ಕೊಟ್ಟು 35,000 ಮೂಜಿ ಇಂಜೆಕ್ಷನ್ ಕೊಡು ನಿಗುಲ್ ಕೊಡ್ಬರ್ರಿ ಎನ್ನ ಕತ್ತಿನ ಬೈಕ್ ಹಿಡ್ಕೊಡ್ತು ಎದುಡಿತಿನ ಮಂಡೆ ಬಿರಬಹುದು ಅವ್ನು ಎದುರು ಕೊಂಡು 30 ಸ್ಕ್ರೂ ಬೋರ್ಡ್ ಬಂತೀರಿ 15,000 ತೀರ್ಕೊಡ್ಬರ್ರಿ ಎನ್ನ ಕತ್ತಿನ ಫುಟ್ಬಾಲ್ ಗೊಬ್ಬರ ನಡೆದು ಎಲ್ಲೂ ಕಟ್ಟಾತನು 3,005 ಸ್ಕ್ರೂ ಬೋರ್ಡ್ ಹಿಡ್ಕೊಡ್ಬರ್ರಿ ಇಲ್ಲ ಲಕ್ಷ ಗಟ್ಟಲೆ ಖರ್ಚುಂಡಿ ನಿಗುಲ್ ಅಗಲೆಗೋರು ಮೊಗಲೆಗೋರು ಕರ್ಮ ಕೊಡ್ತೀನಿ ಇಲ್ಲ ಫೋನ್ ಯಾವ ಇಲ್ಲ ಪೂರಗಳು ರಣ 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 ಕಾತೊಂದಿಲ್ಲ ಕಾಸಿಗೆ ನಮ್ಮನ್ನ ಟೆನ್ಷನ್ 1,000 ಮಾರ ಅಗಲೆಗೋರು ಮೊಗಲೆಗೋರು ಕರ್ಮ ಕೇಂದ್ರ ಬಲ್ಲಿತ್ತು ಅಟ್ಟ ಅಗಲಿಗೆ 10 ವಯಸ್ಸಾಗೋರು ಪೂಜೆಗೆ ಒಕ್ಕನಿಗೆ ಹೊರಬೇಡ ಬಣ್ಣದಲ್ಲ ಇಡೀ ಸಂಸಾರದ ಉಪೇಂದ್ರ ಬೋರಿನ ಪತ್ತು ತುಳ್ಳಿಲ್ಲ ಹಲೋ दादा अम्मी प्रैक्टिस बंद होनी चला अम्मी ने फोन करो अम्मी ये प्रैक्टिस ये प्रैक्टिस ये डांस ने फर्स्ट बात दिसिना ना ये इल्ला को बरबदाने बरते हां दीपे आ मुझे के फ्लैट में बरता हां ಏನೇ ಈಟೆಲ್ಲ ಜೋಡ್ಲ ಇನ್ನು ಕಲ್ಕೋರಿ ಆ ಬೆಲ್ಲೆ ಬಣ್ಣ ಹೇಗಿಂತ ಬಬಾನ್ ತೆಗೀರಿ ಒಬ್ಬೆ ಬಾರ್ಚಿಂದ ಕಮ್ಲೋಡಿ ಏರುಲ ಬಲಿ ಪೂಜಿ ಏ ಓಯ್ ಅವಳು ಇನ್ನ ಮಗಲ್ ಮಾತ್ರ ಅತ್ತು ಎಂಕಲೆ ಆಸೆಂಡು ಆಲ್ ಫಸ್ಟ್ ಬರೋಡಿಂದ ಎಂಕುಲ ಕೈ ಮುಗಿಯೊಂದಿಲ್ಲ ಅಂಚ ಎಂಕುಲ ಪ್ರಚಾರ ಬಾಡ್ನ ನೀ ಅವ್ಳು ಖಾಲಿ ಜಡ್ಜಸ್ ನಗರ ಮಾರ್ಕ್ ಮಾತ್ರ ಅತ್ತು ಜನಕ್ಕಲ್ನ ಓಟ್ ಬೋರ್ಡ್ ಇರ್ನ ಮಗಲ್ ಫಸ್ಟ್ ಬರೋಣ ಜನಕಲ್ಡ ಓಟ್ಗೆ ನೋಡು ಐತ ಮಿತ್ತು ಇರ್ನ ಮಗಲ್ ವಿನ್ ಆವನು ತುಗ ಹೀರೋ ನಯ ವಿನಯಡು ಜನಕಲ್ಡ ಒಂಜಿ ತುಳುಟ್ಟು ಒಂಜಿ ಕೇಳಿತುಗ ಓಟ್ ಕೇಳಿತುಗ ಓಟ್ ಕೇಳಿತುಗ ಏನೇ ಹಾಲು ಕೋಲದವ್ರು ಗಂಧಗೆ ಸುರುಕಾದ ಸರ್ವ ಧರ್ಮದ ಕಲಾಭಿಮಾನಿಲೆಗೂ ಸುಲ್ಮೇಲು ಇಂಚಿನ ಒಂಜಿ ಶುದ್ಧ ತುರುಟ್ಟು ಒಂಜಿ ಓಟು ಕೆಂಡ ಸುಲ್ಮಾಲ್ತನ ದಾಂಡ ಒಂಜಿ ಐವಾಚು ಓಟು ಎಕ್ಸ್ಟ್ರಾ ಪೂರುಂಡೆ ಎಲ್ಲ ಗಿರಿ ಅಮ್ಮಿ ಎಂದ್ರ ಬಾಲತ್ತು ನಿಕ್ಕಲ ಬಾಲೆಂದಿ ಎನ್ನದು ನಿಕ್ಕಲ ಮಟ್ಟೆಲಿಗೆ ಪಾಡೋಂದುಲ್ಲೆ ಈತ ಮಲ್ಲ ಬಾತರಿನ ಬಾಡಿ ಬತ್ತನ ದಾಂಡ ಒಂಜಿ 5,000 ಓಟು ಎಕ್ಸ್ಟ್ರಾ ಪೂರುಂಡೆ ಎನ್ನ ಮಗಲ ಅಮ್ಮಿ ಈ ಮಟ್ಟಗೂ ಬರಡುಂದಾಂಡ ಐಕ ಮುಖ್ಯವ ಕಾರಣ ಎನ್ನ ಪೊಪ್ಪ ಅಮ್ಮ ಊರ್ದಕುಲು ಅವಿರ್ದುಲ ಮುಖ್ಯವಾದ ಯಾನ್ ಈ ಸಮಯಡು ನೆನಪುನು ಉಲೈಡ್ ಮಂಚೋಡಿತ್ತಿನಾರೇನು ಅಗಲ ಅಜ್ಜಿಯರು ಸೇದ್ನವಲ್ಲ ದೈವದಿನ ಎನ್ನ ಅಮ್ಮಿ ಎನ್ನ ಮಗಲಿಗೆ ಅಮ್ಮಿಗೆ ಓಟು ಪಾರ್ದು ನಿಕ್ಕಲು ಮಾತಿರ್ಲ ಗೆಂದಾದು ಕೊರಡು ಜೈ ತುಳುನಾಡು ಇಂಚಿನ ಶುದ್ಧ ತುಳುಟು ವಿನಮ್ರತಡೀರ್ ಓಟು ಕೆಂಡರನ್ನ ಅಂಡ ಅಮ್ಮ ಊರ್ದಾಗಲು ಪೂರ ಸೇರ್ ಒಟ್ಟಾದ ಓಟು ಮಾಡುವೇನು ಎಲ್ಲ ಅನೌನ್ಸ್ಮೆಂಟ್ ಆಗ್ಬಿಡು ಈ ಸರ್ತಿದ ಡ್ಯಾನ್ಸ್ ಕಾಂಪಿಟೇಷನ್ ದ ವಿನ್ನರ್ ನಮ್ಮ ಅಮ್ಮಿ ಅದಾಗ ಊರ್ದ ಪೂರ ಚಾನಲ್ದಾಗಲು ಇರ್ನೆದ್ರು ಗಿಂಚ ಕ್ಯಾಮರಾ ಮೈಕ್ ಅದು ಇದು ಬಂದ್ಪೇರು ನೆತ್ತ ಬಗ್ಗೆ ರಡ್ಡು ಬಾತರ ಬಂದು ಅದಗಿರಿ First of all, I want to thank all variety community people. Ammi is not my daughter. Ammi is public daughter. First of all, I want to thank my dad, my mom, importantly, Uladu Vegetina God. Please vote for my daughter Ammi. Jai Sulunadu. ವಿನ್ನಾಡು ತುಂಬ ಕರೆಕ್ಟ್ ಸ್ಪಷ್ಟ ತುಳು ಬಾತರ ವಿನ್ನಯ ಕೂಡ್ಲಿನ ನಾಲಾಗಿನ ವಾತ ಹಾಕಿನ ಕೂಡ ಆಲ್ ವೆರೈಟಿ ಪೀಪಲ್ ಬಂದ್ ಬರತ್ತೇನೆ ಹೋಟೆಲ್ದ ಮೆನು ಕಾರ್ಡ್ ಓದು ನೀ ಕೂಡ ಅಮ್ಮಿ ಇಸ್ ನಾಟ್ ಮೈ ಡಾಟರ್ ಪಬ್ಲಿಕ್ ಡಾಟರ್ ಬಂದ್ ಬರತ್ತೆ ಅಮ್ಮಿನ ಅಮ್ಮೆರೆ ಗೊತ್ತಂಡ ಮೂಗು ಸುಂದರವಾದ ಕೂಡ ಮಂಚ ಹೊಡಿತಿನ ದೈವನ್ ಬೆಟ್ಟಿಡ್ತಿನ ಕಾರ್ಡ್ ಬಂದ್ ಬರುತ್ತೆ ದೈವನ ಆಸ್ಪತ್ರೆ ಅಡ್ಮಿಟ್ ಆಗ್ತೀನಿ ಇಲ್ಲ ಅಲ್ಲ ಏತ್ ಬಿಸಿ ಇಲ್ಲ ಲಾಟ್ ಬೋಟ್ ಆಯನೆ ಪನ್ಪಿನ್ ಮಿಸ್ ಕಾಲ್ ಕೊರ್ರೆ ಲೌಡ್ ಸ್ಪೀಕರ್ ದಿಬೆ ಹಲೋ ಹಲೋ ಓಲ್ಲ ಮೇರ್ ಗೋಸ್ವಾಮಿ ಬಂದಲೆ ಒಂದು ಇನಿ ಇಲ್ಲಾಡು ರಾತ್ರಿಗೆ ಏರ್ಲಜ್ಜೇರು ಬೋರ್ ಆಗ್ಬಿಟ್ರು ಒಂದ್ ಎಂಟದ ಪಿಕ್ಚರ್ ತಿನ್ನಬಾರ್ದು ಪರಬಿ ಸಯ್ಯರೆ ಬುದ್ಧು ಎಡ್ಡೆ ಪಿಕ್ಚರ್ ಕ್ಲಿಯರೇ ಉಂಬೆ ನಮ್ಮ ಮುಪ್ಪಲ್ಲದ ಚಾನಲ್ ಬೇತ ಪಿಕ್ಚರ್ನ ಪೂರ ಬಟ್ ಲಗಡಿಗೆ ಎತ್ತೊಂದುಲ್ಲಿ ರಾತ್ರಿ 12 ಗಂಟೆ ಪೂರ ಬೊರ್ಚನ್ನ ಪಿಕ್ಚರ್ ಪೂರ ಮನೆ ಚಾನಲ್ ಬಾನು ಗುಡೆ ಮುಟ್ಟ ಪನ್ನಗ ರಾತ್ರಿಗೆ ಪಾಡ್ರ ಸೀಡಿ ದಿಕ್ಕಿಜಿಟ ಉಂಬೆನ್ನೆ ಅಂಗಿ ಕುಂಟು ಪೂರ ಗೆತ್ತದು ಮಂಡೆ ಕೊಂಚ ಟಾಪ್ ಅಂದೀತು ಉಮ್ಮೆನೆ ಕ್ಯಾಮರಾ ತೆತ್ತು ಬೇರೆ ತೋಜದ್ 4 ಇಂಚ ತುತ್ತುತ್ತೇರಿ What
ಎನ್ಫೋರ್ಸ್ದ ಮೂಜಿ ಪರಬುಲ್ ಪೆದ್ದಿದ್ದೇರು ಹಲೋ ಅಂದ ಇಂಡಿಯಾ ಆಸ್ಟ್ರೇಲಿಯಾ ಮ್ಯಾಚ್ ಟಿವಿ ಬರೋದುಂಡಾ ಓಕೆ ಓಕೆ ಎಂಜಿನೋ ಅದು ಇಂಡಿಯಾ ಆಸ್ಟ್ರೇಲಿಯಾ ಮ್ಯಾಚ್ ಟಿವಿ ಬರೋದುಂಡೆ ಎಂಕೊಂಜ ಅವು ನಿನ್ನ ಬೆಟ್ಟು ಬಾಡಿನ ಟಿಕ್ಸ್ ಎಂಕೊಂಜ ಕಲ್ಪೋಡು ಎಂಕೊರ ಕಲ್ಪೋದು ಅದ ಎಂಕದಾಲ ನಿಂಡದಲ್ಲ ಕಾಸಿಗೆ ತಂದು ಮಲ್ಲ ಜನ ಓಡುಂದಿ ನೀನು ಕಲ್ಪೋಡು ಪನ್ಪಿನ ಹಠ ಚಟ ರಡ್ಡಲೆ ಎತ್ತು ಅಂಡ ತುಕ ಕಲ್ಪಗೆ ಎಂಕೊ ನಿನ್ನ ಬೆಟ್ಟದ ಚಟನು ನೀ ಬಿರು so that they can play the cross-batted shot. ಯಾನ್ ನೆಕ್ಸ್ಟ್ ಬಾಲ್ 6 ಓಪನ್ ಯಾನ್ ಪೋಪುಜಿನ್ನೆ ಪೋಪುಜಿನ್ನೆ 500 ರೂಪಾಯಿ ಬೆಟ್ಟು ಅಂಕುlle ಇದು ಕೆತ್ತಿದ ಪಶ್ಮೆ ತಾಪ ಮುದಿ ಗಂಟೆ ಪ್ಲೇಟ್ ಹೋಗ್ನಾರ ತಂದ ಮತ್ತೆ 500 ರೂಪಾಯಿ ಕತ್ತು The outfield will be quick. Down the track. Good connection from Matthew Hayden, and that has gone for 6 runs. ಅದು ಎಂಕದಲ್ಲ ನಿಂಡ ಕಾಸಿಗೆ ತಂದು ಮಲ್ಲ ಜನ ಓಡುಂದಿಚ್ಚಿ ನಿಕ್ಕ ಕಲ್ಪಡು ಪನ್ಪಿನ ಹಠ ಚಟ ಬುಡುಂದಿಚ್ಚಿ ಓಪನ್ ರೇಸ್ ನೆಕ್ಸ್ಟ್ ಬಾಲ್ ನೋ ಬಾಲ್ ಮಾಡು ಜನ್ಯ ನನ್ನ ಮಾಡು ವಾಚ್ ಇನ ವಾಚ್ ಬೇಡ ಆ ಬೇಡ ಇನ ಹಂಗ ಸ್ಟೇಟ್ ಪಾತಂ ಪೋ ವಾಚ್ ಇನ ಬಡ್ ದೂರ ವಾಲ್ಯೂಮ್ ದೂರ ತುಕ Well, that's a short delivery. I think it's a no ball. Surely, yes, no ball called to the Indian umpire. ಕುಡಾರ ನಿನ್ನ ವಾಚಿ ಅವು ಒಂದು ಕಾಸು ಕೆತ್ತಕೊಂಡು ಪನ್ಪಿನ ಹಠ ಇಚ್ಚಿ ಆ ಕುಡಲ ಹಠ ಚಟ ಬುಡುಂದಿಚ್ಚಿ ಆಯನೆಗೆಂದಡೆ ಓಪನ್ ರೇಸ್ ಕೆತ್ತನ್ವೆ ಈ ಓವರ್ ಮುಗಿ ಕೂಡ್ಲೆ ವಾಷಿಂಗ್ ಪೌಡರ್ ನಿರ್ಮಾದ ಅಡ್ವರ್ಟೈಸ್ ವಾಷಿಂಗ್ ಪೌಡರ್ ನಿರ್ಮಾದ ಅಡ್ವರ್ಟೈಸ್ ಮಗ ಎಡ್ವರ್ಟೈಸಿಗೆ ಬೆಟ್ಟಿಗೆ ಮಗ ಅಲಕ್ಕ ಪೋಯತ್ತೆ ಕೂಜಿದ ಕಟ್ಟ್ಯಾನು ಇಲ್ಲು ಬತ್ತು ನೀರು ಕೊಲೆ ಇಲ್ಲು ಬತ್ತು ಪೂರ ಮಾರೋಡಿಂದ ಪರ್ಸ್ ಕೊರು ತೆಗೊರು ಇರ್ಕೊಲೆ Can't feed Matthew Hayden shooting balls in that area. We know that because he knows that he shouldn't have bowled that ball. Washing powder Nirma, washing powder Nirma, थोड़ा सा powder और झाग ढेर सारा रीमा, रेखा, जया और सुषमा, संगीत संग Nirma. ಎನ್ನ ಲೈಫ್ ಡೇ ಈತ್ ಬುಲೆದು ವಾಷಿಂಗ್ ಪೌಡರ್ ನಿರ್ಮಾದ ಬೊಣ್ಣ ಅಂತ ತೂತಿಜ ಒಂದು ಬೊಣ್ಣನ್ ರಡ್ಡು ದಿನ ಬಾಲ್ದಿ ನನತ್ತಿತ್ತಿಲ್ಲ ಕಾಸು ಏನು ಒಂದು ಬಾಜಂದ ಕುರಿನ ಪೌಡ್ರು ಒಂದು ಪುಂಟಾರ್ತನ ಪೌಡರ್ ಹತ್ತೊಂದು ನೀನು ಮಾಡ್ಬೇಕು ಇಲ್ಲೇ ತೂಗುಡಿನ ಸಾವ ಇರ್ಬೇಕಾರೆ ఆయన జడ్జిమెంట్ అంద మారే అత ఆయ 6 లాయ పళ్ళకనే బత్తను నూమూరు లాయ పళ్ళకనే అద తాండ కడేకుని ఇరుమద ఎటోటిస్ లాయ పళ్ళక బత్తను దాదన మళ్ళీ ఆయన జడ్జిమెంట్ అంద ಜಡ್ಜ್ಮೆಂಟ್ ಇಸ್ ಹೌ ಹೌದಾ ನಿಂತದ ಲೈವ್ ಪ್ರೋಗ್ರಾಮ್ ಅವು ಕೋಡಿದ ಹೈಲೈಟ್ಸ್ ಐಕೆ ಬರ್ಬೇಡಿ ಮ್ಯಾಚ್ ತೋನಾಗ ನಡುಟೆ ತೂಪಿನ ಒಂಚೂರು ಮಿತ್ತಡ್ ಸೈಡ್ ತೂಡು ಅವು ಹೈಲೈಟ್ಸ್ ಆ ರಿಪೀಟ್ ಹೇಳಿ ಕರ್ಸ ಲೈವ್ ದಾದ ಕರ್ಮ ಒಟ್ಟಾರೆ ತೂಪಿ ಅಲ್ಲ ಬೀರ ಕೋರಿಗಬ್ರದು ಕೋಲ್ವೆ ಆಯ್ ಕೋರಿಗಬ್ರು ನಂಜಿ ಪಾತ ತೊಲ್ಲದು ಮಾಸ ಆಲ್ಪೆ ಹಲೋ ದಾದೆ ಅಂದ ಹಾ ಸರ್ దాదండి ಮಮ್ಮಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡ್ತಾರಲ್ಲ ಪೂರಿ ಅಲ್ಲಿಗೆ ಎನ್ನಮ್ಮಿ ಡ್ಯಾನ್ಸ್ ಫಸ್ಟ್ ಬರುವಲ್ಲ ಹಾಗೆ ಇರ್ದೆ ಮಂಡೆ ಚಾಲ್ದು ಅಲ್ಲ ಐತೆ ಬೂರಿಯೋಳ್ ಆಸ್ಪತ್ರೆ ಐತೆ ಕೂಡ ಡ್ಯಾನ್ಸ್ ಮಾಡ್ಬಿಡ್ರಪ್ಪ ಐತೆ ಮುಳ್ಮುಂದೆ ಹೇಗೆ ಇರ್ರಿ ಎಲ್ಲ ಮಗಲ್ ಅಮ್ಮಿ ಡ್ಯಾನ್ಸ್ ಫಸ್ಟ್ ಬರುವಲ್ಲ ಮಾರಿದ ಅಪ್ಪೆ ಅದು ಇನ್ನೇ ಎಲ್ಲೇ ಮಗಲಿಗೆ ಒಂಜಿ ಡ್ಯಾನ್ಸ್ ಇಂಟ್ರೆಸ್ಟ್ ಉಂಡು ಅಲ್ಲಿ ಒಂಜಿ ಡ್ಯಾನ್ಸ್ ಕಡಪುಡ್ದು ಇನ್ನಿಯೇ ವಿನ್ನಾವಡು ವಿನ್ನಾಜಿನ ಎನ್ನ ಮಗಲೇ ಅತಿ ಇಲ್ಲಗೆ ಬೊಡ್ಚಿ ಬಂದು ಈನ ಮನೆ ಪ್ರೆಷರ್ ಬಾಂಡ ಬಾಲೆ ಬುರಂದೆ ಸೈಪುಂಡೆ ಇನ್ನಿ ಪುಟ್ಟಿನ ಬಾಲೆ ಇನ್ನಿಯಲ್ಲಕ್ಕೊಂದು ಬಲ್ಪುಜಿ ಐಕ್ಯ ನೆಂಚಿದ್ರೆ ಟೈಮ್ ಕೊಡು ಅಂಚೆ ಇನ್ನ ಬಾಲೆ ವಿನ್ನ ಅಪ್ಪ ಯಾಲ 50,000 ಪೆಟ್ಟು ಬಾಡ್ದೆ ಯಾಲ ಗಡಿಗಡಿ ಫೋನ್ ಮಲ್ತೊಂದೆ ಪುನಃ ಕೊಂಚಲಿ ಇರ್ಲಕ್ಕನೆ ಪೂರಿಲ್ಲ ರಪ್ಪೆ ಅಮ್ಮನ ಕುಲಿತಿಂದ ಹಿಂದಿ ಫಿಲ್ಮ್ ಆಕ್ಟರ್ ಮಲ್ಲ ಜನ ಅಮಿತಾಬ್ ಬಚ್ಚನ್ ಸುರುತು ಆಚಿರ್ದು 7 ಪಿಕ್ಚರ್ ಸಾಲು ಅದು ಸೋಪನಗ ಆಯ್ನ ಇಲ್ಲದ ಬುಲಿ ಎಂಕಲ್ಲ ಮಗನೇ ಹತ್ತು ಬಂದ್ಕೊಂಡ ಇನಿ ಪದ್ಮಶ್ರೀ ದಂಚಿತ್ರ ಮಲಮಲ್ಲ ಪ್ರಶಸ್ತಿ ಗೆತ್ತಂದ್ರು ಆತುವೆ ಆತದೆ ನಮ್ಮ ಕ್ರಿಕೆಟ್ದ ದಂತಕತೆ ಆಯ್ನ ಎಂಚಿತ್ತಿನ ಸಚಿನ್ ತೆಂಡೂಲ್ಕರ್ನ ಸುರುದ 10-11 ಮ್ಯಾಚ್ ಸಿಂಗಲ್ ಡಿಜಿಟ್ ಔಟ್ ಆದಿಲ್ಲ ಬನ್ನಗ ಆಯ್ನ ಮೇರಿಯನ್ನ ಮಗನೇ ಹತ್ತು ಬಂದ್ಕೊಂಡ ಇನಿ ಭಾರತ ರತ್ನ ದಂಚಿತ್ತಿನ ಮಲಮಲ್ಲ ಪ್ರಶಸ್ತಿ ಗೆತ್ತಂದ್ರೆ ಆತುವೆ ಐಕೆ ಬನ್ಪಿನಿ ಲೈಫ್ ಜೋಕ್ಲೆಗೆ ಗೆಂದರ ಮಾತ್ರ ಹೊರ ಸೋಪರ್ಲ ಕಲ್ಪ ಆ ಸೋಪನ ಗತಿಗೆ ನಂಚಿದನ ಪಾಠ ಅಗಲ ಜೀವನೋಡು ದುಂಬರ್ಪಿನ ಪ್ರಚಂಡ ಗೆಲುವು ಪೂರ ಕಾಪುಣ ಪನ್ಪನೇನೆ ನಮ್ಮ ಯಪ್ಪಲ ನೆನಪದೇವು
ಅಖೇರಿದ ಒಂಜಿ ಪ್ರಾಸನ ತುಯರು ನಮ್ಮ ಕಾರ್ಯಕ್ರಮ ನನ್ನ ಮುಗಿದೀಜಿ ನನ್ನಾತ್ ಪೊರ್ಲು ಕಾರ್ಯಕ್ರಮ ಈ ಆಟಿಡ್ ಒಂಜಿ ದಿನದ ಈ ಒಂಜಿ ಲೇಸು ನಡಪರಗೊಂಡು ಬಂದುಲೆ ಅಚ್ಚದ ಕಾರ್ಯಕ್ರಮದ ದುಂಬುಗು ನನ್ನ ಒಂಜಿ ಪದರಂಕಿದ ಕಾರ್ಯಕ್ರಮ ಪನೋಡು ಪನ್ಪಿರಂಚಿನ ಒಂಜಿ ಕೋರಿಕೆ ಬತ್ತರು ಸೊ ನನ್ನ ದುಂಬುಗು ನಿಕುಲು ಆಣದ ಸ್ವರ ಕೆಂಡರು ಪೊಣ್ಣದ ಸ್ವರ ಕೆಂಡರು ಬಾಲ್ಯದ ಸ್ವರ ಕೆಂಡರು ನನ್ನ ದುಂಬುಗು ಸ್ವರಟ್ಟು ಬೋಡು ಅಬ್ಬ ತಲೆ ಒಂಜಿ ಒರಿ ಪರಂಡೆ ಅಂಡ ಅಜ್ಜಿನ ಸ್ವರ ಅಂದು ಅಚ್ಚನೆ ಇತ್ತೆ ಒಂಜಿ ಸ್ಪೆಷಲ್ ಸ್ವರ ಇತ್ತೆ ಒಂಜಿ ಸ್ಪೆಷಲ್ ಸ್ವರಟ್ಟು ನಿಕಲ ಎದುರು ಒಂಜಿ ಪನ್ಪಿನ ಗೀತೆ ಬಾರಿ ಪಿರಕದ ಗೀತೆ ಒಂದು ಆ ಪಿರಕಿದ ಗೀತೆನ ಒಂಜಾತ್ ಮಿಮಿಕ್ರಿ ಮತ್ತು ಮಲ್ತೊಂದು ಪನ್ಪಿನಂಚಿನ ಒಂಜಿ ಪ್ರಯತ್ನ ನನಗೆ ಎದುರು ಒಂಜಿ ಪಿರಕದ ಗೀತೆನ ಪನ್ಪಿನಂಚಿನ ಪ್ರಯತ್ನ ನೋಡಿ ಚಂದ್ರಕಾಂತ್ ತಾರಿಕೇರಿ ಏರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತಾರಿಕೇರಿ ಏರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಮೇಟಿತ್ತು ಹಳ ಮೇಟಿತ್ತು ತಾರಿಕೇರಿ ಏರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಮೇಟಿತ್ತು ಹಳ ಮೇಟಿತ್ತು तेरी मेरी मेरे मोरू करी गोरी मरी तेरी मेरे मोरू करी गोरी मरी तेरी मेरे मोरू करी गोरी मरी मेरी तू आया मेरी तू मेरी तुम गभी मध्य बोली वो भी तो बिना गबतोड़ा तुम गभी मध्य बोली वो भी तो बिना गबतोड़ा कोरी नोड़ी हब्ब ಎಂದು ಕಾಯ್ತಿತ್ತು ಇನ್ನು ಕಾಯ್ತಿತ್ತು ಬಾಯಲ್ಲಿ ನೀರು ಚಪ್ಪರಿಸಿಕೊಂಡು ಕಣ್ಣು ಕೆಕ್ಕರಿಸ್ಕೊಂಡು ಬಾಯಲ್ಲಿ ನೀರು ಚಪ್ಪರಿಸ್ಕೊಂಡು ಕಣ್ಣು ಕೆಕ್ಕರಿಸ್ಕೊಂಡು ಕೂರಿ ಕಡಿ ನೋಡಿಕೊಂಡು ಬರ್ತಿತ್ತು ತಲಗಿಲ ಸೆಟ್ಟಿಸ್ಕೊಂಡು ಬಾಲಗಿಲ ಸೆಟ್ಟಿಸ್ಕೊಂಡು ಬಾರೋ ಹೊಗೆ ಆಡಿಸಿನು ಬಂದೋಯ್ತು ಕಾಲು ಜಾರಿ ತೋಳ ಕೆರೆ ಬಿದ್ದೋಯ್ತು ಮರಿ ಕುರಿ ಮರಿ ಕರಿ ಕುರಿ ಮರಿ ಮೂರು ಕರಿ ಕುರಿ ಮರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಏರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತಾರಿ ಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಕೆರೆ ಮೇಲೆ ಮೂರು ಕರಿ ಕುರಿ ಮರಿ ದರಿ ಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಹಾಯಾಗಿ ಮೆದಿತ್ತು ಈಗ ಆ ತೋಳ ಬಂದು ಹಳ್ಳಕ್ಕೆ ಬಿಟ್ಟು ತದನಂತರವಾಗಿ ಕಾಡಿನ ರಾಜ ಸಿಂಹ ಕುರಿಮರಿಯನ್ನು ನೋಡ್ಕೊಂಡು ಬರ್ತಾ ಇದೆ ಮುಂದಿನ ಭಾಗದಲ್ಲಿ ಕುರಿಮರಿ ಮತ್ತೆ ಆ ಸಿಂಹ ಮತ್ತೆ ತೋಳಕ್ಕೆ ಏನೆಲ್ಲ ಆಗುತ್ತೆ ಆ ಜಗದಲ್ಲಿ ಯಾರು ಭಿನ್ನಾಗ್ತಾರೆ ಅನ್ನೋಂಥ ಒಂದು ಸನ್ನಿವೇಶ ಇದೀಗ ತಮ್ಮ ಮುಂದೆ ಮೋಡದ ಮಧ್ಯೆ ತಿರುಗೋ ಹಾಗೆ ಭೂಮಿಯೆಲ್ಲ ನಡುಗೋ ಹಾಗೆ ಮೋಡದ ಮಧ್ಯೆ ತಿರುಗೋ ಹಾಗೆ ಭೂಮಿಯೆಲ್ಲ ನಡುಗೋ ಹಾಗೆ ಜೋರ ಗರ್ಜನೆ ಮಾಡ್ತಾ ಸಿಂಹ ಬರ್ತಿತ್ತು ಬರ್ತಿತ್ತು
ಹಿಂದಿಟ್ಕೊಂಡು ಅದು ದೊಡ ತಿನ್ನು ಕಂದು ಬೆಂಕೊಂಡ್ರಾಯ್ ಸಿಂಹ ತೋಳ ತೋಳ ಸಿಂಹ ಸಿಂಹ ತೋಳ ತೋಳ ಸಿಂಹ ಇದೀಗ ತೋಳ ಮತ್ತು ಸಿಂಹಕ್ಕೆ ಜಗಳ ಆಗ್ತಿದೆ. ನೋಡೋಣ ತೋಳಗಿನ ಸಿಂಹ ಹೆದರ್ಕೊಂಡು ತೋಳ ಮುದ್ರಕೊಂಡು ಬಾಲ ತಪ್ಪಿಸ್ಕೊಂಡು ಬೇಡ ಹಾಕಿ ಬಾಲೆ ಸಿಂಹ ಸಿಕ್ಕಿತ್ತು ತೋಳ ಓಡೋಯ್ತು ಸಿಂಹ ಸಿಕ್ಕಿತ್ತು. ಇಷ್ಟೆಲ್ಲ ಆದ್ರೂ ಮೂರು ಕರಿ ಕುರಿ ಮರಿ ಮೇಲಿತ್ತು ಕೆರೆ ಮೇರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತಾರಿ ಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಮರಿ ತಾರಿ ಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಬಂದುಲೆ ಇದು ಮುಟ್ಟ ಪ್ರಶಂಸಾ ತಂಡದ ಒಂಜಿ ಪೊರ್ಲುದ ಪ್ರಾಸನಿಕಲು ಮಾತೆಲ್ಲ ಕಂಡು ಜಿಂಜಾವರು ಅಂಚನೆ ಕಾರ್ಯಕ್ರಮದ ಅಖಿರಿಗಾದ ನಮ್ಮ ಈ ಒಂದು ಕ್ಷೇತ್ರದ ಧರ್ಮದರ್ಶಿಲ ಆದಿಪ್ಪುನಂಚಿನ ನಮ್ಮ ಸತೀಶ್ ಅಣ್ಣೆ ದೈದಿದ ವೇದಿಕೆ ಬರಡು ಬಂದು ಕೇಳೊಂದುಲ್ಲೆ ಆಯ್ತು ಒಟ್ಟಿಗೆ ಎಂಕಲ ಪ್ರಶಂಸಾ ತಂಡದ ಕಲಾವಿದಿರಲ್ಲ ನನ್ನ ವೇದಿಕೆಗೆ ಎಂಗಳೊಳಗೆ ಸೇರೋನ್ರಿಗೊಲ್ಲಿದೆ ಅಂಚದು ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪದಕಿರು ಚಲನಚಿತ್ರ ನಟ ಕಲಾವಿದೆ ಅಂಚನೆ ಅವು ಎತ್ತು ನಾಟಕ ರಂಗಲೆಡು ಮಿಂಚಿದ ಅಂಚಿನ ಕಲಾವಿದೆ ಅಂಚನೆ ರಂಗ ನಿರ್ದೇಶಕೆ ಅಂಚನೆ ಚೈತನ್ಯ ಕಲಾ ಆರ್ಟ್ಸ್ ಪಂಪಿನಂಚಿನ ಒಂಜಿ ಬಾರಿ ಪೊರ್ಲುದ ನಾಟಕ ತಂಡದ ರೂವಾರಿ ಅಂಚನೆ ಈ ವರ್ತಿದ ನಾಟಕಲಂಚನೆ ಊರುಬೋಡು ಪುದರ್ ಬೊಡ್ಚಿ ಪಂಪಿನಂಚಿನ ನಾಟಕ ನನ್ನ ಕೆಲವೇ ದಿನಟ್ಟು ರಿಲೀಸ್ ಅವರೆಂಡು ಐತ ರೂವಾರಿ ಆದಿಪ್ಪನಂಚಿನ ಎಂಕಲ ಬಾರಿ ಪೆರ್ಮೆದ ಚಲನಚಿತ್ರ ನಟೆ ಎಂಕಲ ಪ್ರಸನ್ನ ಶೆಟ್ಟರ್ ದೈದು ವೇದಿಕೆದ ಮೇಲ್ಭಾಗ ಹೊರಡು ಬಂದ್ಕೆ ಒಂದಿಲ್ಲ ಅಂಚನೆ ತೊಟ್ಟಿಗೆ ಎಂಕಲ್ನ ಬಾರಿ ಪುಗರ್ತದ ನಿಕುಲ್ ಮಾತಿರ್ಲ ಮಸ್ತ್ ಮೋಕೆ ಮಲ್ಪನಂಚಿನ ಒಂಜಿ ಬಾರಿ ಪೊರ್ಲದ ಕಲಾವಿದೆಯರ್ ಕೇಳಿದಂಡ ಎಂಕಲ ಸಂದೀಪ್ ಶೆಟ್ಟರ್ ಮಾಡಿಬಿಟ್ರು ದೈತ್ ಸಂದೀಪ್ ಶೆಟ್ಟಿ ಮಾಡಿಬಿಟ್ಟು ಮೇರ್ಲ ವೇದಿಕೆದ ಮೇಲ್ಚಾವಡಿಗೆ ಬರಡು ಬಂದ್ಕೆ ಒಂದಿಲ್ಲ ಅಂಚನೆ ಆಯ್ತು ಒಟ್ಟಿಗೆ ಎಂಕಲ ಕುಡಂಜಿ ಪೆರ್ಮೆದ ಕಲಾವಿದೆ ಚಲನಚಿತ್ರ ಆದಿಪು ನಾಟಕ ರಂಗ ಆದಿಪು ಇಂದಿಟ್ಟು ಮಾತ ಪುಗರ್ತದ ಪ್ರಬುದ್ಧವೈನ ಅಭಿನಯ ಮಲ್ದಿನಂಚಿನ ಪವಿತ್ರ ಮ್ಯಾಂಗ್ಳೂರು ಮೇರ್ಲ ಎಂಕ್ಲೋಟು ಬರಡು ಬಂದ್ಕೆ ಒಂದಿಲ್ಲ ಈ ಪ್ರಶಂಸಾ ತಂಡದ ಮುಖ್ಯವಾದ ಸಂಗೀತ ನಿರ್ದೇಶಕರಾದಿಪ್ಪನಂಚಿನ ನಮ್ಮ ಆತ್ಮೀಯ ಮಿತ್ರರಾದಿಪ್ಪನಂಚಿನ ಶರತ್ ಮೇರ್ಲ ವೇದಿಕೆದ ಮೇಲ್ಭಾಗಕ್ಕೆ ಬರಡು ಬಂದು ಕೆಲವೊಂದುಲ್ಲೆ ನಾನು ದುಮ್ಮಗು ಧರ್ಮದರ್ಶಿಲಿ ಹಿಡಿದು ಒಂದೆರಡು ಪಾತ್ಯರ ಎಂಕಲ್ ಒಂಜಿ ತಂಡಗೋಸ್ಕರ ಒಂದೆರಡು ಪಾತ್ಯರ ಇನ್ನೊಂದು ಆಶೀರ್ವಾದ ಕೊರಡು ಬಂದು ಕೆಲವೊಂದು ಭಾರಿ ಸಮಯ ದಿಂಚಿ ನಮ್ಮ ಅವು ಎಂಕುಲು ಒಂಜೇ ಇಲ್ಲದಕ್ಕಲು ಅವು ಬೇತೆ ಇಲ್ಲೆಂದು ಪನಿಯರಜ್ಜಿ ದುಮ್ಮ ಎಂಕುಲು ರಂಗಭೂಮಿಡಿ ಚಾಕರಿ ಮಲ್ಪನ ಚಿತ್ತನ ಸಂದರ್ಭಡು ಒಟ್ಟುಗು ಸಿನಿಮಡ್ಲ ಮಲ್ದ ಅಂಡ ಮಸ್ತ್ ಸಮಯ ದಿಂಚಿ ಪೂರ ಮುಕ್ಲಿನೊಂಜಿ ತರ್ಪ ಹೊಡೊಂದು ಆಸೆ ಎತ್ತಂಡು ಈ ಸತಿ 10ನೇ ವರ್ಷಕ್ಕೂ ದಾದನಾದ ಅನ್ನ ಒಂದು ಯೋಗನ ಭಾಗ್ಯನ ಅಂದು ಗೊತ್ತುಜ್ಜಿ ಈ ಸತಿ ನಿಕುಲು ಭಾರಿ ಪೂರ್ಲು ಮಾತ್ರ ನೆಟ್ಟು ತೆಲ್ಪಂದಿನಕುಲು ಏರ್ಲಜ್ಜೇರು ಕೋರಿ ಓನಸ್ಪೂರ ಕರಣ ಅಂದಾಗಲ್ಲ ತೇಲ್ತೇಳ್ತದೆ ಭಾರಿ ಸಂತೋಷ ಅಂಟು ನನ್ನದ ನಾಟಕ ನನ್ನದ ಸಿನಿಮಾ ನಿಖಲ್ನ ಯಶಸ್ವಿ ಆವಡು ಶ್ರೀಮಂತ ರಾಜಗುಳಿಗೆ ನಿಖಲಿಗೆ ಏಳಿಗೆದ ಸಾದಿ ನೆಮ್ಮದಿದ ಸಾದಿ ಸಂತೋಷದ ದಿನಮಾನ ಕೊರಡು ಬಂದು ಪ್ರಾರ್ಥನೆ. ನಮ್ಮ ಧರ್ಮದರ್ಶಿ ಪ್ರಶಂಸಾ ತಂಡದ ಕಲೆಗೆ ಈ ತಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಿಯರಲಿದೆ ನಮಗೆ ಮಾತೆರೆಗಳ ಖುಷಿ ಆತನ ಅವರ ಜೋರಾದ ತಾಟಿ ಪಡೆದ ಕಲಾವಿದರಿಗೆ ಅಭಿನಂದನೆ ಮಲ್ಪದು. ಸಂದೀಪ್ ಶೆಟ್ಟಿ ಮೇರೆಗೆ ಸತೀಶನ್ನೇ ಶುರುಕಾದ ಶಾಲನ ಪಾರ್ದು ನೆಂಪುದ ಕಾಣಿಕೆಯನ್ನು ಕೊರಡು ವಿನಂತಿ ಮಲ್ಪುವ. ಅಂಚನೆ ಪ್ರಸನ್ನ ಶೆಟ್ಟಿ ಮೆರೆಗ್ಲ ಶಾಲನ ಪೊದೆ ಪದ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು. ಶರತ್ ಉಚ್ಚಿಲ ಮೆರೆಗ್ಲ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ವಿನಂತಿ. ಅಂಚನೆ ಬಾರಿ ಪೊರ್ಲುದ ನಟದ ಪವಿತ್ರ ಹೆಗಡೆ ಪುಂಜು ಬಾರಿ ಪೊರ್ಲುದ ನಟದೇನ ಮಲ್ತೀರು ರೆಗ್ಲ ಆತ್ಮೀಯವಾದ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ವಿನಂತಿ ಮಲ್ಪುವ.
ಅವತ್ತಂದೆ ಬಾರಿ ಆಣನ ಬೊಕ್ಕ ಪೊಣ್ಣನ ಸ್ವರಟ್ ಬಾರಿ ಪೊರ್ಲುಡು ಪದ್ಯವನ್ನು ಪಂಡದು ಬಾರಿ ನಮ್ಮನ್ನು ರಂಜನೆ ಮಲ್ತಿನಂಚಿನ ಚಂದ್ರಕಾಂತ್ ಮೆರೆಗ್ಲ ನಮ್ಮ ಮಾತಿರಲು ಬರೋದು ಆತ್ಮೀಯವಾದ ಸೊಲ್ಮೆನೆ ಸಂದೈತಂದ ಒಟ್ಟಿಗೆ ಎಂಕಲ್ನ ಧರ್ಮದರ್ಶಿಲು ನೆಂಪುದ ಕಾಣಿಕೆನ ಕುರಿತು ಗೌರವ ಮಲ್ಪಡು ವಿನಂತಿ ಮಲ್ಪ. ಬಂದುಲೆ ಅಂಚನೆ ಪ್ರಶಂಸಾ ತಂಡದ ಕಲಾವಿದರು ಮಾತ್ರ ಬತ್ತಂದೆ ನಮ್ಮ ಕಾಪುದ ರಂಗಭೂಮಿ ಕಲಾವಿದರ್ಲಂದು ರಂಗತರಂಗ ಕಾಪು ಈ ಕಲಾವಿದರ್ಲ ಎಲ್ಲಂಜಿದ ದಿನಟು ವಿಕ್ರಮ್ ಪನ್ಬಿನಂಚಿನ ಒಂಜಿ ಹೊಸ ತುಳು ಹಾಸ್ಯಮಯ ಭರಿತ ಸಾಮಾಜಿಕ ನಾಟಕ ಎಲ್ಲಂಜಿ 23ನೇ ತಾರೀಕಿಗೆ ಪ್ರದರ್ಶನ ಮಲ್ಪರ್ಕೊಂಡು ಐಕಲ ಮಾತು ನಿಖಿಲ ತುಳುನಾಡದ ಮಾತು ಕಲಾಮೇನಲ ಪ್ರೋತ್ಸಾಹ ಕೊಡು ಬಂದಕ್ಕೆನೊಂದು ಕಾರ್ಯಕ್ರಮನ ಇದೇ ಮುಕ್ತಾಯ ಮಲ್ತಂದ್ಲು ಸರ್ವೇ ಜನ ಸುಖಿನ ಭವಂತು ಎಂಕಲ ಈ ಒಂಜಿ ಪ್ರಶಂಸಾ ತಂಡದ ಇದ ಮಟ್ಟದ ಕಾರ್ಯಕ್ರಮ ನಿಕಲ ಮಾತಿರಲ್ಲ ಮನಸ್ಸು ಮುಟ್ಟುದಂಡ ಎಂಗುಲ್ ಪೋನಗ ಶ್ಯಾಮೇನ ಕೊನಪುಜ ಚೇರ್ ಕೊನಪುಜ ಸ್ಟೇಜ್ ಕೊನಪುಜ ನಿಕಲು ಕೊರಪಿನಂಚಿನ ಪ್ರೀತಿದ ಚಪ್ಪಾಳೆದ ಆಶೀರ್ವಾದ ಕೊನೊಂದಿಲ್ಲ. ಧನ್ಯವಾದ. ದಯದೈದು ಎಲ್ಲ ಪೋರೆ ಬಲ್ಲಿ ಕಾರ್ಯಕ್ರಮ ನನಾತ್ ಮನಂಜನ ಕಾರ್ಯಕ್ರಮ ಮಲಮಲ್ಲ ಕಲಾವಿದ ಹಿಡಿದು 3 ಬಾರಿ ಉಂಡು ಬಂದುಲೆ ಅಂಚದ ದಯದೈದು ನನಾತ್ ಕಾರ್ಯಕ್ರಮನ ಮಾತೆಲ್ಲ ತೂದೆ ಪೋಡು ಬಂದು ನಿಕಲ ಕುರವರ ಬೊಕ್ಕವರ ನಮ್ಮ ಈ ಒಂಜಿ ಭಿನ್ನಪ್ಪ ಮಲ್ತೊಂದುಲ್ಲ. Check. This is mic testing. How? Check. Test. Check. This is mic testing. How? Test. Test. ಡಿಲೇ ಜಾಸ್ತಿ
ಅಂಜತ್ತು ಪನಗ ನಮ್ಮ ಪ್ರಶಂಸ ಬಾರಿ ಪುತಾರ್ಪು ಗರ್ತದ ಪಂಡತಿನಂಚಿನ ಒಂಜಿ ತಂಡ ನಮ್ಮ ಊರುಡ ತಂದೆ ಏಲ್ಗಡಲ್ದ ಆಮೇಕು ಆಸ್ಟ್ರೇಲಿಯಾಗ ಹೋದಲ ಯಶಸ್ವಿ ಕಾರ್ಯಕ್ರಮ ಕೊಡ್ತೀನಂಚಿನ ಆ ಕೂಟದ ಮಾತ ಸದಸ್ಯರಿಗೆ ಅವರ ಮಾತೆರ್ಲ ಜೋರ ತಾಟಿ ಒಟ್ಟೋಡು ಓಕೆ ಈತನೆಟ ಎಂಟರ್ಟೈನ್ಮೆಂಟ್ ಇಡ್ಕೊಂಡು ಈತ ಮಸ್ತ್ ಜನ ಸೀರೆಗೆ ಬೋಡೋದು ಕಾತ್ಕೊಳ್ದೇರು ವರ್ಷದಲ್ಲಕನೆ ನಮ್ಮ ಬೇತೆ ಬೇತೆ ರೀತಿಡ್ ನೆಟ್ಟದ ಇಂಜಿನ ಪದ್ಧತಿ ಉಂಡು ಆ ಸಂಪ್ರದಾಯದಲ್ಲಕನೆ ನಮ್ಮ ಮಲ್ತದ ಈತ ನನಗೆ ಒಂಚೂರು ಎಂಟರ್ಟೈನ್ಮೆಂಟ್ಗೆ ಕಾರ್ದೀತ ಚಟ್ಟಮಡೆ ಮಾತೆರ್ನಲ್ಲ ತಿಂದೆನ್ನುವೆ ನನ್ನ ತೆಲ್ತರದ ಎದುರು ತಕ್ಕನ ಕುಜಾಲ್ಡ ರಟ್ಟುಂಡು ಚಟ್ಟಮಡೆ ಅಂಚಿನ ಅವಕಾಶ ಕುರುಚಿ ಅವರು ಜೋರ ತಾಟಿ ಬೊಟ್ಟಿಯರಂದಂಡ ಎಂಕಲ್ಲೊಂಜು ಕಲಾವಿದೇರು ಪಾತೆರ್ ಒಂಚೂರು ಇನ್ಸ್ಪಿರೇಷನ್ ಹಾಕೊಂಡು ಬಹುಶಃ ನಟೆ ಭಕ್ತಾಭಿಮಾನ ನೆಟ್ಟು ಕೊಂಜಾತ್ ರಂಗಭೂಮಿದ ಕಲಾವಿದೇರ್ಲ ಬೈದೇರು ಸೊ ದುಮ್ಮುದಲಕನೆ ನಮ್ಮ ಸಮಯ ವ್ಯರ್ಥ ಮಲ್ಪುಜ ಅದಕ್ಕೋಸ್ಕರ ಈ ಸರ್ತಿ ಸಮಿತಿ ಗಣೇಶನ ನಮಸ್ತೆ ಸಮಿತಿ ಒಂಜಿ ನಿರ್ಧಾರ ಮಲ್ತದೆ ಅದಾದಂದಾಗ ಎನ್ನಗ ಆ ಕೈತಲ್ ನಿಕಲ ಕೈತಲ್ಲ ಪೆನ್ನಲ ಒಂದು ಪುದಾರ ಬರೋಣಗ ಮಸ್ತ್ ಕಡಿಸುಂಡು ಅದು ಪುನಗ ಈ ಸರ್ತಿ ಏರು ಸುರುತ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಸ್ಟೇಜಿದ ಮಿತ್ತ ಅನ್ವನ್ ಮಿತ್ತ ಚಾವಡಿದ ಮಿತ್ತ ಬರ್ತದೆ ಏರು ಕೊರ್ಪೇರು ಆಗಲೇ ಬಾರಿ ಪೊರ್ಲ ಗಂಟದ ಒಂಜಿ ಇನಮುಂಡು ಇವು ಎನ್ನ ಪೂರ ಪ್ರಶ್ನೆಲು ಈ ಸರ್ತಿ ಒಂಚೂರು ಡಿಫ್ರೆಂಟ್ ಆದೊಂದು ಬಹುಶಃ ಎನ್ನ ಶಿಷ್ಯ ಎಂಕೊಂಚೂರು ಸಪೋರ್ಟ್ ಮಲ್ದೇರು ಸೊ ಆ ನಿಟ್ಟಿಡು ಎನ್ನ ಕೈಟ್ ಒಂಜಿ ಖಾಲಿ ಕಾರ್ಡ್ ಉಂಡು ಐತ ಪಿರೌಡ್ ಒಂಜಿ ಚಿತ್ರ ಉಂಡು ಈ ಚಿತ್ರನ ಮಾತ ಜೋಡಿಕೆ ಮಲ್ತಾರ ನಂಡ ಬಾರಿ ಶೋಕದ ಒಂಜಿ ಪದ ಅಪ್ಪುಂಡು ಕನ್ನಡ ಪದ ಅಪ್ಪುಂಡು ಸೊ ಗೊತ್ತಿತ್ತಿ ನಕಲು ದಯಮಲ್ತರದು ಬೊಬ್ಬೆ ಪಾಡೋಡ್ಚಿ ಏರು ಸುರುಟ್ಟು ಬತ್ತದ ಮಿತ್ತ ಮಾರ್ಗಿಲ್ಡ್ ಐತ ಸರಿಯಾದ ಉತ್ತರ ಕೊರನೆಕ್ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿ ಲಯನಂಚಿನ ನಮ್ಮ ಸತೀಶ್ ಅಣ್ಣೆ ಬಾರಿ ಪೊರ್ಲ ಗಂಟದ ಒಂಜಿ ಇನಾಮುನ ನಿಕ್ಲೆಗೆ ಹಸ್ತಾಂತರ ಮಲ್ಪೇರು ಮಾತೆರೆಗಳ ಅವಕಾಶ ಉಂಡು ಅಕೇರಿಗೆ ಪೊಣ್ಣಲೆಗೆ ಜಾಸ್ತಿ ಪ್ರಿಯವೈನ ಒಂದಕ್ಕೆನಗ ಜಾಸ್ತಿ ಮೋಖ್ಯವೈನ ಅಂದಕ್ಕೆನಗ ಒಂಜಿ ಸೀರೆ ಉಂಡು ಬಾರಿ ಅತೂರು ವೆಚ್ಚದ ಪಂಡ ತಪ್ಪ ಒಂದು ಸೊ ಅವೇನೆ ಅಂಕುಲು ಅಟ್ಟನೆ ಮಲ್ದ ಸೊ ರೆಡಿ ಇಲ್ಲರ ಒಂಚೂರು ಎನ್ನ ಪಾತ್ರೆಗೆ ನಿಕಲ್ ಒಂಜಿ ರಿಯಾಕ್ಷನ್ ಬತ್ತನೆ ಎಂಕಲ್ಲ ಬರ್ಕೊಂಡು ಏಜೆಂಡ್ ಯಾನೆ ಮೈಕ್ ಬಾತೆಲ್ಲ ಕಾಪುಂಡು ಪೂರ ರೆಡಿ ಇಲ್ಲರ ಎಸ್ ತಲೆ ಎನ್ನ ಕೈಟ್ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಚಿತ್ರ ಉಂಡು ಮಾತ್ರೆಗಳ ತೋಜುನೆನ್ನುವೆ ಯಾನೆ ನಿಕಲ್ನ ಕೈತಲ್ ಬತ್ತನ ನನ್ನ ರಿಕ್ಷಾದ ಬಾಡಿಗೆ ಜಾಸ್ತಿ ಅಪ್ಪಂಡ ಈಗ ಸ್ಟೇಜಿನ ಮಿತ್ತೆ ಹೊಂತುದು ಎನ್ನಿಕ್ಲೆ ತೂಪರ್ ಮಾತ್ರೆಗಳ ತೋಚ್ಪಾವೆ ಎಂಡನಗ ಬಂದಚ್ಚಿ ಬಹುಶಃ ಬರ್ಸಗೆ ಎಂಡ ಮಾತ್ರ ಮೋಕೆ ನಾನು ಅದಮ್ಮ ಕುರುಂಬಿಲ್ಲಿ ಕೈಟ್ ಎನ್ನೊಂದು ಚಿತ್ರ ಉಂಡು ಮಾತ್ರೆಗಳೇನೋ ಸ್ವರಕ್ಕೆ ಏನೊಂದೆನ್ವೆ ಎನ್ನ ಕೈಟ್ ಒಂಜಿ ಬಾರಿ ಪೊರ್ಲ ಗಂಟದ ಚಿತ್ರ ಉಂಡು ಈ ಚಿತ್ರನ ಮಾತ್ರ ಜೋಡಿಕೆ ಮಂತೊಂದು ಪೋನಗ ಒಂಜಿ ಕನ್ನಡ ಸಿನಿಮಾದ ಪದ ಹಾಪುಂಡು ಇತ್ತೆ ಕುಲೊಂದು ಕೆಲವರ ಆಲೋಚನೆ ಮಲ್ತೊಂದು ಉಪ್ಪೇರು ಪೊಂಜೋಲು ದೊಂಡೆ ಡೊಂಡು ಬಾಯಿಗೆ ಬತ್ತು ಚಿಂದು ಸೊ ಆಲೋಚನೆ ಮಲ್ಪಲೆ ದೇವಿರ ನಂಗೆ ಆಲೋಚನೆದ ಶಕ್ತಿ ಕೊಡ್ತೇರು ಸೊ ಒಂದೇನು ಮಾತ ಜೋಡಣೆ ಮಲ್ತೊಂದು ಪೋನಗ ಬಹುಶಃ ದೂರದಕ್ಲೆಗೆ ತೋಜಿದುವರೆ ಕಣ್ಣಿಂಚ ಮಲ್ತದು ಒಂದುಲ್ಲೇರು ಎದುರು ಬತ್ತುವೆನ್ ಒಂದು ವೇಳೆ ನಿಕಲ್ನ ಕೈಟ್ ಮೊಬೈಲ್ ಇತ್ತ ನಮ್ಮ V4ದ ಲೈವ್ ಬರೋಂದುಂಡು ನೇರ ಪ್ರಸಾರ ಒಂದುಂಡು ಐಟ್ಲ ತೋಲಿ ಕೈಟ್ ಒಂಜಿ ಚಿತ್ರ ಉಂಡು ಈ ಚಿತ್ರನ ಮಾತ್ರ ಜೋಡಿಕೆ ಮಲ್ತೊಂದು ಪೋರಡ ಬಾರಿ ಒಂಜಿ ಪೊರ್ಲ ಗಂಟದ ಪದ್ಯ ಉಂಡು ಟ್ರೆಂಡಿಂಗ್ದ ಪದ್ಯ ಅಂತ ಪಂಡ ತಪ್ಪ ಉಂಡು ಯಾನೆ ಉತ್ತರ ಪಂತ್ವೆ ಬಹುಶಃ ಸತೀಶ್ ಅಣ್ಣ ಇಂಕ ಪ್ರೈಸ್ ಕೊರ್ಪುಜರ ಅದಕ್ಕೋಸ್ಕರ ಒಂದೇ ನಿಕ್ಲೆಗೆ ದೀತೀನಿ ಇತ್ತೆ ಫೋಟೋ ದೆತ್ತದ ಕಡಪಡುದು ಕೇಂದ್ರನ್ ಇಂದೇ ಯಾನೊಂಜಿ ಫೋಟೋ ಕಡಪರಿ ಎಂದು ವಾ ಪಿಕ್ಚರ್ ತಂದು ಬಂದು ಅವಳು ಬಗಲೊಂದಿಲ್ಲಿ ಪಂಡ್ರಿಗೇನು ಜೇನ್ ಫೋಟೋ ಮಲ್ತು ತಂಜೆ ಕಡಪುರುಚಿ ಚೀಟಿಂಗ್ ಮಲ್ತಿಲ್ಲ ಕಾಪುಂಡು ಕುಲ್ದೆ ಆಲೋಚನೆ ಮಲ್ಪೊಲಿ ಯಾನು ಪಂಡದಾಯಕ ಅವನಿಕ್ಲಿಗೆ ಈಸಿ ಆದ್ನ ಏರಿಗಂಡಲ್ಲಿ ಗೊತ್ತಿತ್ತನ ಬರುಳಿ ಒಂದು ಎಕಡೆ ತಿಂಚಿ ಓಂಗುದು ಕುಲ್ನಾಗ ಎಂಕ ಅಂದಾಜು ಆತನ್ ಫೋಟೋ ಪತ್ತಲೆ ಆಯ್ತು ಒಟ್ಟಿಗೆ ಪದ್ಯ ಎಲ್ಲ ಪನೋಡವು ಆ ಪದ್ಯ ಗೊತ್ತಿಜ್ಜಿ ನನ್ನ ಪದ್ಯನ ರಾಗಡು ಪನೋಡೊಂದಿಚ್ಚಿ ಪ್ಲೇನ್ ಅದು ಫ್ಲಾಟ್ ಇಡ್ಲ ಪನೋಲಿ ಬಾ ನೋಡು ಗೆಳತಿ ಬಾ ನೋಡು ಗೆಳತಿ ನವಿಲು ಗರಿಯು ಮರಿ ಹಾಕಿದೆ ಎಕ್ಸಲೆಂಟ್ಲಿ ರೈಟ್ ಆನ್ಸರ್ ಬಹುಶಃ ಕೆಲವರು ತೆತ್ತಿದ ಹೊಟ್ಟೆ ತುದ್ದು ಕಿನ್ನಿ ಸೈದಿಂದ ಹತ್ತು ಜೀವಣ್ಣ ಅಂದ ಆಲೋಚನೆ ಮಲ್ತೊಂದಲ್ಲೇ ಓಕೆ ಒಂತಲೆ
ಕೆಲವರಿಗೆ ಬಾರಿ ನನಗೆ ಏನ ಸ್ವರ ಪಾತೆರೆಗಳ ಅಂದಾಜಾಪಣೆನ್ನುವ ದಾಯಿಗಿಂದ ಏನಗ ಮಿತ ಬೀಟು ಬರ್ಸಬತ್ತಿ ನಡೆದ ಹತ್ರ ಶೀಟು ಬುಡ್ದು ಸ್ವರ ಅಪಸ್ವರ ಒಂದುಂಡು ಅದಕ್ಕೋಸ್ಕರ ನಿಗ್ಲಿಗೆ ಎರಗನಲ್ಲ ಡೌಟ್ಸ್ ಇತ್ತು ನಾನು ಏನ ಕೈತಲೆ ಬರ್ಪೆ ಕುಡೊಂಜಂಚನೆನುಂಡು ಏನು ಕೊಡರ ಬಂದಿದ್ದಾಗಿಂದ ನನಗೆ ಪೋಯಿಸರ್ತಿದ್ದ ನಮ್ಮ ಸೀರೆದ ಮಲ್ತದೆ ಮಸ್ತ್ ಸಮಯ ವ್ಯರ್ಥ ಆದಿತ್ತನ ಅಂಡ ಸೀರೆದ ಒಂಜು ಗೇಮ್ ಖಂಡಿತ ಬದಲ ನಮ್ಮ ದೀಪ ನಿಗಲ್ನ ಆಸೆನ ನಿರಾಸ ಮಲ್ಪುಜ ಸತೀಶ್ ಅಣ್ಣ ಬಂತೇರು ಸೊ ಅದ್ರ ವೆಚ್ಚದ ಒಂಜಿ ಸೀರೆ ಉಂಡು ಕುಡನೆ ಐಕ್ಯಂದೇ ಸಂಬಂಧಪಟ್ಟದ ಕುಡೊಂಜಿ ಪೋಸ್ಟರ್ ಉಂಡು ಓಕೆ ರೈಟ್ ಉಂದುಲ ಜೋಡಣೆ ಮಲ್ತಂದ ಮಾತಲ ಇಂಚಿನ ನೆಪ್ಪುನ್ ದಾದದೆ ಗೊತ್ತುಜ್ಜ ಚಟ್ಟೆಂಬಡನ ಬ್ಯಾಡ್ ಓಕೆ ಕುಡೊಂಜಿ ಕೈಟ್ ಪೋಸ್ಟರ್ ಉಂಡು ಒಂಚೂರು ಎದುರು ಬತ್ತುತ್ತು ಅಲ್ಲಿ ಯಾನೇನೇಕಲ್ಲ ಕೈತಲ್ ಬೈದ್ವೆ ಗೊತ್ತಿತ್ತಿನಕಲ್ ಮಾತ್ರ ಆನ್ಸರ್ ಮನ್ಪುಲೆ ಪ್ರಾಯದ ಕುಲಿತೇನ್ನೇರ್ ಇಮೆ ಇಂಚಿನ ದೀತಿ ಎಂಕುಲು ಪೊಕ್ಕಡೆ ಜನ ಮಲೆಮಂಗನ ಕಾತು ಕುಲ್ನೆಂದು ಸಮಯ ಇಜ್ಜಿನ ಮಡ ಸೊ ಕುಡೊಂಜನ ಕೈಟ್ ಪೋಸ್ಟರ್ ಉಂಡು ದಯಮಲ್ತದ ಅಬ್ಸರ್ವ್ ಮಲ್ಪುಲೆ ಬಾರಿ ಈಸಿ ಉಂಡು ತುಲೆ ಆತ ಬನ್ನಾಗ ಆಕಾರ ಬತ್ತಿಲಕ್ಕ ಬತ್ತರಿಗೆ ಬಲ್ತೀನಿ ಇಂದು ಇರ್ನ ಸ್ವಂತ ಉತ್ತರತ್ತು ಮಾತ್ರ ಮಗಲ ಇರ್ನ ರಾಮ ಸಂತೂರು ಯೂಸ್ ಮಲ್ಪುಡಿ ಯಾನು ಮೆಗ್ದಿ ಅಂದ್ ಬಾಯಿ ದೆಪ್ಪರೆ ಪೋಪಿನ ಮೆಗ್ದಿ ಫಂಡಿ ನಾನು ಬಾಲ್ಯ ವಿವಾಹ ಆತಂಡ ಎದುರು ಬಲೆ ಓಕೆ ಪೋಸ್ಟರ್ ಕೈಟ್ ಬತ್ತೋನ್ಲೆ ಅಂಚನೆ ಆಯ್ತ ಪದ್ಯ ಪನ್ಲೆ ಹೌದಾನೆ ಪೋಸ್ಟರ್ ದರಿಪುನ್ ಚಳಿ ಅತ್ತೆ ಬರ್ಸವತ್ತನ್ ಓಕೆ ರೈಟ್ ಕಾಲೇಜ್ ಕಲರ್ ಬಸ್ ಯಾವಂಡ್ ಸೀಟ್ ನೋಡು ರಶ್ ಓಕೆ ಕರೆಕ್ಟ್ ಸರ್ ಕಾಲೇಜು ಕನ್ನಡ ಬಸ್ಸು ಸೀಟು ನೋಡು ರಶ್ ಬೊಟ್ಟು ಜರರ ತಾಟಿಗೆ ಆಕೆ ಇರ್ನ ಪುದರ್ ಕೊರ್ಲೆ ಕಂಗ್ರ್ಯಾಚುಲೇಷನ್ ವಿಜಯಕ್ಕ ಇರಗ ನಮ್ಮ ಕಲಾವಿದರು ಬೆದ್ರದ ಓಕೆ ಕ್ಷೇತ್ರದ ಧರ್ಮದರ್ಶಿಗಳು ಸತೀಶ್ ಅಣ್ಣ ದಯ ಮಲ್ತದೆ ಇರ್ನ ಅಮೃತ ಹಸ್ತಡ್ ಈ ಇನಾಮ ಕೊರೋಡು ಬಂದದ ಭಿನ್ನಾಯ ಮಲ್ತೊಂದಲ್ಲ ಅಂಜನೆ ನಮ್ಮ ಪೂರ ಇರಲ ಲಕ್ಕಿ ಪರ್ಸನ್ ಇರಲ ಅನ್ಲಕ್ಕಿ ಪರ್ಸನ್ ಅತ್ ತಿಕ್ಕ ದಿನಕಲ್ ದಯ ಬಂತು ಬೇಜಾರು ಮನ್ಪುಜಿ ತಿಕ್ಕ ದಿನಕಲೆ ಗೌರವ ಇಂಚ ಕೊರೋಡು ಬಂದದು ಯಾಕಡೆ ಚಂದ್ರಕಾಂತ್ ಬಂತೇರು ತಾಟಿ ಬೊಟ್ಟು ನೆಕ್ಕಲ ಮರ್ಕನ ಅಂಕ ಮಿತ್ತು ಬಲ್ಲಿ ಈ ರೀತ ಬಾರಿ ಪೊರ್ಲ ಗಂಟದ ನಮ್ಮ ವೇದಿಕೆದ ಮಿದ ಒಂದು ಸೆಟ್ಟಿಂಗ್ ಅವಾರ್ಡ್ ನಮ್ಮ ಅಜ್ಜನ ಅಲ್ಪನ ತುಯಿಲ ಕಾಪುನ್ ಸಾಕ್ಷಾತ್ ಅಜ್ಜ ಅಲ್ಪ ಉಲ್ಲೇರನ್ ಒಂದೇ ನಿರ್ಮಾಣ ಮಲ್ದಿನಿಯರಂದಕ್ಕೆ ಏನಗ ಬಹುಶಃ ಮಸ್ತ್ ಸಿನಿಮಾಲೋಡ ಅಭಿನಯ ಮಲ್ತದು ಅಂಚನೆ ರಂಜು ಶಿಲ್ಪಿ ಬಂಡ ತಪ್ಪ ಒಂದು ಹರೀಶ್ ಆಚಾರ್ಯ ಅರ್ನ ಕೈಚಾತುರ್ ಪುಡು ಮೂಡುವ ಐತನಿಚಿನ ಈ ವೇದಿಕೆ ಆರ್ಲನ ಮೊಟ್ಟು ಗುಲ್ಲೇರು ಬಹುಶಃ ಜೂನಿಯರ್ ಚಿಕ್ಕಣ್ಣ ಪಂಡದು ಐಡೆಂಟಿಫೈ ಮಲ್ಪುನಂಚಿನ ಒಂಜಿ ಕಲಾವಿದೆ ನಮ್ಮ ಚಿಕ್ಕಣ್ಣ ಆರ್ಲ ಅರ್ನ ಸೊರಟ್ಟು ಬಾರಿ ಪೊರ್ಲ ಗಂಟದ ಪದ ಮೂಡ್ದು ಬರ್ರೆಂಡು ಐಡ್ದಕ್ಕ ನಮ್ಮ ಎಂಜಿನ ವಾಕ್ಶಾತುರ್ ಪುಂಡ ಅವೇನು ಮುಂದುವರಿಸೋವ ಬಹುಶಃ ಬಾರಿ ಪೊರ್ಲ ಗಂಟದ ಅಮ್ಮಗ ಆಧಾರಿತ ಅಂಚಿನ ಒಂಜಿ ಸಾಹಿತ್ಯ ಈ ಒಂಜಿ ಬಾರಿ ಪೊರ್ಲ ಗಂಟದ ಪದನ ನಮ್ಮ ಹರೀಶ್ ಆಚಾರ್ಯ ಅರ್ನ ಸೊರಟಕ್ಕೆ ಏನೊಂದು ಬರಕ ಬರೋ ಜೋರಾದ ತಾಟಿ ಬಿಟ್ಟು ಅರೆ ಮಾನದಿಗೆ ಬಂದ್ಬಿಟ್ಟು ಬಂದದ್ದು ವಿನಯ ಮಲ್ತೊಂದಲ್ಲೇ ಸೋಲ್ ಮೇಲೆ ಹಲೋ ಹಲೋ ಅಮ್ಮ ಊರೇನೆ ಅಂದರು ನೀ ನನ್ನ ದೇವರು
ಸಕ್ಕರೆ ಸಕ್ಕರೆ ತಾರೆ ಮಕ್ಕಳ ಬಾಯಿಗೆ ಮಕ್ಕಳ ಬಾಳಿಗೆ ಅಮ್ಮಯ್ಯ ಅಮ್ಮಯ್ಯ ಬಾರೆ ಸಕ್ಕರೆ ಸಕ್ಕರೆ ತಾರೆ ಮಕ್ಕಳ ಬಾಯಿಗೆ ಮಕ್ಕಳ ಬಾಳಿಗೆ ಹೂವಿಗೂ ಹಣ್ಣಿಗೂ ಭೂಮಿ ದೇವರು ನೋವಿಗೂ ನಿವಿಗೂ ತಾಯಿ ದೇವರು ಅಮ್ಮಯ್ಯ ಅಮ್ಮಯ್ಯ ಬಾರೆ ಸಕ್ಕರೆ ಸಕ್ಕರೆ ತಾರೆ ಮಕ್ಕಳ ಬಾಯಿಗೆ ಮಕ್ಕಳ ಬಾಳಿಗೆ ಜಗವೇ ತಾಯಿಗೆ ನಾವೆಲ್ಲ ಮಕ್ಕಳು ಸುರರು ತಾಯಿಗೆ ದಾಸರು ಮಾತಿಗೆ ತಪ್ಪರು ಸತ್ಯಕ್ಕೆ ಸಾಕ್ಷಿ ಸುಳ್ಳಿಗೆ ಸೂಲ ತಾಯ ಅಮ್ಮ ಊರೇನೇ ಅಂದರು ನೀ ನನ್ನ ದೇವರು ಜಗಕ್ಕೆ ಮುಕ್ಕೋಟಿ ದೇವರು ನೀ ನನ್ನ ದೇವರು ಮಾನಕು ಹುಟ್ಟದು ಋಣ ಮಾನಕು ಹುಟ್ಟದು ತಾಯಿಯ ಋಣ ಅಮ್ಮಯ್ಯ ಅಮ್ಮಯ್ಯ ಬಾರೆ ಸಕ್ಕರೆ ಸಕ್ಕರೆ ತಾರೆ ಮಕ್ಕಳ ಬಾಳಿಗೆ ಮಕ್ಕಳ ಬಾಳಿಗೆ ಜನನಿ ಜೀವಕ್ಕೆ ಮೂಲನಿ ತ್ಯಾಗಕ್ಕೆ ಕಲಸನಿ ಜನನಿ ಎಲ್ಲಕ್ಕೂ ಮೊದಲು ನೀ ಪ್ರೇಮಕ್ಕೂ ಕಡಲು ನೀ ಮಾನಕ್ಕೆ ರೂಪ ಮನಸ್ಸಿಗೆ ದೀಪ ನಿನ್ನ ಮುಖ ಅಮ್ಮ ಯಾರೇನೇ ಅಂದರು ನೀ ನನ್ನ ದೇವರು ಜಗಕ್ಕೆ ಮುಕ್ಕೋಟಿ ದೇವರು ನೀ ನನ್ನ ದೇವರು ಜ್ಞಾನಕ್ಕೂ ಹುಟ್ಟದು ಅನ್ನದಾರುಣ ಜ್ಞಾನಕ್ಕೂ ಹುಟ್ಟದು ಅಮ್ಮನ ಋಣ ಅಮ್ಮಯ್ಯ ಅಮ್ಮಯ್ಯ ಬಾರೆ ಸಕ್ಕರೆ ಸಕ್ಕರೆ ತಾರೆ ಮಕ್ಕಳ ಬಾಳಿಗೆ ಮಕ್ಕಳ ಬಾಳಿಗೆ ಅಮ್ಮಯ್ಯ ಅಮ್ಮಯ್ಯ ಬಾರೆ ಸಕ್ಕರೆ ಸಕ್ಕರೆ ತಾರೆ ಮಕ್ಕಳ ಬಾಳಿಗೆ ಮಕ್ಕಳ ಬಾಳಿಗೆ ಹೂವಿಗೂ ಹಣ್ಣಿಗೂ ಭೂಮಿ ದೇವರು ನೋವಿಗೂ ನಿವಿಗೂ ತಾಯಿ ದೇವರು ಅಮ್ಮಯ್ಯ ಅಮ್ಮಯ್ಯ ಬಾರೆ ಸಕ್ಕರೆ ಸಕ್ಕರೆ ತಾರೆ ಮಕ್ಕಳ ಬಾಯಿಗೆ ಮಕ್ಕಳ ಬಾಳಿಗೆ ಬಹುಶಃ ಬಂದಲದ ಕ್ಷೇತ್ರದ ಜನಗಳು ಅಂಜಗೆ ದಾಯಗಿಂದ ಜನಗಳು ಒಂಜಿ ಕಲಾವಿದ ಮಿತ್ತು ಬತ್ತಾಕ ದಾದಾಲ ಮಲ್ತು ಪಡ ಆಕ್ಟಿವಿಟೀಸ್ ಅಂಡ ತಾಟಿ ಬಿಟ್ಟದ ಎನ್ಕರೇಜ್ ಮನ್ಪುನಂಚಿನ ಹೃದಯವಂತಿಕೆ ಪುನು ಅವು ನಮ್ಮ ಬಂದಲ ಕ್ಷೇತ್ರನಂಚಿನ ಆ ಭಕ್ತಾಭಿಮಾನಿಲೆಗೆ ಪುಗರಿಯ ಮಾರಿ ಒಂಚೂರು ತಾಟಿ ಬಿಟ್ಟಲಿ ಓಕೆ ಸೊಲ್ಮೇಲಿನ ಸಂದೇತ ಮಲ್ತೊಂದು ಖಾಲಿ ಪೋಸ್ಟರ್ ದಾಲ್ ಮನ್ಪರ ಅಪ್ಪಜಿ ಬಹುಶಃ ಒಂದು ನಮ್ಮ ಊರದ ಪರ್ಬ ಕೊಂಚ ಪಿತೈತ ಒಂಜಿ ಆತ್ ಭಕ್ತಾಭಿಮಾನಿಗಳು ಇದ್ದಾರೆ ಬಹುಶಃ ಮದುವೆ ಆತಿನಕಲು ಲೇಡೀಸ್ ಒಂಜಿ 10 ಜನ ದಯಮಲ್ತದ ಮಿತ್ತ ಮರ್ಗೆಲ್ ಬರುಡಿಗೆ ಸಮಿತಿ ಬಂತನು ಒಂದು ನಿಕಲ್ನ ಇನ್ನೇ ನಿಕಲ್ನ ದಿನ ಸೊ ಐಕೋಸ್ಕರ
10 ಜನ ಏರ್ಲಾಪುನು ಮದುಮ್ಯಾತಿನಕುಲ್ ಯಾನ್ ಪುದಾರ್ ಪನ್ಪುಜಿ ಬಹುಶಃ ವಾಟ್ಸಪ್ ಉಳ್ಳ ಮೆಸೇಜ್ ಮಂತದಿ ಈ ಬರ್ಪುಜಾನ ಅದಕ್ಕೆ ಏನು ಮೋಕೆ ಮನ್ಪುನ ಅಕ್ಕನಕುಲ್ ಮಸ್ತ್ ಜನ ಒಲ್ಲೇರು ಸೊ ಯಾನಾದೆಲೆ ಪೂಜಿ ಮದುಮ್ಯಾತಿನ ಒಂಜಿ 10 ಜನ ಅಕ್ಕನಕುಲ್ ದಯಮಲ್ತದ ಮಿತ್ತು ಬಲೆ ಸಿಂಪಲ್ ಆಯ್ನ ಒಂಜಿ ಪ್ರಶ್ನೆ ಉಂಡು ಈ ಪ್ರಶ್ನೆನ ಏನ್ ಸಾರ್ವಜನಿಕವಾದ ಕೇಂದ್ವೆ ಅಂಡ ಪ್ರೈಸ್ ಪುನ್ ಒಂಜಿ ಆಡಿದವ್ರ ಐಕೋಸ್ಕರ ಸ್ಟೇಜ್ ಮಿತ್ತಲ್ಲ ಎತ್ತಂದನ V4 ಉಡ್ಲ ನಿಕಲ್ ತೋಜಿದು ಬರ್ಪಾರ್ ಇತ್ತೆ ಒಂಜೆತ್ತಲ ಸೀಟ್ ಗದ್ದೂಜಿ ನಮ್ಮ ಅರಸ ಯಾನೆ ಕೈತಲ್ ಬತ್ತನ ಒಂಚೂರು ಪಿರಿಯ ಬೂರು ನಿಕ್ಲಿಗೆ ಐಕು ನಿಕುಲೇದೆ ಬತ್ತನ ಒಂಚೂರು ಎಡ್ಡೆ ಎತ್ತನ್ ನನ್ನ ತಿರ್ತುಕೊಲ್ಲೊಂದು ನಿಕುಲ್ದಾದ ಆಲೋಚನೆ ಮಲ್ತೊಂದು ಪರಂದು ಎಂಕ ದುಂಬೆ ಗೊತ್ತುಂಡು ನಾನು ಮಿತ್ತಲೆತ್ತದು ಓಲು ಸೈಪೇನ ಪಂಪಿನ ಒಂಜಿ ಪೋಡಿಗೆ ಉಂಡು ಕೊಡರ ಪನ್ಪೆ ನಮ್ಮ ಆಚಾರ ವಿಚಾರ ಸಂಪ್ರದಾಯ ದೈವದ ಪಂಡ ಆ ಕ್ಷೇತ್ರದ ಎದುರ್ದ ಮರ್ಗೆಲ್ಡುಲ್ಲ ಅಂಚಾದು ಪುನಗ ಓವೇ ಶರಣ ಸಾಧಾರಣ ಇನಿ 25 ವರ್ಷ ರಂಗಭೂಮಿಡ್ ಚಾಕರಿ ಮಲ್ತದೆ ಅಂಡ ಏರ್ನ ಮನಸ್ಸಿನ ಬೇನೆ ಮಲ್ಪುನಂಚಿನ ವಾಡಿಕೆ ನಮ್ಮತ್ತು ಐಕೋಸ್ಕರ 10 ಜನ ಅಕ್ಕನಕುಲ್ ಒಂಜಿ ಅಣ್ಣೆ ಬತ್ತೀರ ಹಾ ಓಕೆ ನಮ್ಮ ಕ್ಷೇತ್ರಗೆ ಅರ್ಜುನ್ ಭಂಡಾರ್ಕರ್ ಬೈದೇರು ದಯಮಲ್ತದ ಅರೆಗೆ ನಮ್ಮ ಸತೀಶ್ ಎಣ್ಣೆ ಅಲ್ಪ ಗಂಧ ಪ್ರಸಾದ ಕುರಿತು ಶಾಲನ್ ಪಡೆದ ಸನ್ಮಾನ ಮನಬಲ್ಲಾರೆ ಅವರ ಜೋರಾದ ತಾಟಿ ಬೊಟ್ಟುಗ ಅವ್ರನ್ನ ಬಿಸಿ ಶೆಡ್ಯೂಲ್ಡ್ಲ ಸಮಾಜ ಸೇವೆದ ಒಟ್ಟಿಗೆ ನಂಗೆ ಮೆನ್ಕು ನಂಚಿನ ಅರ್ಜುನ್ ಭಂಡಾರ್ಕರ್ ಅರೆರಿಗಳ ಅರ್ಥ ಬಿದ್ದಿದ ಸೊಲ್ಮೇಲಿನ ಸಂದಾಯ್ತ ಮತ್ತೊಂದು ಪೊರ್ತು ಮಸ್ತ್ ಕಡೆಸುಂಡು ನನ್ನ ನಿಕಲ್ಪನೊಚ್ಚಿ ಶರಣ್ ಉದ್ದ ಒಯ್ತ ಅಂದ್ ಐಕೋಸ್ಕರ ಪ್ರೈಸ್ ನಿಕಲ್ನ ಮಟ್ಟೇಲಿಗೆ ಬೋರೋಡಾಂಡ ನಿಕಲ್ ಒಂಚು ಸಾತ್ ಕೊರಡಾಪುಂಡು ಒಂದು ನಿಕಲ್ನ ಊರು ಒಂದು ನಿಕಲ್ನ ಜಾಗ ಐಕೋಸ್ಕರ 10 ಜನ ರಡ್ಡ ಅಕ್ಕನಕುಲು ಬೈದೇರು ಬಲೆ ಆ ಪಿಂಕ್ ಸೀರೆದಾರ ಸೀರೆನ ಚೂಡಿದಾರ ಸಾರಿ ಅಕ್ಕ ಲೈಟ್ದ ಬಲ್ಪುಗೆ ತೋಚಿ ಬಲೆ ಅರ್ನ ಪುದರ್ ಪನ್ಲೆ ಬಲೆ ಅಕ್ಕ ಈರ್ ಬಲೆ ಈರ್ ಧೈರ್ಯ ಮಲ್ತೊಂದು ಬೈದಾರತೆ ತೊಲೆ ಮೂಲು ಒವೇ ಒಂಜಿ ಇನಾಮು ತಿಕ್ಕಾಡು ನಮ್ಮ ಲೈಫ್ ಲಾಂಗ್ ಮುಟ್ಟ ನೆನಪು ದೀಪಿನಂಚಿನ ಇನಾಮು ಬಲೆ ಬಲೆ ಅರೆ ಬಿರೋಡು ಎನ್ನ ಟೊಪ್ಪಿದಕ್ಕ ಬತ್ತೀರ್ ಓಕೆ ರೈಟ್ 3 ಜನ ಧೈರ್ಯ ಮಲ್ಪಲೆ ಒಂದು ನಿಕಲ್ನ ಲೇಸ್ ಪೊರ್ತು ನಮನ ಕಾಪುಜಿ ನಮ್ಮ ಪೊರ್ತುದ ಬೆರಿಯ ಪೋಡಾಪುಂಡು ಐಕೋಸ್ಕರ ಮುಜುಗರ ಪೂಜಿ ಬಲೆ ಬರ್ರೆ ಮೂಕು ಮುಟ್ಟ ಮಾಸಲು ಸುಂಡೆ ನಾಚಿಕೆ ಬಿಟ್ಟು ಪೂಜೆ ಹರೀಶ್ ಪೋಡಿಯಂ ಅವಕಾಶ ತಿಕ್ಕಿ ಜೀಂದು ಪನೋರ್ಚಿ ಸಂಗೀತ ಸಂಗೀತ ಲೆಪ್ಪು ಬರಿಯ ನಲ್ಲ ರಡ್ಡು ಜನ ಬೋಡು ಪ್ರೈಸ್ ಅಂಚನೆ ನಿಕಲ್ನ ಕಾರ್ದ ಮೊದಲಿಗೆ ಅನ್ ಕನ್ಪಚ್ಚಿ ನಿಕಲೆಲ್ಲ ಒಂಚೂರು ತೆಲಿಪಾವದು ವರ್ಷಂ ಪ್ರತಿ ನಮ್ಮ ಬೇಲೆ ಮನ್ಪುನ ಅಂಚಿನ ಮಿಷಿನ್ ದೇಹ ಇನಿ ಕೊಂಚಿನ ರಿಲೀಫ್ ತಿಕ್ಕದಿಂದ ಅವಂಚನ ಗೆನ್ನಗ ನಮ್ಮ ಕ್ಷೇತ್ರಡ್ ಆಟಿಡ್ ಒಂಜಿ ದಿನ ಕಾರ್ಯಕ್ರಮ ಮಲ್ತೊಂದಲ್ಲ ಮೊಲ್ ಮಂಡೆಡಿತಿನ ಎಂಚಿನ ಟೆನ್ಷನ್ಲ ದೂರ ಮಲ್ತದ ಒಂಜಿ ಆತು ಪೊರ್ತು ಖುಷಿಟ್ಟು ತೆಲ್ತೊಂದು ನಲ್ತೊಂದು ಉಪ್ಪುನಂಚಿನ ದಿನ ಸೊ ನಮ್ಮ ಬಾಡಿ ಪಂಡ ಒಂಜಿ ಮಿಷಿನ್ ಒಂಜಿ ಫ್ರೀ ಆದ ತಿಕ್ಕುನ ದಿನ ಆಕೇರಿದ ಲಕ್ಕಿ ಪರ್ಸನ್ ವಾವ್ ಯಮ್ಮಿ ಅರ್ನ ಎನ್ನ ಬೇನೆದ ಪಾತೆರ ಅರ್ನ ಮನಸ್ಸು ಮುಟ್ಟುಂಡು ಜಮ ಕೊಡ್ಲೆ ಸುಣ್ಣ ಕೊಡಿ ಅಂಜೊಕ್ಕ ಒಂಚೂರು ಡಿಫ್ರೆಂಟ್ ಬೋಡತೆ ಕಾಲಿ ಪನ್ನಿ ಒಂಚೂರು ಡಿಫ್ರೆಂಟ್ ಬೋಡತೆ ಅಲ್ಕದ್ ಬೂರು వచ్చి ಕಾಲಿ ಕೇನ್ಯಾನ್ ರೈಟ್ ಅಕ್ಕ ಮೈಕ್ ಬತ್ತಲೆ ತುಲೆ ಮುಲ್ಪ ನಿಕಲು ಸ್ಪೀಚ್ ಮಲ್ಪರೆಜ್ಜಿ ಪದ್ಯ ಪಂಡ್ರೆಜ್ಜಿ ಎಂಕ ಕಾಲಿ ಬೋಡು ನಿಕಲ್ಲ ನಾಮಧ್ಯಯ ಪಂಡ ನಿಕಲ್ಲ ಪುದರ್ ನಿಕಲ್ಲ ಊರ್ ರಡ್ಡೇನ್ ಪಂಡರೆಡ್ಯಾರು ಪನ್ಲೆ ಎನ್ನ ಪುದರ್ ಬಬಿತಂಚನ್ ಪಚನಾಡಿ ಎನ್ನ ಪುದರ್ ಲಲಿತಾ ಓ ಮಂಜೂರ್ ಅಂದ ಎನ್ನ ಪುದರ್ ಹೇಮಲತಾ ಆಶ್ರಯ ಕಾಲನಿ ಎನ್ನ ಪುದರ್ ಸ್ವಾತಿ ಪಚನಾಡಿ ಶೋಭಾ ಪೂಜಾರಿ ಕುಂಟಿಕನ ಪಾತೆರ ಪನ್ನಂಗ ದುರಿಯುಂಡು ಎನ್ನ ಪುದರ್ ರೂಪ ಪದಂಗಡಿ
ಗಾಯತ್ರಿ ಪಚ್ಚನಾಡಿ. ಓಕೆ, ಗಾಯತ್ರಿ ಅಕ್ಕ ಕೊರ ಜೋರ ತಾಟಿ ಬೊಟ್ಟಲೆ ಧೈರ್ಯ ಮಲ್ತೊಂದು ಸುರು ಮಿತ್ತ ಮರ್ಗಿಲ್ ಕಾರ್ದಿದೆ ಬಾಕಿದ ವರ್ಮ ಪೊಂಜೋಲಿಗೆ ಧೈರ್ಯ ಕೊರಿನ್ಯಾರು. ಸೊ ಇನ್ಸ್ಪಿರೇಷನ್ ಅರ ಜಯಂತಿ ಕಾವೂರು. ಕಾವ್ಯ ಬಂಟ್ವಾಳ. ಬಂಟ್ವಾಳ ಬೈದಿನ. ಅನುಷ ವೈದ್ಯತ್ ನಗರ. ಅನುಷ ವೈದ್ಯನಾಥ್ ನಗರ. ಓಕೆ ಆಯ್ತು ವಾಲಿ ಮಂಜೂರು. ಓಕೆ ಒಂಜಿ ಎಲ್ಲಿ ಕತೆ ಸುರು ಮನ್ಪ 2 ಸೆಕೆಂಡ್ ಮುಗಿಪ ದಾಗಿಂದಕ್ಕೆ ನನಗೆ ಒಂದು ನಿಕ್ಲೆ ಗೊತ್ತು ನಮ್ಮ ಯುವ ಪೀಳಿಗೆ ಗೊತ್ತಾವಡೊಂದು ಯಾನ್ ಈ ವರ್ಡ್ ಬನ್ನೊಂದುಲ್ಲ ನಿಕಲ್ನ ಅಜ್ಜೇರ್ನ ಟೈಮ್ ಉಂಟು ಎನ್ನಲೆ ನಿಕಲ್ನ ಅಜ್ಜೇರ ಟೈಮ್ ಉಂಟು ಕೆಲವೊಂಜಿ ಅಜ್ಜೇರೆ ನಮ್ಮ ತೂತುಜ. ಸೊ ನಿಕಲ್ನ ಅಜ್ಜೇರ ಟೈಮ್ ಉಂಟು ಆ ಸಂದರ್ಭ ಆ ಕಾಲಘಟ್ಟಡಿ ಎಂಚೆತ್ತಂದು ಪನ್ನಗ ಒಂಜಿ ಪೊರ್ತದ ಒಣಸುಗಳ ಗತಿತ್ತಿಜಿಗೆ ಆ ಬಡಬತ್ತಿತ್ತನ್ ಅಂಡ ಅಕುಲ್ದಾದ ಮಲ್ತಾರ ಮನ್ನಗ ಧೈರ್ಯ ಮಲ್ತದು ಈ ಬಡತನ ನಮ್ಮ ಯುವ ಪೀಳಿಗೆ ಗೊತ್ತಾರ ಬಲ್ಲಿ ಬಂದದ್ದು ಗೊತ್ತು ಮಂತಜೇರಿ ಅಪ್ಪಗೆ ಏರ್ಲ ಬಿನ್ನೇರ್ ನಕುಲು ಬತ್ತೇರು ನಂಡ ಓವೇ ಫೆಸಿಲಿಟಿ ಇತ್ತಿಜಿ ಇಲ್ಲಾಡು ಕೊರ್ರೆ ದಾದಕ್ಕೆ ಅವರೊಂದಿತ್ತೇರು ಪನ್ನಗ ಹಿತಶತ್ರುಲೆ ಇಲ್ಲಡು ಬರಡು ಹಿತಶತ್ರುಲೆ ಇಲ್ಲಡೆ ಬತ್ತಂಡಲ್ಲ ಎದುಕೊಂದಂದಿತ್ತೇರು ಎಂಚ ಪನ್ನಗ ಒಂಜಿ ಲೊಟ್ಟೆ ನೀರು ನೀಕಲ್ಡೆ ಇರ್ಗಂಡೆ ಎಂಕುಲ್ ಬೆಲ್ಲ ಯೂಸ್ ಎಂಕುಲ್ ಸಕ್ಕರೆ ಯೂಸ್ ಓಕೆ ಬೆಲ್ಲ. ಓಕೆ ರೈಟ್ ಗೊತ್ತಿತ್ತಿಜೆ ಮಲ್ಲ ಜ್ವರ ರನ್ನಿಂಗ್ ಪಾಸ್ ಆಪು. ಓಕೆ ಬೆಲ್ಲ ಕೊರೊಂದಿತ್ತೇರೆ ಕಾಲಘಟ್ಟ ಚೇಂಜ್ ಆನ್ ನಮ್ಮ ಮಾತ ಅಪ್ಡೇಟ್ ಆಯ ಈತ ಏರ್ಲ ಇಲ್ಲಡೆ ಬಿನ್ನೇರ್ ನಕಲು ಬತ್ತಂಡ ಈಜಿನ ಏರನಲ್ಲ ಗೆಸ್ಟ್ ನಕಲು ಬತ್ತೇರಂದಂಡ ನಮ್ಮ ಮಕ್ಕಳನ್ನ ಎಂಚ ಎದುಕೋನೋ ಪನ್ನಗ ಕಾಫಿ ಕೊರ್ಪ ಟೀ ಕೊರ್ಪ ಜ್ಯೂಸ್ ಕೊರ್ಪ ಕೂಲ್ ಡ್ರಿಂಕ್ಸ್ ಕೊರ್ಪ ಎಂಚಿನಲ್ಲ ನಮ್ಮ ಮಾತ ಫೆಸಿಲಿಟಿ ಒಂದು ಕತೆ ರಿಯಾಲಿಟಿಗೆ ಬರ್ಪೆ ಈತೆ ನಿಕುಲ್ ಕಾಲ್ ಇಮ್ಯಾಜಿನ್ ಮಲ್ಪಲೆ ಪ್ರಶ್ನೆನ್ ಕರೆಕ್ಟ್ ಅರ್ಥ ಮಂತೊನ್ಲೆ ಯಾನ್ ಏರೇನ್ಲ ಬಚ್ಚ ಹೋಜಿ ಮುಜುಗರ ಕೊರ್ಪುಜಿ ನಿಕಲ್ನ ಇಲ್ಲಡು ಮಧ್ಯಾಹ್ನದ ಪೊರ್ತುಗು ನಿಕುಲ್ ಇಲ್ಲಡು ಉಪ್ಪು ನಂಚಿನ ಪೊರ್ತುಗು ಏರಾಂಡಲ ಬಿನ್ನೇರ್ ನಕುಲು ಪನಂದಕ್ಕೇನಂದೆ ಬತ್ತೇರಂದಾಂಡ ಮಧ್ಯಾಹ್ನದ ಪೊರ್ತುಗು ನೆನಪುದಿಲೆ ನಿಕಲ್ ಇಲ್ಲಡೆ ಬಿನ್ನೇರ್ ನಕುಲು ಪನಂದಕ್ಕೇನಂದೆ ಬತ್ತೇರಂದಾಂಡ ನಿಕುಲ್ ದಾದಾಂಡಲ ಹಾಕ್ಲಿಕ್ಕೆ ಸ್ಪೆಷಲ್ ಮಲ್ಪುಜಾರ ಒಣಸದಟ್ಟುಗು ಸ್ಪೆಷಲ್ ಮಲ್ಪುವಾರ್ ಇನಿ ನಿಕುಲು ಕ್ಷೇತ್ರಡ್ ಒಣಸ್ ಮಲ್ತಾರತ್ತೆ ಅಲ್ಪ 4 ಐಟಮ್ ದಾದೈತನ್ 4 ಐಟಮ್ ಈರ್ ವೆಜ್ಜೆ ಓಕೆ ಈರ್ ಬೈಜಾರ್ ಒಣಸ್ಗ ಬೈದಿನ ಕುಲು ಏರುಲ್ಲಾರ್ ಹೇಮಲತಾ ದಾನೆ ಕೈ ಕುದ್ದಿ ಐನಿ ನಿಕುಲ್ ಬೈದಾರ್ 4 ಐಟಮ್ ದಾದೈತನ್ ಕಾಣಿಲ್ಲ ಹತ್ತು ಏನ್ ಓಕೆ ಇಂದೇ ಚಿಕನ್ ಏರಂಡಲ ಬಿನ್ನೇರ್ ನಕುಲ್ ಬತ್ತನ ನಿಕುಲ್ ಮಲ್ಪರ್ ರಪ್ಪ ಆಪಿನಂಚಿನ ಟೇಸ್ಟ್ ಫುಡ್ ದುಮ್ಮೂಡ್ ದಿಂಚಿ ಇಡೆ ಮುಟ್ಟ ಬೈದಿನಂಚಿನ ಚಿಕನ್ ಡಾಪಿನ ಫಾಸ್ಟ್ ಟೇಸ್ಟ್ ಫುಡ್ ಸುಕ್ಕ ಸುಕ್ಕ ರಜೋರ ತಾಟಿ ಬಟ್ಟುಲೆ ಮೂಲು ಕಾ ಪಂಡ್ರೆ ದೈದೇರ್ ಪಂಡ ಕಬಾಬ್ ಇತ್ತಿನ ಗರ್ಗಸ್ತ ಪೊಡಿ ಪಾಡ್ದು ಎಣ್ಣೆಡ್ ಬಿಡು ನಾನು ಓಕೆ ಕನ್ಫ್ಯೂಸ್ ಅವರ್ಚಿ ನಿಕ್ಲೇನ್ ಜಡ್ಜ್ಮೆಂಟ್ ಏರ್ ಮನ್ಪೇರ್ ಪನ್ನಗ ಈತ ಜನ ಕುಲ್ದೇರತ್ತೆ ಪೊಂಜೋಲ್ ನಿಕ್ಲೆಗ್ ತೀರ್ಪುಗಾರೇ ರಾಕುಲ್ ಯಾನತ್ ನಿಕ್ಲೆಗ್ ದಾದ ಪನ್ನಗ ಮಾತೆರೆಗಳ 1 ನಿಮಿಷ ಟೈಮ್ ಉಂಡು ಓಕೆನಾ ಬಿನ್ನೇರ್ ನಕುಲು ಏರೇ ರತ್ತೆ ಯಾನೇ ನಿಕಲ್ ನಟ್ಟುಗು ಬಿನ್ನೆ ಬರೊಂದಿಲ್ಲ ಇಲ್ಲಡೆ ಬಂದಾಗ ನಿಕ್ಲೆಗ್ ಬಂಗ ಬೊರ್ಚಿ ಪಂಡದ 2 ಕಿಲೋ ಕೋರಿನ್ ಯಾನೇ 19 ನಿಕುಲ್ ದಾದ ಮಲ್ಪೊಡ ಪನ್ನಗ ಈ ಸುಕ್ಕ ಪನ್ಪುನ ರೆಸಿಪಿ ಕಜುಪು ಮಲ್ಪುನಂಚಿನ ವಿಧಾನ ಉಂದೇನು ಪನೊಂದು ಪೋಪರ್ ಪನೊಂದು ಪೋನಾಗ ಹಾ ಬೊಕ್ಕ ನೆಕ್ಸ್ಟ್ ಮೂಜಿ ವರ್ಡ್ನು ನಿಕುಲು ಯೂಸ್ ಮಲ್ಪುಲ ಕೈಚಿ ಅರ್ಥ ಅಂಡೆನ್ವೆ ಕ್ರಮೋಟ್ಟೆ ಪನೊಂದು ಪೋಪರ್ ನಿಕುಲ್ಲಾತೆ ತೀರ್ಥುಕುಲೊಂದೆ ಎಂಜಾಯ್ ಮಲ್ಪುನ ಒಟ್ಟಿಗೆ ಏರು ಒಂಜಿ ಹಂತವಾದ ಪನ್ಪೇರು ಅಕ್ಲೇನ್ ಜಡ್ಜ್ಮೆಂಟ್ ಮನ್ಪೋರ್ ಅಕ್ಲೇಗ್ ಓಟ್ ಮಲ್ಪೋರ್ ಅಕ್ಕ ಈರ್ ಎದುರು ಬಲ್ಲಿ ಬ್ಯಾಗಡ್ ಕ್ಯಾಶ್ ಉಂಡ ಹಾಂ ರೈಟ್ ರೈಟ್ ಅಕ್ಕ ರೆಡಿ ಪನೊಂದು ಪೊನಗ ಹಾ ಬೊಕ್ಕ ನೆಕ್ಸ್ಟ್ ಹಾ ಅಂದ್ ಪನೋಲಿ ಕೆಲವರು ಒಯ್ಪೇರು ಹಾ ಅಂಚ ಒಯ್ಪೇರು ರೈಟ್ ಹಾ ಬೊಕ್ಕ ನೆಕ್ಸ್ಟ್ ಮೂಜಿ ವರ್ಡ್ ಯೂಸ್ ಮನ್ಪಲಾಗಿ ರೆಡಿ 3 2 1 ಸ್ಟಾರ್ಟ್ ನ್ಯಾವ್ ಐ ಜಿಯಾನ್ ಪನ್ಪೆ ಮೈಕ್ ಐತಲ್ ಪತ್ತೋಡು ಸಾಮಾನ್ ಪುರ ಫ್ರೈ ಮಲ್ತದು ಮಿಕ್ಸಿ ಪಡ್ದು ಬೊಕ್ಕ ಟೊಮೆಟೊ ಐಡ್ದು ಬೊಕ್ಕ ಮೈ ಕರೆ ಕೊರೋಡು ಸಿಂಪಲ್ ಮುಗಿತಾರ ಹಾ ಬಲೆ ಬಂಟೋಳದಾರೆ ಬಲೆ ತಾನ್ ಪುಟ್ಟ ತಾನ್ ಓ ಅಣ್ಣೆ ಬೈದೇರೆ ಹಸ್ಬೆಂಡ್ ಬೈದೇರೆ ಒಲ್ಪುಲ್ಲೇರ್ ಹಾಂ ರೈಟ್ ರೆಡಿ 3 2 1 ಸ್ಟಾರ್ಟ್ ನ್ಯಾವ್ ಸುಕ್ಕ ಸುಕ್ಕ ಕೋರ್ದ ಸುಕ್ಕ ಹಾ ಬೊಕ್ಕ ನೆಕ್ಸ್ಟ್ ಒಂದು ಕಜಿಪಾನ ಕಾಂಡೆ ಹಾಕೊಂಡು ಸುರುಕು ಕೋರಿನ್ ಬೆಯ್ಯರದಿವಡು ಸುರುಕು ಒಂಚೂರು ಗಟ್ಟಿ ಪಾತಿರೋಡು ಸುರುಕು ಕೋರಿನ್ ಬೆಯ್ಯರದಿವಡು ಐಕ ಆನಿಯನ್ ಕರ್ಬೇವು ಸೊಪ್ಪು ಆಯಿಲ್ ಪಾಡ್ದು ಬಣಲೆಗ್ ಫ್ರೈ ಮಲ್ಪೊಡು ಕೋರಿ ಪಾಡೋಡು ಉಪ್ಪು ಪಾಡ್ದು ಮಂಜಾಲ್ದ ಪೊಡಿ ಪಾಡ್ದು ಬೇಯರೆದಿವೋಡು ಅವು ಬೇಯಿನಾಗ ಅರೆಪ್ ರೆಡಿ ಮಲ್ಪೊಡು ಅರೆಪ್ಪುಗು ಮುಂಚಿ
ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ದಾಸಮಿ, ಪುಳಿ, ಮಂಜಲ್ದ ಪೊಡಿ, ನೀರುಳ್ಳಿ, ಬೆಳ್ಳುಳ್ಳಿ ಪಾಡೋಡು, ಗ್ರೈಂಡ್ ಮಲ್ಪೋಡು. ಅವು ಮಸಾಲ ರೆಡಿ ಹಾಕ್ಕೊಂಡು ಕೋರಿ ಬೇಯ್ತುಪ್ಪುಂಡು ಮಸಾಲ ಹಾಕಿ ಪಾಡೋಡು. ತಾರಾಯಿ ಪೆರೆಯೋಡು. ತಾರಾಯಿಗೆ ಬೆಳ್ಳುಳ್ಳಿ ಒಂತೆ ಜೀರಿಗೆ ಪಾಡ್ದು ಫ್ರೈ ಮಲ್ತದು, ಲೈಟೆಡ್ ಗ್ರೈಂಡ್ ಮಲ್ತದು. ಅರೆ ಪಾಡ್ದಿನ ಕೋರಿಗೆ ಅವನ್ ಬೆರಾವೋಡು ಸುಕ್ಕ ರೆಡಿ ಆಪುಂಡು. ಹೊಟ್ಟೆ ತಾಚಿ ಒಟ್ಟುವಾರು ಗ್ಯಾಸ್ಗೆ ತೂ ಏರಿ ನಮ್ಮೆ ಕೊಡ್ಪೇನ. ಆ ಕೋರಿಗೆ ದಾಯಿಗೆ ಕೋರಿ ಅದು ಪುಟ್ಟದೆ ಅಂದ ಗೊತ್ತಾ ಅವನು. ಕೋರಿಗೆ ಮಂಜಲ್ ಪೂಚೋಡ್ಗೆ ದಾಯಿ ನಾಯಿ ಚುಚ್ಚಿದ ನಂದ ಬರಡು ಮೂಜಿನೆತ್ತ ವ್ಯಕ್ತಿ. ಆರು ಕೋರಿದ ಕಜಿಪ್ ಮಲ್ತಿನ ಕೋರಿನ ಕ್ಯಾಬರೆ ಗಡಪುರಿನ ಅಂತ ಹಿಂಕಂದ ಜಾಯ್ಜಿ. ಅಕ್ಕ ರೆಡಿ? ಹಾ, ಸುಕ್ಕ ಹೆಂಗ ಸುಕ್ಕ ಮಾತ್ರ ಗ್ಯಾಸ್ ಗೊತ್ತಾಚರಿ ಗ್ಯಾಸ್ ತಂಡೆ ಇರ್ಕೊರ್ಪಾರ ಅಂದೆ ಅರ್ನ ಓಲ ದೊತ್ತನೊಚ್ಚಿ ಬೊಕ್ಕ ಪಂಜು ಡಬಲ್ ಮಂತಕ್ಕೆ ಏನುಂಡು ಮೈಕ ಕೈತಲ್ ಪತ್ತಲೆಕ್ಕ ನೀರುಳ್ಳಿ ಎಣ್ಣೆ ಫ್ರೈ ಮನ್ಪುಡು ಐಕ್ ಐಕ್ ಬನ್ನೋಲಿ ಆ ಬೊಕ್ಕ ನೆಕ್ಸ್ಟ್ ಬಂಡ್ರೆ ಜಾ ಗ್ಯಾಸ್ ಪೊತ್ತ ಓಡು ಎಣ್ಣೆ ದಿ ಓಡು ನೀರುಳ್ಳಿ ಪಾಡುಡು ನೀರುಳ್ಳಿ ಪಾರ್ದು ಬೇವು ಸೊಪ್ಪು ಪಾರ್ದು ಫ್ರೈ ಮನ್ಪುಡು ಬುಕ್ ಐಕ ಕೋರಿ ಪಾಡೋಡು ಕೋರಿ ಪಾರ್ದು ಮಂಜಲ್ದ ಪೊಡಿ ಪಾರ್ದು ಫ್ರೈ ಮನ್ತದು ತಾರೆ ಅತ್ ಬಾರ್ಲಾಯ್ಕ ಪಂಡೇರಪ್ಪ ಗ್ಯಾಸ್ ಪೊತ್ತವಡು ಎಣ್ಣೆ ಪಾಡೋಡು ಗ್ಯಾಸ್ ತೆಕ್ಕ ಹುಡುಗೆ ಬಣಲ ದೀವರೆಜ್ಜಿ ಯಾನ ಊರುಡ್ದು ಬೈದಿನ ಅಥವಾ ಉಗಾಂಡಾಡ್ದು ಬೈದಿನ ಅಂದು ಗೊತ್ತಾಪಜಿ ಮೇರೆ ಒಂತೆ ಬರ್ತು ಅಂತ ಕೋರಿಗೂ ಕೊರ್ದು ಕುಂತದ್ದು ಕೊರ್ಪೇರಿ ಅಂಕ ಅರೆ ಕೊರ್ಲೆ ಬಲೆಕ್ಕ ಈರಿ ಬರ್ರ ಬೈದರ್ ಇತ್ಯಾಪುಣ್ ದಾದ ಸೈಪ ಮಾರೋಯ. ಓಕೆ ರೈಟ್ ಅಕ್ಕ ರೆಡಿ. ಅನುಭವ ಬೋಡು ಅನುಭವ. ಓಕೆ ಹಾ. ಗ್ಯಾಸ್ ಆನ್ ಮಾಡ್ಕೊಡು, ಗ್ಯಾಸ್ ಪೊತ್ತವಡು, ಬನಲೆ ದಿಯೋಡು, ಎಣ್ಣೆ ಒಂದು ನಿಮಿಷ. ಗ್ಯಾಸ್ ಆನ್ ಮಾಡ್ಕೊಡು ಪೊತ್ತವಡು ರಟ್ಲ ಒಂಜಿ. ಹಾ. ಎಣ್ಣೆ ದಿಯೋಡು, ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ನೀರುಳ್ಳಿ, ಬೆಳ್ಳುಳ್ಳಿ, ಬೇಸೊಪ್ಪು ಪೂರ ಪಾಡ್ದು ಪೊತ್ಪೋಡು. ಇದು ಕಜಿಪು ತಿಂಡ್ರೆ ಬೈದಿನ ಎಲ್ಲ ಪೊಂಜು ಪೊತ್ತವಣ ಪೊತ್ತಾಲೆ. ಹಾ ಬಣಾಲೆಡು ಶೋಕ್ ಮಂತದ್ದು ಪೊತ್ತು ದಾಯಿ ಬಕ್ಕ ಪೊತ್ತು ದಾಯಿ ಬಕ್ಕ ಜಾಕ್ ಮಾಮ್ನ ಡಿಜೆ ಪಾಪ್ ನಲ್ಲಿ ಕೊಡು ಅರೆ ಕೊರ್ಲೆ ಮೈಕ್ ಯಾನು ಇಲ್ಲಡೆ ಫೋನಾಗ ತುಂಬೆ ಪ್ಯಾಡ್ ಸರ್ವಿಸ್ ತಕಲೆ ಪನಂದ್ ಕೊಡು ಆ ಪೊಂಜೋನ್ ಇಲ್ಲಡೆ ಕಜಿಪು ತಿಂಡ್ರೆ ಪೋಪೆ ಎನ್ನಲ್ಲ ಪೊತ್ತನ್ನ ಕಂತದ್ದು ಸ್ಟೇಜ್ ಅಂಚುಪ್ಪುನ ಸ್ಟೇಜ್ ಇಂಚುಪ್ಪುನ್. ಓಕೆ ರೈಟ್ ಅಕ್ಕ ರೆಡಿ. ಗ್ಯಾಸ್ ಆನ್ ಮಾಡ್ಕೊಡು, ಬನಾನ ದಿಯೋಡು, ಐಟಿ ನೀರುಳ್ಳಿ, ಬೇರ್ ಸೊಪ್ಪು, ಬೆಳ್ಳುಳ್ಳಿ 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 ಬಕ್ಕ ತಾರೆ ಬೊಪ್ಪೊಡು, ತಾರೆ ಬೊತ್ತದು ಮಿಕ್ಸಿಡ್ ಗ್ರೈಂಡ್ ಮಂತದ್ದು ಕೋರಿ ಪಾಡು ಕೋರಿ ಕಜಿಪತ್ತು ಕೋರಿದ ಜ್ಯೂಸ್ ಐನ್ ಕೋರಿನ ಮಿಕ್ಸಿದಲ್ಲ ಪಾಡೋಡಿಗೆ ಬಲೆ ತಾನ್ ಪುಟ್ಟ ತಾನ್ ತಾನ್ ತೆಲ್ಪೇರ ಎನ್ನ ಮುಸುದೆಂಜ ಮುಚ್ಚು ಮಂಗೆನಲ್ಲಿ ಪುಣೆ ಅಂದೆ ಕಾಲಿ ದಟ್ಟಿದ ಪಂತಿ ಮಾತ್ರ ಪೊಂಜ ಕುರುಬಾಕಿಲ್ಲೆ ಪೋತು ಎದ್ರ ಬಲೆ ಗ್ಯಾಸ್ ಪೊತ್ತದು ಪೊತ್ತಾಯ ಬಣಲೆ ದಿದೆ ಹಾದಿ ಎಣ್ಣೆ ತರೇಕ ಬನ್ನಲೆ ಪಾಡಿಯ ಬಣಲೆ ಎಣ್ಣೆ ಪಾಡ್ದು ಮುಂಚಿ ಪಾಡ್ದು ತಾರೆ ಪಾಡ್ದು ಪೊತ್ತು ಪೊತ್ತೆ ಪೊತ್ತದು ಪೊತ್ತದು ಲಗರಿ ಗೊಬ್ಬುಗ ಮಿಕ್ಸಿಗೆ ಪಾಡ್ದು ಮೈಕ ಕೈತಲ್ ಪತ್ತೋಡು ಮಿಕ್ಸಿ ಪಾಡ್ದು ಕಡೆಯೋಡು ಕಡೆಯೊಂದುಂಡು ಬಲೆ ನಿಕಲ್ ಅಲ್ಪ ಕೇದ್ ಬಿದ್ದ ಸಮಸ್ಯೆ ಉಂಡೆ ಇಜ್ಜತಿ ದುಂಪೋಟ್
ಕೂಡ ಎಂಡಣಿಕೆ ನೋಡೆಗುಂತ ಎನ್ಗೆ ಇರ್ನ ಮಿಕ್ಸಿಗೆ ಬಟನ್ ಪಾಡ್ದಾರ ತಿರ್ಗಾಡು ಮಿಕ್ಸಿ ತಿರ್ಗಾಡು ಕೋರಿ ಬೊಕ್ಕ ನೀರುಳ್ಳಿ ಹಾ ಕೋರಿ ಬೊಕ್ಕಾರಿ ಆ ಕೋರಿನ ತಾರದ ಕಟ್ಟೆಗೆ ಹಾಕದಕ್ಕೆ ರೋಡ್ ಹಾ ಶುರು ಮಾಡಿ ಯಾನು ಕೋರಿದ ಕಜಿಪು ಬಂತೀನಿ ಎಂಕ ಸಂಕವಾಸನತ್ತು ಪೋಟ್ ಗ್ಯಾಸ್ ಪೊತ್ತವಡು ಬಣಲೆದಿದ್ದು ಮುಂಚೆ ಜೀರಿಗೆ ಕೊತ್ತಂಬರಿ ಮತ್ತು ಸಾಮಾನು ಪೊತ್ತೋಡು ಬಣಲೆ ಅವನ ಸೈಡ್ದಿದ್ದು ಬಣಲೆಗೆ ಪನ್ಲೆ ಈ ಮೆಟ್ಟು ಪನೊಂದುಲ್ಲ ಪಂಡ್ರೆ ಬುಡುಪುಜೆ ಅಂತ ಪನಡು ನೀರುಳ್ಳಿ ಎಂಕ ನೆತ್ತಿ ಕಂಡೆ ಅಂದ ನೀರುಳ್ಳಿ ನೀರುಳ್ಳಿನೇ ಸ್ವಲ್ಪ ಅರ್ಧ ಕೂತ್ಬಿಡು ಅದು ಬೊಕ್ಕ ಕೋರಿ ಐದು ಪಕ್ಕ ಅಂದೇನು ಮೈಕರೆ ಕೊರ್ಲೆ ಸನ್ಮಾನ್ಯ ಸಭಾಧ್ಯಕ್ಷರೇ 10 kg ಅಕ್ಕಿ ಬೇಕಾ ಬೇಡ ರೆಡಿ ಅಕ್ಕ ಪನ್ನೊಂದು ಪೋಲಿ ತೆಲಿಪೋನ ಎನ್ನ ಧರ್ಮ ತೆಲಿಪಂದ ಕಾನ್ಸಂಟ್ರೇಷನ್ ಪನ್ಪಿನ ಅವೀರ್ನ ಧರ್ಮ ತಪ್ಪರೆ ಅನ್ನತ್ತೆ ಅಂಗನವಾಡಿ ಶಾಲೆ ಬೋಪಿನ ತಪ್ಪರೆ ಸಂತೆ ರೆಡಿ ಇನ್ 3 2 1 ಸ್ಟಾರ್ಟ್ ನೌ ಸುರುಕ್ ಗ್ಯಾಸ್ ಪೊತ್ತವಡು ಬಣಲೆ ದಿಯೋಡು ಐಕೆಂಚೂರು ಎಣ್ಣೆ ಪಾರ್ದು ಮುಂಚಿ ದಾಸೆಮಿ ಕೊತ್ತಂಬರಿ ಜೀರಿಗೆ ಪಾರ್ದು ಪೊತ್ತದು ಮಿಕ್ಸಿಡ್ ಕಡೆಯೋಡು ಅವೇ ಬಣಲೆಗ್ ಒಂಚೂರು ತಾರಾಯಿ ಪಾರ್ದು ಅವೆಲ್ಲ ಪೊತ್ತದು ಬರಿಕ ದಿವೋಡು ಬೊಕ್ಕ ಬಣ್ಣಲೇನು ಗುದ್ದು ಗುಜಿರಿ ಮಾರೋಡು ಗ್ಯಾಸ್ ಪೊತ್ತವಡು ಎಂತಲೇ ಒಂಜಿ ಸಮಯ ಬಂಡದುಂಡು ಬಣಲೆ ದಿಯೋಡು ಐಕೆ ತುಪ್ಪ ಪಾಡೋಡು ಐಕೆ ನೀರುಳ್ಳಿ ಬೇಸೊಪ್ಪು ಪಾಡೋಡು ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಎಂಕ ಉಷ್ಣ ಅಂತಜಿ ಕೊತ್ತಂಬರಿ ಪಿರೋಗೊರ್ಲಿ ಅಕ್ಕ ವರ್ಂಬ ಇಲ್ಲ ಅಡ್ಲೆ ಪೋತೆ ಒಂಜಿ ನೆಮ್ಮದಿ ಇಡಂದು ಗಂಜಿ ಮಾಡುತ್ತಿರು ಇರ್ನ ಪತ್ತನೆ ಇಲ್ಲ ಅಲ್ಲೇ ಯಾರಲ್ಲ ಸಪೋರ್ಟ್ ಮಾಡ್ತಾರೆ ಗ್ಯಾಸ್ ಪೊತ್ತದು ಪೊತ್ತಾಗ ಒಂಚೂರು ಬೈಕ್ ಐತಲ್ ಬತ್ತಲಿ ಗ್ಯಾಸ್ ಪೊತ್ತದು ಬನಲೆ ದಿಯ ಐಕೆ ಎಣ್ಣೆ ಪಾಡ್ದು ಬೊಕ್ಕ ನೀರುಳ್ಳಿ ಒಗ್ಗರಣೆ ದಿ ಓಕೆ ಮಾತೆಲ್ಲ ತೆಲ್ತಾರನ್ವೆ ಸೊ ಮಾತೆಲ್ಲ ಒರ ಜೋರ ತಾಟಿ ಕೊಟ್ಟಲೆ ವಿಷಯ ಈತಿ ಸಿಂಪಲ್ ಐನಂಚು ವಿಷಯ ನಮ್ಮ ಮಲ್ಪುನಂಚಿನ ಕಜಿಪು ಬಹುಶಃ ಹಾಸ್ಯ ಕಲಾವೇತೆ ನಡೆದ ಅಕಲ್ನ ಪಾತ್ರೆಗೆ ರೀಕೌಂಟರ್ ಪನ್ನೊಂದು ಪೋಪ ಅಂಡ ಏರ್ನಲ್ಲ ಮನಸ್ಸದ ಬೇನೆ ಮನ್ಪುನ ಉದ್ದೇಶ ಖಂಡಿತವಾದಲ್ಲ ನಮ್ಮ ಮತ್ತು ಈ ಅಕ್ಕನಕಲೆಟ್ ನಿಕಲ್ ಚಾಯ್ಸ್ ಮಲ್ಪಾರ್ ಒಂಜಿ ಹತ್ತವಾದ ಏರ್ ಪಂತ ಇರಂದು ಪ್ರಾಮಾಣಿಕತೆ ಮಾತ್ರ ಒಪ್ಪಾಡು ಅಕಲ ಪುದರ್ ಪನ್ನೊಂದು ಪೋಪೆ ಜಸ್ಟ್ ನಿಕಲ್ ಲೆಫ್ಟ್ ಹ್ಯಾಂಡ್ ರೈಸ್ ಮಂತದ್ದು ಅಕ್ಲಿಗೆ ನಮ್ಮ ಓಟ್ ಮಲ್ಪುಗ ಅಂಡ ಒಂಜಿ ವಿಷಯ ಹೊರ ಓಟ್ ಮಲ್ತಿನಕಲು ಎಗೈನ್ ಕೊಡೊಂಜಿ ಓಟ್ ಮಲ್ಪುಲಕ್ಕ ಇಜ್ಜಿ ಅಕ್ಕ ಇರ್ನ ಪುದರ್ ಪನ್ಲೆ ಅನುಷಕ್ಕ ಓಕೆ ಅನುಷಕ್ಕ ಓಟ್ ಮನ್ಪುನಕಲು ಕೈದಿರ್ಪುಲೆ ನಮ್ಮ ಕುಟುಂಬದ ನೀವು ಒಂಜಿ ಓಟು ಪುನ್ ಓಕೆ ಕಾವ್ಯಕ್ಕ ಓಕೆ ಕಾವ್ಯ ಈರ್ ಮುಲ್ಪ ಬಂಟೋಲರ್ದು ಬತ್ತದ ಮುಲ್ಪ ಕಾರ್ಪೊರೇಷನ್ ಒಟ್ಟುಗುಂತದಾರ ಓಕೆ ರೈಟ್ ಕೈದರ್ಪ್ಲೆ ಒಂಜಿ 2 3 4 5 6 7 8 9 10 ಕೌಂಟ್ ಆಡ್ ತಿರ್ತಾಡ್ಲಿ ಓಕೆ ಸೆಕೆಂಡ್ ಉಂಡೆಂಡ ಜಯಂತಿ ಅಕ್ಕ ಓಟ್ ಪನ್ಪುನಕುಲ್ ಕೈದರ್ಪಲೆ ವಾ ನಮ್ಮನೆ ದಪ್ಪ ಕೆಪ್ಪ ಜಯಂತಿ ಅಕ್ಕಡು ಓಕೆ ರೈಟ್ ಕಾವ್ಯ ರೈಟ್ ಸಾರಿ ಗಾಯತ್ರಿ ಅಕ್ಕ ಓಕೆ ಅಮ್ಮನೆ ಮತ್ತೆ ಕೈ ತಲ್ದಿಲ್ಲದಾರ ಓಕೆ ರೂಪಕ್ಕ ಕೋಟ್ ಪನ್ಪುನಕ್ಲು ಕೈ ತೆರ್ಪಲೆ ಥ್ಯಾಂಕ್ ಯು ಐ ಲವ್ ಯು ಓಕೆ ಕೋರಿದ ಕಜಿಪಾತಿನತ್ತು ಕೋರಿದ ಅಂಗನವಾಡಿದ ಡ್ಯಾನ್ಸ್ ಆತೀನಿ ಓಕೆ ಅರೆ ಕೋಟ್ ಪನ್ಪುನಕ್ಲು ಕೈ ತೆರ್ಪಲೆ ರೈಟ್ ಎಜಿ ಸ್ವಾತಿ ಕೋಟ್ ಪನ್ಪುನಕ್ಲು ಕೈ ತೆರ್ಪಲೆ ರಿವನ್ ಒಂಜಿ 2 3 ಅರೆಡ್ ಬೀಟ್ ಪನ್ಪುನಕುಲ್ಲ ತೊಕ್ಕ ಹೇ ಮಾಲತ್ತ ಹೊರ ಓಟ್ ಮಂತಿನಕುಲು ಎಗೈನ್ ಓಟ್ ಮಲ್ಪುಲಕ ಇಜ್ಜಿ ಫಸ್ಟೇ ಬಂತೇನ್ ಒಂಜಿ ಓಟ್ ಲಲ್ತಕ್ಕ ಓಟ್ ಪನ್ಪುನಕುಲ್ ಕೈದಿರ್ಪುಲೆ ಲಲ್ತಕ್ಕ ಓಟ್ ಪನ್ಪುನಕುಲ್ ದಾದೆ ಕೂರ್ಸೋಟ್ ದೀಪಿಂದಿರ್ಪುಲೆ ಓಕೆ 2 ಓಟ್ ಬಬಿತಕ್ಕ ಓಟ್ ಪನ್ಪುನಕುಲು ಐದಿರ್ಪುಲೆ ಎಸ್ ಮಾತಕ್ಕ ನಕ್ಲಗಳು ಹೊರ ಜೋರ ತಾಟಿ ಬಟ್ಟುಲೆ ಸೊ ಹೈಯೆಸ್ಟ್ ಓಟ್ ಬುಡ್ತಿನಾರ ಏನ್ ಬುಡ್ದು ಬಾಕಿ ದಕ್ಕ ನಕಲು ಮಾತಿರ್ಲ ಬದುಕುಲ್ಲೆ
ಓಕೆ, ನಮ್ಮ ಧರ್ಮದರ್ಶಿಲೈನಂಚಿನ ಸತೀಶ್ ಅಣ್ಣನ ಅರ್ಧಾಂಗಿ ನಮ್ಮ ಗೀತಕ್ಕ ದಯ ಮಲ್ತದೆ ದಯಗೆ ಸರ್ ಗೀತಕ್ಕ ದಯ ಮಲ್ತದೆ ಹೊರ ಜೋರ ತಾಟಿ ಬೊಟ್ಟೋಡು ಕ್ಷೇತ್ರ ಹಿಡಿತದ್ದು ಬರ್ಪಿನಂಚಿನ ಮಾತ ಭಕ್ತರಂಟು ಸಹಕಾರ ಕೊರಪಿನಂಚಿನ ನಮ್ಮ ಧರ್ಮದರ್ಶಿಲೈನಂಚಿನ ಸತೀಶ್ ಅಣ್ಣನ ಅರ್ಧಾಂಗಿ ಗೀತಕ್ಕ ಅಮೃತ ಸಡ್ ಬಾರಿ ಪೊರ್ಲ ಗಂಟೆ ಒಂಜಿ ನಮ್ಮ ತಿಕ್ಕೊಂಡ ಸೊಲ್ ಮೇಲೆ ಓಕೆ ಆಯ್ತಾ ನಡುಟು ಎಂಕೋಸ್ಕರ ಒಂಚೂರು ರಿಲೀಫ್ ತಿಕ್ಕೊಡೊಂದು ಪಾತ್ರ ಪನಗ ನಂಕಲ್ ಒಂಚೂರು ಬಚ್ಚುಂಡು ಐಕೋಸ್ಕರ ನಮ್ಮೊಟ್ಟಿಗೆ ಆರ್ಲ ವಿಶೇಷವಾಯಿನ ಕಲಾವಿದೆ ಪಂಡ ತಪ್ಪ ಅಂದು ಹರೀಶ್ ಆಚಾರ್ಯ ಬಾರಿ ಪೊರ್ಲ ಗಂಟದ ಪದ ಬಂತೇರು ಐದು ಬಕ್ಕ ಎನ್ನ ವಾಕ್ಷಾ ತರ್ಪಣ ಮುಂದುವರಿಪಾಯಿ ಸೊಲ್ ಮೇಲೆ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಸಿಂಗಾರಿ ಯಾನ ಮೂಲ ಮಾತನುಲ್ಲೆ ನಗತೆ ಪೋಪಲ ಓ ಪೊಣ್ಣೆಯನ್ನ ಮೋನೆ ತುಳು ಗಾನೆ ಕೋಪಲ ಮೋಕೆದ ಸಿಂಗ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಯಾನ ಮೂಲೆ ಕಾತಂದುಲ್ಲೆ ಮದತೆ ಪೋಪಲ ಓ ಪೊಣ್ಣೆಯನ್ನ ಮೋನೆ ತೂದು ದಾಯೇ ಪೋಪಲ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ
ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಯಾನು ಮೂಲು ತಾತೊಂದುಲ್ಲೆ ಮದತೆ ಕೋಪನ ಓ ಪೊಣ್ಣೆಯನ್ನ ಮೋನೆ ತುದು ತಾನೇ ಕೋಪನ ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ Thank you. Thank you. Thank you. Thank you. ಓಕೆ ಮಸ್ತ್ ಜನ ಪಿರ ಪೋಯಿರು ಕ್ಷಮಯಾಚನೆ ಮಲ್ತೊಂದುಲ್ಲ ದಯವನ್ನಗ ನೆಡ್ದುಂಬೆ ಏನು ಅನೌನ್ಸ್ಮೆಂಟ್ ಮಂತೈತೆ ಬಹುಶಃ ಪಂಜಲೆ ಗೊಂಜಿ ಸೀರೆದ ಬಾರಿ ಪರ್ಲಗಂಡ ಸಾರಿಗೊಂದು ಸವಾಲ್ ಪನ್ಪಿನ ಸೊ ಎಂಗಲಂಟುಗು ದೀಕ್ಷಿತ್ ಬತ್ತ ಆಕೃತ್ ಇರುವೇರು ನಿಕಲ್ನ ಕೈತಲ್ ಬರ್ಪೇರು ಯಾನ್ ತಿರ್ಜಿ ಅಪ್ಪುಜಿ ಎನ್ನ ಕೈಟ್ ಬಾರಿ ಕಲ್ಲರ್ದ ಒಂಜಿ ಸಿಲ್ವರ್ ಕಲ್ಲರ್ದ ಸಾರಿ ಉಂಡು ಓಕೆ ನಾನಾಯ್ತಾ ಜರಿ ಪಾಲ್ಸ್ ಒಂದು ಕೆಂಡರಡ ಎಂಕ್ ಗಿಚ್ಚಿನ ಏನು ಕಟ್ಟಾರೆ ಒಂದು ಬಿರ ಓಕೆ ಒಂದೈತ ರೇಟ್ ನಿಕಲ ಕೈತಡ್ ಬರ್ಪೇರು 2 ಜನ ಎಂಗಲ ಸಮಿತಿದ ಸದಸ್ಯರು ಉಲ್ಲೇರು ಆಕ್ರತ್ ಬೊಕ್ಕ ದೀಕ್ಷಿತ್ ನಿಕಲ್ನ ಪುದರ್ ಪಂಡದು ಆಯ್ತ ರೇಟ್ ಪನ್ಲೆ ಓಕೆ ದೀಕ್ಷಿತ್ ಶಿಫ್ಟ್ ಬಂತೊಂದುಲ್ಲೇರು ಎಸ್ 2 ಜನ ಓಕೆ ಒಂದೇನು ಎಡೆಗೆ ಪ್ರಸ್ತುತ ಮಲ್ದಿನಾರು ನಮ್ಮ ಶಂಕರ್ ಶೆಟ್ರಿಗೆ ಬರೋ ಜೋರ ತಾಟಿ ಒಟ್ಟುಲೆ ನಮ್ಮ ಆಟಿಡೊಂಜಿ ಕೂಟ ಮನ್ಪುನಗ ನಮ್ಮಟ್ಟು ಪ್ರತಿಯೊಂಜಕ್ಕಲ ಬೆರಿಸಗಾಯ ಪೇನಂಚಿನ ನಮ್ಮ ಕುಡ್ಲದ ಜೂನಿಯರ್ ಗುರುಕಿರಣ್ ಅಂತ ಬಂಡ ತಪ್ಪ ಒಂದು ನಮ್ಮ ಶಂಕರ್ ಶೆಟ್ರು ಈ ಒಂಜಿ ಸೂರ್ಯನ ಅರ್ನ ಕೈಡ್ದು ಕಂದೇರು ಇಂಚಿನ ಸೀರೆನ ಏತ್ ದೆತ್ತಿತ್ತೇರನ್ನು ಗೊತ್ತಜ್ಜಿ ಸೈಯಡಿಂಚಿ ಗಿರಿಜಾರಮಣ ರಕ್ಷ ರಕ್ಷ ಹೇ ವಿಭೋ ಗಿರಿಧರ ಪಾಹಿ ಸ್ಮರ ಹರ ಪಾಹಿ ಗಿರಿಜಾರಮಣ ರಕ್ಷ ರಕ್ಷ ಹೇ ವಿಭೋ ಭೂತಪತೆ ನಟರಾಜ ಓಕೆ ಶಂಕರ್ ಶೆಟ್ರು ಖುದ್ದಾದ್ ಮಿತ್ತು ಬೈದೇರು ಕೆಲವರಿಗೆ ಈ ಭಾಗದ ಜನಕಲಿಗೆ ಶಂಕರ್ ಶೆಟ್ರ್ ಬಂಡ ಏರೆಂದು ಗೊತ್ತುಂಡು ಅಂಡ ಪಿದೈರ್ದ ಬೈದಿನ ಕ್ಲೆಗ್ ಗೊತ್ತುಜ್ಜಿ ಮೇರಿನವರ ಸೈಡ್ ಇಡ್ತುನಕ ಅಂಬರಪ್ಪ ಪುಂಡು ದೇವದಾಸ್ ಕಾಪಿಗೆ ಆಡ ಅಂದು ಬೊಕ್ಕ ಒರಿಜಿನಲ್ ಕೈತಲ್ ಓ ಒಂದು ಶಂಕರ್ ಅಂಡೆ ಅಂಚಾದು ಪುನಗ ಕೊಡುಗೈ ದಾನಿ ಆರು ಅಂಚಾದು ಐತ ಒಟ್ಟಿಗೆ ಸಮಾಜ ಸೇವೆ ಏರ್ನಲ ಇಲ್ಲಡೆ ವಿಷ ಜಂತುಲು ಬತ್ತಂದಾಂಡ ಶಂಕರಣ್ಣ ಎಂಕಲ್ಲ ಇಲ್ಲಡೆ ಇಂಚೆಂಚ ವಿಷ ಜಂತು ಬೈದನ್ನು ಪನ್ನಗ ಅವನ ರೆಸ್ಕ್ಯೂ ಮಲ್ಪನಂಚಿನ ಬೇಲೆಲ್ಲ ನಮ್ಮ ಶಂಕರಣ್ಣೆ ಮಲ್ತೊಂದಲ್ಲೇರು ಈತನೆಟ್ಟ ₹1 ಏರಡಲ ಬಯಕಂದ ನಿಸ್ವಾರ್ಥ ಮನಸ್ಸು ಮಲ್ಪನಂಚಿನ ಶಂಕರಣ್ಣಗ ನಮ್ಮ ಬರಡು ಕ್ಷೇತ್ರದವರ ಜೋರಾಯಿನ ತಾಟಿ ಪುಗರ್ದೆ ಒಂದ್ಸಾರ ಎರಡ ಕೊರ್ಲಿ ಓಕೆ ನೀಕೆಲ್ಲ ಕೈತಲ್ ಬರ್ಪೇರು ಆಯ್ತ ಒಟ್ಟಿಗೆ ನಮ್ಮ ಹರೀಶ್ ಆಚಾರ್ಯ ಈ ಸೀರೆನು ನಿಕಲ್ನ ಕೈತಡೆ ಕಂದ್ವೆ ಅಂಡ ಸಮಯ ವ್ಯರ್ಥ ಆಪುಂಡು ಐಕೋಸ್ಕರ ಒಂಜಿ ಪ್ರಶ್ನೆನು ಹೂವೇ ಮಲ್ತದ ನಿಕಲು ಅಂದಾಜು ಮಂತದ ನಿಕಲ ರೇಟ್ ಪನ್ಲೆ ಆ ನಿಕಲ್ನ ಪನ್ಪಿನಂಚಿನ ಸಮಯ ಪ್ರಜ್ಞಲ ಉತ್ತರಲ ಸರಿ ಆದಿತ್ತಂಡ ಬಾರಿ ಕಾಸ್ಟ್ಲಿದ ಸೀರೆ ಒಂದು ಕುಡಾರ ನಿಕ್ಲಿಗೆ ನಾನು ಒಂಜಿ 8 ಕೊರೊಂದುಲ್ಲೆ ಒಂದು ಬಾರಿ ಕಾಸ್ಟ್ಲಿದ ಸೀರೆ ಐತ ಒಟ್ಟಿಗೂ ನಮ್ಮೊಟ್ಟಿಗೂ ಓಕೆ ನಮ್ಮೊಟ್ಟಿಗೂ ಶ್ರೀಕಾಂತ್ ಅಣ್ಣೆ ಬೈದರು ಕ್ಷೇತ್ರಡ್ ಆಟಿಡೊಂಜಿ ದಿನಟ್ಟು ಆರ್ಲ ಪಾಲ್ ಪಡೆತೇರು ಸೊ ಅರ್ನ ಸೊರಟು ಬಾರಿ ಪೊರ್ಲ ಗಂಟದೊಂಜಿ ಪದ್ಯನುಗೆ ಇನ್ನೊಂದು ಬರ್ಕ ಓಕೆ
ಗೀತಾಂಜಲಿ ಹಾಲು ಗೆಲ್ಲಿಗೆ ವಾರೆ ಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ ಪುಷ್ಪಾಂಜಲಿ ತೊಂಡೆ ಹಣ್ಣಿಗೆ ಬಾಳೆ ಗಣ್ಣಿಗೆ ದಾಳಿಂಬೆ ಹಣ್ಣಿಗೆ ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗಲ್ಲ ಗೀತಾಂಜಲಿ ಹಾಲು ಗೆಲ್ಲಿಗೆ ವಾರೆ ಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ ನೀರಾಗಲೇನೆನ ಮೈಯ ಮೇಲೆ ಜಾರಿ ಹೋಗಲು ಗಾಜಾಗಲೇನೆನ ನಿನ್ನ ಅಂದ ಚಂದ ತೋರಲು ಮುಂಜಾಗಲೇನೆನ ನಿನ್ನ ಕೋಪ ತುಂಬು ಮಾಡಲು ತೇರಾಗಲೇನೆನ ನಿನ್ನ ಹೊತ್ತುಕೊಂಡು ಹೋಗಲು ಹೇಳದೆ ದೇವಿ ವರವ ಕೊಡಳು ಹೊಗಳದೆ ನಾರಿ ಮನಸ್ಸು ಕೊಡಳು ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗಲ್ಲ ಲಾ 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 ಲಾ. ವಿಲಾಸ ಕೈಯಲಿ ನೀನು ನನ್ನ ಸಂಗ ಇದ್ದರೆ ಆಕಾಶದೇ ಬಲಿ ನಿನ್ನ ನಗುವಿಗೆ ಇದ್ದರೆ ಮಿಂಚು ಹೂಗಳೇ ನಿನ್ನ ಮಾತು ಕೇಳುತ್ತಿದ್ದರೆ ನೀರೆ ಸಾಗರ ನಿನ್ನ ಭಾವ ಹೀಗೆ ಇದ್ದರೆ ಓ ನೀನು ಜಿಂಕೆಯಾದೆ ಹಾರದೆ ನಾನು ಹಕ್ಕಿಯಾದೆ ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗಲ್ಲ ಗೀತಾಂಜಲಿ ಹಾಲು ಗೆಲ್ಲಿಗೆ ನಮ್ಮೂರ ಹೆಣ್ಣಿಗೆ ಪುಷ್ಪಾಂಜಲಿ ತೊಂಡೆ ಹಣ್ಣಿಗೆ ಬಾಳೆ ದಿಂಡಿಗೆ ದಾಳಿಂಬೆ ಹಣ್ಣಿಗೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಓಕೆ ಒಂಜಿ 34 ಜನ ಮುಲ್ಪದ ಅಕ್ಕನಕಲು ಇನ್ನಿತ ದಿನಕ್ಕೆ ಪಾಲ್ಪಡೆತೇರು ಆಟಡೊಂಜದ ದಿನಕ್ಕೆ ದಶ ಸಂಭ್ರಮಗು ಇಲ್ಲದ ಅಟಿಲ್ದ ಅವೆಂಜಿನ ತೆನಸುಂಡು ಅವೇನು ಮಂತ ಕಂದೇರು ಐಕಲು ನಮ್ಮ ಆಯ್ಕೆ ಮಲ್ತದ್ದು ಐತ ತೀರ್ಪುಗಾರದೊಂದು 3 ಜನಕ್ಕೆ ನಮ್ಮ ಇನ ಮುಂದಿತ್ತ ದಯ ಮಲ್ತದ್ದು ಏರ್ಲ ಪೋಡೆ ಒಂದೇನ ಅಕೇರಿಗೆ ಅನೌನ್ಸ್ ಮಲ್ಪರೆ ನಮ್ಮ ಧರ್ಮದರ್ಶಿಲ್ ಬಂತೇರು ಅದಕ್ಕೋಸ್ಕರ ಸೀರೆ ದಂಡ. ಓಕೆ
ಓಕೆ ಆಗಸ್ಟ್ 23 ದಯಮಲ್ತದ ಮಾತ ಭಕ್ತಾಭಿಮಾನುಗಳ ಗಮನಗೂ ಆಗಸ್ಟ್ 23 ತಾರೀಕು ದಾನಿ ಕ್ಷೇತ್ರಡ್ ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ ನಡಪರುಂಡು ಆ ನೆಟ್ಟಡ್ ಮಾತೆರ್ಲ ಪಾಲ್ಪಡೆಯುಡು ಐತ ಒಟ್ಟಿಗೆ ಪೂಜೆ ಬರೆಪವನಗಳು ಅಲ್ಪ ಕೌಂಟ್ರುಡು ದಯಮಲ್ತದ ಮಾತೆರ್ಲ ಪೂಜೆ ಬರೆಪಾಡು ಆ ದೇವರನ ಕೃಪಾ ಕಟಾಕ್ಷ ಬರ್ಪನಂಚಿನ ಸೀಕ ಸಂಕಟ ದೂರ ಆವಡ ಪಂಡದ ದೇವರ ನೊಟ್ಟಿಗೆ ಆನಿದ ದಿನ ಮಾತೆರ್ಲ ಪಾಲ್ಪಡೆಯುಡು ಐತ ಟಿಕೆಟ್ನ ಕೌಂಟರ್ಡುಂಡು ಸಂಬಂಧಪಟ್ಟನಕಲು ಐಕು ಉಲ್ಲೇರು ಸೊ ದಯಮಲ್ತದ ನಿಕಲ ಪುದರ್ನ ಬರೆಪದ ಟಿಕೆಟ್ನ ಪಡೆಯೋಣ ಪನ್ನದು ಸಮಿತಿದ ಕೊಲು ನಿಕಲ ಭಿನ್ನ ಮಂತದೇರು ಸೊಲ್ಮೇಲು ಓಕೆ ರೈಟ್ ರೈಟ್ ಆ ಪೊರ್ತುಗು ನಮ್ಮ ಸಮಯ ವ್ಯರ್ಥ ಮಲ್ಪನ್ ಪೊರ್ಚಿ ಎನ್ನ ಕೈಟ್ ಕುಡೊಂಜಿ ಪೋಸ್ಟರ್ ಉಂಡು ರೈಟ್ ಸಿಂಪಲ್ ನಾಲ ನಿಲ್ಕು ತೂಪ ಗೋಯಿಲ್ಗು ಉಚ್ಚು ಉರ್ಲಾಕ ದಾದದೆ ಅತಿ ಅಂತ ತೊಜೈನಿ ಮಾತ್ರ ಕೇಂದಿಜಿ ಅಂಚನ್ನ ಚೇಂಜ್ ಮನ್ಪೆ ಇರ್ಬತ್ತಲೆ ಪೋಸ್ಟರ್ ರೈಟ್ ಓಕೆ ಬೇತೇರೆ ಗಂಡಲ ಗೊತ್ತಿತ್ತು ನಂಡ ಕೈ ಮಿತ್ತು ಮಲ್ಪುಲಿ ನಿಕ್ಲೆ ಬರ್ರೆ ಕಷ್ಟ ಅಂಡ ಆ ಕಷ್ಟಗೆ ಸ್ಪಂದಿಸವೆ ಯಾನೆ ಮಕ್ಕೊಡ್ಲೆ ಸ್ಪತೊಂಬರ್ಪೆ ಸಿಂಪಲ್ ಉಂಡು ಅರೆ ಗೊತ್ತುಂಡಿಗೆ ಒಂಜಿ ಬಂಗಾರದ ಗೆಟ್ಟೆನೆ ದೇವು ಬೊಕ್ಕ ಕುಡೊಂಜಿ ನಡುಟು ಬಾಣದಲಕ ಮೆಲ್ಲ ಇಂಚು ಬಲ್ಲ ಪೆತ್ತದಾಡು ಓಕೆ ರೈಟ್ ಆನ್ಸರ್ ಗೊತ್ತುಂಡೆ ಇರ್ನ ಪುದರ್ ಪನ್ಲೆ ತನ್ವಿತಾ ಒಲ್ತಿರ್ದು ಬೈದೀನಿ ಬಂಟ್ವಾಳ ಮಂಜಲ್ ಸೀರದ ಏರೆ ಓ ಸಂತೂರ್ ಮಾಮಿ ಓಕೆ ರೈಟ್ ಆನ್ಸರ್ ಪನ್ಲೆ ಅಮ್ಮ ಕಂಬದ ಮ್ಯಾಲಿನ ಗೊಂಬೆ ನಂಬಲೆ ನಾ ನಿನ್ನ ನಗುವನ್ನ ನಂಬರ್ ಎನ್ನ ಕುಟುಂಬ ಬೇತೆ ಅಮ್ಮ ಓಕೆ ರೈಟ್ ಓಕೆ ಉಂತಲೆಮ್ಮ ನಿಕ್ಲೆಗ ಕಷ್ಟ ಪೊಡ್ಚಿ ಪಂಡದ ನಮ್ಮ ವಾಲಂಟಿಯರ್ ನಕುಲೆ ನಿಕಲ ಕೈತಡಿ ಆ ಸತ್ಯನಾರಾಯಣದ ಟಿಕೆಟ್ ಪತ್ತೊಂದು ಬರ್ಪೇರು ಐತ ಬೆಲೆ ಖಾಲಿ 100 ರೂಪಾಯಿದು ಉಂಟು ರೈಟೇ ಓಕೆ ರೈಟ್ ಏರೆ ಪೂರ ಇಚ್ಛೆ ಉಂಡು ಎಂಕಲದಲ್ಲ ಪೂರ್ ಸುಜ್ಜಿ ಕುಡರ ಪನ್ಪೆ ಬರೀ ಪೌಡಂದೆ ದಾಲೇಜಿ ನಿಕಲ ಇಚ್ಛೆ ಅನುಸಾರ ಅವೇನು ದೊತ್ತೊನ್ನಲ್ಲಿ ನಿಕಲ ಪುದರ್ ಪಂಡದು ಓಕೆ ರೈಟ್ ಹರೀಶ್ ಕ್ಷೇತ್ರದ ಧರ್ಮದರ್ಶಿ ಲೈನಂಚಿನ ನಮ್ಮ ಸತೀಶ್ ಅಣ್ಣನ ಒಪ್ಪಪಟ್ಟಿನ ಮೆಗ್ಗೆ ನಮ್ಮ ಮನೋರಣ್ಣೆ ದಯಮಲ್ತದ ಮಿತ್ತ ಮರ್ಗೆಲ್ಲ ಬರೋಡು ಓಕೆ ನಮ್ಮ ಮನೋರಣ್ಣನ ಕೈಟ್ ಬಾರಿ ಪೊರ್ಲ ಗಂಟದ ಒಂದು ಜೀನ ಮುಂಡು ಅವೇನು ಸ್ವೀಕಾರ ಮಲ್ಪಡಪ್ಪನದು ಭಿನ್ನ ಮಲ್ತೊಂದಲ್ಲೇ ho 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 oh ho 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 oh ho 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 ಈ ಭೂಮಿ ಬಂಡದ ಬುಗರಿ ಆ ಶಿವನೇ ಚಾಟಿಕಳು ಈ ಬಾಳು ಸುಂದರ ನಗರಿ ನೀಡಿದರ ಬೀಟಿಕಳು ನಿನ್ನಾಗ ಬುಗರಿಯಾಟ ಎಲ್ಲಾರು ಒಂದೇ ಓಟ ಕಾಲಾಕ್ಷಣಿಕ ಕಣು ಓ ಈ ಭೂಮಿ ಬಣ್ಣದ ಬುಗರಿ ಆ ಶಿವನೇ ಚಾಟಿ ಕಣು
ಈ ಬಾಳು ಸುಂದರ ನಗರಿ ನೀನಿದರ ಮೀಟಿ ಕಣೋ. ಮರಿಬೇಡ ತಾಯಿಯ ಋಣವ, ಮರಿಬೇಡ ತಂದೆಯ ಬಲವ, ಹೊಡೆದವರೇ ದೈವಗಳೋ. ಸುಖವಾದ ಭಾಷೆಯ ಕಲಿಸೋ, ಸರಿಯಾದ ದಾರಿಗೆ ನಡೆಸೋ, ಸಂಸ್ಕೃತಿಯೇ ಗುರುಗಳೋ. ಮರೆತಾಗ ಜೀವನ ಪಾಠ ಕೊಡುತ್ತಾನೆ ಚಾಟಿಯ ಏಟ, ಕಾಲಾಕ್ಷಣಿಕಗಳು. ಓ ಈ ಭೂಮಿ ಬಣ್ಣದ ಬುಗರಿ, ಆ ಶಿವನೇ ಚಾಟಿಗಳು. ಈ ಬಾಳು ಸುಂದರ ನಗರಿ ನೀನಿದರ ಮೀಟಿ ಕಣೋ. ಮರಿಬೇಡ ಮಗುವಿನ ನಗುವ, ಕಳಿಬೇಡ ನಗುವಿನ ಸುಖವ, ಭರವಸೆಯೇ ಮಗುವು ಕಣೆ. ಕಳಬೇಡ ಕೊಲ್ಲಲು ಬೇಡ, ನೀ ಹಾಡು ಶಾಂತಿಯ ಹಾಡ, ಜೀವನವೇ ಪ್ರೀತಿ ಕಣೋ. ನಿಂತಾಗ ಬುಗರಿಯಾಟ, ಎಲ್ಲಾರು ಒಂದೇ ಓಟ, ಕಾಲಾಕ್ಷಣಿಕಗಳು. ಓ ಈ ಭೂಮಿ ಬಣ್ಣದ ಬುಗರಿ, ಆ ಶಿವನೇ ಚಾಟಿಗಳು. ಈ ಬಾಳು ಸುಂದರ ನಗರಿ ನೀನಿದರ ಮೀಟಿ ಕಣೋ. ಓಕೆ ಹಲ್ ಎಸ್ ಸ್ವರ ಜೋರಾನ ಕೈ ಚಪ್ಪಳಿಗೋಡು ನಮ್ಮ ಶರಣನೆ ಬನ್ಪ ನಮ್ಮ ತುಳುನಾಡು ಒಂಜಿ ಕಲಾ ವೇದಿಕೆದೊಂಡ ಕಲಾರಂಗದೊಂಡ ಐಟ್ ಸ್ಪೆಷಲಿ ಶರಣನಾಗ ಮಿಮಿಕ್ರಿ ಶರಣ ಅಂತ ಬನ್ಪೇರು ಕೇಂದ್ರ ಮಿಮಿಕ್ರಿ ಶರಣಂದು ಕೇಂದ್ರ ಮಿಮಿಕ್ರಿ ಶರಣ ದಯ ಬನ್ಪೇರು ಅಂದು ಕೇಂದ್ರ ಆರು ಬೇತೆ ಬೇತೆ ಸ್ವರನ ಬಾರಿ ಶೋಕುಡು ನಮಕ್ ಬನ್ಪೇರು ಅನ್ವರ್ತನೆ ಮಂತ್ ಬನ್ಪೇರು ಫಸ್ಟ್ ಶರಣನ ಇಡಬಲಿ ಶರಣನ ಬಣ್ಣದ ಬುಗುರಿ ಬಂದು ಬಾರಿ ಶೋಕದ ಪದ್ಯ ಬಂಡರೆ ಎಂಕ್ಲೆಗೋಸ್ಕರ ಎಂಕ್ಲ ಪೂರ ಆಡಿಯನ್ಸ್ ದಾದಾ ಕಾತಂದುಲ್ಲೇರ್ ಪಂಡ ನಮ್ಮ ರಾಜ್ಯದ ಹೆಮ್ಮೆದ ಒಂಜಿ ನಮ್ಮ ಗುರೂಜಿನ ಸ್ವಾಮಿ ಸ್ಥಾನ ತೂಪ ವಿನಯ್ ಗುರೂಜಿ ಬೆರ್ನ ಸ್ವರ ನೀರು ಎಂಕ್ಲೆದ್ರೊಂಜಿ ಪ್ರಸ್ತುತ ಮಂತ್ಗೂ ತೋಚ್ಪಾಡು ಬೋಡ ಬರ್ಜ ಇಂಚಕುಂಡಾಯಜಿ ಜೋರುಡ ಒಬ್ಬಾಡು ಬೋಡ ಎಸ್ ನಿಖಲ್ ಬೋರ್ಡ್ ಬಂದರೆ ಕರ್ಮರ್ದು ನೆನೆ ಓಕೆ ಹಾಸ್ಯಗೋಸ್ಕರ ಮಾನವ ನೋಡಿ ನಗು ಅನ್ನೋದು ಇದೆಯಲ್ಲ ಅದು ಜೀವನದಲ್ಲಿ ಬೆಳೆಸ್ಕೊಳ್ಳುವಂಥದ್ದು. ಸರ್ವೇ ಜನ ಸುಖಿನೋ ಭವಂತು ಅಂತ ಒಂದು ಮಾತಿದೆ. ಎಲ್ಲರೂ ಒಳ್ಳೆ ರೀತಿಯಲ್ಲೇ ಇರಬೇಕು, ಆರೋಗ್ಯವಂತರಾಗಿರಬೇಕು. ನಮ್ಮಲ್ಲಿ 2 ಗುಣಗಳಿವೆ, ರಾಕ್ಷಸ ಮತ್ತು ಒಳ್ಳೆಯ ಗುಣ ಅಲ್ವಾ.
ಮನುಷ್ಯರಿಂದ ಮಾತ್ರ ಅದು ಇರೋದು. ಅದೇ ರಾಕ್ಷಸವನ್ನ ಗುಣವನ್ನು ಬಿಟ್ಟು ಒಳ್ಳೆಯ ಗುಣದಲ್ಲಿ ನೋಡಿ, ನಮಗೆ ಎಲ್ಲದು ಒಳ್ಳೆಯ ಕಾಣ್ತದೆ. ಮನುಷ್ಯನಲ್ಲಿ 3 ಭಾವನೆಗಳಿವೆ. ಈಗ ನಟರಾಜ್ ಒಳ್ಳೇದವ, ನಾನು ಒಳ್ಳೇದಂತ ಕೇಳಿದರೆ ನೀವು ಯಾರು ಹೇಳ್ತೀರಿ? ನಾನೇ ಅಲ್ವಾ? ಹಾಗೆ ಎಲ್ಲರೂ ದೈವದ ಕಾರಣಿಕ, ನಿಮಗೆಲ್ಲ ಗೊತ್ತಿದೆ. ಕೃಪಾ ಕಟಾಕ್ಷ ಎಲ್ಲರ ಮೇಲೆ ಇರಲಿ. ಈ ಕ್ಷೇತ್ರಕ್ಕೆ ಬಂದಿದ್ದೀರಾ, ಒಳಿತಾಗಲಿ ಅಲ್ಲ. ಅದರ ಜೊತೆಗೆ ನೀವೆಲ್ಲ ಕುರೆಪೆಟ್ಟ ಮನುಷ್ಯರಂತ ಇರಬಾರ್ದು. ಚಪ್ಪಳಿ ಹೊಡೆದ್ರೆ ಮಾತ್ರ ಹೋಗ್ಲಿಕ್ಕೆ ಮನಸ್ಸುಂಟು, ನಾವು ದಾರಿ ಮಾಡಿ ಕೊಡ್ಬೇಕು ಅಲ್ವಾ ಅಂಜು? ಸೂಪ್ರಂಸು ಬಾರಿ ಶೋಕದ ಡೈಲಾಗ್ ಬರಡು ಚಪ್ಪಾಳೆ. ಎಸ್, ನಮ್ಮ ಸಣ್ಣ ಇದು ಅಂಚನೆ ಬಿಡ್ಪೂಜೆ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ನಮ್ಮ ವೇದಿಕೆಯ ಬತ್ತನ ಎಂಚಾಗೋದು ಜೋರನ ಕೈ ಚಪ್ಪಾಳೆ ಬರಡು ಜೋರುಡು. ಎಸ್, ನೋಡಿ ಡೈಲಾಗ್ ಇದೆಯಾ ಬೈ? ಕ್ಷೇತ್ರದಾಗೆ ತಾವೆಲ್ಲರೂ ಬಂದಿದ್ರಿ, ಖುಷಿಯ ವಿಚಾರ. ಏನು ಈ ಕ್ಷೇತ್ರ ಇವರಿಗೂ ಚಟ್ಟ ಮಾಡಿಕೊಟ್ರು. ಕೂತ್ಕೊಳ್ಳಲಿ. ದಶಭಾರತ್ಸವದ ಈ ಆಟಿಯ ಒಂದು ಕೂಟ ಏನು ಹೇಳ್ತೀರಿ ನೀವು? ಇವೆಲ್ಲರೂ ಬಂದಿದ್ದೀರ. ಬಾರಿ ಆ ದೈವದ ಕಾರಣಿಕ ಎಲ್ಲರ ಮೇಲೆ ಇರಲಿ, ಆಶೀರ್ವಾದ ಇರಲಿ. ಹೀಗೆ ಬರ್ತಾ ಇರಿ. ಹಾಗೆಯೇ ನಮ್ಮ ಯುವ ಕಲಾವಿದ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ನಮ್ಮ ನಟರಾಜ್ ಬದಲೇ ಅವರು ಒಂದು ಸರಿ ಜೋರಾಗಿ ಚಪ್ಪಾಳೆ ತಟ್ಟಿ ಕಾರ್ಯಕ್ರಮ ಅಂತ ಹೇಳ್ತೀರನ್ರಿ. ಯಾರು ಅವರು? ಮಹಿಳಾ ಸಂಘದವರು ಸರ್. ಇರಲಿ, ಹೇಳ್ಕೊಳ್ಳಿ. ಎಲ್ಲರೂ ಬಂದಿದ್ದಿಲ್ಲ, ಎಲ್ರಿಗೂ ದೇವರ ಕೃಪಾ ಕಟಾಕ್ಷ ಇರಲಿ. ಒಡರಿ ಮುಖಕ್ಕೆ ಚಪ್ಪಾಳೆ. ಥ್ಯಾಂಕ್ ಯು. ನಮ್ಮ ಲಾಸ್ಟ್ ನಮ್ಮ ತೆಲಿಕೆದ ಬೊಳ್ಳಿ ಏರೇ ದೇವದಾಸ್ ಕಾಪಿಗಾಡ್ ಅರೆನೊಂಜಿ ನಮ್ಮ ಮನ್ಪಂದ ಬುಂಡ ಅದು ತಪ್ಪಾಪುಂಡು ಎಂಚಿನ ಮಗ ಎಂಚಿನ ಮಂತಿನ ಮಾರ್ರೆ ಈ ನಮ್ಮನೆ ಜನ ಉಂಡು ಒಂಜೆಲ್ಲ ತಾಟಿ ಕೊಟ್ಟು ಜವ್ ಈ ಫೋರ್ಬಿಡು ಲೈವ್ ಬರೋನುಂಡು. ಇನ್ನು 10ನೇ ವರ್ಷದ ಕಾರ್ಯಕ್ರಮ ಸತ್ಯ ಬನ್ಪೆ ಇತ್ತೆ ಸೀರೆಗಾದೆ ಓಂಗುದು ಗುಲ್ದಿನ ಕೆಲವರು ಅವು ಸೀರೆ ದಾಯಕ ಸತ್ಯ ಬನ್ಪೆ ಕಾಲಿ ಚಾರಪ್ಪನು ಎಂಕು ಲೈಕೆ ನಿಕ್ಲೇನು ಕಾಪನು ಎಡ್ಡ ಬೊಟ್ಟಲೆ ತಾಟಿ ಬರ್ಬೇನ್. ಓಕೆ, ದಯಮಾಡ್ತದೆ. ಓಕೆ, ಮಸ್ತ್ ಜನ ರೇಟ್ ಬಂತೀರಿ. ಬಹುಶಃ ಸಾರಿ ಬರಬರಡು ಸರ್, ಸಾರಿ ಬರಬರಡು. ಬಹುಶಃ ಒಂದೇನು ನಮ್ಮ ಡೊನೇಟ್ ಮಲ್ತಿನಾರು ಶ್ರೀಯುತ ಶಂಕರ್ ಶೆಟ್ಟಿ ಐತೊಟ್ಟಿಗೆ ನಮ್ಮ ಧರ್ಮದರ್ಶಿಲು ದಯಮಲ್ತದ ರೆಡ್ಡಿ ಜನ ಇರುವೆಲ್ಲ ಮಿತ್ತು ಬರೋಡು ಸಚ್ಚನ್ನೆಲ್ಲ ಆಮೇಕೆ ಪೋನಾಗ ಒಂಜಿ ಹಾಸ್ಯಾಸ್ಪದವಾದ ಪನ್ಪಿನಿ ನಮ್ಮ ಏರೆಲ್ಲ ಟಾಂಟ್ ಮಂತ್ ಪಾತಿರ್ಜ ಶಂಕರಣ್ಣೆ ಪೋನಾಗ ನಂಗೆ ಒಂಜಿ ಜಾಯ್ ಅಲ್ಗಾಸ್ ಬೊಯ್ಲಕನೆ ಅಪ್ಪು. ಓಕೆ, ಒಂದು ಶಂಕರಣ್ಣನ ಕೈಟೆ ನಮ್ಮ ಕೊರಪ ಎನ್ನ ಕೈಟೆ ಬಾರಿ ಪೊರ್ಲ ಗಂಟದ ಒಂಜಿ ಸೀರೆ ಉಂಡು. ಬಹುಶಃ ಒಂದು ಇತ್ತೀಚಿನ ಅಂಡಲ ಒಂದೊಂಜಿ ಮಲ್ಪೋಡು ಪನ್ಪಿನ ಅರ್ನ ಒಂಜಿ ಮನಸ್ದ ಅಂಗಲಪ್ಪು ಐಕೋಸ್ಕರ ಈ ಒಂಜಿ ನಮ್ಮ ಗೇಮನ್ನು ಮಲ್ತದ. ಸೊ ಐತ 4 ಉತ್ತರ ಸರಿಯಾದ ಬೈದನ್. ಓಕೆ, ಓಕೆ, 30 ನಂಬರ್ದ ಪುದರ್ದಾರ್ ಸರಳ ಸರಳ ಓಲೇರು ಸರಳಕ್ಕ ತೀಯ ಸರಳಕ್ಕ ದೇವರೇ ಬಲಿ ಇಮೇಜ್ ಬಂಗಾಪಣ ಚಾರನ್ ಸೆಡ್ಡಿಲೆಂಜಿ. ಓಕೆ, ಇರು ಒಂದೆಟ್ಟು ಗ್ಯಾರಂಟಿ ಕೈವಾಡೋಣ ಗೀತಕ್ಕ ನೆಟ್ಟು ಕೈವಾಡೋಣ ಶಾಮಿಲಿಗೆ ಒಂದು ಬೋದು ಉರ್ತದು. ಓಕೆ, ನಮ್ಮ ಹರೀಶೇರ್ನ ಧರ್ಮಪತ್ನಿ ಶಾಮಿಲಿ ಬಲೆ ರಡ್ಡು. ಓಕೆ, 5 ಪಕ್ಕ 43 ಪುದರ್ದಾರ್ ಪ್ರಮೀಳಕ್ಕ ಒಲ್ಪಲ್ಲೇ. ಬಲೆ ಇರ್ಲು ಪಡ್ ಬಲೆ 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 ರಡ್ಲ ಬಲೆ. ಬತ್ತಿನಾರೆ ಗಾನ್ ಛೇ ರಡ್ಡು ಬುದ್ಧರು ಪರ ಬಲ್ಲಿ. ಓಕೆ, ಲಾಸ್ಟ್ ಒನ್ ಯಶವಂತಿ ಪೂಜಾರ್ದಿ. ಯಶವಂತಕ್ಕ ಒಲ್ಪಲ್ಲರು ಅಲ್ಲ ದಂಡಿ ಹಿಡ್ಕೊಳ್ದಿ. ಓಕೆ, ಮೊಗಲು 4 ಜನಲ ಐದು ನಿರ್ದಿಷ್ಟವಾಯಿನ ರೇಟ್ ಬಂತೇರಿ ಅಣ್ಣ ಮುಲ್ಪದಾದ ಮಲ್ಪ ಪನ್ನಾಗ ಒಂಜೇ ಸೀರೆನ್ ಪರ್ತು ಕೊರ್ರೆ ಅಪಜಿ ಎಂಕ್ಲಿ
ಐಕೋಸ್ಕರ ಮುಲ್ಪ ಲಾಟ್ಸ್ ಒಂದು ಪಾಡುವ. ಸೊ 4 ಚೀಟಿಡ್ ಆಕ್ರತ್ 4 ಬುಧಾರ ಪಾಡ್ತೇರು ಒಂದೇ ದೆಪ್ಪರ ಮಾತ್ರ ಧರ್ಮದರ್ಶಿಲೇ ಬರೋಡು ದಯಪನ್ನಾಗ ಎಂಕುಲ್ ತೆತ್ತಿಂದ ಮನಸ್ಸು ತಲೆ ಪನ್ಪರ ಕೊಟ್ಟ ಬತ್ತಿನ ವಾಮೈಟ್ ಕೈ ಪಾಡ್ಗೆ ನಾನು ಹಂಚಿ ನಪ ಕೀರ್ತಿಂಕ್ಲೆ ಬುಡ್ಚಿ. ಓಕೆ ಆಯ್ತು. ಒಟ್ಟಿಗೆ ನಮ್ಮ ಶಂಕರಣ್ಣನ ಹೀರೋಯಿನ್ ಲೈಫ್ ಪಾರ್ಟ್ನರ್ ರಾಜೀವಕ್ಕ ಒಲ್ಪೊಲ್ಲರು ಬರೋಡಿಗೆ ಒಂದು ಪ್ರೈಸ್ ಅನ್ನು ಕೊರ್ರೆ ಬಲ್ಲಿ ಅಲ್ಲಿ ಏರ್ನ ಡಾರ್ಲಿಂಗ್ ಅಂತದೆ ಆಸೆಗೋಸ್ಕರ ಮುಲ್ಪ ಪ್ರೈಸ್ದ ಮಲ್ಲ ರೇಟ್ದ ಗಂದಿರು ರಾಜೀವಕ್ಕಾಗ 395 ಮುಂದೇನು ಯಾನ್ ಪಂಡದು ಇತ್ತ ಇಲ್ಲಡ ಮಹಾ ಯುದ್ಧ ಸುರಾಪು. 4 ಜನ ಒಡ್ಲೇರು ಸಸಣ್ಣೆ ಐಟ್ ಇರ್ನ ಅಮೃತ ಹಸ್ತಡ್ ಈರೆ ಸಸಣ್ಣನ ಕೈಟ್ ಕೊರ್ಲೆ ಸಸಣ್ಣೆ ವೆನ್ ಬಿಡ್ಪ ಅಂದುಲ್ಲೇರು. ಕುಂಟೆ ಹೊಡಿವಿ ಓಕೆ ಈಗ 4 ಚೀಟಿಡ್ಲ 4 ಬುಧಾರ ಬರ್ದ ಐಟ್ ಬೈದಿನಿ ಶಾಮಿಲಿ. ಓಕೆ ಶಾಮಿಲಿ ಬಿಡ್ತು ಬಾಕಿ ದಕ್ಕ ನಕಲು ಮಾತೆಲ್ಲ ತಿರ್ತಬಹುದು ಕುಲ್ಲೆ ಇಡೆಗೆ ಮುಗಿತೀಜಿ ನನ್ಲ ಉಂಡು. ಓಕೆ ಸಸಣ್ಣೆ ಅಂಚನೆ ಶಂಕರ್ ಶೆಟ್ಟರ್ ಮಾತೆಲ್ಲ ಕೈ ಸೇರೋ ಒಂದು ಈ ಒಂಜಿ ಸೀರೆಯನ್ನು ಕೊರೋಡು ಶಾಮಿಲಿರ್ ಜಾಸ್ತಿ ನಾಚಿಗೆ ಆಮೇಟ ಒಂದೊಂದು ಸಂತೆ ಕುಂಟಿ 3250. ಆಯ್ತಾ ರಿಯಲ್ ರೇಟ್ 1250 3250. ಓಕೆ ರೈಟ್ ಅಕ್ಕೇರಿದಂಚಿ ಬಂದದಲ್ಲ ದಿಸ್ ಇಸ್ ವಂಪರ್ ರೈಟ್. ಆಟಿಡೊಂಜಿ ದಿನ ದಶ ಸಂಭ್ರಮ ಮಾಡು ಒಂಜಿ ಆತ ಅಕ್ಕನಕಲು ಪಾಲ್ಪಡೆ ಎಂದೇರು ಇಲ್ಲಡ್ ಮಲ್ತಿನ ಅಗಲ್ನ ಕೈಟ್ ಅಟಿಲ್ ಮಲ್ತಿನ ಒಂಚೂರು ತೆನಸನ ಕಂತದ ಮುಲ್ಪ ಟೇಸ್ಟ್ ಇದ್ದೆ ತಿರುಪುಗಾರ ಮಂತದ್ದು ಒಂಜಿ 3 ಜನನ ನಮ್ಮ 4 ಜನ ಉಂಡೆ. ಓಕೆ ಒಂಜಿ ಫಸ್ಟ್ ಸೆಕೆಂಡ್ ಅಂಡ್ ಥರ್ಡ್ ವಿನ್ನರ್. ಓಕೆ ವಿನ್ನರ್ ಅಂಡ್ ರನ್ನರ್ ಪಂಡದು ಮಾತ ಅಕ್ಕನಕುಲ ಯಾನ್ ಪುದರ್ಲೆ ತೊಂಬಪ್ಪೆನಂಚಿನ ಮಾತ ಅಕ್ಕನಕುಲು ವರ ಮಿತ್ತ ಮರ್ಗಿಲ್ ಬರಡು ಪ್ರಮೀಳಾ ಬಂದಲೆ ಕಸ್ತೂರಿ ಗಾಯತ್ರಿ ಬೋಳರ್ ನಯನಾ ಭೂಯಿತಾಕ್ಷಿ ಅನುಷಾ ರಿತೇಶ್ ಶೋಭಾ ಲೋಕೇಶ್ ಪಚ್ಚನಾಡಿ ಸಂಪಾ ಕವಿತಾ ಪಚ್ಚನಾಡಿ ಆಶಾ ಸುಜಿತ್ ಪಚ್ಚನಾಡಿ ಜಯಂತಿ ತೊಯ್ಪಾಲ್ ಮೋಹಿನಿ ಸರಕೋಡಿ ಇಂದಿರಾ ಸರಕೋಡಿ ಅಂಜನೆ ರಾಜೀವ್ ಶೆಟ್ಟಿ ಕಾರ್ಮಿಕ ನಗರ ಮಮತಾ ರಮೇಶ್ ತಾರಿಪಡ್ಪು ಕವಿತಾ ತೊಯ್ಪಾಲ್ ಸಂಪರಾಮ ಪೂಜಾರಿ ಕಾರ್ಮಿಕ ನಗರ ಜಾನಕಿ ರಾಮಚಂದ್ರ ಅಶೋಕ್ ನಗರ ಪ್ರಸನ್ನ ಬಂಗೇರ ಮುಕ್ಕ ಮೀನಾಕ್ಷಿ ಬಂದಲೆ ಗೀತಾ ಸಂಜೀವ ಬಂದಲೆ ಪಾರ್ವತಿ ಪಚ್ಚನಾಡಿ ಶೋಭಾ ಕುಂಟಿಗಾನ ಪುಷ್ಪವತಿ ಆಚಾರ್ಯ ಶೋಭಾ ಮಂಗಳೂರು ಚಂದ್ರಕಲಾ ಪಚ್ಚನಾಡಿ ಚಂದ್ರಕಲಾ ಮನ ಬಕ್ಕ ಬಾವಿಯ ಲತಾ ಶೆಟ್ಟಿ ಶಾಂತಿನಗರ ಕಾವೂರು ಆಶಾ ಗಟ್ಟಿ ಪಚ್ಚನಾಡಿ ವಿಶಾಲಾಕ್ಷಿ ಪಚ್ಚನಾಡಿ ಸುರೇಖಾ ಶೆಟ್ಟಿ ಕೋಡಿಕಲ್ ಯಶವಂತಿ ಪಚ್ಚನಾಡಿ ನಾಗರತ್ನ ಕನ್ಯಾನ. ಓಕೆ ನಮ್ಮ ಮನೋಜರ್ ಕ್ಷೇತ್ರಡ್ ಒಂಚೂರು ಸಾಧ್ಯ ವರ ಕೊಲ್ತಿನಂಚು ನಕಲು ವರ ಜೋರ ತಾಟಿ ಬಿಟ್ಟಲೆ ಮಾತೇನೆ ಇನಾಮು ತಿಕ್ಕಾಡು ತಿಕ್ಕಂದೆ ಉಪ್ಪಡು ನಿಸ್ವಾರ್ಥ ಮನಸ್ಸುಡು ನಮ್ಮ ಕ್ಷೇತ್ರಡು ಬಹುಶಃ ಮುಲ್ತ ಕಾರ್ಣಿಕ ನಮ್ಮಪ್ಪ ನೋಡೊಂದಿಜ್ಜಿ ಬೇತೆ ಬೇತೆ ಕ್ಷೇತ್ರಡು ಮುರಣಿ ಅನುಶ್ರೀಲ
ಈ ಕ್ಷೇತ್ರ ಬತ್ತದ ಜಾತ್ ಪುಗರ್ತದ ಪಾತ್ರ ಪಾತ್ರ ಪೊಂದರ್ದೆ ಪನ್ನಗ ಅರೆಗುಲ ಕಲೆಕಾರನಿಕ ಗೊತ್ತುಂಡು. ಸೊ ಅಂಚ ಅದಪ್ಪನಗ ವರ್ಷದ ಕೋಲಗಾವಡು ಅತಂಡ ವರ್ಷದ ನೇಮೋತ್ಸವ ಗಾವಡು ತಿಂಗೊಲ್ದ ಕೋಲೋತ್ಸವ ಗಾವಡು ಮಾತ ಅಕ್ಕನಕುಲ್ಲ ಬತ್ತದ ಮುಲ್ಪ ದೈವದ ಚಾಕರಿ ಮನ್ಪೇರು ಅಂಚ ಅದಪ್ಪನಗ ನಿಸ್ವಾರ್ಥದ ಬೈದಿನ ಮಾತ ಅಕ್ಕನಕ್ಲೆಗೆ ನಮ್ಮ ಶ್ರೀಯುತ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲ ನಂಜ ಸತೀಶ್ ಎಣ್ಣೆ ಅಂಚನೆ ಇಡೀ ಅಕಲ ಎಂಟೈರ್ ಫ್ಯಾಮಿಲಿದ ಪರವಾದ ಉಡಲ್ ಜಿಂಜಿನ ಸೋಲ್ಮೇಲೆ ತಂದಾಯ್ತ ಮಲ್ತೊಂದೊಟ್ಟಿಗೆ ಮಾತೆರೆಗ್ಲ ಗೌರವದ ಒಂಜಿ ಸ್ಮರಣಿಕೆಯನ್ನು ಸತೀಶ್ ಎಣ್ಣೆ ಕೊರೊಂದಲ್ಲೇರು. ಝೂಮ್ ಅನ್ಪಲಿ ಜಿನ ತೋಜೇರೆ ಓಕೆ. ಈ ಕ್ಷೇತ್ರಕ್ಕೆ ಒಂಜಿ ವಿಶೇಷమైన ವ್ಯಕ್ತಿ ಬೈದೇರು ತುಲೆ ಏನೆಕಡೆ ಒಂಜಿ ಪದ್ಯ ಪಂಡ ಈ ಭೂಮಿ ಬಣ್ಣದ ಬುಗುರಿ ದಾಯಿಗಂದಕ್ಕೆ ಏನಗ ನಮ್ಮ ಪೂರ ಭೂಮಿದ ಮಿತ್ತ ನಿಮಿತ್ತ ಮಾತ್ರ ಯಾಪ ಏರು ದಾದಾಪೇರು ನಂದು ಗೊತ್ತುಜಿ ಅಂಚದು ಪುನಃ ದೇಬೇರು ನಂಗೆ ಸೌಂದರ್ಯ ಕೊಡ್ತೇರು ಕೈಕಾರು ಕೊಡ್ತೇರು ದೃಷ್ಟಿ ಕೊಡ್ತೇರು ವಾಕ್ಚಾತುರ್ಪು ಗೊತ್ತೇರು ಮೂಲ ಒಂಜಿ ವಿಶೇಷ ವ್ಯಕ್ತಿ ಬೈದೇರು ದಾಯಿಗಂದಕ್ಕೆ ಏನಗ ಅರೆಗೆ ಬಾಯಿಲ ಬರ್ಪುಜಿ ಕೆಬಿಲಕ್ಕೇನುಜಿ ಅಂಚಿನಾರು ಈ ಕ್ಷೇತ್ರಗೆ ಅರ್ನ ಕೈಯಾರ ಬಂದಿನ ಅಟಿಲ್ದ ಇಂಜ ತೆನಸನ್ನು ಕಂದೇರು ಹೊರ ಜೋರಾದಾರೆ ತಾಟಿ ಬೊಟ್ಟೋಟು ನಿಜ ಬಾತಲ್ಲ ಅವೇನು ಗುರುತಿಸೋವೆನ ನಮ್ಮ ಕ್ಷೇತ್ರದ ಸಂಪ್ರದಾಯ ಅಂಚ ತಪ್ಪನಾಗ ಆರ್ ದಯಮಲ್ತದ ಮಿತ್ತ ಮಾರ್ಗೆಲ್ಗೆ ಬರೋಡು ಆರ್ ಉಲ್ಲೇರಲ್ಪ ಅಂಗವೈಫಲ್ಯ ಪನ್ಪೆನೆ ಏರ್ಲಕ್ಕೆ ಏನೊಂದು ಬರ್ಪಜೇರು ದೇವೇರ ನಿರ್ಮಿತ ಅಂಡ ಅವೇನು ಗೊತ್ತೊಂದು ಮನ್ಪಂದೆ ನಮ್ಮ ಎಂಚಿನಲ್ಲ ಸಾಧನೆ ಮಲ್ತು ತೋಜವನಕ್ಕೆ ಒಂದೊಂದು ನಿದರ್ಶನ ಅರೆಗೆ ನಮ್ಮ ಕ್ಷೇತ್ರದ ಬುಳಿಗಜ್ಜನ ಆಶೀರ್ವಾದ ದೊಟ್ಟಿಗೆ ಧರ್ಮದರ್ಶಿಲು ಒಂಜಿ ಶಾಲ್ ಬೋದು ಯಾಂತಿರ್ತು ಬರೋಡ ಇರೇಗ ಸೂರ್ಯಕ್ಕೆ ಪಂಡ್ರೆ ಜನ ಆಚೆಗೆಟ್ಟ ಒಂದೆ ಮಾಂಬಲ್ಲಿ ಮೂಲ್ಕೊಲ್ಲಿ ಬಲಿ ಇವಾಗ ಭಾಗ್ಯ 2 ಜಾಗೃತಿ ಬಲಿ ತೆಲಿಪಲಿ ಪೂರ ನಮ್ಮ ಇತ್ತತ್ತು ಒಂದಿತ್ತೀನಿ ಅಂಡ ಕರಿನ ಇರುವ ವರ್ಷ ತುಂಬು ಯಾನ್ಲ ಸತೀಶ್ ಅಣ್ಣೆಲ್ಲ ಪೋದು ಬೇತೆ ಬೇತೆ ಕ್ಷೇತ್ರ ತೆಲಿಪ ಒಂದು ಬರೊಂದಿತ್ತ ಎಂಗ್ಲಿ ತಾಟಿ ಬಿಟ್ಟು ಜಾರ ಓಕೆ ರೈಟ್ ಇತ್ತೆ ನಮ್ಮ ಅನೌನ್ಸ್ ಮಲ್ಪನಂಚಿನ ಹೊರ್ತು ದಯಮಲ್ತದ ಆ ಲೀಸ್ಟನ್ನು ಗೊರಡು ನಮ್ಮ ಆಕ್ರತ್ ಬಂದಲೆ ಲೀಸ್ಟ್ ಅಲ್ಪುಂಡು ಲೀಸ್ಟ್ ಅಲ್ಪುಂಡು ಅಲ್ಪ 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 ಡಿಪೈಡ್ ಧರ್ಮವನ್ನು ಏರ್ಪಾಡಲ್ಲ ತಿಂಗ್ ಓಕೆ ನಮ್ಮ ಫಸ್ಟ್ ವಿನ್ನರ್ ಅನೌನ್ಸ್ ಮನ್ಪುಜ ಸೆಕೆಂಡ್ ವಿನ್ನರ್ ಏರಾದು ಎನಿಗೆಸ್ ಒಂಜಿ ಪುದಾರ್ ಬನ್ಲಿ ಮೂಜಿಜ್ಜಿ ವಿನ್ನರ್ ಆ್ಯಂಡ್ ರನ್ನರ್ ರೆಡ್ ಪ್ರೈಸ್ಗೆ ಸತೀಶ್ ಅಣ್ಣೆ ಪಂತೇರು ವಿನ್ನರ್ ಆ್ಯಂಡ್ ರನ್ನರ್. ಸೊ ಸೆಕೆಂಡ್ ವಿನ್ನರ್ ಈಸ್ ಪೆಲತಡಿತ ಮಂಚೂರಿ ಸಂಪ ರಾಮ ಪೂಜಾರಿ ಕಾರ್ಮಿಕ ನಗರ.
ಸಂಪಭುಜ ಬಲೆ ಸೆಕೆಂಡ್ ವಿನ್ನರ್ ಸೆಕೆಂಡ್ ರನ್ನರ್ ಸೆಕೆಂಡ್ ವಿನ್ನರ್ ಫಸ್ಟ್ ವಿನ್ನರ್ ಅತ್ತು ಸೆಕೆಂಡ್ ವಿನ್ನರ್ ಓಕೆ ಉಂತಲೆ ಸೊ ಥರ್ಡ್ ರನ್ನರ್ ಅಪ್ ಥರ್ಡ್ ರನ್ನರ್ ಅಪ್ ಸೆಕೆಂಡ್ ವಿನ್ನರ್ ಪನ್ಪೇನೆ ಮಾವಿನ ಹಣ್ಣಿನ ಶೀರ ಪ್ರಮೀಳ ಬಂದಲೆ ಮಾವಿನ ಹಣ್ಣಿನ ಶೀರ ಸೆಕೆಂಡ್ ರನ್ನರ್ ಅಪ್ ಧರ್ಮದರ್ಶಿಲ ವಿನ ಹಸ್ತಾಂತರ ಮನ್ಪಡು ಬಲೆ ಓಕೆ ಇನಿ ಡಬಲ್ ತಮಾಕ ಪಂಡ ತಪ್ಪ ಒಂದು ಅರ್ನ ಕಂಡನಿಗಿನಿ ಬಂದಲೆ ಪ್ರಶಸ್ತಿ ಪುರಸ್ಕಾರಲ್ಲ ತಿಕ್ಕದಂಡ ಐತ ಒಟ್ಟಿಗೆ ಆರ್ಲ ಎನ್ನ ದಿಜೇರು ನಮ್ಮ ಮುಲ್ಪ ಪಾರ್ಶಲಿಟಿ ಮಲ್ತಂದಿಜ್ಜ ಭೇದ ಭಾವ ತಾರತಮ್ಯ ಮಲ್ತಂದಿಜ್ಜ ಕರೆಕ್ಟ್ ಆಯ್ನ ತೀರ್ಪು ತೊಂದೆ ಇನಿ ಸೆಕೆಂಡ್ ರನ್ನರ್ ಅಪ್ ಆತೇರು ಸೊ ಫಸ್ಟ್ ವಿನ್ನರ್ ಈಸ್ ಇಂಜಿ ವ್ಯಾಲಿ ಓಕೆ ರೈಟ್ ಬಲೆ ಸಂಪರ್ಕ ಎದುರು ಬಲೆ ಒಟ್ಟಲೆ ದಾಟಿ ಓಕೆ ದ ಫಸ್ಟ್ ವಿನ್ನರ್ ಈಸ್ ಬೆಲ್ತಡಿದ ಚಕ್ಕುಲಿ ಮನ ಪಚ್ಚನಾಡೆ ಮನ ಈ ಮನವೇ ಮಲ್ಲ ಬಾಕ್ಸ್ ತುಂಬೀರ್ ಓಕೆ ರೈಟ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಲ್ಲ ತೀರ್ಥ ಮರ್ಗೆಯಲ್ಲಿ ಬರೋಡು ಬರೋದು ಭಿನ್ನ ಬಂತ ಥ್ಯಾಂಕ್ ಯು ಸೋ ಮಚ್ ತಿಕ್ಕಿ ನಕ್ಲೆಗ್ಲ ತಿಕ್ಕಂದಿ ನಕ್ಲೆಗ್ಲ ಸೋಲ್ ಮೇಲೆ ಸಂದಾಯ್ತ ಮಲ್ತೊಂದು ನಾನು ನಿಕಲ್ನೆ ನಾನು ಕಾರ್ದಾಡಿಗೆ ಬರ್ಚಿಲ್ಲ వచ్చి ಓಕೆ ದೇವೇರ ತಂಡ ಆ ದೇವೇರ ಖಂಡಿತವಾದಲ ಅನುಗ್ರಹ ಮಲ್ಪೇರಿ ಸತ್ಸನ್ನ ಬರ್ಪಿ ವರ್ಷ ಜಾಸ್ತಿ ಗಣಪೇರಿ ಓಕೆ ಕಸಿರಂಡಿಗೆ ಎಂದಿರು ಪೆತ್ತ ಮಾರ್ವೇರ ಅಂದ್ ಸತ್ಸನ್ನ ಅಡಿಗೆ ನೋಡಿ ಜಿ ನರಿಶೇರಡ ಓಕೆ ಆಯ್ತಾ ಒಟ್ಟಿಗೆ ಲಾಸ್ಟ್ ಒಂಜಿ ಕ್ವಶನ್ ಉಂಡು ಒಂಜಿ ಕ್ವಿಜ್ ಕಾಂಪಿಟೇಷನ್ ಉಂಡು ಐದು ಬೊಕ್ಕ ನಮ್ಮ ಲೇಸನ್ ಮುಗಿತಲದ ಲೇಸ ಮಲ್ತೊಂದುಲ್ಲ ಮಾತೆರ್ಲ ಕುಲ್ಲೆ ಓಕೆ ರೈಟ್ ಐದಕ್ಕ ನಮ್ಮ ಹರೀಶ್ ಆಚಾರ್ಯ ಐದಕ್ಕ ಸುಧಾಕರಣ್ಣಲ್ಲೇರು ಆರ್ಲ ಹವ್ಯಾಸಿ ಗಾಯಕೆ ಸೊ ಲಾಸ್ಟ್ ಕ್ವಶನ್ ನಮಗೆ ತೋಜನತೆ ಕೈಟದ ಪೋಸ್ಟರ್ ದಯಮಲ್ತದ ವಾಚ್ ಮಲ್ಪುಲೆ ಒಂದು ಅಕೇರಿದೆ ಅನ್ನೋ ಪ್ರಶ್ನೆ ಮಸ್ತ್ ಅಕ್ಕನ ಕುಲ್ಪ ನೊಂದಿತ್ತೇರು ಯಾನ ಪಾತೆರ್ನ ಮಾತ್ರ ತೆಲಿಕೆ ಬರ್ಪನಿ ಅಂಚ ಅದಪ್ಪನಗ ಆ ಕೊರ್ತಿನಂಚಿನ ಪ್ರೀತಿ ವಿಶ್ವಾಸಗ ನಿಕ್ಲಿಗೆ ಶರಣು ಯಾಪಲ ಚಿರುರಣಿ ಆದುಲ್ಲೆ ಯಾನ್ ಕನ್ಪುಜಿದೆ ಯಾನ್ ಬೇತೆ ಕನಪೆ ಓಕೆ ರೈಟ್ ಮುಂದೆ ಕೇರಳ ಬರೋಲಿ ಪೂರೈಕೆ ಲಾಲೆ ಬರ್ಬಾರ್ದು ಒಂಜಿ ಆಪ್ಷನ್ ಕೊರ್ಕ ಓಕೆ ತೂವ ರೆಡಿ ಬತ್ತಿನ ಜೇನ ದನಿಯೋಳೆ ಮೀನ ಕಣ್ಣೋಳೆ ಸೊಬಗೆ ಮೈ ತುಂಬಿದೆ ಹಂಸ ನಡೆಯೋಳೆ ಎದೆಗೆ ಇಳಿದೋಳೆ ಜೀವ ಜಲ್ಲೆಂದಿದೆ ಅರವೈದೇರ ಕಂಡನಿ ಎಡ್ಡೆ ಪ್ರಾಕ್ಟೀಸ್ ಆಗ್ತಿ ಓಕೆ ಲಾಸ್ಟ್ ನಮ್ಮ ನಟರಾಜ್ ಅಂಚನೆ ಸೇರಿದಿನ ಮಾತ ಸಮಿತಿದ ಸದಸ್ಯರು ಒಂದೇನು ಒಂಜಿ ಕೊರಡು ಪಂಡದ ಭಿನ್ನಾಯ ಮಲ್ತೊಂದಲ್ಲೇ ಮಾತೆರ್ಲ ಸೇರೊಂದು ಮಾತೆರ್ಲ ಸಮಿತಿದ ಮಾತೆರ್ಲ ಸೇರೊಂದು ದಯಮಲ್ತದ ಈ ಒಂಜಿ ಈ ನಮ್ಮ ಕೊರಡು ಮನೋಜ್ ಮಾತೆರ್ಲ ಸೇರೊಂದು ಟೈಗರ್ ರಾಜಣ್ಣೆ ದಯಮಲ್ತದ ರಾಜಣ್ಣೆಲ್ಲ ಬರೋಡು ದಯಮಲ್ತದ ಎದುರು ಬತ್ತದ ಮಾತೆರ್ಲ ಅಮೃತ ಸೇರಿದ ಅವಂಜಿ ಮಾತೆರ್ಲ ಸಮಿತಿದ ಮಾತು ಜಮಣ್ಣೆ ಇರಲ್ಲ
ಒಂದು ಲಾಸ್ಟ್ದ ಪ್ರೈಸ್ ಐಕೋಸ್ಕರ ಒಂದೇನು ಸೇರೊಂದು ನಮ್ಮಲ್ಲ ತೋಜುವ ನಮ್ಮಲ್ಲ ಬೆನ್ನೆ ಬೆನ್ಪ ಐತೊಟ್ಟು ನಮಗೆ V4 ತೋಂದುಂಡು ಕೆಲವರ ಮನಸ್ಸು ಬೇಜಾರುಂಡು ನೋ ಪ್ರಾಬ್ಲಮ್ ಮಾತೆಲ್ಲ ಸೇರೊಂದು ಅರೆ ಕೊರಡು ಆಮೇಲೆ ಸೇರ ಒತ್ತೊಟ್ಟಿಗೆ ನಮ್ಮೊಟ್ಟಿಗೂ ಕುಡ್ಲದ ಪ್ರಸಿದ್ಧ ಕಲಾವಿದೆ ಅವು ಏತೋ ವೇದಿಕೆಲಡು ತನ್ನ ಸ್ವರತ ಮುಖ್ಯನ ಜನಕಲ ಮನಸ್ಸಿಗೆ ಎಂದ ಜನಚಿನ ನಮ್ಮೊಟ್ಟಿಗೂ ರಾಮಣ್ಣ ಎಲ್ಲರು ಅರ್ನ ಸೊರಟು ಬಹುಶಃ ಏಕಡ್ಲಾರ ಪದಟ್ಟ ರೂಪಡು ನಿಕ್ಲೆಗೆ ಮನೋರಂಜನೆ ಕೊಡ್ತಾರೆ. ಸೊ ಅರ್ನ ಪದತೊಟ್ಟಿಗೆ ನಮ್ಮ ಲೇಸನ್ನು ಮುಗಿತೊಂದಲ್ಲ. ಎಸ್ ಮಾತ ಜಮಣೇರು ಸೇರೊಂದು ರೈಟ್. ಎಸ್ ಥ್ಯಾಂಕ್ ಯು ದೀಚು. ಬರಿ ತಕೊಲ್ ಪೋಯ್ನಿ ಪ್ರೇ ಮಾಡುದು ನಟರಾಜನ ಮಾತನ ಎಂಕೊಲ್ಪುರ ಗೋಡೆಡ್ ಹಾಕರ್ದಿನ ಫೋಟೋನ ದಾದಯ ರೇಷನ್ ಕಾರ್ಡ್ ಅನ್ನು ಬಿಡ್ಬೋದಿನ. ಓಕೆ ರೈಟ್ ಆನ್ ಸ್ಟೇಜ್ ರಾಮ್ ಕುಡ್ಲ ಆಯ್ತ. ಒಟ್ಟಿಗೆ ನಮ್ಮ ಇನ್ನಿತ ಸಭಾ ಕಾರ್ಯಕ್ರಮ ಮಲ್ದಿನಂಚಿನ ನಿರೂಪಣೆ ಬಂಡ ಖಾಲಿ ಹಾಸ್ಯ ಮಾತ್ರತ್ ಪದಕಲ ಒಂಜಿ ಪೊರ್ಲು ತೋಚುನಂಚಿನ ನಿರೂಪಣೆ ಮಲ್ದಿನಾರು ವಿಜಯ್ ಲಕ್ಷ್ಮೀ ಸುವರ್ಣ ನಮ್ಮ ಕುಡ್ಲದ ಜೂನಿಯರ್ ಗರುಡ ಅಂತ ಪನ್ಪೇರು ಹೊರ ಜೋರಾದ ಅರೆಗಳ ತಾಟಿ ಪಟ್ಟೋಡ ಐತೊಟ್ಟಿಗೆ ಮಸ್ತ್ ನಿರೂಪಕರು ಇರ್ಬರು ಸುಧಾಕರಣ್ಯ ಅವಡ ಐತೊಟ್ಟಿಗೆ ನಾ ಸನ್ಮಿತ್ರ ಏನಂಚಿನ ನಟರಾಜ್ ಬಚ್ಚನಾಡಿ ಅವಡು ಮುಕ್ಲೆ ಮಾತೆರೆಗಳ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತದ್ದು ಪ್ರತ್ಯಕ್ಷ ಅಂಚನೆ ಪರೋಕ್ಷವಾದ ಸಹಕಾರ ಮಲ್ದಿನಂಚಿನ ಮಾತ ಮಾನ್ಯರೆಗಳ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಅರುಣ್ ಡಿಸೋಸ ನೇಜುಗುರಿ ಅಧ್ಯಕ್ಷರು ಮನ್ನಿಂತ ತೆನಸದ ಪೂರ ಜಡ್ಜ್ಮೆಂಟ್ ಮಲ್ದಿನಿ ಆರು ಅರೆಗ್ಲ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಏರೆಗೆ ಪೂರ ಬರ್ರೆ ಅತ್ತಿಚೆ ಅಕ್ಲೆಗೆ ಇಲ್ಲಡು ಕುಲ್ದು ತೂಪಿನಂಚಿನ ಪ್ರಸಾರವಾಯಿನಿ ನಮ್ಮ V4 ಅಕ್ಲೆಗ್ಲ ಎಂಟೈರ್ ಅಕಲ್ನ ಟೀಮ್ಗಳ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ದಯಮಂತದ್ದು ಏರ್ಲ ಪೋಡ್ಚಿ ಸತೀಶ್ ಅಣ್ಣೆ ಪಂತೇರು ಏರ್ಲ ಪೋಡ್ಚಿ ಮಾತೇರ್ಲ ಕುಲ್ಲೋಡಿಗೆ ರಾಷ್ಟ್ರಗೀತೆ ದೊಟ್ಟಿಗೆ ನಮ್ಮ ಇನ್ನಿತ ಲೇಸನು ಮುಗಿಪನ ಅಟ್ಟನೆ ಮಲ್ದ ಐಕೋಸ್ಕರ ದಯಮಲ್ತದ್ದು V4 ದಕೊಲ್ ಮಿತ್ತ ಮರ್ಗೆಲ್ಲ ಬರಡು ನಿಗ್ಲೆಗ್ಲ ಒಂಜಿ ಗೌರವನ ಸಂದಾಯ್ತ ಮಲ್ತೊಂದುಲ್ಲೇರು ಸತೀಶ್ ಅಣ್ಣೆ. ಓಕೆ ಇನ್ನಿತ ಭಾರಿ ಪೊರ್ಲ ಗಂಟದ ಸೌಂಡು ಅಟ್ಟನೆ ಮಲ್ದಿನಾರು ನಮ್ಮ ಜಯಂತ್ ಅಣ್ಣೆ ಆರ್ಲ ಮಿತ್ತ ಮರ್ಗೆಲ್ಗೆ ಬರಡು ಅರೆಗ್ಲ ಈ ಪೊರ್ತುಡು ಸ್ಮರಣಿಕೆ ಅಂಚನೆ ಶಾಲನ್ನು ಬದ್ದು ಗೌರವ ಸಂದಾಯ್ತ ಮಲ್ತೊಂದುಲ್ಲೇರು ಗಜನನ ಸೌಂಡ್ಸ್ ಜಯಂತ್. ಪುಷ್ಪ ಅಂಜನೆ ಶಾಲು ಅಂಜನೆ ಸ್ಮರಣಿಕೆಯನ್ನು ಕೊರೆದು ಗೌರವ ಸಂದಾಯ್ತ ಮಲ್ತೊಂದುಲ್ಲೇರು ಕ್ಷೇತ್ರದ ಧರ್ಮದರ್ಶಿ ಲೈನಂಚಿನ ಶ್ರೀಯುತ ಸತೀಶ್ ಬಂದಲೆ. ಅರುಣ್ ಡಿಸೋಜ ದಯಮಲ್ತದ ಮಿತ್ತ ಮರ್ಗೆಲ್ಗೆ ಬರೋಡು ಸರ್ ಇರ್ನ ಸಹಕಾರ ನಮ್ಮೊಟ್ಟಿಗಿತ್ತಂಡು ಅಂಚ ದುಪ್ಪನಗ ಈ ಪೊರ್ತೊಡು ಹಿರಿಯನ್ನು ಗುರುತಿಸೋದೊಂದು ಹಿರಿಗ ಕ್ಷೇತ್ರದ ಪರವಾದ ಸ್ಮರಣಿಕೆನೆ ಕೊರ್ದು ಗೌರವ ಸಂದಾಯ್ತ ಮಲ್ತು ಬಂಡ ಅಟ್ಟನೆ ಮಲ್ತ ಅಂಚ ದುಪ್ಪನಗ ದಯಮಲ್ತದ ಈರವೇನು ಮಟ್ಟೆಲು ಬಾಡೋ ನೋಡು. ಆಯ್ತ ಒಟ್ಟಿಗೆ ಬರ ಪ್ರಸಿದ್ಧಿ ಪಡೆದ ನೆಂಚಿನ ರಾಮಣ್ಣೆ ದಯಮಲ್ತದ ಆರ್ಲ ಎದುರ್ದ ಬರಬೇರಡು ಗಾಯಕರಾರು ಮಸ್ತ್ ವರ್ಷ ಹೊಡೆದಿಂಚಿ ತುಳುನಾಡು ಅವು ಏತು ವೇದಿಕೆಯಲ್ಲಿ ತೂತಿನಾರು ರಾಮ್ ಕುಮಾರ್ ಅಮೀನ್. ಗಣೇಶ್ ಆಚಾರ್ಯ ಬನ್ನಿ. ಗಣೇಶನ್ನೇ ಆಯ್ತ ಒಟ್ಟಿಗೆ ಕಾಂಡದ ಅವತ್ತಂದೆ ವರ್ಷಂ ಪ್ರತಿ ದೈವದ ದಾದ ನಡೆಟ ಆಪಿನಂಚಿನ ಕಾರ್ಯಕ್ರಮ ಉಂಟು ಒವೇ ಬೇಲೆತ್ತನಲ್ಲ ಅವೇನು ಬರಿಕದಿದ್ದು ಬರ್ಪಿನಂಚಿನ ಎನ್ನ ಸನ್ಮಿತ್ರೆ ವಿಜಯ್ ಲಕ್ಷ್ಮೀ ಸುವರ್ಣ ದಯಮಲ್ತದ ಮಿತ್ತ ಮರ್ಗಿಲ್ ಬರೋಡು ಅರೆಗ್ಲ ಈ ಪೊರ್ತುಡು ಶಾಲನ್ನು ಬಾರ್ದು ಸ್ಮರಣಿಕೆಯನ್ನು ಕೊಡ್ತು ಗೌರವ ಸಂದಾಯ್ತ ಮಲ್ತೊಂದು ಹೊರ ಜೋರ ತಾಟಿ ಬೊಟ್ಟೋಡು ಆರ್ಲ ನಿರೂಪಕೆಲ್ಲಂದು ಕಲಾವಿದೆರ್ಲಂದು ಅವೇತು ಸಿನಿಮಾಲೋಡ ಅಭಿನಯ ಮಲ್ತೇರು ಅಲ್ಲಿ ಮಲ್ಪುರಂಚಿನ ಸಿನಿಮಾ ನನ ರಿಲೀಸ್ ಅವರ ಬಾಕಿಂಡು ಎಸ್ ಸೊಲ್ಮೆ
ಕಲ್ ಇನ್ನಿತ ಈ ಒಂಜಿ ದಿನಟು ಬಾರಿ ಎಡು ಒಂಜಿ ನಿರೂಪಣೆ ಮಲ್ತಿದೆ ಶರಣ್ ಮೇರೆಗೆ ಮಾನಾದಿಗೆ ಮಲ್ಪಡು ಎಂಗಲ ಧರ್ಮದರ್ಶಿಲು ಅಂಚನೆ ರಾಜಣ್ಣ ಜಪ್ಪಿನ ಮಗರು ಮೇರ್ಲ ಒಂಜಿ ವೇದಿಕೆದ ಮಿತ್ತ ಬರಡು ಅಂಚನೆ ಆರ್ಲ ಒಂಜಿ ಮಾನಾದಿಗೆನ ದೇತನೋದು ಬಂದು ನಿಕಳ ವಿನಂತಿ ಮಲ್ತನಲ್ಲ ರಾಜಣ್ಣಗ ಈ ಒಂಚಿ ವೇದಿಕೆದ ಮಿತ್ತು ಮಾನಾದಿಗೆ ಮಲ್ಪಡು ಧರ್ಮದರ್ಶಿಲು ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಅಂಚನೆ ಇನ್ನಿತ ಒಂಜಿ ವೇದಿಕೆನು ಪೊರ್ಲು ಮಂತ್ ಕೊಡ್ತೇರು ಈ ಒಂಜಿ ಡಿಸೈನ್ ಆದಪ್ಪು ಆ ಒಂಜಿ ಮುಲಿತ ಇಲ್ಲನು ಹರೀಶ್ ಆರ್ಲ ಒಂಜಿ ವೇದಿಕೆ ಬದದು ಈ ಒಂಜಿ ಮಾನದಿಗೆನು ಸ್ವೀಕಾರ ಮಲ್ಪಡ್ ಬಂದು ನಿಕಲ್ಡ ಎಂಕಲು ವಿನಂತಿ ಮಂತಂದುಲ್ಲ ಆಯ್ತಾ ಒಟ್ಟಿಗೆ ನಿರೂಪಕೆಲ್ಲ ಏನ ಸೊನ್ಮಿತ್ರೆ ನಟರಾಜ್ ದಯ ಮಲ್ತದ ಮೀತ ಮರಗಿಲ್ ಬದದ ಶಾಲನು ಆಯ್ತ ಒಟ್ಟಿಗೆ ಸ್ಮರಣಿಕೆ ತೊಂದು ಬಂದ ವಿನ್ಯಾಯ ಮಲ್ತೊಂದಲ್ಲ ಕುಲ್ದಿತ್ತಿ ನಂಚಿನ ಭಕ್ತ ಮೈ ಬೆಳ್ಳರು ಬಂಜು ವಿನಂತಿ ನಿಕುಲ್ ತಾಟಿ ಬುಟ್ಟಿ ಇರಂದ ನಾವು ಕಲಾವಿದ ರೀತಿ ನಂಚಿನ ಮಾನದಿಗೆ ದಯಮಲ್ತದ್ದು ಏರ್ಲ ಪೌಡಜಿ ಒಂಜಿ 5-10 ನಿಮಿಷದ ಕಾರ್ಯಕ್ರಮ ಉಂಡು ಒಂಜಿ ನಮ್ಮ ತುಳುನಾಡು ಸಂಬಂಧಪಟ್ಟಂಚಿನ ತೆಲಿಕದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ನ ಮೆರ್ನ ಬರ್ಸ ಸಿನಿಮಾದಾಗೆ ಮಲ್ದಿನಂಚಿನ ಕಿಂಗ್ ಆಫ್ ಆಕ್ಷನ್ ಅರ್ಜುನ್ ದೇವ್ ಅಭಿನಯ ಮಲ್ದಿನಂಚಿನ ಬಾರಿ ಪೊರ್ಲಗಂಟದ ಸಿನಿಮಾದಾಗೆ ಮಲ್ದಿನಂಚಿನ ಪದ ಸೊ ಆ ಪದದ ಒಟ್ಟಿಗೆ ನಮ್ಮ ರಾಷ್ಟ್ರಗೀತೆದೊಟ್ಟಿಗೆ ನಮ್ಮ ಕಾರ್ಯಕ್ರಮ ಮುಗಿತು ಒಂದಲ್ಲ ಐಕ್ ಬೈದಿನಿಂಚಿನ ಮಾತ ಭಕ್ತ ಅಭಿ ಮೆರಡ ಒಂಜಿ 5 ನಿಮಿಷ ದಯಮಲ್ತದ್ದು ಮಾತೆಲ್ಲ ಶಾಂತ ರೀತಿ ಇಟ್ಕೊಳ್ಳೋಡು ಬಂದದ್ರಿಗೆಲ್ಲ ಅಭಿನಯ ಮಲ್ತೊಂದಲ್ಲ ಸ್ವಲ್ಪ ಪರ್ಲು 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 ಈ ತುಳುನಾಡು ಅಸಾರಯ ಸೆಳೆದ ತಾಮರ ನಮ್ಮ ಭಾಷೆ ಪರ್ಲು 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 ಈ ತುಳುನಾಡು ಸಾರಯ ಸೆಳೆದ ತಾಮರ ನಮ್ಮ ಭಾಷೆ ಗೆದಗೆ ಸಂಪಿಗೆ ಜಾರಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆಳೆ ಬಂಗಾರ ಮನಸ್ಸು ಕಮ್ಮನ ಪಲ್ಮನದ ಪರ್ಲು ತುಳೆ ಪರ್ಲು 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 ಎ ತುಳುನಾಡು ಸಾರಯ ಸೆಳೆದ ತಾಮರೆ ನಮ್ಮ ಭಾಷೆ ಕುಯ್ಯಾನಿ ತಂದಾನಿನ ತಂದಾನಿ ತಂದಾನಿ ತಂದಾನಿನ ಕುಯ್ಯಾನಿ ತಂದಾನಿನ ತಂದಾನಿ ತಂದಾನಿ ತಂದಾನಿನ ತಂದಾನಿ ತಂದಾನಿ ತಂದಾನಿನ ಕುಯ್ಯಾನಿ ತಂದಾನಿನ ತಂದಾನಿ ತಂದಾನಿ ತಂದಾನಿನ ರಾಮಣ್ಣ ಕುಲ್ಲೆ ಮತ್ತೆ ಆವು ರಾಜಿಗೆ ಮುಲಿಸಿಗೆ ನಮ ಒಂದೇ ಅಪ್ಪನ ಜಗುಲಿಗೆ ಅಪ್ಪೆ ಮನಸ್ಸು ಬಂಗಾರಿಗೆ ಅರು ಕೊರುಪಿನ ತೆನಸು ಬಂಜಾರಗೆ ಅಚಲಿಕೆದ ಪೊರ್ಲು ಅನಲಿಗಲ ಪೊರ್ಲು ಅನಳಗಲ ಪೊರ್ಲು ಅನಳಗಲ ಪೊರ್ಲು ತಕದಿಮಿ ಪಾಡಿಲಗ
பொருளோ பொருளைய தொழுநாடு சாரைய சழுத தாமரை நம்ம பாஷை ಶರಣ ಗಾಡಿ ಸಾಕು ಪುಣ್ಯ ಪುರುಷರ ಜನ್ಮವು ಮೈದಿನ ಪುಣ್ಯೋದ ತುಳುನಾಡು ಸಾರಾಮಾಣಿ ದೈವಳುಲ್ಲ ಮೂಲು ನೆಲೆಯಾತಿ ನಮ್ಮ ಬೋಡು ಪಚ್ಚೆ ಪಚ್ಚೆ ಪಜಿರು ಆ ಸೆಲಿ ಸೆಲಿ ನೀರು ಆ ಊರು ಬಂಜಿ ಪುದರು ಆ ದೇವರನ ತೇರು ಬೊಲೆ ಬೊಲೆ ಚಮನರೇ ಪೊರ್ಲು ಪೊರ್ಲ ಪೊರ್ಲಯ ತುಳುನಾಡು ಸಾರಯ್ಯ ಸಳದ ತಾಮರ ನಮ್ಮ ಭಾಷೆ ಕೇದಗೆ ಸಂಪಿಗೆ ಜಾರಿ ಮಲ್ಲಿಗೆ ಕಮ್ಮನಗೆ ತುಳುವೆರೆ ಬಂಗಾರ ಮನಸ್ಸು ನಮ್ಮನ ಬಲ್ಮನದ ಪೊರ್ಲು ತುಲೆ ಪೊರ್ಲು ಪೊರ್ಲು ಪೊರ್ಲಯ ತುಳುನಾಡು ಸಾರಯ್ಯ ಸಳದ ತಾಮರ ನಮ್ಮ ಭಾಷೆ ತುಳುನಾಡು ಆಸ್ವಾರಯ ಸಲದ ತಾಮರ ನಮ ಭಾಷೆ ಮಾತಿರಲ್ಲ ಲಕ್ಕದಂತೋಡು ಬಹುಶಃ ಸತೀಶ್ ಅಣ್ಣ ಲಕ್ಕನೆ ನಮ್ಮ ದೇಶ ಗುಂಜಿ ಸೊಲ್ಮೆ ಸಂತ ನಮ್ಮ ಕರ್ತವ್ಯ ಆಯ್ತೊಟ್ಟಿಗೆ ನಮ್ಮ ರಾಷ್ಟ್ರಗೀತೆದೊಟ್ಟಿಗೆ ನಮ್ಮ ಲೇಸು ಮುಗಿತೊಂದಲ್ಲ ಅದೇಮಂಥದ್ದು ಮಾತಿರಲ್ಲ ಲಕ್ಕದಂತರು ನನ್ನದು ಭಿನ್ನವಂಥದ್ದು ಜನಗಣಮನ ಅಧಿನಾಯಕ ಜಯ ಹೇ ಭಾರತ ಭಾಗವಿಧಾತ ಪಂಜಾಬ ಸಿಂಧು ಗುಜರಾತ ಮರಾಠ ದ್ರಾವಿಡ ಉತ್ಕಲ ವಂಗ ವಿಂಧ್ಯ ಹಿಮಾಚಲ ಯಮುನಾ ಗಂಗಾ ಉಜ್ಜಲ ಜಲಧಿ ತರಂಗ तव शुभ नामे जागे तव शुभाशिष मागे राहे तव जय गाता जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे बोलो भारत माता की